ಹಿಡಿದು ತಿಂಕಾಯಿ ನೀಲೇಶ್ವರದ ಗಡಿಮುಟ್ಟ ಪಸರ್ದು ಉಂಡು ಪಂಜುರ್ಲಿದ ಪಾರ್ದನ ಪನ್ಪುನಂಚನೆ ಸತ್ತಿಗೆ ದಾತು ಮಲ್ಲೆ ಹರಿವಾಣದಾತು ಉರುಂಟು ಪಣವುದಾತು ಪೊರ್ಲು ತಿರ್ಲು ಇತ್ತನಂಚಿತ್ನ ತೀರ್ಥ ರಾಜ್ಯ ಈ ತುಳು ರಾಜ್ಯ ಬಾರಿ ಪೊರ್ಲು ತೋಜುಂಡು. ಸತ್ಯ ಧರ್ಮದ ಈ ನೆಲೆಟ್ಟು ಪ್ರತಿಯೊಂಜಿ ದಿಕ್ಕಿಡು ನಾಗ ಬಿರ್ಮಿರ್ನ ಬನಕ್ಕುಲು ಅಂಚನೆ ಪ್ರತಿ ಗ್ರಾಮಲಿಡು ಗ್ರಾಮ ದೇವೇರ್ನ ದೇವಸ್ಥಾನ ಗುಡಿಗೋಪುರ ಅಂಚನೆ ಕಾರ್ನಿಕುದ ದೈವಲೆನ ಸಾನ ಚಾವಡಿ ಕಟ್ಟದು ನೆಲೆ ಮಲ್ತದು ಭಕ್ತಿಡು ನಂಬೊಂದು ದೇವರಿಗೆ ತರೆಟ್ಟು ತುಂಬುದ ಬಲಿ ದೈವಲಿಗೆ ಅಣಿಕೂಟುದು ಸಿರಿಕೂಟುದು ಸಿಂಗಾರದ ನೇಮ ಕೋಲ ಅಗೆಲು ನಾಗಗು ತನು ತಂಬಿಲ ಕಾಲ ಕಾಲಗು ಕೊರೊಂದು ಹಿರಿಯಕ್ಕಲು ಪೂಪಾಡಿ ನಲ್ಪ ನಮ್ಮ ಪೂತ ಎಸಲು ಪಾಡೊಂದು ಪೂರ್ವ ಕಾಲರ್ದಿಂಚಿ ನಡತೊಂದು ಬೈದಿನ ಕಟ್ಟು ಕಟ್ಟಳೆದ ನಾಡು ನಮ್ಮ ತುಳುನಾಡು. ಅಂಕದ ಕಲಟ್ಟು ಕಂಕೊದ ಜವನೇರು ಕೋರಿ ಕಾರುಗು ಬಾಲು ಕಟ್ಟದು ಕೋರಿ ಕಟ್ಟದ ಗೊಬ್ಬು ಗೊಬ್ಬೊಂದು ಬತ್ತೆ ಬಿನ್ನೆರುಗು ಕೋರಿ ವನಸು ಗೌಜಿ ಗಮ್ಮತ್ತು ಮಲ್ತದು ಊರು ದಾಟಾವುನ ಮೋಕೆದ ಕ್ರಮ ಉಂಡು. ಗೊಬ್ಬುರ್ದು ಪುಟ್ಟಿನ ಬೆನ್ನಿಯತ್ತು ಆಂಡ ಬೆನ್ನಿರ್ದು ಉಂಟಾಯಿನ ಗೊಬ್ಬು ಕಂಬುಲ ನಾವೇರು ಪತ್ತದು ಬಲ್ಲು ಕೈತದು ಕನಪಲಾಯಿಡು ಕಾರು ಊರುದು ಗಟ್ಟಿಡು ಉಂತದು ಲತ್ತ ಜವನೇರು ಬೊಬ್ಬೆಗೆ ಅಲಕ್ಕದು ಬೂರ್ದು ಎರುಕುಲು ತರದೆರ್ತದ ಪಜ್ಜೆಗೆ ಪಜ್ಜೆ ಮೀರಾದು ಕರೆತ್ತ ನೀರು ಪಾರಾದು ಅರೆಗಳಿಗೆಡು ಮಂಜೊಟ್ಟಿನ ಏರುನು ಎರ್ಲ ಪೊರ್ಲದ ಗತ್ತು ಪಂದ್ರ ಪದಕುಲು ಯಾವಂದು ಅಂಚಿತ್ತಿನ ಈ ಪುಣ್ಯದ ಮಣ್ಣಿಡು ಹಲವಾರು ಕಾಲರ್ದು ಗುರುವಾಯಿನಿಕೆರೆತ್ತ ಪರಿಸರಡು ಕಾತೊಂದು ಮಣ್ಣನ್ನು ಮರ್ದು ಮಂತ್ ಫಲಿತಿನ ಮಾಯ ಈ ಸನ್ಯಾಸಿಗಳಿಗೆ ಆ ಶಕ್ತಿ ನೆಲೆವುಂತಿ ಕ್ಷೇತ್ರ ರತ್ನಗಿರಿ ಕಾಲ ಕಾಲಗ ಆಪುನ ಸೇವೆಲೆಗೆ ಕಾತೊಂದು ಕರ್ತೊಂದು ಈ ಕಾಲಗಾನಗ ಜೀರ್ಣೋದ್ಧಾರ ಬುಕ್ಕ ಪುನರ್ ಪ್ರತಿಷ್ಠಾ ಮಹೋತ್ಸವದ ಕರ್ತೊನ್ನಿಪ್ಪುನಂಚಿತ್ನ ಅಮೂರ್ತ ಗಳಿಗೆಡೆ ಕಾರ್ಯಕ್ರಮನ ಕಾಲಿ ವೈದಿಕ ಕಾರ್ಯಕ್ರಮಲೆಗೆ ಮೀಸಲು ದಿವಂದೆ ತುಳುನಾಡದ ದೈವಾರಾಧನೆನ ನೆಲಕ್ಕೆ ಕನೆಪುನಂಚಿತ್ನ ಪರ್ವ 2024 ತುಳುನಾಡ ದೈವರಾಧಕರ ಮಹಾಸಮ್ಮೇಳನ ನಡೆತೊಂದುಂಡು. ಈ ಅಮೂರ್ತ ಗಳಿಗೆಡೆ ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜು ಗುರುವಾಯಿನಿಕೆರೆ ಮಕುಲ್ನ ಎಕ್ಸೆಲ್ ಕಲಾ ವೈಭವ 2024. ಬಿತ್ತಿದ ಬೀಜ ಮೊಳಕೆ ಹೊಡೆದು ಕವಲಾಗಿ ಹೆಮ್ಮರವಾಗಿ ಬೆಳೆದು ನಿಲ್ಲಬೇಕಾದರೆ ಅದನ್ನು ಬಾಲ್ಯದಿಂದಲೇ ಸಂರಕ್ಷಿಸಿಕೊಂಡು ಪೋಷಿಸಿಕೊಂಡು ಬರುವುದು ಅನಿವಾರ್ಯ. ಹೀಗೆ ಕನಸು ಹೊತ್ತು ಬಂದ ವಿದ್ಯಾರ್ಥಿಗಳಿಗೆ ಆಲಯವಾಗಿ ಕನಸಿಗೆ ಬೆನ್ನೆಲುಬಾಗಿ ಕನಸನ್ನು ನನಸಾಗಿಸುವಲ್ಲಿ ಸತತ ಪರಿಶ್ರಮದೊಂದಿಗೆ ಭವಿಷ್ಯದ ಇಂಜಿನಿಯರ್ಗಳು, ಡಾಕ್ಟರ್ಗಳು, ಸಾಧಕ, ನಾಯಕ, ನಾಯಕಿಯರನ್ನು ಸಮಾಜಕ್ಕೆ ಅರ್ಪಿಸುವ ದೂರದರ್ಶಿತ್ವದೊಂದಿಗೆ ಇತಿಹಾಸ ಪ್ರಸಿದ್ಧ ಗುರುವಾಯಿನಕೆರೆಯ ಕಿನಾರೆಯಲ್ಲಿ ತಲೆ ಎತ್ತಿ ನಿಂತಿರುವ ಸಂಸ್ಥೆಯೇ ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜು ಗುರುವಾಯಿನಕೆರೆ. ಶೈಕ್ಷಣಿಕ ರಂಗದಲ್ಲಿ ಕೆಲವೇ ವರ್ಷಗಳಲ್ಲಿ ಉತ್ತುಂಗದ ಶಿಖರವೇರಿ ತನ್ನ ಕೀರ್ತಿ ಪತಾಕೆ ಹಾರಿಸಿದ ಹೆಮ್ಮೆ ಎಕ್ಸೆಲ್ ವಿದ್ಯಾಸಂಸ್ಥೆಗಿದೆ. ಎಕ್ಸೆಲ್ ವಿದ್ಯಾಸಂಸ್ಥೆ ಶೈಕ್ಷಣಿಕ ರಂಗದಲ್ಲಿ ಮಾತ್ರವಲ್ಲದೆ ಸಾಂಸ್ಕೃತಿಕ ಚಟುವಟಿಕೆಗಳಲ್ಲಿಯೂ ವಿದ್ಯಾರ್ಥಿಗಳನ್ನು ಮುಂಪಂಕ್ತಿಯಲ್ಲಿ ಇಡುವ ಕೆಲಸವನ್ನು ನಿರಂತರವಾಗಿ ನಡೆಸಿಕೊಂಡು ಬರುತ್ತಿದೆ. ಈ ನಿಟ್ಟಿನಲ್ಲಿ ಇವತ್ತು ಈ ಭವ್ಯವಾದ ವೇದಿಕೆಯಲ್ಲಿ ತಮ್ಮೆಲ್ಲರ ಮುಂದೆ ನಮ್ಮ ಸಂಸ್ಥೆಯ ವಿದ್ಯಾರ್ಥಿಗಳು ತಮ್ಮ ಪ್ರತಿಭೆಗಳನ್ನು ಅನಾವರಣಗೊಳಿಸಲಿದ್ದಾರೆ. ಆದ್ದರಿಂದ ಉಪಸ್ಥಿತರಿರುವ ತಮ್ಮೆಲ್ಲರನ್ನು ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಆದರದಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಳುತ್ತಿದ್ದೇನೆ. ಒಬ್ಬ ಕಲಾವಿದನಿಗೆ ಅತ್ಯಂತ ಸರ್ವಶ್ರೇಷ್ಠವಾದ ಆಸ್ತಿ ಎಂದರೆ ಅದು ಪ್ರೇಕ್ಷಕ ಪ್ರಭುವಿನಿಂದ ಸಿಗುವ ಚಪ್ಪಾಳೆ ಮತ್ತು ಪ್ರಶಂಸೆಗಳು. ಹಾಗಾಗಿ ನಿಮ್ಮ ಉಪಸ್ಥಿತಿಯೊಂದಿಗೆ ನಿರಂತರವಾದ ಚಪ್ಪಾಳೆ ಮತ್ತು ಪ್ರಶಂಸೆಗಳು ಸಾಗಿ ಬರಲಿ. ಈ ನಿಮ್ಮ ಪ್ರೋತ್ಸಾಹ ವಿದ್ಯಾರ್ಥಿಗಳ ಮುಂದಿನ ಭವಿಷ್ಯಕ್ಕೆ ಆಶೀರ್ವಾದವಾಗಿರಲಿ ಅಂತ ಹೇಳುತ್ತಾ ಈಗ ತಡ ಮಾಡದೆ ಕಾರ್ಯಕ್ರಮವನ್ನು ಮುಂದುವರಿಸುವ ಸಮಯ. ಭರತನಾಟ್ಯ, ಭರತಮುನಿ ವಿರಚಿತ ನಾಟ್ಯ ಶಾಸ್ತ್ರ ಕೃತಿಯಲ್ಲಿ ಒಂದು ನೃತ್ಯ ಪ್ರಕಾರದ ಉಲ್ಲೇಖವಿದೆ. ಭರತನ ಕೃತಿಯಲ್ಲಿ ಉಲ್ಲೇಖವಾದ ಕಾರಣ ಈ ಒಂದು ನೃತ್ಯ ಪ್ರಕಾರವು ಭರತನಾಟ್ಯ ಎಂಬ ಹೆಸರಿನಿಂದಲೇ ಪ್ರಸಿದ್ಧಿಯನ್ನು ಪಡೆಯಿತು. ಮುಂದೆ ಪುರಂದರದಾಸರ ವೇಣ್ಯರು ಆಡಿದನೋ ರಂಗ ಎನ್ನುವ ಪದದಲ್ಲಿ ಭರತನಾಟ್ಯದ ವರ್ಣನೆಯನ್ನು ಮಾಡಿದ್ದಾರೆ. ಇಂತಹ ಒಂದು ದಕ್ಷಿಣ ಭಾರತದ ಪ್ರಸಿದ್ಧ ನೃತ್ಯ ಪ್ರಕಾರವನ್ನು ಈಗ ತಮ್ಮ ಮುಂದೆ ಪ್ರಸ್ತುತಪಡಿಸಲಿದ್ದಾರೆ ನಮ್ಮ ಸಂಸ್ಥೆಯ ವಿದ್ಯಾರ್ಥಿನಿಯರು. ಹಾಗಾಗಿ ಜೋರಾದ ಚಪ್ಪಾಳೆಯೊಂದಿಗೆ ಅಮೃತ ಕುಂಬಳೆ ಇವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ತಾವೆಲ್ಲರೂ ಒಂದು ಚಪ್ಪಾಳೆಯನ್ನು ಕೊಟ್ಟು ಆಕೆಯನ್ನು ವೇದಿಕೆಗೆ ಬರಮಾಡಿಕೊಳ್ಳಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ.
महागणपतिं मनसा स्मरामि महागणपतिं मनसा स्मरामि वसिष्ठवामदेवादिवन्दित महागणपतिम् महाकाव्यनाटकादिप्रियं मूषिकवाहनमोदकप्रियं महागणपतिं मनसा स्मरामि वसिष्ठवामदेवादिवन्दित महागणपतिं मनसा स्मरामि ವೇದಿಕೆ ಮಿತ್ತು ಶಾಸ್ತ್ರೀಯ ಕಲೆ ಭರತನಾಟ್ಯನು ಬಾರಿ ಪೊರ್ಲಾದ ತೋಜಾಯಿನ ನಮ್ಮ ವಿದ್ಯಾರ್ಥಿನಿ ಅಮೃತ ಕುಂಬ್ಳೆ ಮೇರೆಗೆ ಸೊಲ್ಮೆನ ಸಂದಾಯಿತ ಮಂತೊಂದು ಗುರುವಾಯಿನಿಕೆರೆ ತಂಚಿತ್ನ ಗ್ರಾಮೀಣ ಪ್ರದೇಶ ಇತ್ತಂಡಲ ಇನಿ ಕಾನಗ ನಮ್ಮ ಸಂಸ್ಥೆ ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜು ರಾಜ್ಯ ಮಟ್ಟಡ್ ಬಾರಿ ಪುಗರ್ತಿನ ಪಡೆಯನಂಚಿತ್ನ ಸಂಸ್ಥೆ ಅದು ಮೆರೆಯೊಂದುಂಡು ಪಂಡ ಐಕೆ ಕಾರಣ ನಮ್ಮ ಮಾತೃ ಸಂಸ್ಥೆ ಇನ್ಫಿನಿಟಿ ಲರ್ನಿಂಗ್ ಅಕಾಡೆಮಿ ಬುಕ ಐತ ಅಧ್ಯಕ್ಷರಾಯನಂಚಿತ್ನ ಸುಮಂತ್ ಕುಮಾರ್ ಜೈನ್ ಮೇರ್ ಆರ್ನ ಮುಂದಾಳತ್ವಡ್ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಮೇರ್ನ ಪ್ರಾಂಶುಪಾಲತ್ವಡ್ ಇನಿಕಾನಗ ಕಾಲೇಜ್ ರಾಜ್ಯದೊರ್ಮೆ ಪುಗರ್ತೆನ ಪಡೆತಂಡು ನನ್ನ ದುಂಬುಗು ಕಾಲೇಜಿದ ವಿದ್ಯಾರ್ಥಿನಿ ಸ್ಫೂರ್ತಿ ಭಟ್ ಮೆರೆಡ್ದು ಪದ್ಯದ ಪ್ರದರ್ಶನ ಇಪ್ಪುಂಡು ಅವು ಆಯ್ನೆಡ್ದು ಬುಕ್ಕ ಪ್ರಾಪ್ತಿ ಬುಕ್ಕ ತಂಡ ತಯಾರಾದ ಉಪ್ಪೊಡು ಇತ್ತೆ ನಿಖಲ್ನ ದುಂಬುಗು ಸ್ಫೂರ್ತಿ ಭಟ್. हरि ओम हरि ओम हरि ओम हरि ओम.
ಥ್ಯಾಂಕ್ ಯು. ಪೊರ್ಲ ಕಂಟೋಡು ಪದ್ಯ ಪನ್ನಂಚಿನ ಸ್ಫೂರ್ತಿ ಮೇರೆಗು ಸೊಲ್ಮೆಲು ಗೆಚ್ಚೆ ಕಟದು ಬಣ್ಣ ಪೂಜಿದು ಭಾಗವತರ್ನ ಕಂಚಿದ ಕಂಟಡು ಕಂಟ ಕೂಡುದು ಚೆಂಡೆ ಮದ್ದಳೆದ ನಾದ ಸೇರಿದು ದಿಗಿಣ ಪಾಡ್ದು ಪ್ರವೇಶ ಮನ್ಪುನ ರಂಗಸ್ಥಳಕ್ಕೆ ರಂಗು ಕುರ್ಪಿನ ಕರಾವಳಿದ ಆಣಕಲೆ ಅವು ಯಕ್ಷಗಾನ ಬರವು ಬರಂದಿನಾಯಗ ಪದ ಪಂದು ತೆರಿಪಾದು ಭಾಷೆ ಬರಂದಿನಾಯಗ ಪಜ್ಜೆಗೆ ಪಜ್ಜೆದೀದು ನಟನೆ ತೋಜಾದು ಭಾವನೆದ ನವರಸನು ತೋಜಾವುನಂಚಿನ ಭಕ್ತಿ ದಿಂಜಿನ ಕಲೆ ಅವು ನಮ್ಮ ಯಕ್ಷಗಾನ. ಅಪ್ಪೆ ಒಂಜಿ ಮಂಗಳ ದೇವಿನ ದೇವಸ್ಥಾನಗ ಬತ್ತದ ದೇವಿನ ಎದುರು ಉಂತದ ನಟ್ವಲ್ಗೆ ಅಪ್ಪೆ ಎನ್ನ ಬಾಲೆದ ಚರ್ಮ ರೋಗ ದೂರ ಮಲ್ತುಂಡ ಎನ್ನ ಬಾಲೆಗೆ ಮಂಜಲು ಪೂಜಿದು ನಿನ್ನೆದುರು ಈ ಅಂಗಳೊಡೆ ಪಿಲಿಗೊಬ್ಬಾವೆ ಪಂದು ಪರಕೆ ಪಂಡೊಲ್ಗೆ ಅಚ್ಚರಿದಾದ ಪಂಡ ಆ ಬಾಲೆ ಸಾವುದ ಬಾಯ್ದು ತತ್ತದು ದೇವಿನ ಬಾಕಿಲ್ದ ಎದುರು ಉಂತದು ಮೈ ಕುರ್ತದು ಕಾರು ತೊರ್ತದು ತರೆ ತಿರ್ಗಾ ಒಂದು ತಾಸೆ ಬ್ಯಾಂಡದ ಶಬ್ದಗ ಪಿಲಿಗೊಬ್ಬ್ಯಾಗೆ ಅಪ್ಪೆನ ಪರಕೆ ಅಪ್ಪನ ಪರಕೆ ಸಂದಾಯಗೆ ಅಂಚಾದ ಪಿಲಿಯವು ಕಾಲಿ ವೇಷ ಅತ್ತು ಅವು ತುಳುವೆರ್ನ ನಂಬಿಕೆ. ಯಕ್ಷಗಾನ ಪಿಲಿವೇಷದಂಚಿನ ಅವೇತೋ ಕಲೆಕುಲೆ ನಡುಟು ಜನಕ್ಕುಲ್ನ ಮನಸಾಯಿನಂಚಿತ್ನ ಕಲೆ ಜನಕ್ಕುಲ್ನ ಮನಸ್ಸೇರ್ನಂಚಿತ್ನ ಕಲೆ ತುಳುನಾಡಡಿತ್ತಂಡ ಅವು ನಾಟಕ ದೇವದಾಸ್ ಕಾಪಿಕಾಡ್ ಅರವಿಂದ ಬೋಳಾರ್ ನವೀನ್ ಡಿ ಪಟೀಲ್ ರಂಚಿತ್ನ ಅವೇತೋ ನಟರೇನೆ ದುಂಬು ಕುಣದು ಬತ್ತಿನಂಚಿತ್ನ ತುಳುವ ನಾಡದ ನಾಟಕದ ರಂಗ್ ಬಾರಿ ಮಲ್ಲೆ ಹಾಸ್ಯಡು ಮನೆ ಮನನು ಜಿಂಜಿನಂಚಿತ್ನ ಕಲೆ ಇತ್ತಂಡ ಅವು ನಾಟಕ ಇನಿಕ್ ಈ ವೇದಿಕೆದ ಮಿತ್ತು ಇತ್ತೆ ನಮ್ಮ ಕಾಲೇಜದ ವಿದ್ಯಾರ್ಥಿಲೇನ ಕಡೆಡ್ದು ಒಂಜಿ ಎಲ್ಯ ಹಾಸ್ಯ ಕಿರುನಾಟಕ. Halo. Sì.
ಛೇ ಮಸ್ತ್ ಲೇಟ್ ಅಂಡು ಇತ್ತು ದನಿಕ್ಲೆ ನೆಟ್ಪೇರು ದನಿಕ್ಲೆ ಓ ದನಿಕ್ಲೆ ಆವು ದನಿಕ್ಲೆ ಬೇಗ ಬೇಗ ಎಂಕ್ ಪುರ್ಸೋತಿಜ್ಜಿ ದಾದಾ ತೂಲೆ ಫಸ್ಟ್ಗೆ ಬಂದ್ ಪೇರು ನ್ಯೂಸ್ ಪೇಪರ್ ತೆತ್ತೊಂದು ಬಲ್ಲ ಇತ್ತೆ ತೂಲೆ ದಾದಾ ಅಂದು ದಾದಂಬೆ ಒಂಚೂರು ಪಡ್ತು ಒಂಥರ ಪೂಜ ದೇವರೇ ಕೈ ಮುಗಿಯೋದಿಲ್ಲ ಕಾಂಡೆ ಬರ್ರೆ ಬಂತೆ ಯಾನ್ ಮೀದ ದೇವರೇ ಕೈ ಮುಗಿದ ನೆತ್ತೆ ಬರ್ಪ ತಿಕ ನ್ಯೂಸ್ ಪೇಪರ್ ಕೊರು तो ಎಂಚಿ ಸಾವ್ಮೆ ಯಾನ್ ನ್ಯೂಸ್ ಪೇಪರ್ ಕೊರ್ರೆ ಬಂಡೆ ಈ ನ್ಯೂಸ್ ಪೇಪರ್ ಬರ್ತು ಕೊರ್ತೆ ಇಂಕ್ ಈರತ್ತ ದನಿಕ್ಲೆ ಪಂತಿನ ಹರಿನಾರಾಯಣ ಹರಿನಾರಾಯಣ ಅಂದು ಓ ದೇವರೇ ಯಾನ್ ದೇವರನ್ನ ಎತ್ತೀನಿ ನಿನ್ನ ಪರಿಪೇರ ಹತ್ತು ಮಾರೆ ಜನಗುಲೆ ಮೇನ ದುವೆ ಮರ್ಲಿದ ಅದನ್ನ MLA ಸೀಟ್ ಬೋದು ನಿಕ್ಲೆ ಕತೆ ಗೊತ್ತಾವು ಡೇ ಬಲೆ ಪೋಯ್ ಫ್ಲಾಶ್ ಬ್ಯಾಕ್ ಅಣ್ಣಬೆ ಸ್ಟ್ಯಾಂಡ್ ಮಾಡಿದಿಲ್ಲ ಓ ಸ್ಟ್ಯಾಂಡ್ ಮರತ್ತ ಹೆಕ್ ಇಪ್ಪಡು ಅವುಗುಡು ನಾ ಮೈಕ್ ಟೆಸ್ಟ್ ದಾನ ಫೋಕಸ್ ಆವಂದಿಜ್ಜಿ ನಮ್ಮೆ ರಕ್ಟೋರ್ ಸೈಡ್ ದಿಂಚಿ ಕ್ಯಾಮರಾಮ್ಯಾನ್ ಅದುಲ್ಲ ಐತ ಕ್ಯಾಪ್ ದೆಪ್ಪುಂಬೆ ದಾನ ಕ್ಯಾಮರಾ ಸರಿಜ್ಜ ಅಂದು ದಾನೆ ಈರ್ನ ಮೋನಿಟ್ಟು ಸೋಕ್ತೊಂದಿಜ್ಜಿ ನಮ್ಮೆ ಎನ್ನ ಮೋನಿ ಇಪ್ಪುನ್ ನೆಂಚಂಬೆ ಮಲ್ಲಿಜಿ ಪಾಟ್ ರೆಡಿ ರೆಡಿ ಆಯ್ತಂಬೆ ಈರು ಇಂಟರ್ವ್ಯೂ ಮಾಡ್ಕೊಂಡಾರತ್ತ ಅಂದ್ ಯಾನಿ ಯಾನ್ ಈರೇನ ಲೆಪ್ಪದಂಗ ಓ ಅಂದೆ ದನಿ ಬಲಿ ಬಲ್ಲಿ ಎನ್ನ ದನಿಕ್ಲೆನ ಇಂಟರ್ವ್ಯೂ ಮಲ್ಪಾರ ಇತ್ತಂಡು ಅವ್ರ ಮಸ್ತ್ ಮಲ್ಲ ಜನ ಇತ್ತೆ ಫ್ಯೂಚರ್ MLA ಆಪುನಾರು ಅವ್ರನ್ನ ಇಂಟರ್ವ್ಯೂ ಮಲ್ಪಾರ ಮಂತ್ಲ ದನಿಕ್ಲೆ ಓ ದನಿಕ್ಲೆ ದಾದಂಬೆ ಆರು ಬತ್ತಾರ ದನಿಕ್ಲೆ ಏನಂಬೆ ಆರು ದನಿಕ್ಲೆ ದೊಂದಿ ಬತ್ತನ್ನಾರು ಏನು ದೊಂದಿ ಪದಣ್ಣ ಮೈಸಾಸುರೇನಾ ನಮ್ಮೆ ಮರ್ಯಾದೆ ಪೊಚ್ಚಿ ಒಂದು ದೊಂದಿ ಆತೊಂದು ಮೈಕ ದೊಂದಿ ಅತ್ತಾಗೆ ಮೈಕದಾರಿಗೆ ಮುಂದೆ ಯಾನೇ ಬತ್ತೆ ಈ ಸೀಮೆಗೆ ಶಿವ ನೀಡಿದ ವರವೋ ಈ ಊರಿಗೆ ಇವಾಲದ ಮರವೋ ಈ ಅಂಬೆ ಮೈಕದಾಯಿ ಅಂದ್ಯಾನಿ ಓ ಮಂಗ ಓಲಂಬೆ ನಮ್ಮ ಈ ಎಣ್ಣ ಪಿರೋಡ್ ಓಡಿ ಇದು ಮೈಕ್ ಮೇ ದೊಂಡೆ ಎತ್ತು ಸಾವ್ ನಿನ್ನ ಒಂದು ಮೈಕ ಈರ ಇಂಟರ್ವ್ಯೂ ದಾರ ಇಂಟರ್ವ್ಯೂ ಶೋ ಕಾವ್ಡು ಜನಗುಲ್ ತೂದು ಎಂಕೆ ಓಟ್ ಪಾಡೋಡು ಅವತಾ ಶುರು ಮನ್ಪಿ ಶುರು ಕಿರಣ ನಾಲ್ಕು ಪ್ರಶ್ನೆಗೆ ಮೈಕಿ ಉತ್ತರ ನೋಡು ಈ ಜನಕ್ಲಿಗೋಸ್ಕರ ದಾಯ್ತ ಒಂದು ಬಾರಿ ಎನ್ನ ಮನಸ್ಸು ಎಂಕೆ ಎಡ್ಡೆ ಮಂತುಂಡ ದೇವೇರು ಎಂಗ ಜನಗುಲ್ ದಾಯಿ ಜನಕ್ಲಿಗೋಸ್ಕರ ಓಟು ಪಾಡ್ನೆ ದಾಯ್ತ ಒಂದು ಮನ್ಕೊಡ್ದೆ ಜನಕ್ಲಿಗೋಸ್ಕರ ಬೆಳ್ಳುಳ್ಳಿ ಕಬಾಬ್ ಮನ್ಪುಗ ಚಟಾಪಟ ಆಡಿಯನ್ಸ್ ತಿಂದಿದ್ದು ಒನ್ ಮಾರ್ ಪನೋಟ್ ಅದ ಮನ್ಪರ್ ಬೆಳ್ಳುಳ್ಳಿ ಕಬಾಬ್ ಗೋತಿ
ಇದ್ದೆ ಅವು ಬಿಡ್ಲಿತ್ತೆ ಇಂಥ ಕರ್ನಾಟಕದ ಒಂದು ಮಲ್ಲ ಪ್ರಶ್ನೆ ಈ ಕಾವೇರಿದ ಬಗ್ಗೆ ದಾಯ್ತ ಬಂದ್ಪಾರಿ ಅಲ್ಲಂಬೆ ಅಕ್ಲೆಗ್ಲ ಕಾವೇರಿ ಬಗ್ಗೆ ಗೊತ್ತಾಂಡು ಅಲ್ಲೆಜ್ಜಿ ನಮ್ಮ ರಜ್ಜನ ಗುಟ್ಟುಡುಪ್ಪಾಡು ಏರೆಗ್ಲ ಪಣ್ಣೋರ್ಜಿ ಕೆರುವೆ ಸೇಲೆದುಲ್ಲ ಅಣ್ಣ ಅವು ಕಾವೇರಿ ಎತ್ತು ಮಾರೆ ಬೊಕ ನದಿ ಕಾವೇರಿ ಕರ್ನಾಟಕ ಅಯ್ಯೋ ಯಾನ್ ಗುವೆಲ್ದ ನೀರ್ ಬರ್ಪುನ ನದಿ ಕಾವೇರಿ ಬಗ್ಗೆ ದಾದ ಗೊತ್ತುಂಬೆ ಉಮೇನಂಚಿತ್ನ ಏನು MLA ಮಲ್ತನ ಕರ್ನಾಟಕ ಉದ್ಧಾರ ಆವಂಬೆ ಅವು ಬಿಡ್ಲೆ ಈರಿಗೆ MLA ಸೀಟು ಕೊರ್ನೇರು ಬನ್ನಿ ಎಂಕ ದನಿಕ್ಲೆ ಕಾಲ್ ಬರ್ತದೆ ಒಂಜಿ ನಿಮಿಷ ಅವೇ ಹಲೋ ಶೇಖರ್ ಚಂದ್ರಶೇಖರ್ ಮುಖ್ಯಮಂತ್ರಿ ಹಾಂ ಸರ್ ಹಾಂ ಹಾಂ ಏನಿಲ್ಲ ಸರ್ ನಾನು ಇಂಟರ್ವ್ಯೂದಲ್ಲಿ ಬಿದ್ದಿದ್ದೀನಿ ಸರ್ ಈ ಸಾವೇ ನಿನ್ನ ಅಲ್ಲ ಸರ್ ನಿಮ್ಮದು ಸಾವಲ್ಲ ಸರ್ ಅಲ್ಲ ಸರ್ ತಪ್ಪಾಯ್ತು ಸರ್ ಹಾಂ ಇಂಟರ್ವ್ಯೂ ಹೇಳಿದ್ದೀನಿ ಮತ್ತೆ ಮಾಡ್ತೀನಿ ಕುಟ್ಟಿದ್ದೇನೆ ಈ ಲಕ್ಕಂಬೆ ಏರನ್ನ ಅವು ಒಂಜಿ ಮಲ್ಲ ಜನ ಒಂಜಿ ಕಾಲಡ ಎನ್ನ ಕಾರ್ಗ್ ಬೂರ್ದು ಈರೇಂಗ್ಲ ಪಾರ್ಟಿ ನೋರಿಪಾವುಡು ಈರೇಂಗ್ಲ ಪಕ್ಷದ ಉಂಟು MLA ಸೀಟಿಗಿಂತ ಪಣ್ಣಿ ಐಕ್ಯತೆ ಅನರ ಪಾರ್ಟಿಗೆ ಸೇರ್ದೆ ಅರ್ನ ಪಾರ್ಟಿ ನೋರಿತಂದ್ರೆ ಅರೆ ಯಾನ್ ಪಂಡ ಬಾರಿ ಪ್ರೀತಿ ಎನ್ನ ಕಿಸೆಟ್ ಇಪ್ಪೆ ಓ ಅಂದಿ ಅಲ್ಲಿನ ಕಿಸೆತ್ತು ಜಾರದಲ್ಲ ಅವ್ರು ಬರ್ತಾನ ಸರ್ ನಮಸ್ತೆ ಸರ್ ಹೇಳು ಹೇಳು ಸರ್ ಏನ್ ನಡೀತಿದೆ ಇಲ್ಲಿ ಸರ್ ಕಾವೇರಿ ಬಗ್ಗೆ ಎಲ್ಲ ಹೇಳ್ತಿದ್ದೆ ಸರ್ ಅದಿರ್ಲಿ ನಮ್ಮ ಪಕ್ಷದ ಬಗ್ಗೆ ನನ್ನ ಬಗ್ಗೆ ಏನ್ ಹೇಳ್ದೆ ಸರ್ ನಿಮ್ ಬಗ್ಗೆ ಹೆಂಗ್ ಹೊಗಳಿದೀನಂದ್ರೆ ಜನರೆಲ್ಲ ನಿಮ್ಗೆ ಓಟ್ ಹಾಕ್ತಾರೆ ಸರ್ ಹೌದಾ ಭಾರಿ ಖುಷಿ ಬಾಯ್ಲಿ ಸಾಕ್ ನಿಲ್ಸಯ್ಯ ಲೈವ್ ನೋಡ್ಕೊಂಡೆ ಬಂದೆ ಈಗ ಲೈವ್ ಅಲ್ಲಿ ಏನ್ ಮಾತಾಡಿದೆ ಎಲ್ಲ ಕೇಳಿಸ್ಕೊಂಡೆ ಬಂದಿರೋದು ಲೈವ್ ಅಂಬೆ ಓ ಮೂಜಿ ಕಾಸ್ತಾಯ ಲೈವ್ ಪಂಡ್ರೆ ಸನ್ನಿ ಅನಿಕ್ ಇದು ಲೈವ್ ಒಂದು ಲೈವ್ ಈ ಮಾರಲಾಗ ಲೈವ್ ಅಂತಲ ಗೊತ್ತಿಜ್ಜಿ ಏನು ಜನರಿಗೆ ಏನೇನು ಹೇಳಿದೆ ಅದು ಬೆಳ್ಳುಳ್ಳಿ ಚಿಕನ ಏನೇನು ಅದು ಕಬಾಬ್ ಸರ್ ಏನಾದ್ರು ಒಂದು ಬೆಳ್ಳುಳ್ಳಿ ಇದೆಯಲ್ಲ ಅದರಲ್ಲಿ ಹಾ ಸರ್ ಹಾ ಏನು ನಾನ್ ನಿನ್ ಕಾಲಿಗೆ ಬಿದ್ದ ನಾನ್ ನಿನ್ ಪಾಕೆಟ್ ನೊಳಗಿದ್ದ ಹಾ ಇಲ್ಲ ಸರ್ ನಮ್ಮಂತ ಪಕ್ಷ ಇಟ್ಕೊಳ್ಳೋದು ದೊಡ್ಡ ವೇಸ್ಟ್ ನಿನ್ನಂತ ಇವನಿಗೆ MLA ಪೋಸ್ಟ್ ಸಿಗುದೇ ದೊಡ್ಡ ವೇಸ್ಟ್ ನೀನು MLA ಪೋಸ್ಟ್ ಕ್ಯಾನ್ಸಲ್ ಜನಗಳ ತೂಯರತೆ ಎಂಚನ್ನ MLA ಸೀಟಿಂದ ಇಂಟರ್ವ್ಯೂ ಲೆಪ್ಪರ ಬಂಡ ಲೈವ್ ಮಂತನ ನಾಚಿಕೆಟ್ಟಾಯಿ ಅವು ಸೈಡ್ ಪಿಕ್ಚರ್ ಕಾಸ್ ಮಾಡಿದ ಬಂಡದು ಮೂಜಿ ಜನಕ್ಕೆ ಲೆಪ್ಪರ ಬಂತ ಲೆತ್ತದ ಮೇ ಒಲ್ಲಮ್ಮೆ ಈ ದಾದಮೆ ಸಾವು ಲೆತ್ತದ ಮೂಜಿ ಜನಕ್ಲೇನು ಭರತ್ ವಿಷಯ ಪೂರ ಮರ್ತು ಬಿಡ್ಲೇದ ನಿಕ್ಲೆ ಮೂಜಿ ಜನನಲ್ಲಿ ಎತ್ತೊಂದು ಬತ್ತೆ ಆರ್ ಆಕ್ಟಿಂಗ್ ಮಲ್ತಿಂದ ಮುಗಿಂಡಿದ ನಿಕ್ಲೆ ಅಂದ ಸ್ಟೇಜ್ ಬನ್ನೋಡು ಶೇಕಿಟ್ ಪುಷ್ಪವತಿ ಆವುದ ನಿಕ್ಲೆ ನಾನು ರೆಡಿ ಆದ ಬರ್ತೆ ಆವುದ ನಿಕ್ಲೆ ಹಲೋ ಹಲೋ ಯಾನು ಅಂದಂದು ಈರೆ ಗೊತ್ತಂಡು ಪನ್ಲಿ ಯಾನು ಪಂದಿತ್ತ ಆಡಿಷನ್ ಉಂಡು ಒಂದು ಅಂದಂದು ಗೊತ್ತಂಡು ಮೂಜಿ ಜನಲ್ಲ ಬಲೆ ಸೆಲೆಕ್ಟ್ ಇದು ಆಡಿಷನ್ ಅಂದ ಸರ್ ಆವು ಇತ್ತೆ ಬರ್ಪ ನಾವು ಮೂಲೆ ಅಲ್ಲ ಮೂಲೆ ಇತ್ತೆ ಬತ್ತ ಪಿಕ್ಚರ್ ಯಾನ್ ಕಾಸ್ ಪಾರ್ದಿನ್ ಯಾನ್ ಡೈರೆಕ್ಟರ್ ಎನ್ನ ಕಾರ್ಗ್ ಬೂರ್ಲಾ ಪ್ರೊಡ್ಯೂಸರ್ ಅತೆ ಕಾಸ್ ಪಾರ್ಡ್ನ ಓ ಮಂಗ ಯಾನ್ ರಡ್ಲಾ ಎನ್ನ ಕಾರ್ಗ್ ಬೂರ್ಲಾ ಅರ್ನ ಕಾರ್ಗ್ ಬೂರ್ ಯಾರ್ ಇರ್ನಿಕ್ ಬೂರ್ ದದಿಕ್ಲೆ ಲಕ್ಕಮೆ ಮಾರಲ್ಲ ಔ ಸೈಡ್ ಆಕ್ಟಿಂಗ್ ಬರ್ಕೊಂಡ ಇದಕ್ಕೆ ಮೇಲೆ ಆಕ್ಟಿಂಗ್ ಗೊತ್ತುಂಡೆ ಇದಕ್ಕೆ ಮೇಲೆ ಫ್ಲಾಶ್ ಬ್ಯಾಕ್ ಗೊತ್ತುಂಡೆ ಫ್ಲಾಶ್ ಬ್ಯಾಕ್ ತೋಜಿಪಾಲ ನೋಡಮ್ಮ ಕರ್ನಾಟಕದಲ್ಲಿ ಎಲ್ಲ ಕಡೆ ಟ್ರೆಂಡ್ ಆಗ್ತಾ ಇದೆ ಕರ್ನಾಟಕದ ಜನ ತಿಳ್ಕೊಬೇಕಂತಿದ್ದಾರೆ ಈಗ ಹೇಳಮ್ಮ ಈ ಕರಿಮಣಿ ಮಾಲೀಕ ಯಾರು ಒಂದು ಸಾಂಗ್ ಮುಖಾಂತರ ಹೇಳ ಬೇಡ ಆಡಿಯನ್ಸ್ ಇದ್ದಾರೆ ಪ್ಲೀಸ್ ಓಕೆ ಎಂಜಾಯ್ ಮಾಡಿ ಮತ್ತೆ ಯಾರು ಕರಿಮಣಿ ಮಾಲೀಕ ಚಟಾಪಟ
ಒನ್ ಮೋರ್ ಅನ್ಬೇಕು ನೀವು. ಉಂಟಲ್ಲ ನಿನ್ನ ಫ್ಲಾಶ್ ಬ್ಯಾಕ್ ಮೇ ಒಂಜಿ ಪದ್ಯ ಕೇಂದ್ರ ಗೊತ್ತಿದ್ದು ಹೋಯ್ತದ್ದು ಮತ್ತೆ ಪೋ ಮೇ ಬೆಲ್ಲನಿಗ ಬಾಪನ್ ಪೋ ಏನೇನ್ ತೊಂಬಂದ್ ಬೈದಂಬೆ ಈ ಮೊಗ್ಲಿಗೆ ಆಕ್ಟಿಂಗ ಉಂಟಲೆ ಯಾನೇ ನಿಕ್ಲೆಗ್ ಸೀನ್ ಕೊಡ್ಪೆ ಈ ಪೊಣ್ಣು ಈ ಮಗೆ ನಮ್ಮೆ ಅಮ್ಮೆಗೆ ಇಮೋಷನ್ ಕಂಟ್ರೋಲ್ ಮನ್ಪುಂಬೆ ಇದೇ ವಿಷಯದಾದ ಪಂಡ ಅಮ್ಮೆರಿಗೂ ಹೊಸಾರು ಪೂಜಿ ಅಂಚ ಅಮ್ಮೆರ್ನ ಆಸೆ ಮದಿಮಾಯರ ಓ ಸಾರಿ ಮಗೆಕ್ ಅಂಚ ಆ ಅಂಚ ವಿಷಯ ಅನ್ನಾಗ ಪೊಣ್ಣು ಬರ್ಪಲ್ ಪನ್ಪಲ್ ಮಾಮೋ ಇರ್ನ ಮಗೆಂಕ ಮೋಸ ಮಂತೆ ಯಾನ್ ಮೂಜಿ ತಿಂಗಳನ್ನ ಬಂಜಿನಾದು ಉಂತಂಬೆ ಆಕ್ಟಿಂಗ್ ಮಾಡ್ಬೇರೆ ಬನ್ನಿ ಅವತ್ತ ಲಾಸ್ಟ್ ಮುಟ ಬುಲ್ತೊಂದ್ ಹತ್ತು ಚೂರ್ ತೆಲ್ತೊಂದ್ ಮನ್ಬೋದು ಇದ ತೆಲ್ತಂದತೆ ಹಾ ಸರಿ ಟೇಕ್ ಒನ್ ಲೈಟ್ಸ್ ಕ್ಯಾಮರಾಮನ್ ರೆಡಿಯಾ ರೆಡಿ ಆಕ್ಟರ್ ಲೈಟ್ಸ್ ಕ್ಯಾಮರಾ ಆಕ್ಷನ್ ಮಗ ಮಗ ಓ ಕಂಗ್ರಾಚುಲೇಷನ್ ಫಾದರ್ ಅಪ್ಪಪ್ಪ ಲಾಟ್ರಿ ಥ್ಯಾಂಕ್ ಯು ಯಾನ್ ಸೈಪುನ ತುಂಬು ನಿನ್ನ ಮದುವೆ ನಿನ್ನ ಮದುವೆ ಆಪುನಪ್ಪ ಉಂಟು ಒಂದು ನಾನು ಮಾವು ಒಂದಿಲ್ಲಪ್ಪ ನಾನು ಏರಿಯಾ ಅವೇ ಮೂಜಿಗೆ ಹಸ್ತಾನೆ ಹೆಂಗ್ ಗೊತ್ತುಜ್ಜಿ ಮಾವಿಗೆ ಬಂತಿದ್ದೇನೆ ತಾನು ಮದುವೆ ಹೆಂಗಲ್ಲ ಗೊತ್ತುಜ್ಜಿ ನಿನ್ನ ಮಗಿಗೆ ಮೋಸ ಏನಕ್ಕೆ ಮೋಸ ಮಾಡ್ತಾರ ಇಜ್ಜಿ ಆ 3 ತಿಂಗಳ ಬಂಜಿನಲ್ಲಿ ಅಂತ ಈಗ ಕಮಾಂಡ್ರಿ ಮದುವೆ ಉಂಟಲ್ಲ ಇದು ಎಂಚಿನ ಕಂಕನಾಡಿ ಇರ್ತದ ಫೋನ್ ಬೈದರ್ ತೆಲ್ಪರೆ ಬಣ್ಣ ತೆಲ್ತೊಂದು ಗುಲ್ದೆ ಒಂಚೂರು ಪುಲಿ ಪುಲ್ಲ ಇದು ಇಮೋಷನಲ್ ಅತೆ ಹಾ ಸರಿ ಟೇಕ್ ಟು ಲೈಟ್ಸ್ ಕ್ಯಾಮರಾ ಆಕ್ಷನ್ ಓವರ್ ಆಕ್ಟಿಂಗ್ ಕಾಸು ಕೊಟ್ಬಿಟ್ಟೆ ಅಂತ ಎಂಕ ಹುಷಾರಿಜ್ಜಿ ಮಗ ಯಾರು ಸಾಯ್ಬರದು ನೋಡು ಅಂದೆ ನೀ ಏನು ಆಡ್ತೀನಲ್ಲ ಮಲ್ಲಿಜ್ಜಿ ಮದಿ ಮೇಲೆ ಬಲ ಮಗ ನನ್ನ ಮಾಮ ಒಂದು ಲೆಪ್ಪದಿಲ್ಲ ನಮಗೆ ಬಂದಿದ್ದೇನೆ ದಾನ ಬಂತು ಸಮಯ ನಮಗೆ ಮೋಸ ಬಂತೆ ಮಾಮು ಮೂರು ತಿಂಗಳ ಬಂದಿ ಮನ್ಪುರ ಸತ್ಯನ ಮಗ್ಗೆ ಡೈರೆಕ್ಟರ್ ಮಾಮು ಈಗ ಎಂಚಿ ಸಾವ್ ದಮೆ ಮದ್ಮೆದ ವಿಷಯಕ್ಕೆ ನನ್ನಲ್ಲಿ ಒಂಚೂರು ಗತ್ತು ದೋಜಿ ಪಲಂಬೆ ಮೈಸಾಸುರನ ಗತ್ತು ದೋಜಿ ಪಲ ಇದು ಮೈಸಾಸುರೇನ ಹಾ ಸರಿ ಟೇಕ್ 3 ಮಗನೇ ಮೈಸಾಬ್ ಬಾ ಮತ್ತೆ ಮೇಲೆ ఎక్కువ ಹುಷಾರಿಜ್ಜಿ ಮಗ ಹೌದಾ ಹುಲಿಯಾ ಯಾನ್ ಸೈಪನ ತುಂಬು ಹಾ ಇನ್ನೊಂಜಿ ಮದ್ಮೆ ಆವಡು ಹಾ ಒಂದು ಏನ್ ಆಡ್ದು ನಾವಲ್ಲ ಇಜ್ಜಿ ಸರಿ ಆಮೇಲೆ ಆ ಮಾಮು
ಏ ಬುಕ್ಕಿ ಈ ಏರಿಯಾ ನನ್ನ ಬಾಬು ಒಂದು ಲೆಪ್ಪರೆ ಇರ್ನ ಬೊಗ್ರೆ ಬಂತಿದ್ದೇನೆ ಏ ಬುಕ್ರ ಓ ಅಲ್ಲ ಬಕ್ಕಿ ಈ ಎಂತ ಬಂತಿದ್ದನ ಇಜ್ಜಿ ಏಯ್ ಪೊಣ್ಣೆ ಈ ಏರಿ ನಿನ್ನ ಅಪ್ಪೇರು ನಿನ್ನ ಅಮ್ಮೇರು ಈ ಒಲ್ತನಲ್ಲಿತ್ತ ಮೂಲ ಬರ್ತಾನೆ ನಿನ್ನ ಮಗನ್ ಮೋಸ ಬಂತಿದೆ ಏನಿಗೆ ಮೋಸ ಮಾಡ್ತಾನ ಇಜ್ಜ ಮೇಲೆ ಯಾ ಮೂಸ್ ತಿಂಗಳ ಬಂಚಿನ ಅಲ್ಲಿ ಬರ್ಪುರ ಸತ್ಯ ಅಲ್ಲ ಮಗ ಅಂದ ಮೇಲೆ ಲಕ್ಕಲೆ ಸ್ವಾಮಿಲೆ ಲಕ್ಕಲೆ ನಿಕ್ಲೆಗೆ ಆಕ್ಟಿಂಗ್ ಅಂತ ಮಣ್ಣ ಮಲ್ಲೆಜಿ ನಿಕ್ಲೆಗೆ ಪಿಕ್ಚರ್ಗೆ ಸೇರ್ಸಾಗ ಒಂಜೆ ಅಂಜೆ ಮಂಡೆ 20,000 ಕೊರ್ಲೆ ಪಿಕ್ಚರ್ಗೆ ಸೇರ್ಸಾಗ ತಾನೇ ಬನ್ಬಾರ್ ಪೊಲೀಸ್ ಬರ್ತಾರೆ ದನಿಕ್ಲೆ ಪೊಲೀಸ್ ಪೊಲೀಸ್ ವಿಷಯ ಗೊತ್ತಿದೆ ಮೊರನಿ ಏತ ಜನತೆ ಪಿಕ್ಚರ್ ಅಂತ ಬಂದದ್ದು 20,000 ನಿಂಗಿದೆ ಇತ್ತೆ ನಿಕ್ಲೇನ್ ಮಂಗೆ ಏನ್ ಬರುತ್ತದೆ ಒಂದೆಲ್ಲ ಟ್ರೀಟ್ಮೆಂಟ್ ಕೊಟ್ಟು ಬರ್ಬಾ ಲೆಕ್ಕಿದ ಐಪಾಟ್ ಮಾತ್ರ ದತ್ತಲ್ಲ ಜನಕ್ಲೆ ತೂಂದಿಲ್ಲರತ್ತೆ ಇಂಚನ್ ದುಡ್ದೆತ್ತ ಮೋಸ ಅಂತ ನಿಕ್ಲ ಮದ್ದಾಡ್ಲೆಪ್ಪೇರು ಚೂರು ಜಾಗ್ರತೆ ಹಿಡಿಪುಲೆ ಓ ಮಂಗ ಈತ ಮಲ್ಲ ಡೈಲಾಗ್ ಹೊಡಿಯತ್ತ ಬರ್ಸ ಎನ್ನ ಓ ಜನಕುಲೆ ಇಂಚಿನ ನಾಕಲು ಪೇರು ಜಾಗ್ರತೆ ನೀಡಿರುವ ಸೀಮಿತ ಸಮಯದಲ್ಲಿ ಪ್ರಚಲಿತ ವಿದ್ಯಮಾನಗಳನ್ನು ಕೂಡ ಸೇರಿಸಿಕೊಂಡು ಅಭೂತಪೂರ್ವವಾದ ಹಾಸ್ಯಮಯವಾದ ನಾಟಕದಿಂದ ನಮ್ಮೆಲ್ಲರನ್ನ ಮನರಂಜಿಸಿದ ನಮ್ಮ ವಿದ್ಯಾರ್ಥಿಗಳಿಗೆ ಹೃತ್ಪೂರ್ವಕ ಧನ್ಯವಾದಗಳು. ಮತ್ತೊಮ್ಮೆ ತಾವೆಲ್ಲರೂ ಜೋರಾದ ಚಪ್ಪಾಳೆ ಮೂಲಕ ಅವರನ್ನು ಪ್ರೋತ್ಸಾಹಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ವಿ ಆಲ್ ಪ್ರೌಡ್ ಆಫ್ ಯು ಡಿಯರ್ ಸ್ಟೂಡೆಂಟ್ಸ್. ಸೊ ನೆಕ್ಸ್ಟ್ ಇದೀಗ ಪ್ರಾಪ್ತಿ ಮತ್ತು ತಂಡದಿಂದ ಒಂದು ಗ್ರೂಪ್ ಡ್ಯಾನ್ಸ್, ದಯವಿಟ್ಟು ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ ಪ್ರಾಪ್ತಿ ಮತ್ತು ತಂಡ. ಮುಂದಿನದಾಗಿ ಇಂಚರ ಅವರಿಂದ ಕ್ಲಾಸಿಕಲ್ ಡ್ಯಾನ್ಸ್ ಇದೆ, ಅವರು ಕೂಡ ದಯವಿಟ್ಟು ತಯಾರಾಗಿರಬೇಕಾಗಿ ಈ ಮೂಲಕ ತಿಳಿಸ್ತಾ ಇದ್ದಾರೆ. ಸರುವೆರಿ ಪರ್ವದ ತಿರುಳು ಸೇರುಡು ಮಾತೆರಿ ಪರ್ವದ ಲೇಸಿಗೆ ಪನೊಡುಯೇ ಸರುವೆರಿ ಪರ್ವದ ತಿರುಳು. ಹಲೋ ಚೀಫ್. ಎಕ್ಸೆಲ್ ವಿದ್ಯಾಸಂಸ್ಥೆಯ ಪ್ರಾಂಶುಪಾಲರಾದಂಥ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆಯವರು ಈಗ ನಮ್ಮೊಂದಿಗೆ ಇಲ್ಲಿ ಸೇರಿಕೊಂಡಿದ್ದಾರೆ, ಹಾಗೂ ಆಡಳಿತ ಮಂಡಳಿಯ ಸಿಬ್ಬಂದಿಗಳು ಕೂಡ ಆಗಮಿಸಿದ್ದಾರೆ, ಹಾಗೂ ಉಪನ್ಯಾಸ ವರ್ಗಗಳು ಎಲ್ಲರಿಗೂ ಕೂಡ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸ್ತಾ ಇದ್ದಾವೆ. ಬೈದಿನ ಗೌಜೀಡ್ ದಿನನೆ ಪೋಪುಜೆ ಕಣ್ಣದರ ಪೆಲ ಮುಚ್ಚಂದನೆ ಅಲ್ಲಿನ ತೂಪುಂಡಿ. ಬಿನ್ನಿರ ಬೈದಿನ ಗೌಜೀಡ್ ದಿನನೆ ಪೋಪುಜೆ ಕಣ್ಣದರ ಪೆಲ ಮುಚ್ಚಂದನೆ ಅಲ್ಲಿನ ತೂಪುಂಡಿ. ತಾಜೀದ ಕನ್ನೋಟ ಸೋಜಿಗ ರಂಪಾಟ ಎನ್ನೆಜಿದ ಕಂಡೋಡು ನವಿಲಂಜಿನಲ್ ತಂದು ಬರ್ಪುನ ಪರ್ಲುತ್ತುಯೇ ಎನ್ನಡೆನ್ನ ಬಿನ್ನಗ ಬಾರಿ ತಮ್ಮನ ಏ ಕತ್ತಾಲೆ ಕವಿದಿನ ಮೊಗಲ್ದ ಮನೋಡು ಮಿಂಚಿದ ಸಂಚಾರನ. ಎನ್ನೆರು ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣದರ ಪೆಲ ಮುಚ್ಚಂದೆನೆ ಅಲ್ಲಿನ ತೂಪುಂಡೆ. ಮೂಜಿ ಮೊನೆ ತೋಜೊಂದುಂಡು ಆಜಿ ಕಣ್ಣು ತೂವೊಂದುಂಡು ಲೆತ್ತನ ಲೆತ್ತನ ಈಯನ ಲೆತ್ತಿನಿ ಇದ್ದಿಂದ ಲೆಪ್ಪುಲಗೆ ಬಚ್ಚಿರ ತಿನ್ನೆರೆ ಬೋಡು ಸುಣ್ಣ ಕೊರ್ಪನ ಪಲ್ಲಗ.
గుమాంగు మాంగు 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 మాంగే గుమాంగు మాంగు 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 మాంగే ఒళ్ళులార మాని నంగరే విరజపేట డొండుగయ్య మాని నంగరే ఒళ్ళులార మాని నంగరే మైసూరుపేట డొండుగయ్య మాని నంగరే తంగాటి గుమరి నంగరే తంగాటి మాని నంగరే అగలు బందన పూజి ఇగలు బందన పూజి నా బావే పందోటం ఎన్న నెలి పోడోట అగలు బందన పూజి ఇగలు బందన పూజి నా బావే పందోటం ఎన్న నెలి పోడోట కొడుతో నలిపోవటం మాని నగరకే ముట్టు కొట్టి నలిపోవటం మాని నగరకే బంటూ గానికి 22 బస్తీల మస్తు కట్అవుట్ బచ్చా గాన్ల బ్యాచ్ ఉండేది వచ్చినమంటే సుట్టు కిక్కే సాలక ఓ నైటు ఎక్కి డొక్కు బుల్లెట్ సందుల మందు కోసం ఎతుకుతాంటే రూటు సిల్కు షీరగట్టుకోని చెడు వీరు మెరిసినట్టు బొట్లం గట్టిన బిర్యానీకి బొట్టు బిల్ల పెట్టినట్టు బంగ్లా మీద నిలుసోనుందిరో ఓ సందమామ సుక్కదాగక చక్కరొచ్చెరో శ్రీమందమ్మావ చింక లెక్క దుంకుతుంటెరో ఆ సందమావ చుంకి జారి సిక్కుకుందిరో నాడిల్లుకు మావ రాములో రాములా నన్నాగం చేసిందిరో రాములో రాములా నా పానం తీసిందిరో రాములో రాములా నన్నాగం చేసిందిరో రాములో రాములా నా పానం తీసిందిరో రాములో రాములా నన్నాగం చేసిందిరో రాములో రాములా నా పానం తీసిందిరో प्रेम नाते पास आते प्रेम नाते पास आते मल्ला क्लास పొర్లు కల్తే ఏక నాతే బంజారా దిల్తే ఐత కుసినే పట్టోడిtte సేర్తి మాతా నలిపుగా ఇtte సేర్తి మాతా నలిపుగా ఇtte సేర్తి మాతా నలిపుగా ఇtte रात का है अपना मजा आ यार मस्ती में तू झूम जा ओ इस रात का है अपना मजा आ यार मस्ती में तू झूम जा बैठा है क्या सीटी बजा लुंगी पकड़ के जरा घूम जा ये डांस तेरा देख देख झटके लगे तेज तेज दिल सबका धक धक करे रंट लगा रे मैं नाचा तो सबको करंट लगा रे रंट लगा रे मैं नाचा तो सबको करंट लगा रे ठुमका मेरा एक्सीलेंट लगा रे मैं नाचा तो सबको करंट लगा रे కుర్చీని మార్చా పెట్టి ಸಾವಿರ ಕಣ್ಣುಲು ತೂಪುಲೆಕ ನೇಜಿದ ಕಂಡೊಡು ನವಿಲೆ ನರ್ತನ ಮನ್ಪುಲೆಕ ನರ್ತನ ಮಂತನ ಚಿತ್ನ ನಮ್ಮ ವಿದ್ಯಾರ್ಥಿನಿಗಳಿಗೆ ಧನ್ಯವಾದ ಸಂದಾಯಿತ ಮತ್ತೊಂದು ಅಂಚನೆ ಈ ಕಾರ್ಯಕ್ರಮನ ಈ ವಿದ್ಯಾರ್ಥಿನಿಯನ್ನು ಪ್ರೋತ್ಸಾಹ ಮನ್ಪೆರೆ ಬತ್ತಿನ ಚಿತ್ತ ಮಾತಾ ಭಕ್ತ ಬಾಂಧವರಿಗೆಲ್ಲ ಎಕ್ಸೆಲ್ ಕಾಲೇಜದ ಪರವಾದ ಸೊಲ್ಮೆಲ್ನ ಸಂದಾಯಿತ ಮತ್ತೊಂದು ನನ್ನ ದುಂಬುಗು ಇಂಚರ ಬುಕ್ಕ ಇಂಚರ ಮೈಕಲ್ನ ಭರತನಾಟ್ಯ ಪ್ರದರ್ಶನ ನಡಪೆರುಂಡು ಇಂಚರ ಬುಕ್ಕ ಇಂಚರ ಮೈಕಲಿನ ವೇದಿಕೆದ ಮಿತ್ ಆಹ್ವಾನಿಸ ಒಂದು
ಅವಾಯಿನ ಹಿಡಿದು ಬುಕ್ಕ ಸ್ಫೂರ್ತಿ ಬಟ್ ಮೇಲೆ ಹಿಡಿದು ಪದ್ಯ ಕಾರ್ಯಕ್ರಮ ನಡಪೆರುಂಡು ಆರು ತಯಾರಾದಿ ಪಡೊಂದು ಪಂಡದು ಇತ್ತೆ ನಿಕ್ಕಲ್ನ ದುಂಬು ಇಂಚರ ಬುಕ ಇಂಚರ ರತ್ನಗಿರಿ ಕ್ಷೇತ್ರೊಡುಯೇ ಜನಪದ ಪರ್ವದ वराहरूपं दैववरीष्टं वरस्मितवदनं वज्रदन्तदर रक्षाकवचम् शिवसम्भूत भुवि संजात ನಂಬಿದವಗಿಂಬು ಕೊಡುವವನೀತ ಸಾವಿರ ದೈವದ ಮನ ಸಂಪ್ರೀತ ಬೇಡುತ್ತ ನಿಂದೆವು ಆರಾಧಿಸುತ್ತ प्रणवालय पाहि परिपालय परमेशी कमलालय श्रीदेवी कुरिपिंचवे करुणांबुरासी ताना धीम धीम ताना जतुलतो నాట్యం చేసే గతులతో నామశతం మూల నతులతో నాపైన నీ చూపు ఆపేలా శరణంటినే జనని నాద వినోదిని భువన పాలినివే अभिज्ञानमन्तस्थिमिरमिहिरद्वीपनगिरे जननां चैतन्यस्तबकं करन्दस्कृतिझरे. Translation. Oh gracious one, you're the sun that dispels the darkness of the unlettered. You're the stream of consciousness for the unthinking fool. Narilanam chintamani gurarika janma jalada nimagnanam dhamshamuraripuvarahasya bhavati.
ಅತಿ ಅದ್ಭುತವಾಗಿ ತಮ್ಮ ನೃತ್ಯವನ್ನು ಪ್ರದರ್ಶಿಸುವ ಇಬ್ಬರು ಇಂಚರ ಇವರಿಗೆ ಹೃತ್ಪೂರ್ವಕ ಧನ್ಯವಾದಗಳು. ಇದೀಗ ಸ್ಫೂರ್ತಿ ಅವರಿಂದ ಒಂದು ಹಾಡು, ಹಾಗೆಯೇ ಅಮೃತ ಕುಂಬ್ಳೆ ಅವರು ತಯಾರಾಗಿ ಇರಬೇಕಾಗಿ ವಿನಂತಿ. ಚೆಕ್. ಹರಿ ಓಂ ಹರಿ ಓಂ. ಬನ್ನಿ ಮುಡಿಯೋಣ ಬಾರ ಕೋಲು ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ. ಬನ್ನಿ ಮುಡಿಯೋಣ ಬಾರ ಕೋಲು ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ. ದಾಟಿ ಕಾಡ ಗಡಿಯನ್ನು ಸೇರಿ ನಾಡ ಸಂಪತ್ತು ತರ ಬನ್ನಿ. ಊರ ಸೀಮೆ ದಾಟಿ ಕಾಡ ಗಡಿಯನ್ನು ಸೇರಿ ನಾಡ ಸಂಪತ್ತು ತರ ಬನ್ನಿ. ಬನ್ನಿ ಬೆಳೆದ ಬೆಳಸಿಗೆ ಬನ್ನಿ ಭೂಮಿ ತಾಯಿಗೆ ಬನ್ನಿ. ಬೆಳೆದ ಬೆಳಸಿಗೆ ಬನ್ನಿ ಭೂಮಿ ತಾಯಿಗೆ ಬನ್ನಿ. ನಾಡ ಸಂಪತ್ತು ತರ ಬನ್ನಿ. ನಾಡ ಸಂಪತ್ತು ತರ ಬನ್ನಿ. ಬನ್ನಿ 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 ಮುಡಿಯೋಣ ಬಾರ ಕೋಲು ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ. ಅಗಸಾನ ಅಂಗಳಕ್ಕೆ ಸರಸರಂಗ ಹೊಯ್ದ ಅರಸಿದಂದಾನ ಸಿರಿ ಬನ್ನಿ. ಅಗಸಾನ ಅಂಗಳಕ್ಕೆ ಸರಸರಂಗ ಹೊಯ್ದ ಅರಸಿದಂದಾನ ಸಿರಿ ಬನ್ನಿ. ಬನ್ನಿ ದೇವ ದೇವರ ಬನ್ನಿ ದೈವ ದೈವವೇ ಬನ್ನಿ. ದೇವ ದೇವರ ಬನ್ನಿ ದೈವ ದೈವವೇ ಬನ್ನಿ. ನಾವು ಮುಡಿಯೋದು ಬನ್ನಿ. ನಾವು ಮುಡಿಯೋದು ಬನ್ನಿ. ಬನ್ನಿ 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 ಮುಡಿಯೋಣ ಬಾರ ಕೋಲು ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ. ಬನ್ನಿ ಮುಡಿಯೋಣ ಬಾರ ಕೋಲು ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ. ಕೋಲು ಕೋಲೆ ಕೋಲು ಕೊಲಣ್ಣ ಕೋಲೆ ಕೋಲು ಕೋಲೆ ಕೋಲು ಕೊಲಣ್ಣ ಕೋಲು ಕೋಲು ಕೊಲಣ್ಣ ಕೋಲು ಕೋಲು ಕೊಲಣ್ಣ ಕೋಲು. ತಾನಾನ ದಂದಾನೇನ ತಾನಾನ ದಂದಾನೇನ. ಥ್ಯಾಂಕ್ ಯು. ಮತ್ತೊಮ್ಮೆ ತನ್ನ ಮಧುರ ಕಂಠದಿಂದ ನಮ್ಮೆಲ್ಲರನ್ನ ಮನರಂಜಿಸಿದ ಸ್ಫೂರ್ತಿ ಭಟ್ ಇವರಿಗೆ ಹೃತ್ಪೂರ್ವಕ ಧನ್ಯವಾದಗಳು. ಇದೀಗ ರಾಜ್ಯ ಮಟ್ಟದಲ್ಲಿ ಮತ್ತು ರಾಷ್ಟ್ರ ಮಟ್ಟದಲ್ಲಿ ಮಿಂಚಿದ ಕಲಾವಿದೆ, ನೃತ್ಯ ಕಲಾವಿದೆ ಅಮೃತ ಕುಂಬ್ಳೆ ಎಕ್ಸೆಲ್ ಕಾಲೇಜಿನ ವಿದ್ಯಾರ್ಥಿನಿ. ಈಕೆಯನ್ನ ವೇದಿಕೆಗೆ ಮತ್ತೊಮ್ಮೆ ಬರಮಾಡಿಕೊಳ್ಳುತ್ತಾ ಇದ್ದೇನೆ. ತಾವೆಲ್ಲರೂ ಜೋರಾದ ಚಪ್ಪಾಳೆ ಮೂಲಕ ಆಕೆಯನ್ನ ಮತ್ತೊಮ್ಮೆ ವೇದಿಕೆಗೆ ಬರಮಾಡಿಕೊಳ್ಳಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ಕರಾವಳಿ ದೈವ ನಿಲೆಟ್ಟಿ ಪರಂಪರೆದ ಆದಿಯೇ ಭಯ ಭಕ್ತಿ ನಂಬಿಕೆಡೆ ಬರುವನೇ ಉತ್ತರ.
जटाटवी गलज्जल प्रवाह पावितस्थले कलेवलम्ब्य लम्बिताम्भुजङ्ग तुङ्गमालिकान्तमड्डमड्डमड्डमन्निनादवड्डमर्वयं चकार चण्डताण्डवं तनोतु नः शिव शिवं शिवं जटाकटाह सम्भ्रम भ्रम निलिम्ब निर्झरी विलोल वीचि वल्लरी विराजमान मूर्धनि धगद्धगद्धगज्ज्वलल्ललाट पट्ट पावके किशोर चन्द्रशेखरे रति प्रतिक्षणं मम जटाभुजंग पिंगल स्फुरत् प्रणामणि प्रभा कदम्ब कुङ्कुमद्रव प्रलिप्त दिग्वधूमुखे मदान्ध सिन्धुर स्फुरद्वगुत्तरीय मेधुरे मनो विनोदमद्भुतं बिभर्तु भूत भर्तरि ॐ नमः शिवाय सदा शिवं भजाम्यहं सदा शिवं भजाम्यहम् ॐ नमः शिवाय प्रफुल्ल नील पंकज प्रपंच कालिम प्रभावलम्बिकण्ठ कन्दली रुचि प्रबद्ध कन्धरं स्मरच्छिदं पुरच्छिदं भवच्छिदं मखच्छिदं गजच्छिदान्धकच्छिदं तमन्तकच्छिदं भजे अखर्व सर्व मंगला कला कदम्ब मंजरी रस प्रवाह माधुरी विजृंभणा मधुव्रतं स्मरान्तकं पुरान्तकं भवान्तकं मखान्तकं गजान्तकान्धकान्तकं तमन्तकान्तकं भजे ಹೃತ್ಪೂರ್ವಕ ಧನ್ಯವಾದಗಳು ಅಮೃತ ಕುಂಬ್ಳೆಯವರಿಗೆ. ಮುಂದಿನದಾಗಿ ಎಕ್ಸೆಲ್ ವಿದ್ಯಾಸಂಸ್ಥೆಯ ಕಚೇರಿಯ ಸಿಬ್ಬಂದಿ ವರ್ಗದಿಂದ ಒಂದು ನೃತ್ಯವನ್ನು ಪ್ರದರ್ಶಿಸಲಿದ್ದಾರೆ. ಇವರಿಗೆ ಅತ್ಯಂತ ಪ್ರೀತಿಯಿಂದ ವೇದಿಕೆಗೆ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಹಾಗೂ ಮುಂದಿನದಾಗಿ ನಮ್ಮ ಸಂಸ್ಥೆಯ ಉಪನ್ಯಾಸಕರಾದ ನಾಗರಾಜ್ ಸರ್ ಇವರಿಂದ ಒಂದು ಹಾಡನ್ನು ಕೂಡ ನಾವು ವೇದಿಕೆಯಲ್ಲಿ ಪ್ರದರ್ಶಿಸಲಿದ್ದೇವೆ. ಇದೀಗ ಎಕ್ಸೆಲ್ ವಿದ್ಯಾಸಂಸ್ಥೆಯ ಆಫೀಸ್ ಸ್ಟಾಫ್ ಅವರಿಂದ ನೃತ್ಯ ಪ್ರದರ್ಶನ. ಮಂಡನೆದ ನಿರ್ಣಯವು ಸರಕಾರದ ಗಮನದೀಲೆ ಗೌರವನು ಸಂದಾದಿ ನಟರಾಜ ನಟರಾಜ ईश्वर नाट्य पूजितम् नमामि नमामि शंकर पाद वंदितम्
ಗೆಜ್ಜೆಗಳ ನಾದ ತೋಂತನಂ ಪಾದಗಳ ಕುಣಿತ ಧೀಂತನಂ ಸಂಗೀತ ಸಾಹಿತ್ಯ ಆನಂದ ಆಲಾಪವೇ ತನಧಿರನ ಧಿರನ ತನಧೇ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ಧೀಂ ತದರೆ ದನಿ ಧೀಂ ತನದರೆ ನಾ ಧೀಂ ತದರೆ ದನಿ ಧೀಂ ತದರೆ ದನಿ ಧೀಂ ತನದರೆ ನಾ ಓ ದನಿ ದಿರ್ ದಿರ್ ತಾನಿ ತನದರ್ ನಾ ಓ ದನಿ ದಿರ್ ದಿರ್ ತಾನಿ ತನದರ್ ನಾ ದಿನ ಓದಾನಿ ಜಿಲ್ಲ ಘಲ್ಲು ಘಲ್ಲೆನು ತಾವು ಗೆಜ್ಜೆ ಘಲ್ಲು ಘಲ್ಲೆನು ತಾವು ಗೆಜ್ಜೆ ಏನ್ ಚಂದಾನೆ ಹುಡುಗಿ ಘಲ್ಲು ಘಲ್ಲೆನು ತಾವು ಗೆಜ್ಜೆ ಏನ್ ಚಂದಾನೆ ಹುಡುಗಿ ಘಲ್ಲು ಘಲ್ಲೆನು ತಾವು ಗೆಜ್ಜೆ ಜಾನಪದ ಪದ ಕೇಳನ್ನ ಬೆಳ್ಳಿ ಮೂಡಿತೋ ಕೋಳಿ ಕೂಗಿತೋ ಬಾನಿಗೇರಿತೋ ರಂಗು ಹಳ್ಳಿ ಹೈದರ ಒಳ್ಳೆ ಮನಸ್ಸಿದೆ ಯಾರಿಗೇನಿದೆ ಹಂಗು ಘಲ್ಲು ಘಲ್ಲೆನು ತಾವು ದೋಸ್ತಿ ಘಲ್ಲು ಘಲ್ಲೆನು ತಾವು ಮಸ್ತಿ ಕುಸ್ತಿಯಲ್ಲಿ ದೋಸ್ತಿ ಘಲ್ಲು ಘಲ್ಲೆನು ತಾವು ಏನ್ ಚಂದಾನೆ ಹುಡುಗಿ ಘಲ್ಲು ಘಲ್ಲೆನು ತಾವು ಗೆಜ್ಜೆ ಏನ್ ಚಂದಾನೆ ಹುಡುಗಿ ಘಲ್ಲು ಘಲ್ಲೆನು ತಾವು ಗೆಜ್ಜೆ ಘಲ್ಲು ಘಲ್ಲೆನು ತಾವು ಗೆಜ್ಜೆ ಘಲ್ಲು ತಾಜುಳುತ್ತಾ ಗೆಜ್ಜೆ ಘಲ್ಲು ತಾಜುಳುತ್ತಾ ಬಳ್ಳಿದ ರಂಗನ್ ಬಳ್ಳಿಯ ಮೇಲೆ ಚೆಲ್ಲಿದರೋ ಕುಣಿಯೋ ನಮ್ಮಲ್ಲಿದ ರಂಗನ್ ಬಳ್ಳಿಯ ಮೇಲೆ ಚೆಲ್ಲಿದರೋ ಕುಣಿಯೋ ಪರಶಿವನ ಆದಿಯಾದ ಮಂತನಂಚಿತ್ನ ಈ ನೃತ್ಯಗ್ ಮಾತೆರ್ಲ ನನರ ಕೈ ತಾಟಿ ಬಟ್ಟುದು ಸಹಕರಿಸವಡು ಪಂಡದಕ್ಕೇನೊಂದು ನನ್ನ ದುಂಬುಗು ನಮ್ಮ ಕಾಲೇಜದ ಉಪನ್ಯಾಸಕರಾಯನಂಚಿತ್ನ ನಾಗರಾಜ್ ಎಂಬರ್ ನಡೆದು ಒಂಜಿ ಪದ್ಯ ಉಂಡು ಆ ವಾಯ್ ನಡೆದ ಬುಕ್ಕ ಪ್ರಣಮ್ಯ ಮೇರೆ ತಯಾರಾದಿಪ್ಪೊಡು ಒಂದು ಕೇಂಡೊಂದು ಇತ್ತೆ ನಿಖಲ್ನ ದುಂಬು ನಮ್ಮ ಕಾಲೇಜದ ಉಪನ್ಯಾಸಕರಾಯನ ನಾಗರಾಜ್. ಸೇರುಡು ಮಾತೆರಿ ಪರ್ವದ ಸರುವೆರಿ ಯಗಿಲ ನಟ್ಟುನ ಸ್ಥಿತಿ ಬರುವ ನರಮಾನಿ ದೇವೇರು ಪನ್ಪಿ
ನರಮಾನಿ ಕಾಸು ಮಲ್ಪುನ ಆಸೆ ನಜ ಆ ದೇವರಡ ನಟ್ಟೋನು ಯಾ ಸ್ಥಿತಿ ತ್ಯಾಗಾಡು ಬದುಕಂಡ ಪುಂಡು ನಮ್ ಪೊರ್ಲ ಜೀವನ ಪಟ್ಟದ ಯಗಿಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡು ನಂಬುನುಯ ನರಮಾನಿ ಸ್ವಾರ್ಥದ ಸಂಗನು ಬುಡ್ದು ಎಟ್ಟೆಪ್ಪು ಬೈಕೆಲಯ ಈ ಎಟ್ಟೆಪ್ಪು ಬೈಕೆಲಯ ಧರ್ಮೋದ ಸಾದಿಡು ನಡೆದು ನಿಷ್ಠೆಡು ಬದುಕಿಲಯ ಈ ನಿಷ್ಠೆಡು ಬದುಕಿಲಯ ಕಾರ್ಣಿಕ ದಿಂಜಿನ ದೈವ ಉಂಟಿನ ನೆಲಬುಂದು ಬಂಗಾರು ಸಿರಿ ಸತ್ವದ ಕೊಲ್ಲುದ ಸ್ಥಾನಬುಂದು ದೈವ ಶಕ್ತಿ ನಂಬಿಕೆಡೆ ನಂಬೊಡು ಮತೇನೆಲ್ಲ ಪಟ್ಟದ ಜಗಿಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡುಂದು ನಂಬೋನುಯ ನರಮಾನಿ ಮೂಲ ಕಾರಣ ಪುರಾಸನೆ ನಂಕ ಪುರಾಸನೆ ಮದ ಏರಿ ಮಲ್ಲ ತೆಗೆದಾಯ ಭೂಮಿಗೆ ದಿನ್ನನೆ ಈ ಭೂಮಿಗೆ ದಿನ್ನನೆ ತುಪಿ ನಾರ ಮಾತಾ ಮಿತ್ತಡು ತುವಂದುಲ್ಲೆರು ತುದೂಲ ತುವಂದಿಲೆಕ್ಕ ಮಲ್ತಂಡ ಮಿತ್ತಲೆ ಪೇರು ದೈವ ಶಕ್ತಿ ನಂಬಿಕೆಡೆ ನಂಬೋಡು ಮತೇನಿಲ್ಲ ಪಟ್ಟದ ಜಗಿಲ ನಟ್ಟು ನಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪುನ ಉಂಡುಂದು ನಂಬೋನುಯ ನರಮಾನಿ ಆಸೆ ಮಲ್ಪುನ ಆಸೆ ನಯ ಆ ದೇವರಡ ನಟ್ಟೋನುಯ ಪ್ರೀತಿ ತಾಗೋಡು ಬದುಕಂಡ ಪುಂಡು ನಮ್ಮ ಪೊಲ್ಲ ಜೀವನ ಪಟ್ಟದ ಯಗಿಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡುಂದು ನಂಬೋನುಯ ನರಮಾನಿ ಆ ದೇವರ ಪನ್ಪುನಂಚಿತ್ನ ಮೂಲ ನಂಬಿಕೆಗೆ ಅಜೆ ಕೊರ್ದು ಮೂಢ ನಂಬಿಕೆಯನ್ನು ಬರೀಟದಿದ್ದು ನಮ್ಮ ದುಂಬೊತ್ತಾಂದಾಂಡ ನಮ್ಮ ಜೀವನಗ ಆ ರೀತಿದ ಪುರ ಸಹಕಾರ ಆಪುಂಡು ಪಂಡದು ಒಂಜಿ ಪದ್ಯದ ಮೂಲಕ ತೋಚ್ಪಾಯಿ ನಂಚಿತ್ನ ಉಪನ್ಯಾಸಕರಾಯಿನ ನಾಗರಾಜ್ ಮೇರೆಗೆ ಸೊಲ್ಮೇಲ್ನ ಸಂದಾಯಿತ ಮಂತೊಂದು ನನ್ನ ದುಂಬುಗು ಇಂಚರ ಕಾರಂತ್ ಮೇರೆಡ್ದು ಪದ್ಯ ಇಂಚರ ಕಾರಂತ್ ವೇದಿಕೆಗೆ ಬರಡುದು ಕೇನುವುದಿಲ್ಲ. ಹಲೋ ಕಣ್ಣಿಗೆ
ಕೃಷ್ಣನ ತೋರುವ ಪ್ರೀತಿಯು ನೀಡಿದ ಕಣ್ಣು ಪ್ರೀತಿಯು ನೀಡಿದ ಕಣ್ಣು ಲೋಕದ ಕಣ್ಣಿಗೆ ರಾಧೆಯು ಕೂಡ ಎಲ್ಲರಂತೆ ಒಂದು ಹೆಣ್ಣು ನನಗೂ ಆಕೆ ಕೃಷ್ಣನ ತೋರುವ ಪ್ರೀತಿಯು ನೀಡಿದ ಕಣ್ಣು ಪ್ರೀತಿಯು ನೀಡಿದ ಕಣ್ಣು
ಶ್ರೀಕೃಷ್ಣನ ಮೇಲೆ ರಾಧೆಯು ತೋರಿದ ಪ್ರೀತಿಯನ್ನು ಬಹಳ ಸುಂದರವಾಗಿ ಬರೆದಿರುವಂತಹ ಡಾಕ್ಟರ್ ಎಚ್.ಎಸ್. ವೆಂಕಟೇಶಮೂರ್ತಿಯವರ ಸಾಹಿತ್ಯದ ಹಾಡನ್ನು ಬಹಳ ಅರ್ಥಪೂರ್ಣವಾಗಿ ಭಾವಪೂರ್ಣವಾಗಿ ಹಾಡಿದಂತಹ ಇಂಚರ ಕಾರಂತಿಯವರಿಗೆ ಧನ್ಯವಾದಗಳನ್ನು ತಿಳಿಸ್ತಾ ಇನ್ನು ಮುಂದೆ ವೇದಿಕೆಯಲ್ಲಿ ಪ್ರಣಮ್ಯಾರವರಿಂದ ಭರತನಾಟ್ಯ ಪ್ರದರ್ಶನ. ಅದಕ್ಕಿಂತ ಮುಂಚೆ ಸಾರ್ವಜನಿಕರಲ್ಲಿ ಒಂದು ಸೂಚನೆ ಇದೆ. ಸಂಜೆ 4ರಿಂದ 6 ಗಂಟೆಯ ತನಕ ನಡೆಯುವಂತಹ ದೈವಾರಾಧನೆ ವಿಚಾರ ಸಂಕಿರಣದ ನಂತರ ಹಾಗೂ ದೈವ ನರ್ತಕರ ಸಮ್ಮೇಳನದ ಮುಂದೆ ಇರುವಂತಹ ಸಮಯದಲ್ಲಿ ಸಂಧಿಪಾರ್ಧನದ ಸ್ಪರ್ಧೆ ಹಾಗೂ ಸಾರ್ವಜನಿಕರಿಗೆ ರಸಪ್ರಶ್ನೆ ಸ್ಪರ್ಧೆ ನಡೀಲಿಕ್ಕಿದೆ. ಸಾರ್ವಜನಿಕರಿಗೆ ರಸಪ್ರಶ್ನೆ ಸ್ಪರ್ಧೆಯಲ್ಲಿ ಮೊದಲು ಬಂದಂತಹ 50 ಸ್ಪರ್ಧಿಗಳಿಗೆ ಮಾತ್ರ ಅವಕಾಶವನ್ನು ನೀಡಲಾಗ್ತದೆ. ಮಾತೆರ್ಲ ಭಗವದ್ಭಕ್ತರಿಡ ವಿನಂತಿ ಸೂಚನೆ 4 ಗಂಟೆ 5 ಗಂಟೆ ಮುಟ್ಟ ನಡಪುನಂಚಿತ್ನ ದೈವಾರಾಧನೆ ವಿಚಾರರ ಸಂಕಿರಣ ಕರಿತದು ಬುಕ್ಕ ದೈವ ನರ್ತಕರ ಸಮ್ಮೇಳನ ಆಪುನೆಕ್ ದುಂಬು ಸಂಧಿಪಾರ್ಧನದ ಸ್ಪರ್ಧೆ ಅಂಚನೆ ರಸಪ್ರಶ್ನೆ ಸ್ಪರ್ಧೆ ನಡಪೇರುಂಡು. ರಸಪ್ರಶ್ನೆ ಸ್ಪರ್ಧೆ ಸಾರ್ವಜನಿಕರಿಗೆ ಪುನರ್ದಾದ ದುಂಬುಗು ಬತ್ತದ 5 ಜನ ಪುದರ್ ಕೊರಪೇರ ಅಕ್ಲೆಗೆ ಮಾತ್ರ ಅವಕಾಶ ಇಪ್ಪುಂಡು. ಬುಕ್ಕ ಬತ್ತನಕ್ಲೆಗೆ ಅವಕಾಶ ಇಪ್ಪುಜಿನ್ ಪಣ್ಣೊಂದು. ಇದೀಗ ನಿಮ್ಮ ಮುಂದೆ ಪ್ರಣಮ್ಯಾರವರು. ಸೇರುಡು ಮಾತೆರೆ ಪರ್ವದಾಲೆ ಸಿಗಿ ಪರುಡುಯೇ ಸರುವೆರಿ ಪರ್ವದ ಸೇರುಡು ಮಾತೆರೆ ಪರ್ವದಾಲೆ ಸಿಗಿ ಪರುಡುಯೇ ಸರುವೆರಿ ಪರ್ವದ. ನಮಃ ಶಿವಾಯ ಶಿವಾಯ ನಮಃ ಮಹಾದೇವ ಶಿವ ಶಂಭೋ ಶ್ರೀ ಮಹಾದೇವ ಶಿವ ಶಂಭೋ ಶ್ರೀ ಮಹಾದೇವ ಶಿವ ಶಂಭೋ ಶ್ರೀ ಮಹಾದೇವ ಶಿವ ಶಂಭೋ ಶ್ರೀ ಮಾರಕೋಟಿ ಸುಂದರ ಪ್ರಭೋ ಶ್ರೀ ಮಹಾದೇವ ಶಿವ ಶಂಭೋ ಧೀಂ ಧೀಂ ತಕ್ಕ ಧಿಮ್ಮಿ ಧಿಮ್ಮಿ ತದ್ಧಿಮ್ಮಿತ್ತ ಧಿಮ್ಮಿ ತರಿಕಿಟ ತತ್ತರಿಕಿಟ ತತ್ತರಿಕಿಟ ತದ್ಧಿಮ್ಮಿತ್ತ ತರಿ ತರಿಕಿಟ ತಕ ಸಹಸ್ರ ಕೋಟಿ ಜನಪಾಲನಾ ಸಹಸ್ರ ಕೋಟಿ ಜನಪಾಲನಾ ಸಾಧು ಸಂರಕ್ಷಣ ಪಾವನ ಸಾಧು ಸಂರಕ್ಷಣ ಪಾವನ ತಟವನ ಮುನಿ ಜನ ಸಕಲ ಸುರಾಸುರ ಸನ್ನುತ ಪಾದ ಕಿಂಕಿಣಿ ಝಂ ಝಂ ಝಣ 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 ನೂಪುರ ಲಯ ಗತಿ ಕಣ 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 ವಿಧಿ ಹರಿ ಸೇವಿತ ಸಾಧು ಸಂರಕ್ಷಣ ಪಾವನ ಸಾಧು ಸಂರಕ್ಷಣ ಪಾವನ ಮಹಾದೇವ ಶಿವ ಶಂಭೋ ಸರ್ವೇಶ್ವರ ಕರುಣಾಕರಮೂರ್ತೆ ಸಾಮಗಾನ ಪ್ರಿಯ ವೇದ ಪೂರ್ತೆ ಸರ್ವೇಶ್ವರ ಕರುಣಾಕರಮೂರ್ತೆ ತಕ್ಕುಡು ದಿಕ್ಕುಡು ತಕ ತರಿಕಿಟ ತಕ ತಾಂ ತಕ್ ತತ್ ತಕ್ಕಿಟ ಕಿಟ ತಕ ತರಿಕಿಟ ಕಿಟ ತಕ ತಾಂಡವ ಅಂಬರ ದಿಕ್ಕಿಟ ಕಿಟ ತಕ ದಿಮಿ ಕಿಟ ಕಿಟ ತಕ ವ್ಯಾಘ್ರ ಚರ್ಮಧರ ತುಂ ಕಿಟ ಕಿಟ ತಕ ತೊಣ ಕಿಟ ಕಿಟ ತಕ ತ್ರಿಶೂಲಧರ ನಂ ಕಿಟ ಕಿಟ ತಕ ನನ ಕಿಟ ಕಿಟ ತಕ ನಂದಿ ವಾಹನ ನಾದಯೋಗ ಪ್ರಿಯ ನಾದಯೋಗ ಪ್ರಿಯ ಸಾಮಗಾನ ಪ್ರಿಯ ವೇದ ಪೂರ್ತೆ
परमेश्वर गंगाधर कीर्ते परमेश्वर गंगाधर कीर्ते जगनं किटतक तुकतक तत्तकतां जग जग जय जय शशिर विभूषित परमेश्वर गंगाधर कीर्ते पतित पावन श्री पशुपते पतित पावन श्री पशुपते तद्धीं धीं धीं तरूप भयंकर ढमरुग हस्त तृतीय सहस्र दीक्षित नाथ नटेश कौत्वं तक तक तां दिगि दिगि तै तक तु दिक् तु ता किट तुं किट किट तगिडं तुं किट किट तगिडं किन्नं किट तक दिक्कुत्तां तत्तां पतित पावन श्री पशुपते पतित पावन श्री पशुपते ताहत्तीकु तक्कत्तीकु तारित चेम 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 येम तत्रितक्क तत्तयित्त तयित्त तयित्त यित्त तक्क तक तयित्त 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 यित्त तक्क तक तरिकिट तक नक तरिकिट तक दीं दीं दिननं तरि तक तरि तकदिकु तकदिकु तदिकिनतो महादेव शिव शंभो श्रीमारकोटि सुंदर प्रभो श्री महादेव शिव शंभो शिव शंभो शिव शंभो ಆಂಗಿಕಂ ಭುವನಂ ಯಸ್ಯ ವಾಚಿಕಂ ಸರ್ವವಾಂಗ್ಮಯಂ ಆಹಾರ್ಯಂ ಚಂದ್ರತಾರಾತೀತಂ ನಮಃ ಸಾತ್ವಿಕಂ ಶಿವಂ ಎನ್ನುವಂತೆ ನಾಟ್ಯಾಧಿಪತಿಯಾದಂಥ ಶ್ರೀ ಶಿವನನ್ನು ತನ್ನ ನೃತ್ಯದ ಮೂಲಕ ಅಭಿನಮಿಸಿದ ಪ್ರಣಮ್ಯ ಇವರಿಗೆ ವಂದನೆಗಳನ್ನು ಸಲ್ಲಿಸ್ತಾ ಇನ್ನು ಮುಂದಕ್ಕೆ ನಮ್ಮ ಕಾಲೇಜಿನ ಉಪನ್ಯಾಸಕರಿಂದ ಇನ್ನೊಂದು ಹಾಡು. ಇದೀಗ ನಮ್ಮ ಕಾಲೇಜಿನ ಉಪನ್ಯಾಸಕರು ನಿಮ್ಮ ಮುಂದೆ. ಹಲೋ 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 जाना जिंदा
लम्हे में ये लम्हा कहाँ था मेरा, अब है सामने इसे छू लूं जरा, मर जाऊं या जी लूं जरा, खुशियाँ चूम लूं या रो लूं जरा, मर जाऊं या जी लूं जरा। मुझे कहीं बाकी थोड़ी सी जिंदगी। जलते हुए तन को छाया पेड़ की मिल गई, लूटे बच्चे की हंसी जैसे फसलाने से फिर खिल गई। कुछ ऐसा है अब महसूस दिल को हो रहा है, बरसों पे पुराने जख्म पे मरहम लगा सके। कुछ ऐसी रहम इस लम्हे में है, ये लम्हा कहाँ था मेरा, अब है सामने इसे छू लूं जरा, मर जाऊं या जी लूं जरा, खुशियाँ चूम लूं या रो लूं जरा, मर जाऊं या जी लूं। थैंक यू। ತಮ್ಮ ಮಧುರ ಕಂಠದಿಂದ ಚಿತ್ರಗೀತೆಯನ್ನು ಬಹಳ ಸುಂದರವಾಗಿ ಪ್ರದರ್ಶಿಸಿದಂತಹ ಕಾಲೇಜಿನ ಉಪನ್ಯಾಸಕರಾದ ಜಾಸ್ಟಮ್ ಹಾಗೂ ನಾಗರಾಜ್ ಇವರಿಗೆ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ತಿಳಿಸ್ತಾ ಮುಂದಕ್ಕೆ ಕೊನೆಯ ಕಾರ್ಯಕ್ರಮ ಸ್ಫೂರ್ತಿ ಭಟ್ ಇವರಿಂದ ಹಾಡಿನ ಮೂಲಕ ನಮ್ಮ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳಿಸ್ತಾ ಇದ್ದೇವೆ. ಇದೀಗ ಸ್ಫೂರ್ತಿ ಭಟ್ ನಿಮ್ಮ ಮುಂದೆ. हरि हरि
ಥ್ಯಾಂಕ್ ಯು. ಬಹಳ ಸುಂದರವಾಗಿ ಹಾಡನ್ನು ಪ್ರದರ್ಶಿಸಿದಂತಹ ಸ್ಫೂರ್ತಿ ಭಟ್ ಇವರಿಗೆ ಧನ್ಯವಾದಗಳನ್ನು ತಿಳಿಸ್ತಾ ಪರ್ವ 2024 ಸಂಪತ್ ಬಿ ಸುವರ್ಣ ಇವರ ಸಂಚಾಲಕತ್ವದಲ್ಲಿ ನಡೆಯುತ್ತಿರುವಂತಹ ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ಸಂಸ್ಥೆಯ ವಿದ್ಯಾರ್ಥಿಗಳಿಗೆ ತಮ್ಮ ಪ್ರತಿಭೆಯನ್ನು ಅನಾವರಣಗೊಳಿಸುವರೆ ಈ ವೇದಿಕೆಯನ್ನು ನೀಡಿದಂತಹ ಎಲ್ಲ ಪದಾಧಿಕಾರಿಗಳಿಗೆ ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜು ಕಡೆಯಿಂದ ನಮ್ಮ ಬೆರಳುಗಳನ್ನೇ ಮುಗುಳುಗಳನ್ನಾಗಿಸಿ ನಿಮ್ಮ ಪಾದದ ದಡಿಯಲ್ಲಿ ಇಡ್ತಾ ಬಹಳ ಹೃದಯಪೂರ್ವಕವಾದಂತಹ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆಯೇ ಇನ್ಫಿನಿಟಿ ಲರ್ನಿಂಗ್ ಅಕಾಡೆಮಿ ಹಾಗೂ ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜ್ ಇದರ ಅಧ್ಯಕ್ಷರು ಸುಮಂತ್ ಕುಮಾರ್ ಜೈನ್ ಹಾಗೂ ನಮ್ಮ ಪ್ರಾಂಶುಪಾಲರಾದಂತಹ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆಯವರ ಹಾಗೂ ಆಡಳಿತ ವರ್ಗದವರ ಎಲ್ಲರ ನಿರಂತರ ಬೆಂಬಲ ನಮ್ಮ ವಿದ್ಯಾರ್ಥಿಗಳನ್ನು ಉಪನ್ಯಾಸಕರನ್ನು ಇವತ್ತು ಈ ವೇದಿಕೆಯಲ್ಲಿ ತಂದು ನಿಲ್ಲಿಸಿದೆ ಅಂತ ಹೇಳ್ತಾ ನಮ್ಮ ಶಿಕ್ಷಣ ಸಂಸ್ಥೆಯ ಹೆಸರುಗಳೇ ಹೇಳುವಂತೆ ಇನ್ಫಿನಿಟಿ ಅರ್ಥಾತ್ ಅಪರಿಮಿತ ನಮ್ಮ ಶಿಕ್ಷಣ ಸಂಸ್ಥೆಯ ವಿದ್ಯಾರ್ಥಿಗಳಿಗೆ ನೀಡುವ ಬೆಂಬಲ ಯಾವತ್ತು ಅಪರಿಮಿತ ಹಾಗೂ ಎಕ್ಸೆಲ್ ಇವತ್ತು ವಿದ್ಯಾರ್ಥಿಗಳನ್ನು ಶೈಕ್ಷಣಿಕ ರಂಗದಲ್ಲಾಗಿರಬಹುದು, ಸಾಮಾಜಿಕ ರಂಗದಲ್ಲಾಗಿರಬಹುದು, ಸಾಂಸ್ಕೃತಿಕ ರಂಗದಲ್ಲಾಗಿರಬಹುದು ರಾಜ್ಯದಲ್ಲೇ ಉನ್ನತ ಸ್ಥಾನವನ್ನು ನೀಡುವಲ್ಲಿ ಸಹಕರಿಸಿದೆ. ಹಾಗಾಗಿ ನಮ್ಮ ಶಿಕ್ಷಣ ಸಂಸ್ಥೆಯ ಎಲ್ಲ ಆಡಳಿತ ಮಂಡಳಿಯ ಸದಸ್ಯರಿಗೂ ಹಾಗೂ ಈ ಕಾರ್ಯಕ್ರಮವನ್ನು ಆಯೋಜಿಸಿದ ಎಲ್ಲರಿಗೂ ಧನ್ಯವಾದಗಳನ್ನು ತಿಳಿಸ್ತಾ ಮುಂದಕ್ಕೆ ಇದೇ ವೇದಿಕೆಯಲ್ಲಿ ದೈವಾರಾಧನೆ ವಿಚಾರ ಸಂಕಿರಣ ಹಾಗೂ ದೈವ ನರ್ತಕರ ಸಮ್ಮೇಳನ ಜರುಗಲಿಕ್ಕಿದೆ. ಅದಕ್ಕೂ ಕೂಡ ನಿಮ್ಮ ಪ್ರೋತ್ಸಾಹ ಹಾಗೆ ಇರಲಿ ಹಾಗೂ ಆಗಮಿಸಿ ನಮ್ಮ ವಿದ್ಯಾರ್ಥಿಗಳನ್ನ ಹರಸಿದಂತಹ ಎಲ್ಲ ಭಗವದ್ ಭಕ್ತರಿಗೆ ಧನ್ಯವಾದಗಳನ್ನು ತಿಳಿಸ್ತಾ ಕಾರ್ಯಕ್ರಮಕ್ಕೆ ತಿಲಾಂಜಲಿ ನೀಡ್ತಾ ಇದ್ದೇವೆ. ಧನ್ಯವಾದಗಳು. ಎಕ್ಸೆಲ್ನ ಮಕ್ಕಳಿಗೆ ಒಂದು ಗ್ರೂಪ್ ಫೋಟೋ ಇದೆ ನಿಲ್ಲಿ. ಎಕ್ಸೆಲ್ನ ಕಲಾವಿದರು ಯಾರೆಲ್ಲ ಇವಾಗ ಕಾರ್ಯಕ್ರಮ ಕೊಟ್ಟರೆ ದಯವಿಟ್ಟು ವೇದಿಕೆಗೆ ಬನ್ನಿ, ಒಂದು ಗ್ರೂಪ್ ಫೋಟೋ ತೆಗೆಯುವ. ಓಂಕಾರ ಯುವಕ ಮಂಡಲದ ಸದಸ್ಯರಿದೆ ಮತ್ತು ಅವರ ವೇದಿಕೆ ದಡೆ ಬರಡು ಈ ಹೊರತು ಬಾರಿ ಪೊರ್ಲಡು ಈ ಚಾವಡಿಡು ಸಹನ ನವೀನ್ ಕುಮಾರ್ ಮರಿಕ್ ಬೊಕ್ಕ ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜ್ ಗುರುವಂಕೆರೆ ಮುಲ್ತ ವಿದ್ಯಾರ್ಥಿ ಹಿಡಿದು ಬಾರಿ ಪೊರ್ಲದ ಎಕ್ಸೆಲ್ ಕಲಾ ವೈಭವ ನೃತ್ಯದ ಹೊರಟು ಹಾಸ್ಯದ ರಂಜನೆನು ಕೊರ್ಪನೆತ ಮುಖಾಂತರ ಬಾರಿ ಪೊರ್ಲಡು ಈ ಚಾವಡಿಡು ಅವೇನು ಸುಧಾರಿಕೆ ಮಲ್ತಾರೆ. ನಿರೂಪಣೆದ ಹೊರಟು ಸುಧಾರಿಕೆ ಮಲ್ತಿನಕ್ಲಿಗಲ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಕೂಟಗ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ವಿದ್ಯಾ ಜೀವನ ನಲ್ಲಾತನಿಕಲ್ನ ಎಡ್ಡೆ ಅವಾರ್ಡ್ ವಿದ್ಯೆದ ಒಟ್ಟಿಗೆ ಶಿಕ್ಷಣದ ಒಟ್ಟಿಗೆ ಕಲೆ ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ ಮೇಲೆರಡು ಪಂಪಿನ ಚಿತ್ತಿನ ಆಶೀರ್ವಾದದ ಹೊರಟು ದಯಮಲ್ತದ ಮಾತೆರ್ಲವರ ಚಾವಡಿಗೆ ಬರಡು ಪಣದಕ್ಕೆ ಏನೊಂದಲ್ಲ ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜ್ ಗುರುವಂಕೆರೆ ಮುಲ್ತ ಮಾತ ಬರವು ಸರವು ಕಲ್ಪನಾ ಶಾಲೆದ ಜೋಕುಲು ಅಂಚನೆ ಉಪನ್ಯಾಸಕ ಎರ್ನಕಲು ದಯಮಲ್ತದ ಎಕ್ಸೆಲ್ ಕಲಾ ವೈಭವನ ನಡಪಾದಕೋರ್ನ ಅಂಚಿತಿನ ನಿಗ್ಲೇನೆ ಚಾವಡಿಗೆ ಎತ್ಕೊಂದುಲ್ಲ ಅಂಚನೆ ಉಪನ್ಯಾಸಕ ಎರ್ನಕಲು ಪ್ರಾಂಶುಪಾಲರು ದಯಮಲ್ತದ ಚಾವಡಿಗೆ ಬರಡು ಪಣದಕ್ಕೆ ಏನೊಂದುಲ್ಲ ದಯಮಲ್ತದ ಶ್ರೀ ಸನ್ಯಾಸಿಗುಳಿಗ ಕ್ಷೇತ್ರ ರತ್ನಗಿರಿ ಮುಲ್ತ ಸನ್ಯಾಸಿಗುಳಿಗ ಕ್ಷೇತ್ರದ ಜೀರ್ಣೋದ್ಧಾರ ಅಂಚನೆ ಪುನರ್ ಪ್ರತಿಷ್ಠೆದ ಮಹಾ ಉಜ್ಜೆಯಡು ನಡಪುನಂಚಿತಿನ ಪರ್ವ 2024 ತುಳುನಾಡ ದೈವಾರಾಧಕರ್ನ ಮಹಾ ಸಮ್ಮೇಳನಡು ಎನಿತ ಈ ದಿನ ಬಾರಿ ಪೊರ್ಲುದ ರಂಗಿತದ ಲೇಸನ ನಡಪಾದುಕೊರ್ನ ಚಿತ್ತನ ಎಕ್ಸೆಲ್ ಕಲಾ ವೈಭವ ಪಂಪಿನ ಚಿತ್ತನ ಲೇಸನ ಮೂಡಾದು ಕೊಡ್ದು ಚಾವಡಿನ ಗಲ್ಕ್ ಮಲ್ತಿನ ಚಿತ್ತನ ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜ್ ಗುರುವಂಕೆರೆ ಮುಲ್ತ ವಿದ್ಯಾರ್ಥಿಗಳು ದಯಮಲ್ತದ ಉಪನ್ಯಾಸಕರನ್ನ ಒಟ್ಟಿಗೆ ನಿಖಲ್ನ ಶಿಕ್ಷಕರನ್ನ ಒಟ್ಟಿಗೆ ಪ್ರಾಂಶುಪಾಲರ್ನ ಒಟ್ಟಿಗೆ ದಯಮಲ್ತದ ಚಾವಡಿಗೆ ಬಲೆ ಎಂಕಲ್ನ ಕಜ್ಜದ ಗುರುಕಾರಾಯನ ಚಿತ್ತನ ಶ್ರೀ ವಿಶ್ವೇಶ್ ಕಿಣಿ ಅಂಚನೆ ಗುರುಕಾರಾಯನ ಚಿತ್ತನ ಶ್ರೀ ಸಂಪತ್ ಬಿ ಸುವರ್ಣ ದಯಮಲ್ತದ ಚಾವಡಿಗೆ ಬರಡು ಪಣದಕ್ಕೆ ಅನ್ನೊಂದುಲ್ಲ ಬಾರಿ ಪೊರ್ಲದ ನೃತ್ಯ ಕಜ್ಜದ ಗುರಿಕಾರಾಯನ ಚಿತ್ತನ ಶ್ರೀ ವಿಶ್ವೇಶ್ ಕಿಣಿ ಅಂಚನೆ ಗುರುಕಾರ್ ಶ್ರೀ ಸಂಪತ್ ಬಿ ಸುವರ್ಣ ಗುತ್ತದ ಗುರುಕಾರಾಯನ ಚಿತ್ತನ ಮನೋಜ್ ಕುಮಾರ್ ನೆಕ್ಕಿಲೊಟ್ಟು ದಯಮಲ್ತದ ಚಾವಡಿಗೆ ಬಲೆ ಯುಗ ಯುಗ ಮಗರ್ನಲ ಪರ್ವ 2024 ನೆಂಪಾದು ಒರಿಯೋಡು ಪಂಪಿನ ಚಿತ್ರ ನಿಲೆಟ್ ಈ ಪೊತ್ತೊಡು ನಿಕ್ಲೆಗೆ ಮಾನ್ಯಾದಿಗೆದ ಒಟ್ಟಿಗೆ ಒಂಜಿ ನೆಂಪುದ ಭಾವಚಿತ್ರ ಈ ಪೊತ್ತೊಡು ಸಹನ ನವೀನ್ ಕುಮಾರ್ ಮರಿ ಮುಕುಲ್ನ
ಒಟ್ಟುಗು ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜ್ ಗುರುವೆಂಕೆರೆ ಮುಲ್ತ ವಿದ್ಯಾರ್ಥಿಲಿಡ್ದು ಈತ ಪುರ್ತು ಬಾರಿ ಪೊರ್ಲುದ ಕಲೆನ ಮಾನಾಯರ್ ಈ ಪುರ್ತುಡು ನಿಕ್ಲಿಗೆ ಮಾನ್ಯಾದಿಗೆನ ಕೊರೊಂದುಲ್ಲೇರು ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜಿದ ಪ್ರಾಂಶುಪಾಲರು ಆಯ್ನ ಚಿತ್ರಣ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಬೇರೆ ಈ ಪುರ್ತುಡು ಮಾನವೊಂದುಲ್ಲೇರು ಸಂಪತ್ ಸುವರ್ಣ ಆದಿಯೇ ಭಯಭಕ್ತಿ ನಂಬಿಕೆಡೆ ಬರುವನೇ ಉತ್ತರ ಕರಾವಳಿ ದೈವ ನಿಲಟಿ ಪರಂಪರೆದ ಆದಿಯೇ ಭಯಭಕ್ತಿ ನಂಬಿಕೆಡೆ ಬರುವನೇ ಉತ್ತರ ಸಮಾವೇಶ ಪಂಕ್ತಿಲೇಸಿ ಚಾದರಿಲ್ಲು ಸೇರರು ಕೇಳೋಗು ವಿಚಾರಗೋಷ್ಠಿ ವಿದ್ವಾಂಸ ಮದಿಗುಡು ಸೇರುಡು ಮಾಥೆರಿ ಪರ್ವದಾಲೇಸಿಗಿ ಪನೊಡುಯೇ ಸರ್ವೇರಿ ಪರ್ವದ ತಿರಿಯೇನೆ ಗೌರವನು ಸಂದಾದಿ ಬೇಲೆದ ಬೇನೆನಿ ಕೇನೊಡು ಮಂಡನೆದ ನಿರ್ಣಯನು ಸರಕಾರದ ಗಮನದೀಲೆ ಗೌರವನು ಸಂದಾದಿ ಬೇಲೆದ ಬೇನೆನಿ ಕೇನೊಡು ಮಂಡನೆದ ನಿರ್ಣಯನು ಸರಕಾರದ ಗಮನದೀಲೆ ಈ ಬರುವ ತೋಜಾವಡು ದೂರ ದಿಟ್ಟಿ ಗಮನ ಪರ್ವದಿಡೆ ಕೊರಡಣ್ಣ ಸಮಾವೇಶ ಹೊಸದಿಕ್ಕಿ ಸೇರುಡು ಮಾತೆರಿ ಪರ್ವದ ಲೇಸಿಗೆ ಪನೊಡುಯೇ ಸರ್ವೇರು ಪರ್ವದ ಸೇರುಡು ಮಾತೆರಿ ಪರ್ವದ ಲೇಸಿಗೆ ಹಾಲ್ ಚೆಕ್ ಹಾಲ್ ಚೆಕ್ ತೇಮಲ್ತದ ದೈವ ನರ್ತಕೇರ್ನ ಪುದರ್ನ ಕೊರಂದಿನಕಲು ಬೈದಿನಂಚಿತಿನ ಮಾತ ದೈವ ನರ್ತಕೇರ್ ಮುಲ್ಪ ಪುದರ್ನ ಕೊರಡು ಪಣದಕ್ಕೆ ಏನೊಂದಲ್ಲ ಚಾಬಡ್ದ ಕೈತಲೆ ಸನ್ಯಾಸಿಗಳಿಗ ಕ್ಷೇತ್ರಡು ನಡಪುನಂಚಿತ್ತಿನ ಜೀರ್ಣೋದ್ಧಾರ ಆಯ್ನಂಚಿತ್ತಿನ ಪೊರ್ಲಸಿರಿ ಸಿಂಗಾರದ ದೈವಸ್ಥಾನಡು ಪುನರ್ ಪ್ರತಿಷ್ಠೆ ಮಹಾ ಉಜ್ಜಯ ನಡಪುನಂಚಿತ್ತಿನ ಪುರ್ತು ಈ ಲೆಕ್ಕಡು ಮಲ್ಪುನಂಚಿತ್ತಿನ ಪರ್ವ 2024 ಮಲ್ಲ ಲೇಸು ದಾಖಲೆನ ಬರೆಪುನಂಚಿತ್ತಿನ ಲೇಸುಡು ನಮ್ಮ ಉಲ್ಲ ಇನಿ ರಡ್ಡನೇ ದಿನ ಪರ್ವ 2024 ತುಳುನಾಡ ದೈವಾರಾಧಕೇರ್ನ ಮಹಾ ಸಮ್ಮೇಳನದ ದೈವಾರಾಧನೆ ವಿಚಾರ ಸಂಕಿರಣ ನಡಪುನಂಚಿತ್ತಿನ ಪುರ್ತುಡು ನಮ್ಮ ಉಲ್ಲ ಬೈದಿನಂಚಿತ್ತಿನ ಎಂಕಲ್ನ ಎನಿತ ಬಿನ್ನೆರೇನು ಮೋಕೆಡು ಎತ್ಕೊಂದುಲ್ಲ ಇನಿ ಲೇಸು ಸುಧಾರಿಕೆ ಮಲ್ಪುನಂಚಿತ್ತಿನ ಈ ವಿಚಾರ ಸಂಕಿರಣನ ಸಮಧಾರಿಕೆ ಮಲ್ಪುನಂಚಿತ್ತಿನ ಪೆರ್ಮೆದ ಕವಿ ತುಳು ಕತೆ ನಾಟಕ ರಚನೆದ ಪೆರ್ಮೆದ ಸಾಹಿತಿ ಆಕಾಶವಾಣಿದ ಸ್ವರ ಕಲಾವಿದರು ಕುಡ್ಲ ಆಕಾಶವಾಣಿಡ್ ಅವ್ಯತೋ ತುಳು ಕನ್ನಡ ಕಾರ್ಯಕ್ರಮ ಸಂಘಟಕರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಅಧ್ಯಯನ ಪೀಠದ ಜಬೇದಾರಿದಾರ್ ಮಸ್ತ್ ಕವಿಗೋಷ್ಠಿಡ್ ಪಾಲ್ಪಡೆಯನಂಚಿತ್ತಿನ ಎಂಕಲ್ನ ಮೋಕೆದ ಶ್ರೀ ಮುದ್ದು ಮೂಡುಬೆಳ್ಳೆ ಬೇರೆ ಚಾವಡಿಗೆ ಬರಡು ಪಣದಕ್ಕೆ ಏನೊಂದಲ್ಲ ದೈವಾರಾಧನೆ ವಿಚಾರ ಸಂಕಿರಣದ ಇನಿತ ವಿಚಾರ ಪ್ರಸ್ತುತಿಡ್ ಸಮನ್ವಯ ಕಾರ್ಯರು ಆಯ್ನಂಚಿತ್ತಿನ
ವಿಶ್ರಾಂತ ಉದ್ಘೋಷಕರು ಆಕಾಶವಾಣಿ ಕುಡ್ಲ ಮೇರೆ ಚಾವಡಿಗೆ ಬಲೆ ಇರೇನು ಮೋಕೆಡು ಈ ಚಾವಡಿಗೆ ಎತ್ಕೊಂದುಲ್ಲ ಇನಿ ಎಂಕಲ್ನ ಒಟ್ಟಿಗೆ ಪಾಲು ಪಡೆಪುನಂಚಿತನ ದೈವಾರಾಧನೆ ವಿಚಾರ ಸಂಕೀರ್ಣ ಪಾಲು ಪಡೆಪುನಂಚಿತನ ಬಾಲಕೃಷ್ಣ ಪೂಜಾರಿ ಮಧ್ಯಸ್ಥರು ದಯಮಲ್ತದ ಚಾವಡಿಗೆ ಬರೋಡು ಬಾಲಕೃಷ್ಣ ಪೂಜಾರಿ ಮಧ್ಯಸ್ಥರು ಅಂಚನೆ NK ಸಾಲ್ಯಾನ್ ಮಾರೂರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಮಾನ್ಯಾದಿಗೆ ಅಂಚನೆ ನಲಿಕೆ ಸಮುದಾಯ ಸಮಾಜದ ಗುರಿ ಕಾರ್ಯರು NK ಸಾಲ್ಯಾನ್ ಮಾರೂರು ಮೇರ್ಲ ಚಾವಡಿಗೆ ಬರೋಡು ಪಣದಕ್ಕೆ ಏನೊಂದಲ್ಲ ಬಾಲಕೃಷ್ಣ ಪೂಜಾರಿ ಪಲ್ಲತ್ತಾರು ಮಧ್ಯಸ್ಥರು ದಯಮಂತದ ಚಾವಡಿಗೆ ಬಲೆಯ ಪಣದಕ್ಕೆ ಏನೊಂದಲ್ಲ ಅಂಚನೆ ಸಂಕೇತ್ ಪೂಜಾರಿ ದೈವಾರಾಧನೆ ಅಧ್ಯಯನ ಕಾರ್ಯರು ದಯಮಂತದ ಚಾವಡಿಗೆ ಬಲೆ ಪಣದಕ್ಕೆ ಏನೊಂದಲ್ಲ ದಿನೇಶ್ ಸುವರ್ಣ ರಾಯ್ ದೈವಾರಾಧನೆದ ಅಧ್ಯಯನ ಕಾರ್ಯರು ದಯಮಂತದ ಬತ್ತಿ ತನ್ನಾಡ ಚಾವಡಿಗೆ ಬರೋಡು ಪಣದಕ್ಕೆ ಏನೊಂದಲ್ಲ ಅಂಚನೆ ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜ್ ಗುರುವಂಕೆರೆದ ಪ್ರಾಂಶುಪಾಲರು ಆಯ್ನ ಚಿತ್ರ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಮೇರೆಲ್ಲ ಚಾವಡಿಗೆ ಇನಿತ್ತ ಈ ದಿನ ತಾನೇ ಲೆತ್ತೊಂದುಲ್ಲ ದಯಮಲ್ತದ ಚಾವಡಿಗೆ ಬರೋಡು ಪಣದಕ್ಕೆ ಏನೊಂದುಲ್ಲ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಪ್ರಾಂಶುಪಾಲರು ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜ್ ಗುರುವಂಕೆರೆ ಬಾಲಕೃಷ್ಣ ಪೂಜಾರಿ ಬಲ್ಕತ್ಯಾರು ಮಧ್ಯಸ್ಥರು ಈ ಪುತ್ತೋಡು ನಮ್ಮೊಟ್ಟಿಗೆ ಒಳ್ಳೆಯರು ಸಂಕೇತ್ ಪೂಜಾರಿ ದೈವಾರಾಧನೆ ಅಧ್ಯಯನ ಕಾರ್ಯರು ಶ್ರೀ NK ಸಾಲ್ಯಾನ್ ಮಾರೂರು ಪೆರಿಯ ದೈವ ನರ್ತಕರು ದಿನೇಶ್ ಸುವರ್ಣ ರಾಯಿ ದೈವಾರಾಧನೆದ ಅಧ್ಯಯನ ಕಾರ್ಯರು ಬೆರ್ನ ಸಾಧಿನ ತೂವೊಂದು ಈ ಲೇಸನ ದುಂಬುಕೊನೋ ಒಂದುಲ್ಲ ಬಾಲಕೃಷ್ಣ ಪೂಜಾರಿ ಪಲ್ಲತ್ತಾರು ಮೇರ್ಲ ಈ ಚಾವಡ್ಡುಳ್ಳೆರು ಪರ್ವ 2024 ತುಳುನಾಡದ ಕೂಡು ಕುಟುಂಬದ ಧೈರ್ಯ ತಾಂಗುನ ನಂಬೊಲಿಕೆಡು ಭಕ್ತಿನ ಕೊರ್ಪಿನ ಚಿತನ ಸತ್ಯ ಶಕ್ತಿಯೇ ದೈವ ಕುಟುಂಬದ ದೈವವಾದ ಮೆರೆತಂಡು ಕುಟುಂಬದ ಕಷ್ಟ ಸುಖಕ್ಕೆ ದೈವ ಬೆರಿಪತ್ತೊಂದು ಬತ್ತದ ನಿಲೆಯಾಯಿನ ಚಿತನ ಸತ್ಯಾಸತ್ಯತೆ ನಮ್ಮ ಪೆರಿಯಕಲ್ನ ಅವ್ಯಕ್ತ ಶಕ್ತಿಲೇನು ವ್ಯಕ್ತಿಡ ತೂಪಿನವೇ ದೈವಾರಾಧನೆದ ಉಳ ತಿರ್ಲು ಇಂಚಿತಿನ ತಿರ್ಲು ಜ್ಞಾನ ಕೊರ್ಪುನಂಚಿತಿನ ಪರ್ವ 2024 ರಡ್ಡನೆ ದಿನತ ಇನಿತ್ತ ಸುರುತ ವಿಚಾರ ಸಂಕೀರ್ಣನ ನಮ್ಮ ನಡಪ ಒಂದುಲ್ಲ ಬೈದನಂಚಿತನ ಮಾತ ಬಿನ್ನೆರೆಗೆ ಅಂಚನೆ ಈ ವಿಚಾರ ಸಂಕೀರ್ಣದ ಸಮದಾರಿಕೆದಾರಿಗೆ ಈ ಪುರ್ತುಡು ಮೋಕೆಡು ಎತ್ಕೊನೆರೆ ನಮ್ಮೊಟ್ಟಿಗೆ ಉಲ್ಲೆರು ಎಂಗಲ್ನ ಕೂಟದ ಗುರ್ಕಾರ್ ರಾಯನಂಚಿತನ ಸಂಪತ್ ಬಿ ಸುವರ್ಣ ಸನ್ಯಾಸಿ ಗುಳಿಗ ಕ್ಷೇತ್ರದ ಜೀರ್ಣೋದ್ಧಾರ ಬೊಕ್ಕ ಪುನರ್ ಪ್ರತಿಷ್ಠೆ ಉಜ್ಜಯ ಈ ಪೊರ್ತುಡು ಈ ಕೂಟದ ಗುರ್ಕಾರ್ ಶ್ರೀ ಸಂಪತ್ ಬಿ ಸುವರ್ಣ ಬೇರೆ ಪರ್ವ 2024 ಈ ವಿಚಾರ ಸಂಕೀರ್ಣದ ಎಂಗಲ್ನ ಮೋಕೆದ ಲೆಪ್ಪುಗು ಓಕೊಂದು ಬತ್ತಿನ ಚಿತನ ಮಾನ್ಯಾದಿಗೆದ ಬಿನ್ನೆರೇನು ಎತ್ಕೊನೋಡು ಪಣದಕ್ಕೆ ಏನೊಂದುಲ್ಲ ಎತ್ಕೋ ನಾಟಿಗೆದ ಪಾತೆರ ಸಂಪತ್ ಬಿ ಸುವರ್ಣ ಶ್ರೀ ಸನ್ಯಾಸಿಗುಳಿಗ ಕ್ಷೇತ್ರ ರತ್ನಗಿರಿ ಮತ್ತು ಜೀರ್ಣೋದ್ಧಾರ ಬುಕ ಪುನರ್ ಪ್ರತಿಷ್ಠೆ ಮಹೋತ್ಸವದ ಅಂಗವಾದಿ ಆಯೋಜಿಸಾಯನಂಚಿದ್ನ ಪರ್ವ 2024 ತುಳುನಾಡ ದೈವಾರಾಧಕಿರ್ನ ಮಹಾಸಮ್ಮೇಳನಗೆ ಕೋಡ್ಯಾತಿ ಉದಿಪನಾದೀನಿ 2ನೇ ದಿನಕ್ಕೆ ಪಾದಾರ್ಪಣೆ ಮಲ್ತೊಂದುಲ್ಲ ಕೋಡೆ ಪರ್ವ ಪನ್ಪುನ ದೈವಾರಾಧಕಿರ ಸಮ್ಮೇಳನ ಸನ್ಮಾನ್ಯ ಮೋಹನ ಆಳ್ವೇರ್ನ ಒಂಜಿ ದಿವ್ಯ ಹಸ್ತಡೆ ಉದ್ಘಾಟನೆ ಆದ ದೈವಾರಾಧನೆ ವಿಚಾರಡೆ ಒಂಜಿ PhD ಮಲ್ತನಂಚಿತ್ನ ಡಾಕ್ಟರ್ ಚಿನ್ನಪ್ಪ ಗೌಡ ಬುಕ್ಕ ಶ್ರೇಷ್ಠ ಜನಪದ ವಿದ್ವಾಂಸರಾಯನಂಚಿನ ಡಾಕ್ಟರ್ ಗಣೇಶ ಮೀನ್ ಸಂಕಮಾರ್ರೇನ ಒಂಜಿ ಉಪಸ್ಥಿತಿ ಇಟ್ಟು ಉದ್ಘಾಟನೆ ಆತಂಡೆ ಇನ್ನು 2ನೇ ದಿನಕ್ಕೆ ಕಾರ್ದಿ ಒಂದುಲ್ಲ ತುಳುನಾಡಡಿಪ್ಪುನಂಚಿತ್ನ ಜನಪದ ಸಂಸ್ಕೃತಿಗೆ ಶ್ರೇಷ್ಠ ಕೊಡುಗೆ ಕೊರ್ನಂಚಿತ್ನ ದೈವ ನರ್ತಕೆರೆನೆ ದೈವ ಪರಿಚಾರಕೆರೆನೆ ದೈವದ ಬೇತೆ ಚಾಕ್ರಿ ಮಲ್ಪನಕ್ಲೇನೆ ದೈವಸ್ಥಾನಲೇದ ಮುಖ್ಯಸ್ಥರ್ಲೇನೆ ಆಡಳಿತ ಮಂಡಲದಕ್ಲೇನೆ ಇಂಚ ಒಟ್ಟು ಮಾತೆರೆಲ್ಲ ಒಂದೇ ವೇದಿಕೆಗೆ ಕೊಣ್ತದು ಅಕ್ಲಿನ ಮೂಲಕ ಆ ವಿಚಾರ ಗೋಷ್ಠಿನೇ ಅಕ್ಲಿನ ವಿಚಾರಧಾರೆನೇ ಜನಸಾಮಾನ್ಯರನ್ನ ದುಂಬು ದೀಪುನಂಚಿತ್ನ ಜೊತೆಗೆ ಸರಕಾರದ ದುಂಬು ನಮಕ್ಕೆ ಬೋಡಾಯನಂಚಿತ್ನ ಬೇಡಿಕೆಲೇನೆ
ದೀಪುನಂಚಿತ್ನ ವಿಶೇಷ ಪ್ರಯತ್ನನೇ ಪರ್ವ ಅಂಚಿತ್ತೊಂಜಿ ಶ್ರೇಷ್ಠವಾಯಿನಂಚಿತ್ನ ಆಶಯ ಉದ್ದೇಶ ದೀವೊಂದು ಮಲ್ಪುನಂಚಿತ್ನ ಈ ಕಾರ್ಯಕ್ರಮದ ಒಂಜಿ ವಿಶೇಷವಾಯಿನಂಚಿತ್ನ ಭಾಗನೇ ದೈವಾರಾಧನೆದ ವಿಚಾರ ಸಂಕಿರಣ. ಈ ಒಂಜಿ ಸುರೂತ ದಿನ ನಡಪುನಂಚಿತ್ನ ಈ ವಿಚಾರ ಸಂಕಿರಣ ಉಂದು ಇಡೀ ಹಿಡಿದು ಶುರುವಾದ ಇನಿ ಎಲಂಜಿ 2 ತಾರೀಕು ಮುಟ ನಿರಂತರವಾದ 4 ದಿನಲ ಸುಮಾರು 35 ಜನ ದೈವಾರಾಧನೆಗೆ ಸಂಬಂಧಪಟ್ಟಂಚಿನ ಅಧ್ಯಯನಕಾರರು, ಸಂಶೋಧನೆಕಾರರು, ವಿದ್ವಾಂಸರ್ನಕ್ಲು ಪೂರ ಬರ್ತದೆ ದೈವಾರಾಧನೆದ ಬಗೆಗೆ ಮಾಹಿತಿ ವಿಚಾರಧಾರೆಲೇನೆ ನಮ್ಮದು ಮುಗಿದು ಇವರಲ್ಲೇರಿ ಅಂಚಿತ್ತೊಂಜಿ ಶ್ರೇಷ್ಠವಾಯಿನಂಚಿತ್ನ ಒಂಜಿ ಅರ್ಥಗರ್ಭಿತವಾಯಿನಂಚಿತ್ನ ಒಂಜಿ ಮಾದರಿಯಾಯಿನಂಚಿತ್ನ ಒಂಜಿ ಕಾರ್ಯಕ್ರಮದ ವಿಚಾರ ಸಂಕಿರಣಕ್ಕೆ ಸಮನ್ವಯಕಾರರಾದ ಬತ್ತನಂಚಿತ್ನ ಆಕಾಶವಾಣಿ ಮಂಗಳೂರಿನಿಂದ ನಿವೃತ್ತ ಉದ್ಘೋಷಕರು ಆಯ್ನಂಚಿತ್ನ ಬೇತೆ ಬೇತೆ ವಿವಿಲೆಡೆ ಉಪನ್ಯಾಸಕರಾದ ಬೇಲೆ ಮಲ್ತದಂಚಿತ್ನ ಜೊತೆಗೆ ಏತೋ ನಾಟಕಲು ಸಿನಿಮಾಲೆಗೆ ಒಂಜಿ ಕತೆ ಸಂಭಾಷಣೆಯನ್ನು ಬರೆತನಂಚಿತ್ನ ಹಿರಿಯ ವಿದ್ವಾಂಸರು ಆಯ್ನಂಚಿತ್ನ ಶ್ರೀ ಮುದ್ದು ಮೂಡುವೆಳ್ಳೆ ನಮ್ಮೊಟ್ಟುಗುಲ್ಲೇರು ಭಾರಿ ಖುಷಿಯಾಪಡು ಆರ್ನಂಚಿತ್ನ ಹಿರಿಯರು ಬತ್ತದ ನಮಕ್ಕೆ ಮಾರ್ಗದರ್ಶನ ಕೊರಪು ನಾವು ನಮ್ಮನ್ನ ಭಾಗ್ಯ ಅಂದು ತಿರಿಯೊಂದು ಅವರಿಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀ ಕ್ಷೇತ್ರದ ಆಡಳಿತ ಮುಕ್ತೇಸರು ಬುಕ ಈ ಪರ್ವ ಸಮ್ಮೇಳನದ ಕಾರ್ಯಾಧ್ಯಕ್ಷರು ಆಯ್ನಂಚಿತ್ನ ಶ್ರೀ ವಿಶ್ವೇಶ್ ಕಿಣಿಯರು ಬತ್ತದ ಅವರಿಗೆ ಗೌರವಾರ್ಪಣೆ ಮಲ್ಪಡೊಂದು ಕೇನೊಂದುಲ್ಲೆ. ಆರ್ನೊಟ್ಟಿಗೂ ನಮ್ಮೊಟ್ಟುಲ್ಲೇರಿ ಹಿರಿಯ ದೈವ ನರ್ತಕಿಯರು, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು, ಮೂಡುಬಿದ್ರೆ ತಾಲೂಕದ ನಲಿಕೆ ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರಾಯಿನಂಚಿತ್ನ ಶ್ರೀ NK ಸಾಲಿಯನ್ರು ಅವರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ಅವರಿಗೆ ಶ್ರೀ ಪ್ರಶಾಂತ್ ಕುಲಾಲ್ ಇಂಬೇರು ಬರ್ತದೆ ಗೌರವಾರ್ಪಣೆ ಮಲ್ಪಡೊಂದು ಕೇನೊಂದುಲ್ಲೆ. ನಮ್ಮೊಟ್ಟುಗುಲ್ಲೇರೆ ದೈವಾರಾಧನೆದ ವಿವಿಧ ವಿಚಾರಗಳನ್ನು ತೆರಿಪವರ ಶ್ರೀ ಬಾಲಕೃಷ್ಣ ಪೂಜಾರ್ಲು ಇನಿ ಬಯ್ಯದ ಪೊರ್ತುಡು ಈ ಸಭಾಂಗಣಡು ಸಭಿ ಸವಾಲ್ ಪನ್ಪುನಂಚಿತ್ನ ರಸಪ್ರಶ್ನೆಲ್ಲ ಅರೆ ನಿರ್ವಹಣೆ ಮಲ್ಪರೊಲ್ಲೇರು ಭೂತಾರಾಧನೆದ ಮಧ್ಯಸ್ಥರಾದ ಒಂಜಿ ಜನಪದ ವಿದ್ವಾಂಸರಾದ ತುಳುನಾಡ ಸಂಸ್ಕೃತಿಗೆ ಅರ್ಣವ್ಯಯನಂಚಿತ್ನ ಕೊಡುಗೆ ಕೊರ್ನಾರು ಅವರೆಲ್ಲ ಅತ್ಯಂತ ಪ್ರೀತಿ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುವುದಿಲ್ಲ. ಶ್ರೀ ಸಂತೋಷ್ ಶೆಟ್ಟಿ ಅಮರ್ಜಾಲಿಂಬೇರು ಬರ್ತದೆ ಅವರಿಗೆ ಗೌರವಾರ್ಪಣೆ ಮಲ್ಪಡೊಂದು ಕೇನೊಂದಿಲ್ಲ. ನಮ್ಮೊಟ್ಟುಗುಲ್ಲೇರು ದೈವಾರಾಧನೆದ ಅಧ್ಯಯನಕಾರರು ಅರೆ ತೂನಗ ಜವಾನಿಯಾರು ಒಂಜಿ ಮಾಡೆಲ್ ಲೆಕ್ಕ ತೋಜ್ಬೇರು ಅಂಡ ಗುತ್ತು ಬರ್ಕೆದ ಇಲ್ಲದ ಬಗ್ಗೆ ಆರು ಮಲ್ತನಂಚಿತ್ನ ಸಂಶೋಧನೆ ತುಳುನಾಡಿಪ್ಪುನಂಚಿತ್ನ ಏತೋ ಭಂಡಾರದ ಇಲ್ಲಲಾದಿಪ್ಪಡು ಗುತ್ತು ಬರ್ಕೆದ ಇಲ್ಲಲಾದಿಪ್ಪಡು ಐತ ಬಗ್ಗೆ ಅನ್ವೇಷಣೆ ಮಲ್ತೊಂದು ಇತ್ತೆಲ್ಲ ಸಂಶೋಧನೆಯಲ್ಲೇನು ಮಲ್ತೊಂದು ಆ ಬಗ್ಗೆ ಆಳವಾದ ಅಂಚಿತ್ನ ಅಧ್ಯಯನ ಮಲ್ತೊಂದು ಬೇತೆ ಬೇತೆ ವಿದ್ಯಾರ್ಥಿಗಳಿಗೆ ಜನಮಂದಿಲೆಗೆ ಮಾತ್ರ ತಿರುಪಾದು ಕೊರೊಂದು ಪುನಃ ಶ್ರೀಯುತ ಸಂಕೇತ್ ಪೂಜಾರಿ ಇಂಬೇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುವುದಿಲ್ಲ. ಅವರಿಗೆ ಸುಪ್ರೀತ್ ಅದೇಲು ಬತ್ತದೆ ಗೌರವಾರ್ಪಣೆ ಮಲ್ಪಡೊಂದು ಕೇನೊಂದು.
ದಿನೇಶ್ ಸುವರ್ಣ ರಾಯ್ ಬರೋಡಿತ್ತಂದ್ರೆ ಯಾರಿಗೆ ಹುಷಾರಿಜ್ಜನ್ನು ಹಿಡ್ದವರು ಯಾರಿಗೆ ನೀ ಬರ್ರ ಸಾಧ್ಯ ಆತಿಜಿ ಎಲ್ಲೇ ಇಂಜಿನ ಲಂಜಿದ ದಿನ ಬತ್ತು ಸೇರೊಂದುಲ್ಲೇರಿ ನಮ್ಮೊಟ್ಟಿಗೂ ದೈವಾರಾಧನದ ವಿಚಾರ ಸಂಕಿರಣ ಅಡಿತೆ ಪಾಲು ಪಡೆಪುನಾರು ಅರ್ನ ಅಗಾಧವಾಯಿನಂಚಿತ್ನ ಜ್ಞಾನ ಶ್ರೀಮಂತಿಕೆನೇ ನಮಕ್ ಕೊರ್ರೆ ಇಪ್ಪುನಾರು ಎಕ್ಸೆಲ್ ಕಾಲೇಜಿದ ಪ್ರಿನ್ಸಿಪಾಲ್ ನಿಕ್ಲು ಮಾತೈತೆ ತೂಯರು ಜೋಕ್ಲೈನ ಪ್ರತಿಭಾ ಪ್ರದರ್ಶನನ ವಾ ಮಟ್ಟಿಗೆ ಆ ಜೋಕ್ಲು ಬುಲೆತ್ತೇರಿ ಅಂತ ಪನ್ಪನೋ ನಮಕ್ ಮಾತೆರೆಗ್ಲು ಗೊತ್ತುಂಡು ಇನ್ನು ಎಕ್ಸೆಲ್ ಕಾಲೇಜ್ ಪನ್ಪನೋ ಇಡೀ ರಾಜ್ಯ ಮಟ್ಟಡೆ ರಾಷ್ಟ್ರ ಮಟ್ಟಡೆ ಮಿನುಗೊಂದಿಪ್ಪೊಡೊಂದಾಂಡ ಸಾವಿರಾರು ವಿದ್ಯಾರ್ಥಿಗಳು ಇಡೀ ರಾಜ್ಯದ ನಮ್ಮನ್ನ ಗುರುವಾಯನಕೆರೆ ದಂಚಿತ್ನ ಪ್ರದೇಶಕ್ಕೆ ಬರೋಡೊಂದಾಂಡ ಆ ಗುರುವಾಯನಕೆರೆನೇ ಬೊಲ್ಪು ವಿಶೇಷವಾಯಿನಂಚಿತ್ತ ಒಂಜಿ ಬೆಳಗಿಸ ಹೊಂದಿಪ್ಪೊಡೊಂದಾಂಡ ಇಟ್ಟು ಎಕ್ಸೆಲ್ ಕಾಲೇಜ ಒಂಜಿ ಶ್ರಮಲ ಅನನ್ಯ ಐತ ಒಂಜಿ ಸಾಧನೆದ ಪಿರವು ಇಪ್ಪುನಂಚಿತ್ತ ಒಂಜಿ ಪ್ರೇರಣಾಶಕ್ತಿ ಏರಂದ್ಕೊಂಡ ಡಾಕ್ಟರ್ ಶ್ರೀ ನವೀನ್ ಕುಮಾರ್ ಮರಿಕೆ ಎಂಬೇರು ಈ ಮಾತ ನಮ್ಮನ ಸಮ್ಮೇಳನದ ಪಿರವು ಇಪ್ಪುನಂಚಿತ್ತ ಒಂಜಿ ಸ್ಫೂರ್ತಿದಾತೆ ಒಂಜಿ ಕಲ್ಪನೆದ ರೂವಾರಿಯಾರು ಆರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುವುದಿಲ್ಲ ಆರೆಗೆ ಶೇಖರ್ ಶೆಟ್ಟಿ ಅಮರ್ಜಾಲ್ ಇಂಬೇರು ಬತ್ತದೆ ಗೌರವಾರ್ಪಣೆ ಮಲ್ಪಡೊಂದು ಕೇನೊಂದಿಲ್ಲ. ನನ್ನ ದುಂಬುಗು ದೈವಾರಾಧನೆ ಬಗ್ಗೆ ವಿಚಾರಗೋಷ್ಠಿಗೆ ಸಲಾದ ಸನ್ಮಾನ್ಯ ಶ್ರೀ ಮುದ್ದು ಮೂಡುಬೆಳ್ಳೆ ಎಂಬರಿಗೆ ವೇದಿಕೆಯನ್ನು ಹಸ್ತಾಂತರ ಮಾಡ್ಕೊಂಡಿಲ್ಲ. ಮಾತರಿಲ್ಲ ಮೋಕೆದ ಪಾತೆರೋಡು ಎತ್ಕೊಂಡು ನಂಚಿತನ ಎಂಕಲ್ನ ಗುರ್ಕಾರಾಯ್ ನಂಚಿತನ ಸಂಪತ್ ಬಿ ಸುವರ್ಣ ಬೆರೆಗೆ ಬೋಡು ಉಡಲ್ದ ಸೊಲ್ಮೇಲೇನು ಸಂದಾಹಿತ ಮಲ್ತೊಂದು ಎಂಕಲ್ನ ಸಮನ್ವಯಕಾರ್ಯರು ಐನಂಚಿತನ ಶ್ರೀ ಮುದ್ದು ಮೂಡುಬೆಳ್ಳೆ ಈ ಪೊರ್ತುಡು ಅರ್ನ ಮದಿಪುನು ಸಂದಾಯಿತ ಮಲ್ಪಡು ಮದಿಪುದ ಕಟ್ಟೆಗೆ ಬರೋಡು ಪಣದಕ್ಕೆ ಏನೊಂದುಲ್ಲ ಹಿರಿಯರು ಪೆರಿಯಾರು ಕವಿ ಸಾಹಿತಿ ನಾಟಕಕಾರ್ಯರು ಆಯನಂಚಿತನ ಬೇತೆ ಬೇತೆ ಕ್ಷೇತ್ರಡು ಬೆನ್ನಿ ಬೆನ್ನಿನಂಚಿತನ ಹಿರಿಯರು ಶ್ರೀ ಮುದ್ದು ಮೂಡುಬೆಳ್ಳೆ ಇತ್ತೆ ದೈವಾರಾಧನೆ ವಿಚಾರ ಸಂಕಿರಣದ ಬಗೆಟ್ ವಿಚಾರ ಪ್ರಸ್ತುತಿ ಮುಲ್ಪ ಸೇರಿದಿನ ಸರ್ವಮಾನ್ಯರೇ ಮಾತೆರೆಗಳ ಸೊಲ್ಮೆಲು ದೈವಾರಾಧನೆದ ಬಗ್ಗೆ ಒಂದು ವಿಚಾರಗೋಷ್ಠಿ ಇತ್ತೆ ಶುರುವಾವೊಂದುಂಡು ನೆಟ್ಟು ಮುಖ್ಯವಾದ ಪಾತ್ರೆ ಉಪ್ಪುನಕಲು ಮುಲ್ಪ ಉಪ್ಪುನಕಲು ಯಾನಕಲು ಪಾತ್ರೆನ ಒಂಜಿ ಸಮನ್ವಯ ಮಲ್ತದು ಒಂಜಿ ಜೋಡಣೆ ಮಲ್ಪಿನ ಚಿತ್ರ ಒಂಜಿ ಕೆಲಸ ಮಲ್ಪರೆ ತೂಪೆ ಈ ವಿಷಯಡು ಶುರು ಮಲ್ಪರೆ ಅಂದ್ಪಂದು ನಿಗಲೆ ಮಾತ ಗುರುತಪ್ಪುನಂಚಿತ್ತನ ನಿಗಲೆ ಮಾತ್ರೆ ಗೊತ್ತಿಪ್ಪುನಂಚಿತ್ತನ ನಿಗಲೆ ಮಾತ ಪುದರ್ ಕೇಂದ್ರನಂಚಿತ್ತನ ನಾಲ್ವೇರು ಬಿರ್ಸಿರು ಮಲ್ಪ ಉಳ್ಳೇರು ದೈವಾರಾಧನೆದ ಈ ಪರ್ವದ ಇನಿತ ವಿಜ್ಞಾನ ಕೈಟ್ ಪತೊಂದು ಇತ್ತೆ ಮುಂದರ್ಪೋಡು ಪಂದು ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಇನ್ನು ನಿಕಲ್ನ ಎದುರುಡು ಮಲ್ಲ ಪ್ರತಿಭೆ ಆದ ಉಂತಿಪ್ಪುನಾರು ಆರು ವಿದ್ಯಾರ್ಥಿ ಆದಿಪ್ಪುನ ಗಡದಿಂಚಿ ತೂಯಿನ ಯಾನ ಬುಳೇವನ ಪ್ರತಿಭೆ ಎಲ್ಲಿಪ್ಪುನಗನೆ ಮುಂಗೆ ಇಪ್ಪುನಗನೆ ಗೊತ್ತಾಪಣಿಗೆ ಅಂಚ ಎಡ್ಡೆ ಪ್ರತಿಭೆ ಅಪ್ಪಗನೆ ಇತ್ತಿನರಿಗೆ ಅಂಚಿತ್ತಿನ ಎಡ್ಡೆ ಪುಗರ್ತಿನ ಪಡೆಯಿನಂಚಿತ್ತಿನ ಎಡ್ಡೆ ಬಿರ್ಸಿರು ಇನಿ 2 ಜನ ಬ್ಯಾತೆ ಇವರು ಬರೋಡಿತ್ತಿನಕ್ಲು ಇನಿ ನಮ್ಮ ಎದುರು ಇನಿ ಬತ್ತಿಜರು ನಾನು ಬ್ಯಾತೆ ದಿನ ಬರ್ರ ಇಪ್ಪಿರಂದು ಎನ್ನುವೇನು ಆಡ ಇನಿತ ಬಿರ್ಸಿರ್ನಕುಲ್ಲ ಪಾತಿರ್ನಕಲು ನಿಕಲು ಎಡ್ಡೆ ಮಾಹಿತಿ ಪೂರ್ಣವಾಯಿನ ಪಾತ್ರೆ ಮತ್ತು ಉಲ್ಲೇರು ಅಂಚಿತ್ತಿನ ಶುರು ಮಲ್ಪಡು ಪಂಡು ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಆರಿನ ಬೇತೆ ವಿಷಯದಾಲ ಪಂಡ್ರೆ ಪೋಂದು ಎಡ್ಡೆ ಜಾನಪದ ವಿದ್ವಾಂಸೆ ಆರು ಶುರುಕು ಆರ್ನ ಮದಿಪು ಮಲ್ಪೊಡು ಪಂದು ಯಾನ್ ಆರಡ ಕೇನೋನ್ವೆ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ನಮ್ಮ ಮಾತೆರ್ಲ ಆರಾಧನೆ ಮಲ್ತೊಂದು ಬರ್ಪೆನಂಚಿನ ಸನ್ಯಾಸಿಗಳಿಗೆ ದೈವದ ಪುಣ್ಯಪಾದಗುತ್ತಾರೆ ಅಂತಕ್ಕ ಒಂದು
ಈ ಲೇಸದ ಸಮನ್ವಯಕಾರರೈನ ಎಂಕ್ ಗುರು ಸಮಾನರೈನ ಶ್ರೀಯುತ ಮುದ್ದು ಮೂಡು ಬೆಳೆರೆ ಅಂಚನೆ ವೇದಿಕೆದ ಮಿತ್ತಡಿಪುನಂಚಿನ ಆತ್ಮೀಯರೈನ NK ಸಾಲಿಯನ್ರೆ ಆತ್ಮೀಯರೈನ ಸಂಕೇತ್ ಪೂಜರ್ಲೆ ಬಾಲಕೃಷ್ಣ ಪೂಜರ್ಲೆ ಅಂಚನೆ ಈ ಇಡೀ ಗೋಷ್ಠಿದ ಇಡೀ ಸಮ್ಮೇಳನದ ಒಂಜಿ ಕನ ಕಟ್ಟದು ಐನ ಮೂರ್ತ ರೂಪ ಕಂಡ್ರೆ ದೆತ್ತ ಪಿರೋಡು ಭಾರಿ ಅಪಾರವಾಯಿನ ಶ್ರಮ ಇತ್ತು ತಿಂಗಳು ಗಟ್ಟಲಡ್ದಿಂಚಿ ಸಂಪತ್ ಸುವರ್ಣರು ಬಹುಶಃ 1 ಗಂಟೆ ರಾತ್ರಿ ಒಂದೇ ಜೊತೆ ಅಂದಾರ ಎತ್ತೋ ದಿನದ ಬಕಾರ್ನ ಎನ್ನೋ ನಮ್ಮ ಎಂಕ್ಲಿನ ಎನ್ನ ಬಕಾರ್ನ ಡಿಸ್ಕಷನ್ನೇ ಒಂಜಿ 1 ಗಂಟೆ 2 ಗಂಟೆ ರಾತ್ರಿ ಅವನಿತ್ತು ಅಂಚಾದ ಸಾಧಾರಣ ಒಂಜಿ ತಿಂಗಳು ಹಿಡ್ಬೇಕಾರೆ 1 ಗಂಟೆ ಹಿಡ್ದು ಒಕ್ಕದ ನಿದ್ರೆನೇ ಇಪ್ಪುನು ಅಂಚಿನ ಸಂಪತ್ ಸುವರ್ಣರು ವಿಶ್ವೇಶ್ವರ ಕಿನಿಕ್ಲು ಜಗನ್ನಾಥ ಮಾಸ್ಟರ್ ಇಡೀ ಒಂಜಿ ತಂಡ ಉಂಡತ ಗುರುವಾಯಿನ ಕೆರೆದ ಇಡೀ ಒಂಜಿ ತಂಡ ಉಂಡತ ಮಕ್ಕಳಿಗೆ ಮಾತೆರೆಗ್ಲ ಅಭಿಮಾನದ ಸೊಲ್ಮೆನ ಸಂದಾದ ಒಂಜಿ ರಡ್ಡು ಪಾತ್ರ ವಾಸ್ತವಡು ಯಾನು ಇನಿ ಪಾತ್ರ ಇಜ್ಜಂಡು ಬತ್ತಿತ್ತೆ ಕಾಲೇಜದ ವಿದ್ಯಾರ್ಥಿಗಳೊಟ್ಟಿಗೆ ಸಂಪತ್ತಣ್ಣೆ ಪಂಡರು ಇನಿ ಅನಿವಾರ್ಯವಾದವರಿ ಬೈಜರು ಆ ಜಾಗಡಿರು ಪಾತ್ರಡೊಂದು ಈ ಗುರುವಾಯಿನ ಕೆರೆ ಪನ್ಪಿನಂಚಿನ ಒಂಜಿ ಊರು ಉಂಡದ ಒಂದು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅತನ ಇಡೀ ತುಳುನಾಡು ಒಂಜಿ ಐತಿಹಾಸಿಕವಾಯಿನಂಚಿನ ಒಂಜಿ ಜಾಗ ದಯಪಂಡ ಘಟ್ಟದ ಮಿತಿಗೆ ಪೋಂಡ ನಮ್ಮ ಸಕಲೇಶ್ಪುರ ಕಡತದ ಪೋಂಡ ಅವಲವುಲು ಊರು ನಮಗೆ ಕೆರೆಕ್ಲು ತೋಜುವ ಮನಮಲ್ಲ ಕೆರೆಕ್ಲು ಅಲ್ಪ ತರಿ ಕೆರೆ ಇಪ್ಪು ಭಗವತಿ ಕೆರೆ ಇಪ್ಪು ದಾವಣಗೆರೆ ಇಪ್ಪು ಒಂದು ಪೂರ ಕೆರೆತ್ತ ಊರುಲಿ ಮಲಮಲ್ಲ 5 ಎಕರೆ 10 ಎಕರೆ 100 ಎಕರೆದ ಕೆರೆಕ್ಲು ತುಯರತಿಕ್ಕೋ ಅಂಚಿಗೆ ಅಂಡ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ನಿಕ್ಲೆ ಓಲು ಪೋಂಡಲ ಅಂಚಿನ ಕೆರೆಕ್ಲು ತುಯರತಿಕ್ಕುಜ ಇಡೀ ಜಿಲ್ಲೆ ಡಿಪುನಂಚಿನ ಅಂಚತ್ತ ವಿಶಾಲ ಅರ್ಥಡ್ ಬಣ್ಣ ಇಡೀ ತುಳುನಾಡು ಡಿಪುನಂಚಿನ ಭಾರಿ ಮಲ್ಲ ಒಂದು ಕೆರೆ ಉಂಡು ಅಂಡ ಅವು ಗುರುವಾಯಿನ ಕೆರೆ ಸುಮಾರು 14 ಎಕರೆ ಜಾಗ ಡಿಪುನಂಚಿನ ಭಾರಿ ಮಲ್ಲ ಕೆರೆ ಅವು ಇಡೀ ಜಿಲ್ಲೆಗೆ ಒಂಜಿ ಮರ್ಯಾದೆ ಕಂತು ಕೊರಿನ ಒಂದು ಸ್ಥಾನಮಾನನ ಕಂತು ಕೊರಿನಂಚಿನ ಒಂದು ಐತಿಹಾಸಿಕ ಹಿನ್ನೆಲೆ ಇಪ್ಪುನಂಚಿನ ಕೆರೆ ಐತ ಮೂಲಕ ಇಡೀ ಬೆಳ್ತಂಗಡಿ ತಾಲೂಕದ ಒಂದು ಅಂತರ್ಜಲ ಹೆಚ್ಚಾತನ ಐತ ಒಂಜಿ ನಮ್ಮ ತೂಕ ಹೆಚ್ಚಾತನ ಪಂಡ ಐಕದಲ್ಲ ಸಂಶಯ ಹೆಚ್ಚು ಆ ಕೆರೆಗೆ ಐನ ಒಂದು ಐತಿಹಾಸಿಕ ಹಿನ್ನೆಲೆ ಉಂಡು ಮಹತ್ವ ಉಂಡು ಧಾರ್ಮಿಕವಾಯಿನಂಚಿನ ಒಂದು ಪಾವಿತ್ರ್ಯ ಉಂಡು ಅಂಚಿನ ಗುರುವಾಯಿನ ಕೆರೆತ ಬೇತೆ ಬೇತೆ ದಿಕ್ಕಡು ಬೇತೆ ಬೇತೆ ಕಾರಣಕ್ಕೆ ಈ ಕ್ಷೇತ್ರ ಈ ಗುರುವಾಯಿನ ಕೆರೆ ಬಂದ ಊರುಲ ಮುಖ್ಯ ಗುರುವಾಯಿನ ಕೆರೆ ಕೆರೆ ಇಂಚ ಮುಖ್ಯನ ಅಂಚನೆ ಗುರುವಾಯಿನ ಕೆರೆ ಬಂದ್ಬಿನಂಚಿನ ಊರುಲ ಭಾರಿ ಮುಖ್ಯ ದಯಪಂಡ ಈ ಗುರುವಾಯಿನ ಕೆರೆ ಬಂದ್ಬಿನ ಬೇತೆ ಬೇತೆ ಕಾರಣಕ್ಕೆ ಒಂದೊಂದು ಜಂಕ್ಷನ್ ಸರ್ತ ಪುಂಡ ಇಡೀ ಭಾರತ ದೇಶಡು ಬಾರಿಮಲ್ಲ ಪುದರ್ಪಡೆನಂಚಿನ ಪುಣ್ಯಕ್ಷೇತ್ರ ಧರ್ಮಸ್ಥಳ ತಿಕ್ಕೊಂಡು ಈ ಮೇಯ್ಕ ಪುಂಡ ಏಕಕಾಲಡಿ ಒಂದು 6-7 ಪುದರಡ್ಲೆ ಪವನ್ನಂಚಿನ ಹುಡ್ಲ ಮಂಗಳಾಪುರಂ ಮ್ಯಾಂಗ್ಳೂರ್ ಮೈಕಾಲ ಕೊಡಿಯಾಲ ಇಂಚ ಬೇತೆ ಬೇತೆ ಭಾಷೆಡ್ ಬೇತೆ ಬೇತೆ ಪುದರ್ಪಡೆನಂಚಿನ ಕುಡ್ಲ ಪೇಟೆ ತಿಕ್ಕೊಂಡು ನಾನೊಂಜಿ ಮೈಟೆ ಪುಂಡ ಕಲ್ಕುಡ ಕಲ್ಲುಟಿನ ಮೂಲಸ್ಥಾನ ಐಪುನಂಚಿನ ಕೋಟಿ ಚೆನ್ನೈರ್ನ ಮೂಲಸ್ಥಾನ ಐಪುನಂಚಿನ ಪುತ್ತೂರು ಉಬ್ಬಾರು ಇಂಚಿನ ಊರ್ಲು ತಿಕ್ವ ನಾನೊಂಜಿ ಮೇಯ್ಟೆ ಆ ಮೇಯ್ಟೆ ಪೌಂಡ ಶಿಲ್ಪಕಲಿತ ತವರೂರು ಅಪರೂಪದ ಕರಿಕಲ್ಲದ ಅದ್ಭುತವಾಯಿನ ಶಿಲೆಕೆತ್ತನಂಚಿನ ಕಾರ್ಕಳ ತಿಕೊಂಡು ಐಟೆ ಡೈವರ್ಟ್ ಐನ ನನಂಜಿ ರೋಡು ಡೆ ಪೌಂಡ ಇಡೀ ದಕ್ಷಿಣ ಭಾರತಡೆ ಅಂಚತುಂಡ ಇಡೀ ದೇಶಡೆ ಜೈನ ಕಾಶಿಯಿಂದ ಪುದರ್ ಪಡೆಯನಂಚಿನ ಮೂಡುಬಿದ್ರೆ ತಿಕೊಂಡು ಇಂಚ ಒಂಜಿ ಪ್ರಧಾನವಾಯಿನಂಚಿನ ಒಂಜಿ 5 ಊರುಲೆಗ್ ಸಂಪರ್ಕ ಕಲ್ಪಿಸವನ ಅದನ್ನು ಆ 5 ಊರುಡ್ದು ಬತ್ತಿನಂಚಿನ ಜಾಗಲು ಪೂರ ಒಂಜಾಪಿನ ಓಲು ಪಂಡ ಅವು ಗುರುವಾಯಿನ ಕೆರೆ ಪನ್ಪಿನಂಚಿನ ಒಂಜಿ ಊರುಡು ಬಹುಶಃ ಸದ್ಯಗ ಮೂಲು ಆಸುಪಾಸುಡು ಓಲ ಇಂಚಿನ ಒಂಜಿ ಜಾಗ ಇಪ್ಪಂತ ಇಂಚಿನ ಒಂಜಿ ಅಪರೂಪದ ಜಾಗಡು ಒಂಜಿ ಪುಣ್ಯಕ್ಷೇತ್ರ ಉಂಡು ದೈವದ ಭಾರಿ ಕಾಣಿಕದ ಜಾಗ ಅಂದ್ರೆ ನಾನು ಈ ಊರಿಗೆ ಬತ್ತಿನಿರ್ಬೇಕಕ್ಕೆ ಏನೊಂದೇ ಐತೆ ಸನ್ಯಾಸಿಗಳಿಗೆ ಪನ್ಪಿನಂಚಿನ ಈ ದೈವದ ಸಾನ್ನಿಧ್ಯ ಅವು ವಿಶೇಷವಾದ ಮಸ್ತ್ ಭಕ್ತರೇನು ಒಯ್ತೊಂದಂಚಿನ ಮಸ್ತ್ ಭಕ್ತರು ಈಡೆ ಬರ್ಪೇರು ಕಾಣಿಕೆ ಸಂದವೇರು ಪರಕೆ ಪನ್ಪೇರು ಆ ದೈವ ಪೂರ ಬೇಡಿನೇನು ಅನುಗ್ರಹಿಸೋಂಡು ಪನ್ಪಿನಂಚಿನ ಪಾತ್ರ ಯಾನು ಈ ಊರಿಗೆ ಬತ್ತಿನಿರ್ಬೇಕಕ್ಕೆ ಏನೊಂದೇ ಐತೆ ಅಂಚ ಯೋಚನೆ ಮಲ್ತೊಂದೈತೆ ಈ ಗುಳಿಗೆ ಪಂಡ ಓ ದೈವ ಗುಳಿಗನ ಬಗ್ಗೆ ಬೇತೆ ಬೇತೆ ಕತೆಕ್ಲುಲ್ಲ ಆಯ್ತಾ ಬಾಕಿ ದೈವಲಿಗೆ ಹೋಲಿಸ ಒಂದು ಪೋಂಡ ಗುಳಿಗನ ರೂಪಲು ಅನಂತ ನೂತ ಹೆಣ್ಮಡ್ದೆಚ್ಚ ಗುಳಿಗನಕ್ಲುಲ್ಲಿರು ತಂತ್ರಗುಳಿಗೆ ಮಂತ್ರಗುಳಿಗೆ ಅಂತ್ರಗುಳಿಗೆ ಪಾಮಜಿಗುಳಿಗೆ ಭೂಮಿಗುಳಿಗೆ ಜಾಗದ ಗುಳಿಗೆ ಇಂಚ ದೈವಾಗ ನರ್ತನ ಪ್ರವೀಣರು ಮಸ್ತ್ ಜನ ಸೇರೊಂದುಲ್ಲೇರು ವೇದಿಕೆ ತಮ್ಮಿಲ್ಲ ಉಳ್ಳೇರು ಅಂಚದ ಅಕ್ಲಿಂದ ಬಗ್ಗೆ ಬೊಡೇನದ ಮಾಹಿತಿ ಕುರಿರು ಇಂಚ ಮಸ್ತ್ ಗುಳಿಗೆ ನಕ್ಲುಲ್ಲೇರು ಈ ಕ್ಷೇತ್ರ ನಂಚಿನ ಗುಳಿಗೆ ಹೋಗ್ಬಂಡ ಅವು ಸನ್ಯಾಸಿ ಗುಳಿಗೆ ಎಂದು ಪಂಡಿರು ಅವಾಗ ಸನ್ಯಾಸಿಲ ಗುಳಿಗೆಲ್ಲ ಉಂಜಿರ ಅಂದು ಯೋಚನೆ ಮಲ್ದೇನೆ ಬೊಕ್ಕತುನಗ ವಂಚತ್ ಸನ್ಯಾಸಿ ಪನ್ಪಿನ ಶಕ್ತಿ ಉಂಡು ಸನ್ಯಾಸಿ ಪನ್ಪಿನ ಒಂದು ಸಾನ್ನಿಧ್ಯ ಉಂಡು ಆಯ್ತು ಒಟ್ಟಿಗೆ ಪ್ರತ್ಯೇಕವಾದ ಗುಳಿಗೆ ಪನ್ಪಿನ ದೈವ ಉಂಡು ಈ ರಡ್ಡೆ ದೈವಲೇನು ಒಟ್ಟಿಗೆ ಅದು ಇದು ಜುಮಾದಿ ಬಂಟೆ ಬಂದಾಗ ಜುಮಾದಿನ ಬಂಟೆ ಎಲ್ಲ ಪ್ರತ್ಯೇಕ ಆಡಲ್ಲ ಒಟ್ಟಿಗೆ ಆರಾಧನೆ ಮಲ್ಪನಾಗ ಜುಮಾದಿ ಬಂಟೆ ಬಂಡಿ ಲೆಕ್ಕನೆ ಈ ಜಾಗಡು ಸನ್ಯಾಸಿ ಬೊಕ್ಕ ಗುಳಿಗನ್ನು ಒಟ್ಟಿಗೆ ಆರಾಧನೆ ಮಲ್ಪಿನ ಹಿಡ್ದು ಅವು ಸನ್ಯಾಸಿ ಗುಳಿಗೆಯಿಂದ ಆಂಡು
ಅವಾಗ ಗುಳಿಗೆನ ಕತೆ ಎಂಚಿನ ದೈವದ ಜನಪದ ಪ್ರಾರ್ಥನದ ಬಗ್ಗೆ ಬುಡೈನಾಥ್ ನಮಕ್ಕೇನೊಂದ ಅವು ನೆರಂಗೋಳಿ ಗಾಳಿ ದೇವೇರು ಮಾ ಕಳಿದೆ ಅಪ್ಪೆ ಅಕ್ಲೆ ಪುಟ್ಟಿನಂಚಿನ ಬಾಲೆ ಇಂಚ ಅಪ್ಪೆ ಪುಟ್ಟಿನ ಅಪ್ಪೆ ತೋಜನ ಸಾಧ್ಯಡೆ ಬರೆಯರೆ ಸಾಧ್ಯ ಇಜ್ಜಿ ಪಣ್ಣದು ಬಂಜುಡೆತದು ಬರ್ತದೆ ಇಂಚಿನ ಮಾತ ಕತೆಕ್ಲೆ ನಮ್ಮ ಪಾಡ್ದನಂಡು ಬಾರಿ ಪುರ್ಲಡೆಗೆ ಭಾರಿ ಶೋಕದ ನಿರೂಪಣೆ ಇಪ್ಪುಂಡು ಪುರಾಣ ಕತೆಕ್ಲೆ ಎಡುತುಂಡ ಯಕ್ಷಗಾನನ ಈಗ ಸಂಬಂಧಪಟ್ಟಂಚಿನ ಪುರಾಣ ಕತೆಕ್ಲೆ ಅಂತುಂಡ ಇವ ವೈನ್ ಏತು ಓದ್ತುಂಡ ಪಂಚನೋ ಬೇತೆ ಪಂಡ ಚಾಲ್ತಿಡಿಪು ನಂಚಿನ ಕತೆಕ್ಲೆ ನಮ್ಮ ಪ್ರಸ್ತಾಪ ಮಲ್ತೊಂದು ಪುಂಡ ಗುಳಿಗನ ಕತೆಕ್ಲೆ ಅವಲ ಇಂಚಿ ಈ ದಕ್ಷಿಣ ಭಾಗಡ್ ಕೇರಳಗೆ ಹೊಂದಿಕೆ ಆದಿಪನಂಚಿನ ಈ ತುಳುನಾಡದ ಇಂಚಿದ ತಿರ್ತದ ಭಾಗಡ್ ಬಾರಿ ಬಾರಿ ಕತೆಕ್ಲೆ ತಿಕ್ಕುವ ಐಟಿಪನಂಚಿನ ಒಂದು ಜನಪ್ರಿಯವಾದ ಕತೆ ಪಂಡ ಮಾರ್ಕಂಡೇಯ ಪುರಾಣಕ್ಕೆ ಸಂಬಂಧಪಟ್ಟಿನ ಶಿವಭಕ್ತಿ ಮಾರ್ಕಂಡೇಯ ತಪಸ್ಸಿಗೆ ಕುಲ್ದಿಪ್ವೆ ఆయన ఆయుష్య ముగిదిప్పుడు ఏమై బతుంది ఆయన కొనదుపి ఆయన ಕೆಲಸನ ಮಲ್ಪಿ ಅವು ಕೂಡಲೇ ಶಿವಗೆ ಅವಮಾನ ಹಾಕೊಂಡು ಎನ್ನ ಭಕ್ತನ ಎನ್ನ ಧ್ಯಾನ ಅಡಿಪನಗನೆ ಕೊನದು ಪೋಯಿನಂಚು ನಂಬಿಯನ್ನು ಬಿಡುಪುಜಿ ಪಂಡದು ಕೂಡಲೇ ಯಮನ ಮಿತ್ತ ಪ್ರಹಾರ ಮಲ್ಪಿ ಅಂಚ ಪ್ರಹಾರ ಮಲ್ತಿ ನಡೆದಾದ ಯಮೆ ಜೀವ ಕಳೆವನ್ವಿ ಜೀವ ಕಳೆವನ್ ನಡೆದಾದ ಯಮಲೋಕುಡು ಅಸ್ತವ್ಯಸ್ತ ಹಾಕೊಂಡು ಜೀವ ಕೊನದು ಪೋಯರ ಇರ್ಲೇಚ್ ಕೊನ ಪೋದು ಇಪ್ಪು ನಂಚಿನ ಪಾಪಿಲೇನು ನಿರ್ವಹಣೆ ಮಲ್ಪನಾಕ್ಲಿ ಇಜ್ಜಿಂದ ಹಾಕೊಂಡು ಏರೆಗೆ ಆಯುಷ್ಯ ಕರೀತನ ಅಕ್ಲನ ಆಯುಷ್ಯಗೂ ವ್ಯವಸ್ಥೆ ಮಲ್ಪನಾಕ್ಲಿ ಇಜ್ಜಿ ಅಕ್ಲನ ಆಯುಷ್ಯನ ಕರೀದು ಕೊನದು ಓಪನಾಕ್ಲಿ ಇಜ್ಜಿಂದ ಹಾಕೊಂಡು ಅಪಗದಾದ ಮಲ್ಪೊಲಿ ಅವಾಗ ಬಂದಾಗ ಶಿವೆ ತಕ್ಷಣಗೆ ಒಂಜಿ ಪ್ರತಿಯಮನ ಸೃಷ್ಟಿ ಮಲ್ಪಿ ಆ ಪ್ರತಿಯಮೇನೆ ಗುಳಿಗೆ ಪಂಡದು ಆರಾಧನೆ ಆಪಣ ಪಂಡದು ಇಂಚಿ ತೆನ್ಕಾಯಿ ಭಾಗದ ವಿಶೇಷವಾದ ಕೇರಳದ ಭಾಗಡಿ ಪಂಚನ ಜನಪದ ಕಥನಕ್ಲು ಪನ್ಪ ಆ ಭಾಗಡು ಮಲಮಲ್ಲ ಮುಡಿ ಕಟ್ಟದು ನೇಮಲಾಪ ಬಾರಿ ಬಾರಿ ಎತ್ತರದ ಮುಡಿಕ್ಲೇನು ಕಟ್ಟದು ಸುತ್ತಲ ಸೊಂಟದ ಸುತ್ತಲ ದೊಂದಿಲೇನು ಕಟ್ಟದು ನೇಮಲಾಪ ಏತೋ ದಿಕ್ಕಡು ಗುಳಿಗೆಗೆ ಅಣಿ ಕಟ್ಟದೆಲ್ಲ ನೇಮ ಹಾಕೊಂಡು ನಮ್ಮ ಒಂಜಿ ಕಲ್ಪನೆ ಉಂಟತ್ತ ಈಗ ಅಣಿ ಇಜ್ಜಿ ಗಗ್ಗರ ಇಜ್ಜಿ ಒಂದು ಮುಡಿ ಇಜ್ಜಿ ಇಂಚಂದು ಅಂಚತ್ ಇಂಚಿ ದಕ್ಷಿಣ ಭಾಗದ ಅಣಿ ಕಟ್ಟದು ಕೂಡ ಈಗ ನೇಮ ಹಾಕೊಂಡು ಪುತ್ತೂರದ ಈ ಭಾಗದ ತಲೆಪಟ್ಟ ಕಟ್ಟದ ನೇಮ ಹಾಕೊಂಡು ಐಕ್ ಅಗ್ನಿ ಸೇವೆ ದೊತ್ತನ್ನ ದೈವಲುಲ್ಲ ಮೂಕಾಂಬಿ ಗುಳಿಗೆ ಅನ್ನೊಂದು ದೈವ ಉಂಟು ಆ ದೈವ ಬಾರಿ ಮಲ್ಲ ಸೂಟೆದ ರಾಶಿಗೆ ಬುರ್ದು ಅಗ್ನಿ ಆವರದ ತೊಂಡು ಅವು ಮುಖಾಮು ಜೀವನ ಸಂಧಿ ಉಂಡು ನಮ್ಮ ಎಕ್ಸೆಲ್ ಕಾಲೇಜ್ ಹೋಗಿ ಕಾರ್ಯಕ್ರಮ ಮಾಡಲ್ಲ ಇನ್ನು ಬಾರಿ ಪೊಟ್ಲಡಿ ಹಿಂಗೆ ಸಭಾಂಗಣ ಮಲ್ತು ಕರ್ಪನಾರ್ ಶ್ರೀತ ಬತ್ತದ ಎದುರು ಕುಲ್ದೇರ್ ಆರ ಮತ್ತು ಆಯ್ತು ಕಥೆನ ಬಂಡ ಬಾರಿ ರಂಗಾದಿಪನ ಬಾರಿ ಪೊರ್ಲಾದ ಆ ಕಥೆಕ್ಲೇನು ಆರ ಪನ್ಪೇರು ಮುಕ್ಕಾಂಬು ಜೀವ ಪನ್ಪಿನಂಚಿನ ಭ್ರಾಂತಿ ಪೊಣ್ಣು ಮಗಳು ಗುಳಿಗೆ ದೈವದ ಭಕ್ತಿ ಆದಿಪುವಲ್ ಅಲ್ಲಿಗೆ ಎಲ್ಲಿಯ ಪ್ರಾಯಡೆ ಅಲ್ಲಿನ ಖಂಡನಿ ಶಾಂತಿ ಪೂಜೆಗೆಂದು ಕೇರಳಗೆ ಹೋದು ತೆನ್ಕಾಯಿ ದೇಶಕ್ಕೆ ಪೋಪನಂಚಿನ ಪ್ರಸಂಗ ಬರ್ಕೊಂಡು ಅಂಚಾರು ಪೋಪಿನ ಹೊರತುಗು ಕಡಂಬಾರು ಪನ್ಪನಂಚಿನ ಜಾಗಡೆ ಪೋನಾಗ ಅಲ್ಪ ಕಡಂಬಾರ ಮಯ್ಯರು ಪನ್ಪಿನಾರು ಪನ್ಪೇರು ಆ ತೆನ್ಕಾಯಿ ದೇಶಗಿ ಪೋಡ್ಸಿ ಅಂಚಿ ಪೋಣುಂದಾಂಡ ಬಾರಿ ಅಪಾಯ ಉಂಡು ಪನ್ಪಿನಂಚಿನ ಅರ್ಥದ ವಿವರಣೆ ಮಾತ ಬರ್ಕೊಂಡು ಅಂಚದು ಎಲ್ಲಿಯ ಪ್ರಾಯದ ಪೊಣ್ಣನು ಮದಿಮಾಳೆಯಲ್ಲಿ ಅಂತಂದು ಪೋಡ್ಸಿ ಮುಖಾಮ ಜೀವನ ಮೂಲ ಉಂತಲ್ಲ ಕಡಂಬಾರ ಬೂಡುಡು ಉಂತಲ್ಲ ಅಂದು ಪನ್ಪೇರು ಆ ಭಟ್ರು ಮುಖಾಮ ಜೀವನ ಕಂಡನಿ ಆರನ ಪಾತೆರನ್ನ ನಂಬುದು ಪೊಣ್ಣನ ಅಲ್ಪ ಕಡಂಬರ ಬೂಡುಡು ಉಂತದು ಪೋಪೇರು ಆ ಕಡಂಬರ ಬೂಡುಡು ಉಂತದು ಭಟ್ರು ಪೂಜೆಗೆ ಪೋಪೇರು ಶಾಂತಿ ಪೂಜೆಗೆ ಪೋಪೇರು ತೆನ್ಕಾಯಿ ದೇಶಕ್ಕೆ ಪೋಪೇರು ಏತೋ ದಿನ ಹಾಕೊಂಡು ಆರಲ್ಪ ಪೂಜೆ ಮಲ್ತೊಂದಿಪ್ಪೇರು ಪೂಜೆ ಮಲ್ತೊಂದಿತ್ಲೇಕನೆ ಮೂಲು ಕಡಂಬರ ಬೂಡುಡು ಇತ್ತು ನಂಚಿನ ಮುಖಾಂಬು ಜೀವಗು ಮೂಲಿತ್ತು ನಂಚಿನ ಕಡಂಬರ ಮಯ್ಯರು ಬೇತೆ ಬೇತೆ ರೀತಿದ ಉಪಟಳ ಕೊರಿಯರ ಶುರು ಮಲ್ಪೇರು ಆ ಉಪಟಳ ಕೊರೆದ ಓಡಮಟ ಎತ್ತನ್ನು ಪಂಡ ಒಂಜು ದಿನ ಮಧ್ಯರಾತ್ರಿದ ಪರ್ತುಗು ಅಲ್ಲಿನ ಏಳದೆ ಬಾಕಿಲ್ ಅಲ್ಲಿ ಜೊತ್ತಿನಂಚಿನ ಏಳದೆ ಗುಂಡದ ಬಾಕಿಲನ್ನು ಒಡೆತದು ಲೈ ಬತ್ತದು ಅಲ್ಲಿನ ಮಾನಾಪಹರಣ ಆಪುಂಡು ಇಂದೇನು ಸಹಿಸೋನಂದೆ ಅಲ್ಲಿ ಕಟ್ಟದ ನೀರ್ದಡೆ ಪೋದು ತಾನು ನಂಬುದು ಬತ್ತಿನಂಚಿನ ಗುಳಿಗ ದೈವನ ಏನಿದೆ ನೀರದ ಕಟ್ಟಗೆ ಮುರುಕುದು ಸೈಪನ್ ಅಂಚ ಸೈತದ ಆ ಗುಳಿಗಾಯ ದೈವನ ಏನಿದು ಸೈತಿ ನಡೆದಾದ ಆತು ದೂರಾಗ ತೆನ್ಕಾಯಿಗೆ ಪೂಜೆಗೆ ಪೋಯಿನಂಚಿನ ಭಟ್ರಿಗೆ ಕನಟ್ಟು ದೈವ ಬತ್ತು ಬಂದ್ಕೊಂಡು ಇಂಜ ಕಡಂಬರ ಬಡುಡು ಅನ್ಯಾಯ ಆಯ್ತಂದ್ರೆ ಕೂಡಲೇ ತಿರುಗಿದು ಬಲ್ಲ ಅಂದು ಭಟ್ರು ಊರಿಗೆ ಬರ್ಪೇರು ಬಂದಾಗ ಕಡಂಬಾರ ಬುಡುಡು ಪೊಣ್ಣು ಪುಣತರು ಪಡಿಪಲ್ಲ ಜೊತ್ತದಿಪ್ಪಲ್ಲ ಅಕೇರಿದ ಅಂತ್ಯ ಸಂಸ್ಕಾರಕ್ಕೆ ಪೂರ ಸಿದ್ಧತೆ ಆದಿಪ್ಪನು ಆಯರದ ಕೊಕ್ಕು ಏರದ ಪೆಲ್ಲ ಕಾಟ ಗೋರಿಯರು ಕಾಟ ಗೋರ್ದು ಅಲ್ಲ ಪುಣನ ದೀಗಿರು ದೀದು ನನ್ನದನ್ನೇ ಅಗ್ನಿಸ್ಪರ್ಶ ಮಲ್ಪಡು ನನಗ ಆರ್ಬೋದು ಆ ಪೊಣ್ಣನ ಕಣ್ಣನಿ ಭಟ್ರಲ್ಲ ಅವೇ ಚಿತೆಗೆ ಹೋದು ಲಾಗಿದ್ರು ಬೇರೆ ಅವೇ ಪುಡ್ತುಗು ಆ ಚಿತೆರ್ದು ಆ ಪೊತ್ತಾಯ ನಂಚಿನ ಕಾಟೊಡ್ದು ಲಕ್ಕಿ ನಂಚಿನ ಒಂಜಿ ಕಿಡಿ ಅರಮನೆಗೆ ಆ ಕಡಮರಮಯ್ಯರ್ನ ಬೂಡುಗು ಬರುಂಡು ಆ ಬೂಡಿ ಇಡೀ ಪೊತ್ತದು ಬೋಪುಂಡು ತನ್ನ ಭಕ್ತಿಗಾಯ ನಂಚಿನ ಇಂಚಿನ ಒಂದು ಅನ್ಯಾಯನ ತಡೆಯರೆ ತೀರಂದೆ ಆ ಉಗ್ರ ರೂಪದ ದೈವ ಗುಳಿಗೆ ಪ್ರತಿ ಸಾರಿ
ಆ ಸೂಟೆಗೆ ಬುರ್ದು ಐತ ಅವತಾರನ ತೋಜೌಂಡು ಪನ್ಪಿನ ಕಥನ ಇಡೀ ಈ ತೆನ್ಕೈ ಭಾಕುಡು ಭಾರಿ ಪ್ರಚಲಿತ ಉಂಡು. ಇಂಚೆನೆ ಕೊಂಚ ಮಂತ್ರವಾದಿಗಳಿಗೆ ನೋಡು ಅವು ಗೆಂಡದ ಮೀತುಡೆ ಪೂರ ಬಲಿತದೆ ಅವತಾರ ತೋಜೋಂಡು ಒಂಜೊಂಜಿ ಊರುಡು ಒಂಜೊಂಜಿ ಕಟ್ಲೆ ಒಂಜೊಂಜಿ ಪದ್ಧತಿ. ರಾವುಗಳಿಗೆ ಪನ್ಪಿನ ದೈವದ ಕೋಲ ಕುಡ್ಲದ ಭಾಗಡ ಮಾತ ಭಾರಿ ವಿಶೇಷ ಆದ ನಡಪುಂಡು ಜೀವಂತ ಏನಂಚಿನ ಕೋರಿನ ಪಜ್ಜಿತ್ತದು ಬಿಚ್ಚಾದು ಕೆಲವು ಸರ್ತಿ ಆಯ್ತು ಕರ್ಲನ ಮಾತು ಕೆಕ್ಕಲಿಗೆ ಪಾಡೊಂದು ಆವೇಶದ ನರ್ತನ ಮಲ್ಪಿನಂಚಿನ ಚಿತ್ರಣದಲ್ಲಿ ಕೂಡ ನಮ್ಮ ಬೇತೆ ಬೇತೆ ಕೋಲದ ಸಂದರ್ಭದ ರಾವುಗಳಿಗ ದೈವದ ಬೇತೆ ಬೇತೆ ಕೋಲದ ಸಂದರ್ಭದ ತುಯರ ಸಾಧ್ಯ ಉಂಡು. ಇಂಚ ಜ್ಯೋತಿಷ್ಯದ ಪ್ರಕಾರ ಗುಳಿಗೆ ಪಣ್ಣದ ಗುಳಿಕಾವನ್ ಪಿನಕ್ಲಿ ಜ್ಯೋತಿಷ್ಯದ ದಿನದ ಕಾಲದ ಮುಹೂರ್ತನ ಮಾತ ನಿಗದಿ ಮಲ್ಪನಾಗ ರಾಹು ಕಾಲದ ಅಭಿಮಾನಿ ದೇವತೆ ಅವು ರಾಹು, ಗುಳಿಕ ಕಾಲದ ಅಭಿಮಾನಿ ದೇವತೆ ಅವು ಗುಳಿಕ ಅಂಚದ ಆ ಗುಳಿಕ ಕಾಲಡು ಆತನ ಗುಳಿಕನ ದೃಷ್ಟಿದ ಪುರ್ತುಗುದಾದನ್ನ ಮಲ್ತನ ಐಕ್ ಹಾನಿ ಆಪುಂಡು ఆయన ಅಪ್ಪಣೆ ಇಜ್ಜನೆ ಆ ಪಡೆದು ಬೇಲೆ ಮಲ್ಪಿರಬಲ್ಲಿ ಅಂತ ನಂಬಿಕೆ ಜ್ಯೋತಿಷ್ಯ ಶಾಸ್ತ್ರ ಎಲ್ಲ ಉಂಟು. ಇಂಚ ಒಟ್ಟು ಈ ದೈವಾರಾಧನೆದ ಈ ಗುಳಿಗನ ಆರಾಧನೆಯನ್ನು ತುಂಡ ಮಸ್ತ್ ಪ್ರಾಚೀನ ದೈವ ತುಳುವೇರ್ನ ಭಾರಿ ಪ್ರಾಚೀನ ದೈವ ಆ ಗುಳಿಗೆ. ಆ ಪ್ರಾಚೀನ ದೈವ ಆಯ್ನಿರ್ದಾದೆ ಆಯ್ನ ದುತ್ತೈತ ಮಾತ ಸೀಮಿತ ಬಾಕಿ ದೈವಲಿಗೆ ಹೋಲಿಕೆ ಮಲ್ತನ ಭಾರಿ ಸರಳಂತನದ ಭಾರಿ ಸಾಂಕೇತಿಕ ಆರಾಧನೆ ಇಬ್ಬನಂಚಿನ ದೈವ ಆ ಗುಳಿಗೆ. ಕುಂದಾಪುರದ ಭಾಗಡ್ದು ಬತ್ತದು ಅಲ್ಪ ಕೆಲವು ದಿಗಡ ಹಾಯ್ ಗುಳಿಯಿಂದ ಬುದ್ಧರಡು ಆರಾಧನೆ ಮಲ್ಪೇರು ಅಲ್ಪಡ್ದು ಬತ್ತು ತೆನ್ಕಾಯ್ದ ಕೇರಳ ಮುಟ್ಟ ವೈವಿಧ್ಯಮಯವಾದ ಆರಾಧನೆ ಆಪಿನಂಚಿನ ದೈವ ಆ ಗುಳಿಗೆ. ಐಕೆ ನಾಗರೂಪ ಉಂಡೊಂದು ಮನ್ಪೇರು ಏತೋ ಸರ್ತಿ ಗುಳಿಗನ ಪನ್ನಾಗ ಒಂಜಿ ಪಾತ್ರ ಬರ್ಪನ ಐ ಕುರೇನಾಗೆ ಎಂದು ಬನಕ್ಲೆ ಹೆಚ್ಚಾದೀಪನ ಒಂಜ ಗುಳಿಗಾಗ ಆತನ ನಾಗಾಗ ನಾಗ ಬನಾಂಡ ಗುಳಿಗ ನಾವು ಕುರೆನಾಗನ ಬನ ಪನ್ಪೇರು ಏತೋ ಸರ್ತಿ ದೈವ ನರ್ತನ ಪ್ರವೀಣರು ದೈವದ ಮುಖವರ್ಣಿಕೆ ಮಲ್ಪನಾಗ ಹುಚ್ಚುದ ಜಿಡೇತ ರೂಪ ಮಲ್ಪೇರು ಅವು ದಯ ಮಲ್ಪನ ಪಂಡಾಗ ಅವು ಕುರೆನಾಗೆ ಪನ್ಪೇರು ಅಂಚದು ಈ ಅಷ್ಟ ಕುಳಿಕೆರನ ಪೈಕಿಡು ಬರೀ ಈ ಗುಳಿಗ ದೈವ ಅಂತ ಪನ್ಪೇರು. ಅಂಚ ಈ ನೂತೆಣ್ಮ ಗುಳಿಗೆರು ನಾಗ ಸಂಬಂಧವಾಯಿನ ಗುಳಿಗೆ ಇನ್ನೇನು ಪೂರ ತೂನಾಗ ಶಿವನ ಪರಿವಾರಕ್ಕೆ ಸಂಬಂಧಪಟ್ಟಿನ ಒಂಜಿ ದೇವತೆ ಅವು ಗುಳಿಗೆ. ಶಿವನ ಭೈರವ ರೂಪಗ ಮಸ್ತ್ ಕೈತಲಾಯಿನಂಚಿನ ದೇವತೆ ಅವು ಗುಳಿಗೆ. ಅಂಚಿನ ಗುಳಿಗನ ಈ ಕ್ಷೇತ್ರಡ್ ಎತ್ತೋ ಸಮಯದಿಂಚ ಆರಾಧನೆ ಮಲ್ತೊಂದಿಲ್ಲ ಆ ದೈವ ನಮಕ್ ಮಾತ ಎಡ್ಡೆ ಬುದ್ಧಿ ನೀತಿನ ಮಾತ ಪುಟ್ಟದು ಕೊರಡು ಎಡ್ಡೆ ಸಕಲ ಸಂಪತ್ತಿನ ಕೊರಡು. ತುಳುನಾಡದ ಇತಿಹಾಸಡೆ ಸುರೂತ ಬಾರಿ ಪನ್ಪಿನ ನಂಚಿನ ಒಂದು ಪರ್ವ ಪಂಡ ಹಬ್ಬ ಪನ್ಪಿನ ಅರ್ಥ ಪರ್ವ ಉತ್ಸವ ಜಾತ್ರೆ ಅಂಚಿನ ಒಂಜಿ ಪರ್ವನ ಈ ಜಾಗಡ ಮಲ್ತದಿರ ಐತಿಹಾಸಿಕ ಆಯ್ನ ಒಂಜಿ ಪೊರ್ತುಗು ಈ ದೈವಾರಾಧನದ ಅಂಚಿನ ವಿಷಯಕ್ಕೆ ಶೈಕ್ಷಣಿಕ ಮಾನ್ಯತೆ ತಿಕ್ಕನಾಗ ಒಂದೊಂದು ಹಿಸ್ಟಾರಿಕಲ್ ಘಟನೆ ಒಂದು ಐತಿಹಾಸಿಕ ಘಟನೆ ಅದು ಊರಿನ ಗುರುವಾಯಿನ ಕೆರೆಡ ನಡತಿನಂಚಿನ 5 ದಿನದ ಈ ಉತ್ಸವ ಉಂಟತ್ತ ಈ ನಡತಿನಂಚಿನ ಪರ್ವದಂಚಿನ ಒಂದು ಕಾರ್ಯಕ್ರಮ ಉಂಟತ್ತ ದಾಖಲೆ ಅದು ಊರಿನಂಚಿನ ಕಾರ್ಯಕ್ರಮ ಹಾಕೊಂಡು ಅಂಚಿನ ಕಾರ್ಯಕ್ರಮ ನಮ್ಮ ಮಾತ ಭಾಗಿಲಾತ ಪಡೀರೆ ನಮಗೆ ಮಾತ ಅತ್ಯಂತ ಸಂತೋಷ ಹಾಕೊಂಡು ನೆತ್ತ ಬೆರಿಪುದೆ ಪುಗೆಲ್ಪುದೆ ಮಾತ ಕೊರ್ನ ಪ್ರತಿಯೊರಿಯಗ್ಲ ತಾರೆ ಬಗ್ಗಾದು ಸ್ವಲ್ಪ ಸಂದಾದು ನನಾತ್ ವಿಶ್ರಮ ಮಾಡಿದ್ದು ಈ ಕಾರ್ಯಕ್ರಮ ನನಾತ್ ದಿನ ನಡಪಾಡು ಪಂಡದು ಒಂಜಾತು ಪಾತ್ರೆ ಎಲ್ಲೆಗ್ಲ ದಿಯೊಂದು ನನ್ನ ಪಾತ್ರೆಗೆ ಮುಗಿತಲದ ಚುಕ್ಕಿದಿಪ್ಪೆ ಸ್ವಲ್ಪ ಸಂದವೆ. ಹಲೋ, ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ದೈವಾರಾಧನೆದ ಪರ್ವದ ಇನಿತ ಸಂದರ್ಭಡು ಬಾರಿ ಪೊರ್ಲು ಗಂಟೆಡು ಪಾತ್ರೆ ಆರು ಪಂಪಿನ ಚಿತ್ರನ ವಿಚಾರಲು ಇತ್ತ ಆರು ದಿಂಜ ಗುಳಿಗನ ಸನ್ಯಾಸಿ ಗುಳಿಗನ ವಿಚಾರದ್ದು ಪತ್ತದು ಗುಳಿಗನ ಬೆತೆ ಬೇತೆ ಮುಖಾಂಬು ಗುಳಿಗರ ಪೂರ ಮಾತ ಪಂಡ್ರೆ ಶುರು ಮಾಡ್ತೀರಿ ಪನ್ಪಿನಿಂದ ಬಹುಶಃ ಭಾರಿ ವಿಷಯಲು ನನಲ ರಾತ್ರಿ ಪಗೆಲು ಮುಗ್ಗಿ ಅಂದಿನಾತು ವಿಚಾರಲು ಉಂಡಾಯಿತು ಕೆಲವು ವಿಚಾರಲನ ಬಾರಿ ಪೊರ್ಲುಡು ಪಂಡಿರು ಗುರುವಾಯನ ಕೆರೆತ ವೈಶಿಷ್ಟ್ಯದಾದ ನಮ್ಮ ಊರು ನಮ್ಮ ಉಂತಿನ ಕಾರ ಮೊದಲು ನಮ್ಮ ದಾದ ಉಂಡು ಐತ ವಿಶೇಷ ದಾದ ಪನ್ಪಿನವೇನು ನಮ್ಮ ಸುರುಟು ತಿರಿಯನ್ನವರು ಆರೊಂಜಿ ಮಾಸ್ಟರ್ ಆಯ್ನಿಡ್ದತ್ರ ಒಂಜಿ ಪ್ರಿನ್ಸಿಪಾಲ್ ಆಯ್ನಿಡ್ದತ್ರ ಬೊಕ್ಕೊಂಜಿ ಜನಪದ ಅಧ್ಯಯನ ಕಾರ್ಯ ಮೂಲದ ಅಧ್ಯಯನ ಕಾರ್ಯ ಆಯ್ನಿಡ್ದತ್ರ ಜನಪದ ದೈವ ನರ್ತಕಿರಾವಡು ದೈವದ ಬೇತೆ ಬೇತೆ ಚಾಕ್ರದಕ್ಕಲ್ನ ಜೊತೆಗೆ ಬೊಡೆನಾತ್ ಸಂಪರ್ಕ ಇತ್ತಿನಂಚಿನಕಲು ಈ ವೇದಿಕೆಡು ಪುನಃ ಬೇತೆ ಬೇತೆ ರೀತಿ ಇಪ್ಪುನಂಚಿನಕಲು ಮಾತ ಆ ಸಂಪರ್ಕ ಇತ್ತಿನಕಲು ಅವೇ ಚಾಕ್ರಿ ಮಲ್ತೊಂದು ಇಪ್ಪನ ಆರ್ಲ ಉಳ್ಳಿರು ಅಂಚಿತ್ತಿನ ಗುರುವಾಯನ ಕೇರಿದ ಆ 14 ಎಕರೆ ದಾತ ಮಲ್ಲ ವಿಶೇಷದ ಕೆರೆ ಪಂಡದಾದ ಈತ್ ಕಡೆಗೆ ಐನ್ ಕಡೆಗೆ ಸಂಪರ್ಕ ಮಲ್ಪನಂಚಿತ್ತಿನ ಕೆರೆತ ಗುರುವಾಯನ ಕೆರೆತ ವಿಚಾರ ಪಂಡದು ಐದ ಬುಕ್ಕ ನಮ್ಮ ಈ ಜಾಗದ ನಮ್ಮ ಉಂತಿನ
ನಿಲತ್ತ ಸನ್ಯಾಸಿ ಗುಳಿಗ ಕ್ಷೇತ್ರದ ಈ ಒಂಜಿ ಪರ್ವ ಸಂದರ್ಭ ಒಂಜಿ ಜೀರ್ಣೋದ್ಧಾರದ ಸಂದರ್ಭಗಳು ಐತ ವಿಶೇಷದ ಯಾನ್ಲ ನಿಜವಾದ ಯಾನ್ ಪನ್ಪನಿಂದ ಒಂಜಿ ಎಂಕಲ್ನ ಯಾನ ಒಂತೆ ಬಡಕೈದಾಯ್ ಎಂಕಲಂಚಿ ದೈವ ಜರಿಪವನ ಅಂಚಿನ ಒಂಜಿ ಸಂದರ್ಭಡು ದೈವ ಹೊಸಯ ಅವರೇ ದೈವದ ಎದುರು ಮದಿಪುದಾರ ಪನ್ನೊಂದು ಪಾತ್ರ ಉಂಡು ಸ್ವಾಮಿ ದೈವನೇ ಈ ಏನಿಕಾಲೋಡು ಈ ನೆಲಕ್ಕೆ ಬತ್ತದು ನೆಲೆಯಾಯ ಅಂದನ ಎಂಕಲು ತೆರಿದಿನಕ್ಕಲು ಹತ್ತು ಈ ಮಾಯಕಾರೆ ಮಾಮಲ್ಲ ಮಾಯಕಾರೆ ಎಂಕಲು ಚರ್ಮದಿಷ್ಟಿ ಎಂಕಲೆ ಒಂಜಿ ತೆರಿಂಡ ಒರಮ ತೆರಿಯಂದು ಅಂಚಿತ್ತಿನ ಅಲ್ಪ ದೀಂಚಿ ಏಲ್ಯ ಕೊಡತಿಂಚಿ ಬೊಂಡ ವೈಪಾಯಿ ಶುದ್ಧ ಭಂಡಾರ ಮಾತ ದೀಂಚಿ ಮೂರ್ತ ನೆಟ್ಟು ಹೆಚ್ಚಿ ಕಮ್ಮಿ ಏರಿಕೇರು ದಾನೆ ಇತ್ತಂಡಲ ಮಾಪ್ ಮಲ್ತದು ಈ ಮಯ್ಯಾರ ಬತ್ತದು ಈ ಕುಟುಂಬನು ಜನ ನಮ್ಮಿಂಚಿ ಕುಟುಂಬನ ಈ ಸಂಸಾರನು ಈ ಹೊಸಯಾದ ಬತ್ತದು ಈ ಅನುಗ್ರಹ ಮಲ್ತದು ಸತ್ಯದ ಗಂಧ ಸಾಯದ ಕೊರಡನ್ನು ಪಂದು ಬಿನಯ ಮಲ್ತವನು ಪನ್ಪಿನ ಒಂಜಿ ಎಂಕ್ಲೆಗೆ ಒಂಜಿ ತೆರಿಂಡ ಒರಂಬ ತೆರಿಯಂದು ಪನ್ಪನಂಚಿತ್ತಿನ ಒಂಜಿ ಪಾತ್ರೆ ಅಲ್ಪದ ಯಾನ ಗೆತೊಂದು ಪನ್ಪಿನಿಂದ ಅಂಡ ದೈವ ಹೊಸ ಯಾವಡು ದೈವ ಅನುಗ್ರಹ ಮಲ್ಪಡು ಪಂದು ಕೇನ್ನಂಚಿತ್ತಿನ ಭಕ್ತಿ ಮಾತ್ರ ಎಂಕಳ್ಳು ಉಂಡು ಬೊಕ್ಕದಾಲ ಇಜ್ಜಿ ಪನ್ಪಿನಂಚಿತ್ತಿನ ಒಂಜಿ ವಿಚಾರ ಅವು ಎನ್ನ ವೈಯಕ್ತಿಕವಾದ ಪನ್ಪಿನಿಂದ ನನಗೆ ಸನ್ಯಾಸಿ ಗುಳಿಗದ ಬಗ್ಗೆ ಚುರುಚೂರು ಜಾಸ್ತಿ ಅತ್ತ ಚುರುಚೂರು ತಿರಿಯಂದು ಪೋನ ಸನ್ಯಾಸಿ ಗುಳಿಗ ಪನ್ಪಿನ ದಾದ ಪನ್ಪಿನ ವಿಚಾರ ಹಿಂಗೆ ಗೊತ್ತಿತ್ತಜಿ ಇನ್ನು ಎನ್ನ ಶಿಷ್ಯರಾಯಿನ ನವೀನ್ ಕುಮಾರ್ ಮರಿಕೇಡ್ದ ಹತ್ರ ಎಂಕ ಆ ವಿಚಾರ ಇನ್ನೊಂಚೂರು ತೆರಿಲಕ್ಕೆ ಕಾಣು ನೋರ್ತೇನ್ಮ ಬಗೆತ ಗುಳಿಗೆ ಪನ್ನ ಈಶ್ವರೇ ಪಾರ್ವತಿ ಜತಿಟಿಪ್ಪುನ ಸಂದರ್ಭಡು ಪಾರ್ವತಿ ಕೊರ್ನಂಚಿತ್ತಿನ ಬಸ್ಮಡು ಉಂಡಾಯಿನಂಚಿತ್ತಿನ ಒಂಜಿ ಗುಳಿಗೆ ಅವು ಈಶ್ವರನ ಕೈದಿತ್ತು ಬುಲೂಕು ಬೂರ್ನಂಚಿತ್ತಿನದ ಪುಟ್ಟಿನಂಚಿತ್ತಿನ ಗುಳಿಗೆ ಆ ಗುಳಿಗೆ ಬೊಕ್ಕ ನಮ್ಮಡು ಆಯ್ನಂಚಿನ ಅವತಾರ ಮುಖ್ಯವಾದ ಅವಳು ಒಂಜಿ ತೀವ್ರವಾಯಿನ ಆಕ್ರೋಶ ಒಂಜಿ ಗರ್ವಿಷ್ಠ ಇತ್ತದು ಅವಳು ದುಷ್ಟರಿಗೆ ಶಿಕ್ಷೆ ಕೊರ್ಪನಂಚಿತ್ತಿನ ಶಿಷ್ಯನ ರಕ್ಷಣೆ ಮಲ್ಪನಂಚಿತ್ತಿನ ಬಾರಿ ಮಲ್ಲ ಒಂಜಿ ಪ್ರಾತಿನಿಧಿಕವಾದ ಗುಳಿಗೆ ಇಪ್ಪನಂಚಿತ್ತಿನ ನಮ್ಮ ತೂಪ ಕಥೆಗಳು ಮತ್ತು ತುಂಬ ಹೋಗಿರಂಚಿದ್ದಾನೆ ಐಟು ಕೆಲವೇನು ಇತ್ತೆ ಪಂಡಿರು ಈ ದೈವಾರಾಧನೆದ ಪರ್ವ ಒಂದು ಚರ್ಚೆ ಆವಡು ಈ ಚರ್ಚೆಡು ಓಲ ಒಂಜಿ ನಮ್ಮ ದೈವಾರಾಧನೆ ಪನ್ಪನ ಮೂಲತಃ ನಮ್ಮ ತುಳುವೇರಿನ ದೈವಾರಾಧನೆ ಪನ್ಪನವು ಓಲ ಬಂಜಿ ಸರಳವಾಯಿ ನಂಚಿತ್ತಿನವು ಚರ್ಚೆಗೆ ತರ್ಕದು ಅವಕಾಶದಂತೆ ಭಕ್ತಿಡು ನಡಪುನಂಚಿತ್ತಿನ ಸರ್ವೇರ ಒಮ್ಮತುಡು ನಡಪುನಂಚಿತ್ತಿನ ಒಂಜಿ ಸಾತ್ವಿಕ ಒಂಜಿ ಪರಿಹಾರನೇ ಒಂಜಿ ಮಾತ್ರೆಗೆ ಒಪ್ಪಂತಲ ಪರಿಹಾರನೇ ಒಂಜಿ ಅಂತಿಮವಾದ ನಮಕ್ ನಿರೀಕ್ಷೆ ಉಪ್ಪನಂಚಿತ್ತಿನ ಒಂಜಿ ದೈವಾರಾಧನೆ ಅವು ಎಡ್ಡೆಡ್ಡೆ ನಡತೊಂದುಪ್ಪುಡು ಇನಿತ್ತ ಈ ಕಾಲಗಾನಗ ಆಧುನಿಕ ಕಾಲಾನಗ ಬೆತೆಬೇತೆ ನಮನಿದ ಪಾತ್ರಗಳು ಕೇಂದ್ರ ತಿಕ್ಕೊಂದುಂಡು ಬೆತೆಬೇತೆ ನಮನಿಗೆ ಅವು ಪೋಂದುಂಡು ಎಡ್ಡೆನ ಹಾಳ ಅಥವಾ ಕೆಲವೇ ಹಾಳೇನು ಪನ್ಪಿನ ನಿಜವಾದ್ಲ ಹಾಳ ಅಥವಾ ಎಡ್ಡೆತ್ತಿನವೆ ನಮ್ಮ ಒರ್ಪವನ್ನು ಹೆಂಚ ಈ ಥರದ ವಿಚಾರಲ್ಲ ಒಂಜಿದೆ ಅದು ಇಡೀ ದೇಶ ರಾಜ್ಯ ಇನಿಕ್ ನಮ್ಮ ದೈವಾರಾಧನೆ ವಿಶೇಷವಾದ ಗಮನಿಸ ಒಂದು ಪುನಂಚಿತ್ತಿನ ಸಂದರ್ಭಲ ಪುನಗ ದಯಪಂಡ ಒಂದು ಗೊತ್ತಿತ್ತಿಜಿ ದುಂಬು ನಮಕ್ ಪ್ರಸಾರ ಮಾಧ್ಯಮಲ್ಲಿ ಇತ್ತಿಜಿ ತೆರಿಪುನ ಊರು ತೆರಿವಿನಂಚಿತ್ತಿನ ಮಾಧ್ಯಮಲ್ಲಿ ಇತ್ತಿಜಿದಲ್ಲ ಒಂಜಿ ಅಕಲಕಲ ಊರ್ದ ಉಲ ಹಿಡಿದು ಮಾತ್ರ ಅಂಚೆಂಚಿನ ಆಯಾಯ ಆರಾಧನೆಲು ಆಯಾ ನಡವಳಿಕೆಯಲ್ಲಿ ನಡ್ತೊಂದಿತ್ತ ಕ್ರಮೇಣ ಪ್ರಸಾರ ಮಾಧ್ಯಮಲು ಬತ್ತ ಪತ್ರಿಕೆಯಲ್ಲಿ ಬತ್ತ ಮಾಧ್ಯಮಲು ಬತ್ತ ರೇಡಿಯೋ ಟಿವಿ ಅವು ಹಿಡ್ದಲಾ ತಿಂಜವಾದ ಮೊಬೈಲ್ ಬತ್ತಂಡು ಇಂಟರ್ನೆಟ್ ಮಾತಾಡ್ಬಂಡು ಇನಿ ಕೊಲೋಕು ಇನಿ ಈ ಗಳಿಗೆ ನೆಂಚಿನ ಆಪಣು ಪನ್ಪಿನವು ಬೊಕ್ಕೊಂಜಿ ಇಂದೇ ಪೊರ್ತುಡು ಲೋಕದ ಬೇತ ಕಡೆಗೆ ತೋಜಿನಂಚಿತ್ತಿನ ಸಂದರ್ಭ ಒಂದು ಎಡ್ಡೆನ ಆಡ ನೆಟ್ಟು ಎಡ್ಡಿಪ್ಪುನಂಚಿತ್ತಿನ ಉಪಕಾರ ಉಪ್ಪುನಂಚಿತ್ತಿನ ಹೆಂಚಿನ ಅವೇನು ನಮ್ಮ ಗೆತೊನುಗ ಅವೇನು ಮಾತ್ರ ತೆರೆಯೋನ್ಲಕ್ಕ ಆವಡು ಅಂಚಿತ್ತಿನ ದೈವಾರಾಧನೆ ಪನ್ಪಿನವು ವಿಶೇಷವಾಯಿನವು ಒಂದು ಬೋಡಾಯಿನಂಚಿತ್ತಿನವು ನಮ್ಮ ಬದುಕಿಗೆ ಸ್ಪೊರ್ಲು ಸಿಂಗಾರ ಕೊರ್ಪನಂಚಿತ್ತಿನವು ಪಂಡು ಮಾತ್ರೆಗೆ ನಮ್ಮ ತೋಜಾದ ಕೊರಡು ಅಂಚಿತ್ತಿನ ಒಂಜಿ ಸಂದರ್ಭಕ್ಕೆ ಈ ಪ್ರಯತ್ನ ಮೂಲು ಸಂಪತ್ ಸುವರ್ಣರು ಆರ್ನ ನೇತೃತ್ವ ಕರಿಸರ್ತಿಲ ಯಾನ್ ಬಹುಶಃ ಬೈದು ಜಂಗ್ ಬರ್ರಿಗೆ ಆತಜಿ ಅಜ್ಜಿ ಈ ಸರ್ತಿ ಎಲ್ಲ ಬರೋಡಂದು ಪನ್ಪಿನ ಕಾರಣಕ್ಕೆ ಯಾರು ಬತ್ತದೆ ಅನ್ನಕಲ್ ತೂವರನೆ ಕಲ್ತಂದು ಪೋರೆ ಕೆಲವು ವಿಚಾರ ಕಲ್ತೊಂದು ತೂವೊಂದು ಪೋಡೊಂದು ಪನ್ಪಿನ ಅಂಚಿನ ವಿಚಾರ ಬತ್ತಿತ್ತೆ ಅಂಚೆದು ಪುನಃ ಪೊರ್ಲುಡೊಂದು ಶುರುವಾಡು ನವೀನ್ ಕುಮಾರ್ ಮರಿಕೆ ಕೆಲವೊಂದು ವಿಚಾರಗಳನ್ನು ಪಂಡಿರು ಮೂಲು ನಮ್ಮ ವೇದಿಕೆಡು ದೈವಾರಾಧನೆದ ಬಗ್ಗೆನೇ ಮಾತಿರ್ಲ ಒಂಜೊಂಜಿ ಅಕ್ಕನಕನ ನೆಲಿಟ್ಟು ಮಸ್ತ್ ತೆರೆದಿನಕರು ಮಸ್ತ್ ಬಿರ್ಸಿರುಲ್ಲರು ನನ್ನ ತುಂಬುಗು ನಮ್ಮ ವೇದಿಕೆಡಿಯನ ಬಲತುಡು ಪುನಂಚಿತನ ಶ್ರೀತ ಎನ್ ಕೆ ಸಾಲಿಯಾನರು ಬೆದರಡಾರು ಹಿರಿಯ ದೈವ ನರ್ತಕಿರಾದ ಎಡ್ಡೆ ಪುದರಾತಿನಾರು ಪಂತ ನಮ್ಮ ಕೇಂದ್ರ ಅರ್ನೊಂಜಿ ಅನುಭವಗಳೇನು ಒಂದು 10 ನಿಮಿಷ ಪಾತಿರಡು ಒಂದು ಪಂದ ನಮ್ಮ ಕೇನೋರ್ವ ಮಾತನಿಗಳ ನಮಸ್ಕಾರ ಬೋಲ್ಪು ಕಾರಣಗೆ ಹಾಕೋದುಂಡು ನಿದ್ರೆಗಜ್ಜಿರದಿಲ್ಲ ತೊಂದರೆ ಹತ್ರ ವೇದಿಕೆ ಎಡ್ತಿನ
ಎತ್ತರದ ಮತ್ತರ್ ಮೇಡ ಹಾಸಿನ ರಾಯ್ನ ನಮ್ಮ ಆಕಾಶವನ್ನ ತುಂಬ ಬಾಲ್ಯಡಿಕೆ ಅಂದನು ಕೆಲವು ವರ್ಷ ನಿಜ ಇತರ ಮೂಡ್ದು ಬೇಡ ಸರ್ ಬಕ್ಕ ಸಾರಿ ಪುದರ್ಬರ್ಪುಜಿ ಮಾತೆಲ್ಲ ಕ್ಷಮಿಸಲೆ ಮಾತಾರಲ್ಲ ನಿಕ್ಲೆ ಸೋಲೋ ಇತ್ತು ಸೋಲ್ಮೇಲೆ ಸಂದ ಒಂದು ತೀರ್ಥಾಂಗ ನೋಡ್ತೀನಿ ಅಂಚನ ದೈವ ನರ್ತಕರು ದೈವ ಭಕ್ತರು ಭಕ್ತ ಅಭಿಮಾನಿಗಳು ಮಾತಾರಿಲ್ಲ ಸೊಲ್ಮೆ ಇತ್ತು ಸಂದ ಒಂದು ರೆಡ್ ಪಾತ್ರೆ ಪಾತ್ರೆ ಇಚ್ಛೆ ಪಡಪೆ ಹೆಚ್ಚಿಗೆ ಅನುಭವ ಕಡಿಮೆ ಇಜ್ಜೆ ವೇದಿಕೆ ಅಂಕಲ್ನ ವೇದಿಕೆ ಬಂಡರ ಜಾತದ ಎನಬಲೆ ಪಾತದ ಮೋನೆಗೆ ಬಣ್ಣ ಪಾಡದ ಗರಗೋಪನ ಬಲ್ಲ ವೇದಿಕೆ ಅಂಕಲ್ನ ಈ ವೇದಿಕೆಗಳಂತ ಅನುಭವದ ಕೊರತೆಯಲ್ಲಿ ಸುಮಾರುಂಡು ಕ್ಷಮಿಸಲೆ ಸರ್ ಪಂಡಿ ಲೆಕ್ಕ ಗುಳಿಗನ ಹಲವು ನಾಮಧೇಯలుಲ್ಲ ಎಂಕರು ತೇರಿದ ಮಟ್ಟ 24 ಮುರಡಂಜಿ ಕೊಟ್ಟು ಅಲ್ಪವಾದ್ದಲು ಅಕಸ್ಮಿಕನ ಗೊತ್ತಜ್ಜಿ 24 ಗುಲಿಗನ ಕೊಲ್ಬಂದು ಮನ್ಪುಣಗೆ ಅಂದೆ ಸಾರಿ ಕ್ಷಮಿಸಲೆ ಈ ಗ್ರಾಮದೇವರನ ಸ್ಮರಣ ಮಲ್ತೊಂದು ಗ್ರಾಮದೇವಿಗೂ ಸೇರ ಬಗ್ಗ ಒಂದು ಆ ನಾಗಬೀರ್ ಮೇಲೆ ನಮಸ್ಕಾರ ಮಲ್ತೊಂದು ಕ್ಷೇತ್ರದ ಸರ್ವಶಕ್ತಿಯಂಚಿನ ಆ ಸನ್ಯಾಸಿಗಳಿಗೆ ಶಿರಸ ನಮಸ್ಕಾರ ಮಲ್ತೊಂದು ಆ ವೇದಿಕೆಯ ಸರ್ವ ಭಕ್ತಾಭಿಮಾನಿಗೆ ನಮಸ್ಕಾರ ಮಲ್ತೊಂದು 2 ಪಾತ್ರೆ ಸುರು ಮಲ್ಪದನ್ನ ಬಂಡ ಹೆಚ್ಚಿಗೆ ಪಾತ್ರೆ ರುಜಿ ಮಾಹಿತಿಯ ಕಡಿಮೆ ಅನುಭವಲ ಕಡಿಮೆ ಉಂಡು ಎಂಕುಲು ಈ ಸೇಸ ಪಂಡ್ಲೆಕ್ಕನೆ ಎಂಕಲ ವೇದಿಕೆ ಅಂದ ಬಂಡ ಮೋನೆಗೆ ಬನ್ನಬಾರ್ದು ಕಾಯ್ಕ ಗಗ್ಗರ ಪತ್ತದ ಅಪ್ಪನ ಉಬ್ಬಿ ಮಲ್ಲ ವೇದಿಕೆ ಎಂಕಲ ಉಬ್ಬಿ ದೇವರಿಗೆ ಕೊಡ್ತಾನೆ ಎಂಕಲೆ ಅನುಗ್ರಹ ವರ ಎಂಕಲೆ ಗೊಂಜಿ ಆಶಾದಾನದ ಬಂಡ ಎಂಕಲ್ನ ಬಾಲ್ಯೋಡು ಕೆಲವು ಕಡೆ ದೈವಲ್ನ ನರ್ತನ ಸೇವಪ್ಪನ ಸಂದರ್ಭ ದೈವಲ್ ಎಂಬುದ ತೂದು ಕೇಂದು ಗೊತ್ತುಂಡು ಆಪದ್ದು ಭಯ ಎತ್ತಲು ಭಕ್ತಿ ಇತ್ತಲು ಇತ್ತೆ ಭಯ ಪನ್ಪುಣ ಬೋಡೆ ಇನಿ ಇತ್ತ ಇನಿ ಭಯ ಪನ್ಪುಣ ಬೋಡೆ ಮಾಡ ಪೂರ ಪ್ರತಿಯೊರಿಗಳ ಆತ್ಮಗುರ್ತರು ದೈವ ದೇವರನ್ನ ಸೇವೆ ಕೋಲ ಬಲಿನು ತೂಪು ನಕ್ಕಲು ಮಾತ್ರ ತುಯರೆತ್ತನು ಇತ್ತೆ ಆನೆ ಪೊನ್ನು ಪತ್ತದ ಎದುರು ಉಂದೇನೆ ತಜ್ಪಾಬಿರು ವಿನಃ ಉಂದೆಟ್ಟೆ ರೆಕಾರ್ಡ್ ಉಂದೆಟ್ಟೆ ಮೊಬೈಲ್ ಪತ್ತೊಂದು ಬೂತకు ತಜ್ಪೋರು ವಿನಃ ಅವನ್ ಏರ್ಲ ಇತ್ತ ಬಗ್ಗೆ ಏರ್ಲ ಪತ್ತೇರು ಜೇರು ಒಂಜಿ ತರತ ಬೇಜಾರು ಚಿತ್ರೀಕರಣ ಮಲ್ಪುದು ಚಿತ್ರೀಕರಣ ಮಲ್ತ ಐನು ಬೆತ್ತ ಯೂಟ್ಯೂಬ್ ಪಾಡ್ದು ಐನು ಪ್ರಚಾರ ಮಲ್ಪುನು ಬಕ್ಕೊಂಜಿ ಎಂಚಿನ ಬಂಡ ಚಲನಚಿತ್ರಡು ಬೂತಲೇ ಅಕ್ಲೆ ಟಾರ್ಗೆಟ್ ಬೂತಲೇ ಅಕ್ಲೆಗೆ ಮೇಯ್ನ್ ಉದ್ದೇಶ ಬೂತಲೆ ಯಕ್ಷಗಾನಡು ಅಕ್ಲೆಗಳ ಬೂತನೆ ಅಕ್ಲೆಗೆ ನಾಟಕಡು ಐಕಲ ಭೂತದನ ವೇಷ ಶಾಲಾ ಕಾಲೇಜಿಲಡು ಭೂತದನ ವೇಷ ಅವಳು ದಲಿ ಜನಕಲೆ ತೆಲಿಪೇರ ಹಾಕೊಂಡು ಅವಂತರ ತಿಂಕಲೆ ಬೇಜಾರುಂಡು ಎಂಕಲೆಗೆ ಬಂಡ ಹೆಂಗೆ ಗೊತ್ತು ಎಂಕ ಐತ ಬೇಜಾರುಂಡು ದಯಂದು ಬಂಡ ಚಲನಚಿತ್ರ ತುಯ್ನ ಭೂತದ ವೇಷವನು ಉರಿಯಾರ ಸುದ್ದಿ ಮತ್ತು ನಿಕ್ಕಲ ಇಂಚಿನ ಕೋಲ ಮರ ಆ ಪಿಕ್ಚರ್ ತುಲೆ ಸೆಟ್ರ್ ಗಂಟಲ ಭೂತ ತುಲೆ ಅವು ಒಂಜಿ ನಾಟಕಡು ಮಲ್ತರ ವೇಷನು ಇಕ್ಕಲು ಎಂಚಿನ ಭೂತ ಕಟ್ಟು ಮರ ಆ ನಾಟಕಡು ಆಯಬಾರ್ದ ವೇಷ ತುಲೆ ಯಕ್ಷಗಾನ ನಿಕ್ಕಲಿ ಎಂಚಿ ಕೋಲ ಕಟ್ಟಣ ಮರ ಆ ಕೋಲದ ಅಭಿನಯ ನರ್ತನ ಅಭಿನತುಲೆ ಮುಂದೇನು ಮತ್ತ ಕೇರ್ನಾಗ ಎಂಕಲೆಗೆ ಒಂಥರದ ಮನಸ್ಸಿಗೆ ಅಸಮಾಧಾನ ಬೇಜಾರಾಪಣು ಎಂಕಾಪಣು ಬಕ್ಕ ಎಂಚಿನ ಗೊತ್ತು ಜಂಕ್ ಮಾತೆಲ್ಲ ಮತ್ತು ಯಾನು ಬಂದ್ಪುಜಿ ಅವಂತರತ ಬೇಜಾರು ಈ ಗುಳಿಗೆ ಮನಪಣ ಎಂಚಿನ ಸಾಮಾನ್ಯ ಶಕ್ತಿಯ ಶಿವನಾಂಶೋಡು ಬತ್ತಿನ ಮಹಾಚೇತನವು ಅಂಗರೈತರ ತನವುಳ್ಳ ಪೆತ್ತಂತುವಡ ಬಂಜಿನ ಪುಜ್ಜಂತುವಡ ಅಡ್ಡಪಾಡ್ಲ ಆವರ ಪಾಲ ಅವು ದೇವೇರನ ವರ ಆಗಿ ಈ ಪೊತ್ತಲು ಆ ಗುಳಿಗನ ಬಗ್ಗೆ ಏರೆಗ ನಂಬಿಕೆ ಒಟ್ರಾಸಿ ಇತ್ತ ದಿನಟ್ಟು ಯಾನು ಕಟ್ಟುನಕ್ಕಲ ಬಗ್ಗೆ ಯಾನು ಐತ ಬಗ್ಗೆ ಪನ್ಪುಜಿ ಯಾನ್ ಲಭೆ ಮಣ್ದತ್ತಾಯೆ ಐತ ಬಗ್ಗೆ ಅಂತಲ್ಲ ಪನ್ಪುಜಿ ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನು ಮುಂದೆ ನಮ್ಮ ದಾದ ಮಲ್ಪೋಡು ಮುಂದಕ್ಕೆ ಇಂಚಿನ ಸಾದಿ ಮಲ್ಪೋಡು ಬಣ್ಣ ದಯ ಬಣ್ಣ ಇಂಗ್ಲು ಹಲವು ವಿಧ ಚರ್ಚೆ ಮಲ್ತ ಸಾಕಾದ್ರೆ ಯಾನು ಕುಡ್ಲಡು ತುಳುನಾಡು ದಿವಾರದ ರಕ್ಷಣಾ ಚಾವಡಿಡು ಯಾನು ಉಪಾಧ್ಯಕ್ಷ ಅದಿತ್ತೆ ಹಲವು ವಿಧತ್ತ ಪೋದು ಇಂಕ್ಲು ಮತ ಕೆಲವು ಪ್ರಯತ್ನ ಬೈದ ಆ ಪ್ರಯತ್ನವು ಫಲ ನಲ್ಲ ದಿಕ್ಕದಿಜಿ ಇನ್ನಿಗೆಲ್ಲ ಆ ಪ್ರಭುರ ಅವಂದೇ ಉಂಟು ಬೆತ್ತೆ ಬಿದ್ದಿಟ್ಟು ಬೆತ್ತೆ ನಮ್ಮಲ್ಲಿ ದೈವಾರಾಧನದ ಬಗ್ಗೆ ಪ್ರತಿ ಸಂದರ್ಭ ಟಿವಿಲಿ ಪೇಪರ್ಗಳು ಅಭಿನಯ ಬರ್ಪಣೆ ವಿನಃ ಐಕೆ ಐತ ಬಗ್ಗೆ ಏರ್ಲಾ ಸಂಬಂಧಪಟ್ಟನಗಳು ಏರ್ಲಾ ಪಾತ್ರ ತಾಯ ಬಂಡ ಎಂಕುಲು ಖಾಲಿ ಪಾತ್ರಧಾರಿಣಗಳು ನಿಜವಾದ ಅವಮಾನ ಅವಳಿಯರಿಗೆ ಎಂಕಲೆ ಕಟ್ಟು ನಕಲೆಗೆ ಅತ್ತು ಖಂಡಿತ ಅತ್ತು ಅವು ಮಲ್ಪವ ನಕಲೆಗೆ ನಿಜವಾದ ಅವಮಾನ ಅವಳು ಮಲ ಗುತ್ತು ಮಾಡ್ಕೊಂಡು ನೇಮ ಹಾಪಣ ಅಂದರೆ ಕೋಲಬಲಿ ಹಾಪಣ ಸಾಮಾನ್ಯನ ಸಂಬಂಧಪಟ್ಟನ ಗಂಜಿ ಬ್ರಾಹ್ಮಣೋತ್ತಮೆ ಬೋಡು ಗುತ್ತು ಮಡಸ್ಥಾನ ಬೋಡು
ಬರ್ಕೆ ಬಾಂಬದಾಕಲು 14 ಕಟ್ಟದ ಮಾಯದ ಪಂಡ ಯಾವುದು 14 ವರ್ಗದಕಲು ಸೇರೋಡೈಕ್ ಮಲ್ಪಣ ಕರ್ಮಾಂಗುಲು ಕರ್ತವ್ಯಲು ಸುಮಾರು ಮಲ್ಪಣಗಳು ಮಲ್ಪಡು ಇತ್ತೆ ದಾನತ ಮಡ ಅಮರ್ ವ್ಯವಹಾರಿಕವಾದಿತ್ತದ ಕೋಲಬಲಿ ವ್ಯವಹಾರಿಕವಾದ ಬೋತಲು ಅವು ಇಂಥರತ್ತ ಕೆಲವು ಎಂಕುಲ ದುಂಬುಡ್ದು ಕಟ್ಟೊಂದು ಇಂಕಲ ಬಂಜಿಗೆ ಮಲ್ಲ ಹೊಡೆತ ಬೆಟ್ಟು ಬರೋದು ಉಂಡು ಆಂಡ್ಲ ಮಲ್ಲ ಇಂಕ್ಲ ದೇವರಿದಾಯಿಟ್ಟು ತಿನ್ಪಣ ಉಪ್ಪು ತತ್ತರ ಮಲ್ಪುಜೇರಿ ಅಂಚದಿ ಪನಗೆ ಇಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನು ಈ ಕೋಲಬಲಿನ ತಿದ್ದುಬಡಿ ಮಲ್ಪರ್ಲ ಮಲ್ಲ ಸಾಧ್ಯತೆ ಒಂದು ಚರ್ಚೆ ವಾಲಿಕ್ಕದು ಇಂಕೆ ಗೊತ್ತಿಜನಲ್ಲ ಭೂತಾರದಲ್ಲಿ ಬಗ್ಗೆ ಮಲ್ದಾರೆ ಪರ್ವ ಬಣ್ಣಗೆ ಇತ್ತು ಎಂಚಿನ ವಾಯ್ತ ಬಗ್ಗೆ ಪಾತ್ರ ಗೊತ್ತು ಎಂಕಲ ಅಸಮಾಧಾನ ಮಾತ್ರ ಪಂಡು ನೋಡು ಬಿನಃ ಮತ್ತೆ ಎಂಚಿನ ಪಂಡ ಇಂಕ ಸಾಧ್ಯವರ್ಪಿಜಿ ಮುದೆತ್ತ ಬಗ್ಗೆ ಅಂಚದಿ ಪುರಾಗ ಈ ಭೂತಾರದ ನೆಡವಂಜಿ ಹಿಡಿತೋಗು ಕನ್ನಡ ತುಳುನಾಡ್ದ ಮೂಡಾಯಿ ಗಟ್ಟದ ಪಡ್ಡಾಯಿ ಕಡಲ ಮುಟ್ಟ ಬಳಕೆ ಬಾರುಕರ ಗಡಿ ತನಕ ನೀಲೇಶ್ವರ ಗಡಿ ಮುಟ್ಟ ಹಜ್ಜಗೊಂಜಿ ಬಲಿ ಮುಟ್ಟುಗೊಂಜಿ ಪೊರಪು ಕಟ್ಟಿಲ ಜತ್ತೆ ಬಾಕಿಲು ಎಂಕುಲು ನೆಲ ಊರಿನ ದೈವೋಲು ಮಾಡಿದ ಹೆಂಬೆಡು ಪೆರುಂಬೇಡು ಪಂಡನ ದೈವೋಲಿ ಪುನಗ ಒಂದು ಮತ್ತು ಪೂರ ಬೆತ್ತ ನಮ್ಮರೆಡು ಬೆತ್ತ ದುಟ್ಟು ಪೂರ ಚಿದ್ರ ಅವನು ಭೂತಾರದನೆ ಅಡ್ಕದ ಪೂ ತೋಟದ ಬಾಲೆ ಕಂಟೆ ತೆಂಬರೆಡು ದುಂಬು ವೈಭವದ ಕೋಲದ ಸತ್ಯದ ನೋಡಿ ಸಹಾಯದ ಗಂಧ ಆ ಕಾಲೊಳತ್ರ ಇತ್ತೆ ಅವೇ ದೈವೋಲೆಗೆ ಏತು ರಾಜ್ಯ ಮಾರ್ಜಿ ಏತು ವೈಭವ ಏತು ವಿಜೃಂಭಣೆ ಪುಣ ಬಂಡ ಬಂಡ್ರವೆಲ್ಲಿತ್ತೆ ಇಲ್ಲ ಮದಿಪುದರೆ ಗೊತ್ತಿಪ್ಪದವರೆ ಎಂಗ್ಲಿಗೆ ಆತ್ಮತ ಪನ್ಪುಣಾತ್ ವಿಷಯ ಪನ್ಪುಣು ಅಂಚ ಈ ಭೂತಾರದ ನಮ್ಮ ನಮ್ಮನೆ ಹಾಳು ಮಲ್ಪುಣ ನನರಿ ಹಾಳು ಮಲ್ಪುಣ ಎಂಕ ಪಂಡಿತ ಬಿದಾಯಪಟ್ಟಿತ್ತ ಪ್ರತಿ ಒಂಜಿ ವಿದೇಶಿಯರು ಮತ್ತು ಸಮುದ್ರ ನಿರ್ಮುಕ್ತ ಚಿತ್ರೀಕರಣ ಮಲ್ತಂದು ಅವಿನ ಅಲ್ಪ ಪ್ರಾಕುಲು ಮನೋರಂಜಿಸೋರ್ದು ಅನ್ನ ವಿದೇಶಿಯರು ಬರ್ತದೆ ಅಕು ನಮ್ಮೊಟ್ಟಿಗೆ ಕೆಲವು ಸಂದರ್ಭ ಬರ್ಪೇರು ಅಕಲು ಅಂಡ್ ಪ್ರತಿ ಒಂಜಿ ತೂದಿಪ್ಪೇರ ಯಾನು ವಾಕಾರುಡು ಎನ್ನ ಒಂಜಿ ಎನ್ನ ಆಕಸ್ಮಿಕ ಏರ್ಲ ಮಲ್ತದ ಪಾಡ್ದಿಪ್ಪರು ಎನ್ನ ಒಂಜಿ ದೈವದ ಭೂತದ ಕೊಲ ಏರಲ್ಲ ಡ್ಯೂಟಿ ತೋಜ್ಬಲ ಎಂಕ್ ಯಾನು ಇನೇ ಮೊಟ್ಟ ಒಂಜಿ ಪುಂದಿ ಮುಂದೆ ಕೊರ್ತಿಲ್ಲ ಅಜ್ಜಿ ಏರ ತೂದಿಪ್ಪರ ತೂಬಲೆ ಅಕಸ್ಮಿಕ ಏರ್ಲ ಪಾಡ್ದೇರಿ ಹೆಂಗೆ ಗೊತ್ತು ಖಂಡಿತ ಗೊತ್ತಿಜ್ಜಿ ಒಂದು ಸತ್ಯ ಸಂಗತಿ ಏನೇ ಬಿಟ್ಟೆ ಎಲ್ಲ ಅಂಜಿ ಅವಾಗ ಇಜ್ಜಿ ಅಂಚಾದೀಪನಾಗ ಉಂದತ್ತ ಬಗ್ಗೆ ನಮ್ಮ ಹಂಚಿರು ಪ್ರತಿಯೊಬ್ಬರು ಸಂಬಂಧಪಟ್ಟ ಅಣಿಕಲು ಗುತ್ತು ಮಾಡಸರ ಮಲಮಲ ಮನತರಳಿಪ್ಪರೆ ಅವನಿಕಲು ಐಕ್ಯ ಸರಿ ಶಾಂತ ಸಮತೆ ಇರ್ತಾರೆ ಮದಿಪುದಾರಂದನ ದೇವರಿಂದ ಒಂಜಿ ಮಿತಿಮೀರ ರೌದ್ರತೆ ಸೌಮ್ಯತೆ ಬೀಭತ್ಸ ಮಾಡಿದ ಒಂಜಿ ದೈವಗೆ ಪುಣಂಜಿ ಮೂಜಿ ಅವತ್ತ ರೌದ್ರತೆ ಗುಳಿಗೆ ಬರ್ಪುಣ ರೌದ್ರತೆ ಬರ್ಪುಣ ಆಯ್ಕೆ ಸೌಮ್ಯತಲ ಉಂಡಾಯಿ ಬೀಭತ್ಸತೆಲ್ಲ ತೋಚಿಪ ಪೋಡಿಕೆಲ್ಲ ಬಿಡ್ತವೆ ಇಂಚಿದಲ್ಲ ಶಕ್ತಿ ಆಯ್ ಐದು ಶಾಂತರು ಕೂಡ ಕಾಣಬಂದು ಅಕ್ಕಲ ಮಕ್ಕಳು ಏರ ಪಣ್ಣೆ ಕೆಂಜಿದ ಮದಿಪುದಾರ ಉಂಟು ಮಿತ್ತು ಸ್ವಾಮಿ ಮಲ್ಲ ತೀರ್ತು ಭೂಮಿ ಮಲ್ಲೆ ಈನ ನಂಬಿನಾಗ ಎಂಕುಲ ಮಲ್ಲೆ ಉಂಟು ಒಂದು ಜಾಲ್ತಿ ನೀರಿಗೆ ಪಂಡಿಪದ ಉಂಟು ದೈವ ಖಂಡಿತಲ್ಲ ಉಂಡು ಇಜ್ಜಿಂದು ಮರ್ಪಣಾಸ್ತು ಅಂಚದಿ ಪುರಾಗ ಇತ್ತ ಮುಂದೆ ಮತ್ತು ಈತ ಮತ್ತು ಹಾಳ ಒಂದು ಬರ್ಪಡತ್ತ ಬೆಗ್ಗಿ ಏರಿ ಹೊಣೆ ಅಂದು ಎನ್ನ ಪ್ರಶ್ನೆ ಭೂತಾರದ ನಡುಪುರ ಇಂಚ ಮತ್ತು ಹಾಳ ಒಂದು ಬರ್ಪಡ ಐಕೆ ಏರಿ ಹೊಣೆಗಾರರು ಎಂಕುಲು ಹೊಣೆಗಾರ ಎಂಕು ಕಟ್ಟುನಕಲು ಹೊಣೆಗಾರ ಸಾಧ್ಯ ಎಂಕುಲು ಕಾವಲ ಪಾತ್ರಧಾರಿ ನಕಲು ಮಾತ್ರ ಅಡೈತೆ ಗಾತ್ರ ಮಲ್ಲೆಂಡು ಆ ಸೂತ್ರದೊಳೈ ಗಾತ್ರ ಮಲ್ಲೆಂಡು ಅಂಡ ಎಂಕ್ರೆಗೆ ಬೆಲೆದಂತಿನ ಪರಿಸ್ಥಿತಿ ಬೈದರು ಸಂಜೆ ಸಂದರ್ಭವು ಅಂಚದೆ ಪುನಗ ಮುಂದೇನು ಪ್ರತಿ ಒಂಜಿ ಊರು ದಾಕುಲ್ಲ ಗುತ್ತ ಮಡಸನ ದಾಖಲು ಬೆತ್ತ ಗುತ್ತು ಮರಕೆ ದಾಖಲು ಮತ್ತು ಉಲ್ಲೇರ್ಪುರ ಮುಂದೇನು ಇಂಚಿನ ಅಪಚಾರದ ಅಪವಾದ ಅಪಕೀರ್ತಿ ಮತ್ತು ಬರದಲ ಕೈನು ತಡೆಕಟ್ಟಿನ ಗೆಡ್ಡಾಡು ಎಂಕ್ರೆ ಸಾಧ್ಯ ಅವು ನಿಖಿಲ್ನ ದೈವ ನಿಖಿಲ ಸರಿ ಮಲ್ಪಲೆ ಎನ್ನಂಜಿ ಎಲ್ಲ ಪಾತ್ರ ಒಂದು ಅಂಚದಿ ಪುನಗ ಕ್ಷಮಿಸಲೆ ನನ್ನತ್ತೆ ಎಲ್ಲಂಜಿ ಜೂನ್ ಅಕ್ಕಸದ ಪನಿ ಭೂಮಿ ಪೂರ್ಣ ಬರ್ತೆಲ್ಲಂಜಿ 17 ಮುಟ್ಟ ಎಂಕಲ ನೇಮ ಕಟ್ಟನಂಚಿನ ಜವಂಡೇರಿಗೆ ಮತ್ತು ಪುರುಷೋತಿ ಪೂಜಿ ఆయన ಶಾಂತವರು ಕೊಡು ಆ ದೈವಲ್ಲ ಈ ಮರ್ಯಾದೆ ನಮ್ಮ ಹೊರಪಿಗೆ ದಿಂಜ ಪಾತ್ರಜಿ ದಯದಿಗೆ ಕ್ಷಮಿಸಲೆ ದೈವಲ್ಲ ಈ ಮರ್ಯಾದೆ ನಮ್ಮ ಹೊರತೊಂದು ದೈವಾನುಗ್ರಹ ಸಂಪೂರ್ಣ ಮನಮೆತ್ತಿಪ್ಪಾಡು ಆ ಮುಂದೆ ಚೌಕ ದೈವದಂಜಿ ಕಟ್ಟುಕಟ್ಟಲೆ ಚೌಕಟ್ಟು ಪಿದೈ ಪೋವಂದಲಕ ನಮ್ಮ ಪ್ರಯತ್ನ ಬರ್ಕ ದೇವರ ಸಂಪೂರ್ಣ ಅನುಗ್ರಹ ಮಲ್ಪಡ್ದು ರಡ್ಡು ಪಾತ್ರನೇ ಅನುಭವಿಪ ಕ್ಷಮಿಸಲೆ ಸೊಲ್ಮೆಲು ಶ್ರೀಯುತ ಎನ್ ಕೆ ಸಾಲಿಯನ್ರು ಇನ್ನು ಒಂದು ಅನುಭವದ ಪಾತ್ರನು ಭಯಭಕ್ತಿದ ನೆಲಿಟ್ಟು ಉಡಲ್ದ ಒಂಜಿ ಮದಿಪ್ಪುನು ಇರ್ನ ಪಂಡರು ದೈವ ಮಾಧ್ಯಮರಾದ ಆ ಮುಕ್ಕಾಲು ಮೂಜಿಗಳಿಗೆ ಅಂತ ಪನ್ಪಿನ ಚಿತ್ತನ ಪೊರ್ತನು ಮಾತ್ರತ್ ಆ ಇಡೀ ಮೈಟು ನಿಕಲ್ನ ಬನ್ನ ನಿಕಲ್ನ ದುಸ್ತೈತ ಇಪ್ಪುನಾತ್ ಕಾಲಮುಟ್ಟ ಆ ಕೊಡಿರಿಟ್ಟು ನಿಕುಲು ಇಪ್ಪುನಾಥ ಪೊರ್ತಮುಟ್ಟ ನಿಕುಲು ಆ ಒಂಜಿ ಮನಸ್ಥಿತಿರಿದ ದುಂಬು ವ್ರತ ನಿಯಮಗಳು ಇತ್ತೊಂದು ಆ ಒಂಜಿ ಮನಸ್ಥಿತಿರು ಆ ಒಂಜಿ ಪರಿಪೂರ್ಣ ಇಡೀ ಗ್ರಾಮದ ಇಡೀ ಸೇರ್ನಂಚಿತನ ಇಡೀ ಕುಟುಂಬದ ಮತ ಒಂಜಿ ಎಡ್ಡೆ ಮಲ್ತು ಕೊರ್ಪನಂಚಿನ ಸರಿ ಏನು ತಪ್ಪನು ಸರಿ ಮಲ್ತು ಕೊರದು ಒಂಜಿ ಎಂಜಿ ಎಡ್ಡೆ ಮಲ್ತು ಕೊರ್ಪನಂಚಿತನ ಜವಾಬ್ದಾರಿ ಪನ್ಪಿನಂಚಿನ ಆ ಒಂಜಿ ಮಾಧ್ಯಮಾದಿ ಆನ ಮುಲ್ಪ ಉಲ್ಲೇ ಪನ್ಪಿನ ಕಾರಣ ಆ ಒಂಜಿ ಉಡಲು ದಿವೊಂದು ನಿಕುಲು ಬೇಲೆ ಮಲ್ಪನ ಅಂಚಿತ್ತನ ಕುಲು ಇರ್ನ ಒಂಜಿ ದೈವದ ಗೌರವನು ಒರಿಪುಲಕ್ಕ ನಮ್ಮ
ನಡತೋನ್ಗ ಅಕಲ್ನಕಲ್ನ ಜವಾಬ್ದಾರಿ ಅಕಲೆಕಲೆಗೆ ಪನ್ಪಿನ ನಮನಿದ ಒಂಜಿ ಪಾತೆರೋಡೆ ಈರ್ನ ಪಾತೆರನು ಉಂತಾಯರು ಎಡ್ಡೆ ಒಂಜಿ ಈರ್ನ ಒಂಜಿ ಉಡಲ್ದ ಒಂಜಿ ಬೇನೆ ಅತ್ತು ಒಂದು ಬೇನೆನು ಪನ್ಪಿನ ಅಂಚಿತ್ತಿನ ಅಂತ ಅಕಲ್ನಕಲ್ನ ಜವಾಬ್ದಾರಿ ಅಕಲೆಕಲೆಗೆ ಹಾಳ ಅವರೇ ಬುಡಂದಿಲೆಕ್ಕ ನಮ್ಮನ್ನು ತೂವೋಣ್ಗ ಪನ್ಪಿನ ಒಂಜಿ ನಮನಿದ ಒಂಜಿ ಪಾತೆರನು ಈರ್ನ ಒಂಜಿ ಅಭಿಪ್ರಾಯನ ಪಂಡರು ಈ ದೈವ ಆರಾಧನೆದ ನಮ್ಮ ದೈವ ಹೆಚ್ಚಾದ ನೇಮ ಕೋಲನ್ ಪನ್ಪಿನ ಅವೇ ಪನ್ಲೆಕ್ಕನೆ ಒಂಜಿ 14 ಕಟ್ಲೆದ ಪ್ರಕಾರಡು ನಡಪನಂಚಿನ ಭಾರಿ ವಿಧಿವತ್ತಾದ ನಡಪನಂಚಿತ್ತಿನ ಮಾತ ಕೆಲಸ ಅಂಚಿತ್ತಿನ ಒಂಜಿ ಸಾಮಾನ್ಯವಾದ ಗ್ರಾಮ ದೈವದ 14 ಕಟ್ಲೆ ಅಂತ ಪಂಡು ಇಪ್ಪು ನಾವು ಇತ್ತೆ ದೈವ ಇಲ್ಲಪ್ಪಂತದ ದೇವಲಿಗೆ 14 ಕಟ್ಲೆ ಅಂತ ಪನ್ಪಿನ ಕಟ್ಟನಿಟ್ಟು ಇಜ್ಜಿ ಅಂಡ ಕೆಲವು ವಿಚಾರಗಳು ಮಾತ್ರ ಅವೇ ನೆಲೆಟ್ಟು ಪೋಪನಂಚ ಕೆಲವು ವಿಚಾರಗಳನ್ನ ಅವೇ ನೆಲೆಟ್ಟು ಮಲ್ತೊಂದೇ ನಡಪನಂಚಿತ್ತಿನವು ಕ್ರಮ ಇಪ್ಪುನಂಚಿತ್ತಿನವು ಅಂಚ ಒಂಜಿ ದೈವದ ಆರಾಧನೆ ಅಂತ ಪಂಡ ದೈವದ ಚಾಕ್ರದಕಲು ಅಂತ ಪಂಡ ಒಂಜಿ ದೈವದ ಚಾಕ್ರದಕಲು ಆರಾಧನೆ ಜವಾಬ್ದಾರಿದಕಲು ಏರೆಂದು ಪಂಡ ಇಲ್ಲಿ ಪನ್ಲೆಕ್ಕನೆ ಆ ಒಂಜಿ ಆಡಳಿತದಕಲು ಆ ಒಂಜಿ ಕರ್ತೂಲು ಆ ಒಂಜಿ ನಡಪಾವನಂಚಿತ್ತಿನಗಳು ಗುರಿಕಾರಣಕಲು ಇಜಿನಾಂಡ ದೈವ ನರ್ತಕೆರು ದೈವ ಪಾತ್ರಿಲು ಐಟುಪ್ಪನ ವಾದ್ಯದಕ್ಕಲು ಐಟುಪ್ಪನ ಚಾಕ್ರಿದಕ್ಕಲು ಐಟುಪ್ಪನ ಮಧ್ಯಲೇರು ಐಟುಪ್ಪನ ಮುಕ್ಕಾಲ್ದಿಂದ ಪನ್ನಗೆ ಆನ್ಲ ಒಂಜಿ ಪಾತ್ರೆ ಪನ್ನೋಡು ಅಪ್ಪನೇ ಸರಣ 14 ವರ್ಷ ಪ್ರಾಯ ಹಿಡಿದಿಂಚಿ ಎನ್ನ ಊರ್ದ ದೈವಗು ಎನ್ನ ಅಮ್ಮೆರನ ಒಟ್ಟಿಗೆ ಯಾರು ಪ್ರಾಯ ಅಪ್ಪಗನೆ ಪ್ರಾಯ ಆದಿತ್ತನು ಅರಿಗೆ ಅಪ್ಪಗ ಮಲ್ಪರೆ ಸಹಾಯಕ್ಕೆ ಆದ ಸುರು ಮಲ್ತೆ ಇಡ್ಬೇಕು ಆರ್ತಿ ಬೇಗ 20 ವರ್ಷ ಚಿಲ್ಲರೆ ಆನಾಗನ್ನ ತೀರ್ಪು ಇಡ್ಬೇಕು ಹಿಡಿದು ಏನಿಮಿತ್ತ ಸರ್ ಒಂದು 52 ವರ್ಷ ಪ್ರಾಯ ಹಿಡಿದಿಂಚಿ ನಾನು ಖಾಲಿ ಒಂಜಿ ಮುಕ್ಕಾಲು ದಿನ ಆ ಒಂಜಿ ದೈವದ ಇಲ್ಲದ ದೈವದ ಮುಕ್ಕಾಲು ದಿನ ಕೆಲಸ ಮಾತ್ರ ಮಲ್ತಂದು ಬರ್ತಿಪ್ಪ ಹೊರತು ಎಂಕ ದಾಲ ವಿಚಾರ ಬೇತಿ ಜಾಸ್ತಿ ನಿಕಲ್ನ ಇಡೀ ಊರ್ದ ಸಂಗತಿಲಿ ಹೆಂಗೆ ಗೊತ್ತು ಜಾಣ ತೆರೆಯೋನ್ನ ಒಂಜಿ ಅಪೇಕ್ಷೆ ಇಪ್ಪುನಗ ಸಾಧ್ಯಪ್ಪನಗ ತೆರೆಯೊಂದ ಆತೆ ಅಂಚೆ ಪುನಗ ಈ ದೈವದ ಏರೇರು ಚಾಕ್ರಿ ಮಲ್ಪುನಕುಲ ಅಕುಲು ಮಾತಿರ್ಲ ದೈವದ ಚಾಕ್ರಿದಕಲು ದೈವನ ಅರ್ಥಕ್ಕೆ ಇರಲ್ಲ ಅಂಚನೆ ಪಾತ್ರೆ ಇಲ್ಲ ದೈವದ ಮಾನಿಲ್ಲ ಮಡ್ಯಲಿರ್ಲ ಮುಕ್ಕಾಲು ದಿನಕ್ಕುಲ್ಲ ಆ ಮುಖ್ಯವಾದ ನಡಪಾವನಕುಲು ಇತ್ತೆ ಈ ಒಂಜಿ ಇಡೀ ಒಂಜಿ ಕಾರ್ಯಕ್ರಮ ನಡಪಾದ ಜಪ್ಪುನಂಚಿತ್ತಿನಕುಲು ಆ ಒಂಜಿ ಅಪಾರವಾಯಿನ ಶಕ್ತಿ ಸಾಮರ್ಥ್ಯ ಆರ್ಥಿಕವಾಯಿನ ಮಾತ್ರತ್ತು ಇಡೀ ಊರ್ನ ಒಟ್ಟು ಮಲ್ತದ ಮಲ್ಪುನಾಗ ಒಂಜಿ 10 ಬಾಲೆಲು ಒಂಜಪ್ಪೆ ಬಾಲೆಲ್ಲಕ್ಕ ಕೆಲಸ ಆ ಒಂದು ಪೋಪಿನಂಚಿತ್ತಿನ ಒಂದು ಸಂಗತಿನ ಸನ್ನಿವೇಶ ನಿರ್ಮಾಣ ಮಲ್ಪಾವನಂಚಿತ್ತಿನ ದುಂಪೋದು ಎಡ್ಡೆ ಕೆಲಸ ಎಡ್ಡೆ ಉಡಲ್ಡ ಮಲ್ಪ ಇರುತ್ತಾ ಆ ಕುಲ್ಲ ಪೂರ ಇದು ಮಾತಿರಲ್ಲ ಆ ಒಂಜಿ ಚಾಕ್ರಿಗೆ ದೈವಾರಾಧನೆಗೆ ಸಂಬಂಧಪಟ್ಟನಕಲು ಅಂಚ ಮಾತಿರಲ್ಲ ಆ ಕಲ್ನ ನೆಲೆಟ್ಟು ಅಕಲಕಲು ಎಡ್ಡೆ ರೀತಿ ಹೊರತೊಂದು ಪೋಪಿಲಕ್ಕ ಜವಾಬ್ದಾರಿ ಒಂಜಿ ಜವಾಬ್ದಾರಿ ಮಲ್ತಂದು ಪೋಪಿನ ಬೊಕ್ಕಲ ನೆನಪು ಮಲ್ಪರೆಗೆ ಈ ದೈವಾರಾಧನೆ ಈ ಒಂಜಿ ಪರ್ವ ಒಂಜಿ ಕಾರಣ ಅವಡನ್ನು ಪನ್ನೊಂದು ಎಲ್ಲಿ ಜವಣೆರ ಅಂಡಲ ಇನಿಕಾನಗ ಮಸ್ತ್ ತೆರೆಯೊಂದು ದಿಕ್ಕಲ್ನ ಉಡಲು ಕಂತು ನಂಚಿತ್ತಿನ ಬೋಡೈನ ಪಂಡ್ರೆ ಸಾಧ್ಯಪ್ಪನ ಚಿತ್ತಿನ ಎಡ್ಡೆ ತೆರೆಯೊಂದು ಆಯ್ತು ತೆರೆಯೊಂದಿನ ಚಿತ್ರ ಸಂಕೇತ ಪೂಜಾರಿ 6 ಏನಾಡು ಜಾಸ್ತಿ ನಿಗಲೆ ಮಾತಾಡಲಿ ಗೊತ್ತು ಮಾಧ್ಯಮಲಿಡ ಅವಡು ಬೇತೆ ಕಟ್ಟಾವದು ಊರು ಎಂಕ್ಲು ಜೊತೆಟ್ಲ ಸಂಚಾರ ಮಲ್ದ ಬಿಲ್ಲು ಬಗುತ್ತು ಬರ್ಕಲಿನ ಅಧ್ಯಯನ ಮಲ್ತೊಂದು ಎಂಕ್ಲೆಡ್ ಬೊಕ್ಕೈತೆ ಎಂಕ್ಲೆ ಪ್ರಾಯಾಡು ನನೈತೆ ಆರ್ಲ ನಾನೈತೆ ಅಕ್ಲಾದೆ ದುಂಬು ಪೋವಂದುಲ್ಲಿರು ಪೋರೆಗುಂಡು ಕೆಲಸ ಮಲ್ತೊಂದಿಪ್ಪು ನಂಚಿತ್ತಿನ ಎಡ್ಡೆ ಅನುಭವದ ಪ್ರಾಯಡು ಎಲ್ಲಿ ಅಂಡಲ ಎಡ್ಡೆ ತಿರುವಡಿಕೆ ತೆರಲು ಇತ್ತನಂಚಿತ್ತಿನ ಜವಣೆ ಸಂಕೇತ ಪೂಜಾರಿ 6 ವಾನೆಲಿಟ್ಟು ಇತ್ತೆ ಈ ದೈವಾರಾಧನೆದ ವಿಚಾರಡು ಅಂತೆ ಕೆಲವು ವಿಚಾರಗಳಲ್ಲಿ ಪನ್ಪೇರು ಅಂತ ಬಂದು ನಮ್ಮ ಒಂಜಿ ಕುತೂಹಲಡು ತೂವೊಂದುಲ್ಲ ಇತ್ತೆ ದೈವ ಸಂಕೇತ ಪೂಜಾರಿ ಪಾತ್ರೆಡು ಅಂತ ಬಂದು ನಾನು ವಿನಂತಿ ಮಲ್ತೊರ್ವೆ. ನಮ್ಮ ಹಿರಿಯರಾಯಿನ ಶ್ರೀಯುತ NK ಸಾಲಿನ ಅರೆಗ್ ಒಂಜಿ ದೈವದ ಸೇವೆ ಇತ್ತು ನೇರದಾತ್ರ ಆರು ಇತ್ತೆ ತುರ್ತಾದ ಅಗತೊಂದುಲ್ಲೇರು ಅರೆಗ್ ನಮ್ಮ ಮಾತೇರ್ನ ಪರವಾರ್ದು ಒಂಜಿ ಉಡಲ್ದಿಂಜಿನ ಸೊಲ್ಮೆನಿ ಪೊರ್ತುಡು ಸಂದಾಗ பெரிய தெய்வ நர்த்தகிரு ஆயினஞ்சித்தின ಶ್ರೀ NK ಸಾಲಿಯಾನ್ ಬೇರೆ ಬಾರಿ ಪೊರ್ಲುಡು ತನ್ನ ಮದಿಪುನು ಸಂದಾಯಿತ ಮಲ್ತೇರು ಅರೆಗ್ ಬೇತೆ ನೇಮದ ಕಜ್ಜಡು ಪಾಲು ಪಡೆಯ ರೀತಿ ನಡೆದಾತ್ರ ಅರೇನು ಕಡಪಡ್ದು ಕೊರೊಂದುಲ್ಲ. ವಿಶ್ವೇಶ್ವಣಿಕಲು ವೇದಿಕೆ ಬಲ್ಲೆ
ದೈವ ನರ್ತಕಿಯರ್ನ ಸಮ್ಮೇಳನ ದೈವ ನರ್ತಕಿಯರಿಗೆ ಗೌರವಾರ್ಪಣೆ ಮಲ್ಪನಂಚಿನ ಕಾರ್ಯಕ್ರಮ 7 ಗಂಟೆಗೆ ನಡಪರುಂಡು. ಇನ್ನು ನೇಮ ಇಪ್ಪು ನಡೆದವರ ಮಕ್ಕಳಿಗೆ ಬೇತೆ ಪೋರ ಇಪ್ಪು ನಡೆದವರ ಮಕ್ಕಳಿನ ಸುರುಕಾದ ಗೌರವಾರ್ಪಣೆ ಮಲ್ತದ ಮಕ್ಕಳಿನ ಬುಡ್ದು ಕೊರೊಂದಿಲ್ಲ. ಉಜ್ಜಕೂಟದ ಕಜ್ಜದ ಗುರ್ಖಾರಾಯನ ಚಿತನ ವಿಶ್ವೇಶ್ ಕಿಣಿ ಅಚನೆ ಗುರ್ಖಾರಾಯನ ಚಿತನ ಸಂಪತ್ ಬಿ ಸುವರ್ಣರು ನೇನು ನಡಪಾದ ಕೊರಡು ಪಣದಕ್ಕೆ ಏನೊಂದಿಲ್ಲ. ಪೆರ್ಮೆದ ಪೆರಿಯ ದೈವ ನರ್ತಕಿಯರು ಐನ ಚಿತನ ಶ್ರೀ NK ಸಾಲ್ಯಾನ್ ಬೊಕ್ಕ ಆರ್ನಟ್ಟುಗು ಇತ್ತಿನ ಚಿತನ ದೈವ ನರ್ತನದ ದೈವ ಪಾತ್ರಿಲು ಈ ಪೊತ್ತುಡು ತಮ್ಮನನ್ನು ದೆತ್ತನೋಡು ಪಣದಕ್ಕೆ ಏನೊಂದಿಲ್ಲ. ನಿಯಮದ ನಿಷ್ಠೆಡು ಕಜ್ಜಡು ಪಾಲು ಪಡೆಯರೆ ಇತ್ತಿನಿಡ್ದಾತ್ರ ಅರೇನು ಕಡಪಡ್ದು ಕೊರೊಂದಿಲ್ಲ ಆ ತಂಡನು. ಸನ್ಯಾಸಿ ಗುಳಿಗ ದೈವಸ್ಥಾನದ ಪ್ರಸಾದದ ರೂಪಡು ಈ ಮಾನ್ಯಾದಿಗೆ ಈ ತಮ್ಮನನ್ನು ಸಂದಾಯಿತ ಮಲ್ಪಡು ಹಿರಿಯಾರು ಪೆರಿಯಾರು ಆಯ್ನ ಚಿತ್ತನ ಶ್ರೀ ಮುದ್ದು ಮೂಡು ಬೆಳ್ಳೆ ಚಾವಡೆ ಪುನಂಚಿತನ ಮಾತ ದೈವಾರಾಧನೆ ವಿಚಾರ ಸಂಕೀರ್ಣ ಪಾಲು ಪಡೆಯಿನ ಚಿತ್ರನ ಬಾಲಕೃಷ್ಣ ಪೂಜಾರಿ ಪಲ್ಲತ್ತಾರು ಮಧ್ಯಸ್ಥರು ಅಚನೆ ಶ್ರೀ ಸಂಕೇತ್ ಪೂಜಾರಿ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಪ್ರಾಂಶುಪಾಲರು ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜ್ ಗುರುವಾಂಕೆರೆ ಶಾಲ್ನ ಪಾಡ್ದು ಫಲಸುತ್ತನ್ನು ಕೊರ್ದು ಕಾಲ್ ದೀಪದ ನೆಂಪುದ ಕಾಣಿಕೆನು ಈ ಪೊರ್ತುಡು ಅಕಲಿಗೆ ಸಂದಾಯಿತ ಮಲ್ತೊಂದು ದೀಪ ಪಂಪಿನ ಚಿತ್ತನ ಆ ಭಕ್ತಿದ ರೂಪ ದೇವಸ್ಥಾನ ದೈವಸ್ಥಾನಡು ತುಡರ್ನ ಅರ್ಲಾವನ ಚಿತ್ತನ ದೀಪನು ನೆಂಪುದ ಕಾಣಿಕೆಯಾದ ಈ ಪೊರ್ತುಡು ಅಕಲ ಮಟ್ಟೆಲ್ಗೆ ಪಾಡ್ದು ಸನ್ಯಾಸಿಗುಳಿಗ ಕ್ಷೇತ್ರ ರತ್ನಗಿರಿ ಗುರುವಾಂಕೆರೆತ ಈ ಪುಣ್ಯದ ಮಣ್ಣಡು ನಡಪುನ ಚಿತ್ತನ ಪುನರ್ ಪ್ರತಿಷ್ಠೆ ಮಹಾ ಉಚ್ಛಯ ಬುಳಿಚಿಲ ಆಯ್ನ ಚಿತನ ಸಿರಿ ಸಿಂಗಾರಡು ನೆನ್ಕುನ ಚಿತ್ತನ ಸನ್ಯಾಸಿಗುಳಿಗ ಕ್ಷೇತ್ರದ ಈ ದಿನ ತಾನಿ ಪರ್ವ ರಡ್ಡು ಸಾರತ್ತ 24 ರಡ್ಡನೇ ದಿನ ಕೋಡೆ ಬಾರಿ ಪೊರ್ಲುಡು ಉದಿಪನ ಆದ ಇನಿ ವಿಚಾರ ಸಂಕೀರ್ಣ ನಡತುನೊಂಡು ಇದು ಪೊರ್ತು ಎಂಕಲೊಟ್ಟಿಗೆ ಇತ್ತದು ಪಾಲು ಪಡೆಯಿನ ಚಿತ್ತನ ಪೆರ್ಮೆದ ಪೆರಿಯ ದೈವ ನರ್ತಕಿರು ಐನ ಚಿತ್ತನ ಶ್ರೀ NK ಸಾಲ್ಯಾನ್ ಬೊಕಾರೆಗೆ ತಂಡುಗು ಉಡಲ್ದ ಸೊಲ್ಮೆಲೆನು ಸಂದಾಯಿತ ಮಲ್ತೊಂದು ದೈವಾರಾಧನೆ ವಿಚಾರ ಸಂಕೀರ್ಣ ಪರ್ವ ರಡ್ಡು ಸಾರತ್ತ 24 ತುಳುನಾಡ ದೈವಾರಾಧಕರ ಸಮ್ಮೇಳನದ ಈ ನಮ್ಮ ಲೇಸನ್ ಮುಂದೇರಿಯರೆ ಅನುಕೊರೊಂದುಲ ಸಮನ್ವಯಕಾರ್ಯರು ಆಯ್ನ ಚಿತ್ತನ ಶ್ರೀ ಮುದ್ದು ಮೂಡು ಬೆಳ್ಳೆ ಬೆರಡ ದಯಮಂತಲ್ತ ತಮ್ಮನದ ಮನೇನ ದೆಪ್ಪಡು ಪಣದಕ್ಕೆ ಏನೊಂದಿಲ್ಲ. ಇತ್ತೆ ಸಂಕೇತ್ ಪೂಜಾರ್ಲು ದೈವಾರಾಧನೆದ ಅಧ್ಯಯನ ಕಾರ್ಯರು ವೇದಿಕೆಡು ಉಪನಂಚಿತ್ತನ ಮಾತಾ ಹಿರಿಯರೆಗ್ಲ ಅಂಚನೆ ತಿರ್ತಡು ಉಪನಂಚಿತ್ತನ ಮಾತಾ ಹಿರಿಯರೆಗೆ ಕಿರಿಯರೆಗೆ ಅಂಚನೆ ಕೆಲವಾರು ದೈವನರ್ತಕಿಯರ್ಲ ಮುಲ್ಪ ಉಪಸ್ಥಿತಿಯುಳ್ಳೇರು ಅಕ್ಲೆಗಿಲ ಈ ಬೊರ್ತುಡು ಉಡಲ್ದಿಂಜಿನ ಸೊಲ್ಮೇನಿನ ಸಂದ ಒಂದು ಈ ಜಾಗೆದ ಶ್ರೀ ಸನ್ಯಾಸಿಗುಳಿಗ ಅಂಚನೆ ಪರಿವಾರ ಶಕ್ತಿಲೇನ ಅಂಚನೆ ಗ್ರಾಮದೇವಿಯರು ಗ್ರಾಮದೇವಿಯರ್ಲಿನ ಮಾತನೆಲ್ಲ ನೆನವರಿಕೆ ಮಲ್ತೊಂದು ಎನ್ನ ಪರಿಚಯ ಕೆಲವರಿಗೆ ಉಪ್ಪು ಕೆಲವರಿಗೆ ಇಪ್ಪಂದಲೆ ಉಪ್ಪು
ಎಣನು ಮಲ್ಲ ಅಧ್ಯಯನ ಕಾರ್ಯನು ಮಾತ ಪುಗರಿಯರು ಮುಲ್ಪ ನಿಜವಾದ ಯಾನು ಮಲ್ಲ ಅಧ್ಯಯನ ಕಾರ್ಯದಲ್ಲ ಹತ್ತು ದೈವದ ವಿಚಾರಡ್ ಕೆಲವೊಂಜಿ ವಿಷಯಲು ಯಾನು ತೆರಿಯೊಂದೆ ಆತೆ ಅವು ಎನ್ನ ಒಂಜಿ ಪ್ರವೃತ್ತಿಯ ಆತೇನೊಂಜಿ ದುಂಬುರ್ದೆ ಬತ್ತನಂಚಿತ್ತನ ಒಂಜೆನ್ನ ಒಂಜಿ ಇಷ್ಟದ ವಿಚಾರ ಎಂಕೊಂಜಿ ಮಸ್ತ್ ಆಸಕ್ತಿ ಇತ್ತನಂಚಿತ್ತನ ವಿಚಾರ ಅಂಚಾದ ದೈವಾರಾಧನೆದ ಬಗ್ಗೆಟ್ ಚೂರು ಚೂರು ವಿಷಯಲೇನು ಮಾತ ಯಾನು ತೆರಿಯೊಂದು ಬತ್ತೆ ಎನರ್ದು ಮಲ್ಲ ಅಧ್ಯಯನ ಕಾರ್ಯರು ವೇದಿಕೆಡು ಉಲ್ಲೇರು ಅಂಚೆನೆ ತೀರ್ಥಡು ನಿಕಲು ಉಲ್ಲಾರು ದೈವ ಸೇವೆ ಮಲ್ಪನಕ್ಲು ಉಲ್ಲಾರು ಏನಾರ್ದು ಜಾಸ್ತಿ ನಿಕ್ಲೆಗೆ ತೆರಿದುಪ್ಪು ಅಂಚಾದ ಯಾನಿನಿ ಮದಿಪುನಂಚಿತ್ತನ ವಿಚಾರಡು ದಾಲ ಹೆಚ್ಚಿ ಕಮ್ಮಿ ಇತ್ತಂಡ ಐಕೆ ನಿಕಲು ಮಾತೇರ್ಲ ಮಾಪು ಕೋರೋಡು ಒಂದು ಪಂಡದ್ದು ಎನ್ನ ರಡ್ಡು ಪಾತೇರೇನು ಸುರು ಮಲ್ತೊಂದಿಲ್ಲ ಇನಿ ಇತ್ತ ಈ ಸನ್ಯಾಸಿಗುಳಿಗ ದೈವಸ್ಥಾನದ ಒಂಜಿ ಪ್ರತಿಷ್ಠೆದ ಪೊರ್ತುಡು ದೈವಾರಾಧಕರ ಪರ್ವ ಪನ್ಪನಂಚಿತ್ತನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮನ ನಮ್ಮ ಸಂಪತ್ ಸುವರ್ಣೇರು ಬಕಾರಣ ತಂಡ ಸೇರಿದು ಮಲ್ತೊಂದಿಲ್ಲೇರು ಇಂಚಿತ್ತನ ಕಾರ್ಯಕ್ರಮಡು ದೈವಾರಾಧನೆದ ಬಗೆಟ್ ರಡ್ಡು ಪಾತೆರನು ಪನೋಡು ಒಂದು ಪಂಡದು ಏನನು ಇಡೆಗಿಲೆತ್ತೇರು ಇನಿ ದೈವಾರಾಧನೆ ಪನ್ಪನವು ನಮ್ಮ ತುಳುನಾಡುಗದಲ ಹೊಸ ವಿಚಾರ ಅನಾದಿ ಕಾಲೊಡ್ದಿಂಚಲ ನಡ್ತೊಂದು ಬತ್ತನಂಚಿತ್ರ ಒಂಜಿ ಆರಾಧನೆ ಅಪಗಂಡ ಇನಿ ಐನು ವೇದಿಕೆಡು ನಮ್ಮ ಪನೋಡ ಐತ ಅಗತ್ಯ ಉಂಡ ಅಂದು ಪನ್ಪನಂಚಿತ್ರ ಕೆಲವೇರ್ನ ಚರ್ಚೆ ಎಲ್ಲ ಉಪ್ಪು ಕೆಲವೇರ್ನ ಐಕ್ ಪ್ರಶ್ನೆ ಎಲ್ಲ ಉಪ್ಪು ಅಪಗಂಡ ಎಂಕುಲು ಐನು ತೆರಿಪಾವನಂಚಿತ್ತನ ಸೂಕ್ತ ವ್ಯಕ್ತಿಲ ಅವು ಆನಿರ್ದು ಇನಿ ಮುಟ್ಟ ದೈವ ಸೇವೆ ಮನ್ಪನಕ್ಲೇರ್ದಾದ್ರುಪ್ಪು ಅತಂಡ ದೈವಕ್ಕೆ ಕಟ್ಟುನಂಚಿತ್ತನ ಸಮುದಾಯರ್ದಾದುಪ್ಪು ಅವು ಬಾಯಿಡ್ದು ಪಗರೊಂದು ಬೈದನ ಆಂಡ ಇನಿ ಇಂಚಿತ್ತಿನ ಕಾರ್ಯಕ್ರಮಲು ದಾಯ ಅಗತ್ಯ ಉಂಡು ಅಂದಕ್ಕೆ ಎನ್ನಗ ಇನಿ ಒಂಜಿ ಕಾಲೋಡು ನಮ್ಮ ಬದುಕಿ ಎಂಚ ಇತ್ತಂಡು ತುಳುನಾಡದ ಬದುಕಿ ಎಂಚ ಇತ್ತಂಡು ನಮ್ಮ ದೈವದೊತ್ತಿಗೆ ದೈವದ ಆರಾಧನೆದೊಟ್ಟಿಗೆ ಬದುಕೊಂದು ಬತ್ತು ನಕಲು ದೈವೋಳು ಇತ್ತಂಡ ನಮ್ಮ ದೈವೋಳು ಇಜ್ಜಿಂಡ ನಮ್ಮ ಇಜ್ಜ ಪಗಂಡ ನಮ್ಮ ಇಲ್ಲಲು ಮನ್ಪುನಂಚಿತ್ತನ ಪ್ರತಿಯೊಂಜಿ ಕಾರ್ಯಗುಲ ನಮ್ಮ ದೈವಳೇನು ದುಂಬುದಿದ ಮಲ್ತೊಂದಿತ್ತು ಅಪಗಂಡ ಇನಿ ಕಾಲ ಬದಲಾತಂದು ಇನಿ ನಮ್ಮ ಸಂಸ್ಕೃತಿ ದಾದ ಉಂಡು ನಮ್ಮ ಆಚಾರ ವಿಚಾರ ದಾದ ಉಂಡು ಅವೇನು ಮಾತ ನಮ್ಮ ಬುಡೊಂದು ಬೈದ ನಮ್ಮ ಇಲ್ಲಲು ಮಲ್ಪುನಂಚಿತ್ತನ ದುಂಬುದ ಕಟ್ಟುಪಾಡುಲು ಅವು ದೈವಾರಾಧನೆಗಳ ಜೋಡಣೆ ಆದಿತ್ತನಂಚಿತ್ತನವು ಆಂಡ ಐನು ಮಾತ ಇನಿ ಬುಡುದು ನಮ್ಮ ದೈವಾರಾಧನೆ ಓಲು ಒಂಜಿ ಗ್ರಾಮಡೊಂಜಿ ನೇಮ ಆಪುಂಡ ಒಂಜಿ ಕುಟುಂಬಡೊಂಜಿ ನೇಮ ಆಪುಂಡ ಅಡಿಗೆ ಪೋದು ನಮ್ಮ ಪರಕೆ ಪಾಡುವ ಬರ್ಪ ಬೊಕ ಅವಳು ನೇಮ ಆಪುನಿ ನೇಮ ತೂಪುನಿ ಅಲ್ಪದ ನೇಮ ಮಲ್ಪುನಾರ್ಲ ನೇಮ ಕಟ್ಟುನಕಿಲ್ಲ ಅಂಚಿನ ಅಲ್ಪದ ಚಾಕ್ರಿದಕ್ಕಿಲ್ಲ ಒಂದು ಬುಡ್ಡ ಅಲ್ಪ ಏರ್ಲ ಉಪ್ಪು ಜೇರು ಗಗ್ಗರ ದೀಯಾಯಿ ಬೊಕ್ಕ ಕಲ ಖಾಲಿ ಆದುಪ್ಪುಂಡು ದುಂಬು ಎಂಚ ಅಂದು ಪಂಡ ವರ್ಷಡೋರ ದೈವನ ಬೊಲ್ಪುಗು ಬಾಡುವ ಆ ಬೊಲ್ಪುಡು ನಮ್ಮ ಇಲ್ಲಡಿತ್ತಿನ ಕಷ್ಟ ನ್ಯಾಯ ತೀರ್ಮಾನ ಮಾತ ಒಂಜಿ ಗ್ರಾಮ ದೈವದ ಅಡಿಯಂಗನಡು ಪೋದು ನಮ್ಮ ಅರಿಕೆ ಮಲ್ತೊಂದಿತ್ತ ಅಪಗ ಅವಳು ಅರಿಕೆ ಮಲ್ಪೊಡುಂದಂಡ ನಮ್ಮ ಕಾಂಡೆರ್ದು ರಾತ್ರಿ ಎದ್ದು ಕಾಂಡೆ ಮುಟ್ಟ ಕುಲ್ಲೊಡಿತ್ತನು ಅಪಗಂಡ ದೈವ ಏಪ ಪಿರಿಯುಣು ದೈವ ಏಪ ನ್ಯಾಯ ತೀರ್ಮಾನ ಕುಲ್ಲುಣು ಅಂದು ಮನಪು ನಾವು ಗೊತ್ತಿಜ್ಜಿ ಅಪಗಂಡ ಆ ಮುಖಾಂತರ ಆಂಡಲ ನಮಗೆ ಅಲ್ಪ ದೈವಾರಾಧನೆ ಇಂಚ ನಡತೊಂದಿತ್ತಣು ಅಂದು ಮನಪು ನಾವು ನಮಗೆ ಗೊತ್ತಿತ್ತಂಡು ಆಂಡ ಇನಿ ಅಂಚಿನ ವ್ಯವಸ್ಥೆ ಇಜ್ಜಿ ಇನಿ ನಮ್ಮ ಇಲ್ಲದ ನ್ಯಾಯ ತೀರ್ಮಾನನ ನಮ್ಮ ಚರ್ಚೆನ ಅವು ದೈವದ ಅಡಿಯಂಗಣಗೂ ಪೋಪುಜಿ ಇನಿ ನಮ್ಮ ಗ್ರಾಮದೇನು ಬುಡ್ದು ನಮ್ಮ ಓಡೇಡೇಗ ಪ್ರಶ್ನೆಗೆ ನೇರ್ನ ಆತನ ಇಂಚಿನ ಅಂಚಿನ ಚಿತ್ತನ ಬಲಿಮೇದಡೆಗೆ ಬಲಿಯ ಬೇತೆ ಬೇತೆ ಕಡೆಗೆ ನಮ್ಮ ಪೋಂದಿಲ್ಲ ದೇಪಂಡ ಪೋಪು ನಾವು ತಪ್ಪು ಒಂದತ್ತು ಅಂಚಿತ್ತಿನ ಕ್ಷೇತ್ರಗಳು ಏತೋ ಇಲ್ಲ ಭಕ್ತಿಯರ್ನ ಕಷ್ಟವನ್ನು ಪರಿಹಾರ ಮಲ್ತಿನ ಅಂಚಿತ್ತಿನ ಕ್ಷೇತ್ರಗಳು ಆಂಡ ಇನಿ ವ್ಯವಸ್ಥೆ ಬದಲಾತನ ಇನಿ ಗ್ರಾಮ ದೈವದ ಅಡಿಯಂಗೊಂಡು ನ್ಯಾಯ ತೀರ್ಮಾನಗಳು ಕಮ್ಮಿ ಒಂದು ಬೈದಂಡು ಅಂಚಿತ್ತಿನ ವ್ಯವಸ್ಥೆಯಲ್ಲಿ ಉಪ್ಪುನಾಗ ಈ ದೈವಾರಾಧನೆದ ಬಗ್ಗೆ ರಡ್ಡು ಪಾತೆರನು ನಮ್ಮ ಇಂಚಿತ್ತಿನ ಒಂಜಿ ಕೂಟ ಮಲ್ತದ ತೆರಿಪಾನಂದ ಐತ ಬಗೆಟ್ ನಮ್ಮ ಇತ್ತದ ಒಂಜಿ ಜನಾಂಗಗೂ ಚೂರಾಂಡಲ ಐತ ವಿಚಾರ ತೆರೆಯು ಒಂದು ಪನ್ಪನಂಚಿತ್ತನ ಒಂಜಿ ಉದ್ದೇಶ ಆತೆ ಅಂಚನೆ ಇನಿ ವೇದಿಕೆ ಅತ್ತಂದೆ ಇನಿ ವಾಟ್ಸಪ್ಪುಡು ಫೇಸ್ಬುಕ್ಕುಡು ಒಕ್ಕಂಜಿ ಇನ್ಸ್ಟಾಗ್ರಾಮುಡು ರೀಲ್ಸ್ ಅಂಚಿತ್ತನ ಮಾತ ಸುಮಾರು ಬೇತೆ ಬೇತೆ ವ್ಯವಸ್ಥೆಲು ಬೈದ ಐಟು ಮಾತ ದೈವಾರಾಧನೆದ ಮಾತ ಬರೊಂದುಂಡು ಇನಿ ಅವು ಐನು ತೂದೆ ಕೆಲವರು ಪನ್ಪೇರು ಇತ್ತೆ ಮಾತಾರೆಗ್ಲ ದೈವದ ಮಾತ ಇತ್ತೆ ಎಲ್ಲೆಲ್ಲ ಜೋಕ್ಲೆಗ್ಲ ಗೊತ್ತುಂಡು ಅಕ್ಕೆಲ್ಲ ಕಲ್ಪುವಿರು ಅಂಚಿತ್ತನ ಮಾತ ಒಂಜಿ ಪಾತೆರೆಲ್ಲ ಉಂಡು ಇನಿ ದೈವಾರಾಧನೆ ಗೊತ್ತಿಜ್ಜನ ಕ್ಲಿಯರ್ಲ ಇಜ್ಜೇರಿ ಮಾತೆರೆಗ್ಲ ಗೊತ್ತುಂಡು ಆಂಡ ರೀಲ್ಸ್ಡು ಫೇಸ್ಬುಕ್ಕುಡು ತೂಯಿನ ದೈವಾರಾಧನೆ ವೈಕೆ ಸೀಮಿತ ಆತನ ತಂದೆ ಐತ ಉಲೈಡಿ ಎಂಚಿನ ಉಂಡು ಒಂದು ಪನ್ಪು ನಾವು ನಮಕ್ ಗೊತ್ತಿಜ್ಜಿ
ಇನಿ ಒಂಜಿ ಸಾಧಾರಣ ಒಂಜಿ ರಡ್ಡು ತಿಂಗಳೂರಿಂಚಿ ಭಾರಿ ಚರ್ಚೆ ಉಂಡು ನಮ್ಮ ಶ್ರೀಯುತ ಎನ್ಕೆ ಸಾಲಿಯರ್ನ ಅವೇ ವಿಷಯನ ಪಾತೇರಿಯರು ಇನಿ ವಾಟ್ಸಪ್ಡು ಫೇಸ್ಬುಕ್ಡು ದೈವಾರಾಧನೆ ಬಗೆಟ್ ಬರ್ಪುಂಡು ನಾಟಕಡು ಬರ್ಪುಂಡು ಯಕ್ಷಗಾನಡು ಬರೊಂದುಂಡು ಅಪಗಂಡ ಇನಿ ಐತ ಬಗೆಟ್ ಐತ ನಂಬಿಕೆಗೆ ಅಪಚಾರ ಆಪುಂಡು ಅತನ ಬೇನೆ ಆಪುಂಡು ಅಪಗಂಡ ಕೆಲವೊಂಜಿ ಪ್ರಶ್ನೆ ಎಲ್ಲ ಬರ್ತದೆ ಅವು ಎಂಚ ಬೇನೆ ಆಪುಂಡು ಅಕ್ಲಿಗೆ ನಮ್ಮವಲ್ಲ ಅಪಾಸ್ಯ ಮಲ್ತಿಜ ಎಂಕಲು ದೈವನ ತೋಜಾದೀನಿ ಆಂಡ ದೈವದ ಕಥೆನು ಪಂತೀನಿ ಐನು ಜನಕ್ಲಿಗೆ ತೆರಿಪಾದೀನಿ ಅಪಗಣ ಇನಿಯಾ ನಾವು ಸರಿಯಾ ತಪ್ಪ ಅಂದು ಪನ್ಪುನ ಚರ್ಚೆನೆ ಅನ್ ಮಲ್ಪೆರ ಪೋಪುಜಿದೆ ಪಂಡ ಅವು ಇನಿ ಚರ್ಚೆಗೆ ಬೂರುಂಡ ಸಾಧಾರಣ ರಡ್ಡು ದಿನ ಬೋಡವು ನಮಕ್ ಅವಗಂಡ ಇನಿ ಬೇನೆ ಎಂಚ ಆತುಂಡು ಅತ್ತ ನಾವು ಐಕ್ ಮೂಲ ಕಾರಣ ಎಂಚೊಪ್ಪು ಅಂತ ಪನ್ಪು ನಾವು ಏರೆಗ್ಲ ಸರಿ ಕಟ್ಟಡು ಗೊತ್ತಿಜ್ಜಿ ಅವು ದಾಯಿಗೆ ಹಾಕ್ಲಿಕ್ಕೆ ಬೇನೆ ಅವು ನೆಟ್ಟು ಬೇನೆ ಆಪುಂಡು ಬೇನೆ ತಿಂದಿನಕಲು ಒಂದು ಬಣ್ಣ ಜಾಸ್ತಿ ಬರ್ಪು ನೀವು ದೈವನರ್ತಕೇರ್ನ ವಿಷಯ ಇಡು ಅಕ್ಲಿಗೆ ಚೂರು ಬೇನೆ ಆತಂಡು ಈ ವಿಷಯ ದಾಯಿಗೆ ಬೇನೆ ಆದಿಪ್ಪು ಒಂದು ಪಂಡ ಅಲ್ಪ ತೋಜ್ಪಾಯಿನ ವ್ಯವಸ್ಥೆಡ ಅತ್ತು ಅಕ್ಲು ಮಲ್ತಿನಂಚಿತ್ತನ ವಿಚಾರೋಡ ಅಂದು ನಮ್ಮ ಚೂರು ತೆರಿಯೋ ನೋಡು ಒಂದು ಆಪುಂಡು ದಯಪಂಡ ಯಾನಂದಿನ ತಪ್ಪು ಒಂದು ಒಲ್ಲ ಪನ್ಪುಜಿ ಅತ್ತು ಸರಿಯಿಂದಲ ಪನ್ಪುಜಿ ದಯಪಂಡ ಅವು ನಮಕ್ ಗೊತ್ತುಜ್ಜಿ ಆಂಡ ನೆಕ್ ನಮ್ಮ ಬಾರಿ ಮಲ್ಲ ಮಟ್ಟಡು ಚಿಂತನೆ ಮಲ್ಪೊಡುಂದಾಲೆ ಇಜ್ಜಿ ಯಾನೇ ಒಂಜಿ ಎಲ್ಲಿಯ ಉದಾಹರಣೆ ಕೊರ್ಪೆ ಬಹುಶಃ ಇನಿ ದಿನೇಶ್ ಸುವರ್ಣ ರಾಯಿಜರ ಅವರೊಂಜಿ ಎಡ್ಡೆ ನಿರೂಪಕೇರು ಬೊಕ್ಕ ನಮ್ಮ ಮಧ್ಯಸ್ಥರು ಉಲ್ಲೇರು ಇತ್ತೆ ಒಂಜಿ ನಿರೂಪಕರಾಯಿನರಿಗೆ ಅರ್ಣನೆ ಒಂಜಿ ಆರೇ ಒಂಜಿ ಎಲ್ಲಿರ್ದು ಆರೇ ಒಂಜಿ ಸೃಷ್ಟಿ ಮಲ್ತನಂಜಿ ಅರ್ನೊಂಜಿ ಕಲೆ ಉಂಡು ನಿರೂಪಣೆ ಮಲ್ಪನ ಕಲೆ ಅರ್ಣನೇ ಒಂಜಿ ವಿನ್ಯಾಸ ಅರ್ಣನೆ ಒಂಜಿ ಸ್ಟೈಲ್ಡ್ ಒಂಜಿ ನಿರೂಪಣೆ ಮಲ್ಪೇರು ಅಂಚನೆತ್ತ ನಮ್ಮ ಬಾಲಕೃಷ್ಣರು ಇಲ್ಲೇರು ಆರು ಮದಿಪೇರೆ ಬೋಪೇರು ಅರ್ಣನೇ ಒಂಜಿ ಪ್ರಕಾರಡು ಅರ್ಣನೆ ಒಂಜಿ ರೀತಿಡು ದುಂಬುರ್ದಿಂಚಲಾರು ಕಲ್ತೊಂದು ಐನ ಮಲ್ತೊಂದು ಇಲ್ಲೇರು ಯಾನ ಐನು ಒಲ ಫೇಸ್ಬುಕ್ ಒಲ ತೂದು ಎಲ್ಲಂಜಿ ಮನದನಿ ಯಾಲ್ನ ಅಂಚೆನೇ ನಿರೂಪಣೆ ಮಲ್ತುಂಡ ಅರೆಗೆ ಬೇಜಾರಾಪುಂಡ ಇಜ್ಜ ಅಪಗಂಡ ಆರು ಎಲ್ಲಿರ್ದಿಂಚಿ ಆರೇ ಸ್ವಂತ ಅದು ಅವು ಮಲ್ತೊಂದು ಬತ್ತನ ಅಂಚಿತನ ಕಲೆ ಅಪಗಂಡ ಇನಿ ದೈವನರ್ತರೆಕ್ಕೆರೆಗಿಲ್ಲ ಬೇನೆ ಆಯರೆ ಕಾರಣ ಬೇನೆ ಆಯರ ವ್ಯವಸ್ಥೆ ಇಂಚ ಅಂದು ಯಾನ್ ಅರ್ಥ ಮಲ್ತೊಂದಿನಿ ದಯಗಿಂದು ಬಂಡ ದುಂಬುಲ ಯಕ್ಷಗಾನಡು ದೈವಲಿನ ತೋಜದೇರು ಇತ್ತದಾಲತ್ತು ಸುಮಾರು ವರ್ಷದಿಂಚಿಲ ತೋಜದೇರು ಯಾನ್ ಎಲ್ಲಿಯಪ್ಪುನಾಗಲ ದೈವದ ವೇಷ ಪಾಡ್ದು ನಲ್ತದ ನಾಯಿ ಜೋಕಲಾಟಿಗೇಡು ಅಪ್ಪ ನನಗೆ ಅಪ್ಪಗೆ ಏರೆಗ್ಲ ಬೇನೆ ಆಯ್ತಿದ್ದ ಅವು ಇತ್ತೆದಾಯ ಬೇನೆ ಆಯರೆ ಕಾರಣ ಅಂದು ಅಪಗಂಡ ನಮ್ಮ ದೈವಾರಾಧನದೊಂಜಿ ವ್ಯವಸ್ಥೆಯನ್ನ ತೂಂಡ ನಿಕ್ಕಲು ಬೇತೆ ಕಡೆಟ್ಲ ದೈವಾರಾಧನೆದ ರೀತಿದ ಬೇತೆ ಬೇತೆ ಶಕ್ತಿ ಇಲ್ಲ ಉಂಡು ಇಂಚಿತ್ತಿನ ಒಂಜಿ ಸಾಮ್ಯತೆ ಇಪ್ಪುನಂಚಿತ್ತಿನ ಆರಾಧನೆ ಎಲ್ಲ ಉಂಡು ಆಂಡ ನಮ್ಮ ಹಿರಿಯಕಲು ಈ ಒಂಜಿ ವ್ಯವಸ್ಥೆನ ಏತು ಪೊರ್ಲುಡು ಏತು ಗಾಂಭೀರ್ಯಡು ಏತು ಘನತೆಡು ಆರಾಧನೆ ಮಲ್ತದೇರು ಎಂದು ಪನ್ಪುನವು ನಮಗೆ ಗೊತ್ತು ಅಂಚಾದೊಂದು ಇನಿ ಒಂಜಿ ಸಿನಿಮಾದ ಮುಖಾಂತರನ ಒಂಜಿ ಬೇತೆ ನಾಟಕದ ಮುಖಾಂತರ ದೇಶ ವಿದೇಶಡು ಪ್ರಚಾರ ಅಂಡು ದಾಯಿಗೆ ಬೇತೆ ಕಡೆ ಬೇತೆ ಬೇತೆ ರೀತಿದ ಆರಾಧನೆಲು ನಾವು ಮಾತ ಈತ ಪ್ರಚಾರ ಆಯ್ಜಿ ನಮ್ಮವು ದಾಯಿಗೆ ಈತ ಪ್ರಚಾರ ಅಂಡು ಐತ ಪೊರ್ಲು ಐತ ಅಲಂಕಾರ ಐತ ಅಣಿ ಆದುಪ್ಪು ಆ ದೈವದ ಒಂಜಿ ತಲೆಪಟ್ಟ ಆದುಪ್ಪು ಕೈಟ್ ಪತ್ತುನ ಆಯುಧ ಆದುಪ್ಪು ಕೊರ್ಪುನ ನುಡಿ ಆದುಪ್ಪು ಮೋಣೆದ ಬಣ್ಣ ಆದುಪ್ಪು ಐತ ಆಭರಣಗಳು ಆದುಪ್ಪು ಅತ್ತನ ಒಂಜಿ ದೈವ ಒಲಸಾರಿ ಜೊತೊಂದು ದೈ ಕೈಕೊನ್ನಂಚಿತ್ತನ ಒಂದು ಮಾತ ದುಂಬುದಕಲು ಕಟ್ಟಿದು ಕೊರ್ತನಂಚಿತ್ತನ ಒಂಜಿ ಕಟ್ಲೆ ಐಕ್ ನಮ್ಮ ನಿಜವಾದ ಈ ಪೊರ್ತುಡು ನಮ್ಮ ಹಿರಿಯಾಕಲಿ ನೆನವರಿಕೆ ಮಲ್ಪೋಡು ದಯಪಂಡ ಈತ ಪೊರ್ಲುದ ಒಂಜಿ ವ್ಯವಸ್ಥೆ ನಂಗೆ ಕಟ್ಟದು ಕೊರ್ತೇರು ಅಪಗಂಡ ಇತ್ತ ನಮ್ಮ ದುಂಬು ಯಕ್ಷಗಾನಡು ದೈವಳಿನ ಇಂಚ ತೋಜ ಒಂದಿತ್ತೇರು ನಮಗೊಂಜಿ ಉದಾಹರಣೆ ಕೊರ್ಪುನಾಂಡ ಧರ್ಮಸ್ಥಳದ ಮೇಳ ನಮ್ಮ ತೋಲಿ ಅಲ್ಪ 4 ಧರ್ಮದೇವತೆಳ್ಳ ಒಂಜಿ ಅಣ್ಣಪ್ಪ ಸ್ವಾಮಿನಲ ಒಂಜಿ ಯಕ್ಷಗಾನಡು ಒಂಜಿ ಬರ್ಪುಂಡು ಐಟ್ ಆಮೇಟ್ ಸಂಪೂರ್ಣವಾದ ಕೊಡಿಯಡಿತ ದೈವಲಾತ್ ಈ ಮೇಟ್ ಸಂಪೂರ್ಣವಾದ ಯಕ್ಷಗಾನದ ವೇಷಲಾತ್ ಆ ರೀತಿದ ವ್ಯವಸ್ಥೆ ಪಂಡ ಯಕ್ಷಗಾನ ಡಿಪ್ಪುನಂಚಿತ್ತಿನ ವಸ್ತುಲೇನೆ ಬಳಕೆ ಮಲ್ತೊಂದು ಅವು ಒಂಜಿ ಕಟ್ಟಿನೇ ಮೋಡು ದೈವ ಇಂಚ ತೋಜುನು ಅಂಚ ತೋಜ ಒಂದೆ ಅವು ಯಕ್ಷಗಾನದ ರೂಪೊಡೆ ಇನ್ನು ತೋಜ ಒಂದಿತ್ತೇರು ಅಪನ ಅಂಚಿತ್ತಿನ ಪೊರ್ತುಡು ಏರೆಗೆಲ ಬೇನೆ ಆತಿಜಿ ಇನಿ ದೈವಾರಾಧನೆಡು ಬಳಕೆ ಆಪನಂಚಿತ್ತಿನ ಆ ಸಿರಿತ ಪೊರ್ಲ ಆದುಪ್ಪು ತಲೆಪಟ್ಟದ ವಿನ್ಯಾಸ ಆದಿಪ್ಪು ಅಪಣ ಒಂಜಿ ಐತ ನಾಟ್ಯ ಆದುಪ್ಪು ಅಕ್ಕಲು ಮಲ್ಪುನಂಚಿತ್ತನ ಅದರ ಒಂಜಿ ಕೊಡಿಯಡಿಟ್ಟು ಮಲ್ಪುನಂಚಿತ್ತನ ಬೇತೆ ಬೇತೆ ರೀತಿದ ನಾಟ್ಯಲು ನಾಟ್ಯ ಪ್ರಕಾರಗಳು ನುಡಿಕುಲು ಒಂದು ಮಾತ ದೈವಾರಾಧಕೇರು ಅತನ ದೈವ ನರ್ತಕೇರು ಅಕ್ಕಲು ಓಲ ಟ್ರೈನಿಂಗ್ ದೆತೊಂದು ಮಲ್ತದಿನ ಅತ್ತು ಅಪಣ ಓಲ ಪಿದ ಹಿಡ್ದು ಬೋದು ಕಲ್ತೊಂದು ಬೈದನ ಅತ್ತು ಅಕ್ಕಲ್ನ ಹಿರಿಯಾಕಲು ಪಂತ ನಾವು ಅಪಂಡ ಅಕ್ಕಲ್ನ ಶ್ರಮ ಉಂಡು ಅಕ್ಕಲು ಕೊರ್ತನ ಒಂಜಿ ಕಟ್ಟವು ಅಕ್ಕಲು ಕೊರ್ತನ ಒಂಜಿ ಪೊರ್ಲು ಆ ಒಂಜೊಂಜಿ ದೈವಗೆ ಇನಿ ದಾಯಗೆ ಮಾತಾ ದೈವದ ತುತ್ತೈತಲ್ಲ ಒಂಜೇಲ ಕೈಜ್ಜಿ
ಇನಿ ದಾಯಗ್ ಮಾತಾ ದೈವದಲ ನುಡಿ ಒಂಜೇಲಕ ಇಜ್ಜಿ ಇನಿ ದಾಯಗ್ ಮಾತಾ ದೈವದ ನಾಟ್ಯಲ ಒಂಜೇಲಕ ಇಜ್ಜಿ ದಾಯಗಂದು ಪಂಡ ಆಯಾಯ ಊರ್ದ ಆಯಾಯ ಅಜಲ್ದ ಹಿರಿಯಕ್ಕಲ್ ಐನು ಕಟ್ಟೊಂದು ಬತ್ತೆ ನಾವು ಅಕ್ಕಲ್ನ ಒಂಜಿ ವಿಶೇಷತೆವು ಅಕ್ಕಲ್ ಮಲ್ತೊಂದು ಬತ್ತೆ ನಾವು ಅಪಗಂಡ ಅವೇ ಪ್ರಕಾರನು ಅವೇ ರೀತಿದ ತಿರಿತ ಆಕಾರಲೇನು ನಮ್ಮ ಬೇತೆಕಲು ಮಲ್ತನಂದಾಂಡ ಅವು ಬೇನೆ ಆಪುನವು ಸಹಜ ಅಂದು ವಿಷಯ ಈತ ಇಪ್ಪುನಿ ಇನಿ ಎನ್ನ ಇಲ್ಲಡೆ ಅತ್ತನ ಎನ್ನೊಂಜಿ ಯಾನೊಂಜಿ ಬೇಲೆ ಮಲ್ಪುನವಲ್ಲ ಅತ್ತನ ಯಾನೊಂಜಿ ಎಂಚಿನ ಯಾನೊಂಜಿ ಒಂಜಿ ವಿಷಯಡ್ ಒಂಜಿ ಯಾನ ಒಂಜಿ ನಾಡು ಪತ್ತದು ಯಾನೊಂಜಿ ಮಲ್ತಿನೇನು ನನೋರಿ ಮಲ್ಪುನಾಗ ನಮಗೆ ಎಂಚ ಬೇಜಾರಾಪುಂಡ ಅಂಚೆನೆ ದೈವನರ್ತಕರ ಅಕ್ಕಲ್ನ ಮೂಲೋಡು ಇಂಚಿನ ಎತ್ತಂಡು ಅಕ್ಕಲ್ ಎಂಚಿನ ಮಲ್ತೊಂದು ಬೈದೇರು ಐನು ನನೋರಿ ಮನ್ಪುನಾಗ ಚೂರು ನಮಕ್ ಬೇಜಾರು ಆಪುನವು ಸಹಜ ಅಂದು ಅಪಗಂಡ ಇನಿ ದೈವನರ್ತಕರಿಗೆ ಬೇಜಾರು ಆತೀನಿ ಈ ವಿಷಯ ಹಿಡಿದು ಯಾನು ಎನ್ನೊಂದ ಅವು ಸುಳ್ಳ ಸತ್ಯ ಅಂತ ಹೆಂಗೆ ಗೊತ್ತಿದೆ ಹಾಗೆ ಪಂಡ ಇನಿ ನೆತ್ತ ವಿಚಾರಡು ಮಸ್ತ್ ಜನ ಲಕ್ಕದ ಬೈದಿನ ಹೆಚ್ಚಿನ ಅಕ್ಕಲು ದೈವಾರಾಧಕರು ರೈತ ಹೋರಾಟಗ ಇನಿ ನಮಕ್ ಪ್ರಶ್ನೆ ಬರ್ಪುಂಡು ದೈವದ ಕಾಲಟ್ಟು ಬೇತೆ ರೀತಿದ ಬದಲಾವಣೆಗಳು ಆವೊಂದುಳ್ಳ ಐನುದಾಯ ನಿಕ್ಕಲು ಪ್ರಶ್ನೆ ಮನ್ಪುಜಾರ ಅವುದಾಯ ನಿಕ್ಲಿಗೂ ಬೇನೆ ಅಪ್ಪುಜಿ ಇಂದು ಕಟ್ಟುಪಾಡುದವು ಬೇತೆನೆ ಇನಿ ದೈವಾರಾಧನೆಡು ಉಪ್ಪುನಂಚಿತ್ತನ ಆ ವಿನ್ಯಾಸಲು ಆ ನಲಿಕೆಲು ಅವು ಬಾಕಿದಕಲು ಸುಲಭಡು ಕಲ್ಪನ ಒತ್ತು ಆ ನಲಿಕೆನು ಒಂಜೊಂಜೇನು ನಮ್ಮ ತೂಂಡ ಅವು ಒಂಜಿ ಸ್ಟೇಜಿಡು ನಲಿಪುನ ನಲಿಕೆದಲಕ ಇಜ್ಜವು ಆ ನಲಿಕೆನೇ ಬೇತೆ ಆ ನೃತ್ಯನೇ ಬೇತೆ ಒಂಜೊಂಜಿ ಬಲಿಕು ಒಂಜೊಂಜಿ ಸುತ್ತು ಬಲಿಕು ಒಂಜೊಂಜಿ ಪುದರುಂಡು ಪಂಡ ಗಿಲಿನಾಟ್ಯ ನವಿಲಿನಾಟ್ಯ ಉಡುಕುದ ಬಲಿ ಇಂಚಿತ್ತನ ಬೇತೆ ರೀತಿಯ ಮದಿಮಾಲ್ ನಲಿಕೆ ಇಂಚಿತ್ತನ ಮಾತ ಪುದರುಲುಂಡು ಆಕೆ ಇಂಚಿಂಚಿತ್ತಾನೆ ಪಜ್ಜೆ ಈತೀತೆ ಪಜ್ಜೆ ದೆಪ್ಪುಡು ಒಂದು ಮನ್ಪುಂಡು ಅವು ಅಕ್ಲ ಹಿರಿಯಾಕಲಿ ಕಟ್ಟದ ಬತ್ತ ನಾವು ಐನ ನನೋರಿ ಎನ್ನ ವೀಡಿಯೋನು ತೂದ ಆತನ ಎನ್ನ ನೇಮ್ ಅಂತೂ ನನೋರಿ ಮಲ್ತೇತ ಅಂದ ಪನ್ಪು ನಾವು ಬೇಜಾರಾಪ ನಾವು ಸಹಜ ಇನಿ ಐಟು ಎಂಕಲ್ ಅಪಹಾಸ್ಯ ಮಲ್ಪೋಡು ಒಂದು ಇಜ್ಜಿ ಆತನ ಐನು ಆಡಂಬರ ಮಲ್ಪೋಡು ಒಂದು ಇಜ್ಜಿ ಇನಿ ಯಾನು ಮಲ್ತಿನವು ಯಾನ್ ನಾಡು ಬತ್ತೀನಿ ನನೋರಿ ಮಲ್ತಿನ ನಾಡ ಬೇಜಾರು ಆಪುಂಡವು ಅವೇ ವಿಷಯ ಉಪ್ಪುನಿ ಇದು ಭಾರಿ ಸೂಕ್ಷ್ಮ ವಿಚಾರ ಅಂದೇನು ನಮ್ಮ ಚೂರು ಅರ್ಥ ಮಲ್ತ ನೋಡು ಆತೆ ದೈವಾರಾಧನೆಗೆ ಪ್ರಚಾರ ಇನಿದ ಕಾಲುಡು ಪ್ರತಿ ಕ್ಷೇತ್ರಡ್ಲಂಚೆನ ಆ ಕ್ಷೇತ್ರ ಒಂಜಿ ಪ್ರಚಾರ ಬೋಡು ಭಕ್ತಿರಡೆಗು ಬರೋಡು ಐಕು ಬೋಡದು ಬೇತೆ ರೀತಿಯ ವ್ಯವಸ್ಥೆಯಲ್ಲಿ ಉಂಡು ಇನಿ ಅಲ್ಪದ ನೇಮನು ಲೈವ್ ಕೊರ್ಪುನ ಅದು ಉಪ್ಪು ಅತ್ತಂದ ಬೇತೆ ರೀತಿಯ ವ್ಯವಸ್ಥೆ ಉಂಡು ಒಂದು ಕಾಲಗು ತಕ್ಕ ಬದಲಾವಣೆ ಆ ಒಂದು ಬೈದುಂಡು ಅಂಚಾದು ಐನು ಏತು ಬೋಡ ಆತೇ ರೀತಿಡು ಕೊರಂಡ ಎಡ್ಡೆ ಅಂದು ಪಣ್ಣೋಡತ್ತಂದೆ ಯಾನಿನಿ ಐನು ಮಲ್ಪೊರ್ಚಿ ಇಂದು ಪಂಡ ಎಲ್ಲ ಎಂಕ್ ಪೆಟ್ಟಿಗೆ ಬರುವೆ ಅಂಚಿತ್ತಿನ ಕಾಲಗಟ್ಟೋಡು ನಮ್ಮ ಉಲ್ಲ ಅಂಚಾದು ದುಂಬು ಇಂಚಿತ್ತಿನ ವ್ಯವಸ್ಥೆಯಲ್ಲಿ ಇಜ್ಜಾಂಡು ದಾಯಕ ಪಂಡ ದುಂಬು ಮೊಬೈಲ್ ಇಜ್ಜಾಂಡು ಅತ್ತಂಡ ಯೂಟ್ಯೂಬ್ ಇಜ್ಜಾಂಡು ದಾಲ ಇಜ್ಜಾಂಡು ದುಂಬು ಶಾಲೆಡ್ಲ ಜೋಕುಲು ಛದ್ಮವೇಷ ಪಾಡೊಂತೇರು ಇನಿ ಇಲ್ಲಲು ಇನಿ ನೇಮ ತೂದು ಮನದನಿಪೋದು ಕೋಲೆಲ್ಲ ಕಟ್ಟೊಂತೇರು ಅಪಗಂಡ ಐಕೊಂಜಿ ಲಿಮಿಟ್ ಇಂದು ಇತ್ತುಂಡು ಇತ್ತೆ ಎಂಕಲ್ ಇಲ್ಲಲು ಕೋಲ ಕಟ್ಟನಾಗಲ್ಲ ಒಂಜಿ ರಡ್ಡು ಉದಾಹರಣೆ ಕೊರ್ಪೆ ಎಂಕಲ್ ಇಲ್ಲಲ್ಲಿ ಒಂಜಿ ಇಲ್ಯ ಪ್ರಾಯಡು ಕೋಲ ಕಟ್ಟನ ಒಂಜಿ ಸುರು ಕೊಂಚೂರು ಕೋಲ ಕಟ್ಟಿಲೆಕ್ಕ ಮತ ಮಲ್ತನಾಗ ಅಮ್ಮ ಪಪ್ಪದೆಲ್ಲ ಮಲ್ತೊಂದು ಇಜ್ಜಾಂಡು ಅವು ಚೂರು ವಿಪರೀತ ಪೋನಾಗ ಯಾಂಬೆ ಉಂತಾಲ ಅಂದ್ರೆ ಅವನು ಒಂತೇರು ಅಪಂಡ ಓಲೆ ಎಂಕುಲು ಇಂಚಿನ ಒಂಜಿ ಸತ್ಯ ಘಟನೆಲ್ಲ ಆತನು ಇಲ್ಲಡೆ ಒಂಜಿ ಇಂಚಿತನ ಪೊರ್ತುಡು ಒಂಜಿ ಗಗ್ಗರದ ಇಚ್ಚಿದ ಒಂಜಿ ಅನುಕರಣ ಎಲ್ಲಿಯ ಪ್ರಾಯುಡು ಮಲ್ಪನಾಗ ಆಯುರ್ದಕ್ಕ ಅನಿಕಟ್ಟೊಂದು ಬನ್ನಾಗ ಎಂಕ್ಲಿಗೆ ನೆರ್ದು ಗಡುಪುಡಿಯರು ಅಂಚ ಮಲ್ಪ್ಯಾರೆ ಬಲ್ಲಿ ಪಂಡದು ಅಂಚೆನೆ ಎಂಕುಲೊಂಜಿ 7 ವರ್ಷದ ದುಂಬು ಒಂಜಿ ಯಕ್ಷಗಾನ ಮಲ್ತ ಒಂಜಿ ಎಂಕಲ್ನ ಗ್ರಾಮ ದೈವದ ಬಗೆಟ್ ಒಂಜಿ ಅಲ್ಪದ ಹಿರಿಯರು ಒಂಜಿ ಕತೆಕಾರ್ಯರು ಇತ್ತೀರು ಆರು ಐತ ಕತೆನ ಮಾತ ಬರೀತೀರು ಮಲ್ಪುಗ ಅಂದ್ ಪಂಡೇರು ಅಂಚ ಯಾನ ಆ ದೈವದ ಅಧ್ಯಯನ ಮಲ್ಪನ ಪೊರ್ತುಡು ಐಟ್ ಸೇರೊಂಡೆ ಅಂಚ ಯಕ್ಷಗಾನ ಮಲ್ತಂದು ಒಟ್ಟೆ ಚಾರಾಯ ಪನ್ಪನಂಜಿನ ಒಂಜಿ ದೈವದ ಬಗೆಟ್ ಯಕ್ಷಗಾನ ಅವು ಮೇಳ ಇತ್ತೀನಿ ಬಡಕಾಯ್ದ ಅಂಚದು ಬಡಕಾಯ್ದ ಅಕ್ಲಿಗೆ ಐತ ಕತೆನು ಕೊರ್ದು ಆ ಬಡಕಾಯಿಡೆ ಅಲ್ಪ ಯಕ್ಷಗಾನಾಡು ಸತ್ಯ ಪನ್ಪುನುಂದಾಂಡ ಅಲ್ಪ ದೈವಗ್ ವಾ ರೀತಿದ ಒಂಜಿ ಅನುಕರಣೆ ಆತನ ಸಿರಿತ ಬಳಕೆ ಆತನ ಐತ ಧರ್ಮಸ್ಥಳ ಮಾತ ದೈವನ ಎಂಚ ತೋದ ಇದ್ದಾರೆ ಅವೇ ರೀತಿ ದೈವನ ತೋಜಾದಿತ್ತಾನೆ ಎಂಕಪಗ ಆತ ಅನುಭವ ಇಜ್ಜಂಡು ಎನ್ನೊಟ್ಟಿಗೆ ಒಂಜಿ ಹಿರಿಯ ದೈವನ ಅರ್ಥಕ್ಕೆರ್ಲ ಇತ್ತೇರಪಗ ಸೇರ ಲೋಕ ಎನ್ನದನ್ನ ಇತ್ತೇರು ಅಂಚ ಎಂಕುಲು ಚೌಕಿಗೆ ಪೋಯ ಅಲ್ಪ ಉಲಾಯ್ಡು ಬಣ್ಣ ಮಾತ ಒಂದಿತ್ತುಂಡು ಒಟ್ಟಚಾರ ದೈವದ ಬಣ್ಣ ಮಾತ ರೆಡಿಯಾದ ಮಾತ ಐಕೆ ತಲೆಪಟ್ಟ ಮಾತ ದಾಲೆ ಯಕ್ಷಗಾನದ ರೂಪಡೆ ಇತ್ತುಂಡು ಅಪ್ಪನಾಗ ಯಾನು ರಪಕ್ಕ ಕೇಂಡೆ ಒಂದು ಖಾಲಿ ಈತೇನ ದೈವಗ ಅಣಿ ಮಾತದಲ್ಲ ಕಟ್ಟ್ಯಾರ ಇಜ್ಜ ಅಪ್ಪನಾಗ ಸೇರ ಲೋಕ ಎನ್ನೆ ಪಂಡೀರ ಅವು ಮಾತ ಕಟ್ಟ್ಯಾರೆ ಬಲ್ಲಿ ಅವು ತಪ್ಪು ಒಂದು ಪಂಡ ಅವು ಮಾತ ಸೂಕ್ಷ್ಮತೆ ಅಂದು ಪಂಡ ಒಯ್ನು ಎಂಚ ತೋಜವಡೋ
ಅಂಚ ತೋಜಂಡನೆ ಪೊರ್ಲು ಒಂದು ಇನಿ ದೈವದನೇ ಪ್ರತಿರೂಪ ನೇಮಡ್ ಎಂಚ ಆಪುಂಡು ಅವೇನೇ ನಮ್ಮ ಒಂಜಿ ರಂಗಸ್ಥಳಕ್ಕೂ ಆ ಒಂಜಿ ನಾಟಕಗ ಕಣತನಂದ ಬೇನೆ ಆಪನ ಮನಸ್ಸುಲು ಮಸ್ಸು ಉಳ್ಳ ಅಂದು ಪನ್ಪುನಂಚಿತನ ವಿಚಾರ ಅಂಚಾದು ದುಂಬು ಇತ್ತೆ ನಿಖಲ್ ತೂದು ಪರೆಲಿಯ ಜೋಕುಲು ಕೋಲಗಟ್ಟದು ಮನದನಿ ಮಿನಿ ಕೋಲಗಟ್ಟದ ಅವು ಮಿನಿ ಮೊಬೈಲ್ ಬತ್ತನ ಮಲ್ಲ ಸುದ್ದಿ ಆಪುಂಡು ಐಕ್ ಬೊಕ್ಕ ಪಾಪ ಐನು ಅಕಲ್ನ ಮಾಪನ ಅಟ್ಟವು ಅಂಚಿತನ ಮಾತ ಇತ್ತಂಡು ದುಂಬು ಎಂಕಲ್ಲ ಕಟ್ಟದಿತ್ತ ಒಂಜಿ ಪೊರ್ತುಗು ಮಾತ್ರ ಐದು ಬೊಕ್ಕವು ಆ ಪ್ರಾಯ ಕರಿ ಬೊಕ್ಕವು ಪೋಂಡು ಆಂಡ ಅಪಗ ಮೊಬೈಲ್ ಇಜ್ಜಂಡು ಏರಿಯಾಗ್ಲ ಗೊತ್ತಿಜ್ಜಂಡು ಉಲೈಡಿ ಏರಿ ಎಂಜಿನ ಮಲ್ತೊಂತೀರಲ್ಲ ಗೊತ್ತಿಜ್ಜಂಡ ಇನಿ ದಾನೆ ಆಪುಂಡು ಪಣ್ಣಂದಂಡ ಇನಿ ವಾಲೋಕೋಡು ಎಂಚಿನ ಆಪುಂಡು ಒಂದು ಮನ್ಪುನವು ನಮಕ್ ಗೊತ್ತಾವೊಂದುಂಡು ಏರಿ ಎಂಚಿನ ಮಲ್ತೊಂದುಲ್ಲೇರು ಮನ್ಪುನವು ಗೊತ್ತಾವೊಂದುಂಡು ವಿಷಯ ಈತೆ ಅಪಗಂಡ ಇನಿ ದೈವಾರಾಧನೆ ನಮ್ಮ ಊರು ಬುರ್ದು ಪಿದೈ ಪೋಯರ್ಲ ಕಾರಣ ಒಂದು ಏನು ಯಾನ ಪನ್ಪುನಿ ದುಂಬುದ ಕಾಲೋಡು ಒಂಜೊಂಜಿ ಊರುಡು ಒಂಜೊಂಜಿ ರೀತಿದ ವೈಶಿಷ್ಟ್ಯ ಎತ್ತುಂಡು ಒಂಜೊಂಜಿ ಊರುದ ನೇಮನು ತುಯರೆ ಒಲ್ತೊಲ್ತು ಬರುವಂತೀರು ಪಂಡ ಆ ಊರದ ನೇಮದ ಒಂಜಿ ಪೊರ್ಲೆ ಬೇತೆ ನನ್ನೊಂಜಿ ಊರದ ನೇಮದ ಪೊರ್ಲೆ ಬೇತೆ ಇನಿ ಇಂಚಿತ್ತಿನ ದೈವಾರಾಧನೆ ಅಜತತ್ತದು ಅತ್ತಂಡ ನಾಟಕಡು ರಂಗಗು ಬರ್ರೆ ಖಾಲಿ ಒಂಜಿ ಇಂಚಿತ್ತಿನಕ್ಲೇ ಕಾರಣ ಅಂದತ್ತು ನಮ್ಮ ಮಾತ ತುಳುವೇರ್ನಿಕ್ ಜವಾಬ್ದಾರಿ ಇನಿ ನಮ್ಮ ಅಕ್ಲಿಗೆ ಕೊರ್ಪನಂಚಿತ್ತನಿತ ಪಿದ ಹಿಡ್ದೇರ ಬತ್ತದು ಯಾನು ಎಂಕ್ಲನ ಊರುಡು ಇಂಚ ಇಂಚ ಪ್ರೋಗ್ರಾಮ್ ಅನ್ಪೆ ಎಂಕ್ಲೆಗ್ ಅಣಿಮಲ್ತು ಕೊರ್ಲೆ ಆತನ ಎಂಕ್ಲೆಗ್ ದೈವದ ಕತೆ ಪಂಡದು ಕೊರ್ಲೆ ಅಂತ ಬಂದಾಗ ಅವಳು ಅಣಿಮಲ್ತು ಕೊರ್ಪುನಕ್ಲನೆಲ್ಲ ತಪ್ಪುಂಡು ದೈವದ ಚಾಕ್ರಿ ಮಲ್ತದು ಐತ ಕತೆ ಪನ್ಪುನಕ್ಲನೆಲ್ಲ ತಪ್ಪುಂಡು ಅಪಗಂಡ ನಮ ಅಕ್ಲೆಗ್ ಬುದ್ಧಿ ಬನ್ನೋಡು ಅವು ಅಂಚ ಮಲ್ಪೆರೆ ಬಲ್ಲಿ ಅಪಗಂಡ ಇನಿ ಯಾನಿ ಏರೆಗ್ಲ ಬೇಜಾರು ಆವೊಂದು ಪನ್ಪನ ವಿಷಯ ಇತ್ತು ನಮಕ್ ನಮ್ಮ ದೈವದ ವ್ಯಾಪ್ತಿ ಏತು ನಮಕ್ ಗೊತ್ತುಂಡು ಐನು ಬುಡ್ದು ನಮಕ್ ವಾರ ಬಲ್ಲಿಯಿಂದ ಪನ್ಪುನಂಚಿತ್ತು ಒಂಜಿ ವಿಚಾರ ಆತಿ ದೈವಾರಾಧನೆ ಲೋಕಗೂ ತೆರಿಯೋಡು ಮಾತ ಸರಿ ಆಂಡ ಐತ ಚೌಕಟ್ಟನ್ನು ನಮ್ಮ ಒರಿತದ ಕೊರಿ ಅಂದಾಂಡ ಇನಿ ಬೇತೆ ಬೇತೆ ಪಿದೈ ಊರಿಗೂ ಮಾತ ಪಿದೈದ ಜಿಲ್ಲೆಲೆಗೆ ಮಾತ ದೈವಲು ಪೋತ ಅಪಗಂಡ ಈಕ ಕಟ್ಟನ್ನು ಪರಂದು ಕೊರ್ನೀರು ದೈವದ ಅಪಗಂಡ ಅಲ್ಪ ಪೋದು ಅಲ್ಪದ ವ್ಯವಸ್ಥೆಯನ್ನು ಪಂಡದು ಕೊರ್ನೀರು ನಮನೇತೆ ಅಪಗಂಡ ನಮ್ಮ ಪಂಡಿಜಿಂದಂಡಾಕಲು ಮಲ್ಪೆರೆ ಸಾಧ್ಯ ಇಜ್ಜೆ ಅಲ್ಪ ಅಪಗಂಡ ಐನು ಮಾತ ನಮ್ಮ ತೆರಿಯೊಂದು ಮಲ್ತನಂದಂಡ ದೈವಾರಾಧನೆದ ಈ ಒಂಜಿ ಇತ್ತದ ಪರಿಸ್ಥಿತಿ ಇಂಚಿನ ಉಂಡು ಐನು ನಮಗೆ ಬದಲ ಮಲ್ಪರೆ ಸಾಧ್ಯ ಉಂಡು ಒಂದು ಯಾನೆ ನನಲ ಒಂದು ಇಂಚೆನೆ ಬೇತೆ ಬೇತೆ ರೀತಿ ಹಿಡ್ಪೋಣ ದಾಯಗಂದು ಪಂಡ ಇನಿ ಒಂಜಿ ವಿಷಯ ಎಂಕ್ ಗೊತ್ತುಂಡು ಐನು ಗೊತ್ತಿಜ್ಜಂದು ನಾಯ ಮಲ್ತನಂದಾಂಡವು ಅಪಚಾರ ಅಂದ್ರೆ ನಮ ಎನ್ನುವ ಅಂಚೆನೆ ತುಳುನಾಡದಕ್ಕಲು ದೈವಾರಾಧನೆ ಇಡಬೇಕಿಟ್ಟು ಐತ ಕೆಲವೊಂಜಿ ಪ್ರಶ್ನೆಯಲ್ಲಿ ಬರ್ಪುಂಡು ತುಳುನಾಡು ಕೆಲವರು ನಾಟಕ ಯಕ್ಷಗಾನಡು ಮತ್ತು ಪಾಡುವೆರು ಪಿದೈರುಡು ಪಾಡ್ನಾಗ ನಿಕ್ಲಿ ಗಲಾಟೆ ಮಲ್ಪರು ಉಲೈಡು ಪಾಡ್ನ ಗಲಾಟೆ ಮಲ್ಪುಜಾರ ಅವು ವಿಷಯ ಸರಿ ನಮಲ ಐಕಿಲ ವಿರೋಧ ಮಲ್ಪಡು ನೆಕ್ಕಿಲ ವಿರೋಧ ಮಲ್ಪಡು ಆಂಡ ಅವು ಜಾಸ್ತಿ ದಾದ ನಮಕ್ ಬೇನೆ ಆಪುನಿ ಅತನ ನಮ್ಮ ಐಕಿ ಜಾಸ್ತಿ ಹೋರಾಟ ಮಲ್ಪೆರೆ ದಾಯ ಪಿದಾಡುವ ಪನ್ನಾಗ ಏರ ಪಿದಾಯಿದಾಯಿ ನಮ್ಮ ಸಂಸ್ಕೃತಿನ ಒಂಜಿ ಫಾಲೋ ಮಲ್ಪಂದು ನಾಯಿ ಆಗ ಗೊತ್ತಿಜ್ಜಂದು ನಾಯಿ ಆಯ್ನ ತೂದು ಮಲ್ತೆಂದು ಬನ್ನಾಗ ನಮಗೆ ಚೂರು ಬೇನೆ ಜಾಸ್ತಿ ಆಪುಂಡು ನಮ್ಮ ಊರು ದಕ್ಕಲು ಮಲ್ಪನಾಡ ತೊಂದರೆ ಗೊತ್ತುಂಡು ಯಾಕೆ ಪಂಡದ ಅರ್ಥ ಮಲ್ಪನೆ ಆಯೆ ಮಲ್ಪನಾಗ ಅವು ನಮಕ್ ಚೂರ ಆಯ ಅಪಹಾಸ್ಯ ಮಲ್ತೊಂದುಲ್ಲೇನಾ ಪನ್ಪುನಂಚಿತ್ತು ಒಂಜಿ ಭಾವನೆ ನಮಕ್ ಬರ್ಪುಂಡು ಅಂಚಾದು ಇಂಚಿತ್ತಿನ ಒಂಜಿ ವ್ಯವಸ್ಥೆಯನ್ನು ನಮ್ಮ ಸರಿ ಮನ್ಪೋಡು ಅಂದು ಪಂಡೊಂದು ಐನು ಎಂಚ ಸರಿ ಮಲ್ಪೋಡು ಐಕು ಆ ರೀತಿದ ಒಂಜಿ ವ್ಯವಸ್ಥೆ ಆವಡು ಒಂದು ಪಂಡದು ಇನಿ ನಮ್ಮ ಚರ್ಚೆ ಮಲ್ಪೆರ ಪೋಂಡ ಐಕು ಪೊರ್ತು ಮಸ್ತ್ ಬೋಡು ಅಪ್ಪ ನಮ್ಮ ವ್ಯಾಪ್ತಿನ ನಮ್ಮ ಒರಿತೊಂದು ಬತ್ತನಂದಾಂಡ ಅವು ತನ್ನಾತಿಗೆ ಸರಿಯಾಪುಣು ಒಂದು ಎನ್ನ ಒಂಜಿ ಅಭಿಪ್ರಾಯ ಬೊಕ್ಕ ಇನಿ ದೈವಾರಾಧನೆ ಮಸ್ತ್ ಬದಲಾವಣೆಲ್ಲ ಆ ಒಂದು ಬೈದು ಬಹುಶಃ ನೆಕ್ ಎಂಕ್ ಅನಿಸಿನ ಪ್ರಕಾರ ಕಾರಣ ದುಂಬುಲ ಯೂಟ್ಯೂಬ್ ಇತ್ತುಂಡು ಯಾನ್ ಎಲ್ಲಿಯಪ್ಪುನಗಲ ಫೇಸ್ಬುಕ್ಡು ಮತ್ತು ದೈವದ ಬರೋಂದಿತ್ತು ನಾಂಡ ಈ ರೀತಿ ಈ ಮಟ್ಟೋಡು ಬದಲಾವಣೆ ಬರೋಂದಿದ್ದಾರ ನಾಂಡ ಇನಿ ಪ್ರತಿದಿನ ನಮ್ಮ ಮೊಬೈಲ್ ಓಪನ್ ಮಲ್ತನ ಬರ್ಪುನಿ ಅವೇ ಒಂಜೊಂಜಿ ದೈವದ ಐತ ಬಣ್ಣದ ಐತ ಮಾತ ಬರ್ಪುಣು ಐಟ್ ನೆಟ್ಟೊಂಜಿ ಎಲ್ಲಿಯ ಒಂಜಿ ಕೆಬಿ ಪಾತೆರ ಎಲ್ಲಿಯ ಒಂಜಿ ಸಲಹೆ ಎನ್ನದಾದ ಅಂದು ಪಂಡ ಇನಿ ಮೊಬೈಲ್ಡು ತೂದು ಆ ಊರುಡು ಇಂಚ ಮಲ್ತೇರಿ ಈ ಊರುಡ್ಲ ಅಂಚೆನೆ ಮಲ್ಪುಗ ಅಂದು ಪನ್ಪಂಚಿತ್ತಿನ ಮನೋಭಾವ ಮಸ್ತ್ ಬರೋಂದುಂಡು ನಮ್ಮ ಮಕ್ಕಳ ಅಂದು ಮಾತೆರೆಗ್ಲ ಇನಿ ದೈವ ಚಾಕ್ರಿ ಮನ್ಪುನಕ್ಲೆಗ್ಲ ದೈವ ನೇಮ ಕಟ್ಟುನಕ್ಲೆಗಲ ಅದುಪ್ಪು ದೈವಸ್ಥಾನದ ಮುಖ್ಯಸ್ಥರೇನಕ್ಲೆಗ್ಲ ಅದುಪ್ಪು ಮಾತೆರೆಗ್ಲ ಒಂಜಿ ದಾದ ಅಂದು ಪಂಡ ಇನಿ ಒಂಜಿ ಊರುಡು ಆ ದೈವ ನರ್ತಕೇರು ಅಕ್ಕಲ್ನ ಹಿರಿಯಾಕಲಿ ಎಂಚ ಐನು ಆರಾಧನೆ ಮಲ್ತೊಂದು ಬತ್ತೀರಿ ಐಕಿ ಎಂಚ ಬಣ್ಣ ಪಾಡ್ದೇರು ಆ ಬಣ್ಣ ಆ ಊರಿಗೆ ಇಪ್ಪೊಡತ್ತಂದೆ ನನಂಜಿ ಊರಿಗೂ ಬರ್ರೆ ಬಲ್ಲಿ ಅವು ಬತ್ತನಂದಾಂಡ ನಮ್ಮ ದೈವಾರಾಧನೆ ಇಡುಪುನಂತಿನ ವೈವಿಧ್ಯತೆ ಅಂದು ಪನ್ಪೇರು ಪಂಡ ಬೇತೆ ಬೇತೆ ರೀತಿದ ಪೊರ್ಲುಲು ಆ ಊರು ಒಂಜೊಂಜಿ ರೀತಿದ ಪೊರ್ಲು ಅವು ಮಾತ ಒಟ್ಟಿಗೆ ಆಂಡ ಆ ಪೊರ್ಲು ಪೋಂಡು ಒಂದು ಇನಿ
ಅರದಾಲಡು ಬದಲಾವಣೆ ಆತಂಡು ದೈವದ ನಾಟ್ಯೋಡು ಕೆಲವು ಬದಲಾವಣೆ ಆತಂಡು ಅತ್ತಂಡ ಅಲ್ಪದ ಉಲಾಯ್ದ ವ್ಯವಸ್ಥೆಯಲ್ಲಿ ಕೆಲವು ಬದಲಾವಣೆ ಆತಂಡು ಇಂದೇನು ಮಾತ ನಮ್ಮ ಒರಿಯನ್ನು ತೂದು ಒರಿಯನ್ನು ಮಲ್ತೊಂದು ಪೋಂಡ ಆ ಊರುಗಳ ನಮ್ಮ ಊರುಗಳ ದಾಲ ವಿಶೇಷನೇ ಪೂಜೆ ಇಂದು ಇನಿ ಬಹುಶಃ ಈ ಮೊಬೈಲ್ನು ತೂದು ಇಂಚಿತ್ತಿನ ವ್ಯವಸ್ಥೆಯಲ್ಲಿ ಬದಲಾವಣೆ ಬಂದಾಗ ದಾಯಿಗೆ ನಮ್ಮ ಊರ್ದ ಆ ಕಟ್ಟು ಪೋಂಡು ಒಂದು ಮನ್ಪನ ಬೇಜಾರು ನಮಕ್ಕೆ ಬರ್ಪುಂಡು ಒಂಜೊಂಜಿ ಊರುಡು ಒಂಜೊಂಜಿ ದೈವಗೆ ಒಂಜೊಂಜಿ ರೀತಿದ ಕಟ್ಟುಂಡು ಒಂದು ಮನ್ಪೇರು ಇತ್ತೆ ಕೈತಲ್ದ ಊರುಡು ಒಂಜಿ ಜುಮಾದಿತ್ತನಂದ ಐಕೊಂಜಿ ಅಜಲ್ ದಕ್ಕಲಿ ಬೇತೆ ನೆಪ್ಪೇರು ನಮ್ಮ ಊರುಡ್ಲ ಜುಮಾದಿತ್ತನ ನಮಕಲ್ ಒಂಜಿ ಅಜಲ್ ದಕ್ಕಲಿಕ್ಕೆ ನೇಮ ಕಟ್ಟುನ ಮತ್ತು ಬೇತೆ ನೆಪ್ಪೇರು ಅಲ್ತ ಕಟ್ಟೇ ಬೇತೆ ಆ ಜುಮಾದಿನ ಬಣ್ಣನೇ ಬೇತೆ ಈ ಜುಮಾದಿನ ಬಣ್ಣನೇ ಬೇತೆ ಅವಳು ಜುಮಾದಿ ಶಾಂತೋಡು ಲಕ್ಕುನಿ ಮೂಲು ಜುಮಾದಿ ಉಗ್ರೋಡು ಲಕ್ಕುನಿ ಅಪಗಂಡ ಮೂಲ ಉಗ್ರೋಡು ಲಕ್ಕುನು ಅಂದು ಅವಳ ಉಗ್ರೋಡು ಲಕ್ಕ ಅಂದ ಅಲ್ಪದ ಒಂಜಿ ಇತಿಹಾಸಗಳ ಮುಲ್ಪದ ಇತಿಹಾಸಗಳ ದಾದ ವ್ಯತ್ಯಾಸ ಅಪಗಂಡ ಮೂಲು ಉಗ್ರೋಡು ಲಕ್ಕೆರ ಕಾರಣದಾನೆ ಅವೇನು ನಮ್ಮ ಏರ್ಲಕ್ಕೆ ಏನು ನಮ್ಮಲ್ಪಲ ಉಗ್ರೋಡು ಲಕ್ಕಾಗ ಅಂದು ಅಪಂಡ ಅವಳು ಇಂಚೆಂಚ ಆವೋಡು ಇಂಚಿಂಚಿನ ವ್ಯವಸ್ಥೆ ಆವೋಡು ಅಂತ ಪಂಡದು ದುಂಬುಡ್ದೇ ಒಂಜಿ ಕಟ್ಟು ಉಂಡು ಆ ಕಟ್ಟಿಗೆ ಒಂಜಿ ಕಾರಣ ಒಂಜಿ ಕತೆ ಉಂಡು ಆ ಕಥೆನ ಸರಿಯಾದ ಅಲ್ಪ ಆ ಊರ್ದ ಕಟ್ಟು ಕ್ರಮಕ್ಕಲು ಮತ್ತು ಬೈದನು ಇನ್ನು ನಮ್ಮ ಬುಡ್ದು ಇನಿ ಮಾತಾತಿಕಿಳ್ಳ ಅವಳು ಅಂಚಮ್ಮನ ಪೇರಿಗೆ ನಮ್ಮಲ್ಲ ಮೂಲ ಇಂಚೆನೆ ಮಲ್ಪಕ ಅಂದು ಪಂಡ ನಮ್ಮ ದೈವಾರಾಧನ ಪೊರ್ಲು ಹಾಳಾಪುಣು ಒಂದು ಪನ್ಪು ನಾವು ಯಾನಿ ಪೊರ್ತುಡು ಪನೇರೆ ಇಚ್ಛೆ ಪಡೆಪೆ ಅಂಚಾದು ಬೊಕ್ಕೊಂಜಿ ನೆಟ್ಟೊಂಜಿ ವಿಷಯ ಉಂಡು ದಾದ ಅಂದು ಪಂಡ ಇನಿ ದಾಯಿಗೆ ಒರಿಯೇ ಮಲ್ತಿನೇನೆ ನಾನು ಒರಿ ಮಲ್ಪು ಎಂದು ಪಂಡ ಈ ಮೊಬೈಲ್ ಬೊಕ್ಕ ಈ ಲೈವ್ ಕೊರ್ಪುನ ವಿಷಯರಡು ಆರ ಕಟ್ಟಿನ ನೇಮ ಬಾರಿ ಪೊರ್ಲಾಪುನ್ ಗ್ಯಾರೇನ್ ಲೆಪ್ಪುಗ ಅರ್ನ ಬಣ್ಣ ಬಾರಿ ಪೊರ್ಲುಂಡಿಗೆ ಅರೇನ್ ಲೆಪ್ಪುಗ ಅಂಚಿತ್ತನ ಒಂಜಿ ವಿಚಾರಲುಂಡು ಅಂಚಾದ ಏತೋ ದೈವನ ಅರ್ಥಕ್ಕೆ ರಾಕಲ ನೇಮೋನು ಕಳೆಯಿಂದನಲ್ಲ ಉಂಡು ನಿಜವಾದ ಎಂಕ್ಲೆಗ್ ಮೂಲು ಉಂತೊಂದು ಪನ್ಪು ನಾವು ಸುಲಭ ಆಂಡ ಐತ ಉಲೈಡ್ ಇಂಚಿತ್ತಿನ ವ್ಯವಸ್ಥೆನ ಕನೋಡಾಂಡ ಬಾರಿ ಭಂಗ ಉಂಡು ಅಪಗಂಡ ಇನಿ ಖಾಲಿ ದೈವನರ್ಥಕೇರು ಮಾತ್ರ ನೆತ್ತ ಬಗೆಟ್ ಚಿಂತನೆ ಮಲ್ಪೋಡ ಇನಿ ಆ ನೇಮನ ಮಲ್ಪವನ ಕುಲು ಆ ಊರ್ದಕ್ಲ ಚಿಂತನೆ ಮಲ್ಪೋಡು ಅವಳು ಆಯ ಪೊರ್ಲು ಮಲ್ಪೇರಿಗೆ ಪಂಡದು ನಮ್ಮ ಅಕ್ಲೆ ನೀಡೆ ಕಂತದ್ದು ಮಲ್ಪಯನಂದ ನಮ್ಮ ಕಟ್ಟನ್ನು ನಮ್ಮನೆ ಬುಡ್ಲೇಕ ಅಂಚಾದು ನೆಟ್ಟು ಮುಖ್ಯ ಕಾರಣಕರ್ತಿರು ಅಕಲ್ಲ ಇಂಚಿತ್ತನ ಏತೋ ಅಜಲ್ಲು ಬುಡ್ದು ಬೋತುಂಡು ಇನಿ ನಮ್ಮ ಮೂಲದ ಪರಂಪರೆದ ಅಜಲ್ದ ದೈವನರ್ತಕೇರಿ ಮಾತ ಅಜಲ್ಲು ಬದಲಾತುಂಡು ನಮ್ಮ ಏರು ಪೊರ್ಲು ಮಲ್ಪೇರು ಏರು ಬಣ್ಣನು ಶೋಕು ಬುಡ್ಪವೇರು ಅಂಚಿನಾಕ್ಲೆ ನೀಡೆ ತರ್ಪಾಗ ಅಂತ ಅಂಚಿತ್ತನ ಮಾತ ವ್ಯವಸ್ಥೆಲು ಉಂಡು ಇನಿ ಹುಲ್ಲೇರು ಏತೋ ದೈವನರ್ತಕೇರು ಹುಲ್ಲೇರು ಅಕ್ಲ ಹಿರಿಯಾಕ್ಲಿರ್ದು ಬತ್ತನ ಅಂಚಿತ್ತನ ಒಂಜಿ ಬೊಟ್ಟಲ ಹೆಚ್ಚು ಕಮ್ಮಿ ದೀವಂದೆ ಆ ರೀತಿದಾನೇ ಬಣ್ಣ ಪಾರ್ದು ನೇಮ ಮನ್ಪನಕಲ್ಲ ಉಲ್ಲೇರು ಅಂಚಿತ್ತಿನ ವ್ಯವಸ್ಥೆ ನನ್ನ ದುಂಬುಗು ಓಲು ಅಕ್ಲನಲ ಒಂಜಿ ವ್ಯವಸ್ಥೆ ಬದಲಾಪುಂಡ ಅಕ್ಲ ಏರ್ನ ಪಾತೆರನ್ಕೇಂದು ಅತನ ನೇಮ ಮನ್ಪನಕ್ಲ ಪಾತೆರನ್ಕೇಂದು ಅಕ್ಲನಲ ಒಂಜಿ ಕಟ್ಟಕನ ಬುಡ್ಪೇರ ಅಂದು ಪನ್ಪುನ ಒಂಜಿ ಆತಂಕ ಒಂಜಿ ಪೋಡಿಗೆ ನಮಡಲ ಉಂಡು ಅಪಗಂಡ ಅಂದೇನು ನಮ್ಮ ಮಾತೆರ್ಲ ಚಿಂತನೆ ಮಂತೋಡು ಇಂದೇನು ಒರಿಪವನ ಬೇಲೆನು ನಮ್ಮ ಮಲ್ಪೋಡು ಅಂದು ಪನೊಂದು ನನೊಂಜಿ ಎಲ್ಲಿಯ ವಿಚಾರಡು ತೆರಿಪಾರೆ ಇಷ್ಟಪಡಪೆ ಇನಿ ದೈವಾರಾಧನೆಡು ನೇಮ ಕೋಲ ಮದ ಪಂಡಂಡ ನಮಕ್ ನೇಮ ಮಲ್ಪುನಕ್ಲೆಗ್ ನೇಮ ಕಟ್ಟುನಂಚಿತ್ತಿನ ವರ್ಗ ಬಕ್ಲೆಗ್ ಮಾತ್ರ ಗೊತ್ತುಂಡು ನೇಮ ಬಂಡದಾದ ಕೋಲ ಬಂಡದಾದ ಬಣ್ಣ ಮಾಡ ಬಂಡದಾದ ಸಾನ ಬಂಡದಾದ ಇಂಚಿತ್ತಿನ ಮಾತ ಚಾವಡಿ ಬಂಡದಾದ ಗುತ್ತು ಬಂಡದಾದ ಇಂಚಿತ್ತಿನ ಮಾತ ವ್ಯವಸ್ಥೆಲು ಗರಡಿ ಬಂಡದಾದ ಇಂಜಿನ ಮಾತ ಗೊತ್ತು ನಾಂಡ ಇನಿ ರೀಲ್ಸ್ ಡೇ ಅಧ್ಯಯನ ಮಲ್ತಿನಕ್ಲೆಗ್ ಫೇಸ್ಬುಕ್ ಡೇ ಅಧ್ಯಯನ ಮಲ್ತಿನಕ್ಲೆಗ್ ನೇಮ ಕೋಲ ಮಾತ ಒಂಜೇಲಕ ಆಣಿ ಕಟ್ಟುನಿ ಅವಳು ದೈವಸ್ಥಾನದ ಎದುರುಡು ದರ್ಶನಾವೇಶ ಆಪುನಿ ಇಂದು ಬಂಡದು ಇಂದು ಮಾತ ಒಂಜೇ ರೀತಿಯಿಂದ ನಮ್ಮ ಎನ್ನೊಂದು ಬೈದ ಇಂದು ಒಂಜಿ ನಮ್ಮ ಮಲ್ಲ ತಪ್ಪು ಇಂದು ನಮ್ಮ ಏನು ಪಂಡ್ರೆ ಇಚ್ಛೆ ಪಡಪೆ ಇನಿ ನೇಮ ಕೋಲ ನೆಕ್ ವ್ಯತ್ಯಾಸಲು ಉಂಡು ಬಹುಶಃ ಅವು ಪ್ರಾದೇಶಿಕವಾದ ಚೂರು ಅಂಚಿಂಚ ಆತಂಡದ ಎಂದು ಬಂಡ ನಮ್ಮ ಬಂಟ್ವಾಳ ಕರಿದು ಪುತ್ತೂರು ಸುಳ್ಯ ಉಬರ್ ಬಾಗಡು ಮತ್ತು ಬತ್ತನಂಡ ಅಲ್ಪ ಕೋಲ ಅಂತ ಬನ್ಪನ ಶಬ್ದ ಓಲ ಇಜ್ಜಿ ಮಾತ ನೇಮ ಅಂದೇ ಬನ್ಪುನಿ ಅಕಲ್ ಅವು ತಪ್ಪು ಒಂದು ಹತ್ತು ಅವು ದುಂಬುಡು ದಿಂಚಲ ಅಕಲು ಮಲ್ತೊಂದು ಬತ್ತನ ಅಂಚಿದ ಒಂಜಿ ವ್ಯವಸ್ಥೆ ಅವಳು ಇಲ್ಲದ ಕಲ್ಲುಟ್ಟಿಗಿಲ್ಲ ಆವಡು ಇಲ್ಲದ ಕೊರಗಜ್ಜಾಗಿಲ್ಲ ಆವಡು ಅವು ನೇಮ ಅಂದೇ ಬನ್ಪುನ ಅಂಚಿತ್ತಿನ ಕ್ರಮ ಅವೇ ನಿಕಲು ಬಂಟ್ವಾಳರ್ದು ಕುಡ್ಲ ಮುಟ್ಟ ಪೋಯಾರ್ನಂಡ ಕೋಲ ಬೊಕ್ಕ ನೇಮಗು ವ್ಯತ್ಯಾಸ ಅಕಲು ಪತ್ವೇರು ಎಂಚ ಅಂದ ಪಂಡ ರಾಜನ್ ದೈವಲೆಗ್ ಗುತ್ತುದ ದೈವಲೆಗ್ ಇಂಚಿತ್ತಿನ ದೈವಲೆಗ್ ಆಪುನಂಚಿತ್ತಿನ ನೇಮ ಉತ್ಸವಗು ಅಕಲು ನೇಮ ಅಂದು ಪನ್ಪುನಿ ಅವೇ ಇಲ್ಲೆಚ್ಚಿದ ದೈವಲು ನಮ್ಮ ದಾದ ಪನ್ಪ ಈ ಕಲ್ಲುರುಟಿ ಪಂಜುಲಿ ಅತನ ಕುಟುಂಬದ ದೈವಲು ಅದುಪ್ಪು
ಇಂಚಿತ್ತನೇಕ್ಲಿಗೆ ಮಾತ ಕೋಲ ಅಂದು ಪನ್ಪೇರು ಅವೇ ಪಂಜುರ್ಲಿ ಅವಳು ಕುಟುಂಬ ದೈವ ಆದಿತ್ತಂಡ ಆಗ ಕೋಲ ಅವೇ ಪಂಜುರ್ಲಿ ಚಾವಡಿದ ರಾಜನ ದೈವ ಆದಿತ್ತನ ಆಗ ನೇಮ ಅಂದು ಇಂಚಿತ್ತನ ಒಂಜಿ ವ್ಯವಸ್ಥೆ ಉಂಡು ಅವಿರದು ಕರೀದ ನಿಕುಲು ಚೂರು ಉಡುಪಿದ ಭಾಗಕ್ಕೂ ಪೋಂಡ ಅವಳು ಕೋಲ ಅಂದಲ ಅನ್ಪೇರು ನೇಮ ಅಂದಲ ಅನ್ಪೇರು ಕೊಡಮಂದಾಯನ ಕೋಲ ಅಂದಲ ಅನ್ಪೇರು ನಮ್ಮಲ್ಪ ಕೊಡಮಂದಾಯನ ಕೋಲ ಅಂದು ಪಂಡದ ಅದನ್ನು ಒಂಜಿ ನಮಗೆ ವಿಚಿತ್ರ ಅಂದು ತೋಜುಂಡು ಅಕ್ಕಿಲ ಅವಳು ಕೊಡಮಂದಾಯನ ಕೋಲ ಅಂದಲ ಅನ್ಪೇರು ಬೈದೆರ್ಲೆನ ಕೋಲ ಅಂದಲ ಅನ್ಪೇರು ಜಾರಂದಾಯನ ಕೋಲ ಅಂದಲ ಅನ್ಪೇರು ನೇಮ ಅಂದಲ ಅನ್ಪೇರು ಅಂಚೆ ಇಂಚಿತ್ತನ ಒಂಜಿ ವ್ಯವಸ್ಥೆ ನಮ್ಮ ನೆಟ್ಟು ಉಂಡು ಐತ ಬೇಗಿಟ್ಟು ನಮ್ಮ ಚೂರು ತೆರೆಯೋ ನೋಡು ಬೊಕ್ಕೊಂಜಿ ದಾದ ಅಂದು ಪಂಡ ರಾಜನ್ ದೈವಲಿನ ಆರಾಧನೆಡು ಆಪನಂಚಿತ್ತನ ಕೆಲವೊಂಜಿ ಬದಲಾವಣೆಯಲ್ಲಿ ನಮ್ಮ ಇತ್ತೆ ಮಸ್ತ್ ತೂಬಂದಿಲ್ಲ ಸೂಕ್ಷ್ಮ ಬದಲಾವಣೆಯಲ್ಲಿ ಒಂದು ಉಲಾಯ್ದ ಕೊಡಿಯಡಿಟ್ಟು ಉಪ್ಪುನಂಚಿತ್ತನ ವ್ಯಕ್ತಿಲೆಗೆ ಮಾತ್ರ ನಮ್ಮ ಇನ್ನು ಸರಿಯಾದ ತೂಯಿನಕ್ಲೆಗೆ ಮಾತ್ರ ಗೊತ್ತಾಪುಂಡು ಒಂದು ನೇಮ ಕಟ್ಟುನಕಲು ಮಲ್ತಿನ ಬದಲಾವಣೆ ಅಂದು ಏನು ಪನ್ಪುನತ್ತು ಇಡೀ ವ್ಯವಸ್ಥೆ ಆತನಂಚಿತ್ತನ ಬದಲಾವಣೆ ಇನಿ ಧರ್ಮ ನೇಮ ಆದಪು ಒಂಜಿ ಗ್ರಾಮ ದೈವಳಿಗೆ ಆಪನಂಚಿತ್ತನ ಉತ್ಸವಡು ವಾ ರೀತಿದ ಬದಲಾವಣೆ ಒಂದು ಪ್ರಾದೇಶಿಕವಾದ ಮಾತಾವುರುಡಿಂಚ ಇಪ್ಪುಡು ಒಂದು ಪಂಡದತ್ತು ಒಂಜಿ ಧರ್ಮ ನೇಮ ಆವಡು ಒಂದು ಪಂಡ ಐಕಿ ವಾ ರೀತಿದ ವ್ಯವಸ್ಥೆ ಉಂಡು ಎಂಚ ಆವುಡು ಒಂದು ಪನ್ಪುನವು ದುಮ್ಮದಕ್ಲೆಗೆ ಬಾರಿ ಒಂಜಿ ಸೂಕ್ಷ್ಮವಾದ ಗೊತ್ತಿತ್ತು ಒಂಜಿ ಗ್ರಾಮ ದೈವಗ್ 4 ಗುತ್ತು ಇತ್ತಂಡ ಅತನಂಜಿ 14 ಗುತ್ತುದ ಇಲ್ಲಿ ಇತ್ತನಂದ ಅಲ್ಪ ಆ ದೈವಳಿಗೆ ಉಜ್ಜಾಲು ಒಂದು ಉಪ್ಪುಂಡು ಕೆಲವು ಗುತ್ತುದ ಇಲ್ಲ ಆ ಗ್ರಾಮ ದೈವದ ಉಜ್ಜಾಲು ಒಂದು ಉಪ್ಪುಂಡು ಆ ಉಜ್ಜಾಲು ಇತ್ತು ನಡೆಗೆ ಆ ಉಜ್ಜಾಲನ್ನು ದೀದು ನೇಮ ಕೊರ್ಪುನ ಕ್ರಮ ಇಜ್ಜಿ ಆ ಗ್ರಾಮ ದೈವದ ಉಜ್ಜಾಲು ಇತ್ತನಂದ ಐಕ್ ನೇಮ ಆಡುಂದಂಡ ಮೂಲ ಗ್ರಾಮ ದೈವದ ಸಾನ್ನಿಧ್ಯವರುಂಡು ಅಲ್ಪರ್ದು ಭಂಡಾರ ಬತ್ತದ ನೇಮ ಆವೋಡು ಒಂಜಿ ಕಟ್ಟುಂಡು ಅವು ಬಹುಶಃ ಮಾತ ಕಡಿಟು ಉಂಡ ಗೊತ್ತುಜ್ಜಿ ಎಂಗಿಲ ಅಲ್ಪ ಮಾತ ಅಂಚೆನೆ ಕಟ್ಟು ಗ್ರಾಮ ದೈವದ ಉಜ್ಜಾಲು ಒಂಜಿ ಇಲ್ಲಡು ಇತ್ತನಂದ ಅಕ್ಕಲು ಆ ದೈವಗೆ ನೇಮ ಕೊರಡುಂದ ಧರ್ಮನೇ ಆವೋಡು ಒಂದು ಕ್ರಮ ಆ ಧರ್ಮ ನೇಮ ಕೊಡ್ದು ಭಂಡಾರಲ್ಲಿ ತೊಂದು ಬತ್ತದು ನೇಮ ಕೊರಡು ಒಂದು ಪನ್ಪುನಂಚಿತ್ತನ ಒಂಜಿ ವ್ಯವಸ್ಥೆ ಐಕ್ ಈ ಉಜ್ಜಾಲು ಇತ್ತನ ಇಲ್ಲಿಗೆ ಕಟ್ಟದ ಇಲ್ಲು ಎಂದು ಪನ್ಪೇರು ಆ ದೈವದ ಕಟ್ಟದ ಇಲ್ಲು ಎಂದು 14 ಗುತ್ತು ಇತ್ತನ್ನ ಇಟ್ಟು ಐನು ಇಲ್ಲಾಡು ಉಜ್ಜಾಲು ಇತ್ತನ್ನ ಆ ಐನು ಇಲ್ಲಲು ಕಟ್ಟದ ಇಲ್ಲು ಎಂದು ಪನ್ಪೇರು ಅಂಚ ಪಂಡದ 14 ಗುತ್ತುಡು ಉಜ್ಜಾಲು ಇತ್ತದೇ ಭಂಡಾರ ಬರೋಡು ಒಂದು ಇಜ್ಜಿ ಉಜ್ಜಾಲು ಇಜ್ಜಂದಲಕ್ಕಲು ಭಂಡಾರ ದೆತ್ತೊಂದು ಬತ್ತದ ನೇಮ ಕೊರಲಿ ಆಂಡ ಒಂದು ತತ್ತದು ಪೋಯಿ ನೀವು ಅಲ್ಪ ಅಂದು ಪಂಡ ಉಜ್ಜಾಲು ಇತ್ತು ನಕಲು ಅಲ್ಪ ಐಕ್ ಬೇತನೆ ಮುಖಮೂರ್ತಿ ಇದು ನೇಮ ಕೊರ್ತಿನಂಚಿತ್ತನ ವ್ಯವಸ್ಥೆಲು ಬರೋದುಂಡು ಒಂದು ಬಾರಿ ಸೂಕ್ಷ್ಮವಾಯಿನಂಚಿತ್ತನ ವಿಚಾರ ಒಂದು ಮಸ್ತ್ ಕಡೆಟ್ ಗೊತ್ತಾವಂದೆ ಅಕ್ಕಲ ಐಕ್ ಮುಖಮೂರ್ತಿನದು ಇದು ಐಕ್ ನೇಮ ಕೊರ್ತನಂಚಿತ್ತನ ವಿಚಾರಗಳು ಮಾತಾತನು ಅಂದೇ ನಾನು ನೋಡಿ ತುಂಬಲ ಒಂಜಿ ಲೇಖನ ರೂಪಡ್ಲ ಬರೆದಿತ್ತೆ ಇಂಚಿಪ ಒಂಜಿ ವಿಶ್ವವಿದ್ಯಾನಿಲಯದ ಒಂಜಿ ಸೆಮಿನಾರ್ ಇತ್ತನ ಇಟ್ಲ ನಾನು ಪಂಡದಿತ್ತೆ ದಾಯಕ ಪಂಡ ಇಂಚಿತ್ತನ ವ್ಯವಸ್ಥೆಯಲ್ಲಿ ಇತ್ತೆ ಹೆಚ್ಚ ಒಂದುಂಡು ಒಂಜಿ ಕಾರಣ ನೆತ್ತ ಬಗೆಟ ಅನುಭವ ಇಜ್ಜಂದ್ರ ನಾನೊಂಜಿ ಕಾರಣ ಬಹುಶಃ ಬೇತೆ ಊರುದ ಬೇತೆ ಕಟ್ಟು ಗೊತ್ತಿತ್ತು ನಂಚಿತ್ತನ ಪ್ರಶ್ನೆ ದಕ್ಲಿ ನಮ್ಮ ಲೆಪ್ಪುಣ ಇಂಚಿತ್ತನ ಪೊರ್ತುಡು ಅಕಲು ಆ ನಿಖಿಲ ಇಲ್ಲಾಡು ಗ್ರಾಮದ ಇವದ ಉಜ್ಜಾಲುಂಡು ಐಟು ಕೂಚಿದ ನೀರು ಮಾತ್ರ ಒಪ್ಪುನಿ ಮುಖಮೂರ್ತಿ ಇಜ್ಜಿ ಕಡ್ತಲೆ ಇಜ್ಜಿ ಅಂಚಾದ ನಿಕ್ಲೆಗ್ ದೋಷ ಉಂಡು ನಿಕ್ಲೈಕ್ ಮುಗದಿ ಓಡು ಐಕೆ ಕಡ್ತಲೆದಿ ಓಡು ಅಕ್ಲೆಗ್ ಗೊತ್ತುಜ್ಜಿ ಅವು ದಾಯಗ ಉಜ್ಜಾಲ ಅಲ್ಪ ಅವು ಮರ್ಯಾದಿದ ಉಜ್ಜಾಲ ಎಂದು ಲೆಕ್ಕ ಆ ಗ್ರಾಮ ದೈವಗ್ ನಮ್ಮ ಇಲ್ಲಡು ಒಂಜಿ ಮರ್ಯಾದಿಗೆ ಬೋಡದ ಆ ದೈವದ ಒಂಜಿ ಗೌರವ ಸೂಚಕವಾದದ್ದು ಈ ನಂಚಿತ್ತನ ಉಜ್ಜಾಲು ಪಂಡ ಐಕ್ ನೇಮ ಕೊರಡು ನಾಡ ಮೂಲ ಭಂಡಾರ ತರ್ಪುಡ ಅದು ಧರ್ಮ ನೇಮ ಕೊರಡು ಒಂದು ನಂಚಿತ್ತನ ಒಂಜಿ ಕಟ್ಟು ಇನಿ ಇಂದು ಬುಡ್ದು ಐಕ್ ಹೊಸ ಮುಗ ಮೂರ್ತಿ ಮಲ್ತನಂದಾಂಡ ತೂಲೆ ಏತು ಮಲ್ಲ ಒಂಜಿ ತಪ್ಪು ಮಲ್ತೊಂದುಲ್ಲ ಅಂದ್ ಪಂಡ ದುಂಬು ಗ್ರಾಮ ದೈವದ ಭಂಡಾರ ರಡ್ಡ ಅಣಂದಾಂಡ ಗ್ರಾಮ ರಡ್ಡ ಅಣಂದು ಲೆಕ್ಕ ಅಂಚೆನೆ ಇನಿ ಉಜ್ಜಾಲ್ಡ್ ನನೊಂಜಿ ಮುಗ ಗ್ರಾಮ ದೈವ ಗುದಿಯಿಂದಾಂಡ ರಡ್ಡು ಭಂಡಾರ ಮಲ್ತ ಲೆಕ್ಕ ಗ್ರಾಮನ ನಮ್ಮ ಪುಡತ್ತ ಅಂದ್ ಪಂಚಿತ್ತನ ಲೆಕ್ಕ ಅವು ದುಂಬುದಕ್ಲೆ ಗೊತ್ತಿತ್ತನು ಅಂಚಾದ ಗ್ರಾಮಡು ರಡ್ಡು ಭಂಡಾರ 1000 ದುಂಬುದಕ್ಕಲು ಬುಡೊಂದಿಜ್ಜಂಡ ಭಾರಿ ಸೂಕ್ಷ್ಮ ಎತ್ತಿರಿ ಕೆಲವು ಕಡೆ ಆತುಂಡು ಮಲ್ಲ ಮಲ್ಲ ಚರ್ಚೆ ಬರ್ತದೆ ಹೊಸ ಭಂಡಾರ ಮಲ್ತದ ನಂಚಿತ್ತನ ವಿಚಾರಗಳು ಇತ್ತೆಲ್ಲ ಉಂಡು ಅಂಡ್ ಆ ಸೂಕ್ಷ್ಮ ವಿಚಾರ ಇತ್ತದಕ್ಲಿಗೆ ಗೊತ್ತುಜ್ಜಿ ಅಂಚಾದ ಇಲ್ಲದ ದೈವಗ ನೇಮ ಅನಾಗ ಈ ಗ್ರಾಮ ದೈವಗಳ ನೇಮ ಕೊಡ್ತಾನ ಅಂಚಿತ್ತನ ಭಂಡಾರ ತರ್ಪಡ ಒಂದೇ ನೇಮ ಕೊಡ್ತಾನ ಅಂಚಿತ್ತನ ವಿಚಾರಗಳು ಏತೋ ಕಡೆ ಇಟ್ಟು ಉಂಡು ಈ ವಿಟ್ಲ ಸೀಮೆಡು ಮಲರಾಯ ದೈವ ಸೀಮೆ ದೈವ ಆದಿತ್ತಂಡ ಅಲ್ಪದ ಹೆಚ್ಚಿನ ಇಡೀ ಸೀಮೆಡು ಮಲಮಲ್ಲ ಗುತ್ತದ ಇಲ್ಲಡು ಐತ ಉಜ್ಜಾಲು ಮಾತ ಉಂಡು ಇಂಕ ನವೀನ್ ಸಾರುವರ ಪಂಡದಿತ್ತೇರು ಐತ ಉಜ್ಜಾಲು ಮಾತ ಉಂಡು ಅಂಡ್ ಆ ಉಜ್ಜಾಲು ನದೀದು ನೇಮ ಕೊರ್ಪುನ ಗ್ರಾಮ ಇಜ್ಜಿ ಆ ಇಲ್ಲಡು ಏತು ಮಲ್ಲ ನೇಮ ಅವಡು ಬಾಕಿದ ಇವಾಗ ನೇಮ ಅವಡು ಐಕ್ ನೇಮ ಕೊರ್ಪುನ ಅಂಚಿತನ ಕ್ರಮ ಇಜ್ಜಿ ಒಂಜಿ ವೇಳಕ್ಲಿ ನೇಮ ಕೊರ್ಪುನ ಅಂಡಲ್ಲ ಸೀಮೆರ್ದು ಭಂಡಾರ ತೊಂದು ಬರಡು ನೇಮ ಕೊರಡು ಒಂದು ಪಂಚಿತನ ಕಟ್ಟು ನಾನೊಂಜಿ ದಾದ ಅಂದು ಬಂಡ ಗ್ರಾಮ ದೈವಲೆಗ್ ಕೊಡಿಯೇರ್ದು ಪಲ್ಲೆಂಕಿ ಇತ್ತದು ಬಸವೆ ಇತ್ತದು ಛತ್ರ ಚಾಮರ ಇತ್ತದು ವಲಸಾರಿ ಜತ್ತದು ನೇಮ ಮಾತ ಆಪನಂಚಿನ ಕ್ರಮ ಉಂಡು ಅವೇ ಗ್ರಾಮಡು
ನನೊಂಜಿ ತಿಕ್ಕುಡು ಗ್ರಾಮ ದೈವ ಅತ್ತಂದೆ ಬೇತೆ ಒಂಜಿ ರಾಜನ್ ದೈವ ಇತ್ತಂದಾಂಡ ಐಕು ಕೊಡಿಮಾರ ಪಾಡ್ದು ನೇಮ ಕೊರ್ಪುನಂಚಿತ್ತನ ಐನು ಜೀರ್ಣೋದ್ಧಾರ ಮಲ್ಪನಕ ಐಕು ಕೊಡಿಮಾರ ಮಲ್ಪುನಂಚಿತ್ತನ ವ್ಯವಸ್ಥೆ ಎಲ್ಲ ಕೆಲವು ಕಡಿಟ್ ನಮ್ಮ ತೂಂದುಲ್ಲ ಒಂಜಿ ಗ್ರಾಮಡು ಗ್ರಾಮ ದೈವಲೆಗ್ಲ ಕೊಡಿಮಾರ ಬುಡ್ದು ಬೇತೆ ಕೊಡಿ ಪಾಡನಂದಾಂಡ ಅವಲ ಗ್ರಾಮನ ನಮ್ಮ ಪುಡತ್ ಲೆಕ್ಕ ಅಂದು ಲೆಕ್ಕಾಗೆ ದುಂಬುದ ಕಾಲೋಡು ಅಂಚಾದು ಇನಿ ನಮಕ್ ಆ ಸೂಕ್ಷ್ಮ ಗೊತ್ತುಜಿ ದಾದಾತನ ಪಣ್ಣಂಡ ಕೆಲವೇರು ಎಂಕ್ ಪಂತೇರು ಒಂಜಿ ಗ್ರಾಮಡು ಜುಮಾದಿ ರಾಜನ್ ದೈವ ಐಕ್ ಗ್ರಾಮ ದೈವ ಅಕ್ಕಲ ಇಲ್ಲಲ್ಲ ಒಂಜಿ ಜುಮಾದಿ ಉಂಡು ಅವಲ ಜುಮಾದಿ ಎನ್ನಲ ಜುಮಾದಿ ಐಕ್ಲ ಕೊಡಿಯರುಂಡು ಎಂಕ್ ದಾನ ಕೊಡಿ ಬಾಡ್ರವಲ್ಲಿ ಅಂಚಿತ್ತನ ಪ್ರಶ್ನೆ ಎಲ್ಲ ಬೈದನು ಪಂಡ ಇನಿ ಆ ವ್ಯವಸ್ಥೆ ನಮಕ್ ಗೊತ್ತುಜಿ ಐಕ್ ದಾಯ ಕೊಡಿಯರೋಡು ಅವು ಗ್ರಾಮದ ದೈವ ಇಂದು ಎನ್ನ ಗುತ್ತದ ದೈವ ಆತನ ಎನ್ನ ಚಾವಡಿ ದೈವ ಆತನ ಎನ್ನ ಜಾಗೆದ ದೈವ ಪಂಡ ಐಕ್ ಮಲ್ತಿನ ವ್ಯವಸ್ಥೆನೇ ನೆಕ್ ಮಲ್ಪೇರೆ ಇಜ್ಜಿ ಇಂದು ಅಂಚಿತ್ತನ ಕಟ್ಟು ತುಂಬುಡು ಇತ್ತಂಡು ಯಾನು ಬಿಸಿ ರೋಡ್ಡು ಇಪ್ಪುನಂಚಿನ ಪೊರ್ತುಡು ಎಂಕ್ಲೆಗಲ್ಪ ಕನಪಾಡ್ದ ಪಂಡ ಕಾವಂದೆ ಎಂದು ಲೆಪ್ಪು ನಿಂಕುಲು ಆ ದೈವದ ಒಂಜಿ ಕೂಡುಗಟ್ಟ 4 ಗ್ರಾಮ ಒಂಜಿ ಮಾಗಣ ಎಂದು ಅವಳು ಕಾವಂದಗ್ ಮಲ್ತನಂಚಿತ್ತನ ವಿಶೇಷವಾಯಿನಂಚಿತ್ತನ ಈ ಪಲ್ಲಿಂಕಿ ಆದುಪ್ಪು ಕೆರೆನೇಮ ಆದುಪ್ಪು ಉಜ್ಜಾಲ ಆದುಪ್ಪು ಅತ್ತಂಡ ಬಸವೆ ಆದುಪ್ಪು ಇಂಚಿತ್ ಪಂಚಜೀಟಿಗೆ ಆದುಪ್ಪು ಇಂದೇನು ಆಯನ ಅಧಿಕಾರಡುಪ್ಪು ನಂಚಿತ್ತನ ಬಾಕಿ ಮೂಜಿ ಗ್ರಾಮ ದೈವಲಿಗೆ ಮಲ್ಪೆರೆಜ್ಜಿ ಅವು ಗ್ರಾಮ ದೈವಲ ಅಂದಂಬೆ ಮಾಗಣ ದೈವ ಅಪಗಂಡ ಆ ವ್ಯವಸ್ಥೆಯನ್ನು ಈ ಗ್ರಾಮ ದೈವಲಿಗೆ ಮಲ್ಪೆರೆ ಇಜ್ಜಿ ಅಲ್ಪ ವಲಸರಿದ ಸೇವೆ ಅತ್ತಂದೆ ಐಕ್ಲಿಗೆ ಪಂಚಜೀಟಿಗೆ ಆವಡು ಪಲ್ಲಿಂಕಿ ಆವಡು ಬಸವೆ ಆವಡು ಕೆರೆನೇಮ ಆವಡು ಇಂಚಿತ್ತಿನ ವ್ಯವಸ್ಥೆ ಮಲ್ಪೆರಿಜ್ಜಿ ಅಂಚೆನೆ ಉಜ್ಜಾಲ ಪಾಡ್ಯರ ಇಜ್ಜಿ ಅಂಚೆನೆ ಆ ದೈವದ ಗುತ್ತುದ ಇಲ್ಲಡು ಸಂಕಲ ಪಾರ್ದು ತೊಟ್ಟಿಲು ಪಾಡ್ಯರ ಇಜ್ಜಿ ಇಂಚಿತ್ತಿನ ಮಾತ ಕ್ರಮಕ್ಕುಲು ಉಂಡು ಅಣ್ಣ ಇನಿ ಈ ಕೂಡು ಕಟ್ಟುಡು ಇತ್ತಿನ ಚಿತ್ತಿನ ಕಟ್ಟುಪಾಡುಲು ಮಾತ ನಮ್ಮ ಬುಡ್ದು ಪೋಂದಿಲ್ಲ ದಯಪಂಡ ಊರುಡು ಜನಕುಲು ಬತ್ತನಕ್ಲಿಗೆ ಈ ಕಟ್ಟುಪಾಡಲು ಗೊತ್ತುಜ್ಜಿ ಇನಿ ಆ ದೈವಕ್ಕೆ ಆ ರೀತಿಯ ವ್ಯವಸ್ಥೆ ಉಂಡು ಅಂತ ಪನ್ಪು ನಾವು ಗೊತ್ತುಜ್ಜಿ ಆ ಊರುಡು ಕಾವಂದನ ಬೂಲ್ಯನು ಬಚ್ಚಿರೆಡು ಕೊರ್ಪುನ ಪಂಡ ಬಾಕಿದ ದೈವದ ಬೂಲ್ಯನು ಬಚ್ಚಿರೆಡು ಕೊರ್ಪುನ ಅಂಚಿತನ ಕ್ರಮ ಇಜ್ಜಿ ಇನಿ ಗೊತ್ತಿಜ್ಜಂದ ಏತೋ ಇಲ್ಲಲು ಕುಟುಂಬದ ಇಲ್ಲಡು ಮಾತ ಬೂಲ್ಯ ಮುಗಿಡು ಮಾಡಿದ್ರ ಪಕ್ಕ ಬಚ್ಚಿರೆಡು ಕೊರ್ಪುನ ಅಂಚಿತನ ವ್ಯವಸ್ಥೆ ಮಾತ ಅಂದು ನಮಗೆ ವಿಷಯ ಗೊತ್ತಿಜ್ಜಂದಾತ ಇಂಚಿತ್ತಿನ ಮಾತ ಕಟ್ಟುಪಾಡಲು ಮಾತ ಬುಡ್ದು ಬೋಂದುಂಡು ಒಂದು ಪನ್ಪು ನಾವು ಇಂಚಿತ್ತಿನ ಕಟ್ಟುಪಾಡ್ಲೇನು ಮಾತ ನಮ್ಮ ಒರಿಪಾವಳು ಇನಿ ಅವು ನಮಕ್ ಗೊತ್ತಿಜಿಂದಾಂಡಲ ಐನ್ ಪಂದ್ ಗೊತ್ತಿತ್ತಿನ ಅಕುಲು ಉಲ್ಲೇರು ಕಾಲೊಟ್ಟು ಅಕುಲುಂದೇನು ತೆರಿಪಾವಡು ಅಂಚಿತ್ತಿನ ಬೇಲೆ ಆವಡು ಗ್ರಾಮ ದೈವ ಸೀಮೆ ದೈವ ಮಾಗಣೆ ದೈವ ಲೆದ ಈ ಸೂಕ್ಷ್ಮ ಕಟ್ಟುಳು ಮಾತ ಇನಿ ನಾನೊಂಜಿ ವಿಚಾರ ಅವು ಬಹುಶಃ ಬೇತೆ ಬೇತೆ ಉರುಡು ಬೇತೆ ಬೇತೆ ರೀತಿಡು ಉಪ್ಪು ಎಂಕಿಲ್ನ ಈ ಬಂಟ್ವಾಳ ಪರಿಸರಡು ಮಾತ ಗ್ರಾಮ ದೈವಗ್ ಕಟ್ಟಡಿ ವರ್ಷುಡು ಈತೇ ನೇಮ ಅಂದು ಉಪ್ಪುಂಡು ಒಂಜಿ ದೊಂಪದ ಬಲಿ ಒಂಜಿ ಮಾಡದ ನೇಮ ಪೊಕ್ಕೊಂಜಿ ಪುದ್ದಾರ್ದ ಮೆಚ್ಚಿ ಅತ್ತನ ಒಂಜಿ ಗಡುವಾಡ್ದ ನೇಮ ಒಂದು ಬುಡ್ದು ಹೆಚ್ಚಿಗೆ ನೇಮ ಅಂದಾಂಡ ಅವು ಧರ್ಮ ನೇಮ ಬುಡ್ದು ಬೇತೆ ಪರಕೆದ ನೇಮ ಇಂಚ ಇಲ್ಲೆತ್ತದು ಕೊರ್ಪಂಚಿನ ಕಟ್ಟಿಜಾವು ಬೇತೆ ಊರುಡು ಉಪ್ಪು ಉಡುಪಿದ ಬಾಗುಡು ಕೆಲವು ಗ್ರಾಮದ ಇವಲಿಗೆ ಪರಕೆದ ನೇಮ ಅಂದ ಮಾತ ಕ್ರಮ ಉಂಡು ನಮ್ಮ ಗ್ರಾಮಡು ಮಾತ ಅಂಚಿತ್ತಿನ ಕ್ರಮ ಕುಲಿಜ್ಜಿ ಇತ್ತೆ ಬ್ರಹ್ಮಕಲಶದ ಲೆಕ್ಕುಡು ನೇಮ ಕೊರ್ಪೇರು ಬಹುಶಃ ಏತು ಸರಿ ಅವು ತಪ್ಪುಂದಿಲ್ಲ ಅಲ್ಲ ಮನ್ಪು ಏತು ಸರಿ ಹೆಂಗೆ ಗೊತ್ತು ಜಾಣ ದುಂಬು ಅಂಚ ಕಟ್ಟಿತ್ತಂಡಿಗೆ ಹೆಚ್ಚಿಗೆ ನೇಮ ಅಂದಿತ್ತು ನಾವು ಧರ್ಮ ನೇಮ ಮಾತ್ರ ಈಜಿನ ವರ್ಷಡು ದೈವನಿ ಇದೇ ಸರ್ತಿ ಭಂಡಾರ ದೆಪ್ಪೋಡು ಇದೇ ಸರ್ತಿ ಆವೇಶ ಬರ್ಪವಡು ಇದೇ ಸರ್ತಿ ಇದ ಸೇವೆ ಆವೋಡು ಅನ್ಪಂಜಿ ಕಟ್ಟಿತ್ತನು ಅವು ಹೆಚ್ಚಿಗೆ ಅದು ಗೊರ್ಪುಂಡಾಂಡ ಪರಕೆದ ನೇಮ ಅಂದಾಂಡ ಅವು ಧರ್ಮ ನೇಮ ಇನಿ ಏತೋ ವರ್ಷದಿಂಚ ಒಂಜಿ ಇಲ್ಲಡು ಒಂಜಿ 20-30 ದೈವಳಿಗೆ ನೇಮ ಅಂಡ ಇನ್ನು ಧರ್ಮ ನೇಮ ಅಂದು ಬನ್ಪೇರು ಅವು ಏತು ಸರಿ ಏತು ತಪ್ಪು ಇಂಕು ಗೊತ್ತುಜ್ಜಿ ಧರ್ಮ ನೇಮ ಅಂದು ಬಂಡ ಇಂಕು ಗೊತ್ತಿತ್ತಿನ ಪ್ರಕಾರ ಅವು ಗ್ರಾಮ ದೈವಲಿಗೆ ಸೀಮೆ ದೈವಲಿಗೆ ಆಪುನಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ಸೇವೆ ಶತಮಾನಡು ಒಂಜ ರಡ್ಡ ಆಪುನಂಚಿತ್ತಿನ ಬಾರಿ ಮಲ್ಲ ನಡಾವಳಿಯಿಂದ ಬನ್ಪೇರು ಅಂಚಿತ್ತಿನ ಒಂಜಿ ಸೇವೆ ಬೊಕೊಂಜಿ ಎಲ್ಲಿಯ ಸೂಕ್ಷ್ಮ ವಿಚಾರ ಬದಲಾವಣೆ ಯಾನ್ ತೂಯಿನಿ ಅಂತ ಪಂಡ ಇನ್ನೇನು ಪಂಡದ ಯಾನೇನ ಪಾತೆರನ್ನು ಮುಗಿಪುವೆ ದೈವಸ್ಥಾನಡು ಗ್ರಾಮ ದೈವದ ದೈವಸ್ಥಾನಡು ನಮ್ಮಲ್ಪ ಮಾತ ದುಂಬು ಎಂಚೆತ್ತಿನ ವ್ಯವಸ್ಥೆ ಅಂತ ಪಂಡ ಮುಗ ಏರಿದು ಮುಗ ಜಾಯಿ ಬೊಕ್ಕ ಮುಗ ಏರ್ನಂಚಿತ್ತಿನ ಪೊರ್ತುಡು ದೈವದ ಕೆಕ್ಕಲಿಗೆ ಪೂತಮಾಲ ಪಾಡ್ನಂಚಿತ್ತಿನ ಒಂಜಿ ಕ್ರಮ ಇಜ್ಜಿ ದೈವದ ಬೊಳ್ಳಿ ಬಂಗಾರ ಪದ್ಯೇನು ಪಾಡೊಂದು ಕೆಕ್ಕಳ್ಳು ಪೂತಮಾಲ ಎಲ್ಯಪ್ಪುನಾಲ ತೂತುನ ಎತ್ತು ಆ ಪದ್ಯೇನು ಪಾಡೊಂದು ಬತ್ತದು ಮುಗ ಏರಿದು ಮುಗನಾಟ್ಯ ಬಲಿ ಬಂಡಿದ ಮೆಚ್ಚಿ ಮಾತ ಆದು ಮುಗನ ಜಾಯಿ ಬೊಕ್ಕ ದೈವ ಗರ್ಭಗುಡಿಗೆ ಬೆರಿಬಾರ್ದು ಕುಲ್ಲೋಡು ಕುಲ್ಲುದಾಯಿ ಬೊಕ್ಕ ದೆತ್ತನಂಚಿತ್ತಿನ ತಲೆಪಟನದು ಇದು
ಬಂಗಾರದ ಪದ್ಯ ಇದಾಲ ಇತನ ಆ ಪೊರ್ತುಡು ಪಾಡ್ದು ಐದು ಬೊಕ್ಕ ಕೆಕ್ಕಲಿಗೆ ಗಡಿ ಪತ್ತನಾರ ಅತನ ದೈವದ ಚಾಕರಿದಾರ ಮಲ್ಲಿಗೆದರ ಪುರ್ಪುನು ಪಾಡು ನಂಚಿತ್ತನ ವ್ಯವಸ್ಥೆ ಅಪಗ ಪಾಡು ಅಂತ ನಿಂದು ಪೂ ಪಾಡ್ರಂದೇ ಒಂಜಿ ಪೊರ್ತಿತ್ತನು ಗಗ್ಗಾರದಿಚ್ಚಿಡು ಒಂಜಿ ಪೂ ಪಾಡು ನಾವು ಬೇತೆ ಪಂಡ ಮುಗ ಏರ್ದು ಬನ್ನಾಗ ದೈವದ ಕೆಕ್ಕಲಿಗೆ ಪೂ ಪಾಡು ನಂಚಿತ್ತನ ಒಂಜಿ ಕ್ರಮ ಇಜ್ಜಂಡ ಆ ದಿನ ಕಾಲು ಪಂಡ ಪೂ ಪಾಡ್ರಂದೇ ಒಂಜಿ ಪುರ್ತಿತ್ತನು ಅಪಗ ದೈವಗ ಈ ಇತ್ತೆ ನಮ್ಮ ಸೆಂಟು ಪಾಡು ದುಂಬು ಪನ್ನೀರು ಮಾತ್ರ ತಲ್ತೊಂತೇರು ಆ ಪಂಡ ಅಪಗ ದೈವ ಪರಿಪೂರ್ಣ ಕಳಾಂಡು ಎಂದು ಲೆಕ್ಕಗೆ ದೈವನ ಶುದ್ಧ ಮಲ್ತದೆ ಅಪಗ ಕೆಕ್ಕಲಿಗೂ ಪೂ ಪಾಡ್ದು ದೈವ ಸಾನಾಗ ಬೇರಿ ಪಾಡ್ದು ಕುಲ್ದು ಬೊಕ್ಕ ತಿರ್ಗದು ಬತ್ತದು ದೈವ ಆವೇಶ ಆಪನವು ಇನಿ ಅಂಚಿತ್ತಿನ ವ್ಯವಸ್ಥೆನೇ ಪೋತುಂಡು ಯಾನು ಸುಮಾರು ಕಡೆಟ್ ತೂತೆ ಒಂಜ ಬನ್ನಗ ಪೂ ಪಾಡೊಂದೇ ಬರ್ಪೇರು ಇಜಿಂದ ಅಕ್ಲೆಗ್ ಬೋಡ್ ನೇಮ ಮಲ್ಪವನ ಅಕ್ಲೆ ನಮೂನೆ ನಮೂನೆ ಅದೈತ ಬಚ್ಚಿರೆದ ಮಾಲೆಗೆ ಬೊಕ್ಕ ಬೇತೆ ಬೇತೆ ನಮೂನೆದ ಬಾಲೆ ಮಾತ ಬರೊಂದುಂಡು ಪಾಪ ಅಕ್ಲ ದಾಲ ಮಲ್ಪೆರ ಗೊತ್ತಿಜ್ಜಿ ನೇಮ ಮಲ್ಪವನ ಅಕ್ಲು ಕೊರ್ನಾಗ ಮುಕ್ಕಲು ಪಾಡೋಡಿ ಐಟು ದಾಲ ಅಕ್ಲ ಮುಕ್ಲ ತಪ್ಪುಂದು ಯಾನು ಪನ್ಪುನತ್ತು ಐನು ಪೊರ್ಲ ಓಡುಂದು ಅಕ್ಲಾನ ಅಕ್ಲದಾಲ ಬೇತೆ ಉದ್ದೇಶಡು ಮಲ್ಪುನತ್ತು ಆಂಡ ಈ ಪೊರ್ಲು ಮಲ್ಪುನ ಒಂಜಿ ಅಮಸರೋಡು ಆ ಕಟ್ಟು ಬೋಂಡು ಒಂದು ಆ ಕಟ್ಟಿ ಏರೆಗ್ಲ ಗೊತ್ತಾಪುಜಿ ಅಂಚಿತ್ತಿನ ಒಂಜಿ ಬದಲಾವಣೆಲು ಮಾತ ಆ ಒಂದು ಇನಿ ಮಾತೆಲ್ಲ ಇನ್ನು ಕಟ್ಟು ಪೊಳಿಪೋಡು ಒಂದು ಪನ್ಪುನತ್ತು ಆ ಕಟ್ಟು ಗೊತ್ತಿಜ್ಜಂದು ನಾಯ ಅವು ಮಲ್ತದಿನಿ ಆ ಪೂ ಪಾಡೇರೆ ಒಂಜಿ ಪೊರ್ತುಂಡು ತಲೆಪಟ್ಟ ಕಟ್ಟೇರೆ ಒಂಜಿ ಪೊರ್ತುಂಡು ಒಂದು ಪನ್ಪುನ ಅಂಚಿತ್ತಿನ ವಿಚಾರ ಗೊತ್ತಿಜ್ಜೇನೆ ಇರ್ತಾತ್ರ ಅಂಚಿತ್ತಿನ ವ್ಯವಸ್ಥೆ ಆತನಿ ಎಂಗುಲ್ಲ ಒಂಜಿ 2-3 ಗಂಟೆ ನೇಮ ಮಲ್ಪನ ಮಾತ ಐನು ಪಂತ ಅಕಲ ಅವೇ ರೀತಿಡು ನೇಮ ಮಲ್ತದೇರು ಅವು ಬಾರಿ ಪೊರ್ಲುಡು ನೇಮ ಮಾತ ಆತನ ಅಂಚಿತ್ತಿನ ವ್ಯವಸ್ಥೆಯನ್ನು ನಮ್ಮ ಪಂಡದ ಕೊರಂದ ಕೆಲವು ಕಡೆಟ್ ನೇಮ ಕಟ್ಟನಾಗ ದೈವನ ಅರ್ಥಕೆರೆ ಪಂತೇರಿ ಯಾನು ಕೆಲವು ಕಡೆಟ್ ತೂದೆ ಮುಗ ಏರ್ದು ಬನ್ನಾಗ ಅವರ ಚಾಕ್ರಿದಾರ ನೆನೆಪಿಜ್ಜಂತ ಪೂತ ಮಾಲೆ ಕಂತು ಪಾಡಿಯರ ಪನಗ ಇತ್ತೆ ಪಾಡಿಯರೆಜ್ಜಿನ ಇನ್ನು ಪಿರಗಾಡ ಪುಡಿಯರು ಅಂಚಿತ್ತನ ಮಾತ ಕೆಲವು ಕಡೆಟ್ ಉಂಡು ಅಂಡ ಕೆಲವು ಕಡೆಟ್ ನಮ್ಮ ಇನ್ನು ಬುಡ್ದು ಬುಡ್ತಾ ಇಂಚಿತ್ತನ ಸೂಕ್ಷ್ಮ ವಿಚಾರಗಳು ರಾಜನ್ ದೈವಲೆದ ಕಟ್ಟಿಲು ಮತ್ತು ನಮ್ಮ ಬುಡೊಂದು ಬೈದ ಐನು ಮಾತ ಸಾಧ್ಯ ಐನಾತು ನಮ್ಮ ಒರಿಪಾಗ ಒಂದು ಮಾತ ಪೊರ್ಲುದ ವ್ಯವಸ್ಥೆ ನಮ್ಮ ಹಿರಿಯಾಕಲಿ ಕಟ್ಟದು ಕೊಡ್ತು ನಾವು ಇಂಚಿತ್ತಿನ ದೈವಾರಾಧನೆದ ವ್ಯವಸ್ಥೆಯನ್ನು ನಮ್ಮ ಒರಿಪಾಗ ನನ್ನ ದುಂಬಗಲ ಹಿರಿಯಾಕಲು ನಮ್ಮ ತರಕ್ಕೆ ಪಾಡ್ದು ಕೊಡ್ತೇರಿ ಇನಿ ಮುಟ್ಟ ಬರ್ಪುನೇಟಾಕಲಿ ಕಾತದು ಐನು ಪೊರ್ಲುಡು ನಮಕ್ ಕೊಡ್ತೇರು ನಮಕ್ಲ ಆ ಜವಾಬ್ದಾರಿ ಉಂಡು ನಮ್ಮ ಜೋಕುಲೆಗ್ ನಮ್ಮ ದುಂಬುದ ಪೀಳಿಗೆ ಐನು ಅವೇ ರೀತಿ ಅವೇ ಪೊರ್ಲುಡು ಅಕ್ಲೆಗ್ ಕೊರಡು ಒಂದು ಪಂಚಿನ ಜವಾಬ್ದಾರಿ ನಮ್ಮಡಲ ಉಂಡು ಆ ಜವಾಬ್ದಾರಿನ ಮದಪಂದೆ ಈ ವ್ಯವಸ್ಥೆನ ಐನಾತ್ ನಮ್ಮ ದುಂಬು ಕೊನಕ ಅಂದು ಪನೊಂದು ಎಂಕ ಈ ಪೊರ್ತುಡು ಮುಲ್ಪ ಪಾತೆರ್ರೆ ಅವಕಾಶ ಕೊರನಂಚಿತ್ತನ ಈ ಕ್ಷೇತ್ರದ ಅಧ್ಯಕ್ಷರಾಯನಂಚಿತನ ಶ್ರೀಯುತ ಸಂಪತ್ ಸುವರ್ಣೀರು ಅಂಚನೆ ಆಡಳಿತದಾರು ಮಾತೆರ್ಲ ಅಕ್ಲಿಗೆ ಮಾತೆರ್ಲ ಈ ಪೊರ್ತುಡು ಎನ್ನ ಉಡಲ್ದಿಂಜಿನ ಸೊಮ್ಮೆನ ಸಂದ ಒಂದು ಎನ್ನ ರಡ್ಡು ಪಾತೆರೆಯನ್ನು ಈ ಪೊರ್ತುಡು ಮುಗಿತೊಂದಲ್ಲೇ ಸೊಲ್ಮೆಲು ದೈವಾರಾಧನದ ವಿಚಾರೋಡು ಪಾತ್ರೆ ತೆರಿದಿನಕಲು ಪಾತ್ರೆ ಪಿದಣ್ಣಂದ ಕೇನ್ನಕಲು ಉಪ್ಪೇರು ಪನ್ಪಿನಕಲು ಉಪ್ಪೇರು ಏತೋ ಸರ್ತಿ ಮನೆ ಪಂದೆ ಕೇನ್ನಕಲೆಗ್ಲ ಮಸ್ತ್ ತೆರಿದಿನಕಲು ಉಪ್ಪೇರು ನೆಟ್ಟು ಅಕ್ಲೆಗ್ಲ ಪನ್ರೆ ಪಿದಣ್ಣಂದ ಏತೋತೋ ನಡೆದ್ಲ ಬೊಕ್ಕಲ ವಿಚಾರಗಳು ಇಪ್ಪರೇ ಅವು ಹಿರಿಯರನಕಲು ತೆರಿದಿನಕಲು ಬೇತೆ ಬೇತೆ ಕ್ಷೇತ್ರ ದೈವಾರಾಧನೆ ಕೆಲಸ ಮಲ್ದಿನ ಚಿತ್ತನೆ ಅನುಭವಿಲು ಮಸ್ತರ್ಲು ಬಲ್ಲರು ಇನಿ ಮಸ್ತ್ ವಿಚಾರಗಳನ್ನು ಪಂಡೇರು ಮಸ್ತ್ ವಿಚಾರಗಳನ್ನು ಮುಟ್ಟಿಯರು ಸಂಕೇತ್ ಪೂಜಾರಿ ಅನೇಕ ವಿಚಾರಗಳನ್ನು ಮಾಗಡದ ವಿಚಾರ ಈ ಉಜ್ಜಾಲದ ವಿಚಾರ ಧರ್ಮನೇಮ ಪಂಡ ಎಂಚ ಅವು ಓಲು ನೇಮ ಆಪಿನಿಂದಾಂಡ ಅವು ಎಂಚ ಭಂಡಾರಬತ್ ನೇಮ ಆಪಿನಿಂದಾಂಡ ಎಂಚ ಉನ್ಪುರ ಮತ್ತು ಬೇತೆ ಬೇತೆ ವಿಚಾರಗಳುಲ್ಲ ಮಸ್ತ್ ವಿಚಾರ ಅಡೆಗೆ ಮುಟ್ಟಿನ ಚಿತ್ತಿನ ಬೊಕ್ಕ ಸೂಕ್ಷ್ಮ ವಿಚಾರ ನಮ್ಮ ಒವೆಲ್ಲ ಇನಿಕ್ ಮಾತ್ರ ಆಣನಾಡು ಒವೆ ಅತಿರೇಕ ಆವರೆ ಬಲ್ಲಿ ಬೊಕ್ಕ ಒವ್ವ ಅತಿರೇಕ ಆಂಡದಿಂದ ನಮ್ಮ ಬಾರಿ ಪೋಡಿದ್ದು ಅದನ್ನ ಕಂಗಾಲ ಆ ಒಡನ್ಲ ಇಜ್ಜಿ ಎಡ್ಡೆತ್ತಿನೇನು ಸಮಾಜ 4 ದಿನದ ಬೊಕ್ಕೋಗ್ಲ ನೆನತ್ತದ ದಿವ ನೋಡು ಹಾಳೊಂದಿತ್ತೇನು ಹೊರ ಅಲಂಕಿನೇನು ಕೆಲವು ದಿನ ಮಾತ್ರ ಅಲಂಕು ನಾವು ನಮ್ಮ ತನನು ಒರಿಪಾಗ ಬೊಕ್ಕ ಎಡ್ಡೆತನ ದಾದ ಒಂಜಿಡ್ದೊಂಜಿ ವ್ಯತ್ಯಾಸ ಮಾತ ಉಂಡು ಪನ್ಪಿನೆಲ್ಲ ನಮ್ಮ ಊರಿಡ್ದು ಊರಿಗೂ ಅಕಲಕಲ ಹಿಡಿದು ವ್ಯತ್ಯಾಸಲು ಇಪ್ಪುವ ಪನ್ಪಿನೆಲ್ಲ ನಮ್ಮ ಅವೇನು ಅನೇಕತೆ ನಮ್ಮ ಸಂಸ್ಕೃತಿಯೇ ತುಳುನಾಡ್ದ ಏಕತೆ ಮಾತ್ರ ಅನೇಕತೆ ಏಕೈಕ ಇಪ್ಪುನದಗಲ ಅನೇಕತೆ ಇಪ್ಪುನಂಚಿತ್ತಿನ ಸಂಸ್ಕೃತಿ ಐಟ್ಲ ದೈವಾರಾಧನೆಡ್ಲ ಅನೇಕ ಸಾವಿರಾರು ವಿಚಾರలుಲ್ಲ ಪೂರಲ ಬೋಡಿತ್ತಿನವೇ ಐತೈತ ಮಹತ್ವ ನಮ್ಮ ತೆರೆದಿನಕಲು ಒರಿತೊನಗ ಬೊಕ್ಕ ಅತಿರೇಕ ಗೋವುಲ ಪೋವಂದೆ
ತೆರಿಯೊಂದು ಒಂಜಿ ಶಿಷ್ಯತ್ವ ಒಂಜಿ ತೆರಿದಿನ ಕಳ್ಳ ಕಲ್ತೊಂದು ಒವ್ಲ ವಿಚಾರ ಸುರುಮಲ್ಪನಾಗ ತೆರಿದಿನ ಕಳ್ಳ ಕಲ್ತೋರ್ದು ದುಂಪೋ ಏನು ಪನ್ಪನಂಚಿತ್ತನ ಏತೋ ವಿಚಾರದ ಸೂಕ್ಷ್ಮಲೇನು ಯಾನು ಸುರುಟು ಎರಡು ಮೂಜಿ ಶಬ್ದಲೇನು ಕೆಲವು ಪಂಡೆ ಅವನು ಬಾರಿ ವಿಸ್ತಾರವಾದ ಇತ್ತೆ ಬುದ್ಧಿವಂತಿ ಕಡೆ ಸರಿ ವಿಸ್ತಾರವಾದ ಪಂಡಿರು ಅವಳ ಸಮಧಾರಿಕೆಗೆ ಪಂಡಿರು ಸಂಕೇತ ಪೂಜಾರಿ ನನೈತೆ ಎಂಕಲ್ನ ಸಮಯ ಎಂಕಲ್ನ ಈ ದೈವಾರಾಧನೆ ಈ ಒಂದು ವಿಚಾರ ಸಂಘದ ಸಮಯ ಪುರತು ಮುಗಿಯೊಂದುಂಡು ಅಂಚಿಪ್ಪನ ಭಾರಿ ಮಹತ್ವದ ನನೊಂಜಿ ಆರೊಂಜಿ ಒಂತೆ ಪುರತಾಂಡ್ಲ ಪಾತ್ರೆ ಉಂಡು ಶ್ರೀಯುತ ಬಾಲಕೃಷ್ಣ ಪೂಜಾರರು ಐಡು ದುಂಬು ದೈವ ನರ್ತಕರಿಗೆ ಇನ್ನು ನೇಮೊಪ್ಪು ನೀಡಿದಾದ್ರೆ ಅಕಲಿಗೆ ಬೇಕ ಕೆಲಸ ಮುಗಿಪೊಡಾತನ ಅದಕ್ಕೆ ಕಾತೊಂದಿರಲಿ ಆ ಕೆಲಸ ಮುಗಿಪೊಡೋದು ಬಂದು ಏನೊಂದು ಐದು ಬೊಕ್ಕ ಬಾಲಕೃಷ್ಣ ಪೂಜಾರರ ಪಾತ್ರೆನ ವಿಚಾರ ಬರೋದು ಆ ಕಾರ್ಯಕ್ರಮ ಸನ್ಮಾನದ ಕಾರ್ಯಕ್ರಮ ನಡಪ ದುಂಬ್ಕೊನೊಂದು ಸೋಲ್ಮೆಲ್ ಸರ್ ದಯಮಂತದ ಸುರೇಶ್ ನಲ್ಕೆ ಬೆಳಾಲು ದಯಮಂತದ ತಮ್ಮನದ ಮನೆಗೆ ಬರಡು ಪ್ರಶಾಂತ್ ಉಪ್ಪಿನಂಗಡಿ ಗಿರೀಶ್ ಬೆಳಾಲು ಸುಕೇಶ್ ಗೋಳಿಕಟ್ಟೆ ಪ್ರಶಾಂತ್ ಗೋಳಿಕಟ್ಟೆ ರೋಹಿತ್ ಗೋಳಿಕಟ್ಟೆ ದಯಮಂತದ ಐನಾತ್ ಬೇಗ ಚಾವಡಿಗೆ ಬಲೆ ಎಂಗಲ್ಲ ಮಾನ್ಯಾದಿಗೆದ ಬಿನ್ನೇರು ಐನ ಚಿತ್ರ ಡಿ ಯದುಪತಿ ಗೌಡ ಗುರುಕಾರ್ಯರು ಕನ್ನಡ ಸಾಹಿತ್ಯ ಪರಿಷತ್ತು ಬೆಳ್ತಂಗಡಿ ಘಟಕ ದಯಮಂತದ ಚಾವಡಿಗೆ ಬರಡು ಪಣದಕ್ಕೆ ಏನೊಂದುಲ್ಲ ತಮ್ಮನ ಪಾಡೋಡು ಅಚನೆ ಸನ್ಯಾಸಿಗಳಿಗ ಕ್ಷೇತ್ರದ ಬುಳೆಚಿಲ್ಲ ಆಯ್ನ ಚಿತ್ತನ ಈ ದೇವಲ್ಯದ ಪುನರ್ ಪ್ರತಿಷ್ಠೆ ಮಹೋತ್ಸವದ ಕಜ್ಜದ ಗುರುಕಾರ ಆಯ್ನ ಚಿತ್ತನ ಶ್ರೀ ವಿಶ್ವೇಶ್ ಕಿಣಿ ಅಂಚನೆ ಗುರುಕಾರ ಶ್ರೀ ಸಂಪತ್ ಬಿ ಸುವರ್ಣ ಮುಗಲು ತಮ್ಮನ ಪಾಡೋಡು ಪಣದಕ್ಕೆ ಏನೊಂದಲ್ಲ ಸುರೇಶ್ ನಲ್ಕೆ ಬೆಳಾಲು ಪ್ರಶಾಂತ್ ಉಪ್ಪಿನಂಗಡಿ ಗಿರೀಶ್ ಬೆಳಾಲು ಸುಕೇಶ್ ಗೋಳಿಕಟ್ಟೆ ಪ್ರಶಾಂತ್ ಗೋಳಿಕಟ್ಟೆ ರೋಹಿತ್ ಗೋಳಿಕಟ್ಟೆ ದೈವ ನರ್ತಕರಾದ ಇನಿ ಕಡಬಡು ದೈವ ನೇಮದ ಪೂಜೆಯಡು ಪಾಲ್ಪಡ್ಯಾರ ಇತ್ತಿನ ದಾತ್ರ ಅಕ್ಲೇನು ನಮ್ಮ ಕಡಪಡ್ದು ಕೊರೊಂದಿಲ್ಲ ಇದು ಪೊರ್ತು ಎಂಕಲ್ನೊಟ್ಟಿಗೆ ಇದ್ದಾರೆ ಚಾವಡಿದ ಮಾತ ಎಂಗಲ್ನ ಬಿನ್ನೇರ್ ನಕಲ್ನ ಸೇರಿಗೆಡು ಮಾನ್ಯಾದಿಗೆ ಮಾತೆರಿ ಪರ್ವದಾಲೆ ಸಿಗಿ ಪರೊಡುಯೇ ಸರುವೆರಿ ಪರ್ವದ ತಿಲ್ಲಿನೆ ಛಾವೆಡದ ಬೆನ್ನೇರು ದೈವಾರಾಧನೆ ಅಧ್ಯಯನ ಕಾರ್ಯರು ಶ್ರೀ ಸಂಕೇತ್ ಪೂಜಾರ್ಲು ಅಂಚನೆ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಬಾಲಕೃಷ್ಣ ಪೂಜಾರಿ ಪಲ್ಲತ್ತಾರು ಮುಗಲು ಸೇರೊಂದು ಚಾವಡಿದ ಎಂಗಲ್ನ ಬೆನ್ನೇರು ಟಿ ಯದುಪತಿ ಗೌಡರು ಹಿರಿಯಾರು ಪೆರಿಯಾರು ಈ ಪೊರ್ತೋಡು ತಮ್ಮನ ಪಡೊಂದುಲ್ಲೇರು ದೈವ ನರ್ತಕರಾದ ಸೇವೆನ ಮಲ್ಪನ ಚಿತ್ತನ ದೈವ ನರ್ತಕರಿಗೆ ಈ ಪೊರ್ತೋಡು ಸನ್ಯಾಸಿಗಳಿಗ ಕ್ಷೇತ್ರದ ಬುಳಿಚಿಲಾಯಿನ ಚಿತ್ತನ ದೈವಲ್ಯದ ಈ ಪುನರ್ ಪ್ರತಿಷ್ಠೆ ಮಹಾ ಉಜ್ಜಯದ ಲೆಕ್ಕೊಡು ಕಿಣ್ಯ ಮಾನ್ಯಾದಿಗೆ ಪ್ರಸಾದದ ಹೊರಟು ಈಲೇಸಿ ಪರ್ವನೆಯೇ ತುಳುನಾಡ ಹತ್ತಿ ಮಿಲನ ಸೇರುಡು ಮಾತೆರಿ ಪರ್ವದಾಲೆ ಸಿಗಿ ಪನೊಡುಯೇ ಸರ್ವೆರಿ ಪರ್ವದ ತೆಲ್ಲಿನೆ ಸಮದಾರಿಗೆ ಮಲ್ಪನ ಚಿತ್ತನ ಮುದ್ದು ಮೂಡು ಬೆಳ್ಳೆ ಬೆರೆಗೆ ಮುಂದೇರ್ ಪೆರೆ ಅನುಕೊರೊಂದುಲ್ಲ ಮುದ್ದು ಮೂಡು ಬೆಳ್ಳೆ ಬೆರೆಗೆ ಮುಂದೇರ್ ಸೇರೆ ಅನುಕೊರೊಂದುಲ್ಲ ಮಾತೆರೆಗ್ಲ ಈ ಒಂಜಿ ಕಳಟ್ ದೈವಾರಾಧನೆ ವಿಚಾರ ಸಂಕಿರಣದ ಒಂಜಿ ಅಕೀರದ ಭಾಗ ನಮ್ಮ ಬರೊಂದುಲ್ಲ ನಮ್ಮನ ಎದುರು ಬೇತೆ ಬೇತೆ ವಿಚಾರಗಳನ್ನು ಪಾತೆರಿಯರು ನಮ್ಮ ಅನುಭವದ ಬಿರುಸೇರಿನಕ್ಲು ಪಾತೆರಿಯರು ಅಂಚೆ ನಾನೊಂಜಿ ಅನುಭವದ ಬಿರುಸೇರು ಒಳ್ಳೆರು ಸನ್ಮಾನ್ಯ ಬಾಲಕೃಷ್ಣ ಪೂಜಾರರು ದೈವದ ಮದಿಪು ಮಧ್ಯಸ್ಥರಾದ ಜಾಸ್ತಿ ಪುದರಾತಿತ್ತಿನಾರನ್ ಬಂದು ನಮಕೆಯಿಂದ
ಆರ್ನ ವಿಚಾರ ವಿಶೇಷವಾದಿತ್ತೆ ಅನ್ನ ಪಂಡ್ರೆ ಪೋಂದೆ ಆರು ಈ ಒಂದು ಈತ ಮಾತ ವಿಚಾರಗಳು ಆಂಡು ಆರಿನನೇ ಅನುಭವದ ವಿಚಾರ ಕ್ಷೇತ್ರಗಳು ಇಪ್ಪರೆಯವು ಆರ್ನನೇ ಪನೊಡೊಂದು ಮುಖ್ಯವಾದ ಈ ದೈವಾರಾಜನದ ಪರ್ವದ ಸಂದರ್ಭಗಳು ಈ ವಿಚಾರದ ಊಟುಡು ಅರಿಗೆ ಪನೊಡೊಂದು ತೋಜಿನ ಚಿತ್ತಿನ ವಿಚಾರಲಿನ ಇಪ್ಪರೆಯವು ವಿಶಿಷ್ಟವಾದ ದಯದೀದು ಬಾಲಕೃಷ್ಣ ಪೂಜಾರರು ಇತ್ತೆ ಈ ಪೊರ್ತು ನಾಲ್ ಪಾತ್ರೆಯೊಡೊಂದು ಕೇನೊನ್ವೇನ್ ಬಂದಲೆ ಕೋಡೆ ಕೋಲ ತೂದು ಓದಂದೆ ಪರೀಕ್ಷೆಗೆ ಬರೆಯರವತ್ತು ನಂಚಿನ ಸ್ಟೂಡೆಂಟ್ ಲೆಕ್ಕ ಅಂದೇನ ಸಮಸ್ಯೆ ದಯಬಂಡ ಇಂಕ ಈ ವೇದಿಕೆಗೆ ಬರ್ಪೇಂದು ಗೊತ್ತಾದ್ರೆ 1 ಗಂಟೆಗೆ ಮಧ್ಯಾಹ್ನಗೆ ಉಂಡು ಜೆತ್ತಿತ್ತೆ ಪಾತೆರೆ ಮಸ್ತ್ ವಿಚಾರಗಳು ನಡ ಇಜ್ಜಿ ಆಂಡಲ್ಲ ಪವಿತ್ರವಾಯಿ ನಂಚಿನ ಬೋಲ್ತೇರದ ಮನ್ನಡು ಇನಿ ಕೆರೆಮೇಲದ ಮನ್ನಡು ರೂಪೋಡು ರಕ್ಕಸೆ ಸಂಸಾರಗು ರಕ್ಷಕೆ ಕಂಚಿದ ಕೋಟೆಗೆ ಗರ್ಭದ ಬೇಲಿಯಾದ ಕ್ವಾಪುನಂಚಿನ ಸನ್ಯಾಸಿಗುಲಿಗನ ಪವಿತ್ರವಾಯಿನಂಚಿನ ಕ್ಷೇತ್ರಡು ರತ್ನಗಿರಿತ ಮನ್ನಡು ಮುತ್ತುದಲಕನ್ನ ಪಾತೆರದು ಈ ವೇದಿಕೆಡು ಓಳಗಡಾತನಂಚಿನ ಮಾತೆರೆಗಳ ಸೊಲ್ಮೇಲಿನ ಸೊಲ್ಲಾಯ್ತ ಮಲ್ತೊಂದು ಈ ಒಂಜಿ ಲೇಸು ಕೂಟದ ಪೊರ್ಲು ಪೊಲಿಕೆನ ತುಯ್ಯರ ಉಡ್ಡಾಲ್ಡ್ ಅಂಗಲ್ಪದಿ ಒಂದು ಈ ಚಾವಡಿದ ಎದುರುದ ಪೀಟಡು ಓಲಗಡಾತನ ಎನ್ನ ಮಾತ ಮಂದುಲೆಗಳ ಸೊಲ್ಮೇಲಿನ ಸೊಲ್ಲಾಯ್ತ ಮಲ್ತೊಂದು ದಾದನ ಈ ಒಂಜಿ ಲೇಸು ಕೂಟಗೂ ದೇವರನ ಪಾದಗೂ ಮಲ್ಲಿಗೆ ದೊಟ್ಟಿಗೆ ಬಲ್ಲು ಬತ್ತಲೆಕ ಯಾನಿನಿ ಬತ್ತೆ ದಾದ ಬಂಡ ಈ ಕೂಟೋಗೆ ಯಾನು ಬರೆಯರ ಕಾರಣ ಎನ್ನ ಆತ್ಮೀಯರು ಎನ್ನ ಮಾರ್ಗದರ್ಶಕರಾಯನಂಚಿನ ನವೀನ್ ಮರಿಕೆ ಬೊಕ್ಕ ಸಂಪತ್ ಸುವರ್ಣರು ಇನಿ ಕೆಲವೊಂಜಿ ವಿಚಾರಲೇನು ಕೆಲವೊಂಜಿ ರೀತಿಡು ಮುಲ್ಪ ಸ್ಪಷ್ಟಪಡಿಸಾರು ನವೀನ್ ಮರಿಕೆ ಅದು ಬಂಡ ಈ ದೈವಾರಾಧನೆದ ಕೂಪಡೊಂಜಿ ಮಲ್ಲ ಕಡಲು ಐಟ್ ದೆಪ್ಪರ ಸಾಧ್ಯಲಜ್ಜಿ ಅಲಪೆರ ನಂಗೆ ಸಾಧ್ಯಲಜ್ಜಿ ಅಂಚನೆ ಸಂಕೇತ್ ಪೂಜಾರ್ಲು ಕಿನ್ಯಪ್ರಾಯ ಆಂಡೆಲ್ಲ ಮಾಮಲ್ಲ ಅನುಭವದ ಮೂಸೆ ಆರು ಒಟ್ಟಿಗೆ ಬೆಂತಿನಂಚಿನ ಜನಕುಲು ಆ ರೀತಿ ಆರನೊಟ್ಟಿಗೆ ಇತ್ತೀರು ಇನಿ ಗಣೇಶ ಸಂಗಮರಾದಿಪ್ಪು ಮುದ್ದು ಮೂಡು ಬೆಳ್ಳೆ ಆದಿಪ್ಪು ಅಕ್ಲ ಮಾತ ಮಾರ್ಗದರ್ಶನಡು ಮೂವೇರು ಬೈದೇರ್ಲಿನ ಗರುಡಿದ ಅಧ್ಯಯನ ಆವಡು ತುಳುನಾಡದ ಪಂಚವರ್ಣದ ಮನ್ನಡು ನಾಗಬೆಮ್ಮೆರ ಸೃಷ್ಟಿಡಿ ನಮ್ಮ ಮಾತ ಆರಾಧನೆ ಮಲ್ತೊಂದು ಬರ್ಪು ನಂಚಿನ ಸತ್ಯುಲಿನ ಬಗ್ಗೆ ಆವಡು ಐತ ಪರಿಚಾರಕರನ ಅನುಭವದ ರೀತಿಯಾದಿಪ್ಪಡು ಎಡ್ಡೆ ರೀತಿಡು ಬರವು ಸರವುದ ಮೂಲಕ ಮಾತೆರೆಗಳ ಮನದು ಮನ್ಪುದು ಇನಿತ ಈ ಪೊರ್ತುಡು ಅಕಲು ಮಿತ್ತರ್ಮೆ ಚಾವಡಿ ಒಳಗಡತ್ತೀರಿ ಅಕಲ್ನ ಎದುರು ಯಾನು ದಾಲತ್ತು ಅಂಡ ಎಂಕ್ ತೆರಿನ ವಿಚಾರ ದಾದ ಪನ್ನಗ ಇನಿ ಪ್ರತಿ ಒಂಜಿ ವಿಚಾರ ಇಡ್ಲ ಈ ಒಂಜಿ ಸಂದರ್ಭಲಿಡು ದೈವಾರಾಧನೆ ದಾಯೆ ಅಜ್ಜತತ್ತೊಂದುಂಡು ಪನ್ಪುನ ವಿಚಾರ ನೆಕ್ಕ ಉತ್ತರ ಕೊರ್ಪುನಾತ್ ಮಲ್ಲ ಪ್ರಬುದ್ಧಿರು ಎಂಕ್ಲತ್ತು ದಾಯ ಪಂಡ ಹಿರಿಯಾಕಲು ಪಾಡ್ದಿನ ಕಟ್ಟು ಪಾಡ್ದ ಸಾದಿರಿ ನಮ ಅಜತತ್ತಂದುಲ್ಲ ನಮನೆ ಇನಿ ಓರಿ ಪುಗಾರ್ತೆದ ಮಧ್ಯಸ್ಥಿ ಇಲ್ಲಲ್ದು ಜತ್ತದು ಬಾರಿ ಪೊರ್ಲುಡು ವೇಷ್ಟಿ ಅಂಗಿ ಐಕತಕ್ಕದ ಶಾಲು ಪಾಡೊಂದು ಪೋದು ಬಂಡಾರ ಜಪ್ಪೆರೆ ಆಜಿ ಗಂಟೆಗೆ ಬಂಡ 5:30 ಇಲ್ಲಲ್ದು ಬಿದ್ದಾದ ಆಜೆ ಕಾಲೆಕ್ ಮಾರ್ಗದ ಬರಿಟು ಉಂತುದು ಫಾಸ್ಟ್ ಫುಡ್ ಬಂಡ ಫ್ರೈಡ್ ರೈಸ್ ನೂಡಲ್ಸ್ ತಿಂದದು ದೈವಾರಾಧನೆದ ಕೊಡಿಯಿಟ್ಟು ಪೋದು ದೈವದ ಚಾಕರಿ ಮಲ್ಪುನವು ಏತು ಸರಿ ಅವೇ ಮಧ್ಯಸ್ಥೆ ಒಂಜಿ ತಿಕ್ಕಡು ಪನ್ಪೆ ಪ್ರಚಾರ ಮಾಧ್ಯಮದ ಮಿತ್ತು ನಮ್ಮ ಪ್ರಚಾರ ಕೊರಿಯರ ಬಲ್ಲಿ ಯೂಟ್ಯೂಬ್ಡು ನಮ್ಮ ಬರಿಯರ ಬಲ್ಲಿ ಅವೇ ಮಧ್ಯಸ್ಥೆ ಅವಡು ದೈವದ ಪ್ರತಿರೂಪವನ್ನು ಧಾರಣೆ ಮಲ್ಪುನಂಚಿನ ದಿಸ ಮಕ್ಕಳ ನಕಲ ಅವಡು ಇನಿ ಒಟ್ಟಿಗೆ ಒರಿಯನು ಇದೊಂದು ಆಯನೇ ವೀಡಿಯೋ ಮಲ್ತದು ಆಯನೇ ಮರದನ್ನು ಯೂಟ್ಯೂಬ್ಡು ಪಾಡಿನಂಚಿನ ಕ್ರಮ ನಡತೊಂದುಂಡು ಅಪ್ಪಗ ಅಜ ಏರಡ ತತ್ತದುಂಡು ಇಂಚಿಪ್ಪ ಒಂಜಿ ವಿಚಾರ ಬತ್ತುಂಡು ದೈವಾರಾಧನೆದ ಕಲಟ್ಟು ದೈವಲಿನ ಚಾಕರಿ ಬೇಗ ಬೇಗ ಮಲ್ಪೊಡು ಮಧ್ಯಸ್ಥೇರ್ನಕಲು ಮಲ್ಪುನು ಸತ್ಯ ಮಧ್ಯಸ್ಥೇರ್ನಕಲು ಪನ್ಪೇರುದಾಯ ಗೊತ್ತುಂಡೆ ಅಲ್ಲಿ ಲಕ್ಷಗಟ್ಟಲೆ ಖರ್ಚು ಮಂತನ ಇಲ್ಲದಾರ್ಲಿತ್ತು ಪನ್ಪೇರು ಬಾಲಣ್ಣ ಆಜಿ ಗಂಟೆಗೆ ನಂಗೆ ಆಜಿ ಬೂತಲು ಬಿರಿಯೋಡು ಬೊಕ್ಕ ಎಲ್ಲೇ ಬಿರಿದಂಬಿಲ ಕಂಪಂಗ ಆಪುಂಡು ಎಂಗ್ಲು ಪೋಯ ಪಿರವ ಪೋದು ಅಣ್ಣ ಅಂಡ ವಿಚಾರದ ಆದ ಪನ್ನಗ ಎನ್ನ ಆತ್ಮಡು ಯಾನಲ ಒಂಜಿ ಕುಟುಂಬದ ಇಲ್ಲಲು ಆದಿ ಸತ್ಯಲಗೆ ಬೆರಿಪಾಡದು ದೈವದ ಚಾಕರಿ ಮನ್ಪುನೆಯೇ ವರ್ಷಡು ಹೊರ ಕುಟುಂಬದ ಕೋಲಾವಡು ಇಲ್ಲದಕ್ಕಿದ ಕೋಲಾವಡು ಆಪುನ ಕಟ್ಟಕ್ಕೆ ಪ್ರಕಾರ 14 ಕಟ್ಟಲೆ ನಂಗೆ ಮಲ್ಪರ ಆಜಿನಲ್ಲ ಆಪುನ ಕಟ್ಟು ನುಡಿಕಟ್ಟು ಕೊರ್ಪುನ ಬೂಳ್ಯ ಅವು ಕ್ರಮದಂತೆಯೇ ಆವಡು ಮೂಂಕು ಬತ್ತದ ನುಪ್ಪಾಂಡ ಅವು ದೊಂಡೆಡ್ತಿಕೊಂಡು ನಾವು ಖಂಡಿತ ಅಂಡಲ್ಲ ದಾದಾಪುನ ಬಂದಾಗ ಅಣ್ಣ ಆಯ್ಜಣ್ಣ ಬಿರಿಜೆ ಪಾತೇರ್ಬಿ ಆ ವಿಚಾರನು ದಯದೀದು ಮುಲ್ಪ ಗುತ್ತು ಬಾರಿಕೆ ದಕಲಿಪ್ಪರು ಅತ್ತು ದೈವ ಕೋಲ ಕೊರ್ಪುನ ಕಲಿಪ್ಪರು ನಿಕಲು ಯೋಚನೆ ಮಲ್ಪಲೆ
ಕಟ್ಟು ನಕಲಿಗೆ ಅಕ್ಕಲ್ನವೇ ಒಂಜಿ ಉಡಾಲ್ಡು ಒಂಜಿ ಇಂಚೆನೇ ಮಲ್ಪೊಡು ಮಲ್ಪಣ ಹಿರಿಯಾಕಲು ಪಾಡಿನ ಕಟ್ಟು ಕಟ್ಲೆಪ್ಪುಂಡು ಅಂಚೆನೆ ಚಾಕರಿಗೆ ಬತ್ತು ನಕಲಿಗೆಲ್ಲ ಒಂಜಿ ಕಟ್ಟು ಕಟ್ಲೆಪ್ಪುಂಡು ಐನು ಮೀರಿದು ಪೋರಲಾಪುಜಿ ಐತ ಉಲಾಯ್ಡು ಐನು ತುಂಡು ಮಲ್ಪರಲಾಪುಜಿ ಅವೇ ಸಂಕೇತರು ಒಂಜಿ ಖ್ಯಾತ ಸಿನಿಮಾದ ಒಂಜಿ ಆ್ಯಕ್ಟ್ ಮಲ್ತಿನಾರು ಆರೆಗೆ ಒಂಜಿ ಸ್ಕ್ರಿಪ್ಟ್ ಒಂದು ಕೊರ್ಪೇರು ಆ ಸ್ಕ್ರಿಪ್ಟ್ನ ಆರು ಓದಿಯರ್ನ ಮಾತ್ರ ಆರ್ನ ಸಿನಿಮಾ ಪೊರ್ಲಾಪುಂಡು ಅವೇ ರೀತಿ ದೈವಾರಾಧನೆದ ದೈವ ಚಾಕರಿ ಮಲ್ಪಣ ದಿವಸ ಮಕ್ಕಳೇ ಆ ಏತು ನುಡಿ ಕಟ್ಟು ಮಲ್ಪೋಡು ಆ ಗ್ರಾಮದಲ್ಲಿ ಎತ್ತುವಾರ ಆ ಕೂಡುಗಟ್ಟದಲ್ಲಿ ಎತ್ತುವಾರ ಮಲ್ತುಜಿಂದ ನನ್ನೊಂದು ಇಲ್ಲಡೆ ಪೋದನಕ್ಕೆ ಏನು ಬೇರು ಮೊರಡಿದ ನೇಮಡು ಎನ್ನ ನೆನಪದಿ ಆಯ್ ಜತ ಎನ್ನ ಎತ್ತು ಜರತ ಎತ್ತೋ ಜನ ಉಳ್ಳೇರು ಎಂಕ್ಲೆಗೆ ಬೇಜಾರಾಪುಂಡು ಮಧ್ಯಸ್ಥರ ಅಂದರೆ 2 ಸರ್ತಿ ಎತ್ತು ಜನ ಬೇಕಾರೆ ಎತ್ತಿಂದ ಓ ಯಾನು ಪಕ್ಕಡೆ ಬತ್ತಾಯ್ತ ಇಂದೇನು ಮಾತು ನಮ್ಮ ಅರ್ಥ ಮಲ್ತೊಂದಂಡ ದೈವಾರಾಧನೆದ ಮೂಲ ಸ್ವರೂಪದ ಅಜ್ಜ ಓಳು ತತ್ತೊಂದು ನಮ್ಮ ಸರಿ ಮಲ್ತೊನೊಲಿ ಅಂಡ ಪರಿಪೂರ್ಣ ಸಾಧ್ಯ ಇಜ್ಜಿ ದಾಯಪಂಡ ಆ ರೀತಿ ಆದಬೋದನು ದಾಯಪಂಡ ದೃಶ್ಯ ಮಾಧ್ಯಮದ ಮುಖಾಂತರ ನಮ್ಮ ಈ ದೈವಾರಾಧನೆದ ವಿಚಾರಗಳನ್ನು ಪ್ರಸ್ತುತಪಡಿಸೋದು ಸರಿ ಮಲ್ಪರ ಭಾರಿ ಅಸಾಧ್ಯವಾಯಿನ ಒಂದು ಕರ್ಬದ ಕಡ್ಲದಲ್ಲೇ ಕಾತನು ನೆನ್ನು ಗೆಂಡೊಡಬಾರ್ದು ಬೆಚ್ಚಮಂದದ ಗುದ್ದೋಡು ನಾಂಡ ನಮ್ಮ ಕೈ ಏತು ಪೊಲಿಗೆಲ್ಲ ಕೋದಾಣ್ಣ ಆನಲ್ಲ ನಮ್ಮ ಕಿರಿಯಾಕಲಿಗೆ ನಮ್ಮ ಪಾಡ್ನ ಸಾದಿ ಎಡ್ಡೆ ರೀತಿ ಇಪ್ಪಡು ಒಂಜಿ ಪಾತೆರ ಉಂಡು ಕತ್ತಲದ ಸಾದಿಗೆ ಬೊಲ್ಪುದ ಜೀಟಿಗೆ ಅದು ಕಟ್ಟಿನ ಕಣ್ಣಿನ ತೆಲಪಾದು ಎಡ್ಡೆ ರೀತಿ ನಡಪಾವು ನಂಚಿನ ಯೋಗಲ್ನ ಭಾಗ್ಯಲ್ಲ ನಮ್ಮ ನಂಚಿನ ಶಕ್ತಿಲು ಕೋರೋಡು ಬಂದು ನಮ್ಮ ಪ್ರಾರ್ಥನೆ ಮಲ್ತನೋಡು ಆತಿ ಇನ್ನೊಂದು ವಿಚಾರದಾದ ಪನ್ನಗ ನಮ್ಮ ಇಲ್ಲೆಲ್ಲ ದೈವ ನಂಬಂದಿಲ್ಲ ಹಿರಿಯಾಕಲು ಒಂಜಿ ಮನೆ ಮಂಚಾವುಡು ದೈವಲೇನು ಇಂದೇ ರೀತಿ ಕುಲ್ಲಾವುಡು ಪಣದು ಅಕ್ಕಲ್ನ ಆಕ್ರಮಟ್ಟು ಅಕ್ಕಲು ಮಂತೊಂದು ಬತ್ತೇರು ಇತ್ತೆ ನಮ್ಮ ಭಾರಿ ಪೊರ್ಲುದ ಮನೆ ಮಂಚಾವು ಕೆತ್ತನೆ ಐಕೆ ಬಣ್ಣ ದುಣ್ಣ ಮಾತ ಕೊರ್ದು ದೈವಲಿನ ಪ್ರತಿಷ್ಠೆ ಮಲ್ಪುವ ಅವು ಆ ವರ್ಗದ ಅಕ್ಕಲನ್ನು ಯಾನ ಇನ್ನು ಉಲ್ಲೇಖ ಮಲ್ಪುಜಿ ಅಕ್ಕಲು ಬತ್ತದ ಕುಲ್ಲಾಯಿನವೇ ಸ್ಪಷ್ಟ ಅಂಡ ತುಳುನಾಡದ ಭೂತಲ ಪಾಂಡ್ಯ ಮಲ್ತನ ಕಟ್ಟದ ಪ್ರಕಾರ ಎಂಕು ಗೊತ್ತಿತ್ತಿನ ಪ್ರಕಾರ ಎನ್ನ ಹಿರಿಯಾಕಲು ಮುಲ್ಪ ಗೊತ್ತಿತ್ತಿನ ಪ್ರಕಾರ ಒಂಜಿ ಮನೆ ಮಂಚಾವುಡು ಕಲ್ಲುಟ್ಟಿಲ್ಲ ಬಡಕೆ ರಾಜಂದೆ ಇವ ಕುಪ್ಪೆ ಪಂಜುಲಿನ ಕುಲ್ಲಾವಣವೇ ಒಂಜಿ ಕ್ರಮ ಉಂಡು ಅಂಚೆನೆ 7 ಬೂಡದ ಉಲ್ಲಾಯ ಒರಿವರ್ಣಾನ ಪಂಜುಲಿನ ಕುಲ್ಲಾದು ಆನದಕ್ಕೆ ಮಂಚೋಡು ಕುಲ್ಲಾವಣ ಒಂಜಿ ಸತ್ಯಲ ಒಂಜಿ ಕ್ರಮ ಉಂಡು ಆಯ್ನು ಒಟ್ಟಾರೆ ಎಡತು ಬಲತು ಕುಲ್ಲಾದು ಅಪಚಾರ ಮಲ್ಪನ ಪೊರ್ತುಡು ನಂಗೆ ಜಿಜ್ಞಾಸೆಲು ಬರ್ಪ ಆನಿ 6 ಅಂಚಕ್ಕೆ ಮಂತು ಬೋತೀರು ಬೇರಿಂಚ ಬತ್ತು ಪನ್ಪೇರು ಅಪ್ಪ ಓವು ಸರಿ ಓವು ತಪ್ಪು ಐಕೆ ಯಾನ ಈ ಪೊರ್ತುಡು ಒಂಜಿ ಈ ಪರ್ವದಿನತ ಅಸ್ತಮದ ಪೊರ್ತು ಉತ್ತಮದ ಗಳಿಗೆಡು ಒಂಜಿ ವಿಚಾರ ಪಣೊಂದುಲ್ಲೆ ದೈವಾರಾಧನೆದ ಬಗ್ಗೆ ಮಾಮಲ್ಲ ಗ್ರಂಥ ಬರೆಯಿನಂಚಿನ ಡಾಕ್ಟರೇಟ್ ಪಡೆಯಿನಂಚಿನ ಎನ್ನ ಆತ್ಮೀಯರು ಎನ್ನ ಗುರುಕುಲಾಯಿನಂಚಿನ ಡಾಕ್ಟರ್ ನವೀನ್ ಮರಿಕೆ ವೇದಿಕೆ ಉಳ್ಳೇರು ಆರೆಗೆ ವಿಚಾರಗಳು ಮಾತ ಗೊತ್ತುಂಡು ಆರ ಐಕ್ಯೇ ಆದೊಂದು ಪ್ರತ್ಯೇಕವಾದ ಪುಸ್ತಕವನ್ನು ಬರೆಯೊಂದು ತುಳುನಾಡದ ದೈವಾರಾಧನೆ ದೈವೋಲಿನ ಮನೆ ಮಂಚವು ಎಂಚಬೋಡು ಐಟು ದೈವಲಿನ ವಾ ಸ್ವರೂಪಡು ಪ್ರತಿಷ್ಠೆ ಮಲ್ಪೋಡು ದೈವಲಿಗೆ ಜುಮಾದಿಗೂ ಆ ರೀತಿದ ಆ ಮೋನೆದ ಮುಗಬೋಡು ವರ್ಣರ ಪಂಜಲಿಗೆ ವಾ ರೂಪದ ಮುಗ ಅಂಚನೆ ಬಡಕ ರಾಜ್ಯಂದ ಇವ ಕುಪ್ಪೆ ಪಂಜಲಿಗೆ ಆ ರೀತಿದ ಮುಗ ಬೋಡು ಪನ್ಪುನ ವಿಚಾರ ಆರೆಗೆ ಗೊತ್ತುಂಡು ಐನು ಆರೊಂಜಿ ಪುಸ್ತಕದ ರೂಪೋಡು ಬಿಡುಗಡೆ ಮಲ್ಪೋಡು ಪಣದ ಮಾತೇನೆಲ್ಲ ಪರವಾದ ಆರ್ಡ ಈ ಪೊರ್ತುಡು ಯಾನು ಭಿನ್ನೈತ ಮಲ್ತೊಣವೆ ಅವೇ ರೀತಿ ನನ್ನೊಂಜಿ ಜಿಜ್ಞಾಸೆ ನಮ್ಮ ಪ್ರತಿ ಒಂಜಿ ಇಲ್ಲಾದೆ ಕಿಡ್ಲ ಆರಾಧನೆ ಕರ್ತೊಂದು ಬರ್ಪುನಂಚಿನ ಒಂಜಿ ಪೆದ್ದಪ್ಪೆ ಹೊರ್ತಿ ಅನ್ನಲ್ಲ ಸಾಂಕಣದ ಅಪ್ಪೆ ಎಂಗಳನ್ನ ಕಲ್ಲುಟ್ಟಿ ಮೋಣೆ ಪರಂಕಂದೆ ಬೆರಿ ಪೂಜಿದ ರಕ್ಷಣೆ ಮಲ್ಪುನ ಎಂಗಳ ಅಪ್ಪೆ ಬನ್ಪುನ ಉಡ್ಡಲ್ದ ಭಕ್ತಿ ಒಂದು ಪ್ರತಿ ಇಲ್ಲಾದೆ ಕಿಡ್ಲ ಸತ್ಯನಾರಾಯಣ ದೇವರನ್ನ ಪಟ ಇಂಚೊಂಡು ಅಂಚೆನೆ ಕಲ್ಲುಟ್ಟಿ ಅಪ್ಪಿನ ಆರಾಧನೆ ಮಂತಂದುಲ್ಲ ಆಯ್ತು ಒಟ್ಟೊಟ್ಟಿಗೆ ಐತೆ ಮಂತ್ರ ದೇವತೆ ಆರಾಧನೆಲ್ಲ ಅಂಚೆನೇ ಬರೋದುಂಡು ಮೂರ್ತಿದ ಸ್ವರೂಪ ಅಂಗಡಿ ಪೋದ್ದೆ ತೊನ್ನಾಗ ಅಲ್ಪಲ ವಿಭಿನ್ನತೆ ಉಂಡು ನೆಟ್ಟು ನಮ್ಮ ಭಾರಿ ಯೋಚನೆ ಮಲ್ಪಡು ಅಂಗಡಿದಕ್ಕಲು ಮಂತ್ರ ಜಾವತಿನ ಬಣ್ಣಗ ಒಂಜಿ ಪ್ರತಿರೂಪಣದ ಎತ್ತು ಕೊರ್ಪೇರು ಎಂಕು ತೆರಿನ ಮಟ್ಟಿಗೆ ಯಾನಿತ್ತೆ ಒಂಜಿ ವೇಳೆ ತಪ್ಪಾಣದಂಡ ಆಯ್ನ ಚಾಕ್ರಿ ಮಲ್ಪಣಕಲ್ದ ಒಂಜಿ ತಪ್ಪುಣಿಕೇನೋನ್ವೆ ಎನ್ನ ಪ್ರಕಾರ ಎಂಕು ಗೊತ್ತಿತ್ತಿನ ಪ್ರಕಾರ ಮಂತ್ರ ದೇವತೆನ ಮೂರ್ತಿದ ಬಲತ ಕೈಟ್ ಜೀಟಿಗೆ ಉಪ್ಪೋಡು ಕಲ್ಲುಟಿ ಅಪ್ಪೆನ ಕೈಟ್ ಮನಿ ಇಪ್ಪೋಡು ಪನ್ಪುನ ಒಂಜಿ ಉದ್ದೇಶ ದಯಪಂಡ ದುಂಬುದ ಕಾಲಡು ಮಂತ್ರ ದೇವತೆನ ಆರಾಧ ಇಜ್ಜಂದ ಕಾರಣ ನಡತೊಂದಿತ್ತಿಂಡು ಐಟ್ಲ ಕಾಲಾದಿಡ ಅತ್ತು ಸಂಕ್ರಾಂತಿ ಧಾನ್ಯ ಅತ್ತು ಪರ್ಬ ತಂಬಿಲ ಧಾನ್ಯ ಐನು ದೆಕ್ಕೆರ ಕೊನತ್ತದು ನಮ್ಮ ಪಿದೈದಿದ್ದು ದೆಕ್ಕದು ಕೊನಗ ಕಲ್ಲುಟಿ ಅಪ್ಪೆನ ಮಂಚಡು ಮಂತ್ರದೇವತೆನ ದೀವದ್ದು ಮಂತ್ರದೇವತೆನ ಮಂಚಡು ಕಲ್ಲುಟಿನ ದೀದು ಅಲ್ಪ ನೆಯ್ಲ ಸೂಲ ಒಟ್ಟಿಗೆ ದೀಪುನಂಚಿನ ವ್ಯವಸ್ಥೆಲು ಅದು ಆ ಇಲ್ಲಡು ಸಮಸ್ಯೆಲು ಬರ್ಪುನಂಚಿನ ಕಾರಣವುಳ್ಳ ಐನು 16 ರಾಶಿದ ಪ್ರಶ್ನೆ ಚಿಂತನೆಗೆ ಪೋಣಂದ ನಮ್ಮ ಕೊಲ್ಲೂರು ಆಯಾಗ ಈಯಾಗ ಅಂದು ಮಲ್ತದ್ದು ಪರಿಹಾರ ದುಂಬುದ ಕಾಲದಲ್ಲಿ ಕನೆ ಎಂಕು ಜಾಗೆಲು ಇತ್ತಲು ಲೆಕ್ಕೇಸ್ರಿ ಯಾನು ಬೆಂದಿನಪುರ ಅಲೆಗೆ ಸರಿಂದ ಮನಲೆಕ್ಕ ಆಪುನಂಚಿನ ವಿಚಾರಗಳು ಇತ್ತ ನಡತೊಂದುಲ್ಲ ದಯದಿದ್ದು
ದೈವನು ನಂಬುನಕಲ್ಲ ನಂಬವನಕಲ್ಲ ಈ ಬಗ್ಗೆ ಒಂಜಿ ವಿಚಾರ ಮಲ್ಪಲೆ ಐತ ಬಗ್ಗೆಲ ನವೀನ್ ಮರಿಕೇರಿ ಒಂಜಿ ಪುಸ್ತಕ ಅವೇ ಪುಸ್ತಕದ ಒಟ್ಟಿಗೆ ಐತ ಬಗ್ಗೆಲ ಪ್ರಸ್ತಾಪ ಮಲ್ಪೋಡು ಬಂದು ಅನ್ನ ಕೇರೊಂದುಲ್ಲೆ ಅವೇ ರೀತಿ ನನ್ನೊಂಜಿ ವಿಚಾರ ದಾದ ಪನ್ನಾಗ ಇನಿ ಸಂಕೇತ್ ಪೂಜಾರ್ಲು ಕೆಲ ಒಂಜಿ ವಿಚಾರಲು ಪಂಡೇರು ನಮ ಸರಿ ಇತ್ತಣ್ಣ ನಮ್ಮ ಇಲ್ಲು ಸರಿ ದೈವಾರಾಧನೆದ ಬಗ್ಗೆ ಪ್ರಚಾರಗೋಸ್ಕರ ನಮ್ಮ ಇನಿ ಕಾಲೇಜಿಗೆ ಪೋಪಿನ ಸಂದರ್ಭಡು ಯಾಲ್ಲ ಒಂಜಿ ದೈವ ನರ್ತನ ಮಂತ್ರಿಜಿ ಮಧ್ಯಸ್ಥೆ ಆಪೋರ್ತನ ಮಂತಿದ್ದೆ ಅಪಗ ಅವೊಂಜಿ ಕಾಮಿಡಿದ ಮಧ್ಯಸ್ಥೆ ಈ ಗಗ್ಗರ್ ದೀಪೆ ಪನ್ಪುನ ವಿಚಾರ ಒಂಜಿ ಬೇತೆನೆ ಅರ್ಥೋಡು ಪಣೊಂದಿತ್ತೆ ಎಂಕ್ಲ ಇತ್ತೆ ಎಂಕ್ಲೆಗೆ ಆಪುಂಡು ಆನಿ ಎಂಕ್ಲನ ಸತ್ಯೋಲು ಎಂಕ್ಲೆನ ಕೈ ಬಿಡ್ತುವರ್ನ ಎಂಕ್ಲೆ ಈ ಯೋಗಲ ಭಾಗ್ಯಲ ಎಂಕ್ಲೆ ತಿಕ್ಕದು ಅಂದು ಆನಿ ಗೊತ್ತು ಜಂದೆ ಮಲ್ತನ ಅಪಚಾರ ಅಂಡ ಅವೇ ಎಂಕ್ಲೆಗೆ ಪಂಡದ ಕೊರ್ತನ ಏರು ಪಣ್ಣಾಗ ಇಂದೇ ಚಾಕ್ರಿ ಮನ್ಪುನಕಲು ಇನಿ ಯಾನ ತಿಗಲೆ ಬಿಟ್ಟುದು ಈ ವೇದಿಕೆಡು ಪಣೊಂದುಲ್ಲೆ ಈ ಕ್ಷೇತ್ರಡು ಯಾನು ಕಾಲೇಜಿಗೆ ಪೋಪಿನ ಸಂದರ್ಭಡು ಒಂಜಿ ಇಲ್ಲಡೆ ಮಧ್ಯಸ್ಥೆ ಅಪಗ ಮಧ್ಯ ಈ ದೈವಾರಾಧನೆದ ಕಟ್ಟಡ ಮಧ್ಯಸ್ಥೆಯಿಂದ ಪನ್ಪುಣ ಒಂಜಿ ವಿಚಾರಣೆ ಇಜ್ಜಿ ಅವು ಇತ್ತಿದ ಕಾಲಡು ಮಲ್ತೊಂದು ನಾವು ದೈವಾರಾಧನೆ ಮಧ್ಯಸ್ಥೆ ಇಜ್ಜಿ ಆ ಕಾಲಡು ಏರು ಊರುಡು ಹಿರಿಯಾಕಲು ಉಳ್ಳೇರ ಏರು ಪಟ್ಲೇರ್ನಾಕಲು ಉಳ್ಳೇರ ಅಕ್ಕಲು ರಡ್ಡು ಪಾತೆರ ಅವು ತತ್ತಂಡ ಆ ದೈವದ ಹಿರಿಯಾಯ ಸ್ವಾಮಿಯನ್ನ ಸತ್ಯನೆ ಮುಕ್ಕಾಲು ಮೂಜಿಗಳಿಗೆ ಉಂಡಾಲದ ಬಂಡ ಐದು ಮಲ್ಲ ಮಧ್ಯಸ್ಥೆ ಏರ್ಲ ಬೊರ್ಚಿ ಮಧ್ಯಸ್ಥೆ ಎಂಗ್ಲು ಪ್ರಾಸಬದ್ಧವಾದ ಪಾತೆರುವ ಪೊರ್ಲಾಪುನು ಪನ್ಪುಣ ಉದ್ದೇಶಕ್ಕೆ ಮಾತ್ರ ಆಪೆದಿಲ್ಲಡೆ ಮಧ್ಯಸ್ಥೆ ಬರ್ತಾರೆ ಈ ಪೆದಿಲ್ಲಡೆ ಮಧ್ಯಸ್ಥೆ ಓಡು ಆತೆ ಅತ್ತಂದೆ ಎಂಗ್ಲು ದಾಲ ಮಲ್ಲ ವಿಚಾರತ್ ಆಂಡ ದೈವ ಎಂಕಲ್ನವೇ ಎಂಕಲ್ ಪೋಪುನು ಚಾಕರಿಗೆ ಎಂಕಲ್ ಪೋಪುನೆ ಸಂಬಳ ಗತ್ತು ಪನ್ಪುಣ ಉಡಲ್ದ ಭಕ್ತಿ ದೀವ ಒಂದು ಆ ರಾಜಾಂಗನೋಡು ಏಪ ಎಂಕ್ಲೆಗೆ ದೈವದ ಚಾಕರಿ ಮಲ್ಪರ ಯೋಗ ತಿಕ್ಕಿನ ಆನಿಗ ಇಲ್ಲಿಗಳ ಎಡ್ಡೆ ಎಂಕ್ಲೆಗಳ ಎಡ್ಡೆ ಮಲ್ತಿ ಕರ್ತವ್ಯಗಳ ಎಡ್ಡೆ ಅಂತ ಪನ್ಪುಣ ವಿಚಾರಣೆ ಮಲ್ಪ ಪನೊಂದುಲ್ಲೆ ಇದೇ ವಿಚಾರ ನನ್ನೊಂದಿದಾದ ಪನ್ನಗ ಫಲಾಹಾರದ ವಿಚಾರ ದುಂಬುದ ಕಾಲಡು ಬಂಡಾರ ದೆತ್ತದ ಬಂಡಾರ ಕೇರ್ತ ಐಕೆ ದುಂಬು ಚಾಕರಿ ದಕ್ಕಲಿಗೆ ಮೂಜಿ ತಕ್ಕನ ಔಷಧ ಶುದ್ಧದನ್ನೇ ಕೊರದು ಮೈಲೆ ಮಾಪಾದು ಮಡಿ ತುತ್ತಾದು ಜಪುಡಾಯಿ ಕಿರುವಾಲು ಬಂಡಾರ ಮೂಡಾಯಿ ಪಡ್ಡಾಯಿ ಕೊಡಿಪಾರ್ದು ಕೀರ್ತೊಂದು ಒಂದು ಪನ್ಪುಣ ಪಾತೆರ ಈ ಮೀಯರ ದುಂಬು ಫಲಾರ ಮಲ್ಪುಣು ಈತೆ ಫಲಾರ ಹೋಟೆಲ್ಲೆ ಕಟಂದು ಪೋಪುಣಂಚಿನ ವಿಚಾರಲ್ಲ ಅತ್ತ ಆ ಇಲ್ಲದ ವಿಚಾರ ದಯವಂಡ ಕೆಲವು ಇಲ್ಲಲ್ಲ ಅಂಚನೆ ತರವಾಡದ ಇಲ್ಲಲ್ಲಿ ಏರ್ಲ ಕೇಡು ನಕಲಿಜ್ಜಿ ಆನ್ಲ ಫ್ಲಾಸ್ಕ್ ನೀರು ಪಾತೊಂದು ಪೋಪುನು ಬೆಚ್ಚ ನೀರು ಅಲ್ಪ ಕೇಂಡ ಬೆಂದರೆ ಕೊರ್ಪೇರು ಮೀಪುನ ವಿಚಾರಲ್ಲ ಅಂಚೇನೆ ಅಲ್ಲಿ ಬೋದು ಡ್ರಮ್ಮದ ನೀರಿಡು ಮುರುಕಾದು ಮೀದು ಶುದ್ಧ ಮುತ್ರಿಕೆ ತಪ್ಪೊಂದು ನಮ್ಮ ಚಾಕರಿ ದಕ್ಕಲು ಆ ಇಲ್ಲದ ದಕ್ಕಲ ಪ್ರಪ್ರಥಮವಾದ ಪೋತು ಪಂಡದು ಎಂಕ್ಲು ಡ್ರಮ್ಮದ ನೀರಿಡು ಮೀಪು ಜನ ಎಂಕ್ಲೆಗೆ ಒಯ್ಪೇರ ಗೂವೆಲಿಚ್ಚಿನ ಟ್ಯಾಪದ ನೀರಲ್ಲ ಅವು ಡ್ರಮ್ಮದ ನೀರು ಆಪುಜಿ ಮಾಡ್ಕೊಂಡು ಪ್ರತ್ಯೇಕವಾದ ಪಲ್ಲ ಯಾನು ಪೋಯಿನ ಕೂಟೋಡಿ ಯಾನು ಖಂಡಿತವಾದಲ ಪನ್ಪೆ ಐನೆಟ್ಟು ಹೋಟೆಲ್ದು ಕೊಣತಿನ ಪಲಾರ ಬೋರ್ಚಿ ಅಲ್ಪ ಆಯ್ನಾತ್ ಮಲ್ತದ ಕೊರ್ನ ಐನು ತಿಂದು ಶುದ್ಧಾಚಾರ್ಯಡು ಎಂಕ್ಲು ದೈವದ ಚಾಕರಿ ಮಲ್ಪುಗ ಎಂಕ್ಲು ಮಲ್ತನ ಚಾಕರಿ ಸರ್ವಲ ತಪ್ಪ ಆಯರ ಬಲ್ಲಿ ಐಟು 14 ಹೆಣ್ಮ ಅಲ್ಲ ಇನಿ ಕೆಲವು ಹೊಸೆಲ್ಲ ನಗ ಸಮಯ ಬರ್ಪೂಜಿ ಮಾಡೋದು ಹೆಣ್ಮೋಡಿ ಸುಧಾರಿಸಿದ್ದು ಎಂಗ್ಲು ಮಲ್ಪಡು ಆಪುಂಡು ವಿಚಾರಗಳು ಅಂಚವುಲ್ಲ ಅನ್ನ ಕೆಲ ಐಕ್ ರಡ್ಡು ವ್ಯವಸ್ಥೆಯಲ್ಲ ಅವು ಎಂಕ್ಲೇ ಗೊತ್ತುಂಡು ಕೆಲ ಮಲ್ಪ ನಿಕ್ಲೆ ಮಾತೆಲ್ಲ ಗೊತ್ತುಪ್ಪು ಕೆಲವು ವಿಚಾರಗಳು ಎಂಕ್ಲ ಅಂಚನೆ ಕಾಲ ಬಣ್ಣ ಐನು ಸರಿ ಮಲ್ತೊಂದು ಪೋಡಾಪುನು ಇನಿ ಈ ಪರ್ವದ ಈ ಲೇಸು ಚಾವಡಿದ ವಿಚಾರದಾದ ಪನ್ನಗ ಸಂಪತ್ ಸುವರ್ಣ ರಾವಡು ಆರ್ನ ಬೇರಿಸಾಯ ಗುಂತುನಂಚಿನ ಮಾತೆರ್ಲಾವಡು ದೈವಾರಾಧನೆದ ಆಚಾರ ವಿಚಾರವನ್ನು ದಾದ ತೆರಿಪಾವಡು ಪನ್ಪುಣ ಒಂಜಿ ಸದುದ್ದೇಶಡ್ ಈ ಒಂಜಿ ಚಾವಡಿನ ನಿರ್ಮಾಣ ಮಲ್ದೇರು ಗೊತ್ತಿತ್ತಿನ ಮಾತೆರನಲ್ಲಿ ಎತ್ತೊಂದೇರು ಐಟ್ ನಂಗೆ ಬೋಡಿತ್ತಿನೇನು ಉಡಾಳದು ಈ ಒಂದು ಬೊರ್ಚಾಂದನೇನು ಮನಸ್ಸು ಬಿಡ್ಲಿ ಐ ನನ್ನೋರೇಡ ಪೌದು ಪಂಡದು ಆರು ವೇದಿಕೆ ಅಂಚೆ ಪಂಡೇರು ದೈವಾರಾಧನೆ ಅಂಚೆ ಬೋರ್ಡುಗೆ ಇಂಚೆ ಬೋರ್ಡುಗೆ ದೈವಾರಾಧನೆಗೆ ಐನವೇ ವೈನಂಚಿನ ಲಿಪಿ ಇಜ್ಜಿ ಬರೆದೀತಿನ ಪುಸ್ತಕಲಿಜ್ಜ ಹಿರಿಯಾಕಲು ವಾ ರೀತಿ ಮನ್ಪುಲೆಂದು ಬಂದು ಕೊಡ್ತೀರ ಐವೇ ರೀತಿ ನಡತೊಂದಿಲ್ಲ ಎನ್ನ ಅಜ್ಜರು ಎನ್ನ ಸಮ್ಮಾಲಯನ ಅಲಿಯ ಕಟ್ಟಿಡು ಬತ್ತನೆ ಇರ್ದಾದು ಅಕ್ಕಲು ವಾ ರೀತಿ ನಡತೊಂದಿತ್ತೀರು ಆ ರೀತಿಯೇ ಎನ್ನ ದೈವಗಳನ್ನು ಆರಾಧನೆ ಮಲ್ಪಡು ಇನಿ ಬಡಕ ರಾಜನ ದೈವ ಕುಪ್ಪೆ ಪಂಜುರ್ಲಿಗೆ 14 ಸಂಧಿ ಅದು 14 ಕಟ್ಲಿದ ನೇಮ ಆವಡನ್ನು ಮನ್ಪುಣ ವಿಚಾರಳುಲ್ಲ ಆಂಡ ಐನು ಮಲ್ಪೆರೆ ಇನ್ನು ಇಲ್ಲಲ್ದಕ್ಕಲು ತಯಾರಿಜ್ಜೇರು ಅಕ್ಕಲಿಗೆ ಪೊರ್ತು ಕರಿಪುಣು ಸಂಧಿಗೆ ಏನಾರೆ ಪುರುಸೊತ್ತಿಜ್ಜಿ ಮನ್ಪುಣ ಶೇಡು ಐನು ಬೇತನೆ ರೂಪಡು ಮಲ್ತೊಂದಿಲ್ಲ ಆಂಡ ಆ ಪೊರ್ತು ಮಲ್ಪವನ ಕರ್ತವ್ಯ ಒಂಜಿ ನೆನಪುದಿವಡು ಎಂಕ್ಲೆಗೆ ಆ ರೂಪಡೆ ಪಂಜುಲ್ಲೆ ಅವಡು ಅಯ್ಯಂಕ್ಲ ಧರ್ಮ ದೈವನೇ ರಡ್ಡು ಓಡೋಡು ಕಾಳಜಿ ಓಡಿಸಿ ಮುರಾಣಿ ಅಲ್ಪ ಆಯಿಲಲ್ಲ ಆ ರೀತಿ ಕಟ್ಟದೇರಿ ಎಂಕ್ಲೆಲ್ಲ ಲಿಂಚ ಕಟ್ಟಿರ ಅಪಗ ಪಂಜುರ್ಲಿ ಎಂಕ್ಲ ಧರ್ಮ ದೈವ ಬಡಕರಾಜನ ದೈವ ಕೊಪ್ಪೆ ಪಂಜುರ್ಲಿ ಪಂಡ ಆ ಪರಿಸರಕ್ಕೆ ತಕ್ಕ ಆ ಪರಿಸ್ಥಿತಿ ತಕ್ಕ ಕೆಲವೊಂಜಿ ಬದಲಾವಣೆ ಮಲ್ಪೋಡು ಹಾಕೊಂಡು ಆ ವಿಚಾರಡು ನಮ್ಮ ಅಜ್ಜತತ್ತ ದಾಯ ಪನ್ಪಣ ವಿಚಾರಗಳು ಏನು ಪಣೋದಿಲ್ಲ ಎಲ್ಲೇ ಪೋದು ಎಂಕ್ಲೆಲ್ಲ ಲಂಚ ಕಟ್ಟಿದ್ದೀರಿ ಅಪಗಾರೆ ಕಟ್ನಾರೇ ಗೊತ್ತುಜ ಮಧ್ಯಸ್ಥರೇ ಗೊತ್ತುಜ ಸತ್ಯ ಗೊತ್ತು ಎಂಕ್ಲೆಗೆ ಆಂಡ್ ಅಲ್ಪ ಮಲ್ಪು ನಂಚಿನ ಪುರುಸೊತ್ತು ಉಂಡ ಇಜ್ಜಿ ಕೆಲವು ಗ್ರಾಮ ದೇವಸ್ಥಾನ ಯಾನು ಆಲಂಗಾರದಲ್ಲಿ ಒಂಜಿ ಪೋದುತ್ತೆ ಅಲ್ಪ ನಿಜವಾದ ರಕ್ತೇಶ್ವರಿಗೆ 14 ಹೊಸೇದ ಕ್ರಮ ಆಂಡ ಮಲ್ಪೆರಾಬಜಿ ಅಲ್ಪ
ಮೂಜಿ అనగానే ಜವನೇರು ಬಾತ ಬತ್ತು ಬಂದಿರು ಅನ್ನ ಪೊರ್ತಾಪನು ವನಸಿಗೆ ಪೊರ್ತಾಂಡು ಯಾವನು ಪ್ರತಿರೂಪ ಧಾರಣೆ ಮಲ್ತನಾರು ಕಿತ್ತೇನ ಮೋನೆ ತುಯ್ಯರು ಅದಗೇಂಡೇರು ಇಂಚ ಮಲ್ತೆ ಮೂಜೇಟಿ ವನಸು ಕೊರುಂಡು ಅಪ್ಪಗ ಏರು ಅಜ್ಜ ತತ್ತನೆ ಎಂಕ್ಲನ ಮಲ್ಪವನಕ್ಲ ಭಕ್ತೇರ ಆ ವಿಮರ್ಶೆ ಮಲ್ಪನಾಗ ಇತ್ತೆ ಮೂಲಂಜಿ ವಿಚಾರ ಬತ್ತನಂಚಿನ ಇಲೇಸು ಕೂಡ ಬತ್ತನಂಚಿನ ಅಲ್ಲಿ ಕುಲ್ದಿನಕ್ಲ ಪ್ರಶ್ನೆ ಕೇಂದ್ರ ಈಗ ಉತ್ತರ ಕೊರ್ಪುನ ಖಂಡಿತವಾದಲ್ಲ ಈ ವೇದಿಕೆ ಐಕ್ ಸಮಂಜಸ ಹತ್ತು ದಾಯ ಪನ್ನಗ ನಿಕ್ಲೊಂಜಿ ಪ್ರಶ್ನೆ ಕೇಳಿನ ಪ್ರಥಮವಾದ ಪ್ರಶ್ನೆ ಕೇಳಿನ ಒಂಜಿ ದೈವಾರಾಧನೆ ಓಲ ಅಜ್ಜ ತಂದುಂಡು ಉತ್ತರ ಕೊರಿಯರೆ ಎನ್ನ ಹಿರಿಯರ ಐನ ಮುದ್ದು ಮೂಡು ಬೆಲೆ ಕೊರುವೇರು ಸಂಕೇತರು ಕೊರುವೇರು ಅದು ಮಾಮಲ್ಲ ತೆರಿನ ಕಡಲಾಯನ ಆತ್ಮೀಯ ಮಿತ್ರ ನವೀನ ಮರಿಕೆ ಕೊರುವೇರು ಕೊರಂಡ ಅವು ಪ್ರಚಾರ ಹಾಕೊಂಡು ಒಂಜಿ ಮರ್ಗಿಲ್ಗೆ ಖುಷಿ ಆವು ಒಂಜಿ ಮರ್ಗಿಲ್ಗೆ ಬೇನೆ ಆವು ಐಕ್ ಬೋಡದು ಅಡ್ಡಗೋಡೆ ದೀಪದ ಇದು ತಪ್ಪವು ನಂಚಿನ ಜಾಸ್ತಿ ಎಂಗ್ಲತ್ತು ಎಂಗ್ಲ ಆ ವಿಚಾರ ಮಲ್ಪೊಲ್ಲ ಇಜ್ಜ ಐಕ್ ಬೋಡದು ಅವು ಇನಿ ಬರ್ಚಿ ಐತು ಸಭಿ ಕೇಳಿನ ಪ್ರಶ್ನೆ ಕೆಲವು ಅವೊಂಜಿ ಕಾರ್ಯಕ್ರಮ ಮಲ್ಪರೊಂಡು ಇನ್ನು ವೇದಿಕೆ ಕೆಲವು ಪ್ರಶ್ನೆಗಳನ್ನು ಕೇಳುವ ಆ ಪ್ರಶ್ನೆಯಲ್ಲಿ ನಿಮಗೆ ಗೊತ್ತಿತ್ತಿನ ಉತ್ತರ ಕೊರದು ಇನಾಮನ್ನು ಗೆಲ್ಪುನಂಚಿನ ವಿಚಾರ ಈ ಒಂಜಿ ವೇದಿಕೆ ಇಡೀ ಈ ಪೊರ್ತುಡು ಇಂಕ ಈತು ಪಾತೆರೆ ಸುರಿಕೆ ಬಂಡೆ ಮಲ್ಲಿಗೆ ದೊಟ್ಟಿಗೆ ಬಲ್ಲು ಬತ್ತಲೆಗ ನವೀನ್ ಮರಿಕೆ ಲೆತ್ತೇರು ಯಾನು ಪಾತೆರಿನ ವಿಚಾರೊಳೆಡು ತಪ್ಪು ತಾಂಗ್ ಲೋಪ ದೋಷ ಇತ್ತಿನ ನಿಖಿಲ್ನ ಪೊರ್ಲುದ ಚಿತ್ತದ ಮಟ್ಟೆಲಿಗೆ ಪಾಡೊಂದು ನನ್ನ ದುಂಬುಗು ಓಲಾನ್ಲ ತಿಕ್ಕಿಂಡ ಆ ಮಧ್ಯಸ್ಥರಿಗೆ ಪಂಡ ಯಾನು ಉದ್ಯೋಗಗಳು ಕಾಕಿ ಪಾಡಿನ ಉದ್ಯೋಗದ ಹೆಂಗೆ ಗುರ್ತಾಗಂತ ತಿಕ್ಕುನ ಕಮ್ಮಿ ಆ ಉದ್ಯೋಗಗಳು ಐಕ ಬೋಡ ಅದು ಲೆತ್ತು ಪಾತೇರಿ ಅಂಡ ಯಾರು ನಿಖಲ ಲೆತ್ತು ಪಾತೇರುವೆ ಈ ವೇದಿಕೆಗೆ ಹೆಂಗೆ ಅವಕಾಶ ಕೊರ ಮಾತೆರೆಗಳ ನಿಕ್ಲಿಗೆ ನನವರ ಸೋಲಿರ್ತದೆ ಸೊಲ್ಲೈತ ಮಲ್ತೊಂದು ಮಂತನ ನಿಕ್ಲಿಗೆ ನನವರ ಎನ್ನ ಉಡಲು ದಿಂಜಿ ಸೊಲ್ಮೇಲೆ ಸೊಲ್ಲೈತ ಮಲ್ತೊಂದು ಯಾನು ಲೇಸಿ ಕೂಟರ್ದು ಆಗತ್ತಂದುಲ್ಲ ದೈವಾರಾಧನೆದ ವಿಚಾರೋಡು ಒಂಜಿ 4 ಜನ ಎನ್ ಕೆ ಸಾಲಿಯಾನ್ರು ನವೀನ್ ಕುಮಾರ್ ಮರಿಕೆ ಸಂಕೇತ್ ಪೂಜಾರರು ಅಂಚನೆ ಬಾಲಕೃಷ್ಣ ಪೂಜಾರರು ಬೊಕ್ಕ ಯಾನ ಮುದ್ದು ಮೂಡುಬೆಳೆ ಅಕನ ನಡುಟ್ಟು ಒಂಜಿ 2 ಪಾತಿರ್ನಿ ಕೆಲವೊಂದು ವಿಚಾರಲೆ ನಿಮ್ಮ ನಿಖಲ್ನ ಮನಸ್ಸುಡು ನಿಖಲ್ನ ಗುಂಪುಲೆಡು ಬರೋದಿತ್ತಿನ ಚಿತ್ತಿನ ವಿಚಾರಲು ಅವಲ ಸೇರ್ಪಾದು ದೈವಾರಾಧನೆಡು ಎಂಚ ಇತ್ತುಂಡು ಕೋಡೆ ಎಂಚ ಇತ್ತುಂಡು ಇನ್ನು ಎಂಚ ಉಂಡು ಎಲ್ಲ ಎಂಚ ಇತ್ತುಂಡ ಆವು ಪನ್ಪಿನ ವಿಚಾರಲೆಡು ಮೂಲ ಪನ್ನಾಗ ಎಂಕರು ಒವ್ವೇ ವಿಚಾರಗೂ ಒಂಜಿ ತೀರ್ಮಾನ ಕೊರ್ಪನಂಚಿತ್ತಿನ ಒಂಜಿ ಶಕ್ತಿರತ್ತು ಕೆಲವು ತೆರಿದುಂಡ ಕೆಲವು ತೆರಿದಿಜ್ಜೆ ಎಂಕ್ಲೆಗೆ ಸಮಾಜಡು ಬೇತೆ ಬೇತೆಗಳು ತೆರಿದಿನಕಲು ಮಸ್ತ್ ಇಪ್ಪುವೆರು ಬೊಕ್ಕ ಒಂಜಿ ಇಂಚಿತ್ತಿನ ಸೂಕ್ಷ್ಮ ವಿಚಾರಲು ಒಂಜೇ ದಿನಟ್ಟು ಒಂಜೇ ಜಾಗೆಡು ನಿರ್ಣಯలను ಕೊರ್ರೆ ಆಪನಂಚಿತ್ತಿನ ಮಲ್ಪನಂಚಿತ್ತಿನ ವಿಚಾರಲತ್ತು ಬಾರಿ ಸೂಕ್ಷ್ಮ ವಿಚಾರಲ ಏನತ್ರ ಒಂಜಿ ಸರಳವಾದ ಭಯಭಕ್ತಿಡು ತರ್ಕದಾಂತೆ ಈ ಒಂಜಿ ನಮ್ಮ ದೈವಾರಾಧನೆದ ದುಂಬುಡ್ದಿಂಚಿ ನಮ್ಮ ಹಿರಿಯರ್ನಕಲು ಎಂಚಿ ನಡಪ ಒಂದು ಬತ್ತಿರ ಅವು ದಾಲ ಒಂಜಿ ಕುಂದು ಕೊರತೆ ದಾಂತೆ ಈ ಕಾಲುಗಾನಗ ಕಾಲದ ಕೆಲವು ನಮನಿದ ಅವಶ್ಯಕತೆಗಳು ಕೆಲವು ನಮನಿದ ವಿಚಾರಲು ಕೆಲವು ವಸ್ತುಲು ಈ ಕಾಲೋಡು ತಿಕ್ಕಂದೆ ಇಪ್ಪರೆಯವು ಈ ಕೆಲವು ಪರಿಕರಗಳು ಕೆಲವು ಪರಿಸರಗಳು ಇನ್ನು ಇಪ್ಪಂದೆ ಇಪ್ಪರೆಯವು ಅದಗ ಬೋಡಾಯಿನ ಚಿತ್ರ ಕೆಲವು ಈ ಕಾಲುಗ ಆಪಿನ ಚಿತ್ರನ ವ್ಯವಸ್ಥೆಯನ್ನು ಮಲ್ಪಡಾವು ಆಂಡ ಓಲ ಅತಿರೇಕಗೂ ಪೋಂದೆ ಲೆಕ್ಕ ಐತ ಒಂಜಿ ಪಾವಿತ್ರ್ಯತೆನ ಒರಿಪಾವೊಂದು ಅವು ವಿಘಟನೆಗೆ ಕಾರಣ ಆವಂದೆ ನಮ್ಮ ಮಾತೆಯನ್ನು ಒತ್ತಟ್ಟು ಮಲ್ತೊಂದು ಒರಿ ಮಲ್ಲಾಯೇ ಒರಿ ಒಂಜಿ ದೈವಾರಾಧನೆದ ಒಂಜಿ ಕಾರಣೋಡ್ದತ್ರ ಆ ಒಂಜಿ ಪ್ರಕಾರದ ಮುಖಾಂತರ ಒಂಜಿ ಸಮಾಜವನ್ನು ದುರ್ಬಲ ಮಲ್ಪುನಾವಡು ಒಂಜಿ ಸಮಾಜ ಬಾರಿ ಮಲ್ಲ ಪಂಡು ಟೇಂಕಾರ ಮಲ್ಪುನಾವಡು ಆ ಒಂದೇ ಅಂಚಿತ್ತಿನ ಅಂಚಿತ್ತಿನ ಮಾತ ಬಿಡುದು ಮಾತೆರ್ಲ ದೈವಾರಾಧನೆಗೆ ಸಂಬಂಧಪಟ್ಟನಕ್ಲ ಮಾತೆರ್ಲ ಅವಶ್ಯಕ ಮಾತೆರ್ನ ಚಾಕಿರ್ಲ ಮಾತೆರ್ನ ಕೆಲಸಲ ಐಟು ಉಂಡು ಪನೊಂದು ಈ ವಿಚಾರ ನಮ್ಮ ವಿಚಾರ ಒಂಜಿ ಮಲ್ಪನೆಗೆ ಈ ಒಂಜಿ ವೇದಿಕೆ ಮಲ್ತು ಕೊರ್ನಂಚಿತ್ತಿನ ಈ ಒಂಜಿ ಸಂಪತ್ತು ಸುವರ್ಣರು ಬೊಕ್ಕ ಆರ್ನ ಬೆಂಬಲಿಗರು ನಮ್ಮ ಮಾತ ಕೂಡುದು ಕೆಲವು ವಿಚಾರಗಳ ಪಾತ್ರರಿಗೆ ನಾನು ಎಲ್ಲೆಗ್ಲ ಐತ ಬಗ್ಗೆ ನಮ್ಮ ಜಾಗೃತಿ ನಮ್ಮ ಇಪ್ಪುಲಕ್ಕ ನಮ್ಮೇನು ದುಂಬುದ ನಮ್ಮ ಹಿರಿಯರು ಕೊರ್ತಿನೇ ನಮ್ಮ ಒರಿಪ ಒಂದು ಪೋಪಿಲಕ್ಕ ನಮ್ಮ ಎಂಚ ಒಂಜಿ ಕ್ರಮ ಗೆತ್ತನೊಲಿ ಪನ್ಪಿನ ಯೋಚನೆ ಮಲ್ಪಲಕ್ಕ ಈ ಒಂಜಿ ಇನಿತ ನಮ್ಮ ಈ ಒಂಜಿ ವಿಚಾರ ಸಂಕಿರಣದ ವಿಚಾರಲು ನಮಕ್ ಒಂಜಿ ಎಲ್ಲೆ ಬುಲ್ಪು ತೋಜಪಾಯಿಲಕ್ಕ ಆನಂದಾಂಡ ಅವೇ ಮಲ್ಲ ಪಂಡದು ಎನ್ನೊಂದು ಇಂಚಿತ್ತಿನ ವಿಚಾರಲೆ ನಿಕ್ಲೆ ತೋಜಿನ ವಿಚಾರಲು ನೆಟ್ಟಿ ಪುನಂಚಿತ್ತಿನ ನಾಡ ಮುಲ್ಪ ನಿಕ್ಲೆಗೆ ಮಾತೆರೆಗಳ ತಿಕ್ಕುನಂಚಿದ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಉಳ್ಳರು
ಇನ್ನಿತ ವ್ಯವಸ್ಥೆ ಮಾಡಿದಂಚಿನ ಸಂಪತ್ ಸುವರ್ಣರು ಮಕ್ಕಳಿಗೆ ವಿಚಾರಗಳು ದಾದಾಣಿತನ ಬರೆದು ದುಂಬುಗು ಒರಿಪವ ದೀಪ ದಿವರ ಆಪನ ಚಿತ್ತನ ವಿಚಾರ ತೋಜಿನ ನಿಕ್ಕಲು ದಯದಿದ್ದು ಅಕ್ಲಿಗೆ ಮತ್ತು ಕೊರೋಡ ಹಾಕೊಂಡು ಕುರುಲೆ ಮನಸ್ಸು ಕೊರೋಳಿ ಮನಸ್ಸಿತ್ತನ ಅಂಚೆ ಕೊರೋಲಿಯಿಂದ ಪನೊಂದು ನಮ್ಮ ಮಾತ ಈ ಕೊಡಿಯಡಿಟ್ಟು ಪತ್ತಪ್ಪೆ ಬಾಲೆಲು ಒಂಜಾದು ಇನಿಕುಲ್ದ ಎಂಚನ ದೈವಾರಾಧನೆದ ಕೆಲಸಲ್ಲ ಊರುಡು ಮಾತ ಒಂದುವೇನ ಮುರಡಿ ಪೊರ್ಲುಡು ನಡಪುಲಕ್ಕಾವಡು ಅಂಚೆ ಇಂದೇ ಕ್ಷೇತ್ರದ ಜೀರ್ಣೋದ್ಧಾರದ ಸಂದರ್ಭದ ಎಂಕ್ಲೆಗೆ ಒಂಜಿ ಅವಕಾಶ ಈ ಒಂಜಿ ಪಾತ್ರೆ ನಿಕಲ್ನ ಎದುರುಡು ರಡ್ಡು ವಿಚಾರಲೇನು ಎದುರು ದೀಪನ ಚಿತ್ತಿನ ಒಂಜಿ ಅವಕಾಶ ಮಲ್ತುಕೊರನ ಮಾತೆರೆಗ್ಲ ಅಂಚೆ ಬತ್ತು ಕೇನ್ನ ನಿಕಲೆ ಮಾತೆರೆಗ್ಲ ಸರ್ವೇರೆಗ್ಲ ಆ ದೈವಲು ದೈವಲು ದೇವರು ಎಡ್ಡೆ ಮಲ್ತು ನಡಪಾದು ಕೊರಡು ಅಂತ ಬಂದು ಏನೊಂದು ಈ ಪಾತ್ರೆನ ಮಾತೆರೆ ಅಕ್ಲಿಗೆ ಮಾತೆರೆಗ್ಲ ಅಕ್ಕಲ್ನ ಒಟ್ಟು ಎನ್ನಲ ಸೇರಿಪೊಂದು ಸಲ್ಮೆ ಸಂದಾವೊಂದು ಎನ್ನಲ ಮುಗಿತಲದ ಪಾತ್ರೆಯನ್ನು ಮುಗಿತಂದರೆ ನಾನು ದುಂಬುದ ಕೆಲಸಲೇಗೆ ಎಂಕಲ ವಿಚಾರ ಈ ಒಂಜಿ ವಿಚಾರ ಸಂಕ್ರಾಂತಿ ವಿಚಾರನು ಮುಗಿಪದು ದುಂಬುದ ಕೆಲಸಲೇಗೆ ಬಡ್ದು ಕೊರೊಂದುಲ್ಲ ಪಂದಕ್ಕೆ ಏನೊಂದಿಲ್ಲ ಮಾತೆರೆಗ್ಲ ಸೊಲ್ಮೇಲು ಆಧುನಿಕ ಕಾಲಡ್ ದೈವಾರಾಧನೆ ಪಜ್ಜೆ ತತ್ತೊಂದುಂಡ ಮಾಧ್ಯಮ ದೃಶ್ಯ ಗುಂಚಿಲು ಸಾಮಾಜಿಕ ಜಾಲತಾಣ ದೈವದ ಪೊಲಬನ್ನು ತೆರಿಪಾದು ಚರ್ಚೆಗೆ ಕಾರಣಾಂಡ ದೈವ ಚಾಕ್ರಿದ ಜಬೇದಾರಿ ಸರ್ವೇರೆಗ್ಲ ಉಂಡು ಕಾಲಗ ತಕ್ಕ ಬದಲಾವಣೆ ಆಂಡಲ ದೈವ ನಂಬಿಕೆ ಮೂಲ ಪನ್ಪಿನ ಚಿತನೆ ಎಡ್ಡೆ ಮದಿಪುನು ಸಂದಾಯಿತ ಮಲ್ತಿನ ಚಿತನೆ ಹಿರಿಯರು ಸಮನ್ವಯಕಾರ್ಯರು ಶ್ರೀ ಮುದ್ದು ಮೂಡು ಬೆಳ್ಳೆಂಬೆರೆಗೆ ಬುಡು ಉಡಲ್ದ ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದುಲೆ ಚಾವಡ್ ಇನಿ ಎಂಕಲೊಟ್ಟಿಗೆ ಇತ್ತಿನ ಚಿತನೆ ಬಾಲಕೃಷ್ಣ ಪೂಜಾರಿ ಪಲ್ಲತ್ತಾರು ದೈವಾರಾಧನೆ ಅಧ್ಯಯನ ಕಾರ್ಯರು ಆಯ್ನ ಚಿತ್ತನ ಶ್ರೀ ಸಂಕೇತ್ ಪೂಜಾರಿ ಅಚೆನೆ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಶ್ರೀ ಎನ್ ಕೆ ಸಾಲ್ಯಾನ್ ಹಿರಿಯ ದೈವ ನರ್ತಕರು ಮುಕ್ಲೆಗಲ ಬುಡುವುಡಲ್ದ ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದು ಮೂಜಿ ಜನ ದೈವ ನರ್ತಕರಿಗೆ ಇತ್ತೆ ತಮ್ಮನ ಬಲ್ಮನ ದಯಮಲ್ತದ ತಮ್ಮನದ ಮನೆಗೆ ಬರಡು ಪಣದಕ್ಕೆ ಏನೊಂದುಲ್ಲ ಡಾಕಯ್ಯ ವೇಣೂರು ಅಶೋಕ್ ಪರವ ಬೊಳ್ಳಾರ್ ಅಜನೆ ಬೊಳ್ಳಾರ್ ವಾಮತ್ ಪದವ್ ಯೋಗೇಶ್ ಪರವ ಪಿಲಿಮೊಗರು ದಯಮಲ್ತದ ಚಾವಡಿಗೆ ಬಲೆ ಡಾಕಯ್ಯ ವೇಣೂರು ಅಶೋಕ್ ಪರವ ಬೊಳ್ಳಾರು ವಾಮತ್ ಪದವ್ ಯೋಗೇಶ್ ಪರವ ಪಿಲಿಮೊಗರು ದಯಮಲ್ತದ ಬಾಚಕೆರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಧರ್ಮದರ್ಶಿಲು ಆಯ್ನ ಚಿತ್ತನ ಶ್ರೀ ತೇಜಪ್ಪ ಬಾಚಕೆರೆ ದಯಮಲ್ತದ ಚಾವಡಿಗೆ ಬತ್ತದ ಅಕ್ಲೆಗೆ ತಮ್ಮನ ಪಾಡೋಡು ಪಣದಕ್ಕೆ ಏನೊಂದುಲ್ಲ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಧರ್ಮದರ್ಶಿಲು ಆದ ಅಪ್ಪೆನ ಚಾಕ್ರಿನ ಮಲ್ತೊಂದು ಅಂಚನೆ ದೈವ ಆರಾಧನೆ ದೈವ ನರ್ತನ ಕ್ಷೇತ್ರಡು ಮಲ್ಲ ಸಾಧನೆ ಮಲ್ತಿನ ಚಿತ್ತನ ಶ್ರೀ ತೇಜಪ್ಪ ಬಾಚಕೆರೆ ಅಂಚನೆ ಇಂಕಲ್ನ ಕೂಟದ ಗುರ್ಖಾರಾಯನ ಚಿತ್ತನ ಸಂಪತ್ ಸುವರ್ಣ ಬಿ ಚಾವಡಿ ಪುನಚಿತ್ತನ ಮಾತಾ ಮಾನ್ಯಾದಿಗೆದ ಬಿನ್ನೇರ್ನಕಲ್ನ ಸೇರಿಗೇಡು ತ್ಯಾಗದ ಸಂಕೇತವಾಯಿನ ಚಿತ್ತನ ಶಾಲ್ನ ಪಾಡ್ದು ಫಲಪುಷ್ಪನ ಕೊರ್ದು ದೇವೇರೆ ಕಾಲ ದೀಪನ ಕೈಗೆ ಸಂದಾಯಿತ ಮಲ್ತೊಂದು ಈ ಪೊರ್ತೊಡು ತಮ್ಮನ ಪಾಡೊಂದುಲ್ಲೆರೆ ಡಾಕಯ್ಯ ವೇಣೂರು ಅಶೋಕ್ ಪರವ ಬೊಳ್ಳ್ಯಾರ್ ಓಮದ್ ಪದವ್ ಯೋಗೇಶ್ ಪರವ ಪಿಲಿಮೊಗರು ಬೇತೆ ನೇಮದ ಬೇಲೆಗೆ ಪೋಯರ ಇತ್ತಿನೆಡ್ದಾತ್ರೆ ಅಕ್ಲೇನ ಕಡಪಡ್ದು ಕೊರೊಂದುಲ್ಲ ನೇಮದ ದೈವ ನರ್ತನಗ ಪೋಯರ ಇತ್ತಿನೆಡ್ದಾತ್ರೆ ಮುಕ್ಲೇನ ಕಡಪಡ್ದು ಅವೆಡ್ದು ಬೊಕ್ಕ ನಡಪುನ ಚಿತ್ತನ ಇನಿತ ದಿನತ ರಡ್ಡನೆ ದೈವ ನರ್ತಕೆರೆ ಸಮ್ಮೇಳನ ನಡು ಮಾತಾ ದೈವ ನರ್ತಕೆರೆಗೆ ಮಾನ್ಯಾದಿಗೆ ಮಲ್ಪೆರವುಲೆರು ಪಿಂಡ್ಯ ನಕಲ್ನ ಸೇರಿಗೆದ ಒಟ್ಟಿಗೆ ತುಳುನಾಡ ಸಮಸ್ತ ದೈವ ನರ್ತಕೆರು ಈ ವಿಚಾರ ಮಂಡನೆಡು ಪಾಲ್ಪಡೆಯರವುಲೆರು ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದುಲ್ಲ ಡಾಕಯ್ಯ ವೇಣೂರ್ ಅಶೋಕ್ ಪರವ ಬೊಳ್ಳ್ಯಾರ ಪುತ್ತು ಓಮದ್ ಪದವ್ ಯೋಗೇಶ್ ಪರವ ಪಿಲಿಮೊಗರು ಅಂಚನೆ ತಮ್ಮನ ಬಲಸಿನ ಚಿತ್ತಿನ ತೇಜಪ್ಪ ಬಾಚಕೆರೆ ಧರ್ಮದರ್ಶಿಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಬಾಚಕೆರೆ ಅಂಚನೆ ಚಾವಡ್ದ ಮಾತಾ ಪಿನ್ನೆರೆ ಇತ್ತೆ ಸೊಲ್ಮೆ ಸಂದಾಯಿತ ಈ ವಿಚಾರ ಸಂಕಿರಣದ ಈ ಚಾವಡಿ ಲಿಸ್ತ ಸೊಲ್ಮೆ ಸಂದಾಯಿತಗ ಜಿ ನಾರಾಯಣಾಚಾರ್ ಬೆರಡ ಕೇನೊಂದುಲ್ಲ ಜಿ ನಾರಾಯಣಾಚಾರ್ ಶ್ರೀ ಸನ್ಯಾಸಿಗಳಿಗ ಶ್ರೀ ಕ್ಷೇತ್ರ ರತ್ನಗಿರಿ ಗುರುವಾಯನಕೆರೆ ನಿತ್ತ ಜೀರ್ಣೋದ್ಧಾರ ಅಂಚನೆ ಪುನರ್ ಪ್ರತಿಷ್ಠಾ ಮಹೋತ್ಸವದ ಈ 2ನೇ ದಿನದ ಕಾರ್ಯಕ್ರಮಡು
ದೈವಾರಾಧನೆ ವಿಚಾರ ಸಂಕೀರ್ಣ ಈ ಒಂಜಿ ವೇದಿಕೆಡು ಬಾರಿ ಪೊರ್ಲು ನಡತಂಡು ಈ ಒಂಜಿ ವಿಚಾರ ಸಂಕೀರ್ಣ ನಡಪದ ಗುರುನಂಚಿತನ ಶ್ರೀನಿವಾಸ ವಿ ಮಂಗಳೂರು ನೆತ್ತ ಉಪನ್ಯಾಸಕರು ಅಂಚನೆ ವಿಶ್ರಾಂತ ಉದ್ಘೋಷಕರಂಚಿನ ಆಕಾಶವಾಣಿ ಕುಡ್ಲದ ನೆತ್ತ ಸಂಯೋಜಕರು ಆಯ್ನಂಚಿತನ ಶ್ರೀ ಮುದ್ದು ಮೂಡುಬೆಳ್ಳ ಎಂಬರಿಗೆ ಎಂಗಲ್ನ ಈ ಸಮಿತ ಪರವಾದ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಲ್ಲಿಸೋದಿಲ್ಲ. ಅಂಜನೆ ಈ ಒಂದು ವೇದಿಕೆಡು ಈ ದೈವಾರಾಧನೆದ ವಿಚಾರಣೆ ಬಹಳ ಅಧ್ಯಯನ ಮಲ್ತದು ಮಂಡನೆ ಮಲ್ತನ ಚಿತ್ತನ ಶ್ರೀಯುತ ಬಾಲಕೃಷ್ಣ ಪೂಜಾರಿ ಪಲ್ಲತ್ತಾರು ಮೇರೆಗೆಲ್ಲ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಲ್ಲಿಸೋದಿಲ್ಲ. ಅಂಜನೆ ಹಿರಿಯ ದೈವ ನರ್ತಕರ ಚಿತ್ತನ ಶ್ರೀ ಎನ್ ಕೆ ಸಾಲ್ಯಾನ್ ಅರು ಸುರುತು ಪಾತಿರ್ದು ಆರು ದುಂಬುದ ಕಾರ್ಯಕ್ರಮ ಪೋತೇರು ಅರೆಗಳ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಲ್ಲಿಸೋದಿಲ್ಲ. ಅಂಚನೆ ದೈವಾರಾಧನೆದ ಅಧ್ಯಯನಕಾರಂಚಿನ ಶ್ರೀ ಸಂಕೇತ್ ಪೂಜಾರಿ ಇಂಬೇರೆಗಳ ಎಂಗಳ ನಿಖಲ್ನ ಮಾತಿನ ಪರವಾದ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಲ್ಲಿಸೋದಿಲ್ಲ. ಅಂಚನೆ ನನೋರಿ ದೈವಾರಾಧನೆ ಅಧ್ಯಯನಕಾರಂಚಿನ ಶ್ರೀಯುತ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಇಂಬೇರೆಗಳ ಎಂಗಳ ಸಮಿತ ಪರವಾದ ಅಂಚನೆ ನಿಖಲ್ನ ಪರವಾದ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಲ್ಲಿಸೋದಿಲ್ಲ. ಅಂಚನೆ ಈ ಒಂಜಿ ವಿಚಾರಗೋಷ್ಠಿಡು ಭಾಗವಹಿಸಿದ ಈ ಒಂಜಿ ವಿಚಾರಗೋಷ್ಠಿನ ಮನವರಿಕೆ ಮಲ್ತಂಚಿನ ಎದುರುಡಿತ್ತಿನ ಸಭಾಂಗಣ ಇತ್ತಿನ ಮಾತ ದೈವ ಭಕ್ತರಿಗೆಲ್ಲ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಲ್ಲಿಸಂದು ಧನ್ಯವಾದ ಕಾರ್ಯಕ್ರಮ ಮುಕ್ತಾಯ ಮಲ್ತಂದಲ್ಲ. ಪರ್ವ 2024 ದೈವಾರಾಧನೆ ವಿಚಾರ ಸಂಕೀರ್ಣದ ಈ ಚಾವಡಿ ಲೇಸುಗು ಬೈದಿನ ಚಿತ್ತನ ಬಿನ್ನೆರೆಗೆ ಸೊಲ್ಮೆಲೆನು ಸಂದಾಯಿತ ಮಲ್ತಿನ ಚಿತ್ತನ ಜಿ ನಾರಾಯಣಾಚಾರ್ ಬೇರೆಗೆ ಬುಡು ಉಡಲ್ದ ಸೊಲ್ಮೆಲೆನು ಸಂದಾಯಿತ ಮಲ್ತೊಂದು ದಯಮಲ್ತದ ಸಂಧಿ ಪಾಡ್ದನಗ ಪಾಲು ಪಡೆಪನಕುಲು ಏರಾಂಡಲಿ ತೇರ್ನಾಡ ದಯಮಲ್ತದ ಮುಲ್ಪ ಪುದರ್ ಕೊರೋಲಿ ಸಂಧಿ ಪಾಡ್ದನದ ಪುದರ್ ಕೊರ್ಪನಕುಲು ಮುಲ್ಪ ಚಾವಡಿದ ಕೈತಲು ಪುದರ್ನ ಕೊರೋಲಿ ಇತ್ತೆ ಚಾವಡ್ ದೈವ ನರ್ತಕರ ಸಮ್ಮೇಳನ ನಡಪೆರ ಉಂಡು 6:30 ಗಂಟೆ ಹಿಡಿದು 8:30 ಗಂಟೆ ಮುಟ್ಟ 7 ಗಂಟೆಗೆ ಈ ಲೇಸ್ ಶುರುವಾಯರ ಉಂಡು. ಈ ನಡುಟು ಈ ಚಾವಡಿಡು ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜ್ ಗುರುವಾಯನ್ ಕೆರೆತ ಉಪನ್ಯಾಸಕರು ಆಯ್ನ ಚಿತ್ತನ ನಾಗರಾಜ್ ಬೇರೆ ಚಾವಡಿಗೆ ಬರೋಡು ಪದಪ ನೋಡು ಪಂಡದು ಕೇನೊಂದಲ್ಲ ಶ್ರೀ ನಾಗರಾಜ್ ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜಿದ ಉಪನ್ಯಾಸಕರು. ಸೇರುಡು ಮಾಥೆರೆ ಪರ್ವದಾಲೆ ಸಿಗಿ ಪರಡುಯೇ ಸರ್ವೆ ಹಲೋ
ತೀರುಡು ಮಾತಿರಿ ಹಲೋ ಕೋಡಗನ ಕೊಳ್ಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೋಡಗನ ಕೊಳ್ಳಿ ನುಂಗಿತ್ತ ಕೋಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೋಡಗನ ಕೋಳಿ ನುಂಗಿತ್ತ ಆಡು ಆನೆಯ ನುಂಗಿ ಗೋಡೆ ತುಂಡವ ನುಂಗಿ ಆಡು ಆನೆಯ ನುಂಗಿ ಗೋಡೆ ತುಂಡವ ನುಂಗಿ ಆಡಲು ಬಂದ ಪಾತರದವಳ ಮದ್ದಳುಂಗಿತ್ತ ತಂಗಿ ಕೋಡಗನ ಕೋಳಿ ನುಂಗಿತ್ತ ಕೋಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೋಡಗನ ಕೋಳಿ ನುಂಗಿತ್ತ ಒಳ್ಳುವನಕೆಯ ನುಂಗಿ ಕಲ್ಲು ಗುಟ್ಟವ ನುಂಗಿ ಒಳ್ಳುವನಕೆಯ ನುಂಗಿ ಕಲ್ಲು ಗುಟ್ಟವ ನುಂಗಿ ಎನ್ನೆನೆಲ್ಲ ನುಂಗಿತ್ತ ತಂಗಿ ಕೋಡಗನ ಕೋಳಿ ನುಂಗಿತ್ತ ಕೋಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೋಡಗನ ಕೋಳಿ ನುಂಗಿತ್ತ ಮಗ್ಗವಲಾಳಿ ನುಂಗಿ ಹಗ್ಗ ಮಗವ ನುಂಗಿ ಮಗ್ಗವಲಾಳಿ ನುಂಗಿ ನಂಗೆ ಮಣಿಯು ನುಂಗಿತ್ತ ತಂಗಿ ಕೋಡಗನ ಕೋಳಿ ನುಂಗಿತ್ತ ಕೋಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೋಡಗನ ಕೋಳಿ ನುಂಗಿತ್ತ ಕೋಡಗನ ಕೋಳಿ ನುಂಗಿತ್ತ ತಂಗಿ ಕೋಡಗನ ಕೋಳಿ ನುಂಗಿತ್ತ ಗವಿಯನ್ನು ನುಂಗಿ ಗವಿಯೋ ಇರುವೆಯ ನುಂಗಿ ಗುಡ್ಡ ಗವಿಯನ್ನು ನುಂಗಿ ಗವಿಯೋ ಇರುವೆಯ ನುಂಗಿ ಗೋವಿಂದ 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 ಗುರುವಿನ ಪಾದ ನನ್ನ ನುಂಗಿತ್ತ ತಂಗಿ ಕೋಡಗನ ಕೋಳಿ ನುಂಗಿತ್ತ ಕೋಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೋಡಗನ ಕೋಳಿ ನುಂಗಿತ್ತ ಕೋಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೋಡಗನ ಕೋಳಿ ನುಂಗಿತ್ತ ಕೋಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೋಡಗನ ಕೋಳಿ ನುಂಗಿತ್ತ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ದಯಮಲ್ತ ಸಂಧಿ ಪಾರ್ದನಗ ಪುದರ್ ಕೊರ್ಪನಕಲು ದಯಮಲ್ತದ ಪುದರ್ ಕೊರೋಲಿ ಪಣದಕ್ಕೆ ಏನೊಂದೊಲ್ಲೆರೆ ಆಯ್ನಾತು ಬೇಗ ವಂದನೆಗಳು ಸರ್ ನಾಗರಾಜ್ ಸರ್ಗೆ ವಂದನೆಗಳನ್ನು ಸಲ್ಲಿಸ್ತಾ ಇತ್ತೆ ರತ್ನಗಿರಿ ಮಾಯರೂಪ ಸನ್ಯಾಸಿಗಳಿಗೆ ಪಂಪಿನ ಚಿತನ ತುಳು ಭಕ್ತಿ ಸುಗಿಪು ಇನಿ ಈ ಪುಣ್ಯ ಜಾಗೆಡು ಒಂದು ಲೋಕಾರ್ಪಣೆ ಆಯರೆ ಉಂಡು ನೆತ್ತ ವಿಚಾರನು ನಮ್ಮೊಟ್ಟಿಗೆ ತೀರ್ಪಾಯರೆ ಮಂಜುಳ ಬೇರೆ ಉಲ್ಲೇರು ದಯಮಲ್ತದ ಮಂಜುಳ ಬೇರೆ ಚಾವಡಿಗೆ ಬರೋಡು ಪಣದಕ್ಕೆ ಏನೊಂದಲ್ಲ ರತ್ನಗಿರಿ ಮಾಯಾರೂಪ ಸನ್ಯಾಸಿಗಳಿಗೆ ಪಂಪಿನ ಚಿತ್ತನ ಬಾರಿ ಪೊರ್ಲುದ ಪದನು
ತನ್ನ ಸಾಹಿತ್ಯ ಬೊಕ್ಕ ಅರ್ನ ಮಧುರ ಕಂಟಡು ಪಂತಿನ ಚಿತ್ತಿನ ಮಂಜುಳ ಅವೆತ ಪೊಲಬನು ತೆರಿಪಾದು ಅವೆನಿ ಬುಡುಗಡೆ ಮಲ್ಪೆರೆ ಉಲ್ಲೇರು ಈ ಪುರ್ತುಡು ಓಂ ಶ್ರೀ ಗುಳಿಗಾಯ ನಮಃ. ಶ್ರೀ ಸನ್ಯಾಸಿ ಕ್ಷೇತ್ರ ರತ್ನಗಿರಿ ಗುರುವೈನಕೆರೆ ಮುಲ್ಪದ ಈ ಪುಣ್ಯದ ಮಣ್ಣದ ಒಂಜಿ ಜಾಗಡ್ ಎನ್ನು ಒಂಜಿ ತುಳು ಭಕ್ತಿ ಸುಗಿಪು ರತ್ನಗಿರಿತ ಮಾಯೋರೂಪ ಪಣ್ಣದು ಮುಂದೇನು ಯಾನೇ ಬರೀತಿನ ದಯಪಂಡ ಯಾನು ಮುಲ್ಪದ ಗುಳಿಗನ ಒಂಜಿ ಭಕ್ತೆ ಯಾನು ಏತೋ ಸರ್ತಿ ಅಂಕ ಯಾನು ಎನ್ನಿದನ ಕೆಲಸ ಎಂಕ ಆಯ್ನಾತ್ ಬೇಗ ಎಂಕ ಗುಳಿಗೆ ನಡಪಾದು ಕೊಡ್ತೀರಿ ಅಂಚಾದ ಈ ಒಂಜಿ ಭಕ್ತಿದ ಸುಗಿಪುನಿ ಯಾನು ಈ ಸನ್ಯಾಸಿಗಳಿಗನ ಪಾದೊಗೆ ಅನ್ನ ಸಮರ್ಪಣೆ ಮಲ್ತೊಂದು ಎನ್ನ ಈ ಯೂಟ್ಯೂಬ್ ಚಾನೆಲ್ ಗಾಣಿಗ ಕ್ರಿಯೇಷನ್ಸ್ ಪಣ್ಣದು ಒಂಜಿ ಚಾನೆಲ್ ಉಂಡು ಐಕೆ ಯಾನು ಅಪ್ಲೋಡ್ ಮಲ್ತೊಂದುಲ್ಲೆ ಆಂಡ ಐಕು ದುಂಬು ಯಾನು ಈ ತುಳು ಭಕ್ತಿ ಸುಗಿಪುನು ಆರ್ನ ಕ್ಷೇತ್ರಡೆ ಯಾರನ್ನ ಎದುರುಡೆ ಬಿಡುಗಡೆ ಮಲ್ಪೊಡು ಪಣ್ಣದ ಮಸ್ತ್ ಆಶೆ ಇತ್ತುಂಡು ಅಂಚ ಈ ಅವಕಾಶ ಕಲ್ಪಿಸೋದು ಕೊರ್ನ ಎಂಕ್ಲನ ಈ ಸನ್ಯಾಸಿಗಳಿಗ ಕ್ಷೇತ್ರ ರತ್ನಗಿರಿ ದೆತ್ತ ಜೀರ್ಣೋದ್ಧಾರ ಬೊಕ್ಕ ಪುನರ್ ಪ್ರತಿಷ್ಠಾ ಮಹೋತ್ಸವದ ಅಧ್ಯಕ್ಷರಾಯನ ಸಂಪತ್ ಸುವರ್ಣರೇ ಬೊಕ್ಕ ಆಡಳಿತ ಮುಕ್ತೇಶ್ವರರಾಯನ ವಿಶ್ವೇಶ್ಕಿಣಿಯವರೇ ಬೊಕ್ಕ ಬೇರೆ ಓಂಕಾರ ಯುವಕ ಮಂಡಲದ ಮಾತ ಒಂಜಿ ಸದಸ್ಯರ ನಕ್ಲಿಗ್ಲ ಯಾನು ಸೊಲ್ಮೇಲೇನು ಸಂದ ಒಂದುಲ್ಲೆ ಈ ಎನ್ನ ಭಕ್ತಿ ಸುಗಿಪು ಯಾನಿತ್ತು ಒಂಜಿ ಸರ್ತಿ ಪಣೊಂದುಲ್ಲೆ ಆಂಡ ವಿಡಿಯೋ ಸಾಂಗ್ ಉಂಡು ಒಂದೇನು ಒಂಜಿ ವಿಡಿಯೋದ ಮೂಲಕ ಬೊಕ್ಕ ತೆರಿ ತೋಜಾದ ಕೊರೊಂದುಲ್ಲೇರು ಮಾತಿರ್ಲೆ ಈ ಒಂಜಿ ಪದ್ಯನ ಕೇಂದು ಎನ್ನ ಒಂಜಿ ಯೂಟ್ಯೂಬ್ ಚಾನೆಲ್ಗೆ ಒಂಜಿ ಮಾತಿರ್ಲ ಒಂಜಿ ಸಪೋರ್ಟ್ ಮಲ್ಪೋಡ ಇನ್ ತೂದು ಮಾತ ಅಂದು ಪಂಡದು ಯಾನು ಕೇನೊಂದುಲ್ಲೆ. ಸತ್ಯ ಧರ್ಮದ ದೈವ ಇರು ಎಂಕ್ಲಿನ ಬದುಕದ ಬಲ್ಪು ಇರು ಗುರುವೈನ ಕೆರೆತಾನಂದ ದೀಪ ರತ್ನಗಿರಿ ಮಣ್ಣದ ಮಾಯೂರೂಪ ಕಾಣಿಕ ಮೆರೆಪಿಂಜಿ ಸನ್ಯಾಸಿಗಳಿಗ ರತ್ನಗಿರಿ ಮಣ್ಣದ ಸ್ವಾಮಿಗಳಿಗ ಆದಿ ಅಂತ್ಯೋಗು ಈರಿ ದೈವ ಎಂಕ್ಲಿನ ಉಡಲ್ದ ಸತ್ಯ ದೈವ ಉಗ್ರ ಸ್ವರೂಪದ ಶಿವನ ಅಂಶೈ ನಂಬಿಂಚಿ ಭಕ್ತಿರಿ ಮಾಯೋರೂಪಿಯೇ ಇರಿನ ಸ್ಮರಣೆ ಬದುಕ ಬಂಡಿಡು ಓ ಮಾಯಾವಿಯೇ ಸನ್ಯಾಸಿಗಳಿಗೆನಿ ಸತ್ಯ ಧರ್ಮದ ದೈವ ಇರು ಎಂಕ್ಲೆನ ಬದುಕದ ಬಳ್ಪು ಇರು ಗುರುವಾಯನ ಕೆರೆತಾನಂದ ದೀಪ ರತ್ನಗಿರಿ ಮಣ್ಣದ ಮಾಯೂರೂಪ ಕಾಣಿಕ ಮೆರೆಪಿಂಚಿ ಸನ್ಯಾಸಿಗಳಿಗ ರತ್ನಗಿರಿ ಮಣ್ಣದ ಸ್ವಾಮಿಗಳಿಗ ಆದಿ ಅಂತ್ಯೋಗು ಇರಿ ದೈವ ಎಂಕ್ಲೆನ ಉಡಲ್ದ ಸತ್ಯ ದೈವ ನಿನ್ನನೆ ಭಕ್ತಿರು ದಿಂಜಿದ ಭಕ್ತಿರು ಕರುಣೆ ಪುಲ್ಪಾಲೆ ಸ್ವಾಮಿ ದೈವಗುಳಿಗನೆ ದೈವರಾಜಗುಳಿಗನೆ ಸರ್ವುಲೈರೆ ಮಾಯೆ ಮಾಯುಗು ತುಡರಾಯೆ ಬಂಡಾ ಪರಕೆ ಸೇವೀರೆ ಪಾದಗು ಸಂದಾವೆ ಇರೆ ಪಾದಗು ಸಂದಾವೆ ರತ್ನಗಿರಿ ಮಣ್ಣದ ಐಸಿರ ಈರೆ ಊರುದ ಕಷ್ಟಗು ಮಾಜಯರು ಸಂಸಾರ ಕಣ್ಣಗು ದಿಟ್ಟಿನ ದಿಯರು ಮಾಯಾ ರೂಪದ ಸ್ವರ್ಣ ಬಲ್ಕಿರಿ ಈರೆ ಪಾದಗು ಉಡಲಾದು ನಿಪುಗು ಓ ದೈವ ಶಕ್ತಿ ರೇ ಸನ್ಯಾಸಿಗಳಿಗೆನೆ ದೈವರಾಜಗಳಿಗೆನೆ ಬಂಡಾ ಪರಕೆ ಸೇವೆ ಈರಿಗು ಸಂದಾವೆ ಭಕ್ತಿಡ್ ನಟ್ಟುನುವೆ ಓ ಸ್ವಾಮಿಗಳಿಗೆನೆ ಸತ್ಯ ಧರ್ಮದ ದೈವ ಇರು ಎಂಕ್ಲೆನ ಬದುಕದ ಬಳ್ಪು ಇರು ಸತ್ನಗಿರಿ ಗುರುವೈನ ಕೆರೆತಾನಂದ ದೀಪ ರತ್ನಗಿರಿ ಮಣ್ಣದ ಮಾಯೋರೂಪ ಕಾಣಿಕ ಮೆರೆಪಿಂಚಿ ಸನ್ಯಾಸಿಗಳಿಗ ರತ್ನಗಿರಿ ಮಣ್ಣದ ಸ್ವಾಮಿಗಳಿಗ ಆದಿ ಅಂತ್ಯೋಗು ಈರೆ ದೈವ ಎಂಕ್ಲೆನ ಉಡಲ್ದ ಸತ್ಯ ದೈವ ಸತ್ಯ ಧರ್ಮದ ದೈವ ಇರು ಎಂಕ್ಲೆನ ಬದುಕದ ಬಳ್ಪು ಇರು ಗುರುವೈನ ಕೆರೆತಾನಂದ ದೀಪ ರತ್ನಗಿರಿ ಮಣ್ಣದ ಮಾಯೂರೂಪ ಕಾಣಿಕ ಮೆರೆಪಿಂಚಿ ಸನ್ಯಾಸಿಗಳಿಗ ರತ್ನಗಿರಿ ಮಣ್ಣದ ಸ್ವಾಮಿಗಳಿಗ ಆದಿ ಅಂತ್ಯೋಗು ಈರೆ ದೈವ ಎಂಕ್ಲೆನ ಉಡಲ್ದ ಸತ್ಯ ದೈವ ಮಾತೆರಿಗಳು ಸೊಲ್ಮೇಲು ಅಂಚನೆ ಭಕ್ತಿ ವಿಡಿಯೋದ ಮುಖಾಂತರ ಮಾತೆಲ್ಲ ರತುವುದು ಮಾತೆಲ್ಲ ಒಂಜಿ ಎನ್ನ ಈ ಚಾನೆಲ್ಗೆ ಒಂಜಿ ಲೈಕ್ ಬೊಕ್ಕ ಕಮೆಂಟ್ ನಿಕ್ಲಿನ ದಾದ ಅಂತ ಬಣ್ಣದ ಒಂಜಿ ತೆರಿಪೌಡು ಒಂದೇಟು ದಾದ ಅಂಡ್ಲ ಲೋಪದೋಷ ಇತ್ತಿನಾಂಡ ಐನೊಂಜಿ ಅಡೆಗೆ ನಿಕ್ಲು ಮನಿಸೋಡು ಪಂಡಕ್ಕೆ ಏನೊಂದುಲ್ಲೆ ಪುಣ್ಯದ ಜಾಗದ ಭಕ್ತಿದ ಮಣ್ಣದ ಸನ್ಯಾಸಿಗಳಿಗ ನೆಲೆಯ ಚಿತ್ತನ ಜಾಗದ ರತ್ನಗಿರಿ ಮಾಯಾರೂಪ
ಸನ್ಯಾಸಿಗಳಿಗ ಪಂಪಿನ ಚಿತ್ತನ ಭಕ್ತಿ ಸುಗಿಪುನು ಸಾಹಿತ್ಯನ ಮೊಡೆದು ಪಂತಿನ ಚಿತ್ತನ ಮಂಜುಳ ಬೆರೆಗೆ ಉಡಲ್ ದಿಂಜಿನ ಸೊಲ್ಮೆಲೆಯನ್ನು ಸಂದಾಯಿತ ಮತ್ತೊಂದು ಹಾಲು ಶ್ರೀ ನಾಗರಾಜರ ದಯದೇದು ಈರು ಮುಖ್ಯ ಚಾವಡಿ ಬರ್ತದೆ ಎಕಡೆ ಒಂಜಿ ಪದ್ಯ ಬಂತಾರೆ ನನೊಂಜಿ ಪದ್ಯನ ಪನ್ನೋಡು ಬಣ್ಣದ ಈರಡ ವಿನಂತಿ ಮಾಡ್ತಂದಿಲ್ಲ ನಾಗರಾಜರು ಸರಿ ಎಂದರೋ ಮಹಾನುಭಾವುಲು ಎಂದರೋ ಮಹಾನುಭಾವುಲು ಎಂದರೋ ಮಹಾನುಭಾವುಲು ಅಂದರಿಗೆ ವಂದನಮೂಲು ಎಂದರೋ ಮಹಾನುಭಾವುಲು ಅಂದರಿಗೆ ವಂದನಮೂಲು ಎಂದರೋ ಹಲೋ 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 ಆನಂದ ಪರಮಾನಂದ ಆನಂದ ಪರಮಾನಂದ ಪರಮಾನಂದ ಆನಂದ ಪರಮಾನಂದ ಪರಮಾನಂದ ತಾಯಿ ತಂದ ಜನ್ಮದಿಂದ ಜನ್ಮಾನಂದ ಗುರುವು ತಂದ ಪುಣ್ಯದಿಂದ ಜಗದಾನಂದ ನಿಸರಿ ಸರಿಗ ಸಮರಿಸ ಧನಿ ಸರಿಗ ಧನಿ ಬಮ ಸಮರಿಸ ಆನಂದ ಪರಮಾನಂದ ಪರಮಾನಂದ ಬಾಳಿನ ಜೊತೆ ಬಂದ ಸಕಲಕ್ಕೂ ಸಮನಾದ ಮಡದಿಯ ನೆರಳಿಂದ ಧರ್ಮಾನಂದ ಹೃದಯದ ನೋವನ್ನು ಪ್ರೀತಿಯ ಸುಧೆ ಮಾಡಿ ನಾಲ್ವರ ನಗಿಸುವುದೇ ಭವ್ಯಾನಂದ ಬೆಲ್ಲದ
ಬೆಲ್ಲದ ಕಣದೊಳಗೆ ಬೇವಿನ ಎಲೆ ಇರುವ ಪಾಡು ತಂದ ಹಬ್ಬದಿಂದ ಬ್ರಹ್ಮಾನಂದ ಗುರುವು ತಂದ ಪುಣ್ಯದಿಂದ ಜಗದಾನಂದ ಸರಿ ಸರಿಗ ಮಮರಿ ಸರಿ ಸರಿ ಸನಿ ತಮ ಗಮರಿಸ ಆನಂದ ಪರಮಾನಂದ ಪರಮಾನಂದ. ವಂಶದ ಲತೆಯಲ್ಲಿ ವಂಶದ ಸುಮವಾಗಿ ಅರಳುವ ಮಗನಿಂದ ಮಧುರಾನಂದ ಬೆಳೆಯುವ ಶಶಿಯಂತೆ ಮಗನು ಮೆರೆದಾಗ ಹೆತ್ತವರೊಡಲಲ್ಲಿ ಸ್ವರ್ಗಾನಂದ ದಾನ ಧರ್ಮಗಳ ಬಲದಲ್ಲಿ ಆ ಮಗನು ದಾನ ಧರ್ಮಗಳ ಬಲದಲ್ಲಿ ಆ ಮಗನು ನೂರು ಕಾಲ ಬಡಿದ ಪುಣ್ಯಾನಂದ ನಾವು ತಂದ ಪುಣ್ಯದಲ್ಲೇ ನಮಗಾನಂದ ಸರಿ ಸರಿಗ ಮಮರಿ ಸನಿ ಸರಿ ಸದನಿ ಪಮ ಗಮರಿಸ ಆನಂದ ಪರಮಾನಂದ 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 ಪರಮಾನಂದ. ಥ್ಯಾಂಕ್ ಯು. ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜ್ ಗುರುವಾನ್ಕೆರೆತ ಉಪನ್ಯಾಸಕರು ಆಯ್ನ ಚಿತ್ರ ನಾಗರಾಜ್ ಬೇರೆಗೆ ಬುಡು ಉಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ದಯಮಲ್ತದ ಸ್ವಾಗತ ಸಮಿತಿ ದಕಲು ಅಲ್ಪ ಎದುರು ಬಾಕಿಲ್ದಡೆ ಪೋಡು ಸಂಚಾಲಕರಾಯನ ಚಿತ್ರ ಗಿರೀಶ್ ಪಣೆಜಾಲು ಒತ್ತು ಸಂಚಾಲಕರಾಯನ ಚಿತ್ರ ದೀಕ್ಷಿತ್ ಪೂಜಾರಿ ಹೊರಕಬೆ ತಿಲಕ್ ಸಿರಿಮಜಲು ರವಿ ಪೂಜಾರಿ ಮೈರಾರು ಅಂಚನೆ ಪುಂಜೋಲೆನ ಕೂಟದ ಸಂಚಾಲಕರು ಪದ್ಮಿನಿ ಸತ್ಯಪಾಲನ್ ನಾಯರ್ ಒತ್ತು ಸಂಚಾಲಕರು ಸುಜಾತ ದಿವಾಕರ್ ಆದೇಲು ಪೂಜಾ ಅಮರ್ಜಾಲು ಲೋಲಾಕ್ಷಿ ಪಾಂಡೇಶ್ವರ ಹರಿಣಿ ಸುಶಾಂತ್ ಕೋಡಿ ದಯಮಂತ ಅಲ್ಪ ಎದುರು ಬಾಕಿಲ್ ದಡೆ ಪೋಡು ಬಿನ್ನೆರ್ನಕಲು ಬರ್ಪುನ ಚಿತ್ತನ ಪುರ್ತಾ ಒಂದು ಬತ್ತಂಡು ದಯಮಲ್ತದ ಅಕ್ಲೇನ ಎತ್ಕೋನಿಯರೆ ನಿಕ್ಲೇನ ಕಾತೊಂದುಲ್ಲೇರು ದಯಮಲ್ತದ ಐನಾತ್ ಬೇಗ ಬಲೆ ಇತ್ತೆ ಚಾವಡಿಡು ವಾಣಿ ಶಾಲೆದ ಪಾವನಿ ಪಂಚಮಿ ಸಾನ್ವಿ ದಿಯ ಶ್ರೇಯ ಇಂದುಶ್ರೀ ಮುಕ್ಲೆಡ್ದು ಒಂಜಿ ನೃತ್ಯ ಕಾರ್ಯಕ್ರಮ ಈ ಚಾವಡೆಡು ವಾಣಿ ಶಾಲೆದ ವಿದ್ಯಾರ್ಥಿಗಳು ಪಾವನಿ ಪಂಚಮಿ ಸಾನ್ವಿ ದಿಯ ಶ್ರೇಯ ಇಂದುಶ್ರೀ ಮುಕ್ಲೆಡ್ದು
ಬಾರಿ ಪೊರ್ಲುದ ನೃತ್ಯದ ಒಟ್ಟಿಗೆ ವಾಣಿ ಶಾಲೆದ ಪಾವನಿ ಪಂಚಮಿ ಸಾನ್ವಿ ದಿಯಾ ಶ್ರೇಯ ಇಂದು ಶ್ರೀ ಮುಕ್ಲೆಗೆ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಕಲಾ ಪ್ರತಿಭೆಲೆಗೆ ನಿಖಲ್ನ ಜೋರಾಯಿನ ತಾಟಿದ ಹೊರಟು ಅಕ್ಲೆಗೆ ಆಶೀರ್ವಾದನ ಮಲ್ಪೊಡು ಪಣದಕ್ಕೆ ಏನೊಂದು ಕೆಲವೇ ನಿಮಿಷಡು ಇತ್ತೆ ದೈವ ನರ್ತಕರಿನ ಸಮ್ಮೇಳನ ನಡಪೆರೊಂಡು ಈ ನಡುಟು ರತ್ನಗಿರಿ ಮಾಯಾರೂಪ ಸನ್ಯಾಸಿಗಳಿಗ ನೆತ್ತ ದೃಶ್ಯ ತುಳು ಸುಗಿಪುದ ಈ ಪೊರ್ಲುದ ಪದ ಮಂಜುಳಾ ಬೆರ್ನ ಸಾಹಿತ್ಯ ಬೊಕ್ಕ ಗಾಯನಡೆ ಕರಾವಳಿ ದೈವ ನಿಲೆಟ್ಟಿ ಪರಂಪರೆದ ಆದಿಯೇ ಭಯ ಭಕ್ತಿ ನಂಬಿಕೆಡೆ ಧರ್ಮದ ದೈವ ಇರು ಎಂಕ್ಲಿನ ಬದುಕದ ಬಲ್ಪು ಇರು ಗುರುವೈನ ಕಿರಿತ ನಂದ ದೀಪ ರತ್ನಗಿರಿ ಮಣ್ಣದ ಮಾಯ ರೂಪ ಕಾಣಿಕ ಮೆರೆ ಪೆಂಚಿ ಸನ್ಯಾಸಿ ಗುಳಿಗ ರತ್ನಗಿರಿ ಮಣ್ಣದ ಸ್ವಾಮಿ ಗುಳಿಗ ಆದಿ ಅಂತ್ಯೋಗೋ ಇರೆ ದೈವ ಎಂಕ್ಲಿನ ಉಡಲ್ದ ಸತ್ಯ ದೈವ ಉಗ್ರ ಸ್ವರೂಪದ ಶಿವನ ಅಂಶ ನಂಬಿಂಚಿ ಭಕ್ತಿರೇ ಮಾಯಾ ರೂಪಿಯೇ ಇರಿನ ಸ್ಮರಣೆನೇ ಬದುಕ ಬಂಡಿಡು ಓ ಮಾಯಾವಿ ಸನ್ಯಾಸಿಗಳಿಗೆನೆ ಸತ್ಯ ಧರ್ಮದ ದೈವ ಇರು ಎಂಕ್ಲಿನ ಬದುಕದ ಬಲ್ಪು ಇರು ಗುರುವೈನ ಕಿರಿತ ನಂದ ದೀಪ ರತ್ನಗಿರಿ ಮಣ್ಣದ ಮಾಯ ರೂಪ ಕಾಣಿಕ ಮೆರೆ ಪೆಂಚಿ ಸನ್ಯಾಸಿಗಳಿಗ ರತ್ನಗಿರಿ ಮಣ್ಣದ ಸ್ವಾಮಿಗಳಿಗ ಆದಿ ಅಂತ್ಯೋಗೋ ಇರೆ ದೈವ ಎಂಕ್ಲಿನ ಉಡಲ್ದ ಸತ್ಯ ದೈವ ಕರುಣೆ ಬಲ್ಪಾಲೆ ಸ್ವಾಮಿ ದೈವ ಗುಳಿಗನೆ ದೈವ ರಾಜ ಗುಳಿಗನೆ ಸರ್ವಲೈರೆ ಮಾಯೆ ಊರುಗ ತುಡರಾಯೆ ಬಂಡ ಪರಕೆ ಸೇವೀರೆ ಪದವು ಸಂದಾವೆ ಸ್ವಾಮಿ ದೈವ ಗುಳಿಗನೆ ರತ್ನಗಿರಿ ಮಣ್ಣದ ಐಸಿರೈರೆ ಊರುದ ಕಷ್ಟನ ಮಜಾಯರು ಸಂಸಾರ ಕಣ್ಣಗ ದಿಟ್ಟಿ ನದಿಯರ ಮಾಯಾ ರೂಪಡ ಸೊನ್ನ ಬಲ್ಗಿರಿ ಈರೆ ಪಾದಗು ಉಡಲಾದುಲಿಪಗು ಓ ದೈವ ಶಕ್ತಿ ಸನ್ಯಾಸಿ ಗುಳಿಗನೆ ದೈವರಾಜ ಗುಳಿಗನೆ ಪಂಡ ಪರಕ ಸೇವೆ ವೀರಿಗ ಸಂದಾವೆ ಭಕ್ತಿಡ ನಟ್ಟು ನವ್ವೆ ಓ ಸ್ವಾಮಿ ಗುಳಿಗನೆ ಸತ್ಯ ಧರ್ಮದ ದೈವ ಇರು ಎಂಕ್ಲಿನ ಬದುಕದ ಬಲ್ಪು ಇರು ಗುರುವೈನ ಕಿರಿತಾನಂದ ದೀಪ ರತ್ನಗಿರಿ ಮಣ್ಣದ ಮಾಯ ರೂಪ ರತ್ನಗಿರಿ ಮಾಯಾರೂಪ ಸನ್ಯಾಸಿಗಳಿಗ ಬಾರಿ ಪೊರ್ಲುದ ಪದನು ಬರೆದು ಇನಿ ಲೋಕಾರ್ಪಣೆ ಮಲ್ತಿನ ಚಿತ್ತನ ಮಂಜುಳಾ ಬೆರೆಗೆ ಬುಡಬುಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಇತ್ತೆ ಪರ್ವ 2024 ತುಳುನಾಡ ದೈವಾರಾಧ ಕೇರ್ನ ಮಹಾ ಸಮ್ಮೇಳನದ ಇನಿತ ದಿನ ರಡ್ಡನೆ ದೈವ ನರ್ತಕೇರ್ನ ಸಮ್ಮೇಳನ ಇತ್ತೆ ನಡಪೆರೆ ಇನಿ ವಿಚಾರ ಮಂಡನೆಯನ್ನು ಮಲ್ಪೆರೆ ಇಪ್ಪುನ ಚಿತ್ತನ SDM
IT ಕಾಲೇಜು ಉಜಿರೆ ಎಂದೆತ್ತ ಪ್ರಾಧ್ಯಾಪಕರು ಐನಚಿತ್ತನ ಡಾಕ್ಟರ್ ರವೀಶ್ ಪಡುಮಲೆ ಅಂಚನೆ ಪೆರಿಯ ದೈವ ನರ್ತಕರು ಐನಚಿತ್ತನ ಶ್ರೀ ಲೋಕಯ್ಯ ಸೇರ ಬಾಚಕೆರೆ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಧರ್ಮದರ್ಶಿಲು ಶ್ರೀ ದೇಜಪ್ಪ ಬಾಚಕೆರೆ ಮುಕುಲು ಎನಿ ದೈವ ನರ್ತಕರ ಸಮ್ಮೇಳನದ ವಿಚಾರ ಮಂಡನೆ ಮಲ್ಪೆರೆವುಲೇರ ಮುಕುಲ್ನೊಟ್ಟಿಗೆ ಮಾನ್ಯಾದಿಗೆದ ಬಿನ್ನೆರಾದ ಪುತ್ತೂರು ವಿವೇಕಾನಂದ ವಿದ್ಯಾಸಂಸ್ಥೆದ ಗುರುಕಾರ ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕ ಮೇರ್ನ ಸಾಧೀನ ತೂವೊಂದು ಡಾಕ್ಟರ್ ಕುಮಾರ್ ಹೆಗಡೆ ಪ್ರಾಂಶುಪಾಲರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜ್ ಉಜಿರೆ ಶ್ರೀ ವೈ ನಾಣ್ಯಪ್ಪ ಪೂಜಾರಿ ಉದ್ಯಮಿಲು ಸುವರ್ಣ ಆರ್ಕೇಡ್ ಬೆಳ್ತಂಗಡಿ ಶ್ರೀ ಶಿವಕುಮಾರ್ ಉದ್ಯಮಿಲು ಇಂಡಿಯನ್ ಗ್ಯಾಸ್ ಬೆಳ್ತಂಗಡಿ ಸುಬ್ರಹ್ಮಣ್ಯ ಕುಮಾರ್ ಅಗರ್ತ ಪೆರಿಯ ನ್ಯಾಯವಾದಿಗಳು ಬೆಳ್ತಂಗಡಿ ಡಾಕ್ಟರ್ MP ಶ್ರೀನಾಥ್ ಗುರುಕಾರ್ಯರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ ಕುಡ್ಲ ಶ್ರೀ ಪುರಂದರ್ ಶೆಟ್ಟಿ ಅಕ್ಷಯ್ ಎಲೆಕ್ಟ್ರಿಕಲ್ ಗುರುವಾಯಿನ್ಕೆರೆ ಶ್ರೀ ಜಯರಾಮ್ ಶೆಟ್ಟಿ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಗುರುವಾಯಿನ್ಕೆರೆ ಶ್ರೀ ಶಿವಶಂಕರ್ ನಾಯಕ್ ರೈತ ಬಂಧು ರೈಸ್ ಇಂಡಸ್ಟ್ರೀಸ್ ಮಾರುತಿಪುರ ಶ್ರೀ ಪುಷ್ಪರಾಜ್ ಶೆಟ್ಟಿ ಪ್ರಕಾಶ್ ಎಲೆಕ್ಟ್ರಾನಿಕ್ಸ್ ಗುರುವಾಯಿನ್ಕೆರೆ ಶ್ರೀ ಬಾಲಕೃಷ್ಣ ಶೆಟ್ಟಿ ಪಂಚಮುಖಿ ಇಂಡಸ್ಟ್ರೀಸ್ ಬದ್ಯಾರ್ ಶ್ರೀ ದಿನೇಶ್ ಪೈ ಮುನಿಯಾಲ್ ಯಜಮಾನ್ಯರು ಬಾಲಾಜಿ ಕ್ಯಾಶ್ಯೂ ಇಂಡಸ್ಟ್ರೀಸ್ ರೇಷ್ಮೆ ರೋಡ್ ಶ್ರೀ ಹೇಮಂತ್ ರಾವ್ ಎರಡೂರು ರೂಪಾ ಕ್ಯಾಟರರ್ಸ್ ಗುರುವಾಯಿನ್ಕೆರೆ ಶ್ರೀ ಪ್ರಭಾಕರ್ ಶೆಟ್ಟಿ ಉಪ್ಪೆಡ್ಕಾಯ್ ಗುರುಕಾರ್ಯರು ವ್ಯವಸ್ಥಾಪನಾ ಸಮಿತಿ ಒಡಿಯಲು ದೇವಸ್ಥಾನ ನಿತೀಶ್ ಕೋಟ್ಯಾನ್ ಗುರುಕಾರ್ಯರು ವೇಣೂರು ಪೆರ್ಮುದ ಕಂಬಳ ಸಮಿತಿ ಪ್ರಕಾಶ್ ಶೆಣೈ ರೆಸ್ಟೋರೆಂಟ್ ಗುರುವಾಯಿನ್ಕೆರೆ ಸೋಮಶೇಖರ್ ದೇವಸ್ಯ ಗುರುಕಾರ್ಯರು ದುಂಪದ ಬಲಿ ಉಜ್ಜಯಕೂಟ ಪಿಲಿಚಾಮುಂಡಿ ಕಲ್ಲು ಗೋಪಾಲಕೃಷ್ಣ ಜಿ ನ್ಯಾಯವಾದಿಲು ಬೆಳ್ತಂಗಡಿ ಪದ್ಮನಾಭ ಶೆಟ್ಟಿಗಾರ್ ಉದ್ಯಮಿಲು ಉಜಿರೆ ಪ್ರಶಾಂತ್ ಜೈನ್ ಅಮೃತ್ ಟೆಕ್ಸ್ಟೈಲ್ಸ್ ಉಜಿರೆ ಶ್ರೀ ಸಂತೋಷ್ ಕುಮಾರ್ ವಕೀಲರು ಬೆಳ್ತಂಗಡಿ ಶ್ರೀ ಕೊರಗಪ್ಪ ನಾಯ್ಕ ಮಾಜಿ ಗುರುಕಾರ್ಯರು ಜಿಲ್ಲಾ ಪಂಚಾಯತ್ ಶ್ರೀ ನಿತ್ಯಾನಂದನವರ ಪೂರ್ವ ಪ್ರಾಂತೀಯ ಅಧ್ಯಕ್ಷರು ಲಯನ್ಸ್ ಕ್ಲಬ್ ಶ್ರೀ ಡಾಕ್ಟರ್ ಶ್ರೀ ಹರಿಭಟ್ ಅಭಯ ಆಸ್ಪತ್ರೆ ಗುರುವಾಯಿನ್ಕೆರೆ ಶ್ರೀ ವಸಂತಂಬರ ಕಡ ಗುರುಕಾರ್ಯರು ವಕೀಲರನ ಸಂಘ ಬೆಳ್ತಂಗಡಿ ಶ್ರೀ ರಂಜಿತ್ ಪಾರಿಜಾತ ಗ್ರಾಮ ಪಂಚಾಯತ್ ಸದಸ್ಯರು ಅಣ್ಣಿಂಜೆ ಮುಕುಲ್ನ ಸೇರಿಗೆಡು ನಡಪುನಂಚಿತ್ತಿನ ಈ ದೈವ ನರ್ತಕರ ರಡ್ಡನೆ ಸಮ್ಮೇಳನ ಈ ಚಾವಡಿಡು ಮತ್ತರ್ಮೆಡು ನಡಪೆರೆ ಉಂಡು ಬೈದಿನಂಚಿತ್ತಿನ ಮಾತೇನೆಲ್ಲ ಎದ್ಕೊಂಡು ಎಂಗಲ್ನ ಬಿನ್ನೇರನ ಚಾವಡಿಗೆ ಬಲೆ ಪಂಡದು ಕೇನೊಂದುಲ್ಲ ಕೆಲವೇ ನಿಮಿಷಡು ದೈವ ನರ್ತಕರ ಸಮ್ಮೇಳನ ಮಾತಾ ದೈವ ನರ್ತಕೆರ್ನಕಲು ಎಪ್ಪುನಂಚಿತನ ಮಾತಾ ದೈವ ನರ್ತಕೆರ್ನಕಲು ಎದುರು ಬತ್ತದ ಕುಲ್ಲೋಡು ಪಂಡದಕ್ಕೆ ಏನೊಂದುಲ್ಲ ಚಾವಡಿದ ಎದುರು ಬತ್ತ ಕುಲ್ಲುಲೆ ಮಾತಾ ದೈವ ನರ್ತಕೆರ್ನಕಲು ದೈವ ನರ್ತಕರ ಸಮ್ಮೇಳನ ಇತ್ತೆ ಆದಿಯಾಯರೆ ಉಂಡು ಇನಿತ ತುಳುನಾಡದ ಸಮಸ್ತ ದೈವ ನರ್ತಕೆರು ಇನಿ ಪಾಲು ಪಡೆಯರು ಉಲ್ಲೇರು ಅಕ್ಲೆಗೆ ತಮ್ಮನ ಬಲ್ಮನ ನಡಪೆರ ಉಂಡು ಈ ಚಾವಡಿಡು ಉಜಿರೆ SDM IT ಕಾಲೇಜದ ಪ್ರಾಧ್ಯಾಪಕರು ಐನಚಿತ್ತನ ಡಾಕ್ಟರ್ ರವೀಶ್ ಪಡುಮಲೆ ದಯಮಲ್ತದ ಚಾವಡಿಗೆ ಬರೋಡು ಪಂಡಕ್ಕೆ ಏನೊಂದುಲ್ಲ ಡಾಕ್ಟರ್ ರವೀಶ್ ಪಡುಮಲೆ ಅಚನೆ ಬಾಚಕೆರೆ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಧರ್ಮದರ್ಶಿಲು ಐನಚಿತ್ತನ ಶ್ರೀ ದೇಜಪ್ಪ ಬಾಚಕೆರೆ ಪೆರಿಯ ದೈವ ನರ್ತಕರು ಐನಚಿತ್ತನ ಶ್ರೀ ಲೋಕಯ್ಯ ಸೇರ ಮುಕುಲ್ನ ಸೇರಿಗೆಡು ತುಳು ಸಾಹಿತ್ಯ ಅಕಾಡೆಮಿದ ಕರಿಯನ ಗುರುಕಾರ ಐನಚಿತ್ತನ ಶ್ರೀ ದಯಾನಂದ ಕತ್ತಲ್ ಸರ್ ಇನಿತ ದಿನ ಬರ್ಪುಜಿ ಪಂಡದ ಕಡಪುಡ್ದೇರು ಒಂಜನೇ ತಾರೀಕು ದಾನಿ ಆರು ನಮ್ಮ ಈ ಲೇಸಡ್ ಪಾಲು ಪಡೆಯರ ಉಳ್ಳೇರು ಅಚನೆ ಲೋಕಯ್ಯ ಸೇರ ಪೆರಿಯ ದೈವ ನರ್ತಕೆರ್ಲ ಇನಿ ಬರ್ಪುಜಿ ಪಂಪೆನ ಚಿತ್ತನ ಸುದ್ದಿನ ಮುಟ್ಟದೇರು ಒಂಜಿ ತಾರೀಕು ದಾನಿ ಆರು ಬತ್ತದ ಎಂಕಲೊಟ್ಟಿಗೆ ಪಾತೆರ ಉಳ್ಳೇರು ಸೇರುರು ಮಾತೆರೆ ಪರ್ವದಾಲೆ ಸಿಗಿ ಡಾಕ್ಟರ್ ಕುಮಾರ್ ಹೆಗಡೆ ಪ್ರಾಂಶುಪಾಲರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜು ಉಜಿರೆ ಶ್ರೀ ಸುಬ್ರಹ್ಮಣ್ಯ ಕುಮಾರ್ ಅಗರ್ತ ಪೆರಿಯ ನ್ಯಾಯವಾದಿಗಳು ಬೆಳ್ತಂಗಡಿ ಶ್ರೀ ಪುರಂದರ್ ಶೆಟ್ಟಿ ಅಕ್ಷಯ್ ಎಲೆಕ್ಟ್ರಿಕಲ್ ಗುರುವಾಯಿನ್ಕೆರೆ ಅಚನೆ ಶ್ರೀ ಹೇಮಂತ್ ರಾವ್ ಎರಡೂರು ರೂಪಾ ಕ್ಯಾಟರರ್ಸ್ ಗುರುವಾಯಿನ್ಕೆರೆ ಪ್ರಕಾಶ್ ಶೆಣೈ ರೆಸ್ಟೋರೆಂಟ್ ಗುರುವಾಯಿನ್ಕೆರೆ ಶ್ರೀ
ಸೋಮಶೇಖರ್ ದೇವಸ್ಯ ಗುರುಕಾರ್ ದುಂಪದ ಬಲಿ ಉಜ್ಜಯಕೂಟ ಪಿಲ್ಚಾಮುಂಡಿ ಕಲ್ಲು ಮುಕುಲು ಬೈದೇರು ಅಂಚನೆ ಶ್ರೀ ನಿತ್ಯಾನಂದನ ಅವರ ಪೂರ್ವ ಪ್ರಾಂತೀಯ ಅಧ್ಯಕ್ಷರು ಲಯನ್ಸ್ ಕ್ಲಬ್ ಮುಕುಲು ಬೈದೇರು ಅಕ್ಲೇನ ಮೋಕೆಡು ಎತ್ಕೊಂಡು ಇತ್ತೆ ಕೆಲವೇ ನಿಮಿಷದ ಉಲೈ ಈ ಮತ್ತರ್ಮೆಡು ದೈವ ನರ್ತಕರ್ನ ಸಮ್ಮೇಳನ ರಡ್ಡನೆ ಸಮ್ಮೇಳನ ಇನ್ನಿತ ದಿನತ ನಡಪನ ಚಿತನ ಕೋಡದ ದಿನತಾನಿ ಬಾರಿ ಪೊರ್ಲೊಡು ತುಡರ್ನ ಅರ್ಲಾದ ಉದಿಪನ ಮಲ್ತದ ಪರ್ವ 2024 ಚಾಲನೆಯನ್ನು ನಮ್ಮ ಕೊಡ್ತ ಪರಮ ಪೂಜ್ಯ ಕನ್ಯಾಡಿದ ಸ್ವಾಮಿಲೆನ ಭಕ್ತಿದ ಕೈಟ್ ಅಂಚನೆ ಮಾನ್ಯಾದಿಗದ ಪಿಂಡ್ಯರ್ ನಕಲ್ನ ಸೇರಿಗೆಡು ಮಾತಾ ದೈವ ನರ್ತಕೇರ್ ನಕಲು ದಯ ಮಲ್ತದ ಎದುರು ಬತ್ತದ ಕುಲ್ಲೋಡು ಪಣದ ನಿಕಲ್ಡ ಕೈ ಮುಗಿದಕ್ಕೆ ಏನೊಂದುಲ್ಲ ದೈವಾರಾಧನೆ ವಿಚಾರ ಸಂಕಿರಣ ಬಾರಿ ಪೊರ್ಲುಡು ನಡೆದದು ಇತ್ತೆ ದೈವ ನರ್ತಕೇರ್ನ ಸಮ್ಮೇಳನ ನಡಪೆರೊಂಡು ಕೆಲವೇ ನಿಮಿಷಡು ದೈವಲೆನ ಚಾಕ್ರಿಡಿಯೇ ಅರದಾಳ ಬದುಕು ಕಟ್ಟೆ ಈಲೇಸಿ ಪರುವನೆಯೇ ತುಳುನಾಡ ಭಕ್ತಿ ಮಿಲನ ಸೇರುಡು ಮಾತೆರಿ ಪರ್ವದಾಲೆ ಸಿಗಿ ಪನೊಡುಯೇ ಸರ್ವೆರಿ ಪರ್ವದ ತೆರಿಲಿನೆ ಸ್ಟೇಜ್ ಲೈಟ್ ಚಾವಡಿದ ಏನಿತ ದೈವ ನರ್ತಕರ ಸಮ್ಮೇಳನ ನಡಪಾದ ಕೊರ್ಪುನ ಚಿತನ ವಿಚಾರ ಮಂಡನೆ ಮಲ್ಪುನ ಚಿತನ ಉಜಿರೆ SDM IT ಕಾಲೇಜ್ ದಿತ್ತ ಪ್ರಾಧ್ಯಾಪಕರು ಡಾಕ್ಟರ್ ರವೀಶ್ ಪಡುಮಲೆ ದಯಮಲ್ತದ ಚಾವಡಿಗೆ ಬರೋಡು ದಯಮಲ್ತದ ಚಾವಡಿಗೆ ಬಲೆ ಬಣ್ಣದ ಕೇನೊಂದುಲ್ಲ ಡಾಕ್ಟರ್ ರವೀಶ್ ಪಡುಮಲೆ ಅಂಚನೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಬಾಚಕೆರೆ ಧರ್ಮದರ್ಶಿಗಳು ಶ್ರೀ ತೇಜಪ್ಪ ಬಾಚಕೆರೆ ದಯಮಲ್ತದ ಚಾವಡಿಗೆ ಬರೋಡು ಪಂಡಕ್ಕೆ ಏನೊಂದುಲ್ಲ ಡಾಕ್ಟರ್ ಕುಮಾರ್ ಹೆಗಡೆ ಪ್ರಾಂಶುಪಾಲರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜ್ ಉಜಿರೆ ದಯಮಲ್ತದ ಚಾವಡಿಗೆ ಬಲೆ ಶ್ರೀ ಸುಬ್ರಹ್ಮಣ್ಯ ಕುಮಾರ್ ಆಗರ್ತ ಪೆರಿಯ ನ್ಯಾಯವಾದಿಗಳು ಬೆಳ್ತಂಗಡಿ ಡಾಕ್ಟರ್ MP ಶ್ರೀನಾಥ್ ಗುರುಕಾರ್ಯರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಕುಡ್ಲದ ಗುರುಕಾರ್ಯರು ಅರ್ನ ಸಾಧೀನತ್ತು ಒಂದು ಶ್ರೀ ಪುರಂದರ್ ಶೆಟ್ಟಿ ಅಕ್ಷಯ ಎಲೆಕ್ಟ್ರಿಕಲ್ ಗುರುವೆಂಕೆರೆ ದಿನೇಶ್ ಪೈ ಮುನಿಯಾಲ್ ಯಜಮಾನಿಯರು ಬಾಲಾಜಿ ಕ್ಯಾಶು ಇಂಡಸ್ಟ್ರೀಸ್ ರೇಷ್ಮೆ ರೋಡ್ ಶ್ರೀ ಪ್ರಕಾಶ್ ಶೆಣೈ ಹೇಮಂತ್ ರಾವ್ ಎರಡೂರು ರೂಪಾ ಕೆಟರರ್ಸ್ ಗುರುವೆಂಕೆರೆ ಶ್ರೀ ಪ್ರಕಾಶ್ ಶೆಣೈ ರೆಸ್ಟೋರೆಂಟ್ ಗುರುವೆಂಕೆರೆ ಸೋಮಶೇಖರ್ ದೇವಸ್ಯ ಗುರುಕಾರ್ಯರು ದುಂಪದ ಬಲಿ ಉಜ್ಜಯಕೂಟ ಪಿಲ್ಚಾಮುಂಡಿ ಕಲ್ಲು ಮುಕುಲ್ನ ಸೇರಿಗೆಡು ನಡಪುನ ಚಿತ್ತಿನ ಈ ಲೇಸ್ ಬೈದಿನ ಚಿತ್ತನ ಬಿನ್ನೆರೇನ ಮಾತೆರೆಲ್ಲ ಚಾವಡಿಗೆ ಎತ್ಕೊಂದುಲ್ಲ ಎಂಗಲ್ನ ಕಜ್ಜದ ಗುರುಕಾರ್ರಾಯನ ಚಿತ್ರ ಶ್ರೀ ವಿಶ್ವೇಶ್ ಕಿಣಿ ದಯಮಂತದ ಚಾವಡಿಗೆ ಬರೋಡು ಪಣದಕ್ಕೆ ಏನೊಂದುಲ್ಲ ಗುರುಕಾರ್ರಾಯನ ಚಿತ್ತನ ಶ್ರೀ ಸಂಪತ್ ಬಿ ಸುವರ್ಣ ಬೇರೆಲ್ಲ ಚಾವಡಿಗೆ ಮೋಕೆಡು ಈ ಲೇಸಿಗೆ ಎತ್ಕೊಂದುಲ್ಲ ಇನ್ನೇ ನಡಪುನ ಚಿತ್ತನ ದೈವ ನರ್ತಕರ್ನ ಸಮ್ಮೇಳನ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರೆಲುಗಳ ಇನಿ ಇತಿ ನಂಚಿನ ನಾಗನಡೆ ಬಲಿಪ ಬಾಯಿ ಸರ್ಪ ಜಡೆ ಪಂಚವರ್ಣದ ಕಾರಣಿಕದ ಪುಂಚದ ಮಣ್ಣು ಈ ತುಳುನಾಡು ಮೂಲು ದೈವ ದೇವೆರು ಒಂಜೆ ನಂಬಿಕೆ ಒಂಜೆ ಕಟ್ಟು ಕಟ್ಟಳೆ ಬೇತೆಯಾದಿಪ್ಪು ಪದ್ನಾಜಿ ಗುತ್ತು ಪದ್ನಾಜಿ ಒತ್ತು ಗುರ್ತು ಪದ್ನಾಜಿ ಚಾಕ್ರಿದಕಲು ಒಟ್ಟು ಒಂಜಿ ಮಂಡಲ ಆದು ತುಳುವ ರಾಜ್ಯ ಆಂಡು ದೈವ ಭಾಷೆದ ರಾಜ್ಯ ಆಂಡು ನೇನು ಮಾತೆನ್ಲ ಆದಿರ್ತೊಂದು ಪರ್ವ 2024 ಪನ್ಪಿನ ಚಿತ್ತನ ಬಾರಿ ಪೊರ್ಲುದ ಲೇಸನು ಇನಿ ಅಟ್ಟಣೆ ಮಲ್ತಿನ ಚಿತ್ತನ ಪೊರ್ತು ಬೈದಿನ ಚಿತ್ತನ ದೈವ ನರ್ತಕರ್ನ ಸಮ್ಮೇಳನದ ಬಿನ್ನೆರು ಎಂಗಲ್ನ ಲೆಪ್ಪುಗು ಓಕೊಂದು ಬತ್ತಿನ ಚಿತ್ತನ ಎಂಗಲ್ನ ಮಾನ್ಯಾದಿಗೆದ ಬಿನ್ನೆರೇನು ಈ ಪೊರ್ತುಡು ಪೊರ್ಲುದ ಪಾತೆರಡು ಎತ್ಕೊನೇರ ಉಲ್ಲೆರು ಎಂಗಲ್ನ ಕೂಟದ ಗುರುಕಾರ್ರಾಯನ ಚಿತ್ತನ
ದೇವರನ ಸುಗಿಪುದ ಒಟ್ಟಿಗೆ ಈ ಲೇಸ್ಗೆ ಆದಿನ ಕೊರಿಯರೆ ಉಲ್ಲೇರು ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜದ ಉಪನ್ಯಾಸಕರು ಐನ ಚಿತ್ತನ ಶ್ರೀ ನಾಗರಾಜ್ ಬೇರು ದೇವರೇನು ಸುಗಿಪುನತ ಒಟ್ಟಿಗೆ ಈ ಲೇಸ್ಗೆ ಎನಿತ ರಡ್ಡನೆ ದಿನತ ಲೇಸ್ ಅಂಚನೆ ರಡ್ಡನೆ ವಿಚಾರ ಸಂಕಿರಣನ ದೇವರನ ಸುಗಿಪುದ ಒಟ್ಟಿಗೆ ಅಯ್ಯೇ ಸನ್ಯಾಸಿಗಳಿಗನ ಎನ್ನೊಂದು ಜಾಗೆಡ್ ನೆಲೆಯಾಯನ ಚಿತ್ತನ ಮಾತ ದೈವ ದೇವರಿಗೆ ಅಡ್ಡ ಬೋರೊಂದು ಈ ಪೊರ್ತುಡು ದೇವರನ ಸುಗಿಪು ನಾಗರಾಜ್ ಬೇರೆಡ್ದು ಹಿಮಗಿರಿ ತನಜೆ ಹೇ ಮಲತೆ ಹಿಮಗಿರಿ ತನಜೆ ಹೇ ಮಲತೆ ಎಂಬ ಈಶ್ವರಿ ಶ್ರೀಲಲಿತೆ ಮಾಮವ ಹಿಮಗಿರಿ ತನಜೆ ಹೇ ಮಲತೆ ರಮವಾಣಿ ಸಂಸೇವಿತ ಸಕಲೆ ರಮವಾಣಿ ಸಂಸೇವಿತ ಸಕಲೆ ರಮವಾಣಿ ಸಂಸೇವಿತ ಸಕಲೆ ರಾಜರಾಜೇಶ್ವರಿ ರಾಮ ಸಹೋದರಿ ರಾಜರಾಜೇಶ್ವರಿ ರಾಮ ಸಹೋದರಿ ಹಿಮಗಿರಿ ತನಯೇ ಹೇ ಮಲತೆ ಹಿಮಗಿರಿ ತನಯೇ ಹೇ ಮಲತೆ ಬುಳ್ಳಿ ಮಲೆತ ಉಳ್ಳಾಯನ ನೆನೆತೊಂದು ಈ ಪೊರ್ತುಡು ಈ ಲೇಸ್ಗೆ ಆದಿನ ಕೊರ್ನಂಚಿತನ ದೇವೇರನ ಸುಗಿತಿನಂಚಿತನ ನಾಗರಾಜ್ ಬೇರೆಗೆ ಬುಡು ಉಡಲ್ದ ಸುಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಚಾವಡ್ಡಿಪ್ಪುನಂಚಿತನ ಎಂಗಲ್ನ ಮೋಕೆದ ಬಿನ್ನೆರೇನು ಈ ಪೊರ್ತುದ ದೈವ ನರ್ತಕರ ಸಮ್ಮೇಳನದ ಬಿನ್ನೆರೇನು ಪೊರ್ಲುದ ಪಾತೆರಡು ಎದ್ಕೊನೇರೆ ಬೆಳ್ತಂಗಡಿದ ಸಾಂಸ್ಕೃತಿಕ ರಾಯಭಾರಿ ಸಂಪತ್ ಬಿ ಸುವರ್ಣ ಬೇರೆಗ ಅನುವು ಕೊರೊಂದುಲ್ಲ ವೇದಿಕೆಡಿಪ್ಪುನ ಬಿನ್ನೆರೆ ವೇದಿಕೆದ ದುಂಬಿಪ್ಪುನಂಚಿತ ಮಾತಾ ಭಗವದ್ಭಕ್ತಿರೆ ನಲ್ಲ ಸುಮಾರು ಜನ ಬಿನ್ನೇರು ಬರೋಲ್ಲೇರಿ ಅಂಡ ಸಮಯಕ್ಕೆ ಸರಿಯಾದ ದಾಯಿ ಪ್ರಾರಂಭ ಮಲ್ಪ ಬಂದು ಕೆಂಡ ಮಸ್ತ್ ವಿಚಾರಧಾರೆಲು ಪಾತೆರು ಉಂಡು ಸನ್ಮಾನ್ಯ ದೇಜಪ್ಪ ಬಾಚಕೆರೆ ಸನ್ಮಾನ್ಯ ಲೋಕೇಶ್ ಪಡುಮಲೆ ಅಕ್ಲೇನ ವಿಚಾರಧಾರೆಯಲ್ಲಿ ನಮಗೆ ಏನಾರೋಲ್ಲ ಕಲ್ಲಡ್ಕ ಪ್ರಭಾಕರ್ ಭಟ್ರು ಕೆಲವು ಕ್ಷಣಟ್ಟು ನಮ್ಮೊಟ್ಟಿಗೂ ಸೇರೋಲ್ಲೇರಿ SDM ಕಾಲೇಜ್ದ ಪ್ರಾಂಶುಪಾಲರೈನ ಡಾಕ್ಟರ್ ಕುಮಾರ ಹೆಗ್ಡೆ ಎಲ್ಲ ಸಾದಿಟ್ಟು ಬರೋಂದುಲ್ಲೇರು ಅಂಚನೆ ಬೇತೆ ಬೇತೆ ಅತಿಥಿಲು ಬರೋಂದುಲ್ಲೇರು ಅಂಡ ದಾಯಿ ಸಮಯಕ್ಕೆ ಸರಿಯಾದ ಪ್ರಾರಂಭ ಮಲ್ತಂದು ಪಂಡ ಏತೋ ಜನ ದೈವ ನರ್ತಕೇರ್ನಕ್ಲು ಅಕ್ಲಿಗೆ ನೇಮಗು ಪವಾರ ಉಂಡು ಹಿಡ್ದವ್ರು ಅಕ್ಲಿಗ್ಲ ಒಂಜಿ ತಡ ಹಾಪುಂಡು ಹಿಡ್ದವ್ರು ಅಕ್ಲಿಗೆ ಗೌರವ ಅರ್ಪಣೆ ಮಲ್ತದ ಅಕ್ಲೇನ ಬೇಗ ಕಡಪುಡ್ದು ಗೊರ್ಪುನ ಅಂಚಿದ್ನಲ್ಲ ನಮ್ಮ ಜವಾಬ್ದಾರಿ ಜೊತೆಗೆ ಹಿಡ್ದು ಬುಕ್ಕ ನಾಟಕಲ ನಡಪರುಂಡು ಈ ಮಾತ ವಿಚಾರಲ್ಲಿ ಇತ್ತು ನಡೆದವರು ಬುಕ್ಕ ಎಲ್ಲೆಲ್ಲ ಕಾರ್ಯಕ್ರಮ ಪಿರ ಮುಂದೆ ಪೊರ್ತುಗು ಶುರು ಅವರುಂಡು ಏರೆಗ್ಲ ಕೋಡೆನೆ ಜಿಪ್ಪುನಗ ಮಾತೆಲ್ಲ ರಡ್ಡು 3 ಗಂಟೆ ರಾತ್ರಿ ಆತಂಡು ಆಟ ಇತ್ತಂಡು ತರ ಪಿರ ಇನ್ನಿಲ್ಲ ಅವೇ ಪುನರಾವರ್ತನೆ ಅವರ ಬಲ್ಲಿಂದ ಪಂಡದು ಸಮಯಕ್ಕೆ ಸರಿಯಾದ ಪ್ರಾರಂಭ ಮಲ್ತೊಂದು ಅತಿಥಿನಕ್ಲೇನು ಪೂರ ಬತ್ತನಕ್ಲು ಮಾತ ಸೇರೋನ್ ಬೇರೆಂದು ಪನೊಂದು ತುಳುನಾಡದ ದೈವಾರಾಧನೆದ ದೈವ ನರ್ತಕಿರಾದಿಪ್ಪಡು ದೈವದ ಬೇತೆ ಬೇತೆ ಚಾಕ್ರಿನ್ ಮಲ್ಪುನಂಚಿತ್ನ ಪರಿಚಾರಕೇರ್ನಕ್ಲಾದಿಪ್ಪಡು ದೈವಸ್ಥಾನಲ್ಲದ ಮುಕ್ತೇಶ್ವರನಕ್ಲಾದಿಪ್ಪಡು ಬಂಡಾರ ಗುತ್ತುದ ಹಿರಿಯರ್ನಕ್ಲಾದಿಪ್ಪಡು ಗುತ್ತುದ ಇಲ್ಲಲೇ ಆ ದೈವಲೇನ ಚಾಕ್ರಿ ಮಲ್ಪುನ ಆರಾಧನೆ ಮಲ್ಪುನಕ್ಲಾಡು ಅಕ್ಲೇನ ಮಾತೇರ್ನೆಲ್ಲ ಒಂಜೇ ವೇದಿಕೆ ಹಿಡ್ಕೊಂಡು ಪುನಂಚಿತ ಒಂಜಿ ಚಾವಡಿದ ಲೈಕೊಂಡು ಪುನಂಚಿತ ಒಂಜಿ ದೈವದ ಆರಾಧಕೇರ್ನ ಒಂಜಿ ಕುಟುಂಬದ ಸಮ್ಮಿಲನ ಒಂದು ಪರ್ವ ಅಂದು ಪನೊಲಿಂದಿ ಅನ್ನು ಭಾವಿಸಾಬೆ ಅಂಚಿತ ಒಂಜಿ ಶ್ರೇಷ್ಠವಾಯಿನ ಅಂಚಿತ್ನ ಕಾರ್ಯಕ್ರಮಕ್ಕೆ ನೀ 2ನೇ ದಿನಕ್ಕೆ ನಮ್ಮ ಕಾರ್ದಿ ಒಂದಿಲ್ಲ ತುಳುನಾಡದ ಜನಪದೀಯ ಒಂಜಿ ಶ್ರೇಷ್ಠತೆದ ಆಯ್ತು ಇತಿಹಾಸದ ರಾಯಭಾರಿಲು ಏರಂದುಕೆಂಡ ಅವು ರಡ್ಡು ಪಾತೆರಜ್ಜಿ ಅವು ದೈವ ನರ್ತಕೇರಿ ತುಳುನಾಡದ ಇತಿಹಾಸದ ಜನಪದೀಯ ರಾಯಭಾರಿಲು ಏರಂದುಕೆಂಡ ಅವು ದೈವ ನರ್ತಕೇರಿ ಅಂಚಿತ್ನ ಒಂಜಿ ಶ್ರೇಷ್ಠವಾಯಿನ ಅಂಚಿತ್ನ ಒಂಜಿ ಪಾರಂಪರಿಕ ಕಟ್ಟುಪಾಡುಲೇನು ಆ ನೀತಿ ನಿಯಮಲೇನು ಮಾತಾ ರೂಪಿಸ ಒಂದು ಈ ದೈವಾರಾಧನೆಯಿಂದ ಆರಾಧನೆಯನ್ನು ಮಲ್ತೊಂದಿಪ್ಪುನಂಚಿತ್ನ ಆ ದೈವ ನರ್ತಕೇರ್ನ ಸಮ್ಮೇಳನಡು ನಮ್ಮ ಮಾತೆರ್ಲ ಪಾಲ್ಪಡೆತ್ತ ಈ ಒಂಜಿ ಸಭೆಟ್ಟು ಇತ್ಯಾದಿ ಬತ್ತದ ಉಪಸ್ಥಿತರಿತ್ತದು ಈ ಸಮಾರಂಭದ ಶೋಭೆನ್ಲ ಹೆಚ್ಚಿಸಾದ ನಂಚಿತ್ನ
ಶ್ರೀ ಕ್ಷೇತ್ರ ದುರ್ಗಪರಮೇಶ್ವರಿ ದೇವಸ್ಥಾನ ಬಾಚಕೆರೆನೆತ್ತ ಧರ್ಮದರ್ಶಿಲು ಆಯ್ನಂಚಿನ ಶ್ರೀ ದೇಜಪ್ಪ ಬಾಚಕೆರೆ ಮೇರನ್ನು ಅತ್ಯಂತ ಪ್ರೀತಿ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ ಹೊಂದಿಲ್ಲ. ಜಯಪ್ರಸಾದ್ ಇಂಬೇರು ಬತ್ತದು ಅವರಿಗೆ ಗೌರವಾರ್ಪಣೆ ಮಲ್ಪೋಡು ಅಂತ ಪಂಡದು ಈಕೇನೊಂದಿಲ್ಲ. ನಮ್ಮಟ್ಟುಲ್ಲೇರಿ ಒಂಜಿ ಅಪ್ರತಿಮ ಒಂಜಿ ಪ್ರತಿಭೆ ಆರು ದೈವ ನರ್ತಕಿರ್ಲ ಅಂದು ಸಿವಿಲ್ ಇಂಜಿನಿಯರ್ಲ ಅಂದು SDM ಕಾಲೇಜಿದ ಇಂಜಿನಿಯರಿಂಗ್ ಕಾಲೇಜಿದ ಪ್ರಾಧ್ಯಾಪಿಕೆರ್ಲ ಅಂದು ಇಂಚ ಮಾತ ಬಹುಮುಖ ಪ್ರತಿಭೆಲೇನ ದೀವೊಂದು ಈ ನೆಲತ್ತ ಸಾರ ಹೇರಿದ್ದು ಬೆಳೆದು ಈ ನೆಲಕ್ಕಿತ್ತ ಸಂಸ್ಕೃತಿಗೊಂಜಿ ಬುಲ್ಪು ಕೊರ್ಪುನಂಚಿತ್ನ ಸನ್ಮಾನ್ಯ ಭೂತಾರಾಧನೆದ ವಿಷಯಡೇ ಡಾಕ್ಟ್ರೇಟ್ ಮಲ್ತನಂಚಿತ್ನ ಸನ್ಮಾನ್ಯ ಡಾಕ್ಟರ್ ರವೀಶ್ ಪಡುಮಲೆ ನಮ್ಮೊಟ್ಟುಗುಲ್ಲೇರಿ ಆರ್ನ ವಿಚಾರಧಾರೆನೇ ನಮ್ಮ ದುಂಬು ದೀವರುಲ್ಲೇರಿ ಅರೆಲ್ಲ ಅತ್ಯಂತ ಪ್ರೀತಿ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ ಹೊಂದಿಲ್ಲ. ಅರೇನೆ ದಯಾನಂದ್ ನಾಯ್ಕ ಇಂಬೇರು ಬತ್ತದ ಅರೆಗೆ ಗೌರವಾರ್ಪಣೆ ಮಲ್ಪಡೊಂದು ಕೇನೊಂದಿಲ್ಲ. ರತ್ನಗಿರಿ ಕ್ಷೇತ್ರೊಡುಯೇ ಜನಪದ ಪರ್ಪದ ನಮ್ಮ ಗ್ರಾಮದ ಕುವೆಟ್ಟು ಗ್ರಾಮದ ನನೊಂಜಿ ದೈವಸ್ಥಾನ ಪಿಲ್ಚಾಮಂಡಿಕಲ್ ಮುಲ್ಪದ ದೊಂಪದ ಬಲಿ ಉತ್ಸವ ಸಮಿತಿದ ಅಧ್ಯಕ್ಷರಾದ ಯಶಸ್ವಿಯಾದ ದೊಂಪದ ಬಲಿ ನೇಮೋತ್ಸವ ಮಲ್ತನಾರು ಸಾಮಾಜಿಕ ಕಾರ್ಯಕರ್ತೆಯರ್ಲ ಆದಿಪುನಂಚಿತ್ನ ಶ್ರೀ ಸೋಮಶೇಖರ್ ದೇವಸ್ಯ ಆರ್ಲ ನಮ್ಮೊಟ್ಟುಗುಲೇರು ಆರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ ಒಂದು ಸಂದೀಪ್ ಶೆಟ್ಟಿ ಅಮ್ಮಡ್ಜಾಲಿಂಬೇರೆ ಅರೇನ ಗೌರವಿಸೋಡೊಂದು ಪಂಡದೆ ಕೇನೊಂದಿಲ್ಲ. ಚಾಕ್ರಿಡಿಯೇ ಅರದಾಳ ಬದುಕು ಕಟ್ಟೆ ಈಲೇಸಿ ಪರುವನೆಯೇ ತುಳುನಾಡ ಭಕ್ತಿ ಮಿಲನ ಸೇರುಡು ಮಾತೆರಿ ರೂಪ ಕ್ಯಾಟರರ್ಸ್ದ ಮೂಲಕ ಅತ್ಯಂತ ಶುಚಿ ರುಚಿಯನಂಚಿತ್ತ ವನಸ್ಸನ್ನು ಬಳಸಾದ ಇಡೀ ತಾಲೂಕು ಇಡೀ ಅತ್ತಂದು ಇಡೀ ಜಿಲ್ಲಾದ್ಯಂತ ಪ್ರಸಿದ್ಧರಾಯನಾರು ಶ್ರೀ ಹೇಮಂತರಾವ್ ಎರಡೂರು ಅಪಾರ ದೈವ ಭಕ್ತರ್ಲ ಅಂದು ಆರ್ಲ ನಮ್ಮೊಟ್ಟಿಗೂ ಸೇರೊಂದಿರು ಅರೆಲ್ಲ ಅತ್ಯಂತ ಪ್ರೀತಿ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ ಒಂದು ನಿರಂಜನ್ ಗೌಡ ಅಮರ್ಜಾಲಿ ಮೇರೆ ಅರೆಗೆ ಶಾಲು ಹೊದಿಸಾದ ಗೌರವಾರ್ಪಣೆ ಮಲ್ಪಡೊಂದು ಕೇನೊಂದಿಲ್ಲ. ಇನ್ನಿತ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಲು ಬೆಳ್ತಂಗಡಿ ಸುವರ್ಣ ಆರ್ಕಿಡ್ದ ಮಾಲಕ್ಕಿರೆ ತೀರ್ಥರೂಪೇರಾಯನಂಚಿನ ವೈ ನಾಣ್ಯಪ್ಪ ಪೂಜಾರ್ಲ ಆಗಮಿಸಿದರೆ ಆರೆಲ್ಲ ವೇದಿಕೆಗೆ ಆಹ್ವಾನಿಸ ಹೊಂದಿಲ್ಲ. ಭಯ ಭಕ್ತಿ ನಂಬಿಕೆಡೆ ಬರುವನೇ ಉತ್ತರ ಕರಾವಳಿ ಶೆಣೈ ರೆಸ್ಟೋರೆಂಟ್ದ ಮಾಲಕ್ಕಿರೆ ಗುರುವೆನ್ಕೆರೆ ಬೆಳ್ತಂಗಡಿ ಪರಿಸರ ಮಾತ್ರ ಹತ್ತು ಜಿಲ್ಲೆ ಉಡುಪಿ ಜಿಲ್ಲೆದಕ್ಲು ಪೋನಗ ಗಾಡಿ ಉಂತ ಒಂದೇ ಅಲ್ಲೂ ವನಸ್ ಮಲ್ಪಂದೆ ತಿಂಡಿ ತಿನ್ನಂದೆ ಪೋಂದನಕ್ಲು ಏರ್ಲ ಇಜ್ಜೇರಿ ಶೆಣೈ ರೆಸ್ಟೋರೆಂಟ್ದ ಮಾಲಕೇರಿ ಸನ್ಮಾನ್ಯ ಪ್ರಕಾಶ್ ಶೆಣೆಯರು ಆರ್ಲ ಒಂಜಿ ದೈವಾರಾಧಕೇರಿ ಆರ್ನ ಫ್ಯಾಮಿಲಿ ಸಮೇತ ಬತ್ತದೇರಿ ಆರೆಗ್ಲ ರೆಡ್ಡಿ ಜನಕ್ಲ ಸ್ವಾಗತಿಸ ಒಂದು ಆರೇನೆ ಭವಿಷ್ಯಟ್ಟಿ ನಾಲ್ಕು ರಿಂಬೇರಿ ಶಾಲೋದಿಸದು ಗೌರವಿಸೋಡೊಂದು ಕೇನೊಂದಿಲ್ಲ. ಈ ದೈವಾರಾಧನೆದ ಒಂಜಿ ಅಪರೂಪದ ದಾಖಲೀಕರಣ ಮಲ್ಪರ ದೂರದ ರಷ್ಯಾ ದೇಶದ ಬತ್ತದೇರಿ ಸನ್ಮಾನ್ಯ ಡಾಕ್ಟರ್ ಚಿನ್ನಪ್ಪ ಗೌಡ್ರೇನ ಒಂಜಿ ಮುತಾಲಿಕೆಡೆ ಅಕ್ಲೆ ಈ ದೈವಾರಾಧನೆದ ಅಧ್ಯಯನ ಮಲ್ಪರ್ಲ ಬತ್ತದೇರಿ ಅಗ್ಲಿನ ಪುದರೆಂಕದಾಯ್ತನ ಗೊತ್ತಿಜ್ಜಿ ಜೀತು ನೀಡ್ಲೆ ಸರ್ಲ ಉಲ್ಲೇರೆ ನಿಕ್ಲೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ ಹೊಂದಿಲ್ಲ. ಈ ಕಾರ್ಯಕ್ರಮಕ್ಕೆ
ಅಕ್ಷಯ್ ಎಲೆಕ್ಟ್ರಿಕಲ್ಸ್ ಗುರು ಎನ್ಕೆರೆ ನೆತ್ತ ಮಾಲಕ್ಕಿರಿ ಸನ್ಯಾಸಿ ಗುಳಿಗನ ಭಕ್ತರು ಐನಂಚಿನ ಶ್ರೀ ಪುರಂದರ್ ಶೆಟ್ಟರ್ ನಮ್ಮೊಟ್ಟುಗುಳ್ಳೇರು ಯಾರೆಲ್ಲ ಅತ್ಯಂತ ಪ್ರೀತಿ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ ಒಂದು ವಿಕ್ರಮಾಚಾರ್ಯ ಪಾಂಡೇಶ್ವರ್ ಎಂಬೇರೆ ಯಾರಿಗೆ ಗೌರವಾರ್ಪಣೆ ಮಲ್ಪಡೋದು ಕೇನಂದಿಲ್ಲ. ಮಂಡನದ ನಿರ್ಣಯವು ಸರ್ಕಾರದ ಗಮನದೀಲೆ ನಮ್ಮಟ್ಟು ಇತ್ಯಾದಿ ಬತ್ತು ಸೇರಿದ ಶ್ರೀ ವೈ ನಾಣ್ಯಪ್ಪ ಪೂಜಾರು ಉದ್ಯಮಿಗಳು ಸುವರ್ಣ ಆರ್ಕೇಡ್ ಬೆಳ್ತಂಗಡಿ ಇವರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿ ಗೌರವಪೂರ್ವಕವಾದ ಸ್ವಾಗತಿಸ ಒಂದು ಶ್ರೀ ದೇವರಾಜ ಪಾಂಡೇಶ್ವರ ಎಂಬೇರಾರೇನೆ ಶಾಲೆ ಹೊದಿಸೋದು ಗೌರವ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ ಹೊಡೊಂದು ಕೇನೊಂದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮದ ಪತ್ರಕರ್ತ ಮಿತ್ರರು ಸುದ್ದಿ ಉದಯ ಪತ್ರಿಕೆದ ಸಂಪಾದಕರಾಯನಂಚಿನ ಶ್ರೀ BS ಕುಲಾಲ್ ರೊಲ್ಲೇರು ಯಾರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಸ್ವಾಗತಿಸ ಹೊಂದಲು ಈ ಸನ್ಯಾಸಿ ಗುಳಿಗ ಕ್ಷೇತ್ರದ ಬುಕ್ಕ ಪರ್ವ ಸಮ್ಮೇಳನದ ಬಗ್ಗೆ ತನ್ನ ಸುದ್ದಿ ಉದಯ ಪತ್ರಿಕೆದ ಮೂಲಕ ಅಪಾರವಾಯಿನಂಚಿನ ಪ್ರಚಾರನ ಕೊಡ್ದು ಶ್ರೀ ಸನ್ಯಾಸಿ ಗುಳಿಗನ ಸೇವೆಗೆ ಮಲ್ತಿದ್ದಾರೆ ಯಾರೆಗ್ಲ ಸ್ವಾಗತಿಸ ಹೊಂದಿಲ್ಲ. ಅಂಚನೆ ಮಾತ ಪತ್ರಕರ್ತ ಬಂಧುಲೆಗ್ಲ ನಿರಂತರವಾದ ಅಹೋರಾತ್ರಿ ಕೊಡೆ ಕಾಂಡೆ 3 ಗಂಟೆ ಮುಟ್ಟಲ ಬೇಲೆ ಮಲ್ತೊಂದು ಈ ಸನ್ಯಾಸಿ ಗುಳಿಗನ ಕೃಪೆಕ್ಕೆ ಪಾತ ಅಂಚಿನ ಮಾತ ಸ್ವಯಂ ಸೇವಕರಿಗೆ ಮುಲ್ಪದ ಪದಾಧಿಕಾರಿಗಳಿಗೆ ಅಂಚನೆ ಮಾತ ಸನ್ಯಾಸಿ ಗುಳಿಗನ ಭಗವದ್ಭಕ್ತರಿಗೆ ದೈವ ನರ್ತಕಿರಣಗಳಿಗೆ ದೈವದ ಆರಾಧಕಿರಣಗಳಿಗೆ ಮಾತೆರೆಗಳ ಒಂಜೇ ಪಾತೆರಡು ಸ್ವಾಗತಿಸ ಹೊಂದುಲ್ಲೆ. ಚವಟಿ ಪುನಚಿತನ ಮಾತ ಬಿನ್ನೆರೇನು ಮೋಕ್ಯದ ಪಾತೆರಡು ಎತ್ಕೊಂಡಂಚಿತನ ಸಂಪತ್ ಬಿ ಸುವರ್ಣ ಬೆರೆಗೆ ಬುಡು ಉಡಲ್ದ ಸೊಲ್ಮೆಲೇನು ಸಂದಾಯಿತ ಮಲ್ತೊಂದು ಇತ್ತೆ ಚಾವಡೆಡು ದೈವ ನರ್ತಕೆರೆಗೆ ತಮ್ಮನ ಬಲ್ಮನದ ಪುರ್ತು ಮಲ್ತದ ಪುದರ್ ಪಂಡಿತ್ ಸಾತಿಗೆ ಚಾವಡಿಗೆ ಬರೋಡು ನೂಲು ಪಾಡು ಆರಿದ ಮುಲ್ಪ ದೈವದ ಕಲಟು ಮಲ್ಲ ಕಜ್ಜನು ಮಲ್ಪು ನಡೆ ಮುಟ್ಟ ಈ ದೈವ ಚಾಕ್ರಿಗೆ ಜಬೇದಾರಿ ಉಂಡು ಮುಕ್ಕಾಲು ಮೂಜಿಗಳಿಗೆ ಹೊಸ ಆಪಿನ ಚಿತ್ತಿನ ದೈವಲು ಕೊಡಿಯಡಿಟ್ಟು ಕೊರ್ಪಿನ ನುಡಿಯೇ ದೈವ ಸತ್ಯ ನುಡಿ ಅವು ಪಲಿಪುಂಡು ಪನ್ಪಿನ ಸತ್ಯ ದೈವ ಚಾಕ್ರಿನ ಮಲ್ಪುನ ಚಿತ್ತಿನ ದೈವ ನರ್ತನ ಮಲ್ಪುನ ಚಿತ್ತಿನ ನಮ್ಮ ತುಳುನಾಡ್ದ ದೈವ ನರ್ತಕರಿಗಿತ್ತೆ ತಮ್ಮನದ ಮಾನ್ಯಾದಿಗೆ ಹರೀಶ್ ಶಿವ ನಲ್ಕೆ ಮಾಲಾಡಿ ದಯಮಲ್ತದ ಚಾವಡಿಗೆ ಬರೋಡು ಪಣದಿಕೆ ಅನ್ನೊಂದಲ್ಲ ಲಕ್ಷ್ಮಣ ಗುರುವೈನ್ ಕೆರೆ ಆನಂದ ವರಖಬೆ ಪ್ರಶಾಂತ್ ಗುರುವೈನ್ ಕೆರೆ ದಿನೇಶ್ ನಲ್ಕೆ ಕಲ್ಲಾಪು ರಮೇಶ್ ಶಿರ್ಲಾಲು ಪ್ರೀತಮ್ ಶಿರ್ಲಾಲು ಲಿಂಗಪ್ಪ ಉಜಿರೆ ಬೇಬಿ ಪರವ ನಾಲ್ಕೂರು ದಯಮಲ್ತದ ಚಾವಡಿಗೆ ಬಲೆ ದೈವ ನರ್ತನ ಸೇವೆಡು ತುಳುನಾಡೋರ್ಮೆ ಪುದರ್ ಪುಗಾರ್ತಿನ ಪಡೆಯಿನ ಚಿತ್ತಿನ ದೈವ ನರ್ತಕರಿಗೆ ಈ ಚಾವಡಿಡು ಪರ್ವ 2024 ಈ ಚಾವಡಿಡು ತಮ್ಮನನ ಮಲ್ಪುನ ಚಿತ್ತನ ಪುರ್ತು ರಾಕೇಶ್ ನಾಲ್ಕೂರು ಲಿಂಗಪ್ಪ ಪರವ ಉಜಿರೆ ರಮೇಶ್ ಕೊಕ್ರಾಡಿ ದಯಮಲ್ತದ ಬತ್ತಿತ್ತೆರ್ನಾಡ ದಯಮಲ್ತದ ಚಾವಡಿಗೆ ಬರೋಡು ಪಣದಕ್ಕೆ ಏನೊಂದಿಲ್ಲ ರಕ್ಷಿತ್ ಕೊಕ್ರಾಡಿ ಮೋಂಟ ಪರವ ಕೊಕ್ರಾಡಿ ಚಾವಡಿಗೆ ಬಲೆ ಪಣದಕ್ಕೆ ಏನೊಂದಿಲ್ಲ ಸಂತೋಷ್ ಪಿಲಿಮೊಗರು ದಯಮಂತದ ಚಾವಡಿಗೆ ಬಲೆ ಸಂತೋಷ್ ಪಿಲಿಮೊಗರು ಬೊಕ್ಕ ರಮೇಶ್ ವಾಮದ ಪದವ್ ಚಾವಟಿ ಪುನಚಿತ್ತಿನ ಮಾತ ಬಿನ್ನೆರ್ ನಕಲ ಸೇರಿಗೆಡು ಅಕಲಿಗೆ ಮಾನ್ಯಾದಿಗೆದ ತಮ್ಮನನ್ನು ಪಾಡೋಡು ಪಣದಕ್ಕೆ ಏನೊಂದಲ್ಲ ಎಂಕಲ್ನ ಬಾಚಕೆರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಧರ್ಮದರ್ಶಿಲು ಐನಚಿತನ ಶ್ರೀ ದೇಜಪ್ಪ ಬಾಚಕೆರೆ ಅಂಚನೆ ಡಾಕ್ಟರ್ ರವೀಶ್ ಪಡುಮಲೆ ಉಜಿರೆ SDM ಇಂಜಿನಿಯರಿಂಗ್ ಕಾಲೇಜಿದ ಪ್ರಾಧ್ಯಾಪಕರು ಅಂಚನೆ ಚಾವಡದ ಮಾತ ಬಿನ್ನೇರ್ ನಕಲು
ಹಿರಿಯರು ಪೆರಿಯಾರು ಐನಂಚಿತನ ವೈ ನಾಣ್ಯಪ್ಪ ಪೂಜಾರಿ ಉದ್ಯಮಿಲು ಸುವರ್ಣ ಆರ್ಕಿಡ್ ಬೆಳ್ತಂಗಡಿ ಮೇರ್ಲ ಕೈಗೂಡ ಹೊಡಕೊಂಡದಕ್ಕೆ ಏನೊಂದಲ್ಲ ಅಚ್ಚನೆ ಪುರಂದರ್ ಶೆಟ್ಟಿ ಅಕ್ಷಯ ಇಲೆಕ್ಟ್ರಿಕಲ್ಸ್ ಗುರುವಾಂಕೆರೆ ಹೇಮಂತ್ ರಾವ್ ಎರಡೂರು ರೂಪ ಕೆಟರರ್ಸ್ ಗುರುವಾಂಕೆರೆ ಪ್ರಕಾಶ್ ಶೆಣೈ ರೆಸ್ಟೋರೆಂಟ್ ಗುರುವಾಂಕೆರೆ ಸೋಮಶೇಖರ್ ದೇವಸ್ಯ ಗುರುಕಾರ್ಯರು ದೊಂಪದ ಬಲಿ ಉಚ್ಚಯ ಸಮಿತಿ ಪಿಂಚಾಮುಂಡಿ ಕಲ್ಲು ಮುಕಲ್ನ ಸೇರಿಗೆಡು ಸಾಕ್ಷಿಯಾದ ನಡಪುರಂಚಿತನ ಈ ಮತ್ತರ್ಮೆಡು ದೈವ ನರ್ತಕೆರೆಗೆ ಈ ತಮ್ಮನ ಬಲಸೊಂದುಲ್ಲೆರು ಈ ಚಾವಡಿಡು ಅಕಲ ಮಟ್ಟೆಲಿಗೆ ಶಾಂತಿದ ಸಂಕೇತವಾಯಿನ ಚಿತನ ಚಾಲನ ಪಾರ್ದು ಮಾನ್ಯಾದಿಗೆದ ಓಲೆಯನ್ನು ಕೊರ್ದು ಫಲ ಸೊತ್ತುಲೆಯನ್ನು ಸಂದಾಯಿತ ಮಲ್ತೊಂದು ಈ ತಮ್ಮನ ನಡ್ತೊಂದುಂಡು ಚಾವಡಿದ ಮಾತಾ ಬಿನ್ನೇರ್ ನಕಲ್ನ ಸೇರಿಗೆಡು ಬಾಚಕೆರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಧರ್ಮದರ್ಶಿಲು ಶ್ರೀ ತೇಜಪ್ಪ ಬಾಚಕೆರೆ ಅಂಚನೆ ಮಾನ್ಯಾದಿಗೆದ ಬಿನ್ನೇರು ಹಿರಿಯರು ಐನ ಚಿತನ ವೈ ನಾಣ್ಯಪ್ಪ ಪೂಜಾರಿ ಉದ್ಯಮಿಲು ಸುವರ್ಣ ಆರ್ಕಿಡ್ ಬೆಳ್ತಂಗಡಿ ಅಂಚನೆ ಚಾವಡಿದ ಮಾತಾ ಮಾನ್ಯಾದಿಗೆದ ಬಿನ್ನೇರ್ನ ಸೇರಿಗೆಡು శ్రీహరివాసము ರಡ್ಡು ಸಾರತ್ತ 24 ತುಳುನಾಡ ದೈವಾರಾಧಕಿರ್ನ ಮಹಾ ಸಮ್ಮೇಳನದ ಇನಿತ ದಿನ ಶ್ರೀ ಸನ್ಯಾಸಿಗುಳಿಗ ಕ್ಷೇತ್ರ ರತ್ನಗಿರಿ ಈ ಪುಣ್ಯದ ಮಣ್ಣಡು ಈ ಕಾರ್ಣಿಕದ ಜಾಗೆಡು ನಡಪುನಂಚಿತ್ತಿನ ಪರ್ವ ರಡ್ಡು ಸಾರತ್ತ 24 ಬುಳಿಚಿಲು ಆದ ಸಿರಿ ಸಿಂಗಾರಡು ಐತಾಯಿನಂಚಿತ್ತಿನ ದೈವಸ್ಥಾನ ಪುನರ್ ಪ್ರತಿಷ್ಠೆದ ಮಹಾ ಉಜ್ಜಯದ ಈ ಪೊರ್ತುಡು ನಾಡೋರ್ಮೆ ದೈವ ನರ್ತಕೆರಾದು ತನ್ನ ಕಜ್ಜನು ಮಲ್ಪುನಂಚಿತ್ತಿನ ದೈವ ನರ್ತಕೆರೆಗೆ ಈ ಪೊರ್ತುಡು ಪೊರ್ಲುದ ಬಿರ್ದದ ಮಾನ್ಯಾದಿಗೇನು ಮಲ್ಪುನಂಚಿತ್ತಿನ ಪೊರ್ತು ಮಾತೆರೆಗಲ ಆ ದೇವೇರು ಎಡ್ಡೆ ಮಲ್ಪಾಡು ಪನ್ಪಿನಂಚಿತ್ತಿನ ಅನುವನು ಕೊರೊಂದು ಸುಲ್ಮೆಲೆನು ಸಂದಾಯಿತ ಮಲ್ತೊಂದು ಮಾತ ದೈವ ನರ್ತಕೆರ್ನಾಕ್ಲನ ದುಂಬುದ ಕಜ್ಜ ಆರೋಗ್ಯ ನೆಮ್ಮದಿ ಪೊರ್ಲುಡು ಇಪ್ಪಡು ಪಂಡದು ಆ ದೇವೆರಡ ನಟ್ಟೊಂದು ಸನ್ಯಾಸಿ ಗುಳಿಗನ ಕ್ಷೇತ್ರಡು ಕೊರ್ಪಿನ ಚಿತ್ತನ ಈ ಪ್ರಸಾದದ ರೂಪದ ಈ ತಮ್ಮನ ಈ ಪೊರ್ತುಡು ದಯಮಲ್ತದ ನನ್ನ ಪ್ರಶಾಂತ್ ಗುರುವಾಯನ್ ಕೆರೆ ದಯಮಲ್ತದ ಚಾವಡಿಗೆ ಬಲೆ ಪ್ರಶಾಂತ್ ಗುರುವಾಯನ್ ಕೆರೆ ರಮೇಶ್ ನಲ್ಕೆ ಮುಂಗೇಲು ಆನಂದ ಪರವ ಇಡ್ಯ ರಮೇಶ್ ಶಿರ್ಲಾಲು ಲಿಂಗಪ್ಪ ಉಜಿರೆ ಲಿಂಗಪ್ಪ ಉಜಿರೆ ನೋಣಯ್ಯ ಪರವ ನಾಲ್ಕೂರು ಹೇಮಂತ್ ಸೂರ್ಯ ದೀಕ್ಷಿತ್ ಗುರುವಾಯನ್ ಕೆರೆ ದಯಮಲ್ತದ ಚಾವಡಿಗೆ ಬಲೆ ತಮ್ಮನದ ಮನೆಟ್ಟು ಕುಲು ಲೇಪಣದ ನಿಕ್ಲೇನು ಎತ್ಕೊಂಡುಲ್ಲ
ದೈವಾರಾಧನೆ ವಿಚಾರ ಸಂಕೀರ್ಣನ ಎಕಡ್ದ ಸುರುತ ವಿಚಾರಗೋಷ್ಠಿ ಅದು ಇತ್ತೆ ದೈವ ನರ್ತಕರ ಸಮ್ಮೇಳನ ನಡು ದೈವ ನರ್ತಕಿಯರ ನಕ್ಲೆಗೆ ಮಾನ್ಯಾದಿಗೆ SPM ಕಾಲೇಜಿನ ಪ್ರಾಂಶುಪಾಲರಾಗಿನ ಸನ್ಮಾನ್ಯ ಡಾಕ್ಟರ್ ಕುಮಾರ್ ಹೆಗ್ಡೆ ಸರ್ ವೇದಿಕೆಗೆ ಬರೋಂದುಲ್ಲೇರೆ ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಉಜಿರೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜಿದ ಪ್ರಾಂಶುಪಾಲರು ಐನಂಚಿತ್ತಿನ ಡಾಕ್ಟರ್ ಕುಮಾರ್ ಹೆಗಡೆ ಮೇರೆನ ಚಾವಡಿಗೆ ಎತ್ಕೊಂದುಲ್ಲ. ಚಾವಡಿ ಪುನಚಿತ್ತಿನ ದೈವ ನರ್ತಕರಿಗೆ ತಮ್ಮನ ಪಾಡ್ಯರೆ ಅನೋಕೆ ಅನ್ನೊಂದುಲ್ಲ. ಬೈದಿನ ಚಿತ್ತಿನ ಬಿನ್ನೆರೇನ ಬೊಕ್ಕರ ಮೋಕೆದ ಪಾತ್ರೆಡು ಎತ್ಕೊನಿಯರೆ ಸಂಪತ್ ಬಿ ಸುವರ್ಣ. ಉಜಿರೆ SDM ಕಾಲೇಜಿದ ಪ್ರಾಂಶುಪಾಲರು ಅಂಚನೆ ಸಾಂಸ್ಕೃತಿಕ ಕ್ಷೇತ್ರದ ವಿಶೇಷ ಆಸಕ್ತಿ ಬೆಳೆಸೋದು ಸಮೂಹ ಪನ್ಪುನಂಚಿತ್ನ ಸಾಂಸ್ಕೃತಿಕ ಕೇಂದ್ರನ ಸ್ಥಾಪನೆ ಮಲ್ತದು. ನಿರಂತರವಾದ ಸಾಂಸ್ಕೃತಿಕ ಚಟುವಟಿಕೆಗಳನ್ನು ಮಲ್ತೊಂದು ಯುವ ಸಮುದಾಯಕ್ಕೆ ಪ್ರೇರಣೆ ಆದೇನಂಚಿತ್ನ ಏತೋ ಕಲಾವಿದರಿಗೆ ಅಗ್ಲಿನ ಪ್ರತಿಭೆಗೆ ಅವಕಾಶ ಮಲ್ತುಕೊರ್ನಾರು ಸನ್ಮಾನ್ಯ ಕುಮಾರ ಹೆಗ್ಡೇರು ಅಪಾರ ದೈವ ಭಕ್ತಿಯರು ಐನಂಚಿದ್ನಾರೇನೆ ಅತ್ಯಂತ ಶ್ರದ್ಧಾ ಭಕ್ತಿ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋದಿಲ್ಲ. ಅರೇನೆ ಸಾಂಸ್ಕೃತಿಕ ಸಮಿತಿದ ಸಂಚಾಲಕರಾಯನಂಚಿತ್ನ ಜಗನ್ನಾಥ್ ಎಂಬೇರೆ ಶಾಲೆ ಪದ ಗೌರವಿಸೋಡೊಂದು ಕೇನೊಂದಿಲ್ಲ. ಅಂಚನೆ ಓಡಿಲು ಶ್ರೀ ಮಾಲಿಂಗೇಶ್ವರ ದೇವಳದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾಯನಂಚಿತ್ನ ಶ್ರೀ ಪ್ರಭಾಕರ್ ಶೆಟ್ಟಿ ಉಪ್ಪಡ್ಕ ನಮ್ಮೊಟ್ಟಿಗೂ ಸೇರೊಂದುಲ್ಲೇರ ಅವರೆಲ್ಲ ಈ ವೇದಿಕೆಗೆ ಆಹ್ವಾನಿಸೊಂದುಲ್ಲೆ. ಆರೆಗ್ಲ ಈ ಸನ್ಯಾಸಿಗುಳಿಗ ಕ್ಷೇತ್ರದ ಜೀರ್ಣೋದ್ಧಾರ ಬುಕ ಪುನರ್ಪ್ರತಿಷ್ಠಾ ಮಹೋತ್ಸವ ಕಾರ್ಯಕ್ರಮ ಬುಕ ಪರ್ವ ಸಮ್ಮೇಳನದ ಪರವಾದಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ ಒಂದು ಆರೆಗೆ ಶೇಖರ್ ಶೆಟ್ಟಿ ಮೇರೆ ಬತ್ತದ ಗೌರವಾರ್ಪಣೆ ಮಲ್ಪಡೊಂದು ಕೇನೊಂದಿಲ್ಲ. ದೈವ ನರ್ತಕರಿಗೆ ತಮ್ಮನ ಪಾಡಿಯರೆ ಬೊಕ್ಕೋರ ಎಂಗಲ್ನ ಮಾತಾ ಮಾನ್ಯಾದಿಗೆದ ಬಿನ್ನೆರು ದಯಮಲ್ತದ ಕೈತಡೆ ಬರಡು ಪಣದ ಕೇರೊಂದುಲ್ಲ. ಡಾಕ್ಟರ್ ರವೀಶ್ ಪಡುಮಲೆ ತೇಜಪ್ಪ ಬಾಚಕೆರೆ ಅಚನೆ ಎಂಗಲ್ನ ಬಿನ್ನೆರು ಹಿರಿಯರು ಐನಂಚಿತನ ವೈ ನಾಣ್ಯಪ್ಪ ಪೂಜಾರ್ಲು ಡಾಕ್ಟರ್ ಕುಮಾರ್ ಹೆಗಡೆ ಪ್ರಾಂಶುಪಾಲರು ಸುಬ್ರಹ್ಮಣ್ಯ ಶ್ರೀ ಪುರಂದರ್ ಶೆಟ್ಟಿ ಹೇಮಂತರಾವ್ ಎರಡೂರು ಪ್ರಭಾಕರ್ ಶೆಟ್ಟಿ ಉಪ್ಪಡ್ಕ ಪ್ರಕಾಶ್ ಶೆಣೈ ಅಜನೆ ಸೋಮಶೇಖರ್ ದೇವಸ್ಯ ನಿತ್ಯಾನಂದ ನಾವರ ದೈವ ನರ್ತಕೆರೆಗೆ ಚಾವಡಿದ ಪಿನ್ನೆರ್ನಕಲ್ನ ಸೇರಿಗೆಡು ಈ ಮಾನ್ಯಾದಿಗೆ ಸಂದಾಯಿತ ಮಲ್ತೊಂದುಲ್ಲ. ಶ್ರೀ ಸನ್ಯಾಸಿಗುಳಿಗ ಕ್ಷೇತ್ರ ರತ್ನಗಿರಿ ಮುಲ್ಪದ ಕುಳಿಚಿಲ ಐನ ಚಿತ್ತನ ದೈವಸ್ಥಾನಡು ಪುನರ್ ಪ್ರತಿಷ್ಠೆ ಮಹಾ ಉಜ್ಜಯ ನಡಪನ ಚಿತ್ತನ ಪುರ್ತುಡು ಈ ಚಾವಡಿಡು ದೈವ ನರ್ತಕೆರೆಗೆ ಏನಿತ ವಿಚಾರ ಸಂಕೀರ್ಣ ಭಿನ್ನರಾದ ಬೈದಿನ ಚಿತ್ತನ ಮಾತ ಎಂಕಲ ಜನಮಾನಿಯರನ್ನ ಸೇರಿಗೆಡು ಅಕ್ರೆಗೆ ತಮ್ಮನನ್ನು ಕೊರೊಂದುಲ್ಲ ದೈವ ನರ್ತಕೆರೆಗೆ
ಧೀರೆನಾ ಧೀರೆನಾ ಉದರದೀಂ ಧೀರೆನಾ ಉದರದೀಂ ಧೀರೆನಾ ಧೀರೆನಾ ಉದರದೀಂ ಧೀರೆನಾ ಧೀರೆನಾ ಧೀಂ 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 ಧೀರೆನಾ ಧೀಂ ಧೀರೆನಾ ಧೀರೆನಾ ಧೀಂ ಧೀರೆನಾ ತೊಮ್ಮನ ಪಡೆಯಿನ ಚಿತ್ತನ ಮಾತ ದೈವ ನರ್ತಕರಿಗೆ ಎಡ್ಡೆಪ್ಪನು ಬಯಕೊಂದು ದೇವರ ಎಡ್ಡೆ ಮಲ್ಪಡು ನಿಕಲ್ನ ಕ್ಷೇತ್ರಡು ನನ್ನಲಾತ ಬೆನ್ಪುನ ಚಿತ್ತನ ಶಕ್ತಿನ ಆ ದೇವರ ಕೊರಡು ಆರೋಗ್ಯ ನೆಮ್ಮದಿನ ಕೊರಡು ಪಂಡದು ಬಯಕೊಂದು ಈ ತಮ್ಮ ನಾನು ನಿಕಲಿಗೆ ಸಂದಾಯಿತ ಮಲ್ತೊಂದುಲ್ಲ ಚಾವಡ್ಡಿಪ್ಪುನ ಚಿತ್ತನ ಎಂಕಲ್ನ ಬಿನ್ನೆರು ಆಯ್ನ ಚಿತ್ತನ ಉಜಿರೆ SDM ಇಂಜಿನಿಯರಿಂಗ್ ಕಾಲೇಜಿದ ಪ್ರಾಧ್ಯಾಪಕರು ಆಯ್ನ ಡಾಕ್ಟರ್ ರವೀಶ್ ಪಡುಮಲೆ ನಮ್ಮೊಟ್ಟಿಗೆ ಉಳ್ಳರು. ಬಾಚಕೆರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಧರ್ಮದರ್ಶಿಲು ಆಯ್ನ ಚಿತ್ತನ ಶ್ರೀ ದೇಜಪ್ಪ ಬಾಚಕೆರೆ ಹಿರಿಯಾರು ಪೆರಿಯಾರು ಸರಪಾಡಿ ಬಾಚಕೆರೆಟ್ ಮಲ್ಲ ದೇವಸ್ಥಾನನ ಕಟ್ಟಾದು ಅಲ್ಪ ಅಪ್ಪೆನ ನಂಬುದು ಅಲ್ಪ ಯಕ್ಷಗಾನನ ಮಲ್ತೊಂದು ಕಲಾ ಪ್ರೇಮಿಯಾದ ಕಲಾ ಪೋಷಕೆಯಾದ ದೈವ ನರ್ತಕೆರಾದ ಧಾರ್ಮಿಕ ಮುಖಂಡರಾದ ಬೆನ್ನಿನ ಚಿತ್ತನ ಶ್ರೀ ದೇಜಪ್ಪ ಪಾಚಕೆರೆ ಇತ್ತೆ ರೆಡ್ಡು ಪಾತ್ಯಾರ ಪಾತ್ರೋಡು ಪಣದಕ್ಕೆ ಏನೊಂದಿಲ್ಲ ದೈವ ನರ್ತಕರ ಸಮ್ಮೇಳನದ ಈ ಹೊರಟು ದೈವ ನರ್ತಕರನ ಬಗ್ಗೆ ಒಂಜಾತ ವಿಚಾರನು ಮಂಡನೆ ಮಲ್ಪೊಡು ಪಂಡದಕ್ಕೆ ಏನೊಂದಿಲ್ಲ ಶ್ರೀ ದೇಜಪ್ಪ ಬಾಚಕೆರೆ. சுருட்டாது அப்போ ಕಟೀಲ್ದಪ್ಪ ದುರ್ಗಾ ಪರಮೇಶ್ವರಿ ಉಲ್ಲಾಲ್ದಿಗೆ ಮನಸಾರೆ ಭಕ್ತಿಡು ಕೈ ಮುಗ್ಯೊಂದು ಈ ಸಾನ್ನಿಧ್ಯೋಡು ಈ ಗ್ರಾಮ ದೇವರಿಗೆ ಮನಸಾರೆ ಭಕ್ತಿಡು ಕೈ ಮುಗ್ಯೊಂದು ಗ್ರಾಮ ದೇವರಿನ ಮಾತ ಮನಸಾರೆ ನೆನವಾರಿಗೆ ಮಲ್ತೊಂದು ಈ ಕ್ಷೇತ್ರಡು ಸನ್ಯಾಸಿಗಳಿಗೆ ಈ ಮನ್ನದ ಮಾಮಲ್ಲ ಕಾರ್ಣಿಕವಾಯನ ಚೇತನ ಶಕ್ತಿ ಸನ್ಯಾಸಿಗಳಿಗಾಗ ಮನಸಾರೆ ಭಕ್ತಿಡು ಕೈ ಮುಗಿಯೊಂದು ಇನ್ನಿತ ಈ ಕಾರ್ಯಕ್ರಮಟ್ಟು ಈ ವೇದಿಕೆಡು ಕುಳ್ಳುದ ನಂಚಿತನ ಮಾತೆರೆಗಳ ಕೈ ಮುಗಿಯೊಂದು ಈ ಸನ್ಯಾಸಿಗಳಿಗನ ಕ್ಷೇತ್ರ ಬತ್ತನ ಚಿತನ ಮಾತೆರೆಗಳ ಮನಸಾರೆ ವಂದಿಸೊಂದು ಇನ್ನಿತ ಭಾರಿ ಸಂತೋಷ ಪಂಡ ಈ ಮನ್ನಡು ಈ ಕ್ಷೇತ್ರಡು ಮಾತಾ ದೈವನು ಆರಾಧನೆ ಮಲ್ಪನಕಲೆಗೆ ದೈವದ ಚಾಕಿರಿ ಮಲ್ಪನ ಚಿತ್ತನ ಮಾತೆರೆಗಳ ಒಂಜಿ ಗೌರವಾರ್ಪಣೆ ಈ ಕ್ಷೇತ್ರದ ಈ ಸಾನ್ನಿಧ್ಯದ ಅಧ್ಯಕ್ಷರನಗಳು ನೆಕ್ಕಬಿಡ್ತಂಚಿನ ಪದಾರ್ಥಗಳು ಮಾತೆರಲ ಒಂಜಿ ಒದಗಿಸಾದ ಕೊಡ್ತೇವೆ ದಯಪಂಡ ಈ ವೇದಿಕೆಡು ದೈವದ ಚಾಕಿರಿ ಬಂಡ ಮಾತೆರ್ಲ ಚಾಕಿರಿ ದಕುಲೆ ದಯಪಂಡ ದೈವದ ಚಾಕಿರಿ ಬಂಡ ದೈವದ ಕೊಡಿಯಾಡಿಟ್ಟು ದೈವದ ಚಾವಡ್ಡು ದೈವದ ಸಾನ್ನಿಧ್ಯೋಡು ಮಾತೆರ್ಲ ನೂಲುಪಾಡಿ ಬ್ರಹ್ಮತ್ತೊಡ್ದು ಬತ್ತನ ಗುತ್ತು ಮನೆತಾನಕ್ಕೆ ಸಂಬಂಧಪಟ್ಟದು ಐಕ್ಯಕ್ಕೆ ಸಂಬಂಧಪಟ್ಟ ಚಿತ್ತನ ಚಾಕಿರಿ ವರ್ಗದ ಮಾತೆರ್ಲ ಚಾಕಿರಿ ದಕಲು ದೈವ ಕೊರನ ಚಿತ್ತನ ಗ್ರಾಮ ದೈವ ರಾಜ್ಯನ ದೈವ ಮನೆತನಕ್ಕೆ ಸಂಬಂಧಪಟ್ಟಂಚಿನ ಧರ್ಮದೈವಲು ಮಾತ ಅಕ್ಕಲಕ್ಕಲಿಗೆ ಒಂಜಿ ಸ್ಥಾನಮಾನ ಪಂಪಣಂಚಿತನ ದೈವೋಲು ಕೊರನಂಚಿನ ಅಧಿಕಾರ ಆ ದೈವೋಲು ಕೊರನಂಚಿನ ಅಧಿಕಾರ ದೈವೋಲ್ನ ಚಾಕಿರಿ ಮಲ್ಪರ ಐಟ್ ದೈವನು ನರ್ತನ ಸೇವೆ ಮಲ್ಪನಂಚಿತನ ಚಾಕಿರಿ ಪಂಪಣಂಚಿತನ ಪರವೆ ಪೊಂಬದೆ ನಲಿಕೆದೆ
ಬೇತೆ ಮತ ತೆನಕಾಯಿ ಮತ ಅಂಚೆ ಬೇತೆ ಬೇತೆ ದೈವದ ಚಾಕಿರಿ ಮಲ್ಪನ ಪೆನಂಡ ನಮ್ಮ ತುಳುನಾಡು ಪರವೇ ಪೊಂಬದೆ ನಲಿಕದೆ ಮೂಜಿ ಸಮಾಜಗೂ ಚಾಕಿರಿ ಮಲ್ತೊಂದು ಉಲ್ಲಾಂಕುಲು ಒಂದು ಒಂಜಿ ಕೊಡಿಯೇಟ ಆದಪ್ಪು ಅಥವಾ ಒಂಜಿ ಕುಟುಂಬದ ಇಲ್ಲಿ ಜಾಗಡ ಆದಪ್ಪು ಅತಂಡ ಊರಿಗೂ ಸಂಬಂಧಪಟ್ಟಂಚಿತನ ಗಡುಬಾಡಿ ಜಾಗಡ ಆದಪ್ಪು ಒಂದು ದೈವದ ಚಾಕಿರಿ ಮಲ್ಪನಂಚಿತನ ಸಂಸಾರ ನೆಟ್ರು ಯಾನ್ ಪರವ ಸಮಾಜದ ಎನ್ನ ಪುದಾರು ದೀಜಪ್ಪೆ ಊರು ಸರಪಾಡಿ ಮಣಿನಾಲ್ಕೂರು ಬಂಟ್ವಾಳ ತಾಲೂಕುಡು ಎಂಕಲ್ನ ವಂಶ ಪಾರಂಪರಿ ದೈವದ ಚಾಕಿರಿ ಮಲ್ತೊಂದಿತ್ತನ ಚಿತನ ವಂಶ ದೇವು ಕೋಟಿ ಪಾಂಡಿ ಕಾಂತು ಒಂದು 4 ತಲೆಮಾರು ಅಂಚನೆ ಎನ್ನ ಅಮ್ಮೇರನ ಪುದಾರು ಡಿಂಬೆ ಬಂಡದು ದೈವದ ರಾಜ್ಯನ ದೈವಲಿಗೆ ಕುಟುಂಬಕ್ಕೆ ಸಂಬಂಧಪಟ್ಟಂಚಿನ ಧರ್ಮ ದೈವಲಿಗೆ ಮಾತ್ರ ಮತ ಚಾಕಿರಿ ಮಲ್ಪ ಎಂಕ್ ಕಡಿಶ್ವಾಲ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನದ ಭೂತರಾಜ ಎಂದು ಮನ್ಪೇರು ಅಲ್ಪ ನಾರಲ್ ತಯಪನ ಪಣಚಿತನ 1001 ಪಾಲದ ಅನ್ನಿಪಾಡದ ಆಪನಚಿತನ ಮುಡಿದಿದ ಆಪನಚಿತನ ನೇಮದ ಅಲ್ಪದ ಪ್ರಸಾದ ಆತನಚಿತನ ಬೊಕ್ಕ ಈ ಅರ್ವಶ್ಮೆ ಸಂಬಂಧಪಟ್ಟಂಚಿತನ ಅರಸು ಪಟ್ಟಿಲ ಬಾರಿ ಎಲ್ಲಿ ಪ್ರಯಾಣ ಆತನಂಗೆ ಬಂಟ್ವಾಳ ತಾಲೂಕುಡು ಮಸ್ತ್ ಕುಡಿಯೇರಿದ ಆಪನಂಚಿನ ಉತ್ಸವ ಗಡುಬಾಡಿ ಜಾಗ ಬಂಟ್ವಾಳ ತಾಲೂಕು ಬೊಕ್ಕ ಪಿದಾಯಿಲ ಮಸ್ತ್ ಊರಿಗೆ ಬೋದು ದೈವದ ಚಾಕಿರಿ ಮಾತ ಮಲ್ತೊಂದುಲ್ಲೆ ಹಿರಿಯಾಕುಲು ಕಲ್ಪದ ಕೊರ್ನಂಚಿತನೊಂಜಿ ಕಸಬು ಎನ್ನ ಅಮ್ಮೇರು ಪಂಡದ ಕೊರ್ನಂಚಿತನೊಂಜಿ ಅವು ಸಂಧಿ ಆದಪ್ಪು ಆಯ್ತ ಹುಟ್ಟುಕಟ್ಟ ಆದಪ್ಪು ಐನು ಮಾತ ಹಿರಿಯಾಕಲಿನ ಕಾಲೋಡು ಬತ್ತನಂಚಿತನ ಇನ್ನು ಪೊರ್ಲೋಡು ಆ ನಿಷ್ಠೆಡು ಆ ಭಕ್ತಿಡು ದೈವದ ಚಾಕಿರಿ ಎಂಕ್ ದೇರಿ ಮಟ್ಟಿಗೆ ಮಲ್ತೊಂದುಲ್ಲ ಅಂಚ ದೈವದ ಕೊಡಿಯಟ್ಟು ದುಂಬುದ ಕ್ರಮಕುಲ ಇತ್ತದ ಕ್ರಮಕುಲ ಯಥಾಯತ್ವಾಸಿ ಉಂಡು ಎಂಕ್ ಸಾಧಾರಣ ಐತೆ ಒಂಜಿ 55 ವರ್ಷ ಪ್ರಾಯ ನಡಪುಂಡು 5 ವರ್ಷದಾಯಿ ಯಾನ್ ಮೋನೆಗೆ ಎನ್ನ ಅಮ್ಮೇರು ಬನ್ನ ಪಾಡ್ದು ಎಲ್ಲೆಲ್ಲ ದಯಪಂಡ ಒಂಜಿ ಲೆಕ್ಕೇಶ್ವರನೊಟ್ಟಿಗೆ ಒಂಜಿ ಭಾವನ ಬೊಕ್ಕ ಈ ಬೈದೇರ್ಲೆಗೆ ನಲಿಪುನಗ ಬೈದೇರ್ಲಿನ ಒಟ್ಟಿಗೂ ರಂಗಸ್ಥಳಟು ನಲಿಪುನಂಚಿತನ ಮಾತ ಮಲ್ತೊಂದಿತ್ತೆ ಎಲ್ಲಿ ಪ್ರಯಾಣ ಎಂಕ ಬುದ್ಧಿ ಬತ್ತಿನ ಹಿಡಿದು ಬೊಕ್ಕ ಅಪಗ ಭಾರಿ ಬಂಗ ಉಣರೆಲ್ಲ ಬಂಗ ದುತ್ತೈತ ಪಾಡೆಲ್ಲ ಬಂಗ ಮರಿಯಾಲಡು ಎಲ್ಲೆಡು ಕುಲ್ಲಾರೆಲ್ಲ ಬಂಗ ಬಂಗ ಬಂಡ ಬೇತದಲ್ಲ ಬಂಗಾತು ಮರಿಯಾಲಡು ನೀರು ಬುರುಡು ನುಪ್ಪು ಗಿಜ್ಜಿ ಇಂಚಿನ ಮಾತ ಬಂಗೋಡು ಎಂಕಲ್ನ ಅಪ್ಪಮ್ಮೆ ಒಂಜಿ ಅಮ್ಮಗೆ 7 ಜನ ಜೋಕುಲು ಐಟ್ 4 ಪೊನ್ನುಲ ಮೂಜಿ ಹಾನು ಯಾನು ಆನಡು ಮಲ್ಲೆ ಎನ್ನ ಪಲಿನ ಉಪಾರಡು ಮಕ್ಕಳಬೆ ನೇಮ ಕಟ್ನಾರಿ ಗುರ್ತನ ಬೊಕ್ಕ ಎನ್ನ ಅಮ್ಮೇರಿ ಬಾರಿ ಕಾಯಿಲೆಡು ಎಲ್ಲಿ ಪ್ರೇಡಿ ಎಂಕ್ ಬುದ್ಧಿ ಮಾತ ಬತ್ತ ಹಿಡಿದು ಬೊಕ್ಕ ಸಾಲೆಗೆ ಮಾತ ಬಾರಿ ಮೂಜಿನ ಮುಟ್ಟ ಬೋತೆ ಸಾಲೆದ ಬರವು ಬನ್ಪುಣ ಚಿತ್ತನ ಇಜ್ಜಿ ಅನ್ನಡ ಸಾಲೆದ ಬರವು ಬಂಡ ಮೂಜಿನ ಕ್ಲಾಸ್ಡು 3 ವರ್ಷಲ ಫೈಲಿ 3 ವರ್ಷಲ ಫೈಲಿ ದಯಪಂಡ ಒಂಜಿ ತಿಂಗಳು ಒಂಜಿ ದಿನ ಬೋದಲಪ್ಪು ಅಂಚಾದಿಪನ ಒಂಜಿ 5 ದಿನ ಬೋದುಪ್ಪು ಅಂಚಾದಿಪನಗ ಅಪಗ ದಯಪಂಡ ನೇಮದ ಮನ್ಪಣಂಚಿನ ಸುರುಟು ಎಲ್ಲಿಡೆ ಎಂಕ್ ಬಾರಿ ಒಂಜಿ ನಮನೆದ ಅಮ್ಮೇರನೊಟ್ಟಿಗೂ ಅತನ ಬಾಕಿ ತಗೊಂಡು ತೂಪು ನಂಚಿತನ ಬಾರಿ ಒಂದು ಅವತ್ತ ನಲಿಪುಣ ನಾಚಿಗೆ ಇಜ್ಜೆಂಗ್ ದಯಪಂಡ ಬೈದೇರನೊಟ್ಟಿಗೂ ಅವು ಅಂಗಿ ಬಾರಿದಿಂಡೆ ಆತನ ಚಡ್ಡಿ ಬಾರಿದಿನ ಅವನು ಪುಣಂಚಿನ ವಿಷಯ ಹೆಜ್ಜೆ ದಯಪಂಡ ಅಪಗ 5 ಪೈಸೆ 10 ಪೈಸೆ ಇಂಚ ರಂಗಸ್ಥಳಟು ಅಲ್ಪ ಕೊರ್ಪೆದೇರು ಆ 10 ಪೈಸೆ ಬನ್ಪುಣಂಚಿದನ 5 ಪೈಸೆನ ಮಾತ 11 ನಲಿತದ ಬಚ್ಚಿನ ಹಿಡಿದ ಬೊಕ್ಕ ಅಲ್ಪ
ದುಮ್ಮಾತ ಕೆರೆಂಗ್ ಇತ್ತನು ಕೆರೆಂಗ್ ಬೊಕ್ಕ ಈ ಅರಿತ ಚಕ್ಕುಲಿ ಮಾತ ಇತ್ತು ನಾವು ಒಂಜಿ ನೆಟ್ ನೂರು ಸುರಿದು ಪುಂಡು ಐಕೆ 5 ಪೈಸದ ಚಕ್ಕುಲಿ ಇತ್ತು ಬೊಕ್ಕ ಜೆತ್ತಂಡ ಬೈದೂರ್ಲು ಮಾತ ಪಿರಿದು ಪೊಯ್ ಹಿಡಿದು ಕಂಡು ದುಂಬಾಕ ನನಗೆ ಗೊತ್ತು ಅಂಚ ಬಾರಿ ಬಂಗೋಡು ಜೀವನ ಮಲ್ತನಂಚಿನ ಬುದ್ಧಿ ಮಾತ ಬತ್ತಿನ ಹಿಡಿದು ಎನ್ನ ಸಂಗಡಗಳಿಗೆ ಮಾತ ಮದುವೆ ಮಾತ ಮಲ್ತದೆ ಅವತ್ತಂದೆ ಎನ್ನ ಮೆಗ್ಗೆಲ್ಲ ಮಾತ ಬೊಂಬಾಯಿ ಮಾತ ಕಡ ಪಡ್ದು ಬಾರಿ ಕಷ್ಟೋಡು ಜೀವನ ಮಲ್ತದ ಅನ್ನೊಂಜಿ ದೇವೇರ್ನೊಂಜಿ ಅನುಗ್ರಹ ಆಡ್ದವರ ಹಿರಿಯಾಕನೊಂಜಿ ಆಶೀರ್ವಾದ ಹೊಡೆದ ಅವರ ಅಮ್ಮೇರುಪ್ಪನಗನೆ ಎನ್ನ ಇಂಕ ಮುಡಿದೇರ ತಿರುಜಿ ಬಂಪ ಕಡೇಶ್ವಾಲಡು ಲಕ್ಷ್ಮೀ ನರಸಿಂಹ ದೇವಿಯರ್ನ ಸನ್ನಿಧಾನಡು ಇಂಕ ಪ್ರಸಾದ ಮಾತ ಮಲ್ಪಯರು ದಯಪಂಡ ಮದಿಮೆ ಆವಂದೆ ಒಂಜಿ ಮುಡಿದೀಪನ ಒಂಜಿ ರಾಜ್ಯಂದು ಕಟ್ರಬಲ್ಲಿ ಬಣ್ಪುಣ ಚಿತ್ರ ಒಂಜಿ ಕ್ರಮ ದುಂಬುದಾನೆಟ್ಟು ಅಂಚ ಇಂಕ ಬಾರಿ ಎಳ್ಳಿ ಪ್ರಯಾಡು ಒಂಜಿ 18 ವರ್ಷೋಡು ಇಂಕ ಅಲ್ಪ ಪ್ರಸಾದ ಆಂಡು ಆಯ್ನ ಬೆಟ್ಟಿಗೆ ಅಪಗ ಪಡಿಯರಿಲ್ಲ ಪೂರ ಕ್ರಮ ಮರೆಯನ್ನು ಅಮ್ಮೇರು ಮಲ್ತೀರು ನೇಮ ಏನನ್ನು ಕಟ್ಟೇರು ಎಡ್ದು ಬೊಕ್ಕ ದೈವದ ಚಾಕಿರಿ ಮಾತ ಮಲ್ತೊಂದು ಬತ್ತೆ ಆ ಬಿಡ್ದಕ್ಕೆ ಅರಸು ಪಟ್ಟಿ ಆಂಡು ಬೊಕ್ಕ ಮದಿ ಮೇಲಂಚಿನ ಬಾರಿ ಬೇಕದ ಎಣ್ಣ ಕೈತಾಲದೆ ಪಂಡ ನಮ್ಮ ಮುಲ್ಪನೆ ಕೊಕ್ಕರಾಡಿಗೆ ಸಂಬಂಧಪಟ್ಟ ಚಿತ್ರನ ಈದುಡು ಮುಜಲ್ನಾಯ ಕಟ್ನಾರ್ನ ಮೆಗ್ಗೆ ನಮ್ಮ ಗಲಿನ ಮದಿಮೆ ಮಾತಾಂಡು ದಯಪಂಡ ದುಂಬು ಮದಿಮೆ ಆವೋಡು ನಾಡ ಪೊಣ್ಣನ್ನು ತೂಡು ನಾಡ ಅವು ಸಂಧಿ ಬರ್ಪುಣ ಅಂದ್ಬಂಡದು ಎಂಕಲ್ನ ಜಾತಿಡು ಅವು ಸಂಧಿ ಬರ್ಪುಣಲ್ಲಿ ಮಲ್ಪೋಡೊಂದು ಎನ್ನ ಅಮ್ಮೇರ್ಲಂಚನೆ ಎನ್ನ ಸಮ್ಮಲಂಚನೆ ಸಂಧಿ ಬರೋಡಾಲೆ ಅಂದು ಎನ್ನ ಬುಡದಿ ಮುಲ್ಪನೆ ಕೊಕ್ಕರಾಡಿ ಹತ್ತಿರ ಜಾಲ ಬಂಡದು ಚನೋನು ಪರವೇರ್ನ ಮಗಲೇನು ಎನ್ನ ಬಾವಿ ಇತ್ತೆ ಉಳ್ಳೇರು ಮುಲ್ಪ ರಮೇಶ್ವರ್ ಉಂಡು ಅರಿಲೈತೆ ಗೌರವ ಅರ್ಪಣೆ ಮಾತ ಆಂಡು ಅಂಚ ಮದಿಮೆ ಆಂಡು ಮದಿಮೆ ಆದ ಅಲ್ಲಿಗೆ ಭಾರಿ ಸಂಧಿ ಬಣ್ಪುಣಂಚಿನ ಭಾರಿ ಎಡ್ಡೆ ಗೊತ್ತುಂಡು ಅವಿಡ್ದು ಮದಿಮೆ ಐನು ಹಿಡ್ದು ಬುಕ್ಕ ಮದಿಮೆ ಐನು ಹಿಡ್ದುಕ ನೇಮದ ಕಾಲಕ್ಕೆ ಪೋನಾಗ ಎನ್ನ ಅಮ್ಮೇರ್ಲಂಚನೆ ಎನ್ನ ಅಮ್ಮನಲ್ಲೇ ತಂದು ಬೋಬೇದೇರು ಯಾನ್ ಲಂಚನೆ ಯಾನ್ ಇತ್ತಿನ ಸಮಯ ಬಿಟ್ಟ ಅಲ್ಲಿ ಸಂಧಿ ಮಾತಾವ ಎನ್ನೊಂಜಿ ಕ್ರಮ ಉಂಡು ಯಾನು ಬಾಕಿದಾಕಲ್ಲೊಂಜಿ ಕ್ರಮ ಏನು ಬಂದ್ಬಿಟ್ಟು ಎನ್ನ ಕ್ರಮ ಏನು ಬಂದ್ಬಿಟ್ಟು ಎನ್ನ ಅಮ್ಮೇರು ಎನ್ನ ಹಿರಿಯಾಕಲು ಕಲ್ಪ ಎನ್ನಂಚಿತನ ನಿನ್ನ ಚಾಕಿರಿ ಇತ್ತೆದೈ ಬಂಡ ದುರ್ಗಾಪುರ ಕ್ಷೇತ್ರ ಒಂಜಿ ಧರ್ಮದರ್ಶಿ ಬಂದ್ಪುಣ ಚಿತ್ತನ ಒಂಜಿ ಗೌರವ ಕೊಡ್ತೇವೆ ಅಂಕ ಅಂಚ ಆದ ಪುನಗ ಅವು ಬಾಕಿ ದಿಕ್ಕಿಡು ಮಾತ್ರ ಬಾಕಿ ಪೋಣ ಮಾತ್ರ ದೈವದ ಕಾಲಕ್ಕೆ ಪೋಣಾಗ ಯಾನು ಕಟ್ಟುನಂಚಿತನ ನೇಮ ಕಟ್ಟುನಂಚಿನ ಪರವೇನಿ ಯಾನು ಇತ್ತೆಲ್ಲಂಚೆ ನೇಮಕಲು ಉಳ್ಳೇರೆ ಎನ್ನ ಮಾತ ಎನ್ನ ಒಟ್ಟಿಗೆ ಚಾಕಿರಿ ಮಲ್ಪಣಕಲು ಎನ್ನ ಸಮಾಜದ ಕುಲ್ಲ ಬೊಕ್ಕ ಬಾಕಿದ ದೈವದ ಚಾಕಿರಿ ಮಲ್ಪಣಕಲ ಮಾತೇರಲು ಉಳ್ಳೇರು ಎನ್ನ ಕ್ರಮ ಅಕ್ಕಳ ಕೇಂದ್ರ ಗೊತ್ತಾಗ ದಯಪಂಡ ಯಾನು ಪೋದು ಕುರ್ಸುಡು ಕುಲ್ಲ ಯಾನು ಕುಲ್ಲು ನಂಚಿನ ಎಲ್ಲಟ್ಟೆ ಪೋದು ಕುಲ್ಲುಣ ಎನ್ನ ದುಂಬುದ ಕುಲು ಎಂಚ ಚಾಕಿರಿ ಮಲ್ತಾನೆ ದಯಪಂಡ ಎಂಗ್ಲೆ ಕಡಿಶ್ವಾಳ ಪ್ರಸಾದ ಅಂಡ ಎಂಗ್ಳು ಅಂಗಿ ಪಾಡ್ರೆಜ್ಜಿ ಕಾರಿಗೆ ಜೋಡು ಪಾಡ್ರೆಜ್ಜಿ ಮದುವೆಗೆ ಮಾತ್ರ 2 ಜೋಡು ಪಾಡ್ದೆ ಅನ್ನದ ನಾನು ಅವಲ ಎಂಕ ಪಾಡಂಡಲ ಆಪುಜಿ ಬೊಕ್ಕ ಬಾಕಿದ ನೆಟ್ಟು ಅಂಗಡ್ಬೋದು ಕುಜಾಲು ಗಡ್ಡ ದೆಪ್ಪರಜ್ಜಿ ಇಂಚಿನ ಕ್ರಮ ಮಾತ ಎಂಕಲ್ನ ಹಿರಿಯಾಕುಲು ಎಂಚ ಮಾತ ಅಂಚ ಚಾಕಿರಿ ಮಲ್ ತೊಂದುಲ್ಲೆ ದಯ ಪಣ್ಪೆಂದು ಬಂಡ ಇಂಚಿತ್ತಿನ ವೇದಿಕೆಡು ಪಂಡಂಡ ಬೋಡಿತ್ತಿನ ಮಾತ್ರ ಅಂಚಾದ ಪನಗ ನನ್ನ ದುಂಬುದಕ್ಕಲಿಗೆ ಒಂಜಿ ಚಾಕಿರಿ ಒಂಜಿ ನಿಷ್ಠೆಡು ದಯಪಂಡ ಇತ್ತೆ ಮಾತ ನಮ್ಮ ಮೊಬೈಲ್ ಎಂಕ ಮೊಬೈಲ್ ಸರಿಗಟ್ಟಾಯ್ತು ಒತ್ತಾರಲ ಗೊತ್ತುಜ್ಜಿ ಅಂಡ ಮೊಬೈಲ್ ಮಾತ ಬರೋದು ದಯಪಂಡ ನಮ್ಮ ಚಾಕಿರಿ ಮಲ್ತಂದಾಂಡ ನಮ್ಮ ಎಡ್ಡೆನು ಏರ್ಲ ತುಜಿ ಪಾವುಜೇರು ಅಲ್ಪ ದಾನೆಲ್ಲ ಕಾರ್ಜಾರದ ಬೂರಿ ಎಂಡ ಆತನ ಪಾತೆರ್ನಾಗ ದಾನೆಲ್ಲ ಎಡ ಬಾಯಿಡು ಪಾತೆರೋಡು ದಾನಡ ಹೆಚ್ಚು ಕಡಿಮೆ ಇನ್ನು ಜಾಸ್ತಿ ಅದು ತೊಜಿಪಾಬೇರು ಅಂಚಾದ ಪನಗ ಏತು ನಂಗೆ ಇತ್ತೆ ನಿಜವಾದ ಇತ್ತೆ ನೇಮ ಕಟ್ಟನೆಗೆ ಭಾರಿ ಗೌರವ ಉಂಡು ಎಡ್ಡೆ ಗೌರವ ಉಂಡು ದಯಪಂಡ ಐನು ಒರಿತು ನೋಡು ನಮ್ಮ ಚಾಕಿರಡ ಐನು ಒರಿತು ನೋಡು ಮನ್ಪಣ ಜನ ಮಾತೇರಲ ಕೈ ಮುಗಿದು ಮಾತೇರಡ ಮಾತ ನಮ್ಮ ಚಾಕಿರದ ಕಡೆ ಯಾನು ಪನ್ಪಣಂ ದಯಪಂಡ ದೈವ ಗೊಂಜಿನ ಮನೆದ ದೈವದ ಕಲಟ್ಟು ಇತ್ತೆ ನಮ್ಮ ತೂಪ ಯಾನೇ ನೇಮ ಕಟ್ಟುನಾಲ್ ಪಲಂಚನೆ ಗುತ್ತುದಕ್ಕಲು ಮಾತ ಗುತ್ತುಗೆ ಸಂಬಂಧಪಟ್ಟಂಚಿನ ಮಾತ ಕುಳ್ಳುದು ಬೇರು ತಂತ್ರದಾರು ಉಪ್ಪೇರು ಅಸ್ರಾಣಿರು ಉಪ್ಪೇರು ಅದನ್ನು ಗಡಿಪತ್ತನಕಲು ಮಾತ ಉಪ್ಪೇರು ಉಪ್ಪುನಗ ರಾಜ್ಯ ಕೊಡಮಂದೆ ಗಗ್ಗರದಿಚ್ಚಿದ ಕೆಲವದಿಗೆ ರಡ್ಡು ಪಂಚೆ ಹಿಡಿಗೆ ಒಪ್ಪುಂಡು ರಡ್ಡು ಕೋಲಿ ಜೀಟಿಗೆ ಮಾತ ಒಪ್ಪುಂಡು ಆ ಜೀಟಿಗೆ ಬತ್ತೊಂದು ಪೋನಾಗ ಎದುರುಡು ಉಪ್ಪುನ ಜೋಕುಲು ಮಾತ್ರ ಅಪ್ಪಗ ದೈವ ಇತ್ತೆ ಒಂಜಿ ಸಾನದಲ್ಲಿ ಪಡೆದು ಆತನ ಬುಕ್ ಒಂಜಿ ಮಮ್ಮಯ್ಯನ ಅಡೆಗೆ ಬಲಿಪಾರುಂಡು ಪಾರದಿ ಬೋಪಣ ಅಪ್ಪಗ ಯಾನು ಪಾರ್ವಾರ ಪೆನ್ನಿಗಳು ಬರಿ ಕುಂತಲೆಂದು ಪಂಡದು ಬಲಿಪಾರೇಜಿ ಅಪ್ಪಗ ಒಂಜಿ ರಡ್ನೆ ಆದೆಂಚಿನ ಉಂಡ ದೈವದ ಕಲಟ್ಟು ಪೋದು ಆ ತಂತ್ರದಾರಗಾತು ಆತನ ಗುತ್ತುದಾಗಲಿ ತುನಗ ಅಲ್ಪ ಜೋಕುಲು ಬೇದ ಆನೆಲ್ಲ ಒಂಜಿ ಭಯ ಆತನ ಪೋಡಿಗೆ ಆದ್ಮಂಡ ಆ ಕೆಲವು ಜೋಕುಲೆ ಕುಲ್ಲುಂಡು ಇನ್ನು ಮಾತ ನಮ್ಮೊಂಜಿ ದೈವದ ಕೊಡಿಯಟ್ಟು ಜಾಗ್ರತೆ ಮಲ್ಪೋಡು ನಮ್ಮ ಅವೇನು ಮಾತ ಆ ದುಂಬುದ ಹಿರಿಯಾಕಲೆ ಕಾಲೋಡು ದಯಪಂಡ ಅಲ್ಪ ಬುಕ್ಕ ಏರ್ಲ ಕುಲ್ಲಾರೆಜ್ಜಿ ದಯಪಂಡ ಎಲ್ಲೆ ಜೋಕುಲು ದೈವದ ಗಂಧಪ್ರಸಾದ ಪತ್ತರೆಜ್ಜಿ ಎಲ್ಲೆ ಜೋಕುಲು ಆ ಕುರ್ಸುಡು ಕುಲ್ಲಾರೆಜ್ಜಿ ದಾನೆಲ್ಲ ಅಲ್ಪ ಲಕ್ಕಲೆಂದು ಪಂಡುಂಡ ಅತನ ಜೇರಲ್ಲ ಗುತ್ತು ಸಮ ಪಂಡುಂಡಲ ಎನ್ನ ಜೋಕುಲು ಲಕ್ಕ ಇರು ಅನ್ಪುಣಂಚ ಅತನಂಜಿ ಪಾತೆರ ಅಪವಾದಲ ಬಾರು ಅಂಚಾದ ನಮ್ಮ ಇನ್ನು ಅರ್ಥ ಮಲ್ತನುಡು ದಯಪಂಡ ದೈವದ ಚಾಕಿರಿ ಪನ್ಪುಣಂಚತನ
ದೈವ ಪಂಡಿನಂಚಿತನ ಪಾತೆರ ನಮ್ಮ ನೇಮ ಕಟ್ಟುನಗಳು ನಮ್ಮಡ್ದು ತಪ್ಪು ದಾನಡೆ ಚಾಕಿರಿ ಹೆಚ್ಚುವಾಸಿ ಬತ್ತುದುಪ್ಪು ಬತ್ತುಂಡಲ అయిన ದೈವ ದೇವರು ನಮ್ಮ ಅಪ್ಪನ ಕೂಡ ನಮ್ಮ ದೇವರಿಗೆ ಅಡ್ಡ ಬರೋಡು ದೈವವು ಕೈ ಮುಗಿಯೋಡು ಅವು ಅತ್ತಂದೆ ದೈವದ ಚಾಕಿರಿಡು ನಮ್ಮ ಮಲ್ಪನಾಗ ಅನಿಷ್ಠೆ ಆ ಭಕ್ತಿಡು ನಮ್ಮ ಚಾಕಿರಿ ದಯ ಪಂಡ ದುಂಬುದ ಕಾಲಡು ಬಂಡಾರ ಚಾವಡಿ ಹಿಡಿದು ಬಂಡಾರ ಜತದು ಬೇತದಿ ಕಡೆ ಆಪುಂಡ ಅವನು ಕುಡಿಯಾಡಿ ಮಲ್ತದು ಬಂಡಾರಕ್ಕೆ ಇರ್ತಾ ಆಪನ ಸಂದರ್ಭ ಬಂಡಾರ ಬತ್ತಲೆಕ್ಕನೆ ಎಣ್ಣೆ ಬುಲೆ ಕೊರ್ಪುನು ಬಂಡಾರ ದೀನ ಬಿಟ್ಟು ಎಣ್ಣೆ ಬುಲೆ ಕೊರ್ಪುನು ಎಣ್ಣೆ ಬುಲೆ ಕೊರ್ದಾಯಿ ನೀಡಿದ ಬೊಕ್ಕ ಅಲ್ಲ ಒಂಜಿ ಶುದ್ಧ ಹೋಮವನ್ ಪುಣಂಚಿತನ ಆವರಂಡು ಅವೇಡು ಶುದ್ಧ ಹೋಮವನ್ ಪುಣಂಚಿನ ಸ್ಥಳ ಶುದ್ಧವನ್ ಪುಣಂಚಿನ ಜಾಗ ಶುದ್ಧ ಮಲ ಪುಣಂಚಿತನ ಅವು ಮುಕ್ಕಾಲ್ದ ದೀಪನಂಚಿನ ಹೋಮ ಮಲ್ತಾಯಿನ ಹಿಡಿದು ಕಾಲ್ಪರಡ್ಡು ತಾರ ಎಣ್ಣೆದಿದ್ದು ಅವೇಡ್ದು ಬುಕ್ಕ ಸುತ್ತಿಗೆ ದೀಪ ಆ ಹೋಮದಿದಾಯನ ಬಿಟ್ಟಿಗೆ ಎಣ್ಣೆ ಬುಲೆ ಕೊರನ ಬಿಟ್ಟಿಗೆ ಇಲ್ಲಲ್ದಾಯನೇ ಇತ್ತದೆ ಪಂಡ ಎಕ್ಕಡ ಮತ್ತೆ ಒಂಚಿ ಕೇಂಡೆ ದಂಡ ಪಲಾರದ ಹೋಟೆಲ್ದಲ್ಲ ಹಾಪುಂಡು ಅತನಂಜಿ ಬೇತ ದಿಕ್ಕದಲ್ಲ ಹಾಪುಂಡು ನಾನು ಪೋಯಿನಲ್ಲ ಪನ್ಪುಂಡು ನಿಕ್ಕುಲು ಖಾಲಿ ಒಂಜಿ ನಮ್ಮನೆದ ಇಲ್ಲ ಒಂಜಿ ಪದಂಜಿ ಮಲ್ತದ ಕೊರ್ಲೆ ಅವೇ ಪಲಾರ ಯಾವು ಅತನ ಖಾಲಿ ಒಂಜಿ ದೋಸೆ ಕೊರ್ಲೆ ಅವು ಯಾರು ಅವು ಇಲ್ಲಲ್ದ ಇಲ್ಲಡೆ ಸಂಬಂಧಪಟ್ಟಂಚಿನ ಒಂಜಿ ಚಾಕಿರಿದಾಯ ಕೊರ್ಪುಣಂಚಿನ ಒಂಜಿ ಪಲಾರ ಅವೇ ಕೊರಿಯಾರ ನಾವು ಎಡ್ಡೆ ಅವನ್ಪುಣಂಚಿನ ಯಾನು ಹೆಚ್ಚಾದ ಯಾನು ಪನೊಂದುಲ್ಲೆ ಕೊರ್ಬಾರ ಕೊರಲ ಕೊರ್ಬಿ ನಮ್ಮ ಪನಾಂದ ಇಪ್ಪರಲ್ಲಿ ನಮ್ಮ ಪಂಡುಂಡ ಬೊಕ್ಕ ಅವು ಮಾತ ಅಡಿಗೆದಲ್ಪ ಮಾತ ಆತನ ಪಂಡೇನ ಐಕ್ ನಮ್ಮ ದಾಲಮಲ್ ಪರಾಪಜಿ ಐಕ್ ಬೋಡಾಂಡ ತಿನ್ ಪುನಾತಿ ಅಂಚಾದ ಪನಗ ದುಂಬುದ ಕಾಲೋಡು ಇಲ್ಲಲ್ದ ಕುಲೆ ಸುದ್ದೋಡು ಮಲ್ಪುಣಂಚಿನ ಪಲಾರ ಮಾತ ದುಂಬುದ ಕ್ರಮೋಟು ಇತ್ತುಂಡು ಪಲಾರ ಮಲ್ತ ಹಿಡಿದಕ್ಕ ಮೀದು ಬತ್ತ ಹಿಡಿದಕ್ಕ ಓಮ ಅನಗ ತೆಂಬರೆ ಬೊಟ್ಟುಂಡು ತೆಂಬರೆ ಬೊಟ್ಟದು ಹೋಮ ಮಲ್ಪಾರಂಡು ಹೋಮ ಮಲ್ಪ ಹಿಡಿದಕ್ಕ ಮಂಜೋಡು ದಿನೇ ಪಣಪುಣಂಚಿನ ಪೊತ್ತಾಯರಂಡು ಮಂಜೋಡದ ಬಾಲೆ ಉಂಡು ಬಾರಿನ ಬಂಬೆನು ಕೊಯ್ದು ಒಂಜಿ ದಾಯ ಪಣಪೆಂದ ಬಂಡ ಇಂಚಿತ್ತನ ವೇದಿಕೆ ಬಾರಿ ಸಂತೋಷ ಪುಣಂಚಿನ ಎಂಕಲ್ಡ ಇತ್ತನ ಅಂಚಿತನ ಆ ಸತ್ಯ ವಿಷಯನ ಮಾತ ದುಂಬುಡು ಬತ್ತ ಕಟ್ಲಿನ ಪಣೋಲಿ ಎತ್ತ ಪಣಪುಣಂಚಿತನ ಒಂಜಿ ವಿಷಯ ಪಣಪೆತ್ತಂದೆ ಬುಕ್ಕದ ಒಂಜಿ ನಮ್ಮನದ ಯಾನು ವಿಶೇಷ ಕಲ್ತದೆ ಪಣಪುಣಂಚಿನ ವಿಚಾರಲ ಪನ್ಪುನಾತ್ ಅಂಚಾದ ಪನಗ ಆ ಮಂಜುಡದಲ್ಲ ಬತ್ತಾಯಿ ಹಿಡಿದಕ್ಕ ಒಜ್ಜಿ ಗಡಿಟ್ಟು ಆ ಓಮಾಯಿನ ಹಿಡಿದಕ್ಕ ಗಡ್ಡಿ ಧರಿತು ಈ ಓಮಗು ಸುತ್ತಕೊಂಡ್ರು ನಂಚಿನ ಕ್ರಮ ಹಾಪುಂಡು ಅವೇಡದ ಬೊಕ್ಕ ಆ ಐನು ಕೊಣತ್ತದು ಒಂಜಿ ಅರ್ಧ ನೀರು ಮೈತದು ದೇವೇರನ ತೀರ್ಥನ ತನ್ನ ಪೇರನ ಮೈತದು ಎದುರು ಕೊಣತ್ತದು ಐಡದು ಏನು ಹಿಡಿದ ಬೊಕ್ಕ ತೋರಣದ ಬಿದ ಇದೀನಿ ಹಿಡಿದು ಸಂಧಿ ಬನ್ಪುಣ ಕ್ರಮ ಉಂಡು ಸಂಧಿ ಬನ್ಪುಣ ಚಿತ್ತನ ದಯಪಂಡ ಮಾತೇನ ಸಂಧಿ ಬನ್ಪುಣತ್ ಅಂಡ ಐಕ್ ಬೀರ ಅನ್ನು ಅನ್ಪೇರು ದಯಪಂಡ ನೇಮೋಡು ಎಣ್ಣೆ ಬುಲೆ ಬತ್ತಿನ ಹಿಡಿದಕ್ಕ ಒಂಜಿ ಬೀರ ಬನ್ಪುಣಂಚಿನ ಕ್ರಮ ಮೀದು ಬತ್ತ ಅದು ಎಂಗೆಲ್ಲ ಕ್ರಮ ಒಟ್ಟು ದಯಪಂಡ ಎನ್ನ ಅಜ್ಜಿರು ಮಾತ ಎನ್ನ ಅಮ್ಮೇರ್ಲಂಚನೆ ಬೀರವನೋಡು ಮೀದು ಬತ್ತಾಯಿನ ಹಿಡಿದು ಬುಕ್ಕ ಎನ್ಮವರ ಹೆಂಗದ ಇಷ್ಟು ಕಚ್ಚಬಾರ್ದೆ ಅವು ಬೀರವನ ಪುಣಂಚಿನ ಕ್ರಮ ಅಂಚಾದವನ ಎನ್ನ ಕ್ರಮ ಹೆಚ್ಚಾದ ಯಾನ ಅಂಚನೆ ಮಲ್ತೊಂದುಲ್ಲ ಅಂಚ ಬೀರಬಂಡದ ಆಯ್ನ ಹಿಡಿದ ಬುಕ್ಕ ಒಂಜಿ ಎಣ್ಣೆ ಪತ್ತು ಹಿಡಿದ ಬುಕ್ಕ ಬೀರಬಣ್ಣ ಹಿಡಿದ ಬುಕ್ಕ ಹಿಡಿದಕ್ಕೆ ಅಣ್ಣಿಯಾರ ಬೂಲೆ ಬತ್ತೊಂಚಿನ ಕ್ರಮ ಪುಂಡು ಅಣ್ಣಿಯಾರ ಬೂಲೆ ಬಂಡದು ಅವು ಪತ್ತೋಡು ಕ್ರಮ ಅಂಡ ಅಂಚ ಅಣ್ಣಿಯಾರ ಬೂಲೆ ಒಂಜಿ ಬೂಲೆ ಅಣ್ಣಿಯಾರ ಬೂಲೆ ಬತ್ತು ಬೇಡ ಐತವರಕ್ಕೇನು ನಂಚಿನ ಸಂದರ್ಭ ಅಣ್ಣಿಯಾರ ಬೂಲೆ ಬತ್ತನ ಹಿಡಿದ ಬುಕ್ಕ ಆ ಐತವಡು ಐತಾದ ಮೋಣಿಗೆ ಬಣ್ಣ ಬಣ್ಣಗ ಆಯನ ಬುಡಿದಿ ಆಯನ ಅಪ್ಪೆ ಆತಂಡ ಅವು ಸಂಧಿ ಬನ್ಪುಣಂಚಿನ ಕ್ರಮ ಹಾಪುಂಡು ಸಂಧಿದ ಒಂಜಿ ಕಡ್ಲೆ ಅವು ಸಂಧಿ ಬನ್ಪುಣ ಇನ್ನು ಪುಂಜೇನಾಕ ಬನ್ಪುಣಂಜ ಸಂಧಿ ಕಂಡೋಡು ಬನ್ಪುಣ ಕಬಿತ ಅಂಚಾದ ಪನಗ ಪ್ರತಿ ಒಂಜಿನ ಕೆಲವೊಂಜಿನ ಭಾಷೆ ಮಾತಾಡ್ಪುಂಡು ಅಂಚಾದ ಪನಗ ಪುಂಜೇನಾಕ ಬನ್ಪುಣ ಸಂಧಿ 2 ಜನ ಬನ್ಪುಣಂಚಿನ ಕ್ರಮ ಸಂಧಿ ಬಣ್ಣ ಸಂಧಿ ಬಣ್ಣದ ಆಯ್ನ ಹಿಡಿದಕ್ಕ ನೇಮಗು ಲಕ್ಕರಾಣಗ ಹೊಡಮಂದೆ ಆಗಿ ಲಕ್ಕರಾಣಗಲ ಒಂಜಿ ಸಂಧಿ ಬನ್ಪುಣಂಚಿತನ ಉಂಡು ಲಕ್ಕ ತಲೆಪಟ ಕಟ್ಟದ ಆಯ್ನ ಹಿಡಿದಕ್ಕ ಅಪ್ಪ ಒಂಜಿ 2 ಸಂಧಿ ಬನ್ಪುಣಂಚಿನ ಕ್ರಮ ಹಾಪುಂಡು ಅವು ಮಾತ ಎಂಕಲ್ನ ಎನ್ನ ಬನ್ಪುಣ ಬಾಕಿದಾಗಲ್ನತ್ತು ಎನ್ನ ಕ್ರಮೋಟು ಆ ಸಂಧಿ ಬನ್ಪುಣಂಚಿನ ಕ್ರಮ ಪಂಜುರ್ಲಿ ಆದಪ್ಪು ಅತನಂಜ ಕೊಡಮಂದೆ ಆದಪ್ಪು ಪಿಲಿಚಂಡಿ ಆದಪ್ಪು ಜುಮಾದಿ ಆದಪ್ಪು ತಲೆಪಟ ಕಟ್ಟನಾಗ ಐತೈದು ಈ ಸಂಧಿ ಬನ್ಪುಣಂಚಿನ ಒಂಜಿ ಪಣರಂಡು ಅವೇಡ್ದಕ್ಕ ಲಕ್ಕೊಂದು ಬೋಪುಣಂಚಿನ ಕ್ರಮ ಅವೇಡ್ದು ಬುಕ್ಕ ಆ ಪುಂಜೇನಾಕಲ್ನ ಸಂಧಿ ಕೈದ ಏನು ಹಿಡ್ದು ಬುಕ್ಕ ಗಗ್ಗರ ದೆಚ್ಚದ ನೇಮವನ್ಪುಣ ಇಕ್ಕಲ ಈ ನಲಿಕೆ ಮಾತ ಉಂಡ ಇಟ್ಲ ಕೆಲ ಊರುಗೊಂಜಿ ಕಟ್ಟು ದೇಶಗೊಂಜಿ ಭಾಷೆ ದೈವಗೊಂಜಿ ಪುದಾರ್ ಬನ್ಪುಣಂಚಿನ ಉಂಡು ಅಂಚಾದ ಪನಗ ಇಪ್ಪ ಜುಮಾದಿ ಅತನ ಸರಳ ಜುಮಾದಿ ಕಾಂತಿರ ಜುಮಾದಿ ಮರಳ ಇಂಚ ಮಾತ ಕೆಲವಣ್ಣ మీద ಅಂಡ ಏತು ಪುದಾರ ಬೇತಂಡ ದೈವ ಜುಮಾದಿ ಯಾಕೆ ಮಾತ ಕೆಲವನ್ನ ಊರುಗೊಂಜಿ ಕಟ್ಟು ದೇಶಗೊಂಜಿ ಭಾಷೆ ದೈವಗೊಂಜಿ ಪೂರಾಪು ಅನ್ಪಣಂಚಿನ ಒಪ್ಪುಂಡು ಆ ಪ್ರಕಾರ ದುಂಬುಡ್ದ ಕಟ್ಲಿನ ಮಾತ ಇಂಚಿತನ ಮಾತ ನಡತು ಇತನ ಸಂದರ್ಭ ಇತ್ತೆ ಮಾತ ನಮಕ್ಕೆ ದಯಪಂಡ ಸಂಧಿ ಬಂಡ್ರ ಪೋಣುಂದಂಡ ಅಲ್ಪ ಬ್ಯಾಂಡ್ ಓದಿದ ಕಲೆಗೆ ಬಂಗ ಆಕಲು ಉರಿತೊಂದು ಪೆರಿ ಅಂಕಲಿ ಪಣರ ಗೊತ್ತಿಜ ಅಂಡ ದೇಜಪ್ಪಗೆ ದಾಲ ಗೊತ್ತಿಜಿ ಐದೆಲ್ಲ ಸಂಧಿ ಬನ್ಪುಜೆ ಇದು ಮನ್ಪುಣಂಚಿನ ವಿಚಾರಲ್ಲ ಬರ್ಪುಣಂಚ ಸಂಧಿ ಗೊತ್ತುಂಡು ಪಣರ ಬರ್ತುಜ್ಜ ಅಲ್ಪ ಪತ್ತ ಪೂತ ಇತ್ತಲ್ಲ ಮಾತಿರಲ್ಲ ಅರ್ಜೆಂಟ್ ದಯಪಂಡ ಎಂಕಲ ಅರ್ಜೆಂಟ್ ದಯಪಂಡ ಯಾನು ಈತಿನೆಟ ರಡ್ಡು ನೇಮ ಒಲ್ಲ ವಯಸ್ಸೊಂದಂದಲ ಹೆಜ್ಜಿ ಆಕೆ ನಮಾಲ ಹೆಜ್ಜೆ ಅನ್ನ ಅಂಚಾದ ಪನಗ ಅರ್ಧಂಬರ್ಧ ನೇಮಗ ಮಲ್ಪುಣಂಚಿನ ಸಂದರ್ಭ ಹೆಜ್ಜೆ ದಯಪಂಡ ಉದ್ದಕೊನೊಪ್ಪಣಂದಾತು ಅಂಡ ಇತ್ತೆಗೆ ಸರಿಯಾದಲು ಅಂತೆ ನಡ ಪೋಡಾಪುಂಡು ಇತ್ತೆ ಸರಿಯಾದಲು ಒಂಜಿ ಸರಿಯಾದ ಪೋಡಾಪುಂಡು ದುಂಬುದೇನು ಮಾತ ಮರಪರ ಬಲ್ಲಿ ದುಂಬುದೇನು ಮಾತ ಕಟ್ಲೇನು ಬುಡೆರ ಬಲ್ಲಿ ಬಣ್ಪುಣಂಚಿನ ವಿಚಾರ ಯಾನು ವೇದಿಕೆಡು ಪಣೆರ ಇಷ್ಟಪಡೆಂದುಲ್ಲೆ ದಯಪಂಡ
ಇತ್ತೆ ಮಾತ ನೆಟ್ಲ ಬೆತೆ ಬೇತೆ ನಮ್ಮನಿಡ ದಯಪಂಡ ಇತ್ತೆ ಪಿಚ್ಚಾರಡು ತೂನಗ ದಯಪಂಡ ಮಲ್ಲೆ ತೋಜುಂಡು ದಯಪಂಡ ನಮ್ಮ ನೇಮೋಡು ತೂನಗ ಒಂಜಿ ಗಗ್ಗರಡು ಹಾಕೊಂಡು ನಾವು ಅವು ಖಾಲಿ ನಮ್ಮ ಪುಗ್ಗೆಲಿಗೆ ಮುಟ್ಟಾವ ಐಟ್ರಿ ಪಿಚ್ಚಾರಡು ಮಾತ ದಯಪಂಡ ತೋಜುನು ಬಂಡ ಅವು ಮೇಲಿಗೆ ಭಯಂಕರ ಹಾಕೊಂಡೆ ಎಲ್ಲಿಯೇನು ಮಲ್ಲೆ ತೋಯ್ಪ ಬೇರೆ ಅಂಚಾದ ಬನ್ನಿ ಇತ್ತದೂಲೆ ನಮ್ಮ ನೇಮಾನಗ ಖಾಲಿ ಗಗ್ಗರ್ ದಿಚ್ಚಿದ ನೇಮಾದ ಖಾಲಿ ಒಂಜಿನ ಮಣಿದ ಜೀಟಿಗೆ ಇಂಚೆ ಕೈ ಪಾಡುಂಡಾಂಡು ಪಿದಾಡ್ದು ಪೋದಾಂಡು ಮಾತೇರಲ್ಲ ನರಮಾಣಿ ಪೂಜಾರಿ ದಯಪಂಡ ಇತ್ತ ಮಾತ ಪಿಚ್ಚರಡು ಮಾತ ತಿಕ್ಕೊಂಡು ಮಾತ ಎಡ್ಡ ತಿಕ್ಕೊಂಡು ಅಂಚಾದ ಪನಗ ಇನ್ನಿತ್ತ ದಿನೊಟ ಅನಗ ಮಾತ ನೆಟ್ಲ ಬದಲಾವಣೆ ಒಂದುಂಡು ನಮ್ಮ ದೈವದ ನಮ್ಮ ಚಾಕಿರಿಣ್ ಎಂಚ ಉಂಡ ಇನ್ನು ಭಕ್ತಿಡ್ ಆ ನಿಷ್ಠೆಡ್ ದಯಪಂಡ ಪಡಮಲೆ ತಾರುಳ್ಳೆ ನಮ್ಮ ರವಿಶೇರ್ನ ಮುರಾಲ್ನ ನೇಮತಿಗೆ ಆರು ಆ ಕಟ್ಟುಕಟ್ಲೆ ಐನು ಬುಡು ಪೂಜಾರ ಆರು ಏತ್ ಉದ್ದೋಡತ್ತನ ಒಂತ ಎಲ್ಲಿಡಲ್ಲ ಆ ಕಟ್ಟುಕಟ್ಲೆ ಮಲ್ಪೊಣಂಚಿನ ಭಾರಿ ಪುರ್ಲು ಮಲ್ಪೊಣಂಚಿನ ರವಿಶೇರ್ ಅಂಚ ಎನ್ನ ಒಟ್ಟಿಗೆ ಮಸ್ತ್ ಜವಣೀರ್ ಮಾತ ಮಸ್ತ್ ಜನಕ್ಕುಲು ಮಾತ ಚಾಕಿರಿ ಮಾತ ಮಲ್ತೊಂದುಲ್ಲೇರು ಎನ್ನ ಒಟ್ಟಿಗೆ ಬತ್ತಂದ್ರೆ ಮಸ್ತ್ ಕ್ರಮ ಒಟ್ಟು ಭಾರಿ ಪೊರ್ಲುಡು ಮಲ್ತೊಂದುಲ್ಲೇರು ಇನ್ನು ಒರಿತೊಂದು ಬಾಲೆ ಅಂಚಾದ ಪನ್ನೊಂದು ವೇದಿಕೆಡು ಇಂಚಿನೊಂಜಿ ಪಾತಿರ ಅವಕಾಶ ಮಾತ ಮಲ್ತು ಕೊಡ್ತಾರಣಿಕುಲು ಅಂಚ ನಮ್ಮ ದೈವೋಡು ಮಾತಿರ್ಲ ಚಾಕಿರಿದಾಕುಲೆ ನಮ್ಮ ಮಾತಿರ್ಲ ದೈವದ ಚಾಕಿರಿ ಮಲ್ಪನಕಲೆ ಆ ಚಾಕಿರಿನ ಮಾತ ಪೊರ್ಲು ನಮ್ಮ ಮಲ್ಪಗ ದಯಪಂಡ ಇತ್ತೆ ಮಾತ ಈ ಮೊಬೈಲ್ಡ್ ಮಾತ ಬೇತೆ ಬೇತೆ ನಮ್ಮನಿಡ ಮಾತ ಬರೋದುಂಡು ಅಂಚಾದವನ ಪುದಾರ ಮಾತಿರಲ್ಲ ಬರ್ಬಂಡು ஒரு ஏராள ತಪ್ಪು ಮಲ್ತಿಂದ ಕಟ್ಟುನಕಲೆ ಮಾತಿರಲ ಆ ಪುದಾರ ಬರ್ಬಂಡು ಆ ಪುದಾರ ನಮ್ಮಂಜಿ ದೈವದ ಚಾಕಿರಿಡು ಆ ಪುದಾರ ನಮಕ್ ಹಾಲ ಒಂದು ಲೆಕ್ಕ ನಮ್ಮ ಪುದಾರ ಒರಿಪಿ ಲೆಕ್ಕ ನಮ್ಮ ಹಿರಿಯಾಕುಲು ಏತ್ ಕ್ರಮೊಟ್ಟು ಚಾಕಿರಿ ಮಲ್ತೀರು ಒರಿ ದೈವ ಕಟ್ಟದ ಪಣ್ಣೆಂಡ ಆ ನಂಜಿ ಪಣ್ಣನಂಚತನ ಪಾತೆರ ಸುಣ್ಣದ ಬೊಟ್ಟು ಬಾಡ್ಲೆಕ್ಕ ಮಲ್ಪಣಂಚಿನ ದುಂಬದ ಹಿರಿಯಾಕುಲು ಮಾತ ಪನೊಂದಿತ್ತೇರು ಅಂಚಾದ ಪನಗ ನಮ್ಮ ಚಾಕಿರಿ ದಯಪಂಡ ರಕ್ತೇಶ್ವರಿ ಪಣಪುಣಂಚಿತನ ನಮ್ಮ ದಯಪಂಡ ರಕ್ತೇಶ್ವರ ದಯಪಂಡ ಭೂಮಿ ತುಕೊಂದ ಕನ್ಯಾವು ಲೆಕ್ಕಿ ಸೇರಿ ಪಣಪುಣಂಚಿತನ ನಮ್ಮ ಪಾತೆರುಣ ಪಣಪುಣಂಚಿತನ ಮೂಜುರ ಪಡೆಂಗಾಡಿ ಉಪದೇಶಿ ಬಾಲೂರಿನ ನಮ್ಮ ಕಟ್ಲೆ ಬನ್ಪ ಮೂಜುರ ಪಡೆಂಗಾಡಿ ಉಪದೇಶಿ ಬಾಲೂರಿನ ನಮ್ಮ ಪುದಾರ್ ಬನ್ಪ ಅವು ಅತ್ತಂದೆ ಬಾಲ್ಯ ಮಾದಿಮಾಲು ಗೌರಿ ಮಾದಿಮಾಲು ಅಂಬೇರ್ಲು ಕೊಂಬೇರು ಪುದಾರ್ ಬನ್ಪ ಅಂಚಾದ ಪನಗ ಆ ಕಟ್ಲೆನು ಬೆತೆ ಊರುಗೋಣ ಬೆತೆ ನಮ್ಮನೆಡೆ ತೋಜುಂಡು ಬೆತೆ ಊರು ಬೆತೆ ನಮ್ಮನೆಡೆ ಮಾತಾಪುಂಡು ಕೆಲವದಿಗೆ ಆ ಭೂಮಿ ತುಕ್ಕೊಂದ ಕನ್ಯಾವು ಲೆಕ್ಕ ಅನಿ ಪಾಡ್ದಲ್ಲ ಆಪುಂಡು ಕೆಲವು ನಮ್ಮನೆದ ತಲೆಪಟ ಕಟ್ಟದಲ್ಲ ಆಪುಂಡು ಅವ ಊರಿಗೂ ಸಂಬಂಧಪಟ್ಟದು ಉಪ್ಪುನಂಚನಾಡ ದೈವ ಅವೇ ಅಂಚಾದ ಬೇತೆ ನಮ್ಮನೆಡೆ ಮಾತ ನೇಮೂಲು ಮಾತಾಪುಡು ದಯಪಂಡ ರಕ್ತೇಶ್ವರಿಗೆ ನಮ್ಮ ಇತ್ತ ಕಲ್ಲಡ್ಕದ ಪ್ರಭಾಕರ ಭಟ್ರ ಕೈ ಮುಗಿಯೊಂದುಲ್ಲೆ ನಾರಿಗೆ ಅಂಚಾದ ಪುನಃ ಅರ್ಲ ಒಂಜಿ ದೈವದ ರಕ್ತೇಶ್ವರನ ಚಾಕಿರಿ ಮಾತ ಭಾರಿ ಬ್ರಹ್ಮ ಕಲಸೋಡು ಕರ್ಣವರ್ಷುಡು ಭಾರಿ ಪುರ್ಲು ಭಾರಿ ವಿಜೃಂಭಣೆದ ಸೇವೆ ಆತಂಡು ದಾನ ಅಲ್ಪಲ ಒಂಜಿ ಚಾಕಿರಿ ಮಲ್ಪುಣ ಅಂಚಿತನ ಆ ಭಾಗ್ಯನು ಒದಗಾದು ಕೊಡ್ತೀರಿ ಪುರ್ಲುದ ಆ ನಿಷ್ಠೆಡು ನಮ್ಮ ಚಾಕಿರಿ ಮಲ್ತನ ನಂಗೆ ಓಲ್ಲ ಪುದಾರುಂಡು ನಂಗೆ ದೈವ ಕಟ್ನಗಲಿ ಓಲ್ಲ ಒಂಜಿ ನಮ್ಮನೈತೆ ಗೌರವ ಉಂಡು ಅಂಚಾದ ನಿನ್ನ ಒರಿತೊಂದು ಬಲೆ ನಮ್ಮ ಈ ಚಾಕಿರಿನ ಪೊರ್ಲು ಮಲ್ಪಕ ಅಂದು ಬನಂದು ಇಂಚಿದ ಒಂಜಿ ವೇದಿಕೆಡು ಪಣರ ಒಂಜಿ ಅವಕಾಶ ಮಲ್ತುಕೊರ್ನಂಚಿನ ಮಾತ ಈ ಕ್ಷೇತ್ರದ ಅಧ್ಯಕ್ಷರು ಐತ ಮಾತ ಪದಾಧಿಕಾರಿಗಳಿಗೆ ಮಾತಿರಳ ಕೈ ಮುಗಿಯೊಂದು ಎನ್ನ ರಡ್ಡು ಪಾತಿರನು ಉಂತ ಉಣ್ಬೆ ತಪ್ಪಿತ್ತನ್ನ ಮಾಪ್ ಮಲ್ಬಳೆ ದೇವಿಯರನ್ನ ಬಾದಗು ಅರ್ಪಣೆ ಮಲ್ಪೆ ಸಂಪೂರ್ಣ ಪಾತ್ರ ಉಂತಬೆ ಬಡಪತದ ಜೀವನ ಅಕ್ಷರದ ಜ್ಞಾನದ ಅಂತೆ ರಾಜನ್ ದೈವ ಕಟ್ಟುನ ದೇಜಪ್ಪ ಬಾಚಕೆರೆ ತನ್ನ ಬೆನ್ನಿ ಜೀವನದ ಬಗೆಟ್ ದೈವಾರಾಧನೆದ ಪೊಲಬುಡು ಜಾಲ ತಾನಾಡ್ದು ಆಪಿನ ಚಿತ್ತನ ತೊಂದರೆ ದುಂಬುದ ಕಟ್ಟು ಮಟ್ಟು ಬುಡಿಯರೆ ಬಲ್ಲಿ ಪಂಪಿನ ಚಿತ್ತನ ನುಡಿ ಸಂದಾಯಿತ ಮಲ್ತಿನ ಚಿತ್ತನ ಧರ್ಮದರ್ಶಿಲು ಶ್ರೀ ದೇಜಪ್ಪ ಬಾಚಕೆರೆ ಮೇರೆಗೆ ಬುಡು ಉಡಲ್ದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಚಾವಡ್ಡಿ ಅಂಕಲ್ನ ಬಿನ್ನೆರಾದ ಬೈದಿನ ಚಿತ್ತನ ಪುತ್ತೂರು ವಿವೇಕಾನಂದ ವಿದ್ಯಾಸಂಸ್ಥೆದ ಭರವಸರವು ಕೂಟದ ಗುರ್ಖಾರ್ ರಾಯನ ಚಿತ್ತನ ಹಿರಿಯಾರು ಪೆರಿಯಾರು ಹಿಂದುತ್ವದ ಸುಯಿಲಾದಿಪ್ಪನ ಚಿತ್ತನ ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೇನು ಈ ಪೊತ್ತೊಡು ಚಾಬಾಡ್ದ ಕಟ್ಟುಮಟ್ಟದ ಪ್ರಕಾರ ಎತ್ತುವಂದರೆ ಎಂಗಲ್ನ ಗುರ್ಖಾರ್ ರಾಯನ ಚಿತ್ತನ ಸಂಪತ್ತಿ ಸುವರ್ಣ ಈ ಪೊತ್ತೊಡು ಸೇರುಡು ಮಾತಿರಿ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಇನ್ನಿತ ದೈವ ನರ್ತಕರ ಸಮ್ಮೇಳನದ ಪೆರಿಯ ದೈವ ನರ್ತಕರು ಆಯ್ನ ಚಿತ್ತನ ಶ್ರೀ ಲೋಕಯ್ಯ ಸೇರ ಮೇರೆ ಬರಂದೆ ಆರ್ನ ಮಗೆ ದಯಾನಂದ್ ಸೇರ ಬೇರೆನ ಕಡಪಡ್ತಾರೆ ಆರ್ನ ಉಪಸ್ಥಿತಿಗೆ ಈ ಪೊರ್ತುಡು ಗೌರವ ಮಾನ್ಯಾದಿಗೆಯನ್ನು ಕೋರೊಂದು ಚಾವಡ್ಡಿ ಪುನಂಚಿತ್ತನ ದೈವ ನರ್ತಕರ ಸಮ್ಮೇಳನದ ಇನಿ ವಿಚಾರ ಮಂಡನೆ ಮಲ್ಪುನ ಚಿತ್ತನ ಡಾಕ್ಟರ್ ರವೀಶ್ ಪಡುಮಲೆ ಈ ಪೊರ್ತುಡು ರವೀಶ್ ಪಡುಮಲೆ ಬೇರೆ ನುಡಿ ಸಂದಾಯಿತ ಮಲ್ಪೊಡು ಚಾವಡ್ಡಿ ಪುನಂಚಿತ್ತನ ಎಂಕಲೊಟ್ಟಿಗೆ ಬತ್ತು ಸೇರ್ದಿನ ಚಿತ್ತನ ಎಂಕಲ್ನ ಬಿನ್ನೆರು ಹಿಂದುತ್ವದ ಉಡಲಾದು ಸಾಮಾಜಿಕ ಸೇವೆದ ಸುಯಿಲಾದು ಕಷ್ಟ ಸುಖನ ತರ್ಕೊಂದು ಶಿಕ್ಷಣ ರಂಗೋಡು ಗುರುಕುಲತ ಪದ್ಧತಿಯನ್ನು ಕೋರಿನ ಚಿತ್ತನ ಸಂಘಟನೆದ ಶಕ್ತಿ ಪುತ್ತೂರು ವಿವೇಕಾನಂದ ಭರವಸರವು ಕೂಟದ ಗುರ್ಕಾರ್ರು ಕಲ್ಲಡ್ಕ ಶ್ರೀರಾಮ ಮಂದಿರದ ಶತಾಬ್ದಿಯನ್ನು 100ನೇ ವರ್ಷದ ಭಕ್ತಿ ಗಂತನ್ನು ಆಚರಿಸದು
ಜಬೇದಾರಿ ಪಡೆಯಿನ ಚಿತ್ತನ ಕಲ್ಲಡ್ಕ ಪ್ರಭಾಕರ್ ಭಟ್ರು ಇತ್ತೆ ನಮ್ಮೊಟ್ಟಿಗೆ ಒಲ್ಲೆರು. ಈ ನಮ್ಮ ಪರ್ವ 2024 ಈ ಲೇಸದ ಬಿನ್ನೆ ಆದು ರಡ್ಡು ಪಾತ್ರೆಡು ಪಣದಕ್ಕೆ ಏನೊಂದಿಲ್ಲ. ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕ. ಮಾತಾಡಗಲ ಜೈ ಶ್ರೀರಾಮ್. ತುಳುನಾಡದ ದೈವಾರಾಧಕರಣ ಮಹಾಸಮ್ಮೇಳನ ಸನ್ಯಾಸಿಗಳಿಗೆ ಕ್ಷೇತ್ರ ರತ್ನಗಿರಿ ಮುಲ್ನಡಪನಂಚಿನ ಒಂದು ವಿಶೇಷವಾಯಿನ ನಮ್ಮ ಧರ್ಮನ ಒರಿಪಾವನಂಚಿನ ನಮ್ಮ ಪರಂಪರೆನ ಒರಿಪಾವನಂಚಿನ ಒಂದು ಕಾರ್ಯದ ಈ ಕಾರ್ಯಕ್ರಮದ ಚಾವಡ್ಡಿತ್ತಿನ ಮಾತ ಬೆನ್ನೆನಕ್ಲೆ ಅಪ್ಪೆನಕ್ಲೆ ಆತ್ಮೀಯ ಬಂಧುಲೆ. ನಮ್ಮ ದೇಶ ಒಂದು ವಿಶೇಷವಾದ ದೇಶ. ಸ್ವಾಮಿ ವಿವೇಕಾನಂದರು ಒಂಜಿ ಪಾತೆರೆ ಪಂಡೊಂಡಿತ್ತೇರು. ಮಾತನಾರ ಮಾನ್ಯರೆಲ್ಲ ಒಂಜಿ ಆತ್ಮ ಉಂಡು. ಅಂಚನೆ ಮಾತ ದೇಶಲೆಗ್ಲ ಒಂಜಿ ಆತ್ಮ ಉಂಡು, ಒಂಜಿ ಚಿಂತನೆ ಉಂಡು, ಒಂಜಿ ವಿಚಾರ ಉಂಡು. ಬೇತೆ ಬೇತೆ ದೇಶಗಳಿಗೆ ಬೇತೆ ಬೇತೆ ವ್ಯವಸ್ಥೆಲುಂಡು, ಆಗಲ ಆಲೋಚನೆ ಮಲ್ಪನೆ ಬೇತೆ. ಭಾರತನೇ ಬೇತೆ. ಐಕೆ ಭಾರತದ ಜೀವ ಪ್ರಾಣ ಉಸಿರು ಓಂದಿಕೆಂಡ ವಿವೇಕಾನಂದರು ಪಂಡೊಂಡಿದ್ದೇರು ಧರ್ಮ ಪ್ರಾಣ ಭಾರತ ಅಂತ. ಈ ದೇಶ ಒರಿಯೋಡುಂದಾಂಡ ಅಥವಾ ಈ ದೇಶ ಜಗತ್ತಿಗೆ ಎಡ್ಡೆ ಮಲ್ಪೋಡುಂದಾಂಡ ಧರ್ಮದ ಆಧಾರದ ಮಿತ್ತೆಂದು ಬದುಕೋಡು, ಧರ್ಮನ ಬುಡುದು ಬದುಕೆರ ಆಪಿಚಿಂದೆ. ಈ ದೇಶಕ್ಕೆ ಗೌರವ ಬತ್ತಿತ್ತಿನ ಅವು ಧರ್ಮದಾದು, ಧರ್ಮ ಒರಿದಿತ್ತಿನ ಈ ದೇಶದಾದು ಒಂಜಿ ಅವಿನಾಭಾವ ಸಂಬಂಧ ಅಂತ ಪನ್ಪೇರು. ಅಂಚ ದೇಶಗಳ ಧರ್ಮಗಳ ರಡ್ಡೆಗೆ ಅಂಚಿನ ಒಂಜಿ ಬುಡಿಯರ ಆವಂದನ ಅಂಚಿನ ಒಂಜಿ ಸಂಬಂಧ ಈ ದೇಶಲು ಉಂಟು. ಐಕೋಸ್ಕರ ಧರ್ಮನ ತೆರಿಯು ನೋಡುದಾಂಡ ಭಾರತನ ತಿರುವು ನೋಡು. ಒಂಜಿ ಪನಿ ಗಡಿಬಿಡಿ ಆತುಂಡು. ಇಂಗ್ಲೀಷ್ ತಕ್ಲು ಪತ್ತಿಬುಕ ಇಂಗ್ಲೀಷ್ ಶಬ್ದಲು ಮಾತ ಬೈದುಂಡು. ಇಂಗ್ಲೀಷ್ ಶಬ್ದಲು ಬತ್ತಿನಡಿದ ಬುಕ್ಕ ನಮ್ಮ ಧರ್ಮ ಅಂದ ಪನ್ಪು ನಂಜಿ ವಿಶಾಲವಾಯಿನಂಚಿನ ಒಂಜಿ ವಿಚಾರ ಉಂಡ ಅವು ಎಲ್ಲಿ ಅದು ಗೊತ್ತು. ದವಂಡೆ ಇಂಗ್ಲೀಷ್ ತಕ್ಲು ಬತ್ತಿಬುಕ ಇಂಗ್ಲೀಷ್ ಶಬ್ದಲು ಮಾತ ಬರೆಯರ್ಸೋಣಂಡು. ಐಕೋಸ್ಕರ ಇಡೀ ಬತ್ತಿಬುಕ್ಕ ಇಂಗ್ಲೀಷ್ ತಕ್ಲಿಗೆ ಈ ಧರ್ಮ ಅಂದ ಪನ್ಪನಕ್ಕೆ ಒಂಜಿ ಶಬ್ದ ಹೊಡಿತುಂಡು. ಧರ್ಮ ಅಂದ ಪನ್ಪನಕ್ಕೆ ಶಬ್ದ ಅಕಲ್ಡ ಇಜ್ಜೆ. ಅಕಲ್ಡ ಒಂಜಿ ಮತ, ಮತ ಪಂಡ ರಿಲಿಜನ್ ಅಂದು. ರಿಲಿಜನ್ ಪಂಡ ಒರಿ ದೇವೇರು, ಐಕೊಂಜಿ ಬೂಕು, ಐಕೊಂಜಿ ಕ್ರಮ. ಐಕೋಸ್ಕರ ಒರಿ ಪ್ರವಾದಿಯಿಂದ ಪನ್ಪೇರಕ್ಕೆ ಪ್ರವಾದಿ ಒರಿ ಪನ್ಪನೆ, ಪ್ರವಾದಿನ ಕರ್ಮಕ್ಳು ಪನ್ಪನೆ, ನಡಪಾಯರ್ ಒಂಜಿ ಬೂಕು ಅಯ್ಯನ ಮತ ಅಂದು ಪನ್ಪನೆ, ಐನ್ ರಿಲಿಜನ್ ಅಂದು ಪನ್ಪನೆ. ಐಕೋಸ್ಕರ ಇಂಗ್ಲೀಷ್ ತಕ್ಲೆ ಬತ್ತಿಬುಕ ಈ ಧರ್ಮನ ಅರ್ಥ ಮಲ್ತೊಂಡಿರ ಐಜಿ. ಐಕೋಸ್ಕರ ಅಕ್ಲಿ ರಿಲಿಜನ್ ಪಂಡಿರು. ರಿಲಿಜನ್ ಪನ್ಪುನ ಒಂಜಿ ಸೀಮಿತ ವಿಷಯ. ಅಂಡ ಧರ್ಮ ಪಂಡ ಭಾರಿ ವ್ಯಾಪಕ ಆದಿಪ್ಪುನ. ಧರ್ಮಡೆ ಈ ದೇವರನ್ನೇ ಪೂಜೆ ಮಲ್ಪೋಡು, ಇಂಚನೇ ಪೂಜೆ ಮಲ್ಪೋಡು ಅಂತ ಪನ್ಪುನ ಇಂಚಿ ಒಂಜಿ ನ್ಯಾಯಡು ನೀತಿಡು ನಡಪೋಡು ನಿಕ್ಲೆ, ಒಂಜಿ ಸಂಸ್ಕಾರ ಬೋಡು ನಿಕ್ಲೆಗೆ, ಒಂಜಿ ಸಂಸ್ಕೃತಿ ಬೋಡು ನಿಕ್ಲೆಗೆ, ಐಕೊಂಜಿ ಜೀವನ ಮೌಲ್ಯಲೊಂದುಂಡು ಐನ ಪ್ರತಿಪಾದನೆ ಮಲ್ಪೋಡು ಐನ ಧರ್ಮ ಪನ್ಪುನೆ. ಐಕೋಸ್ಕರ ಈ ಧರ್ಮ ಅಂದ ಪನ್ಪುನ ಶಬ್ದ ಐಕೆ ರಿಲಿಜನ್ ಅಂದು ಬತ್ತಿ ಬುಕ್ಕ ಐತ ಮಹತ್ವ ಕಡಿಮೆ ಆತನೆ. ಒರಿನಕ್ಲಿನೊಟ್ಟಿಗೆ ನಮ್ಮನ್ನು ಸೇರ್ಸವಣೀರು. ಇಸ್ಲಾಂ ರಿಲಿಜನ್, ಕ್ರಿಶ್ಚಿಯನ್ ರಿಲಿಜನ್, ಅಂಚನೆ ಹಿಂದೂ ರಿಲಿಜನ್ ಅಂದು ಅಂಚಾತ್ತು. ಹಿಂದೂ ಪಂಪನ ವ್ಯಾಪಕವಾದ ಇಪ್ಪುನಂಜಿನ ಒಂಜಿ ಧರ್ಮದ ಪ್ರತಿಪಾದನೆ. ಧರ್ಮ ಪಂಡ ಎಂಚಿನ ಅಂದು ಪಂಪನೇನು ಸುಪ್ರೀಂ ಕೋರ್ಟ್ ತಕ್ಕಲು ಪಂಡೆ ಮೂಜ್ ಸತಿ ಸುಪ್ರೀಂ ಕೋರ್ಟ್ ತಕ್ಕಲ್ಡ ಕೇಂದ್ರ ಹಿಂದೂ ಧರ್ಮ ಪಂಡ ಎಂಚಿನ ಅಂದು ಅದನ್ನು ಮೂಜಿ ಸತ್ತಿಲ ಸುಪ್ರೀಂ ಕೋರ್ಟ್ ತಕ್ಕಲು ಪಂಡೆ ಇಟ್ ಈಸ್ ಎ ವೇ ಆಫ್ ಲೈಫ್ ಅಂತ ಪಂಡ ಒಂಜಿ ಜೀವನದ ವಿಧಾನ, ಜೀವನದ ಕ್ರಮ, ಜೀವನದ ದರ್ಶನ ಸರಿಯಾಗಿ ಶಬ್ದ ಪನ್ಪುಂಡ ಐನು ನಮ್ಮ ಹಿಂದೂ ಧರ್ಮ ಅಂದು ಪನ್ಪನಮ್ಮ.
ಅದಕ್ಕೋಸ್ಕರ ಇಂಚಿನೇನೆ ದೇವರ ಅವಡು ಇಂಚಿನೇನೆ ಪೂರ್ತ ಅವಡು ಇಂಚಿನೇನೆ ದಿಕ್ಕಿಗೆ ತೂದು ಪೂಜೆ ಮಲ್ಪೋಡು ಇಂಚಿನೇನೆ ಪುದರಡು ಪೂಜೆ ಮಲ್ಪಡು ಇಜ್ಜಿನ ಮಾಡು ಮೂಲ ನಮ್ಮ ದೇವರೇನೆಲ್ಲ ಪೂಜೆ ಮಲ್ಪ ದೈವಲೇನು ಪೂಜೆ ಮಲ್ಪ ನಂಗೆ ಇಟ್ಟು ಭಾರಿ ಭಿನ್ನತೆ ನಾಲೆಜ್ ಕ್ರಮಕ್ಕಲು ಪಣಿ ಅಂಚಿಂಜಾದಿಪ್ಪು ಅಣ್ಣ ದೇವರಲ್ಲ ದೈವಲ ಒಂಜೆ ನಂಗೆ ದೇವರಡ ಏತು ಭಕ್ತಿ ತೋಪ್ಯಾನೋ ಪಣೀತಿ ಹೆಚ್ಚೇ ದೈವಡ ತೋಜ್ಪಾವೋ ದೈವದ ಬಗ್ಗೆ ಹೆಚ್ಚು ಪಣಿ ಪೋಡಿ ಉಂಟು ಆ ನಮೂನೆ ದೇವರೇನ ಆರಾಧನೆ ಮಲ್ಪನಂಜನ ಒಂಜಿ ವಿಶಿಷ್ಟವಾಯಿನಂಚಿನ ಒಂಜಿ ಧರ್ಮ ನಮ್ಮ ಅದಕ್ಕೋಸ್ಕರ ನಮ್ಮ ಧರ್ಮ ಮಾತೆರೆಗೆಲ್ಲ ಎಡ್ಡೆ ಮಲ್ಪನಂಚಿನ ಧರ್ಮ ದಾಬಂಡ ನಂಗೆ ಇಂದುವೇ ದೇವರೇನು ಪೂಜೆ ಮಲ್ಪೋಡು ಇಂಚನೇನು ಪೂಜೆ ಮಲ್ಪೋಡು ನಮ್ಮ ಪಣ್ ಪೂಜಾ ಅದಕ್ಕೋಸ್ಕರ ವಾ ದೇವರೇನು ಪೂಜೆ ಮಲ್ತಾನೆ ಇಂಚೆ ಪೂಜೆ ಮಲ್ತಾನಲ್ಲ ನ್ಯಾಯದ ನೀತಿದು ನಡಪುಂದು ಮಾತ್ರ ಪನ್ಪುನೆ ಐನೇ ಧರ್ಮ ಅಂದು ನಮ್ಮ ಪನ್ಪುನೆ ಅದಕ್ಕೋಸ್ಕರ ಮಾತೆರೆಗೆಲ್ಲ ಎಡ್ಡೆ ಮಲ್ಪನಂಜಿನ ಒಂಜಿ ಧರ್ಮ ಇತ್ತನ ಅವು ನಮ್ಮ ಹಿಂದೂ ಧರ್ಮ ಅದಕ್ಕೋಸ್ಕರ ಈ ಧರ್ಮದ ಆಧಾರದ ಮಿತ್ತು ನಮ್ಮ ನಡಪೋಡು ಆ ಧರ್ಮದ ಆಧಾರದ ಮಿತ್ತು ನಡಪರೆ ನಂಗೆ ದೈವಸ್ಥಾನಲು ದೈವಜ್ಞರು ಅಕ್ಲು ಪನ್ಪನ ನುಡಿಕಲು ಅಕ್ಲು ಪನ್ಪನ ಪಾತೆರಲು ದೇವಸ್ಥಾನ ಪೋಂಡ ಅವಳು ಪುರೋಹಿತರು ಪ್ರಸಾದ ಕೊರ್ನ ಕೊಂಚ ಪನ್ಪೇರು ಐದು ಹೆಚ್ಚು ಮಕ್ಕಳು ನುಡಿಕ್ಲಿನ ಪನ್ಪೇರು ಬೇತೆ ಬೇತೆ ವಿಷಯಲೇನು ಪನ್ಪೇರು ದಾನ ಬೇರೆ ಅಂಚ ನಿಖಿಲ್ ಮಾತ ಬೇತೆ ಬೇತೆ ನುಡಿಕ್ಲಿನ ಪನ್ಪಿರ್ದ ಅವರ ಇಡೀ ಜೀವನದ ಒಂಜಿ ನಮ್ಮ ಸಂಸ್ಕೃತಿದ ನಮ್ಮ ಜೀವನದ ಒಂಜಿ ವಿಧಾನಲು ಎಂಚಾಯ್ತೇನೆ ದುಂಬೆ ಎಂಚಾಯ್ತೇನೆ ಆ ಕಟ್ಟುಕಟ್ಟೆಲ್ಲ ಎಂಚಿನ ಐನು ಮಾತ ಪನ್ಪುನಂಚಿನ ಒಂಜಿ ದೈವದ ನಂಬಿಕೆದ ಒಂಜಿ ಕಾರ್ಯ ನಡಪುಂಡು ಅಂಚಿನ ವಿಶೇಷವಾಯಿನ ಅಂಚಿನ ಒಂಜಿ ದೈವಾರಾಧನೆದ ಐನು ಪಿರ ನೆಂಪು ಮಲ್ಪುನ ಐನ ಪಿರ ಜನಕ್ಲನ ಮನಸ್ಸು ಈ ರೀತಿ ನಡಪಡು ಒಂದು ಪನ್ಪುನಂಚಿನ ಒಂಜಿ ಪ್ರಯತ್ನ ಮೂಲ ನಡತುಂಡು ಅದಕ್ಕೋಸ್ಕರ ಸನ್ಯಾಸಿಗಳಿಗೆ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಂದರ್ಭಡೆ ಆ ರೀತಿಯ ಒಂಜಿ ಮಹಾನ್ ಒಂಜಿ ಸಮ್ಮೇಳನ ಐನು ಮಲ್ಪೋಡು ಪನ್ಪುನ ಉದ್ದೇಶ ಸಂಪತ್ ಸುವರ್ಣರು ಒಂಜಿ ಮಲ್ಲ ಪ್ರಯತ್ನ ಮಲ್ತಿದ್ದೇವೆ ಒಟ್ಟಾದ ನಮ್ಮ ಧರ್ಮದ ಮಿತ್ತು ಬೇತೆ ಬೇತೆ ರೀತಿಯ ಆಕ್ರಮಣ ನೋಡ್ತಾನು ಏನಕ್ಕೆ ಬಂಡೆ ಇಂಗ್ಲೀಷ್ ತಕ್ಲು ಬತ್ತದ ನಮ್ಮನ್ನು ಒರಿನಕ್ಲಿಗೆ ಸಮಾನ ಅಂದು ಮಲ್ತಿರತ್ತ ಅಲ್ತಿರ್ದು ಈ ಸೀಕ್ ಶುರು ಆತನು ಅದಕ್ಕೋಸ್ಕರ ನಮ್ಮ ಧರ್ಮ ಬಂಡ ಅವಲಂದ್ರೆ ಒಂಜಿ ಪಂಡದು ನಮ್ಮ ಮಿತ್ತು ಆಕ್ರಮಣ ಶುರು ಆತನು ಒಂಜಿ ಶಬ್ದ ಸೆಕ್ಯುಲರ್ ಅಂತ ಪಣ್ಪುನ ಒಂಜಿ ಶಬ್ದ ಜಾತ್ಯತೀತತೆ ಅಂತ ಪಣ್ಪುನ ಒಂಜಿ ಶಬ್ದ ಐಕ್ ನಂಗೆ ಪನೋಡಂದಿಜ್ಜೆ ಇಡೀ ಜಗತ್ತಿನ ಇಂಗ್ಲೀಷ್ ಪ್ರಮಾಣ ಮೋಸ್ಟ್ ಸೆಕ್ಯುಲರ್ ಅಂತ ಭಾರಿ ಮಲ್ಲ ರೀತಿಲಿ ಒಂಜಿ ಜಾತ್ಯತೀತದ ಜೀವನ ನಡಪಾನ ಬಂಡ ಹಿಂದುವೆ ಅಂಡ ಸಮಸ್ಯೆ ಎಂಜಿನ ಅದನ್ನು ಬಂಡ ಹಿಂದೂನು ಪಣ್ಪುನೇನೆ ಒರಿ ಕಮ್ಯುನಲ್ ಆತಿ ಒರಿ ಕೋಮುವಾದಿಯಿಂದ ಆತಿ ಒರಿ ಜಾತೀಯವಾದಿಯಿಂದ ಆತಿ ನಮ್ಮ ಎಂಚ ಜಾತೀಯವಾದಿ ಆಪನೆ ನಮ್ಮ ಎಂಚ ಕೋಮುವಾದಿ ಆಪನೆ ಏನೇನಲ್ಲ ನಮ್ಮ ವಿರೋಧ ಮಲ್ತಣ್ಣ ಅಂಡ ಅಪಗನ ಮಲ್ಪನೊಲಿ ನಮ್ಮ ಏನೆಲ್ಲ ವಿರೋಧ ಮಲ್ಪುಜಿ ನಮ್ಮ ತಪ್ಪಿತ್ತಿನೇನು ತಪ್ಪೊಂದು ಪನೊಲಿ ನಮ್ಮ ಐನು ಸರಿ ಮಲ್ತನ್ಲೇನು ಪನೊಲಿ ನಮ್ಮ ಇಡೀ ಒಂಜಿ ಚಿಂತನೆಯನ್ನು ನಮ್ಮ ವಿರೋಧ ಮಲ್ಪನಂಚಿನ ಇಚ್ಚಿ ಅಂಚಿನ ಒಂಜಿ ಪವಿತ್ರವಾಯಿನ ಒಂಜಿನ ಕಾರ್ಯ ಹಿಂದೂ ಸಮಾಜ ಮಲ್ಪನೆ ಅಂಡ ಕರಿ ಇಂಗ್ಲೀಷ್ ತಕ್ಲಿ ಇಪ್ಪನಲ್ಲ 5 ಬುಕ್ ಒಂಜಿ 10 ಐದು ಪಲ್ಪ ವರ್ಷಲ ಸೆಕ್ಯುಲರ್ ಅಂತ ಪನ್ಪನ ಶಬ್ದಡೆ ನಮ್ಮ ಮಿತ್ತು ಆಕ್ರಮಣ ನೋಡ್ತಾ ಉಂಡು ಒಂಜಿ 750 ವರ್ಷ ಬ್ಯಾರ್ಲ ಆಲಿಯರು ಒಂಜಿ 250 ವರ್ಷ ಕ್ರಿಸ್ತನ್ ತಕ್ಲ ಆಲಿಯರು ಆ ಮಾತ ಸಂದರ್ಭಡ್ಲ ಅಕ್ಲಿ ಪುಸ್ತಕದ ಮಾತ ಪನ್ಪೇರು ಪನೀತ್ ಅರ್ಧ ಸತ್ಯ ಪನ್ಪನಕ್ಲಿ ಪುಸ್ತಕದ ಇಂಜಿನ ಪಂಡೇರು ಬಂಡ ಮುಸಲ್ಮಾನರು ಮತ್ತು ಕ್ರಿಶ್ಚಿಯನ್ರು ಯಾಕೆ ದಾಳಿ ಮಾಡಿದ್ರು ಕಂಡ ಇಲ್ಲಿಯ ಸಂಪತ್ತು ಬೇರಲ ಸಂಪತ್ತೇ ಅಂಚನೆ ಮಲ್ಲ ಸಂಪತ್ತು ಬೇರಲ ಐನು ಲೂಟಿ ಮಲ್ಪೆರ ಅಂದ್ ಪಂಡೇರು ಪಂಡ ದುಡ್ಡು ಮುಲ್ತರು ಲೂಟಿ ಮಲ್ತಂಡು ಪೋಡು ಆಗ್ಲಿ ಪೋತಲ್ಲ ಆತ ಬತ್ತೇರಿ ಮುಲು ಬಂಗಾರ ವಜ್ರನ ವೈಡೂರ್ಯನ ಮಾತೈತೆ ನಾನು ಪತ್ತೊಂದು ಪೋತಲಿ ಪೋತಿಜೇರಿ ಅಕ್ಲಿ ಮುಲು ಗುಲ್ಲೇರು ಗುಲ್ಲದೆಲ್ಲ ಪಕ್ಕಡೆ ಗುಲ್ಲುದಲ್ಲ ಅಕ್ಲಿಗೆ ಅಂಜನೆ ಗುಲ್ಲಿಜೇರಿ ಈ ದೇಶನೇ ಮುಸಲ್ಮಾನ್ ದೇಶ ಮಲ್ಪೋಡು ಈ ದೇಶನೇ ಕ್ರಿಶ್ಚಿಯನ್ ದೇಶ ಮಲ್ಪೋಡು ಪಣ್ಪನಕ್ಕೋಸ್ಕರ ನಮ್ಮ ಧರ್ಮದ ಕೇಂದ್ರದಲ್ಲಿ ದೈವಸ್ಥಾನದಲ್ಲಿ ಪಣ್ಪನ ಉದ್ದೇಶಕ್ಕೋಸ್ಕರ ಒಂದು 1000 ವರ್ಷ ಸುಮಾರು ಒಂಜಿ ಅಜಿಪ 1000 ದೇವಸ್ಥಾನಲೇನೆ ಮಠ ಮಂದಿರ ದೈವಸ್ಥಾನದಲ್ಲಿ ಪುಡಿ ಮಲ್ತೇರಿ ಆಗ್ಲಿಕ್ಕೆ ರೈತರಿ ಹಿಂದೂರು ಮಾತ್ರ ಸೈತೇರಿ
ಹಿಂದೂರು ಮಾತ್ರ ನಾಶ ಹೇರಿ ಅಂಚ ಆತನಿಜ್ಜಿ ಅನ್ಪಂಡೆ ಈತ ಸಮಯದ ಸರ್ಕಾರ ಸ್ವಾತಂತ್ರ್ಯ ಬತ್ತಿ ಬುಕ್ಕಲ್ಲ ನಮ್ಮನೆ ಸರ್ಕಾರ ಇಪ್ಪನಾಗಲ್ಲ ಅನ್ಯಾಯ ಮಲ್ತುಂಡಲ್ಲ ಇನಿಕ್ಲ ನಮ್ಮ ನೂದಕ್ಕೆ ಎಣ್ಪದಾತಿ ಜನ ಉಲ್ಲ ನಮ್ಮ ದಾಯಿಗೆ ಬಂಡ ನಮ್ಮ ಧರ್ಮದ ಕೇಂದ್ರ ಬಜಿ ದೇವಸ್ಥಾನದ ಮಾತ್ರ ನಮ್ಮ ಇಲ್ಲು ನಮ್ಮ ಧರ್ಮದ ಕೇಂದ್ರ, ನಮ್ಮ ಸಂಸ್ಕೃತಿ ಕೇಂದ್ರ, ನಮ್ಮ ಮೌಲ್ಯನ ಕೇಂದ್ರ. ಇಲ್ಲದ ಉಲ ಏರು ಅಪ್ಪೆ ಉಲ್ಲಲ್ಲ ಆಲಿಂದೇನೆ ನಡ್ಕೊಂಡು ಬರ್ಪನೆ ಮಾತ್ರ ನಡ್ಕೊಂಡು ಅಕ್ಲಿಗೆ ಕೈക്ക് ತಿಕ್ಕನ್ನ ನಂಚಿನ ಒಂಜಿ ಸಂಗತಿ ನಮ್ಮ ಇಲ್ಲದ ಉಲ ಇತ್ತು. ಐಕೋಸ್ಕರ ಈ ಧರ್ಮದ ಈ ಸಂಗತಿ ಉಂಡು ಅವು ನಮ್ಮ ಇಲ್ಲಿ ನಡಪಾಡಾಯನೆ ಇತ್ತ ಇಲ್ಲದ ಮಿತ್ತ ಆಕ್ರಮಣ ಯಾರು ಶುರುವಾತು. ಯಾಕೆ ಬಂಡೆ ಇಂಗ್ಲೀಷ್ ಬತ್ತಿ ಬುಕ್ಕ ನಂಗೆ ನಮ್ಮ ಜೋಕ್ಲಿಗೆ ರಾಮಾಯಣ ಮಹಾಭಾರತ ಇತ ದೈವ ಎಂಚಿನ ನಾಳೆ ಗೊತ್ತೈಜಿ ಒಡೆ ಮಟ್ಟ ಬಂಡ ಒಂಜಿ ಕುಂದಾಪುರದ ಒಂಜಿ ನಾಗಮಂಡಲ ನಡ್ತೀನಿ. ಆ ನಾಗಮಂಡಲಿಗೆ ಒರ್ತಿ ಅಪ್ಪೆಲ್ಲ ಒಂಜಿ 7 ವರ್ಷದ ಮಗಲ್ಲ ಪೋತಿರು. ಕಂಡಪಟ್ಟೆ ಜನ ಅವಳು ಮೂಲ ಮಾತ ನಾಗಮಂಡಲ ಬಾರಿ ಅಪರೂಪ. ಕಂಡಪಟ್ಟೆ ಜನ 2 ಗಂಟೆಗೆ ಆನಾಗ ನಾಗ ದರ್ಶನ ಎರಬರ್ಬನು ಕಂಡಪಟ್ಟೆ ದರ್ಶನ ಬರ್ತಾನೆ. ಆ ಪಿಂಗಾರನ ಪತ್ತೊಂದು ಮತ್ತು ಕಂಡಪಟ್ಟೆ ಇನ್ನು ಮಲ್ತೇನೆ. ಆತ ತನಗೆ ಈ ಮಗಲಿಗೆ 8 ವರ್ಷದ ಬಾಲಿಗೆ ಕಂಡಪಟ್ಟೆ ಪೋಡಿಗಾದ ಆಲ್ಗೆಂಡರು ಮಮ್ಮಿ ಮಮ್ಮಿ ವಾಟ್ ಈಸ್ ದಿಸ್ ಮಮ್ಮಿ ಮಮ್ಮಿ ಎಂಚಿನ ಅಂದು ಆತನಿಗೆ ಅಪ್ಪೆಗೆ ಎಂಜಿನ ಮರ್ಮನೆಂದು ಗೊತ್ತಾಯ್ತು. ಆಲ್ ಬಂಡಲು ಅಪ್ಪೆ ಕಡೆ ಕಂಚೆ ಆಲೋಚನೆ ಮಾಡ್ತಾ ಇಟ್ ಈಸ್ ನಥಿಂಗ್ ಬಟ್ ಎ ಸ್ನೇಕ್ ಡ್ಯಾನ್ಸ್ ಪಂಡ ಹುಚ್ಚಿದ ಡ್ಯಾನ್ಸ್ ಅತ್ತು. ಆ ಭಾವನೆನೇ ನಂಗೆಲ್ಲ ಹುಚ್ಚು ಡ್ಯಾನ್ಸ್ ಮಲ್ಪುಂಡು ನಮ್ಮ ಪನ್ಪು ಜನ ಈ ಶಬ್ದನ ನಂಗೆ ಕೊಂಡೇರನೇ ಅಪ್ಪುಜಿಯಿಂದ ಆಯ್ತು. ಏಸೋ ಸರ್ತಿ ಮೂಲ ಮಕ್ಕಳಿಗೆ ದರ್ಶನ ಬರ್ಪುಂಡು. ಆ ದರ್ಶನ ಬಂದಾಗ ದೈವ ಉಲಾಯಿದ್ದು ಬರ್ಪುಂಡು ಪಕ್ಕಡೆ ಬಾತೆನ್ನತ್ತು ಒಟ್ರಾಸಿ ಬಾತೆನ್ನಲಾತ್. ಆ ದೈವದ ನುಡಿಯುವ ಉಂಡ ಐ ನಮ್ಮ ನಂಬುವ ನಮ್ಮ ಅಂಡ ಇತ್ತದ ಜೋಕ್ಲಿಗೆ ಈ ಸಂಸ್ಕಾರ ಇಜ್ಜಂದ ನಂಜನ ಜೋಕ್ಲಿಗೆ ಅವರು ದರ್ಶನ ಬರ್ಪುಂಡು ಅಂಡ ಹಾಗೆ ಮರಳು ಮಾರಾಯನೆ ಮನ್ಪೀರು ಏನು ಬಂಡ ಆಕ್ರಮಣ ಬಂಡ ಪಿದಾಯ್ದ ಆಕ್ರಮಣ ಮಾತ್ರ ಅತ್ತಿ ಉಲಾಯಿಡ್ದಿಲ್ಲ ನಮ್ಮ ಮಿತ್ತ ಆಕ್ರಮಣ ಅವನ್ನುಂಡು ನಮ್ಮನೆ ಗೊತ್ತಿಜ್ಜಂದೆ ನಮ್ಮ ಜೋಕಲೇನು ಈ ದೃಷ್ಟಿಕೋನಡು ಬುಡಪ್ಪ ಅಂಚಿನ ಸಂಗತಿಜಿ ಈ ದೈವಾರಾಧನೆದ ಸಮ್ಮೇಳನ ಹಿಂಗೆ ಭಾರಿ ಖುಷಿಯಾನ ಎಂಜಿನಿಗೆ ಬಂಡ ಇಂದು ಎಂಚಿನ ಮೂಲ ಚಿಂತನೆ ಎಂಚಿನ ಇಂದತ್ತ ದೈವದ ಬಗ್ಗೆ ಆ ರೀತಿ ಬೋಡಿತನಾಥ ಪಂಡಿತಿಪ್ಪೇರಿಂಗ್ ರಮೇಶ್ವರು ಇಲ್ಲ ರವೀಶರು ಇಲ್ಲ ರಾತ್ಲೆ ಪನ್ಯರ್ಲ ಯಾರು ನೆತ್ತ ಮೂಲ ಚಿಂತನೆಯಲ್ಲಿ ಎಂಚಿನ ದಾಯಿಗಿಂದ ಈಗ ಈ ಸಮ್ಮೇಳನ ನಡತಂಡು ದಾಯಿಗೆ ದೈವರದ ಆರಾಧನೆ ನಡಪೋಡು ಇಂದು ನಮ್ಮ ನನ್ನತ್ತ ಸಂತತಿ ನನ್ನತ್ತ ಪೀಳಿಗೆಗೆ ಗೊತ್ತಪ್ಪನಂಜಿನ ಭಾರಿ ಅಗತ್ಯ ಉಂಟು. ನಮ್ಮ ಒರಿಪುನೆಂದಿಡ್ದು ದೈವಾರಾಧನೆ ದೇವಾರಾಧನೆ ಐನೇ ನಮ್ಮ ಸರಿ ಮಲ್ತೊಂಡು ಪೋಯ ಅಂದಾಂಡ ನಮ್ಮ ಇಲ್ಲು ಒರಿಪುಂಡು ನಮ್ಮ ಸಮಾಜ ಒರಿಪುಂಡು ನಮ್ಮ ದೇಶ ಒರಿಪುಂಡು ಅಂಜನೆ ಈ ಕಾರ್ಯಕ್ರಮ ಒಂದು ದೇಶ ಒರಿಪವನಂಜನ ಕಾರ್ಯಕ್ರಮ ನಮ್ಮ ಧರ್ಮನ ಒರಿಪವನಂಜನ ಕಾರ್ಯಕ್ರಮ ಎಲ್ಲೇ ಒಂಜಿ ಪಂಗಡಗೆ ಅಥವಾ ಒಂಜಿ ಗುಂಪುಗೆ ಸಂಬಂಧಪಟ್ಟ ಸಂಗತಿ ಆಗ್ತದೆ ಐನೇ ನಮ್ಮ ತಿರಿಯೊಂಡು ನಮ್ಮ ಕೆಲಸ ಮಲ್ಪೋಡು. ನಾನೊಂಜಿ ಗೊತ್ತಿದ್ದ ನಾನೊಂಜಿ ಆಕ್ರಮಣ ಆಪನೆ ನಮ್ಮ ದೈವಸ್ಥಾನ ಮಿತ್ತು ಐನು ಮತ್ತು ಎಂಡಮೆಂಟ್ ಮಲ್ತಿದ್ದೇರು ಎಂಡಮೆಂಟ್ ತಾಯಿಗೆ ಮಲ್ಪನೆ ಪಂಡ ಸರ್ಕಾರದ ಎತ್ತೊಂದು ಅವೇ ಬ್ಯಾಲೆನ ಪಲ್ಲಿನ ಎತ್ತೊಂದಿಜ್ಜಿ ಕ್ರಿಸ್ತನ್ ತಕ್ಕಲ ಚರ್ಚಿನ ಎತ್ತೊಂದಿಜ್ಜೇರು ಐಕೆ ಮಾತ್ರ ಅಕ್ಕಲೇ ತೂಪುನೆ ಅಕ್ಕಲೇನೇ ವ್ಯವಸ್ಥೆ ವಕ್ ಕಮಿಟಿಯೋ ಬುಕ್ಕೊಂಜಿ ಕಮಿಟಿಯೋ ಕ್ರಿಶ್ಚಿಯನ್ ಕಮಿಟಿಯೋ ನೇನು ಮಾತ್ರ ಮಲ್ತಿದ್ದೇರಿ ಅಂಡ ನಂಗೆ ಮಾತ್ರ ಹಿಂದಿಲಿಗೆ ನಮ್ಮ ದೇವಸ್ಥಾನದಲ್ಲಿ ಸರ್ಕಾರ ತೂವನ್ನೆ ಅವು ಸರ್ಕಾರ ಇಂಚ ತೂವನ್ನೆ ಅಕ್ಕಲೆಗೆ ತೂಪುನಂಚಿನ ಬ್ಯಾರ್ಲೆಗೆ ಕ್ರಿಸ್ತನ್ ತಕ್ಕಲಿಗೆ ಅಕ್ಕಲನ ದೈವದ ಅಥವಾ ದೇವೇರ್ನ ಒಂಜಿ ನಂಬಿಕೆದ ಜಾಗಿನ ಅಕ್ಕಲೇ ತೂವನುಳ್ಳಿಂದ ಹಿಂದಿಲಿಗೆ ತೂವನೇರ ತಾಕತೀಜ ಇಂಗ್ಲೀಷ್ ತಕ್ಕಲೆ ಬರ್ಪುನೆಟ್ಟ ನಮ್ಮನೆ ನಮ್ಮ ದೇವಸ್ಥಾನ ತಗೊಂಡಿದ್ದೇನೆ ಸರ್ಕಾರ ತಗೊಂಡಿದ್ದಾನೆ ರಾಜ ಈಗ ಊರಿನ ಬೇತೆ ವ್ಯವಸ್ಥೆ ಮಲ್ತೊಂಡಿದ್ದೆ ಅಂಡ ದಿನನಿತ್ಯದ ವ್ಯವಹಾರ ರಾಜ ಕೈ ಪಡ್ಕೊಂಡಿದ್ದಾನೆ ರಾಜ ಬೋರ್ಡುಂದಂಡ ಈಗ ಉಂಬಲಿಗೊರಿಯೇ ರಾಜಂಡ ಬೋರ್ಡುಂದಂಡ ಈಗ ಬೇತೆ ವ್ಯವಸ್ಥೆ ಮಲ್ತೆ ಉಲೈದ ವ್ಯವಸ್ಥೆ ಅವು ಮತ್ತು ಅಲ್ತ ಊರು ತಕ್ಕಲೆ ಜನಕ್ಕಲೆ ಮಲ್ತೊಂಡಿದ್ದೇನೆ ಯಾನ್ಲ ಈ ಸರ್ಕಾರ ತಕ್ಕಲೆ ಪನ್ಪನೆ ಆಗ್ರಹ ಮಲ್ಪನೆ ಐನಕ್ಲೆ ಬಿಡ್ದು ಕೊರಲಿ ಹಿಂದಲೇ ಬಿಡ್ದು ಕೊರಲಿ ನಿಕ್ಲೆ ಎಂಡಮೆಂಟಿಂದ ಐನ ಮಲ್ಪಡ್ಸಿ
ಬೇತೆ ಬೇತೆ ನಮ್ಮನೆಡೆ ಪಾತೇರುವೆರು ಎಂಕ್ಲಿತ ಅರ್ಚಕರಿಗೆ ಹೆಚ್ಚು ಕೊರಪ ಬುಕ್ಕೊಂಜು ಕೊರಪ ಅಕಲಂಚ ಮಲ್ತೇರಿ ಮುಕ್ಲಿಂಚೆ ಮಲ್ತೇರಿ ಎಂದು ಅಂಡ್ ಆ ಕಾಸು ಹೊಡಿಬೇಕುನೆ ಆ ಕಾಸು ದೈವಸ್ಥಾನದ ಕಾಸು ಅಡಿಗೆ ಬೋಡು ಐನ್ ಸರ್ಕಾರಗತ್ತು ಸರ್ಕಾರ ಕೈ ಬಣ್ಣದೆ ಈಗ ಆ ಕಾಸಿಗೆ ನಮ್ಮ ಮಾತೇರಿ ಮೂಲಿ ಇತ್ತರ ಮಾತ ಭಕ್ತರಿ ನಕ್ಲು ಸೇರಿದು ನಮ್ಮ ಕಾಸು ಪಾಡ್ನೆ ಭಕ್ತಿಡಿ ಪಾಡ್ನೆ ಅಂಜನ ಕಾಸು ಅವ ದೇವಸ್ಥಾನಕ್ಕೆ ದೈವಸ್ಥಾನದಕ್ಕಲೇ ಐದು ನಡಪವನಂಚಿನ ವ್ಯವಸ್ಥೆ ಅವಳು ಅದಕ್ಕೋಸ್ಕರ ಹಿಂದುಲೆಗೇನು ಬಿಡ್ದು ಕೊರಲೆ ಅಂದು ಪಂಪುನಂಚಿನ ದೃಷ್ಟಿ ನಮ್ಮ ಪಾತೆರಡಾಯಿನ ನಮ್ಮ ಐನು ಸರ್ಕಾರದ ಜನಕ್ಲೆಡ ಐನು ಪನೋಡಾಯನೆ ಸರ್ಕಾರ ಕಾರ್ಯ ದೆತ್ತನೋಡಾಯನೆ ಇಂದು ಅಗತ್ಯ ಉಂಡು ಇಜ್ಜನ ಒಂಜಿ ತಾರತಮ್ಯ ಅಕಲೆ ನಡಪವನೆ ಹಿಂದುಲೆಗೆ ಮಾತ್ರ ಇಂಚ ಅಂಚ ಆಹಾರ ಬಲ್ಲಿ ಅದಕ್ಕೋಸ್ಕರ ಬೇತೆ ಬೇತೆ ರೀತಿಯ ಆಕ್ರಮಣಗಳು ಹಿಂದೂ ಸಮಾಜದ ಮಿತ್ತ ಅವನಿಪ್ಪನಾಗ ನಮ್ಮ ನಂಬಿಕೆ ನಮ್ಮ ಚಿಂತನೆಲು ನಮ್ಮ ರೀತಿಲು ನೀತಿಲು ಆಯ್ನಾತು ಧರ್ಮದ ದಿಕ್ಕಿಗೆ ಹೋಗು ಲೆಕ್ಕ ಧರ್ಮದ ಆಧಾರದ ನಮ್ಮ ಬದುಕು ಲೆಕ್ಕ ಆವಡನೆ ಇನ್ನಿತ ಅವಶ್ಯಕತೆ ಇಡೀ ಜಗತ್ತದ ಚರಿತ್ರೆನೆಲ್ಲ ತುಂಡು ನಾಡ ಮಾತಾ ಗಲಾಟೆ ಪೆಟ್ಟು ಯುದ್ಧಲು ಮಾತಾ ನಡಪನಂಚಿನ ಸಂದರ್ಭಡೆ ಅಕ್ಲಿಗೆ ಮಾರ್ಗದರ್ಶನ ಮಲ್ಪನಕ್ಲಿಯರು ಒಂಜರೆ ವರ್ಷ ಒಂಜೆ ಮುಕ್ಕಾಲು ವರ್ಷ ಅಣ್ಣನ ತೋಜುನಿ ಎಂಕ್ G20 ಒಂಜಿ ಕಾರ್ಯಕ್ರಮ ಮರಣಿ ಡಿಲ್ಲಿಡ್ ನಡ್ತಂಡವು 5 ಸಿಂಗಾಪುರ್ಡ ಆ ಕಾರ್ಯಕ್ರಮ ಅಂಡು ಇರುವ ಮಲ್ಲ ದೇಶಲೇನ ಅಧ್ಯಕ್ಷರ ಅಥವಾ ಪ್ರಧಾನಮಂತ್ರಿ ಆ ಕಾರ್ಯಕ್ರಮ ಬರ್ಪೇರು ಅಂಚ ಕರಿಸತ್ತಿದ ಇಂದೆಟ್ಟಾನಾಗ ಅಮೇರಿಕದ ರಷ್ಯಾದ ಅಧ್ಯಕ್ಷರು ಬದ್ದಿಜಾನು ಅವರು ಲಡಾಯಿ ಹಿಡಿತೀರಿ ಅಂಟ ಅಮೇರಿಕದ ಅಧ್ಯಕ್ಷರು ಬರ್ತೀರಿ ಇಡೀ ಜಗತ್ತಿನ ಭಾರಿ ಮಲ್ಲ ಜನ ಏನಂದು ಬಂಡ ಅಮೇರಿಕ ಅನ್ನು ಜಗತ್ತಿನ ದೊಡ್ಡಣ್ಣ ಅಂದು ಪಣ್ಪೇರಕ್ಲಿ ಅಮೇರಿಕದ ಅಧ್ಯಕ್ಷ ಬಂಡ ಜಗತ್ತಿಡೀ ಆರನ ಪಾತೆಯನ್ನೇ ನೋಡುದು ಪಣ್ಪನ ಪ್ರಸಂಗ ಆನೆ ಆ ಮೀಟಿಂಗ್ ಮಾತಾ ಅಂದು ಅದು ಆ ಬೈಡನ್ ಅಂದ ಅಧ್ಯಕ್ಷರು ಆರನ ಬರೀಟುವರಿ ಪ್ರಧಾನಮಂತ್ರಿ ಗುಲ್ಲೊಣ್ಣಿತೀರಿ ಬೇತೆ ದೇಶದ 6 ಲಕ್ಷದ ಉಂಟು ಬಂಡೀರಿ ಇನಿ ರಷ್ಯಾದಕ್ಲೆಲ್ಲ ಉಕ್ರೇನ್ದಕ್ಲೆಲ್ಲ ಲಡಾಯಿ ನಡ್ತೊಂಡು ಅವೇನಡಿ ಚೀನಾದಕ್ಕೆಲ್ಲ ಅಮೇರಿಕದಕ್ಕೆಲ್ಲ ಐತೆ ಲಡಾಯಿಗೆ ಬಿದ್ದಾಡ್ದೇರಿ ನಾನು ಪಣಿ ಸಮಯ ಅನಾಗ ಇಸ್ರೇಲ್ಗೋಸ್ಕರ ಗಾಜಾ ಸ್ಟ್ರಿಪ್ಗೋಸ್ಕರ ಇಸ್ರೇಲ್ದಕ್ಕೆಲ್ಲ ಒರಿನಕ್ಲೆಲ್ಲ ಲಡಾಯಿ ಮಲ್ಪಲ್ಲ ಯಾರು ಲಡಾಯಿ ಹಿಡ್ದು ಏರಿಗೆ ಲಾಭ ಅಕಲೆಂಚೆಲ್ಲ ನಷ್ಟ ಆಪೇರಿ ಇಡೀ ಜಗತ್ತಿಗೆ ನಷ್ಟ ಆಪುಂಡು ಅದಕ್ಕೋಸ್ಕರ ಒಂಜಿ ಶಾಂತಿದ ಸಂಕೇತ ಶಾಂತಿದ ಒಂಜಿ ಸಂದೇಶ ಅವು ಜಗತ್ತಿಗೆ ಕೊರಡು ಏರು ಕೊರಡು ನನಗೆ ಆಣಿ ಮುಟ್ಟ ಅಮೇರಿಕದ ಅಧ್ಯಕ್ಷ ಕೊರಡು ಬಂಡ ಆ ಪ್ರಧಾನಮಂತ್ರಿ ಬಂಡೆ ಈ ಸಂದೇಶನ ಕೊರಿಯರ ತಾಕತ್ತಿಪ್ಪರ ಭಾರತಗೆ ಭಾರತ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿರ ಒಂಜಿ ಕರೆ ಕೊರಡು ಜಗತ್ತಿಗೆ ಈ ನಮನೆಡೆ ಜಗತ್ತಿನಿ ನಮ್ಮ ಮೇಯ್ಕು ತಗೊಂಡು ಧರ್ಮದ ಪ್ರಕಾರ ನಡಪಡು ನಾಂಡ ಭಾರತ ಐಕ್ ಸಾಧಿ ತೋಜ್ಬೋದು ಭಾರತನೇ ಐಕ್ ಆಧಾರವಾದಂತೋಡು ಪಣ್ಪುರ ಒಂಜಿ ಚಿಂತನೆ ಇಡೀ ಜಗತ್ತಿನ ನಡಪನಾಗ ನಮಲ ಧರ್ಮದ ಪರವಾದ ಉಂಟುಂಡು ಧರ್ಮದ ಆಧಾರದ ನಮ್ಮ ಜೀವನ ನಡಪವನಂಚನ ಭಾರಿ ಮಲ್ಲ ಕೆಲಸ ಅವಳು ಅದಕ್ಕೋಸ್ಕರ ಸಂಪತ್ ಸುವರ್ಣರ ನೇತೃತ್ವದ ಈ ಪರ್ವ ಕಾಲಡೆ ಅವನು ಒಂದು ಎನ್ನ ಅಂದಾಜಿಂದು ಬದಲಾವಣೆದ ಒಂಜಿ ಕಾಲಂದು ಪರ್ವಕಾಲ ಅದಕ್ಕೋಸ್ಕರ ಈ ಪರ್ವಕಾಲಡಿ ಈ ಪರ್ವ ಅಂತ ಪಣ್ಪನ ಒಂಜಿ ಕಾರ್ಯಕ್ರಮ ನಡ್ತೊಂಡು 5 ಮಾತೆಲ್ಲ ಪಣಿ ಹೆಚ್ಚು ಆಲೋಚನೆ ಮಲ್ಪಲೆ ಹೆಚ್ಚು ಚಿಂತನೆ ಮಲ್ಪಲೆ ಬುಕ್ಕ ನಟ್ಟೊನ್ನೆ ನಿಖಲ್ನ ಜೋಕಲಿಗಿಂದೇನು ಪಣಲೆ ಆ ಜೋಕಲಿಂದೇನು ಹೆಚ್ಚು ಅರ್ಥ ಮಲ್ತೊಂದು ಈ ಕಾರ್ಯಡ್ ಆ ಜೋಕಲ್ನ ಪಾತ್ರ ಮಲ್ಲ ಇಪ್ಪಾಡು ಐತ ಮುಖಾಂತರ ಈ ಧರ್ಮನ ಒರಿಪಾಗ ಈ ದೇಶನ ಒರಿಪಾಗ ಹಿಂದೂ ಸಮಾಜನ ಒರಿಪಾಗ ಪಂಡ ಜನ ಪಾತ್ರ ಉಂತವೆ ಒಂದೇ ಮಾತುರು ಧರ್ಮದ ಆಧಾರಡು ನಮ್ಮ ಬದುಕು ಹಿಂದೂ ಧರ್ಮ ಜೀವನ ದರ್ಶನ ದೈವದ ಕಟ್ಟುಕಟ್ಟಳೆ ಒರಿಯೋಡು ಅವೆಕ್ಕು ಈ ಚಾವಡಿ ದೈವಸ್ಥಾನ ಹಿಂದೂ ಕೈಟುಂಡು ಅವು ಬುಲೆವುಡು ಪನ್ಪಿನ ಚಿತ್ತನ ಎಡ್ಡೆ ಪಾತೆರನ್ನು ಕೊರ್ನ ಚಿತ್ತನ ಮದಿಪುನ ಸಂದಾಯಿತ ಮಲ್ತಿನ ಚಿತ್ತನ ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕಂಬೆರಿಗೆ ಬುಡು ಉಡಲ್ದ ಸುಲ್ಮೆಲೆಯನ್ನು ಸಂದಾಯಿತ ಮಲ್ತೊಂದು ಚಾವಡಿದ ಇಂಥ ಬಿನ್ನೆರಾದು ಎಂಕಲ್ನ ಲೆಪ್ಪುಗು ಓಕೊಂದು ಬೈದಿನ ಚಿತ್ತನ ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಗುರ್ಖಾರ್ರಾಯಿನ ಚಿತ್ತನ ಡಾಕ್ಟರ್ MP ಶ್ರೀನಾಥ್ ದಯಮಲ್ತದ ಚಾವಡಿಗೆ ಬರಡು ಪಣದಕ್ಕೆ ಏನೊಂದಲ್ಲ ಡಾಕ್ಟರ್ MP ಶ್ರೀನಾಥ್ ಗುರ್ಖಾರ್ಯರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ ಕುಡ್ಲ ಮೇರೇನು ಚಾವಡಿಗೆ ಮೋಕೆಡು ಈ ಪರ್ವ 2024 ನೆತ್ತ ತುಳುನಾಡ ದೈವ ಆರಾಧಕರ್ನ ಮಹಾ ಸಮ್ಮೇಳನಗೆ ಮೋಕೆಡು ಎತ್ಕೊಂದುಲ್ಲ ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕ
ತನ್ನ ಬೇತೆ ಬೇತೆ ಕಜ್ಜ ಇತ್ತಿನ ಹಿಡ್ದು ಅಂಡಲ ಈ ಲೆಪ್ಪುಗೂ ಹೋಗೊಂದು ಎಂಕಲೊಟ್ಟಿಗೆ ಬತ್ತದು ಎಂಕಲೊಟ್ಟಿಗೆ ಸೇರೊಂದೇರು ದಯಮಲ್ತದು ಜಗನ್ನಾಥ್ ಮಾಸ್ಟರ್ ಎಂಕಲ್ನ ಬಿನ್ನೆರು ಐನ ಚಿತ್ರ ಡಾಕ್ಟರ್ MP ಶ್ರೀನಾಥ್ ಬೇರೆನೆ ಈ ಪೊತ್ತೋಡು ಎತ್ಕೊಂಡು ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದು ಇತ್ತೆ ಎಂಕಲ್ನ ದೈವ ನರ್ತಕರ ಸಮ್ಮೇಳನದ ವಿಚಾರ ಮಂಡನೆಯನ್ನು ಮಲ್ಪರಿ ಪುನಾರು ಡಾಕ್ಟರ್ ರವೀಶ್ ಪಡುಮಲೆ ಪ್ರಾಧ್ಯಾಪಕರು SDM ಇಂಜಿನಿಯರಿಂಗ್ ಕಾಲೇಜದ ಪ್ರಾಧ್ಯಾಪಕರು ಉಜಿರೆದ ಈ ಪೊರ್ತೊಡು ವಿಚಾರ ಮಂಡನೆಗೆ ಪೊರ್ತುನು ಕೊರೊಂದುಲ್ಲ ದೈವ ನರ್ತಕರ ಸಮ್ಮೇಳನದ ಈ ಮತ್ತರ್ಮೆದ ಚಾವಡಿಡುವೆ ತಾರೆದಾತೆ ತೋರುಡು ಕಂಗದಾತೆ ಉದ್ದೊಡು ಸುಣ್ಣದಾತೆ ಬೋಲ್ಪುಡು ಜಾತಿ ಸಂಪಗೆಡೆ ನೀತಿ ಕೇದಗೆಡೆ ಅಲ್ಲಿ ಕಡಲು ಸುರುಳಿ ಕಡಲು ನೆತ್ತೆರ ಕಡಲು ಪಾಮಾಜಿ ಕಡಲು ಚಪ್ಪೆ ನೀರ ಕಡಲು ಚೀಪೆ ನೀರ ಕಡಲು ಉಪ್ಪಿ ನೀರ ಕಡಲು ಪೇರ ಕಡಲಂತೆ 7 ಕಡಲ ನಡುಟ್ಟು ನೆಲೆವುಂತದು ಬೊಳ್ಳಿಯ ಸತ್ತಿಗೆದ ಅಡಿಟ್ಟು ಬೊಳ್ಳಿಯ ಕುದುರೆದ ಮೆತ್ತು ಬಲತೆಗೆ ಬಂಗಾರ ಜನಿಯರ ದತ್ತೆಗೆ ಬೊಳ್ಳಿಯ ಜನಿಯಾರ ಪಾಡೊಂದು ನಂಬಿನ ಸಂಸಾರೊಳಿಗೆ ಇಂಬುನು ಕೊರೊಂದು ಪೋಯಿನಲ್ಪ ಬತ್ತಿನಲ್ಪ ದುಂಬು ಸಂಗೀತ ಪಿರವು ಪಾಸಡಿಯಾತ ಕಾಪುದೀತ ಕಾತೊಂದು ಬರ್ಪಿನ ಈ ಮೂಲ ತುಳುವನ ಆತ್ಮದ ಶಕ್ತಿಗೆ ಒಲಿದ ಬತ್ತಿನಂಚಿನ ಆ ಮೂಲ ನಮನಂಬುದಿನ ಸತ್ಯಗೂ ನೀಟಪ್ಪ ಅಡ್ಡಬೂರೊಂದು ಈ ಧರ್ಮದ ಮಣ್ಣೆಡೆ ಧರ್ಮದ ತುಡರ್ನೆ ಸತ್ಯದ ತುಡರ್ನೆ ನ್ಯಾಯದ ತುಡರ್ನೆ ಅರ್ಲಾದೆ ನಂಬಿ ಸಂಸಾರದ ಮಾತ ಇಲ್ಲದ ತುಡರ ಅರ್ಲಾವು ಲೆಕ್ಕನೆ ಮುಲ್ಪದ ಕಲೆ ಕಾರಣಿಕನ ಒಂಜಾತೆ ಲೋಕಗು ಪಟದಿನಂಚಿನ ಈ ಮಣ್ಣದ ಸತ್ಯ ನಮ್ಮ ನಂಬಿದಿನ ಆ ಸನ್ಯಾಸಿ ಗುಳಿಗನ ಮನಸಾರೆ ಸುಗಿತೊಂದು ಈ ಪರ್ಲಕಂಠದ ಲೇಸೆ ಪರ್ವ ಪನ್ಪಿನ ಈ ಲೇಸದ ಮತ್ತರ್ಮೆದ ಚಾವಡಿಡಿ ಒಳಗಾಯಿನ ಮಾತ ಹಿರಿಯ ಬಂದುಳ್ಳ ಪಾದಪತ್ತೊಂದು ಆಶೀರ್ವಾದ ನಟ್ಟನ್ವೆ ಅಂಚನೆ ನಮ್ಮ ಈ ಚಾವಡಿದ ದುಂಬಪ್ಪ ಬತ್ತು ಸೇರ್ದಿನ ಮಾತ ದೈವ ನರ್ತಕಿರ್ನ ಆಶೀರ್ವಾದ ನಟ್ಟೊಂದು ಅಂಚನೆ ಮೂಲಬತ್ತು ಸೇರ್ದಿನ ಒಂಜಾತೆ ತುಳುವ ಬಂದುಳು ನಮ್ಮ ತುಳು ಆಚಾರ ವಿಚಾರ ಸಂಸ್ಕೃತಿದ ಬಗೆಟೆ ನಮ್ಮ ಮಾತಿರ್ನಲ ಒಂಜ ಆತ್ಮದ ಶಕ್ತಿ ಆಯ್ನಂಚಿನ ಈ ಮಣ್ಣದ ಕಮ್ಮೆನೇನು ಲೋಕಡೋರ್ ಮೇಲೆ ಪಟ್ಟಾದಿನಂಚಿನ ನಮ್ಮ ದೈವಾರಾಧನೆದ ಕೊಡಿಯಡಿಟೆ ತನ್ನ ನೆತ್ತೆರನೆ ಬೆಗರು ಮಲ್ತದೆ ಬೆಗರು ಸಿಂಟದೆ ಪಿದೈ ದಕ್ಕುದು ಒಂಜಾತೆ ಚಾಕ್ರಿ ಮಲ್ತೊಂದು ಬರ್ಪಿನ ದೈವ ನರ್ತಕಿರ್ನ ಒಂಜಿ ದಾದನ ಸಮಾವೇಶ ಆಪುಣಿಗೆ ಅಲ್ಪೊಂಜಾತೆ ರಡ್ಡ ಪಾತೆರೆ ಕತೆ ನಮ್ಮ ಇನಿ ಪಾತೆರೆ ಕತೆಗೆ ಕೆಬಿಯಾರೆ ಕೊಂಡೆ ಮಲ್ತ ಕಿಬಿ ಕೊರ್ಕ ಪಂತ ಬತ್ತೆ ಸೇರ್ದಿನಂಚಿನ ಸರ್ವ ಬಂಧುಳೆಗಳ ಇನಿ ಯಾನು ದೈವದ ಕೊಡಿಯಡಿಟಿ ಚಾಕಿರಿ ಮಲ್ಪನ ಡಾಕ್ಟರ್ ರವೀಶ್ ಪಡುಮಲೆ ಉಡಲ ದಿಂಚಿ ಮೋಕೆದ ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದುಲ್ಲೆ ಬಂಧುಳೆ ಭಾರಿ ವಿಶೇಷವಾದ ಈ ಕ್ಷೇತ್ರದ ಶ್ರೀ ಸನ್ಯಾಸ ಗುಳಿಗ ರತ್ನಗಿರಿದ ಈ ಧರ್ಮದ ಮನ್ನಡೆ ಆನಿತ ದಿನ ನಮ್ಮ ಕೇರೆಗ್ಲ ತೆರಿಯಂದೆ ಅಂಡ ಮುಲ್ಪ ದಾನ ಒಂಜಿ ಸತ್ಯ ಉಂಡಿಗೆ ಆ ಸಂತ್ಯನು ಉಂತಾವುಡು ಸಂಸಾರಲೆಗೆ ಮಾತ ಇಂಬುನು ಪುಟ್ಟಾವುಡು ಪನ್ಪಿನ ಆಲೋಚನೆ ಮಲ್ತಿನಂಚಿನ ಆ ನಂಬುದಿನ ಸತ್ಯ ಈ ಮನ್ನಡೆ ನೆಲೆ ಉಂತದಿತ್ತನಿಗೆ ಆನಿಡ್ದೆ ಇನ್ನುವರೆ ಮುಟ್ಟ ಒಂಜಿ ಕಾಲದಾತನ ಮುಟ್ಟಲ ವರ್ಷಾವಧಿ ಕಾಲಾವಧಿ ಆಪುನಂಚಿನ ಕಟ್ಟುಕಟ್ಲೆ ಸೇವೆ ಈ ಜಾಗಿಡ ನಡತು ಬತ್ತಿತ್ತಂಡ ಇನಿತ ದಿನ ಜೀರ್ಣೋದ್ಧಾರ ಅಂಚನೆ ಪುನರ್ ಪ್ರತಿಷ್ಠಾ ಮಹೋತ್ಸವದ ಈ ಧರ್ಮ ಲೇಸೆಡೆ ಒಂಜಾತೆ ದೈವಾರಾಧನೆದ ಕೊಡಿಯಡಿಟೆ ಒಂಜಾತೆ ಅದಲೆ ಬದಲಾವೊಂದುಂಡು ಈ ಮುಖೇನವಾದೆ ಒಂಜಿ ಕೋಡಿಯಡಿ ತವುಲೈಡೆ ಬೆನ್ಪಿನಂಚಿನ ಸರ್ವೆರಿನ ಒಟ್ಟು ಸೇರಾವುಡು ಪನ್ಪಿನ ನೆಲೆಟೆ ಆಲೋಚನೆ ಮಲ್ತದೆ ಪರ್ವ 2024 ಪನ್ಪಿನ ಈ ಪೊರ್ಲ ಲೇಸಿನೆ ಉಂಡು ಮಲ್ತೊಂದು ಊರೊರ್ಮೆಲ ತಿರುಗೊಂದು ಒಂಜಾತೆ ದೈವದ ಕೊಡಿಯಡಿಡು ಬೆನ್ಪಿನಕ್ಲೆಗೆ ಮಾತೆರೆಗಲ ಲೆಪ್ಪೋಲೇನು ಕೊರೊಂದು ಈ ಲೇಸಿನೆ ಉಂಡು ಮಲ್ತಿನಂಚಿನ ಈ ಕೂಟದ ಗುರುಕರ್ಲು ಅಂಚನೆ ಮಾತ ಪದುಕರೆಗಲ ಒಂಜಿ ದೈವನರ್ತನ ಮಲ್ಪುನಾಯನ ಚಾಕಿರಿದಾಯನ ಪರವಾತೆ ಒಂಜಿ ಉಡಲ ದಿಂಚಿ ಮೋಕೆದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ ಬಂದುಳೆ ಆತೆಯ ತಂದೆ ಇನಿತ ದಿನ ಪರಿಪೊರ್ಲುಡು ತುಳುವ ನಾಡದ ಮನ್ನಡೆ ದೈವದ ಚಾಕಿರಿ ಮಲ್ಪುನ ಒಂಜಾತೆ ದೈವದ ನರ್ತನ ಸೇವೆ ಮಲ್ಪಿನಕಲು ನಮನ ಮುಲ್ಪ ಒಂಜಾತೆ ಜಾತಿ ವ್ಯವಸ್ಥೆ ತಣದಿತ್ತಲ್ಲ ಪಿದೈ ಮರ್ಗೆಲಗು ಪೋಂಡ ಒಂಜಿ ಆತ 2-3 ಜಾತಿ ಸೇರಿನಿತ್ತಂಡ ಒಟ್ಟು ಆಜೇಳು ಜಾಸ್ತಿ ಪಂಡ ಒಂಜಿ 10 ಜಾತಿ ತಕಲು ಒಂಜಾತ ದೈವದ ನರ್ತನದ ಚಾಕಿರಿ ಮಲ್ತೊಂದುಲ್ಲೇರಿ ಅಂಚಿತ್ತಿನ ದೈವ ನರ್ತನ ಮಲ್ಪುನಂಚಿನ ಬಂದುಳೇನೆ ಮುಲ್ಪದ ಈ ಧರ್ಮ ಚಾವಡಿಡೆ ಲೆಪ್ಪುಡಾದೆ ಅಕ್ಲೆಗೊಂಚ ಮಾನಾದಿಗೆ ಮಲ್ಪುಡು ನಿಕಲೆ
ಖಾಲಿ ಕೊಡಿಯಡಿಡು ಮಾತ್ರ ಚಾಕರಿ ಮಲ್ಪುನತ್ತೆ ನಮ್ಮ ಸಮಾಜದ ಮುನ್ನಲೆಗೆ ಬರಡು ಒಂಜಾತು ವಿಚಾರೊಳೇನೆ ನಿಕ್ಲೆನ ಪಾತಿರುಗು ಕೆಬಿಯಾರೆ ಕೊಂಡೆ ಮಲ್ತು ಕೇನ್ನಂಚಿನ ಬಂದುಳ್ಳ ನಡೆಟೆ ನಿಕ್ಲೆನು ಕುಲ್ಲದೀತೆ ನಿಕ್ಲೆಗ ಮಾನಾದಿಗೆ ಮಲ್ಪೋಡು ಪನ್ಪಿನ ಆಲೋಚನೆ ಮಲ್ತದೆ ಈ ಕೂಟ ತಕ್ಕಲೆ ಇನ್ನು ಒಂಜಾತು ದೈವ ನರ್ತಕರೇನು ಲೆಪಡಾತೆ ಮಾನಾದಿಗೆ ಮಲ್ತಾರೆ ಮುಲ್ಪ ಮಾನಾದಿಗೆ ಪಡೆಯಿನಂಚಿನ ಸರ್ವ ದೈವ ನರ್ತಕರನ ಪರವಾದೆ ಯಾಲ್ನವರಿ ದೈವ ನರ್ತಕೆ ಆತೆ ಬುಡವುಡಲದ ಮೋಕ್ಯದ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲೆ ಬಂದುಳೆ ಒಂಜಾತೆ ದೈವ ನರ್ತನ ಮಲ್ಪುನಕ್ಲಿನ ವಿಚಾರದಾದ ಅಕ್ಲೆ ತನ್ನ ಜೀವನನು ಎಂಚ ಕರಿಪ ಹೊಂದಿತ್ತೇರೆ ಅಕ್ಲು ವಾರೀತಿದ ಕಟ್ಟುಕಟ್ಲೆಡ್ ಅಕ್ಲು ಬದುಕನ್ನು ಕಟ್ಟೊಂದು ಬತ್ತೇರೊಂದು ಪನ್ಪಿನವು ನಮಕಿತ್ತೆ ತಾನೇ ತಮ್ಮ ಹಿರಿಯರ ಆಯ್ನ ಎನ್ನ ಸಮುದಾಯದ ಒಂಜಿ ಹಿರಿಯರೇ ಒಂಜಾತು ವಿಚಾರೊಳೇನು ಪಟ್ಟೊಂಡೇರೆ ಖಂಡಿತ ಬತ್ಲ ಸತ್ಯ ಬಂದುಳೆ ಈ ದೈವಾರಾಧನೆ ಎಂದು ಪನ್ಪಿನವು ಇಡೀ ಒಂಜಿ ತುಳುವ ನಾಡದ ಒಂಜಿ ಆತ್ಮ ಇತ್ತಿಲೆಕ್ಕ ನಮ ಇನ್ನು ಎಂಚಿನ ನಮ್ಮ ಆಚಾರ ವಿಚಾರಗಳು ಹೋಗುವಲ್ಲನ ಆತನ ಕಟ್ಟುಕಟ್ಲೆಲು ಹೋಗುವಲ್ಲನ ನಮ್ಮ ಒಂಜಿ ವಿಶೇಷವಾಯಿನ ಒಂಚಿನ ಒಂಜಿ ವಿಚಾರವನ್ನು ಪಟ್ಟೊಂದು ಲೋಕಡೋರ್ ಮೇಲೆ ಬಾರಿ ಪುಗರ್ತೆ ಪಡೆಯಿನಂಚಿನ ಒಂಜಿ ಕಟ್ಟುಕಟ್ಲೆಂದಿತ್ತಂಡ ಅವು ದೈವಾರಾಧನೆ ಅಂಚಂದಾಂಡ ಈ ದೈವಾರಾಧನೆ ಕಟ್ಟುಕಟ್ಲೆ ಪೂರ್ಣ ಆವೋಡುಂದಾಂಡ ಖಾಲಿ ದೈವನರ್ತಕರು ಮಾತ್ರ ಪೋಂಡ ಯಾವುಂಡ ಅಂದ ಪ್ರಶ್ನೆ ಬರ್ಪುಂಡವಳು ಖಂಡಿತವತ್ಲ ತಪ್ಪು ಬಂದುಳೆ ಆ ದೈವಾರಾಧನೆದ ಪೂರ್ಣ ಕಲ್ಪನೆ ಹೋಗುಂಡ ಆ ವಿಚಾರ ಹೋಗುಂಡ ಅವು ಒಂಜಿ ಪೂರ್ಣತ್ವಗ ಪಡೆವುಡುಂದಾಂಡ ಸಮಾಜಡಿತ್ತಿನ 14 ಜಾತಿ ಒಟ್ಟುಗು ಸೇರೊಂದು 14 ವರ್ಗದಗಳು ಮಾತ ಒಟ್ಟು ಸೇರೊಂದು ಅಲ್ಪ ಒಂಜಿ ಕಲ್ಪನೆ ಉಂಡಾಪುಂಡು ಆ ದೈವಾರಾಧನೆ ಪನ್ಪುನವು ಒಂಜಿ ಪೂರ್ಣತ್ವಗ ಬರ್ಪುಂಡು ಅಂಚಿತ್ತಿನ ದೈವಾರಾಧನೆದ ಮೂಲ ಕಟ್ಟುಕಟ್ಲೆ ಹೋಗುಂಡ ಅಲ್ಪ ದೈವ ನರ್ತನದ ಚಾಕರಿ ಮಲ್ಪುನ ಸಮುದಾಯ ತಕ್ಲೆ ಇನಿ ಒಂಜಿ ದೈವ ನರ್ತಕ ಸಮ್ಮೇಳನ ನಮ್ಮ ಮಾತೆಲ್ಲ ಬತ್ತು ಸೇರ್ದ ಇನಿ ಬಾರಿ ಪೆರ್ಮೆ ಆಪುಣಿನಿ ಒರಿ ದೈವದ ಚಾಕರಿ ಮಲ್ಪುನ ಯಾದೆ ಇಂಚಿತ್ತಿನ ಅನಾದಿ ಕಾಲೊಡ್ತು ಇನಿವರೆ ಮುಟ್ಟಲ ಮುಲ್ಪ ಒಂಜಿ ಪೊರ್ಲ ಕಂಟದ ಕಟ್ಟುಕಟ್ಲೆ ಉಂಡುಂದಾಂಡ ಆ ಕಟ್ಟುಕಟ್ಲೆನ ಒರಿಪ್ಪುನಲ್ಪ ಆ ಕಟ್ಟುಕಟ್ಲೆನೆ ದುಮ್ಮುದ ಪೀಳಿಗೆಗೆ ಪಟ್ಟುನಲ್ಪ ತನ್ನ ಇಡೀ ಜೀವನನು ಭಂಗ ಬರೊಂದು ತನ್ನ ಬಡಪಸ್ತಿನ ಮಾತ ಪಿದೈ ಪಾಡೊಂದು ಈ ಪ್ರಮುಖವಾತೆ ಈ ತುಳುನಾಡದ ಮನ್ನೆಡೆ ಪರವ ಪಂಬದ ನಲಿಕೆ ಪನ್ಪನಂಚಿನ ದೈವ ನರ್ತಕ ಸಮುದಾಯ ತಕ್ಲಿ ಏರುಲೆರ ಬಾರಿ ಪೆರ್ಮೆಡೆ ದೈವದ ಚಾಕರಿ ಮಲ್ತೊಂದುಲ್ಲೇರೆ ಒಂದು ನಮ್ಮ ಮಾತಿರ್ಲ ಪೆರ್ಮೆ ಪಡೆಯೋಡ ನಂಚಿನ ವಿಚಾರ ಇನಿ ದೈವ ನರ್ತನ ಮಲ್ಪುನವು ಎನ್ನ ಖಾಲಿ ಒಂಜಿ ನಾಚಿಕೆದ ವಿಚಾರ ಅತ್ತೆ ಒಂದು ಎನ್ನ ಗೌರವ ಸ್ಥಿತಿಡಿತಿನಂಚಿನ ವಿಚಾರದಾರೆಲು ಇಂಚಿತ್ತಿನ ವಿಚಾರನು ಮಲ್ತೊಂದು ತನ್ನ ಇಲ್ಲದ ಬಗ್ಗೆಲ್ಲ ಆಲೋಚನೆ ಮಲ್ಪಂದೆ ರಾತ್ರಿದ ನಿದ್ರೆನೆ ಪಗೆಲ್ದು ದುಂಬುನು ಬಚ್ಚೆಲು ಮಲ್ತೊಂದು ತನಕೆ ಏತೆ ಮುಡಿಡ್ತೆ ಅಡಿವರೆ ಮುಟ್ಟಲ 150 ಕಟ್ಟಲಿನ ಕಟ್ಟಂತು ತನ್ನ ಪರ್ಪಿ ನೆತ್ತೆರನೆ ಉಂತಾ ಒಂಜಾತೆ ಚಾಕರಿ ಮಲ್ತೊಂದು ನಂಬಿನ ಸಂಸಾರಳಿಗೆ ಆ ದೈವದ ಹೊರಟು ನಂಬಿಗೆದ ಇಂಬುನು ಆತನ ಆ ನುಡಿ ಹೋಗು ಕೊರ್ಪಂಡ ಅವು ಯಾನೇನಿ ದೈವ ನರ್ತನ ಮಲ್ಪನಂಚಿನ ಒಂಜಿ ಸಮುದಾಯ ಅಂತ ಪನೇರ ಮೂಲು ಉಲ್ಲೇಖ ಮಲ್ಪೆ ಬಂದುಳೆ ಅಂಚಿತ್ತಿನ ಆ ದೈವ ನರ್ತನ ಮಲ್ಪನಂಚಿನ ಸಮುದಾಯ ನಮ್ಮ ಮಾತಿರ್ಲ ಇನಿ ಪೆರ್ಮೆ ಪಡೆಯೋಡು ದಾಯಗಿಂದ ಕೇಂಡ ಇಂಚಿತ್ತಿನ ಒಂಜಿ ಕಟ್ಟುಕಟ್ಲೆ ಓಲೆ ಲೋಕೊಡು ನಮ್ಮ ತೂಂಡಂದಿತ್ತಲ್ಲ ಈ ರೀತಿದ ಕಟ್ಟುಕಟ್ಲೆ ಓಲೆ ಇಜ್ಜಿ ಮುಲ್ಪ ಕೋಡೆತ ದಿನ ಉದಿಪನ ಅಂಡೆ ಉದಿಪನ ಆಪಿನಂಚಿನ ಪೊರ್ತುಡು ಒಂಜಾತೆ ಮಲ್ಲ ಬಿನ್ನೆರ್ ನಕ್ಲು ಬತ್ತು ಸೇರ್ದಿತ್ತೇರೆ ಅಲ್ಪ ಒಂಜಿ ಬಿನ್ನೆ ಪಂಡೇರೆ ಇಡೀ ವ್ಯವಸ್ಥೆ ಎಂಚಿನ ಉಂಡ ಭಾರತ ದೇಶಕ್ಕೆ ಎಂಚ ಒಂಜಿ ಸಂವಿಧಾನದ ಪನ್ಪಿನ ಉಂಡ ಅವೇ ಲೆಕ್ಕನೆ ನಮ್ಮ ತುಳುವ ನಾಡದ ಸಮಾಜಡಿತ್ತಿನ ಮಾತಾ ಸಮಾಜದ ಬಂಧುಳೆಲ್ಲ ಒಟ್ಟು ಸೇರ ಒಂದು ತುಳುವ ನಾಡದ ಸಂವಿಧಾನ ಅಂದಿತ್ತಂಡ ಅವು ನಮ್ಮ ದೈವಾರಾಧನೆದ ಕೊಡಿಯಡಿ ಪನ್ಪಿನೇನು ಕೋಡೆತ ದಿನ ಉಂಡು ಮಲ್ತೇರೆ ಖಂಡಿತವತ್ಲ ಸತ್ಯ ನಮ್ಮ ತುಳುವ ನಾಡದ ಈ ಸಂವಿಧಾನ ಉಂಡ ಈ ಸಂವಿಧಾನ ಪಂಟ ನಮ್ಮ ತೌಳವ ಧರ್ಮದ ಉಳ ಇಡುಪ್ಪುನಂಚಿನ ಈ ದೈವಾರಾಧನೆದ ಕೊಡಿಯಡಿಡೆ ಮಾತೆರ್ಲ ಬತ್ತು ಸೇರನುಡು ಆಯನ ಚಾಕಿರಿನ ಆಯಾಯ ಮಲ್ತೊಂಬರಡು ಆಯನ ಚಾಕಿರಿನ ಆಯ ಮಲ್ತು ಬತ್ತೆಂತಿತ್ತಂಡ ಆ ಪೊರ್ಲ ಕಂಠದ ದೈವಾರಾಧನೆದ ಕೊಡಿಯಡಿ ಪೂರ್ಣತ್ವಗು ಬರ್ಪುಂಡು ಆ ದೈವಾರಾಧನೆದ ಆ ಪೊರ್ಲು ಆತನ ಸಿರಿಸಿಂಗಾರಂದು ಒವ್ವುಂಡ ಅವು ಆಡೆಗೆ ಪೂರ್ಣತ್ವ ಆಪುಂಡು ಪನ್ಪುನವು ಪಾತ್ರ ನಮ್ಮ ಮಾತೆರಿಕ್ಲ ಗೊತ್ತಿತ್ತನ ವಿಚಾರ ಇನಿಕಾನಗ ಅಂಚಿತ್ತಿನ ಆ ವರ್ಗ ತಕ್ಲೆ ಅಕ್ಲೆಕ್ಲೇನ ಚಾಕರಿ ಅಕ್ಲು ಮಲ್ತೊಂಬತ್ತಿರಂದಿತ್ತಂಡ ದೈವ ನರ್ತನ ಮಲ್ಪುನಂಚಿನ ನಮ ಇನಿ ದೈವದ ಕೊಡಿಯಡಿ ಚಾಕರಿ ಮಲ್ತೊಂದಿಲ್ಲ ಅಂದಿತ್ತಂಡ ನಮ್ಮ ಎಂಚ ಈ ನಮ್ಮ ಚಾಕರಿ ನಮ್ಮ ಒರಿಪ ಒಂದು ಪೋಡು ಪನ್ಪುನ ವಿಚಾರಟು ನಮ್ಮ ವಿಮರ್ಶೆ ಮಲ್ಪೋಡಾಪುಂಡು ಇನಿ ಒಂದು ಜಾತೆ ಪೆರಿಯ ದೈವ ನರ್ತಕರು ಮುಲ್ಪ ಉಲ್ಲೇರೆ
ನಮಕ್ ಮಾತಿರಕ್ಲ ಗೊತ್ತಿತ್ತು ನಾವು ಖಂಡಿತವತ್ಲ ಸತ್ಯ ನಮ್ಮ ಹಿರಿಯಕುಲು ಆನಿತ ದಿನ ಪನವುಗೂ ಬಯಕನಕಲತ್ತೆ ಆನಿತ ದಿನ ತನ್ನ ಆರ್ಥಿಕ ಪರಿಸ್ಥಿತಿ ಉಂಡ ಐಕ್ ಮಾತ ಬಯಕನಕಲತ್ತೆ ಅಕಲೆ ತನ್ನ ಬಂಜಿದಿಂಜಾಯರ ಬೋಡಾದೆ ನಾಲಿಲ್ಲ ನಟ್ಟದೆ ತನ್ನ ಬಂಜಿದಿಂಜಾಯರೆ ಆ ದೈವದ ಕೊಡಿಯಡಿ ತಿಕ್ಕಿನಂಚಿನ ಆ ಹೊಟ್ಟೆ ಬೊಂಡ ಓವುಂಡ ಅತ್ತಂದಿತ್ತನ ಪೊರಿ ಬಜಿಲು ಓವು ತಿಕ್ಕೊಂಡ ಐನ್ನೆ ತನ್ನ ಇಲ್ಲಗು ಕೊನತ ಬತ್ತೇರೆ ಇಲ್ಲಡಿತ್ತಿನ ಜೋಕುಲು ಬಾಲೆಲೆ ತನ್ನ ಸಂಸಾರ ಏಲುಲೇರಲ್ಲ ಅಕ್ಲೆಗ್ ಮಾತ ಪಟ್ಟೊಂಡೇರೆ ಆ ಮುಖೇನವಾದೆ ತನ್ನ ಬದುಕನ್ನು ತಾನೇ ಕಟ್ಟೊಂದು ನಮ್ಮ ಹಿರಿಯಕ್ಲೆ ಇನಿವರೆ ಮುಟ್ಟ ಬತ್ತೇರೆ ಇನಿ ಅಂಚಿತ್ತಿನ ಬದುಕು ಕಟ್ಟೊಂದು ಬತ್ತಿನ ನಮ ಆ ಹಿರಿಯಕ್ಲೆನ ಕಟ್ಟುಕಟ್ಲೆ ಹೋಗುಂಡ ಅತನ ಹಿರಿಯಕ್ಲೆನ ಮಾರ್ಗದರ್ಶನ ಹೋಗುಂಡ ಅಂಚಿತ್ತಿನ ಆ ಮಾರ್ಗದರ್ಶನ ಬಡ ಆ ದೈವದ ಚಾಕರಿ ಮಲ್ಪುನಂಚಿನ ಕಟ್ಟುಕಟ್ಲೆನೆ ನಮ ಅವೇ ರೀತಿ ಒರಿಪ ಒಂದುಲ್ಲನ ಅಂದು ಪನ್ಪಿನ ವಿಚಾರ ನಮ್ಮ ಮಾತೆರ್ಲ ಒಂಜಿ ಸರ್ತಿ ನಮ್ಮ ವಿಮರ್ಶೆ ಮಲ್ಪೊಡಾಪುಂಡು ಮೂಲು ಯಾನ ಧಾರ್ಮಿಕ ವಿಚಾರನು ಪಟ್ಟುನತ್ತೆ ಅತಂಡ ಭಾಷಣ ಮಲ್ಪೆರ ಬತ್ತು ಉಂತಿನ ಯತ್ತೆ ಒಂಜಾತ್ ವಿಚಾರ ಇನಿವರಿ ದೈವ ನರ್ತಕೆ ಆದ್ದೆ ದೈವದ ಕೊಡಿಯಡಿ ಚಾಕರಿ ಮಲ್ಪುನ ಏತೆ ಒಂಜಾತ ವಿಚಾರ ತುವೊಂದು ಪೋನಗ ಸಮಾಜ ಸರಿಯಾಯಿನ ತಾದಿಡು ಪೋವೊಂದುಂಡ ಅತಂಡ ಸಮಾಜ ಸರಿಯಾತೆ ಆಲೋಚನೆ ಮಲ್ತೊಂದುಂಡ ನಮ್ಮ ಹಿರಿಯಕ್ಲು ಮಲ್ತು ಕೊರ್ದಿನಂಚಿನ ಕಟ್ಟಿಕಟ್ಲೆ ಹೋಗುಂಡ ಅವೇನು ಒರಿಪ ಒಂದು ನಮ್ಮ ಇತ್ತೆಲ್ಲ ದುಂಬು ಪೋವೊಂದುಲ್ಲ ನಾಂದು ಪನ್ಪಿನ ವಿಚಾರನು ಎನ್ನ ಉಡಲ್ಡಿತ್ತಿನ ಒಂಜಾತ್ ವಿಚಾರಗಳೇನು ಪಟುನಿರ ಬೋಡತ್ ಬತ್ತಿನೆಯೇ ಐಟ್ ಒಂಜಾತ್ ತಪ್ಪುಲು ಇತ್ತನ ಮಾಪು ಮಲ್ಪೊಡು ಪನ್ನೊಂದು ಏರ್ಲ ಬೇಜಾರು ಮಲ್ಪ ಅಂದೆ ಇತ್ತಿನಂಚಿನ ವಿಚಾರ ಅಂಚನೆ ಯಾನೆ ಮುಲ್ಪ ಪನುಡು ಪನ್ಪಿನ ಆಲೋಚನೆ ಮಲ್ದೆ ಬಂದುಳೆ ಇಂಚಿತ್ತಿನ ಪರ್ವ ಪನ್ಪಿನ ಕಾಲ ಈ ಸರಿಯಾಯಿನ ಪೊರ್ತುಡುಂಡು ಒಂಜಾತು ದಿನೊಡ್ದು ಬುಕ್ಕ ನಮ್ಮೊಂಜಾತು ವಿಚಾರಣೆ ಅಪಗಪಗ ನಮ್ಮ ಕೆಬಿಕ್ಕೇನುವ ಅಲ್ಪ ನಮಕೇನಂಚಿನ ವಿಚಾರದಾದ ಕೆಂಡ ಆಯ ದೈವ ಕಟ್ಟದನ ಸರಿಜೆ ಆಯ ದೈವದ ಚಾಕ್ರಿ ಮಲ್ತನ ಸರಿಜೆ ಆಯೇ ಓಲಾಂಡಲ ಬತ್ತದ ನನೊರಿಯರಾಂಡಲ ಬತ್ತದ ಚಾಕ್ರಿ ಮಲ್ತುವೆಂಡ ಆಯ ಅಂಚ ಮಲ್ದುವೆ ಅತನ ಉಂಬೆ ಇಂಚ ಮಲ್ದುವೆ ಪನ್ಪಿನಂಚಿನ ಕಲ್ಪನೆ ಬರ್ಪುನ ತಂದೆ ನಮ್ಮ ಯಾಪಲ ನಮ್ಮಲ್ಪದ ಮೂಲ ಕಟ್ಲೆ ಹೋಗುಂಡು ಅತನ ನಮ್ಮ ದೈವಾರಾಧನೆದ ಕಟ್ಲೆ ಹೋಗುಂಡ ಐನ್ನ ಒಲ ತಿರ್ಲು ಹೋಗುಂಡ ಆ ತಿರ್ಲಿನ ಒರಿಪು ನಲ್ಪ ನಮ್ಮ ಏರ್ಲ ಆಲೋಚನೆ ಮಲ್ಪುಜ ಆ ತಿರ್ಲಿನ ಒರಿಪ ಓಡಾಪುಂಡಿನಿ ಎಕಡೆ ಹಿರಿಯರ ಪಂಡಿಲೆಕ್ಕನ್ನೇ ಊರುಗೊಂಜಿ ಕಟ್ಲೆ ಅಂದಿಂದು ತಂಡ ದೇಶಗೊಂಜಿ ಭಾಷೆಯಿಂದ ಪಂಡಿರೆ ಖಂಡಿತವತ್ಲ ಸತ್ಯ ಆ ಕಟ್ಲೆ ಇನಿ ಅದಲು ಬದಲ ಒಂದುಂಡು ಆ ವಿಚಾರಧಾರೆಲು ಉಂಡ ಅವಿನಿ ಪೂರ ಮದ ಒಂದುಂಡು ಆ ವಿಚಾರದ ಬಗ್ಗೆ ಆಲೋಚನೆ ಮಲ್ಪುಜಿ ಇನಿ ದೈವ ನರ್ತನ ಮಲ್ಪುನಂಚಿನ ನಮ ಇನಿ ಆತೊಂಜಿ ಗಟ್ಟಿ ಸೊರಡು ಮಾತೆರ್ಲ ಲಕ್ಕುದುಂತದು ನಮ್ಮ ಮಾತೆರ್ಲ ಪೆರ್ಮೇಡು ಪಡೆಯೋಡಾನಂಚಿನ ವಿಚಾರ ನಮ್ಮ ಏರ್ಲ ಬೇಜಾರು ಮಲ್ಪೆರೆಜ್ಜಿ ನಮ್ಮ ಏರ್ಲ ನಾಚಿಕೆ ಪಡೆಯರೆಜ್ಜಿ ಅವು ಎನ್ನ ಗೌರವಯುತವಾಯಿನಂಚಿನ ಒಂಜಿ ಚಾಕಿರಿ ಆ ಚಾಕಿರಿನಿ ಆ ನಂಚನೆ ಮಲ್ತೊಂದು ಬತ್ತೆಂದಿತ್ತಂಡ ತನ್ನ ಹಿರಿಯಕ್ಲು ಎಂಚಿನ ಆ ಬೇಲೆ ಮಲ್ತೊಂದು ಬತ್ತೇರ ಅವು ಯಾನ್ಲ ಇನಿ ದುಂಬು ಕೊಣಪ್ಪೆ ಪನ್ಪಿನಂಚಿನ ಒಂಜಿ ಆಲೋಚನೆ ನಮಟ ಬೋಡಾಪುಂಡು ಅಂಚಿತ್ತಿನ ಆಲೋಚನೆ ಮಲ್ತೊಂದು ನಮ್ಮ ಒಂಜಾತೆ ಬಂದುಳು ಮಾತ ಪೊರ್ಲುಡು ನಿಷ್ಠೆಡೆ ಚಾಕಿರಿ ಮಲ್ತೊಂದು ಬರ್ಪೇರೆ ಬಂದುಳೆ ಇನಿ ವಾ ವಿಚಾರದ ಬಗೆಡೆ ನಮ್ಮ ದೈವದ ಆ ಕಟ್ಟುಕಟ್ಲೆ ಆಳಾವಂತುಂಡು ಪನ್ಪನ ಆ ಕಟ್ಟುಕಟ್ಲೆ ಹಾಳಾವಡು ನನ್ನಗ ನಮ್ಮ ದೈವ ನರ್ತನ ಮಲ್ಪುನಂಚಿನ ಸಮುದಾಯ ಹಿಡ್ಕೊಳ್ಳೊಂದು ನಮನ ಜವಾಬ್ದಾರಿ ದಾದಂದಕ್ಕೆ ನಗ ನಮನ ಜವಾಬ್ದಾರಿ ಈತೆ ನಮ್ಮ ದಾಳ ಮಲ್ಪುನ ಬೊರ್ಚಿ ನಮ್ಮ ಇಂಚಿತ್ತಿನ ಹಿರಿಯಕ್ಲಿ ಏರುಲ್ಲೇರ ಆ ಹಿರಿಯಕ್ಲು ಪಡೆದುಕೊರ್ನಂಚಿನ ಕಟ್ಟುಕಟ್ಲೆ ಹೋಗುಂಡ ಅಂಚಿತ್ತಿನ ಕಟ್ಟುಕಟ್ಲೆನ ನಮ್ಮ ದುಂಬಪ್ಪ ಕೊನೆಯೇ ಐಡ್ದು ಮಲ್ಲ ಜವಾಬ್ದಾರಿ ನಮ್ಮಡ ಓಬುಲ ಇಚ್ಚಿ ಆ ಜವಾಬ್ದಾರಿನ ನಮ್ಮ ಸರಿಯಾದ ತೆರೆಯೊಂದು ಎನ್ನ ಜವಾಬ್ದಾರಿ ಆ ದೈವ ಆರಾಧನೆದ ಕೊಡಿಯಡಿದಾದ ಉಂಡು ಪನ್ಪಿನ ಆಲೋಚನೆ ಮಲ್ತಂಡ ಯಾನೆ ದೈವದ ಚಾಕ್ರಿ ಮಲ್ಪುನಾತ ತಂದೆ ಯಾನ ಅವಳು ಮಧು ಆತನ ದಾದನ ಮದಿಪು ಮಲ್ಪೆರಬಹುದು ಅಲ್ಪ ಉಂತು ನಂಚಿನ ಆಲೋಚನೆ ಮಲ್ತಂದಿತ್ತನ ಅವು ನಮ್ಮ ತಪ್ಪು ಕಲ್ಪನೆ ಹಾಕೊಂಡು ನಮ್ಮ ಇನಿ ದೈವ ನರ್ತನ ಮಲ್ಪುನಂಚಿನ ಸಮುದಾಯಡುಲ್ಲ ನಮಕ್ ದೈವ ನರ್ತನ ಮಲ್ಪುನಂಚಿನ ಜವಾಬ್ದಾರಿನೇ ಅನಾದಿ ಕಾಲದ ಪಿರೌಡು ಆ ದೈವ ದೇವೇರೆ ನಮಕು ಕೊಡ್ತೇರೆ ಅಪಗಂಡ ಅಂಚಿತ್ತಿನ ಚಾಕಿರಿ ಮಲ್ಪೊಡಾಯಿನ ನಮ್ಮ ಮಾತೆರ್ಲ ಒಟ್ಟು ಸೇರಿದು ಮಲ್ಪೊಡಾಪುಂಡು ಬಂದುಳೆ ಇನಿ ಒಂಜಾತ ದೈವನ ನಂಬುನಂಚಿನ ದೈವ ಭಕ್ತರ್ನಕ್ಲೆ ಈ ತುಳುವನಾಡದ ಮನ್ನಿಡುಲ್ಲೇರೆ ಅಂಡ ಅಕ್ಕಲು ಪನ್ಪಿನ ಇತ್ತೆ ಎನ್ನ ಇಲ್ಲಡ ಒಂಜಿ ಕೊಡಮಣಿತಾಯ ದೈವ ಉಂಡು ಎನ್ನ ಇಲ್ಲಡ ಒಂಜಿ ಪಂಚುರ್ಲಿ ದೈವ ಉಂಡು ಎನ್ನ ಇಲ್ಲಡ ಒಂಜಿ ಅಪ್ಪೆ ಕಲ್ಲುಟಿನ ದೈವ ಆಯರ ಉಂಟು ಒಂದು ಆ ಪೊರ್ತುಡು ಅಕುಲು ಪನ್ಪಿನ ಐತೆ ತಾನು ನಂಬಿನ ಕಲ್ಲುಟಿ ಯಾನು ನಂಬಿನ ಕೊಡಮಣಿತಾಯೆ ಯಾನು ನಂಬಿನ ಪಿಲಿಚಂಡಿ ಈ ರೀತಿದ ಆಲೋಚನೆ ಮಲ್ತೆ ನಮ್ಗೆ ಲೆಪ್ಪು ಕೊರುವೇರೆ ಅಂಡ ಅಕ್ಕಲಿಗೆ ಮಾತೆರೆಗಲ ಆ ನಂಬಿ ಸಂಸಾರ ಏರುಲೆರ ಅಕ್ಕಲಿಗೆ ಆ ಪಂಜುರ್ಲಿ ಪಂಡ ದಾದ ಆ ಪಂಜುರ್ಲಿ ಎಂಚ ಉಪ್ಪುಂಡು ಪಂಡದು ತೋಜಾದು ಕೊರ್ಪುನಂಚಿನ ಬೇಲೆ ನಮ್ಮ ಇನಿ ಮಲ್ತೊಂದುಲ್ಲ ಅಪಗಂಡ ನಮ್ಮ ಹಿರಿಯಕಲು ಪಿಲಿಚಂಡಿದ ಕಟ್ಟುಕಟ್ಲೆ ವಾರೀತಿ ಮಲ್ತೊಂದಿತ್ತೇರ ಆ ಕೊಡಮಣಿತಾಯನ ಕಟ್ಟುಕಟ್ಲೆ ವಾರೀತಿ ಮಲ್ತೊಂದಿತ್ತೇರ ಅಂಚಿತ್ತಿನ ಆ ಕಟ್ಟುಕಟ್ಲಿನ ನಮ್ಮ ದುಂಬಪ್ಪ ಕೊನೋಡಪ್ಪನಂಚಿನ ಮಾಮಲ್ಲ ಜವಾಬ್ದಾರಿ ಉಂಡು
ಇನಿ ಒಂಜಿ ಅಲಂಕಾರ ಏರ್ಲ ತೂಯಿನಾಕ್ಲಿ ಇಜ್ಜೇರಿನಿ ದೈವ ಪಂಜುರ್ಲಿ ಎಂಚ ಇತ್ತನೆಂದು ಕೇಂಡ ಏರ್ಲ ಇಜ್ಜಿ ಆ ಕೊಡಮಣಿತ ಎಂಚ ಉಳ್ಳೆಂದು ಕೇಂಡ ಏರೆಗ್ಲ ಗೊತ್ತುಜ್ಜಿ ಆಂಡ ನಮ್ಮ ಹಿರಿಯಕಲು ಒಂಜಿ ಕಲ್ಪನೆ ದೀವೊಂಡೆರೆ ಈ ರೀತಿದ ಒಂಜಿ ಆ ಪೊಣ್ಣು ದೈವ ಪಂಟ ಇಂಚ ಆಣು ದೈವ ಪಂಟ ಇಂಚ ಪ್ರಾಣಿ ವರ್ಗಗೂ ಸೇರಿನಂಚ ದೈವ ಪಂಟ ಇಂಚ ಆತನ ಬೇತೆ ಒಂಜಿ ಆ ರೀತಿದ ವರ್ಗಲುಳ್ಳನ ಆ ವರ್ಗಗೂ ಸೇರಿನಂಚಿನ ದೈವ ಇಂಚ ಅಂದ ಕೇಂಡೆ ಐಕೊಂಜಿ ಕಲ್ಪನೆ ದೀವೊಂದು ಒಂದೇ ರೀತಿದ ಕಟ್ಟೆಯಿಂದ ನಮಕ್ ಪಾಡ್ದು ಕೊಡ್ತೀರಿ ಅಂಚಿತ್ತಿನ ಕಟ್ಟೆಯನ್ನು ನಮ್ಮ ಮೀರಂದೆ ಆ ದೈವಾರಾಧನೆದ ಕಟ್ಲೆ ಉಂಡ ಅವೇನು ನಮ್ಮ ದುಂಬಪ್ಪ ಕೊನ ಒಂದು ಪೋಯಂದಿತ್ತಂಡ ಈ ದೈವಾರಾಧನೆ ಯಾಪಗಲ ಅಜ ತಪ್ಪುಜಿ ಪನೆರ ಯಾನ ಈ ಪುರ್ತುಡು ಬಯಕುವೆ ಬಂದುಳೆ ಇನಿ ನಮನ ಕರ್ತವ್ಯವು ಉಂಡ ಆ ಕರ್ತವ್ಯನ ಮಾತ್ರ ನಮ್ಮ ಮಲ್ತೊಂದು ಪೋಡಿಗೆ ಪರಮಾತ್ಮ ಶ್ರೀಕೃಷ್ಣ ದೇವೆರ್ಲ ಆನಿತ ದಿನ ಭಗವದ್ಗೀತೆ ಆತನ ಆ ಮಹಾಭಾರತದ ವಿಚಾರಧಾರೆಯನ್ನು ಪಟ್ಟನಾಗ ಆರೆ ಅಲ್ಪ ಪಂಡಿತಿನಂಚಿನ ವಿಚಾರದಾದಂದು ಕೆಂಡ ಮುಲ್ಪ ನರಮಾನದ ಪುಟ್ಟದಿನ ನರಮಾನಿ ನಿಕ್ಲು ಏರುಲ್ಲರ ಆ ನಿಕ್ಲಿನ ಚಾಕಿರಿನಿ ನಿಕ್ಲಾತೆ ಮಲ್ತೊಂದು ಬಲೆ ಐಕ್ ಬೋಡಾಯಿನ ಫಲಿತಾಂಶವು ಉಂಡ ಅವೇನಿ ಎಂಕುಲು ಕೊರ್ಪ ಅಂದು ಪಂತಿನಿ ಇನಿ ದೈವಲ ಪಂತಿನ ಆತೆ ನಿಕ್ಲಿನ ಚಾಕರಿ ಮಲ್ತೊಂದು ಪೋಲೆ ನಂಬು ನಕಲಿಗೂ ಎಂಬುನು ಕೊರ್ಪ ಅಂತ ಪನೊಂದು ಪೋತೀನಿ ಅಪ್ಪಗ ನಂಬು ನಕಲಿ ಏರುಲ್ಲನ ನಮ್ಮ ದೈವದ ಚಾಕರಿ ನಮ್ಮ ಏರು ಮಲ್ತೊಂದುಲ್ಲನ ಖಂಡಿತವಾತ್ಲ ನಮ್ಮ ನಂಬುದಿನ ದೈವ ನಮಕ್ಕೆ ಪೆರ್ಮೆ ಕನಪುಂಡು ಅಂಚಿತ್ತಿನ ಆ ಚಾಕರಿನೇ ನಮ್ಮ ಮಾತೆರ್ಲ ಪೆರ್ಮೆಟ ಪಡೆಯೋಡು ಬಂದುಳೆ ಇನಿ ನಮ್ಮ ದೈವ ನರ್ತನ ಮಲ್ತಂದಿತ್ತಲ್ಲ ಅಪಗ ಈ ಕಟ್ಟುಕಟ್ಲೆ ಬದಲಾಯರ ಕಾರಣದಾದಂದು ಕೆಂಡ ಒಂದು ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ಯಾನೆ ಅನೇಕ ಸರ್ತಿ ತುಳುವನಾಡದ ಸಂಸ್ಕೃತಿದ ಬಗ್ಗೆ ಉಪನ್ಯಾಸ ಪನ್ನಗಲ ಪಂತೆ ವಿಚಾರ ಈತೆ ನಮ್ಮಲ್ಪ ಉಪ್ಪು ನಂಚಿನ ಆ ಪನವುದ ಮೋಕೆ ಪಂಡ ಆ ಕಾಂಟ್ರಾಕ್ಟ್ ಸಿಸ್ಟಮ್ ಒಂದು ಪನ್ಪುನ ಓವುಂಡ ಆ ಕಾಂಟ್ರಾಕ್ಟ್ ಸಿಸ್ಟಮ್ ಮುಖೇನನೇ ನಮ್ಮ ಚಾಕರಿ ಓವು ಮಲ್ತೊಂದುಲ್ಲನ ಆ ಚಾಕರಿನ ನಮ್ಮ ಮೀರಿದೆ ಅವೇನು ಮಾತ್ರ ತನ್ನೊಲ ದಿಂಜ ಒಂದು ತನಕೆ ಆ ಕಟ್ಟುಕಟ್ಲಿನ ಅದಲು ಮಂತಲು ಮಲ್ಪುನಂಚಿನಲ್ಪ ನಮ್ಮ ದೈವ ನರ್ತಕೆರೆ ನಮ್ಮ ಐಕಮತ ಒಗ್ಗಿರಬಲ್ಲಿ ಅವೇನೇ ನಮ್ಮ ಮೂಲ ಪರಂಪರೆ ಉಂಡ ಮೂಲ ಕಟ್ಟುಕಟ್ಲೆಲ್ಲ ಉಂಡ ಅವೇ ಕಟ್ಟುಕಟ್ಲೆಡ ನಮ್ಮ ಚಾಕರಿ ಮಲ್ತೊಂದು ಪೋಡ ನೆಂಚಿನ ಮಾಮೂಲ ಜವಾಬ್ದಾರಿ ನಮಡುಂಡು ಇನಿ ಒಂಜಾತಿಯನ್ನ ಜೋಸ್ತಿಯಲ್ಲ ಪಗಕ್ಕೇನು ಅಪಗಪಗ ಎನ್ನಡ ಪ್ರಶ್ನೆನಿಕೇನುವಿರೆ ಅಂದಯ್ಯ ನಿನ್ನ ಸಮ್ಮಲಲ್ಲ ಅವಡ ನಿನ್ನ ಅಮ್ಮೆರ ಅವಡ ತನ್ನ ಮಲ್ಲ ತೆರಿನಂಚಿನ ಮಲ್ಲ ಹಿರಿಯಕ್ಲು ದೈವ ಕಟ್ಟನಾಗ ಯಾನಕ್ಲೆನ ಕಾರ ಪಾಲೆನು ತೂಪೆ ಆ ಕಾರ ಪಾಲೆ ಕಟ್ಟಿದಾನಾಗ ಅಕಲೆ ಆ ಗಗ್ಗರನು ಕೋಪುನಂಚಿನ ಆ ವಿಚಾರಧಾರೆ ಆತನ ಗಗ್ಗರದ ಮೆಚ್ಚಿ ಹೋಗುಂಡ ಆತ ಗಗ್ಗರ ಸೇವೆ ಹೋಗುಂಡ ಅವೇನಿ ಯಾನು ಕೊಡಿಯಾಡಿಡ್ತು ಒಂದುಲ್ಲೆ ಅಂಡ ಇನ್ನೊಂಜಾತು ವರ್ಷದ ಬೊಕ್ಕ ಆ ಕಾರ ಪಾಲೆದ ಒಟ್ಟಿಗೆ ಸೊ ಆಕ್ಸಿಲ್ನ ತಿಕ್ಕ ಒಂದು ನಾನೇ ನಮ್ಮ ದೈವದ ಚಾಕರಿ ಮಲ್ಪುನಾಡೆ ಮುಟ್ಟಲ ನಮ್ಮ ಬತ್ತನ ಈ ಬಗೆಟ್ ನಮೂನೆ ವಿಮರ್ಶೆ ಮಲ್ತನೋಡು ಅಂಡ ಒಂದು ತಪ್ಪ ಸರಿ ಅಂದ ಎಂಕ ತೆರಿ ಅಂದೆ ಹಿರಿಯ ಕುಲು ದೈವ ನರ್ತನ ಮಲ್ಪುನಂಚಿನ ಮುಲ್ಪ ಒಂಜಾತ್ ಹಿರಿಯ ಬಂದುಳುಲ್ಲರೆ ನಿಕ್ಕುಲು ಮಾತೆಲ್ಲ ಆಲೋಚನೆ ಮಲ್ತದೆ ಇತ್ತೆದ ಎಂಕಲಂಚಿನ ಕಿರಿಯ ಜನಾಂಗದ ಕ್ಲತನ ಕಿರಿಯ ಬಂದುಳು ಏರುಲ್ಲನ ಎಂಕಲಿಗೆ ನಿಕ್ಕಲು ಬುದ್ಧಿ ನೀಟ್ಟು ಪಡ್ನದು ಕೊರ್ನದಿತ್ತಂಡ ಈ ದೈವಾರಾಧನೆದ ಅಜ ತಪ್ಪೆರ ಸಾಧ್ಯ ಇಜ್ಜಿ ಪನ್ಪನೇನಿ ಯಾನಿ ಪುರ್ತುಡು ಪನ್ನುವೆ ಬಂದುಳೆ ನಮ್ಮ ಆ ಕಟ್ಟುಕಟ್ಲೆಲು ಓವುಂಡ ಆ ಕಟ್ಟುಕಟ್ಲೆನು ಒರಿಪ ಒಂದು ಪೋಡು ನಮ್ಮ ಇನ್ನು ಪೊರ್ಲ ಕಂಟೆಡೆ ನಮ್ಮ ಆ ಶಿಸ್ತೆಡೆ ಒಂಜಿ ನಿಷ್ಠೆಡೆ ಆ ದೈವದ ಚಾಕರಿ ಮಲ್ತೊಂದಿತ್ತಂಡ ಆ ದೈವ ನಮ್ಮ ಮಲ್ತಿನಂಚಿನ ದೈವದ ಚಾಕರಿ ಓವುಂಡ ಆ ಚಾಕರಿಗೆ ಪೂರ್ಣತ್ವವಾದ ಗೆತೊಂದು ಆ ದೈವಲ ನಮಕು ಬೋಡಿತ್ತಿನಂಚಿನ ಆ ಓವು ಇಂಬು ನಮಕು ಕೊರ್ಪುಣು ಪನ್ಪಿನವು ಖಂಡಿತವತ್ಲ ಸತ್ಯ ಇನಿ ಕಾಲಿ ನಮ್ಮ ದೈವದ ಚಾಕರಿ ಮಲ್ತು ಬತ್ತಿ ಕೂಡಲೇ ಆ ದೈವ ಎಂಕದಾಲ ಹತ್ತು ಮರಾಯ ಅಂತ ಪನ್ಪುನತ್ತೆ ನಮಕ್ಕೆ ಆ ದೈವದ ಬಗ್ಗೆ ಭಯ ನಮಕ್ಲ ಬೋಡು ಆ ದೈವದ ಕೊಡಿಯಡಿಗೆ ಪೋನಾಗ ಇತ್ತ ಬಾರಿ ಪೊರ್ಲುಡು ಆ ಪೆರಿಯಾರು ಪಂಡೇರೆ ಏನನೆ ದೈವದ ಕಡಿಯಡಿಗೆ ಪೋನ ನಿಕ್ಲು ಧರ್ಮದರ್ಶಿಲಿಂದು ತೂವೋಡ್ಚಿ ನಿಕ್ಲು ಯಾನೊಂಜಿ ಪರವ ಸಮುದಾಯಕ್ಕೆ ಸಂಬಂಧಪಟ್ಟಿನ ಏನು ತೂಲೆಂದು ಪನ್ಪಿನ ವಿಚಾರನ ಪಂಡೇರೆ ಖಂಡಿತವತ್ಲ ಸತ್ಯ ಬಂದುಳೆ ಇನಿ ಯಾನು ಡಾಕ್ಟರೇಟ್ ಆತಿಪ್ಪು ಒಂಜಿ ಸಿವಿಲ್ ಇಂಜಿನಿಯರ್ ಡಾಕ್ಟರೇಟ್ ಮಲ್ತಿತ್ತೆಲ್ಲ ಇನಿ ಆ ದೈವದ ಕೊಡಿಯಡಿಗೆ ಬನ್ನಾಗ ಯಾನು ಪರವ ಸಮುದಾಯದ ಒರಿ ದೈವ ನರ್ತಕೆನೆ ಆತ ಬರಡತ್ತಂದೆ ಯಾನು ವಾ ಕಾರಣಗಳ ಡಾಕ್ಟರೇಟ್ ಆಯೇ ಆತನ ಪ್ರೊಫೆಸರ್ ಇಂಚಿತ್ತಿನ ವಿಚಾರನು ದೀವೊಂದು ಆ ದೈವದ ಕೊಡಿಯಡಿಗೆ ಬತ್ತನೆ ನಿತ್ತಂಡ ಅವು ಎನ್ನ ಹಿರಿಯಕ್ಲೆಗೆ ಕೊರ್ಪುನಂಚಿನ ಗೌರವತ್ತು ಬಂದುಳೆ ಆ ಗೌರವ ಒರಿಪಾವುಡಂದಾಂಡ ಯಾನು ಇನಿಕಲ ಎನ್ನ ಅಮ್ಮೆರಾವಡೆ ಎನ್ನ ಕುಟುಂಬದ ಹಿರಿಯಕಲು ಏರು ಎಂಚ ತೆಂಬರೆ ಪುಗೇಲು ಪಾಡೋದು ದೈವದ ಕೊಡಿಯಡಿಗೆ ಪೋತೆರ ಅವೇ ನಿಲಟಿ ಯಾನ್ಲ ಪೋತು ದೈವಾರಾಧನೆದ ಕೊಡಿಯಡಿ ಚಾಕಿರಿ ಮಲ್ತೆಂದಿತ್ತಂಡ ಎನ್ನ ಹಿರಿಯಕಲೆ ಆನಿತ ದಿನ ತನ್ನ ತರಿತ ಮಿತ್ತು ಕುಂಟುತ ಗಂಟೆ ಕಟ್ಟೊಂದು ತನ್ನ ಹೊಟ್ಟೆ ಬೊಂಡ ಊಪತೊಂಬತ್ತೆರ ಐನ್ನ ನೆಂಪು ಎಂಕ ದೈವದ ಕೊಡಿಯಡಿಡ ಆವುಡು ಬಂದುಳೆ ಅಂಚ ಆನಂದಿತ್ತಂಡ ಮಾತ್ರ ನಮಕಿನ ಆ ದೈವದ ಆ ಕೊಡಿಯಡಿಟೆ ನೂದೆಗು ನೂದು ಆ ದೈವ ನಮ್ಮೊಟ್ಟಿಗೂ ಉಪ್ಪುಂಡು ಆ ದೈವ ನಮ್ಗೆ ಶಕ್ತಿ ಕೊರ್ಪುಂಡು ಆ ದೈವ ನಮ್ಗೆ ಪೋಯಿನಲ್ಪ ಬತ್ತಿನಲ್ಪ ಖಂಡಿತವತ್ಲ ನಮಕ್ ವಾ ರೀತಿಯಲ್ಲಿ ತೊಂದರೆ ಬರ್ಪುಜಿ
ಇನಿ ಖಾಲಿ ಆ ದೈವಾರಾಧನೆ ಇಡ್ಬೋದು ದೈವದ ನರ್ತನ ಮಲ್ತಿ ಬತ್ತಿ ಕೂಡಲೇ ಆಪುಜಿ ಅಲ್ಪ ದೈವಾರಾಧನೆ ಇಡೀ ವ್ಯವಸ್ಥೆ ಎಂಚಿನ ಉಂಡ 100% ದಾದ ಉಂಡ ಐಟ 50% ಬಾತೆ ದೈವ ನರ್ತನ ಸಮುದಾಯದ ಬೇಲೆನೆ ಜಾಸ್ತಿ ಉಪ್ಪುನವಲು ಪಂಡ ನಮ್ಮ ಒಂಜಿ ಆತು ಪೊರ್ಲುಡು ದೈವದ ಚಾಕರಿ ಮಲ್ತಂದಿತ್ತಂಡ ಒಂಜಿ ಆತು ಸಾರಗಟ್ಲೆ ಜನ ಸೇರಿದು ಉಪ್ಪೇರೆ ಆಗಲು ಭಕ್ತಿರು ಒಂಜಿ ಆತು ಪಣವನ್ನು ಖರ್ಚು ಮಲ್ತು ಉಪ್ಪೇರೆ ಒಂಜಿ ಆತು ಪಣವನ್ನು ಮಾತ ಒಟ್ಟು ಸೇರದ ನಮ್ಮೊಟ್ಟಿಗೂ ಆ ದೈವದ ಪೊರ್ಲುನು ತೂವೋಡು ಪನ್ಪೇರೆ ಆಂಡ ಆ ದೈವ ನಡಪುನಂಚಿನ ಪೊರ್ತುಡು ನಮ ಓಲಾಂಡಲ ಮದ್ಯ ಸೇವನೆ ಮಲ್ತೊಂದ ಆತನ ಬೊಚ್ಚಂದಿನ ವಿಚಾರವನ್ನು ಮಲ್ತೊಂದು ಅಲ್ಪ ದೈವದ ಚಾಕರಿ ಮಲ್ತಣಿದಿತ್ತಂಡ ಆಕ್ಲಿನ ಉಡಲ್ಡ ಆಪನ ಬೇನೆ ನಮ್ಮ ಅರ್ಥವನ್ನು ತೊಚ್ಚೆ ಬಂದುಳೆ ಅಕ್ಲೆಗೆ ಆ ಭಕ್ತಿಡಕ್ಲು ಕೊರ್ಪುನಂಚಿನ ಆ ಸೇವೆ ಓವುಂಡ ಆ ದೈವದ ಚಾಕಿರಿತ ಓವುಂಡ ನಮ್ಮ ಮಿತ್ತುಪ್ಪುನಂಚಿನ ಮಾಮಲ್ಲ ಆರೋಪ ಪಂಡ ಆನಿತ ನಿಕ್ಲ ಹಿರಿಯಕ್ಲು ಮತ್ತೆ ಇಂಚ ಮಲ್ತೊಂದಿತ್ತೆರು ಮರೆ ಆಯ ಪರುತು ನೇಮ ಕಟ್ಟಿಯಂದೆ ಅಂಡ ಇತ್ತೆ ನಮ್ಮ ಪೆರ್ಮೆ ಪಡೆವಡೈನ ವಿಚಾರದಾದ ಕೆಂಡ ಇತ್ತೆತ ಸಮಾಜಡು ಆತನ ಇತ್ತೆ ಏರು ದೈವದ ಚಾಕರಿ ಮಲ್ತೊಂದುಲ್ಲೆರ ನಮ್ಮ ಒಂಜಾತು ಪೊರ್ಲುಡು ದೈವದ ಚಾಕರಿ ಮಲ್ತೊಂದುಲ್ಲ ಒವೇ ರೀತಿದ ಮದ್ಯ ಸೇವನೆನ ಏರ್ಲ ಮಲ್ಪಂದೆ ಇತ್ತೆ ಪೊರ್ಲುಡು ಚಾಕರಿ ಆವೊಂದುಂಡ ತಾಂದು ಪನ್ಪಿನವೇ ನಮ್ಮ ಮಾತೆರ್ಲ ಪೆರ್ಮೆ ಪಡೆವಡಾಯ್ನ ಗಂಡ ಅಂಚಿತ್ತಿನ ಕಟ್ಟೆಕಟ್ಲಿನ ಒರಿಪಾವುಡನಂಚಿನ ಮಾಮಲ್ಲ ಬೇಲೆ ನಮ್ಮಡ ಮಾತೆರಡಲ್ಲ ಉಂಡು ಪನ್ಪಿನೇನೆ ನಮ್ಮ ಯಾಪೊಗುಲ ಮರಪೆರಮಲ್ಲಿ ಬಂದುಳೆ ಇನಿ ದೈವ ನರ್ತಕ ಓಲೇ ಒಂಜಿ ದೈವಾರಾಧನೆದ ವಿಚಾರ ಬನ್ನಗ ಅಪಗಪಗ ಮಾತೆರ್ಲ ಬೊಬ್ಬೆ ಪಾಡ್ದು ಪನ್ಪಿನದಾದ ಮಂಡ ನಮ್ಮರೆಯ ಅಲ್ಪ ದೈವದ ವಿಚಾರಡು ಇಂಚಪಾತೇರಿಯರೆ ನಮ್ಮರೆಯ ದೈವದ ವಿಚಾರಡು ಅಂಚಪಾತೇರಿ ಎಂದು ಬನ್ನಗ ನಿಖಲು ದೈವ ನರ್ತಕರಾಯನ ನಿಖಲು ಐನ ವಿರುದ್ಧ ಪಾತೆರಡೊಂದಕ್ಕೆ ಎನ್ನಗ ಯಾನೊಂಜಿ ಪ್ರಶ್ನೆಗೆ ಎನ್ನ ಬಂದುಳೆ ಒಂದು ದೈವ ನರ್ತಕರನ ಮಾತ್ರ ಸೊತ್ತ ಒಂದು ಖಂಡಿತವಾತ್ಲ ತಪ್ಪು ಬಂದುಳೆ ಒಂದು ದೈವಾರಾಧನೆ ಎಂದು ಪನ್ಪಿನವು ಇಡೀ ಸಮಾಜದ ಕಟ್ಟೆ ಇಡೀ ಸಮಾಜದಕ್ಲೆ ನಮ್ಮ ಮಾತೆರ್ಲ ಒಟ್ಟು ಸೇರಿದ ನಂಬೊಂದು ಬತ್ತಿನಚ್ಚಿನ ಆ ಶಕ್ತಿ ಆ ಸತ್ಯ ಯಾನ ನಂಬುದಿನ ಮಹಾನ್ ಶಕ್ತಿಯಿಂದ ನಮ್ಮ ಮಾತೆರ್ಲ ನಂಬೊಂದು ಬತ್ತಿನಕ್ಲು ಅಂಚಿತ್ತಿನ ಶಕ್ತಿಗೆ ಯಾಪಗು ಏರುವರಿ ಪಿದೈದ ಯಾವಡೆ ಆತನ ನಮ್ಮ ಉಲ ಹಿಡಿತು ನಕಲು ಅವೇನೆ ಪಿದೈ ಆತನ ಐನ ಬಗೆಡೆ ಕೆಟ್ಟ ವಿಚಾರನು ಪನ್ಪೆರ ಆ ಪೊರ್ತುಗು ಖಾಲಿ ದೈವ ನರ್ತಕೇನು ಮಾತ್ರತ್ತೆ ಆತನ ದೈವ ಕಟ್ಟುನ ಚಾಕ್ರಿದಕ್ಲು ಮಾತ್ರತೆ ಪ್ರತಿ ಒರಿಲ ಸೊರದೇರ್ತದ ಪಾತೆರಡಾಪುಂಡು ಇಂಚಿತ್ತಿನ ಕಟ್ಟೆಕಟ್ಲಿನೆ ವಾ ಕಾರಣಗಳ ಯಾನು ಬುಡಾಯೆ ಇಂಚಿತ್ತಿನ ಕಟ್ಟೆಕಟ್ಲೆಗೆ ಕುಂದು ಬರಿಯರ ಬುಡಾಯ ಅಂದು ಪನ್ಪನಲ್ಪ ನಮ್ಮ ಮಾತೆರ್ಲ ಸೊರದೇರ್ತು ಪಾತೆರಡಾಪನ ವಿಚಾರ ಬಂದುಳೆ ಐಕ್ಯಯಾನ ಎಕಡೆ ಸುರುಗು ಪನ್ನಗನೆ ಪನ್ನಿ ಈ ದೈವಾರಾಧನೆಂದು ಪಂಡ ಇಡೀ 10-14 ವರ್ಗದಗಳು ಒಟ್ಟು ಸೇರೋಡು ಅಲ್ಪಡ್ತು ನೂಲು ಪಾಡನಾಯನ ಅಲ್ಪಡ್ದೆ ಡೋಲು ಬಟ್ಟು ನಾಳೆ ಮುಟ್ಟಲ ನಮ್ಮ ಮಾತೆರ್ಲ ಒಂಜಿ ಬೇಲೆ ಉಂಡು ಐಕ್ಯ ಪನ್ನಿಯಾನೆ ನಮ್ಮ ತುಳುವ ನಾಡದ ಸಂವಿಧಾನ ಅಂದ್ರೆ ಪ್ರತಿಯೊರಿಯಗಳ ಇಂಚಿಚಿತ್ತಿನವೇ ಕಜ್ಜಾಂದ ನಿಘಂಟು ಮಲ್ತೇರೆ ಪ್ರತಿಯೊರಿಯಗಳ ಇಂಚಿಚಿತ್ತಿನವೇ ಚಾಕಿರಿಂದ ನಿಘಂಟು ಮಲ್ತೇರೆ ಅಪಗಣ ಅಂಚಿತ್ತಿನ ಚಾಕಿರಿನೇ ಆಯಾಯೇ ಮಲ್ತೊಂದು ಬತ್ತೆಂದಿತ್ತಂಡ ದೈವಾರಾಧನೆ ಅಜ ತಪ್ಪುನ ಎಂಚ ಅಂದ್ರೆ ನಮ್ಮ ಆಲೋಚನೆ ಮಲ್ಪಡು ಅಪಗಂಟ ನಮ್ಮ ಓಲ ಅದಲು ಬದಲಾತ ನಮ್ಮ ಕಟ್ಟುಗಟ್ಲೆಡ ನಮ್ಮ ಕಳೆವೊಂದು ಪೋತ ಇನಿ ನಮ್ಮ ಮಾತಿರ್ಲ ಆ ದೈವನು ಒರಿಪಾವನಲ್ಪ ಅತ್ತಂದಿತ್ತಂಡ ನಮಕ್ ಕೊತ್ತಿತ್ತಿನ ವಿಚಾರ ಇನಿ ದೈವದ ಕೊಡಿಯಡಿಡು ಒಂಜಿ ದೈವ ಕಟ್ಟನಾಯೇ ಒಂಜಿ ನುಡಿ ಕೊರ್ತು ಆತನ ಆ ದೈವ ಆ ನುಡಿ ಓವು ಕೊರಂಡ ಐನ ಮಿತ್ತು ನಂಬಿಕೆ ಇಜ್ಜಂದ ಆತನ ಜನಕುಲೆಗಿತ್ತೆ ಇತ್ತ ಇನ್ನು ನಂಬಿಕೆಯನ್ನು ಮಾತ ಪಿದೈ ಪಾಡದೆ ಆಕ್ಲಿನ ಪರವಾತ್ ಪಾತೆರಿ ಎಂದಿತ್ತಂಡ ಅಲ್ಪ ಬರ್ಪನ ನುಡಿ ಎಲ್ಲೆತ್ತ ದಿನ ಬರ್ಪನ ನುಡಿ ಎಂಚಂದಕೆಂಡ ಭಾರಿ ಪೊರ್ಲುದ ನೇಮ ಕಟ್ಟಿಯೇ ಭಾರಿ ಶೋಕುದ ಚಾಕಿರಿ ಎಂದು ಪನ್ಪೇರೆ ಅವೇ ಓಲಾಂಟಲ ఆయన ವಿರೋಧವಾತ ಪಾತೆರಿದು ಬತ್ತಂಡ ಆಯ ಅಂಚನೆಯ ಆಯ ನೇಮ ಕಟ್ಟ ಪೋಯಿನಲ್ಪ ಪುರ ಅವೇ ರೀತಿ ಆಪುನು ಆಯ ಅವೇನೇ ವಿಚಾರ ಪಾತೆರ್ನೆ ಐಕ್ಯ ಪನ್ಪುನು ಮುಲ್ಪ ಏರನ ಬೇತಕ್ಲೆತ್ತದ ಕಟ್ಟ ಓಡು ಒಂದು ಅಪಗ ಸತ್ಯ ಪಾತೆರ ರಿಜ್ಜ ಬಂದುಳೆ ಅಪಗ ದೈವ ಸತ್ಯದ ನುಡಿ ಕೊರ್ಪು ಜನವಕ್ಕೆ ನಮ್ಮ ನುಡಿತ ಮಿತ್ತು ನಂಬಿಕೆ ಇಚ್ಚಂಡ ನಮ್ಮ ಹಿರಿಯಕಲಿ ಎಂಚ ದೈವಕೊರ್ನ ರಡ್ಡೆ ಪಾತ್ರ ಉಂಡ ಆ ದೈವಕೊರ್ನ ನುಡಿ ಕಟ್ಟುವ ಉಂಡ ನುಡಿಯುವ ಉಂಡ ಆ ನುಡಿನೇ ತನ್ನ ಬೆರಿಬಲ ಉಂಡು ಪನ್ಪಿನ ಆಲೋಚನೆ ಮಲ್ತೊಂದು ಇಲ್ಲದ ಕಡ್ಡೆ ಗಂಟೆದ ಪಿದೈ ಪೋನಾಗ ಸ್ವಾಮಿ ದೈವನೇ ಕಾಪುಲ ಅಂದು ಪನ್ಪುನ ನಂಬೊಳಿಗೆಡೆ ನಮ್ಮ ಹಿರಿಯಕಲು ಪಿದೈ ಪೋಂದಿಜ್ಜಣ ಬಂದುಳೆ ನಮಕ್ ಇನಿಕಾನಾಗ ದೈವದ ಮಿತ್ತ ನಂಬಿಕೆ ಇಜ್ಜಂಡೆ ಇನಿ ದೈವದ ಪಾತೆರಲ್ನ ಪಿದ ಇದ್ದಂಕದೆ ನ್ಯಾಯಾಲಯಗ ಪೋತು ನ್ಯಾಯದ ಆ ತೀರ್ಮಾನನು ಪತಬರ್ಪುನಾಡೆ ಮುಟ್ಟಲ ಬೈದಂಡೆ ಇನಿ ದೈವದ ಪಾತೆರ ಆತನ ದೈವದ ಕೊಡಿಯಡಿಡ ಆಪುನಂಚಿನ ಕಟ್ಟೆಕಟ್ಲೆ ಉಂಡ ಆ ಕಟ್ಟೆಕಟ್ಲೆಗೆ ಖಾಲಿ ನಾಮಕವಸ್ಥೆ ಮಲ್ಪುನಂಚಿನ ಪರಿಸ್ಥಿತಿಗೆ ಬತ್ತೊತ್ತದ ಐಕ್ ಬೋಡಾತೆ ದಯಮಲ್ತೆ ಮುಲ್ಪ ಸೇರ್ದಿನ ಮಾತ ಬಂದುಲ್ಡ ಯಾನು ಮಲ್ಪುನ ಒಂಜಿ ಭಿನ್ನಯದಾದಕ್ಕೆಂಡ ನಮ್ಮ ಮಾತೆರ್ಲ ಆ ದೈವಾರಾಧನೆದ ಕಟ್ಟೆಕಟ್ಲೆನ ಒರಿಪಾವಡಾಪುಂಡು ಆ ಮೂಲ ಕಟ್ಟೆಕಟ್ಲೆನೆ
ಪನ್ಪುನೇನೆ ವಾ ರೀತಿಡ್ಲ ಹಾಳು ಮಲ್ಪ ಒಂದೇ ನಮ ಎಂಚ ದೈವ ನಮಕ್ ವಿಚಾರ ತೆರಿಪಾತಂಡ ಐಟ್ಲ ಬಾರಿ ಪೆರ್ಮೆ ಪಡೆಯೋಡಾಯನಂಚಿನ ವಿಚಾರದಾದ ಕೆಂಡ ಇನಿ ದೈವ ನರ್ತನ ಮಲ್ಪು ನಂಚಿನಕ್ಲ ದೈವದ ಚಾಕಿರಿ ಮಲ್ಪುವೆರೆ ಅಂಡ ದೈವದ ಕೊಡಿಯಡಿಗೆ ಪೋನಾಗ ದೈವ ನರ್ತಕೆರ ಒಂಜಿ ಕೆಬಿಟ್ಟೊಂಜಿ ಪಂಡ ನಮ್ಮ ತರೆಟೊಂಜಿ ಪಾತ್ರೆ ನೆಂಪುದಿ ಓಡಾಪುಂಡು ಯಾನ್ ಏಪ ಅಲ್ಪ ದೈವದ ಚಾಕಿರಿ ಮಲ್ಪುವೆನ ಆ ದೈವದ ಚಾಕಿರಿ ಮಲ್ಪುನಾಗ ಯಾನ್ ಡಾಕ್ಟರ್ ರವೀಶ್ ಪಡುಮಲ್ಲತ್ತೆ ಆತನ ದೇಜಪ್ಪ ಮಾಮತ್ತೆ ಆತನ ಇತನ ಮುಲ್ಪ ಸೇರಿದ ನಂತರ ಒಂಜಾತಿ ಹಿರಿಯ ದೈವ ನರ್ತಕರ್ನಗ್ಲತ್ತೆ ಎಂಕುಲು ಆ ದೈವದ ಚಾಕ್ರಿನಿ ಗುಳಿಗನ ಚಾಕ್ರಿ ಮಲ್ತನ ಎಂಕುಲು ಗುಳಿಗ ದೈವ ಚಾಕ್ರಿ ಮಲ್ತನ ಅಂದ ನೆಂಪು ಪೋಡು ನಮ್ಮ ಜೂಮಾದಿನ ಚಾಕ್ರಿ ಮಲ್ತನ ಜೂಮಾದಿನ ಪನ್ಪಿನ ನೆಂಪು ಪೋಡು ಆ ರೀತಿದ ಆಲೋಚನೆ ನಮ್ಮ ಮಲ್ತೊಂದು ಪೋಡು ಬಾರಿ ಬೇಜಾರಾಪುಂಡು ಮುರಾಣಿ ಒಂಜಿ ವಿಡಿಯೋ ಬತ್ತನು ಬಂದುಳೆ ಇತ್ತದ ಕಾಲ ಐನ ಸಾಮಾಜಿಕ ಜಾಲತಾಣದ ಬಗ್ಗೆ ಒಂಜಾತು ವಿಚಾರಗಳನ್ನು ಪಟ್ಟೊಂಡೇರೆ ಖಂಡಿತವತ್ಲ ಮುರಾಣಿ ಒಂಜಿ ವಿಡಿಯೋ ಬತ್ತನೆ ಒಂಜಾತು ದೈವ ನರ್ತನ ಮಲ್ಪನ ಸಮುದಾಯ ಪಂಡ ದೈವ ಕಟ್ಟದೆ ಪೊರ್ತು ಆಕ್ಲೆಗೆ ಹೋಗು ವಿಶ್ರಾಂತಿನ ಪೊರ್ತು ಪುಂಡ ಆ ಪೊರ್ತುಡು ಪಿದೈ ಪೋತು ಕುಲೊಂದು ಬೀಡಿ ಒಯ್ಪುನಂಚಿನ ಒಂಜಾತೆ ಆ ವಿಡಿಯೋಲು ಬತ್ತನು ಬಂದುಳೆ ಬಾರಿ ಕನ್ನಡ ಕಣದುಕ ಬತ್ತಂಡೆ ಅಪಗಂಡ ನಮ್ಮ ನಂಬೋಳಿಗೆ ಓಡೆ ಮುಟ್ಟ ಪೋಂಡು ನಮ್ಮ ವಾ ರೀತಿದ ನಿಷ್ಠೆಡೆ ನಮ್ಮ ದೈವದ ಕೊಡಿಯಡಿ ಚಾಕ್ರಿ ಮಲ್ಪೋನ ಅಂಚಿತ್ತಿನ ನಿಷ್ಠೆಡೆ ನಮ್ಮ ಚಾಕ್ರಿ ಮಲ್ತೊಂದು ಪೋಯಂದಿತ್ತಂಡ ದೈವಾರಾಧನೆದ ಕಟ್ಲೆಡೆ ದೈವ ನರ್ತನ ಮಲ್ಪುನ ಸಮುದಾಯ ತಕ್ಲಿನ ಜವಾಬ್ದಾರಿ ಓವುಂಡ ಆ ಜವಾಬ್ದಾರಿನ ನಮ್ಮ ಒರಿಪ ಒಂದು ಪೋಯಂದಿತ್ತಂಡ ಸೂರ್ಯ ಚಂದ್ರರಿಪ್ಪು ನಾಡೆ ಮುಟ್ಟಲ ಈ ದೈವದ ಕೊಡಿಯಡಿಕೆ ಅಳಿಜ್ಜಿ ದೈವದ ಕೊಡಿಯಡಿಕೆ ಕಟ್ಟಲೆ ಬದಲಾಪೂಜಿಯಿಂದ ಪನ್ನೆರ ಯಾನಿ ಪುರ್ತುಡು ಪನ್ಪೆ ಬಂದುಳೆ ಖಂಡಿತವತ್ಲ ಸತ್ಯ ಇನಿ ಅಲ್ಪ ಪೋತು ಒಂಜೊಂಜಿ ಕಟ್ಟನ್ನು ಬದಲ್ಪುವ ನಮ್ಮ ದುಂಬುದ ಕಾಲುಡು ಎಂಚ ನಮಕೊಂಜಾತು ವ್ಯವಸ್ಥೆಯಿಂದ ಮಲ್ತೇರೆ ಈ ಸಮುದಾಯ ತಕ್ಲು ಮೂಲುಪ್ಪಡೆ ನನಂಜಿ ಸಮುದಾಯ ತಕ್ಲ ಅವಲುಪ್ಪಡೆ ಪನ್ಪಿನ ವಿಚಾರ ಪಟ್ಟೊಂದು ನಿಖಲು ದೈವದ ಚಾಕ್ರಿ ಮಲ್ತೊಂದು ಬಲೆ ಪನ್ನಗ ಆಗ ಆ ಊರ್ದ ಕಟ್ಲೆ ಗೊತ್ತುಂಡು ಆ ಊರ್ದ ವ್ಯವಸ್ಥೆ ಎಂಚಿನ ಉಂಡ ಅವು ಮಾತ ಆಗ ಗೊತ್ತೊಪ್ಪುಂಡು ಅಂಚಿತ್ತಿನ ವಿಚಾರಗಳು ದಿವೊಂದು ನಮ್ಮ ದೈವದ ಚಾಕ್ರಿ ಮಲ್ತೊಂದಿತ್ತ ಇನಿ ನಮ್ಮ ಕಾಲಿ ಪನವುದ ಆಸೆಗೆ ಬೋಡಾತೆ ಒಂಜಾತು ಜನಕ್ಕಲು ಮಾತಿರ್ಲಂದತ್ತೆ ಒಂಜಾತು ಜನಕ್ಕಲು ಪನವುದ ಆಸೆಗೂ ಬೋಡಾತೆ ಇಡೀ ಸಮಾಜನು ಮರತ್ತದೆ ಅಲ್ಪಲವರಿ ಎನ್ನ ಜಾತಿದಾಯ ಉಲ್ಲೆ ಅಲ್ಪಲ ಎನ್ನ ಜಾತಿದಾಯವರಿ ದೈವನರ್ತನ ಮನ್ಪುನ ಸಮುದಾಯದಾಯ ಉಲ್ಲೆ ಎಂದು ಪನ್ಪುನ ಮದತ್ತಲ್ಲ ಆಡೆಗೆ ಪೋತು ತನ್ನ ಪೊಸ ಕಟ್ಲೆ ಉಂಡ ಅವೇನ ಅವಳು ಪಾಡದೆ ಅಲ್ಪ ದೈವ ಚಾಕರಿ ಮಲ್ತೊಂದು ಬತ್ತಂಡ ಖಂಡಿತವತ್ಲ ಮುಲ್ಪಲ ದೈವದ ಕಟ್ಟುಕಟ್ಲೆ ಬದಲಾಪುಂಡು ಬಂದುಳೆ ಅಪಗಂಡ ಆ ಕಟ್ಟುಕಟ್ಲೆ ಬದಲ್ಪುಡಂದಂಡ ಆಯ ಪೋಪುನವು ತಪ್ಪತ್ತೆ ಆಯನ ಒಟ್ಟಿಗೆ ಲೆತೊಂದು ಪೋತು ನಪ್ಪ ಬಲ ನಮ್ಮ ಮಾತ ಒಟ್ಟಿಗೆ ಮುಂತೊನ್ಗ ಆ ದೈವದ ಕೊಡಿಯಡಿ ನಮ್ಮ ದೈವದ ಚಾಕಿರಿ ಉಂಡು ಎಂಕೇನಿ ನಮ್ಮ ಆ ದೈವದ ಚಾಕರಿ ಮಲ್ತೊಂದು ಬರ್ಕ ಪನ್ಪಿನ ವಿಚಾರನು ಆಯ ಪಂಡೊಂದು ಪೋಂಡ ಐಡ್ತು ಮಲ್ಲ ಬೇಲೆ ಓವುಲತ್ತು ಬಂದುಳೆ ನಮ್ಮ ಮುಲ್ಪ ಯಾನಲ ಬದುಕೊಡು ನನೂರಿಲ ಬದುಕೊಡು ಪಂಡ ಯಾಲ್ಲ ಬಂಜಿ ದಿಂಜಾವಡು ಎನ್ನ ಸಮುದಾಯದ ನನೂರಿಲ ಅಲ್ಪ ಉಲ್ಲೆ ಆಯಲ ಬಂಜಿ ದಿಂಜಾವಡು ಅಪಗ ನಮ್ಮ ರಡ್ಡಿ ಜನಲ ಒಮ್ಮತಡು ಪೋಯಂದಿತ್ತಂಡ ಆಯನ ಕುಟುಂಬಲ ಪೊರ್ಲುಡುಪುಂಡು ಎನ್ನ ಕುಟುಂಬಲ ಪೊರ್ಲುಡುಪುಂಡು ಈ ರೀತಿದ ಚಿಂತನೆ ಒಂದು ನಮ್ಮ ಈ ರೀತಿದ ವಿಮರ್ಶೆ ಮಲ್ತೊಂದು ಪೋಯಂದಿತ್ತಂಡ ದೈವಾರಾಧನೆಗೂ ಆ ರೀತಿದ ಕುಂದು ಕೊರತೆಲ ಬರ್ಪುಜಿ ಪನ್ಪಿನ ಪಾತ್ರನು ಈ ಪೊರ್ತುಡು ಪನ್ನೊಂದು ಬಂದುಳೆ ಈತ ನೆಟ ನಮ್ಮ ರೀತಿದ ಈ ದೈವದ ಕೊಡಿಯಡಿ ದೈವ ನರ್ತಕರ್ನ ವಿಚಾರಗಳನ್ನು ಪಂಡೊಂಡ ಬಂದುಳೆ ಇನಿ ಒಂಜಾತೆ ಈ ಪರ್ವ ಪನ್ಪಿನ ಲೇಸಿದ ಮಮಲ್ಲ ಉದ್ದೇಶಲ ಆತೆ ಒಂಜಾತು ವಿಚಾರ ಸಂಕೀರ್ಣನ ಮನ್ಪಡು ಅಲ್ಪ ಬತ್ತಿನಂಚಿನ ವಿಚಾರಗಳು ಉಂಡ ಅವೇನು ಮಾತ ಒಟ್ಟು ಒಂಜಿ ಸೇರಿಗೆ ತೊಲೆ ಸೇರಾದೆ ಸರ್ಕಾರಗೂ ಒಪ್ಪಿತವು ಮಲ್ಪಡು ಪನ್ಪುನೇನೆ ನಮ್ಮ ಲೆಪ್ಪೋಲೆಡೆ ಬರೆತೇರೆ ಖಂಡಿತವತ್ಲ ದೈವ ನರ್ತನ ಮಲ್ಪುನಲ್ ಪಡೆದೆ ಇಡೀ ದೈವಾರಾಧನೆದ 14 ವರ್ಗದಕ್ಲಿ ಏರುಲ್ಲರ ಎಂಕ್ಲಿನ ಬೇನೆನ ಪಂಡೋನಿಯರ ಏರಾಂಡಲ ಈ ತುಳುವ ನಾಡಿದ ಮಣ್ಣಿಡಬೋಡು 14 ವರ್ಗದಕ್ಲ ಎಂಕ್ಲಿನ ನೂಲುಪಾಡಿ ನಮ್ಮ ನೂಲುಪಾಡಿ ಸಂಸಾರ ಅವಡೆ ಆತನ ಡೋಲು ಬೊಟ್ಟುನಾಯ ಅವಡೆ ಮಾತೆರ್ನಲ ಒಂಜಿ ವಿಚಾರ ದಾರೆಲು ಹೋಗುಲನ ಅವೇನು ಪೋತು ಪನ್ನೀರ ಬೋಡಾತೆ ನಮಕ್ಕಲ ಒಂಜಿ ಪನ್ಪಿನಕ್ಲ ಏರಾಂಡ್ಲ ಬೋಡು ನಮ್ಮ ಸರ್ಕಾರ ಈ ಬಗ್ಗೆಟ್ಲ ಗಮನ ಕೊರುದು ಇಡೀ ದೈವಾರಾಧನೆದ ಕಟ್ಟೆ ಮೂಲ ಪರಂಪರೆಯನ್ನು ಒರಿಪೇರ ಬೋಡಾದೆ ದೈವಾರಾಧನೆದ ಅಕಾಡೆಮಿ ಅವಡೆ ಅತಂಡ ದೈವಾರಾಧನೆದ ಒಂಜಿ ಮಾಮಲ್ಲ ಕೂಟ ಈ ತುಳುವ ನಾಡದ ಮನ್ನೆಟ್ಲ ಉದಿಯ ಉಂಡಾವಡು ಪನ್ಪುನೇನೆ ಈ ನಮ್ಮ ಪರ್ವ ಪನ್ಪಿನ ಧರ್ಮ ಚಾವಡಿದ ಮುಖೇನವಾದೆ ಒರಿ ದೈವ ನರ್ತನ ಮಲ್ಪುನಾಯನ ಸಮುದಾಯದ ಒಂಜಿ 7 ಪ್ರಾಯದ ಶಿಶು ಯಾನ ಈ ವಿಚಾರನು ಪನೊಂದುಲ್ಲೆ ಖಂಡಿತವತ್ಲ ಆ ದೈವಾರಾಧನೆದ ಅಕಾಡೆಮಿ ಬತ್ತಣಿಂದಿತ್ತಂಡ ನಮ್ಮ ದೈವದ ಕಟ್ಟೆಕಟ್ಲೆಲು ಉಂಡ ನಮ್ಮ ದೈವದ ಆಚಾರ ವಿಚಾರಲು ಉಂಡ ಅವೇನು ಮಾತ ಒರಿಪಾವನಲ್ಪ ನಮ್ಮ ಮಾತೆರ್ಲ ಪೆರ್ಮೆ ಪಡೆಯೋಡು ಐಟ್ಲ ಮುಲ್ಪ ಬತ್ತು ಸೇರಿದಿನಂಚಿನ ದೈವ ನರ್ತಕೆರಡ ಮುಲ್ಪ ನಮ್ಮೆದುರು ವರ್ತಿ ಅಪ್ಪೆ ಕುಲ್ದೇರೆ ಆರು ಪಿದೈ ದೇಶದಾರೆ ಆರ್ನ ಪುದರೆ ಡಾಕ್ಟರ್ ಸಿವೆಟ್ಲಾನಾ ರೆಜಿಕೋವ ಅಂದೆ ಆರೆ ದೈವದ ಬಗ್ಗೆ ಒಂಜಾತೆ ವಿಚಾರಧಾರೆಯನ್ನು ಪಟ್ಟೊನೇರೆ ಅಪಗಪಗ ದೈವದ ಬಗ್ಗೆ ಅಲ್ಪ ಪೋತು ವಿಚಾರನು ತೆರಿಪಾವೇನೇರೆ ಆರ್ಲ ಒರಿ ಪ್ರೊಫೆಸರ್ ಆದುಲ್ಲೇರೆ ಆರೆ ಅಪಗಪಗ ಒಂಜಾತೆ ದೈವದ ಬಗ್ಗೆ ದೈವದ ಕೊಡಿಯಡಿಗೆ ಪೋತು ಅಲ್ಪದ ವಿಚಾರಗಳನ್ನು ಮಾತ ಒಟ್ಟು ಸೇರಾವನೇರೆ ಆಂಡ
ಆರೆ ಪ್ರತಿ ವರ್ಷ ಬನ್ನಗಲ ಯಾನ್ ಕರಿನ ಕಾಲುಡು ತೂಯಿನ ದೈವ ಇಂಚ ಉಂಡು ಈ ಕಾಲುಡು ದೈವ ಇಂಚ ಆತಂಡೆ ಐಕ್ ಕಾರಣದಾತಂದ ಅರ್ಕೇನು ಏನಡ ಉತ್ತರ ಇಜ್ಜಿ ಐಕ್ ದಾದ ಉತ್ತರ ಪನ್ನಡು ಅತನ ಮೂಲ ಏರಣ ಆರು ಸುಮಾರು ಜನತ ದೈವ ಕಟ್ಟುನಕ್ಲೇನ ಪರಿಚಯ ಮಾತೊಂಡು ಅಕ್ಲೆಡ ಮಾತಾಡಲ್ಲ ಆರು ಕೇನ್ನ ಪ್ರಶ್ನೆ ಅವೇ ದೈವಗೆ ಈ ರೀತಿದ ದೈವ ಏನು ಕರಿನ ಕಾಲಿಡ್ತುಯೆ ಆಂಡ ಈ ಸರ್ತಿ ಬನ್ನಗ ಐಟು ಕೊಂಚ ಬದಲಾವಣೆ ಆತನ ದಾಯಿಗೆ ಬದಲಾವಣೆ ಅಪಗಾರಕ್ಕೆನ್ನ ಪ್ರಶ್ನೆ ಹೋಗುಂದು ಕೆಂಡ ಅಪಗ ನಿಕ್ಕಲು ನಂಬುನ ಆ ದೈವಡ ಅದಲು ಬದಲಾಪುಂಡ ಇನಿ ಜೂಮಾದಿ ಬಂಡ ಜೂಮಾದಿ ಗುಳಿಗೆ ಬಂಡ ಗುಳಿಗೆ ರುದ್ರ ಚಾಮುಂಡಿ ಬಂಡ ರುದ್ರ ಚಾಮುಂಡಿ ವಾರದಿದ ಕಲ್ಪನಿಡನ ಮೌಲನ ಆ ದೈವ ಅನಾದಿ ಕಾಲೊಡ್ತು ಅತು ಸೂರ್ಯ ಚಂದ್ರ ರಿಪ್ಪುನಾಡೆ ಮುಟ್ಟಲ ಆ ದೈವ ಅಂಚನೆ ಉಪ್ಪುಡು ಐನು ಪೊರ್ಲುಡು ತೋಜಾವುನಂಚಿನ ಬೇಲೆಲ ನಮ್ಮ ದೈವ ನರ್ತಕರ ಮಾತಿರ್ಲ ಮಲ್ಪುಡುಂದು ಪನ್ಪಿನ ವಿಚಾರಣೆ ಈ ಪೊರ್ತುಡು ಪಂಡೊಂದು ಐ ವುಡ್ ಲೈಕ್ ಟು ಸ್ಪೆಷಲ್ ಥ್ಯಾಂಕ್ಸ್ ಟು ಮೇಡಮ್ ಡಾಕ್ಟರ್ ಸ್ಟೀವನ್ ರೈಸ್ಗೋವಾ ಎ ಲೀಡಿಂಗ್ ರಿಸರ್ಚ್ ಫೆಲೋಶಿಪ್ ಓಕೆ ಮೇರ್ಲ ಒಂಜಿ ಪ್ರೊಫೆಸರ್ ಅದು ಬೇಲೆ ಮಲ್ತೊಂದುಲ್ಲೇರೆ ಇರೆಗೆ ಮಾಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲ ನಮ್ಮ ಇಂಚಿತ್ತಿನ ವಿಚಾರಧಾರೆಲು ಉಂಡ ಅವೇನು ಮಾತ ಒಟ್ಟು ಮಲ್ತದೆ ಆರ್ನ ಊರುಟ್ಲ ಪೋತು ದೈವಾರಾಧನೆ ತಂಚಿನ ಪೊರ್ಲ ಕಂಠದ ಒಂಜಿ ಸಂಸ್ಕೃತಿ ಮೂಲ ಉಂಡು ಪನ್ಪಿನೇನೆ ಪಟ್ಟನುವ್ರೆ ಸ್ಪೆಷಲ್ ಥ್ಯಾಂಕ್ಸ್ ಮೇಡಮ್ ಅಂಚನೆ ನಮ್ಮ ಮಾತಿರ್ಲ ನೆಂಪುದಿವೋಡು ಮುಲ್ಪ ಸೇರ್ದಿನಂಚಿನ ದೈವ ನರ್ತಕೆರ್ನಕಲು ನಮ್ಮ ಯಾಪಲ ನಮ್ಮ ವಾ ರೀತಿದ ಕಟ್ಟುಕಟ್ಲೆಲುಂಡ ನಮ್ಮ ಜೋಕುಲಿಗೆ ನಮ್ಮ ಶಿಕ್ಷಣನು ಕೊರುಡಿಗೆ ನಮ್ಮನ ಶಿಕ್ಷಣದ ವ್ಯವಸ್ಥೆನ ನಮ್ಮ ಮಲ್ಪೊಡಿಗೆ ನಮ್ಮ ಜೋಕುಲು ಯಾಪ ಓದುವೆರ ಆನಿಗಾನಗ ಖಂಡಿತವಾತ್ಲ ನಮ್ಮ ಜೋಕುಲಿಗೆ ಒಂಜಾತಿ ಜ್ಞಾನನು ಪುಟ್ಟಾವನಂಚಿನ ಬೇಲೆ ಮಲ್ಪುರಿಗೆ ಅಂಡ ಏತೆ ನಮ್ಮ ಓದಿ ಅಂದಿತ್ತನ್ಲ ಏತೆ ನಮ್ಮ ಕಲ್ತಂದಿತ್ತನ್ಲ ನಮ್ಮ ಜಾತಿ ಕಸುಬು ಅಥವಾ ನಮ್ಮ ಕುಲ ಕಸುಬು ಉಂಡ ಈ ದೈವಾರಾಧನೆ ನಾವು ಆ ದೈವಾರಾಧನೆದ ಕಟ್ಟುಕಟ್ಲೇನೆ ನಮ್ಮ ಮಾತೆರ್ಲ ಒರಿಪ ಒಂದು ಪೋಡು ಪನ್ಪನ ವಿಚಾರಣೆ ಈ ಪೊರ್ತುಡು ಪಂಡೊಂದು ಬಂದುಳೆ ಯಾನೊಂದು ಜಾತೆ ಈತ ಪ್ರೊಫೆಸರ್ ಆದ ಬೇಲೆ ಮಲ್ತೊಂದಿತ್ತೆಲ್ಲ ಇನಿಕ್ಕಲ ದೈವಾರಾಧನೆದ ಕೊಡಿಯಡಿಡು ಪೋತು ಚಾಕಿರಿ ಮಲ್ಪುನ ದಾಯಗಂದು ಕೆಂಡ ಎನ್ನ ಹಿರಿಯಕಲು ಬಂಗ ಬತ್ತೇರೆ ಯಾನ್ಲ ಅಕ್ಲೆನ ಬಂಗ ದಾದಂದು ಪಂಡದು ತಿರಿಯನುಡು ಅವತ್ತೇ ತಂದೆ ನಮ್ಮ ಸನಾತನ ಈ ಕಟ್ಟುಕಟ್ಲೆ ಒವ್ವಂಡ ಆ ಕಟ್ಟುಕಟ್ಲೆನೆ ದುಂಬುದ ಪೀಳಿಗೆಗಳ ಕೊಂಡು ಪೋಡು ಪನ್ಪಿನಂಚಿನ ಆಲೋಚನೆ ಮಲ್ತದೆ ಇನಿಕ್ಕಲ ಯಾನ ದೈವಾರಾಧನೆದ ಕೊಡಿಯಡಿಡು ಪೋತು ದೈವದ ಚಾಕಿರಿನ ಮಲ್ತೊಂದು ಬಲ್ಲೆ ಯಾನು ಪೆರ್ಮೆ ಪಡೆ ಒಂದುಲ್ಲೆ ಬಂದುಳೆ ಆತೆಯ ತಂದೆ ನಮ್ಮ ಎಲ್ಲಿಯ ಜೋಕುಲು ಏರಿ ಇಲ್ಲಡುಲ್ಲೆರ ಅಕ್ಲೆಗೆ ಶಾಲೆಗೆ ರಜೆ ಉಪ್ಪುನಾಗ ಆತನ ಅಕ್ಲೆ ಇಲ್ಲಡ ಶನಿವಾರ ಐತಾರದ ನೀವು ಒಲಾಂಡ್ಲೆ ಇಲ್ಲಡಿತ್ತೇರ್ನ ಅಕ್ಲೇನೆ ನಮ್ಮ ತೆಂಬರ ಅಕ್ಲೆನ ಕೈಟು ಕೊರುಕ ಅಕ್ಲೆನ ಒಯ್ತೊಂದು ನಮ್ಮ ಸೀದಾ ದೈವದ ಕೊಡಿಯಡಿಗೆ ಬರ್ಕ ಅಕ್ಲೆಗಲ ದೈವ ಪಂಟ ದಾದ ಆ ದೈವದ ಕೊಡಿಯಡಿ ಸಂಧಿ ಬೀರಲು ಪಂಟ ದಾದ ಈ ರೀತಿದ ಬಗ್ಗೆ ಆಲೋಚನೆ ಮಲ್ಪುಟ್ಟಾದೆ ನಮ್ಮ ಈ ಪೊರ್ಲ ಕಂಠದ ಕಟ್ಟುಕಟ್ಲೆ ಉಂಡ ಐನೆ ನಮ್ಮ ಒರಿಪ ಒಂದು ಪೋಯಿ ಆತೆಯ ತಂದೆ ಐನು ದುಂಬುದ ಪೀಳಿಗೆಗಳ ಪಟ್ಟೊನ್ನಂಚಿನ ಮಾಮಲ್ಲ ಜವಾಬ್ದಾರಿ ಮುಲ್ಪ ಬರ್ತೆ ಸೇರ್ದಿನಂಚಿನ ಪ್ರತಿ ಒರಿಯ ದೈವ ನರ್ತಕರಿಗಳ ಇನಿ ದೈವದ ಕೊಡಿಯಡಿ ಚಾಕಿರಿ ಮಲ್ಪುನ ದೈವ ನರ್ತಕ ಸಮುದಾಯ ತಕ್ಲೆಗಳ ಉಂಡು ಪನ್ಪಿನ ಪಾತ್ರನು ಈ ಪೊರ್ತುಡು ಪನ್ನೊಂದು ನಮ್ಮ ಪೋಯಿನಲ್ಪ ಬತ್ತಿನಲ್ಪ ನಮ್ಮ ಪಾಡಿಗಂದ ಅಲಿಯಂದ ಲೆಕ್ಕ ಸರ್ವ ರೀತಿಡ್ಲ ನಮಕ್ ಕಷ್ಟ ಬನ್ನಗ ಕರ್ಬದ ಬೇಲಿಯಾತ ಕಾಪುದಿತ ಕಾತೊಂದು ಬರ್ಪಿನ ನಮ್ಮ ನಂಬುದಿನ ಸತ್ಯಳು ನಮ್ಮನ್ನು ಕಾಪುದಿತ ಕಾತೊಂದು ಬರಡೆ ತನ್ನ ಮೋವದ ಜಕ್ಕೆಲಿಡ ಪಾಡದೆ ಸಿರಿ ಮಿರಿಪೇರಿ ಕೊರತು ನಮ್ಮನ್ನು ಸರ್ವ ರೀತಿಲ ಕಾತೊಂದು ಬರಡು ಪನ್ಪಿನ ಪಾತ್ರದೊಟ್ಟಿಗೆ ಎನ್ನ ಈ ರಡ್ಡ ಪಾತ್ರೆನು ಯಾನು ನಂಬೊಂದು ಬತ್ತಿ ಪಂಜೂರಿನ ಪಾದ ಪುರ್ಪುಲೆಗೆ ಅಂಚನೆ ಈ ಮುಲ್ಪದ ಸಾನ್ನಿಧ್ಯೋಡು ನೆಲೆ ಉಂತಿನಂಚಿನ ಆ ಗುಳಿಗನ ಪಾದ ಪುರ್ಪುಲೆಗೆ ಅರ್ಪಣೆ ಬಂತುನ್ವೆ ಸರ್ವೇ ಜನ ಸುಖಿನೋ ಭವಂತು. ದೈವಾರಾಧನೆ ತುಳುನಾಡ ಆತ್ಮ ಪರ್ವದ ಕಲ್ಪನೆ ದೈವ ನರ್ತನದ ಪೆರ್ಮೆ ಕಟ್ಟುಕಟ್ಲೆ ಒಂದು ತುಳುನಾಡದ ಕೊಡಿಯಡಿತ ನಿಯಮ ಜವಾಬ್ದಾರಿಯನ್ನು ತಾಂಗೊಂದು ನಮ್ಮ ಪರಂಪೋಕುನು ಒರಿಪೋಡು ಪನ್ಪಿನ ಚಿತ್ತನ ಕೆಬಿ ಪಾತೆರನ್ನು ಕೊರ್ನ ಚಿತ್ತನ ಎಂಕಲ್ಲ ಬೆನ್ನೆ ಡಾಕ್ಟರ್ ರವೀಶ್ ಪಡುಮಲೆ ಮೇರೆಗೆ ಬುಡು ಉಡಲ್ದ ಸೊಲ್ಮೇಲೆನು ಸಂದಾಯಿತ ಮಲ್ತೊಂದುಲ್ಲ ಚಾವಡ್ಡಿ ಪುನಂಚಿತನ ಮಾತೆರ್ಲ ಪಾತೆರ್ನಕ್ಲಿ ಪಾತೆರದ ಬಿರ್ಸೇರಿ ಮಲ್ಲ ವಾಗ್ಮೇಲು ಆಂಡ ಪುರ್ತು ಕರಿಯೊಂದುಂಡು ನನ್ನೊಡ್ದು ಬೊಕ್ಕ ಈ ಚಾವಡಿ ಲೇಸು ಮುಗಿನೇಡ್ದು ಬೊಕ್ಕ ಬೊಳ್ಳಿ ಮಲೆತ ಶಿವಶಕ್ತಿಲು ಪನ್ಪಿನ ನಾಟಕ ನಡಪೆರೆ ಉಂಡು ಐಕ್ ಬೋಡಾದು ಬೈದಿನ ಚಿತ್ತನ ಬಿನ್ನೆರೆಡು ಉರಿಯಾಗ ಪಾತೆರ್ರೆ ಅನುವು ಕೊರೊಂದುಲ್ಲ ಇತ್ತೆ ನಮ್ಮೊಟ್ಟಿಗೆ ಉಲ್ಲೇರು ವೇದಿಕೆಯಲ್ಲಿರುವಂಥ ನಮ್ಮ ಅತಿಥಿಗಳು ಎರಡು ಮಾತನ್ನು ಆಡಬೇಕು ಅಂತೇಳಿ ವಿನಂತಿಯನ್ನು ಮಾಡಿದ್ದಾರೆ. Namaskaram. It's my immersed pleasure to be today with you, and actually it happened spontaneously. I did not know about your conference, but I was thinking that I must go to Mangalore to meet my dear friends whom I know last 10 years.
Actually, I met Ravish 5 years ago. That was in Kasargot, in one Daivaradhane. So it was very spontaneous. But since that time, we became very good friends. And even more, apart from Ravish, I know and I've met a lot of other beautiful performers and also knowledgeable people. Just today in the morning, we met Chinnappa Gowda. So somehow, I used to come to Tulunadu last 10 years. And you know, every time I feel something else. So I extend my knowledge. I'm Svetlana Ryzhakova, professor and doctor from Russian Academy of Science, Institute of Ethnology and Anthropology. And my study is Indian classical dance. I'm a disciple of Rajendra Gangani last 30 years. But apart from that, I study traditional culture. And the moment I came to Tulunadu, initially, that was a Yakshagana, which I supposed to study. But the moment I discovered the Daivaradhane, I totally fell in love with this tradition. And since 2014, I used to come and go, to learn a little bit more about this noble tradition. You know, just a couple of things I want to share with you. I also did some film, and I would like to share the YouTube link because I did 8 chapters of film, which is entitled Daivaradhane, Traditional Ritualistic Theatre of South India. So like 7 full callers I saw and understood it till some extent what I could. So one thing is very important. Daivaradhane belongs to all of you. There is not one society or one caste or whatever. It's a shared. It's something which is definitely unite the people of Tulunadu. Yes, it's limited to Tulunadu and to Tulu language as such, which is very important because folklore is there, also personal narrative is there, but every society, every caste, even every religion also have a share in this Daivaradhane, irrespective of personal beliefs, maybe Muslim, maybe Christians, maybe atheists, but it's a local deities. They belong to this land, this agriculture, this sun, this soil. So in that sense, they are truly very archaic. It's a continuing tradition. So the moment I saw it, I understood that, yes, I face something very archaic, but living tradition, constantly living. So that is one thing. And interesting, the second important element, the Nobel laureate Amartya Sen, he wrote a book named Argumentative Indians. So what is important in argumentative Indians? Why it is bad that you are died? Because a lot of other people, they will speaking about something, but you are silent, so you cannot stand up and say something. What the beauty of Daivaradhane, that people can speak. I remember, Ravish, the first talk with you, because you told me that difference between Krishna in the mandir and other deva, that yes, people venerate them, they worship them, but they are silent devas. They are not speaking. But Daiva, he would speak. Deity speaks. That is very important. And actually, not only deity, but every person can have a voice, can speak. So please continue speaking, because only when you share something, your problems, today's emotions, something good happens. Something you can change the negative aspects of today's life. So that is very important, not to keep silent, but speak out. Although, yes, it's a ritual. It's not maybe, like a stage or television. It's a ritual. It has also some frames. But still, it's a very personal and important that every person can apply his meaning for the Daivaradhane. So a lot of interpretations could be there. From Brahminical traditions to very local, very different. A lot of counter-narratives are coming together. So that is the beauty of pluralistic India, very different, diverse India. And I thank to you, and I'm very happy to be with you today. And Jai Hind, Vande Mataram. Thank you very much. Thank you, Ravish.
ತುಳುನಾಡು ಬೊಕ್ಕ ದೈವಾರಾಧನೆ ತುಳು ಭಾಷೆದ ಬಗೆಟ್ ಎಡ್ಡೇನ ತೆರೆಯೊನ್ನಾರು ಅರಿಗಿಪ್ಪುನ ಚಿತ್ತನ ಪ್ರೀತಿ ಕಾಳಜಿ ನಮ್ಮ ಮಕ್ಕಳ ಮಸ್ತ್ ಕಮ್ಮಿ ಉಂಡು ಬಾರಿ ಪೊರ್ಲುಡು ಅವೇನು ತೆರಿಪಾಯರು ಭೂತಾರಾಧನೆ ದೈವಾರಾಧನೆ ಅಂಚನೆ ತುಳುನಾಡದ ಬಗೆಟ್ ಥ್ಯಾಂಕ್ ಯು ಮೇಡಮ್. ಇತ್ತೆ ಚಾವಟಿ ಪುನಂಚಿತನ ಎಂಕಲ್ನ ಬಿನ್ನೆರಡು ಉರಿ ಪಾತೆರಲೇರು ಡಾಕ್ಟರ್ ಕುಮಾರ್ ಹೆಗಡೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜ್ ಉಜಿರೆ ದತ್ತ ಪ್ರಾಂಶುಪಾಲರು ಪೊರ್ತುದ ತುರ್ತನು ತೆರಿಪ ಒಂದು ಎರೆಗೆ ಅನುಕೋರೊಂದುಲ್ಲ. ಶ್ರೀ ಸನ್ಯಾಸಿಗುಳಿಗ ಕ್ಷೇತ್ರ ರತ್ನಗಿರಿ ನಮ್ಮ ಗುರುವಾಯಿನ ಕೆರೆತ ರತ್ನಗಿರಿ ಕ್ಷೇತ್ರದ ಈ ಜೀರ್ಣೋದ್ಧಾರ ಪುನರ್ ಪ್ರತಿಷ್ಠೆದ ಈ ವಿಶೇಷ ಕಜ್ಜದ ಸಂದರ್ಭಡು ಪರ್ವ 2024 ತುಳುನಾಡದ ದೈವಾರಾಧನೆಗೂ ಬೋಡಾಯನಗಲೆಗೂ ಅಂಚನೆ ಐತ ಚಾಕರಿ ಮಲ್ಪುನಂಚಿನ ಮಾತೆರ್ನಲ ವಿಶೇಷವಾದ ಒಂಜಿ ದೈವ ನರ್ತಕೆರ್ನ ಒಂಜಿ ಮಹಾ ಸಮ್ಮೇಳನದ ಸಂದರ್ಭಡು ನಮ್ಮ ಮಾತ ಉಲ್ಲ ಈತ ಹೊರತು ನಮ್ಮ ಡಾಕ್ಟರ್ ರವೀಶ್ ಅರ್ನ ಪಾತೆರನ್ನು ಕೇಳ್ದ ಒಂಜಿ ಜೋರ್ದ ಬರ್ಸ ಬತ್ತು ಪೋಯ್ಲ ಕಾಂಡು ವಾರೀತಿದ ಬರ್ಸ ಪಂಡ ಭಾರಿ ಮಲ್ಲ ಬರ್ಸ ಎಡ್ಡೆ ಬೊಲ್ಲ ಬತ್ತದು ಪೋಯ್ಲ ಕಾಂಡು ಪೂರ ಸ್ವಚ್ಛಾಂಡು ಸ್ವಚ್ಛದಾದ ಇನ್ನು ಪಂಡ ಇಂಕಲೆ ಮಾತೆರೆಗ್ಲ ತೆರಿಂಡು ದೈವಾರಾಧನೆ ಪಂಡ ಎಂಚಿನ ದೈವಾರಾಧನೆದ ಒಂಜಿ ಘನತೆ ಎಂಚಿನ ದೈವಗುಪ್ಪುನಂಚಿನ ಘನತೆ ಗಾಂಭೀರ್ಯತೆ ಐತ ಪಾವಿತ್ರ್ಯತೆ ದಾದ ಪಂಡದು ಬಾರಿ ಪೊರ್ಲುಡು ಆರು ಪಂಡೇರು ಬೊಕ್ಕ ದೈವ ನರ್ತಕರ್ನ ಅಂಚನೆ ದೈವದ ಚಾಕರಿ ಮಲ್ಪುನಂಚಿನ ಮಾತೆರ್ನಲ್ಲ ಜವಾಬ್ದಾರಿ ಎಂಚಿನ ಅನ್ಪಣ್ಪಿನೇನು ಬಾರಿ ಪೊರ್ಲುಡು ಪಂಡೇರು ಎಂಕ್ ಏತೋ ಸಂದರ್ಭಡು ಮನಸ್ಸಿಗೆ ಬರ್ಪುಂಡು ಈ ದೈವಾರಾಧನೆ ಅನ್ಪಣ್ಪಿನ ಮೌಢ್ಯನ ದಯಪಂಡ ಇತ್ತೆದ ಈ ಸಾಮಾಜಿಕ ಜಾಲತಾಣ ಇತ್ತೆದ ಎಂಕಲ್ನ ಪಾಶ್ಚಾತ್ಯ ಸಂಸ್ಕೃತಿದ ಪ್ರಭಾವ ಎಂಕಲ್ನ ಮಿತ್ತು ಆಪಿನಂಚಿನ ಈ ದಿನಮಾನೋಡು ಕೆಲವು ಸಂದರ್ಭಡು ಅನಿಸ ಉಂಡು ದಯಪಂಡ ಕೆಲವು ಸಿನಿಮಾಡು ಬರ್ಪಿನಂಚಿನ ವಿದ್ಯಮಾನಲು ಕೆಲವು ಯೂಟ್ಯೂಬ್ಡು ಬರ್ಪಿನಂಚಿನ ಬೇತೆ ಬೇತೆ ವಿಡಿಯೋ ಒಂದೇನು ಪೂರ ತೂವನದಾಗ ಕೆಲವರು ಅಪಹಾಸ್ಯ ಮಲ್ಪನ ಸಂದರ್ಭಡು ಕೆಲವು ಜಿಜ್ಞಾಸೆ ಬರ್ಪುಂಡು ಮನಸ್ಸಿಗೂ ಪಂಡ ಒಂದು ಪೂರ ಎಂಚಿನ ಬಜಿ ನಾಟಕನ ಎಂಚಿನ ಬಜಿ ಮೌಢ್ಯನ ಜನ ಒಟ್ಟೊಂಜಿ ನಂಬೊಂದುಲ್ಲೆರ ಪೆರ್ಚಿಗಟ್ಟದು ಅಂದು ಪಂಡದು ಒಂಜಿ ಸಂದೇಹ ಮನಸ್ಸುಡು ಜಿಜ್ಞಾಸೆ ಬರ್ಪಿನ ಸಂದರ್ಭ ಉಂಡು ಆಂಡ ಇನಿ ಈ ಒಂಜಿ ಸಂದರ್ಭಡು ಮೂಲು ಸೇರಿದಿನ ಮಾತೆರೆಗಳ ಯಾನು ಪಣಂದುಲ್ಲೆ ಒಂದು ನಿಜವಾದ ಸತ್ಯ ನಮ್ಮ ತುಳುನಾಡದ ಸತ್ಯ ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕೃತಿ ತುಳುನಾಡದ ಒಂಜಿ ಎಡ್ಡೆ ನಂಬಿಕೆದ ನಂಬಿನಗಲೆಗೂ ಇಂಬು ಕೊರ್ಪಿನಂಚಿನ ಒಂಜಿ ಎಡ್ಡೆ ಆರಾಧನಾ ಕ್ರಮ ಅನ್ಪಣ್ಪಿನೇನು ಈ ಸಂದರ್ಭಡು ಯಾನು ಪಣಂದುಲ್ಲೆ ಡಾಕ್ಟರ್ BM ಹೆಗ್ಡೇರು ಅಂದು ಪಂಡದು ಮಾಹೆ ಮಣಿಪಾಲ್ ಅಕಾಡೆಮಿ ಆಫ್ ಹೈಯರ್ ಎಜುಕೇಷನ್ದ ಬಾರಿ ಮಲ್ಲ ಜನ ಅಂಚನೆ ಅಲ್ತ ವೈಸ್ ಚಾನ್ಸಲರ್ ಆದಿತ್ತಿನಾರು ಕುಡ್ಲದ ಬಾರಿ ಮಲ್ಲ ಒಂಜಿ ಡಾಕ್ಟ್ರಾರು ಆರು ಏಪಲ ಅರ್ರ ಒಂಜಿ ಭಾಷಣೋಡು ಪಣೊಂದಿತ್ತೇರು ನಮ್ಮ ಮಣಿಪಾಲ ಉಡುಪಿ ಪರಿಸರದ 5 ಫ್ಯಾಮಿಲಿ 5 ಕುಟುಂಬದಾಗಲು ಪೂರ ಎಂಚ ಪಂಡ ಬಾರಿ ಮಲ್ಲ ಮಲ್ಲ ಡಾಕ್ಟರ್ಸ್ ಬಾರಿ ಮಲ್ಲ ಮಲ್ಲ ಎಂಜಿನಿಯರ್ಸ್ ಬೇತೆ ಬೇತೆ ದೇಶಡು ಅಮೇರಿಕಾ ಇಂಗ್ಲೆಂಡ್ ಪೂರ ಉಪ್ಪುನಂಚಿನ ಅಗಲ್ನ ಸಂಬಂಧದಾಗಲು ಭಾರೀ ಜನ ಉಲ್ಲೇರಿಗೆ ಆಗಲು ಊರಿಗೂ ಬರ್ಪಿನಿ ಭಾರೀ ಅಪರೂಪ ಆಂಡ ಅಗಲ್ನ ಕುಟುಂಬದ ದೈವದ ನೇಮ ಉಪ್ಪುನ ಸಂದರ್ಭಡು ಅಗಲ ಜಗತ್ತದ ವಾ ಮೂಲೆಡೆ ಉಪ್ಪಾಡು ಜಗತ್ತದ ವಾ ಮೂಲೆಡೆ ಉಪ್ಪಾಡು ಅಗಲು ಪೂರ ಕುಟುಂಬದಗಲು ಆ ಏತ ಮಲ್ಲ ವಿಜ್ಞಾನಿ ಅದು ಪಡು ಏತ ಮಲ್ಲ ಎಂಜಿನಿಯರ್ ಅದು ಪಡು ಏತ ಮಲ್ಲ ಡಾಕ್ಟರ್ ಬೋಡ ಅಂಡಲ ಅದು ಪರೆಗೆ ಅವು ಆಂಡ ಕುಟುಂಬದ ಒಂಜಿ ಕಾರ್ಯಕ್ರಮ ಈ ದೈವದ ಕಾರ್ಯಕ್ರಮ ಉಂಡು ಅಂದ ಅವನದಾಗ ಮಾತೆರ್ಲ ಬತ್ತದು ಮಣಿಪಾಲಡು ಅಗಲ್ನ ಆ ಮೂಲ ಸ್ಥಾನದ ಸಂದರ್ಭಡು ಬತ್ತು ಸೇರುವೇರು ಅನ್ಪಣ್ಪಿನ ಒಂಜಿ ಪಾತೆರ ಉಂಡತ ಆ ಒಂಜಿ ಪಾತೆರ ಮನುಷ್ಯಗೂ ಆಯನ ಉಲಾಯಿಡ್ದ ಆಪಿನಂಚಿನ ಒಂಜಿ ಸಾಕ್ಷಾತ್ಕಾರಗ ಒಂಜಿ ಬಾರಿ ಎಡ್ಡೆ ನಿದರ್ಶನ ಅನ್ಪಣ್ಪಿನೇನು ಈ ಸಂದರ್ಭಡು ಏನಪಂಡ್ರೆಗೆ ಇಷ್ಟಪಡ್ಪೆ ಎನ್ನ ಜೀವನಡೆ ವೈಯಕ್ತಿಕವಾದ ಆತಿನ ಒಂಜಿ ಘಟನೆಯನ್ನು ಪಂಡದು ಎಂಕ್ಲ ದಾಯಗ ದೈವನು ನಂಬೋಡು ದೇವರನ್ನು ನಂಬೋಡು ನಂಬಿನಗಲೆಗೆ ಎಂಚ ಬೆರಿ ಸಹಾಯಡು ಉಂತುದು ದೈವಲ್ಲು ರಕ್ಷಣೆ ಕೊರ್ಪ ಅನ್ಪಿನೈಕು ಒಂಜಿ ಎಲ್ಲೇ ಉದಾಹರಣೆಯನ್ನು ಪಂಡದು ಎನ್ನ ಪಾತೆರನ್ನ ಕೈದು ಮಲ್ತೊಂದುಲ್ಲೆ ನಮ್ಮ ಕುಟುಂಬದ ದೈವ
ಮುಂದೆ ಉಚ್ಚಿಲ ಎರ್ಮಾಳದ ಕೈತಲು ಪಣಿಯೂರು ಅಂತ ಪಣದು ಅಲ್ಪ ಉಂಡು ಎಂಕಲ್ನ ಕುಟುಂಬದ ಇಲ್ಲವು ಏಪಲ ವರ್ಷಗೊರ ವಿಶೇಷವಾದ ಅವಳು ಕಾರ್ಯಕ್ರಮ ಪುರ ಆಪುಂಡು ಒಂಜಿ ವರ್ಷ ಎಂಕಲ್ನ ಬಾರಿ ಮಲ್ಲ ಮಟ್ಟಡು ಒಂಜಿ ನೇಮ ಕೋಲದ ಪುರ ಕಾರ್ಯಕ್ರಮ ಪುರ ಆಂಡು ಬಾರಿ ಪೊರ್ಲುಡು ವರ್ತೆ ಪಂಜುರ್ಲಿ ದೈವದ ಕೋಲ ಆಯ್ಪೆಟ್ಟಗೂ ಮಾತೆರ್ಲ ಬತ್ತದ ದೈವದ ಎದುರುಡು ಉಂತದು ಆಶೀರ್ವಾದನು ಬೇಡೊಂದಿತ್ತೇರು ಬೇತೆ ಬೇತೆ ವಿಷಯಲೇನು ಪೂರ ಪಂಡದು ಅಗಲು ಆಶೀರ್ವಾದ ನಟೊಂದಿತ್ತೇರು ಅಂಚ ಎಂಕಲ್ಲ ಬತ್ತದು ಯಾನು ಎನ್ನ ಫ್ಯಾಮಿಲಿದಾಗಲ್ಲ ಪೂರ ಬತ್ತದು ನಮ ಆಶೀರ್ವಾದ ಬೇಡ್ನದಾಗ ಕತ್ತಿನ ಎಂಕಲ್ನ ತೆರೆತ ಮೀತ ದೀದು ದೈವ ಎಂಕಲೆಗೆ ಒಂಜಿ ಅಭಯದ ನುಡಿಕೊಂಡು ಸತ್ಯಡುಪ್ಪುಲೆ ಧರ್ಮಡುಪ್ಪುಲೆ ನ್ಯಾಯಡುಪ್ಪುಲೆ ಎರೆಗ್ಲ ಅನ್ಯಾಯ ಮಲ್ಪಡೆ ನಿಗಲ್ನ ಬೆರಿ ಸಹಾಯಗೂ ಇತ್ತದು ಮಾಯಿಡು ಬತ್ತದ ನಿಗಲೇನ ರಕ್ಷಣೆ ಮಲ್ಪುವ ನಮ ಅನ್ಪಣದು ಪಂಡೇರು ಮನಸ್ಸಿಗೂ ಭಾರಿ ಒಂಜಿ ಸಮಾಧಾನ ಆಂಡು ಪೂರ ಈ ಒಟ್ಟು ನೇಮದ ಪ್ರಕ್ರಿಯೆ ಪೂರ ಆವನದಾಗ ಹೆಚ್ಚು ಕಡಿಮೆ ಒಂಜಿ ಬೊಲ್ಪುಗ ಐನರೆ ತಾತ್ ಹೊರತುಗು ಪೂರ ಮುಗಿಂಡು ಆ ಉಚ್ಚಿಲಡ್ದು ಯಾನು ಪೀರ ಉಜಿರೆಗೆ ಬರ್ಪಿನಂಚಿನ ಸಂದರ್ಭ ಎಂಕ ರಾತ್ರಿ ನಿದ್ರೆ ಗಜರಂಡ ಆಪುಜಿ ದಯ ಪಂಡ ಕಡಿಮೆ ಪಂಡ ಒಂಜಿ 3-4 ಗಂಟೆ ಆಂಡಲ ನಿದ್ರೆ ಮಲ್ಪೊಡಾಪುಂಡು ಎಂಕಲ್ನ ಪೂರ ಬಿನ್ನೇರು ಪೂರ ಪಂಡೇರು ನೀರು ರೆಸ್ಟ್ ಮಲ್ಪಲೆ ಸಾಮಾನ್ಯ ಒಂಜಿ 1 ಗಂಟೆ ದಾತ್ ಹೊರತುಗು ಲಕ್ಕದ ಪಿದಾಂಡ ಇಯಾವು ಅಂದ್ಪಡೋದು ಆಂಡ ಯಾನು ಇಂಚಿನ ಆಲೋಚನೆ ಮಲ್ತೆ ಪಂಡ ಒಂಜಿ 6 ಗಂಟೆಗೆ ಪಿದಾಂಡ ಒಂಜಿ 8-8:30 ದಾತ್ ಹೊರತುಗು ಉಜಿರೆಗೆ ರೀಚ್ ಆವಲಿ ಅಂಚ ಐಡ್ಬುಕ್ಕ ಮೀದು ಕಾಲೇಜಿಗೆ ಹೋಗಲಿ ಅಂಚ ಅಂದು ಪಂಡದು ಇಜ್ಜಿ ಯಾನೊಂಜಿ ಅರ್ಧ ಚಾ ಪರ್ದು ಎಂಕ್ಲು ಪಿದಾಡುವ ಅಂದು ಪಂಡದು ಪಿದಾಡ್ಯ ಎಂಕ್ಲು ಪಿದಾಡ್ದು ಸಾಮಾನ್ಯ ಒಂಜಿ ಕಾರ್ಲ ಮುಟ್ಟ ಬತ್ತದ ಬಾರಿ ಆರಾಮ್ಸೆ ಬರ್ತದೆ ದಾಲ ಪ್ರಾಬ್ಲಮ್ ದಾಲ ಆತದ ಯಾನೇ ಡ್ರೈವಿಂಗ್ ಮಲ್ತದಿತ್ತೆ ಎನ್ನ ಕಾರ್ಡು ಎದುರುಡು ಎನ್ನ ಮಗೆ ಕುಲ್ಲದಿತ್ತೆ ಪಿರಾವುಡು ಎನ್ನ ಬುಡದಿ ಕುಲ್ದಿತ್ತಾರೆ ಅಗಲಿಗೆ ಎಡ್ಡೆ ನಿದ್ರೆ ದಯಪಂಡ ರಾತ್ರಿ ಇಡೀ ನಿದ್ರೆ ಇತ್ತಜಿ ಈ ಕಾರ್ಲಡ್ದು ಬಜಗೊಳಿಕು ಬರ್ಪಿನ ಆ ಒಂಜಿ ಒಂದೇಟು ಮಾರ್ಗೋಡು ಇರೆ ಮಾತೆರೆಗಳ ಗೊತ್ತುಂಡು ಅವಳು ಬಾರಿ ಎಡ್ಡೆ ಸ್ಟ್ರೈಟ್ ರಸ್ತೆ ಉಂಡು ಬಾರಿ ಪೊರ್ಲುದ ರಸ್ತೆ ಎಡ್ಡೆ ಸ್ಪೀಡ್ ಆದ ಗಾಡಿಯೆಲ್ಲ ಹೊಂದುಪ್ಪುಂಡು ಅವಲ್ಲ ಈ ಪವರ್ ಸ್ಟೇರಿಂಗ್ ಅಂದ್ಪಂಡ ಇರೆಗು ಮಾತೆರೆಗಳ ಗೊತ್ತುಪ್ಪುಂಡು ದಾಯಪಂಡ ಅವು ಸೀದಾ ಹೊಂದುಪ್ಪುಂಡು ದಾಲ ಪ್ರಾಬ್ಲಮ್ ಅಪ್ಪುಜಿ ಏನೊಂಚೂರು ಈ ಗ್ಲಾಸನ್ನು ತೀರ್ಥ ಮಲ್ದಿತ್ತೆ ಅಂಚದು ಎಡ್ಡೆ ಗಾಳಿ ಮೋನೆಗೆ ಹಾಕೊಂದಿತ್ತುಂಡು ವಾ ಮಾಯ ಕಡು ಎಂಕ ನಿದ್ರೆ ಬತ್ತದುಂಡು ಅಂದ್ಪಣದು ಎಂಕ ಸತ್ಯಲ ಗೊತ್ತಿಜ್ಜಿ ಒಂದು ನಿಜವಾದ ಏನ ಪಣದಲ್ಲೇ ಒವ್ವೇ ಉತ್ಪ್ರೇಕ್ಷೆ ಇಜ್ಜಿ ಒಂದೇಟು ಏನೋ ಒಂಜಿ 2-3 ವೇದಿಕೆಡು ಎನ್ನ ಈ ಒಂಜಿ ಅನುಭವನು ಬೇತೆಗಳನ್ನ ಒಟ್ಟುಗಳ ಪಟ್ಟೊಂದೆ ಎಂಕಲು ಸಾಮಾನ್ಯ ಒಂಜಿ ಈ ರೀತಿ ಒಂಜಿ 100 ಮೀಟ್ರ್ ಬಹುಶಃ ಯಾನ ಕಣ್ಣು ಮುಚ್ಚೊಂದೇ ಸ್ಟ್ರೈಟ್ ಆ ಒಂದು ಎನ್ನ ಕಾರ್ ಬರೋನುಂಡು ನನ್ನದಾನೆ ಒಂಜಿ 20-25 ಮೀಟರ್ದ ಎದುರುಡು ಟೆಂಪೋ ಟ್ರ್ಯಾಕ್ಸ್ ಸ್ಪೀಡ್ ಅದು ಎದುರುಡ್ದು ಬರೋನುಂಡು ಆತ ಪೊರ್ತುಗುಂಡತೆ ಎಂಕು ಹೊರನೇ ತರೆಕ ಪಟ್ಟಂದೇರೋ ಹಾಕಿಲ್ಲ ಕಾಂಡು ಯಾನು ಒಂದೇರು ಹಾಕುವೇರಂದು ರಪ್ಪ ಕಣ್ಣು ಬಿಡ್ದು ತೂಪೆ ಎದುರುಡೆ ಉಂಡು ವೆಹಿಕಲ್ ಎದುರುಡೆ ಬರೋನುಂಡು ಕೂಡಲೇ ಎನ್ನ ಸ್ಟ್ಯಾರಿಂಗನ್ನು ಟರ್ನ್ ಮಲ್ತೆ ಗೆತಂಪೋದು ಗಾಡಿನ ಬದಿಗೆ ಉಂತಾಯೆ ಆಯೆ ಟೆಂಪೋ ಟ್ರ್ಯಾಕ್ಸ್ದ ಡ್ರೈವರ್ ನೆರೊಂದು ಭಯಂಕರ ಆಯಗಲ ಟೆನ್ಷನ್ ಆದಿತ್ತುಂಡು ನೆರೊಂದು ಆಯೆ ಪೋಯೆ ಎಂಕ ಕೂಡಲೇ ನೆನಪಾಯನಿ ಒಂಜೇ ಸಂಗತಿ ಅವೆಂಚಿನ ಪಂಡ ದೈವ ಕೊರ್ತಿನ ಅಭಯದ ನುಡಿ ದೈವದಾದ ಪಂಡಿತ್ತಂಡು ಪಂಡ ಸತ್ಯಡುಪ್ಪುಲೆ ಧರ್ಮಡುಪ್ಪುಲೆ ನ್ಯಾಯಡುಪ್ಪುಲೆ ಎಡ್ಡೆ ರೀತಿಡು ಎರೆಗ್ಲ ಅನ್ಯಾಯ ಮಲ್ಪಂದೆ ಜೀವನ ಮಲ್ಪಲೆ ನಿಗಲೆಗೂ ಮಾಯಡು ಬತ್ತದು ಬೆರಿ ಸಹಾಯ ಉಂತದು ನಿಗಲೆಗೂ ಅಭಯ ಕೊರ್ಪೆಯಾನು ನಿಗಲೇನು ರಕ್ಷಣೆ ಮಲ್ಪನ ಜವಾಬ್ದಾರಿ ಎನ್ನ ಅಂದು ಪಂಡದು ಬಹುಶಃ ಒಂಜಿ ಘಟನೆ ಆಂಡು ತುಲೆ ಎಂಕ ನಿಜವಾದಲ ಒಂಜಿ ರೋಮಾಂಚನ ಆದುಕೊಂಡು ಕಡೆಗೊಂಜಿ 4 ಗಂಟೆ ಅವಲೇ ಗಾಡಿನ ಉಂತಾದು ಮೋನೆಗೂ ಪೂರ ನೀರು ಪಾಡ್ದು ಅಡ್ಕೊಂತೆ ದುಂಬರ್ನದಾಗ ನನ್ನೊಂಜಿ ಹೋಟೆಲ್ ಇತ್ತಂಡು ಅವಲು ಅರ್ಧ ಚಾ ಪರದು ಅಡ್ಬೇಕ ನಿಧಾನ ಮೆಲ್ಲ ಉಜಿರೆಗೆ ಬತ್ತೆ ಅವೊಂಜಿ ಜೀವನಡು ಆತಿನ ಒಂಜಿ ಭಾರಿ ಮಲ್ಲ ಪರಿವರ್ತನೆ ಅಂದು ಪಂಡದು ಯಾನು ಈ ಸಂದರ್ಭಡು ಪಂಡ್ರೆಗೂ ಇಷ್ಟಪಡ್ಪೆ ಐಡ್ಬುಕ್ಕ ಎಂಕಲ ಏಪಲ ಈ ಒಂಜಿ ದೈವದ ಸೇವೆ ಮಲ್ಪುನ ಆವಡು ಐತ ಚಾಕರಿ ಮಲ್ಪುನ ಇಟ್ಟು ಎಂಕಲ್ನ ಪಾತ್ರ ಇಂಚಿನ ಉಂಡು ಅವಿನ ಎಂಕಲ್ನ ಕುಟುಂಬದಗಳನ್ನ ಒಟ್ಟಿಗೆ ಸೇರಿದು ಭಾರಿ ನಿಷ್ಠೆಡು ಮಲ್ತೊಂದುಲ್ಲ ಐಟು ನಿಜವಾದಲ ಎಂಕಲೆಗೆ ಎಡ್ಡೆ ಆತಂಡು ಅಂಚಾದು ಒವೇ ರೀತಿದ ಭೇದ ಭಾವ ಮಲ್ಪಂದೆ ಭಿನ್ನತೆಯನ್ನು ಮೂಲ ಓಲ್ಲ ಗೆತಂಬರಂದೆ ಶ್ರದ್ಧೆಡು ನಂಬಿಕೆಡು ಭಕ್ತಿಡು ಎಂಕಲು ನಂಬಿಯ ಅಂದಾಂಡ ಆಯಾ ನೆಲತ ಶಕ್ತಿಲು ಇತ್ತೆ ರವೀಶರ್ ಪಂಡೇರು ಅಂಚನೆ ದೇಜಪ್ಪರ್ ಪಂಡೇರು ಬೇತೆ ಬೇತೆ ಆಯಾ ನೆಲಟುಪ್ಪುನಂಚಿನ ಶಕ್ತಿಲು ಎಂಕಲೇನು ಕಾಪಾಡುವ
ಎಂಕಲೆಗೆ ರಕ್ಷಣೆ ಕೊರಪ ಎಂಕಲೆಗೆ ಏಪಲ ಬೆರಿ ಸಹಾಯಡು ಉಂತುದು ಎಂಕಲ್ನ ರಕ್ಷಣೆ ಮಲ್ಪುವ ಅನ್ಪಣ್ಪಿನ ಸತ್ಯ ಅನ್ಪಣ್ಪಿನ ಪಾತ್ರನ ಈ ಸಂದರ್ಭ ಬಣೊಂದು ನಿಜವಾದಲ ಒಂದು ಬಾರಿ ಮಲ್ಲ ಒಂಜಿ ಕಜ್ಜ ಅಂದು ಈ ಸಂದರ್ಭ ಪಂಡ್ರೆಗೆ ನಾನು ಇಷ್ಟಪಡ್ಪೆ. ನಮ್ಮ ಆತ್ಮೀಯರಾಯನಂಚಿನ ಸಂಪತ್ ಸುವರ್ಣರು ಈ ಬಲ್ಲ ಒಂಜಿ ಜವಾಬ್ದಾರಿನಿಗೆ ತೊಂದೇರು. ಈ ಕ್ಷೇತ್ರದ ಒಂಜಿ ಪುನರ್ ಪ್ರತಿಷ್ಠಾಪನದ ಒಟ್ಟಿಗೂ ಜೀರ್ಣೋದ್ಧಾರ ಅವನುಂಡು ಅಂಚನೆ ಈ ಸಂದರ್ಭಡು ದೈವದ ಚಾಕರಿ ಮಲ್ಪುನಂಚಿನಗಲೇನು ಪೂರ ಒಂಜಿ ಕೊಡಿಟ್ಟು ಸೇರ್ಪಾದು ಅಗಲ್ಲ ಬಗ್ಗೆ ಒಂಜಿ ಎಡ್ಡೆ ಒಂಜಿ ಸಮ್ಮೇಳನ ಮಲ್ತದು ಉಂದೆಟ್ಟು ಬರ್ಪಿನಂಚಿನ ಮುಖ್ಯವಾಯಿನಂಚಿನ ಕೆಲವು ವಿಷಯಲೇನು ಪೂರ ಒಂಜಿ ಸರ್ಕಾರದ ಗಮನಕ್ಕೆ ತಂಬತ್ತದು ಮಾತ ದೈವದ ಚಾಕರಿ ಮಲ್ಪನಗಲೆಗೆ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಸೆಕ್ಯೂರಿಟಿ ರಕ್ಷಣೆಯನ್ನು ಕೊರೋಡು ಅಗಲೆಗೆ ಜೀವನಕ್ಕೆ ಒಂಜಿ ಭದ್ರತೆ ಕೊರೋಡು ಅನ್ಪಡ್ಪಿನ ಒಂಜಿ ಎಡ್ಡೆ ಉದ್ದೇಶನ ಸಂಪತ್ತೆರ ದೇವೊಂಡೆರತ ಅಂಚನೆ ಆಗಲ್ನ ಇಡೀ ತಂಡದಾಗಲು ಈ ಪರಿವಾರದಾಗಲು ದೇವೊಂಡೆರತ ನಿಜವಾದಲ್ಲ ಒಂಜಿ ಭಾರಿ ಎಡ್ಡೆ ಸ್ತುತ್ಯಾರ್ಹವಾಗಿ ನಂಚಿನ ಒಂಜಿ ವಿಷಯ ಅಂದು ಪಂಡದು ಈ ಸಂದರ್ಭಡು ಏನಲ್ಲ ಇಡೆಗೆ ಲೆತ್ತದು ಮಾನಾದಿಗೆದ ಒಂಜಿ ಸಮ್ಮಾನ ಪೂರ ಮಲ್ತದು ಗೌರವ ಕೊರನಂಚಿನ ಮಾತೆರೆಗಳ ಸೊಲ್ಮೆ ಸಂದಾಯ ಮಲ್ತದೆ ಎನ್ನರಡ ಪಾತ್ರ ಉಂತವೆ. ನಮಸ್ಕಾರ. ದೈವದ ಮರ್ಯಾದೆ ಗತ್ತು ಅವು ಮಾಜಂದಿನ ಮದೆ ಯಾವಂದಿನ ದೈವ ಲೇಸುಗು ಸಂಸಾರ ಕುಟುಂಬ ಸೇರಾವುನಂಚಿತನ ಸತ್ಯ ಶಕ್ತಿ ಉಂಡು ರಚನೆಗೆ ಸತ್ಯ ದೈವ ಪಂಪಿನ ಚಿತ್ರನ ಪಾತೆರ ಪಂಡಿನ ಚಿತ್ರ ಎಂಕಲ್ನ ಬಿನ್ನೆರು ಡಾಕ್ಟರ್ ಕುಮಾರ್ ಹೆಗಡೆ ಪ್ರಾಂಶುಪಾಲ್ಯರು ಬೆರೆಗೆ ಬುಡುಬುಡಲ್ದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಅಲ್ಪ ಜೈ ತುಳುನಾಡು ಸಂಘಟನೆ ದಕಲ್ನ ತುಳು ಲಿಪಿತ ಬರವನು ಕಲ್ಪವು ನಂಚಿತನ ಅಂಚನೆ ತುಳು ಲಿಪಿತ ಬೂಕುದ ಅದೇನು ಅಲ್ಪ ಮಲ್ತದೇರು ನಮ್ಮ ಚಾವಡಿಗೆ ಬರ್ಪು ನಂಚಿತನ ಪುಗ್ಗು ನಂಚಿತನ ಜಾಗೆಡು ದಯ ಮಲ್ತದ ಅವೇನು ದೆತ್ತನೋಡು ತುಳು ಲಿಪಿನ್ಲ ಕಲ್ಪವು ನಂಚಿತನ ವ್ಯವಸ್ಥೆ ಅಲ್ಪ ಉಂಡು ತುಳು ಬೂಕು ಲಿಪಿತ ಬೂಕುಲ ಅಲ್ಪ ಉಂಡು ಜೈ ತುಳುನಾಡು ಸಂಘಟನೆ ನೇನು ಅಟ್ಟಣೆ ಮಲ್ತದೇರು ಅಂಚನೆ ಕೋಡೆದ ದಿನತಾನಿ ಶ್ರೀ ಸನ್ಯಾಸಿಗುಳಿಗ ಕ್ಷೇತ್ರದ ಈ ಪುಣ್ಯದ ಮಣ್ಣಡು ಪರ್ವ 2024 ಉದಿಪನ ಆತನು ಇನಿ ಬಾರಿ ಪೊರ್ಲುಡು ವಿಚಾರ ಸಂಕೀರ್ಣ ಎಡ್ಡ ವಿಚಾರಧಾರೆನು ನಮ್ಮ ಮಾತೆರ್ಲ ಕೇಂದ ಮಲಮಲ್ಲ ವಿದ್ವಾಂಸರು ನೆಟ್ಟು ಪಾಲು ಪಡೆದು ಅವೇನು ನಂಗೆ ಆ ಪೊಲಬನು ಕೊಡ್ತೇರು ಕೋಡೆದ ದಿನ ತುಳುನಾಡದ ತುಳುತ ಕೊಡಿ ಏರ್ದು ಆದಿಯಾಯಿನಂಚಿತನ ಈ ನಮ್ಮ ಪರ್ವ 2024 ಅಂಚನೆ ಮುಲ್ತ ಕ್ಷೇತ್ರದ ಸನ್ನಿಧಿದ ಬಗೆಟ್ ದೇವೇರ್ನ ಬಗೆಟ್ ಸನ್ಯಾಸಿ ಗುಳಿಗ ದೈವ ದೇವೇರ್ನ ಬಗೆಟ್ ಬರೆತಿನಂಚಿತನ ದೇವೇರಿ ಸುಗಿಪುದ ಒಂಜಿ ಪದ ಬುಡುಗಡೆ ಯಾರು ಉಂಡು ದಯಮಲ್ತದ ಐನಾತ್ ಬೇಗ ಬರೋಡು ಕಡ್ಲ ಗುಡ್ಡೆದ ಕಾರ್ಣಿಕ ಪಂಪಿನಂಚಿತನ ಒಂಜಿ ದೇವೇರ್ನ ಸುಗಿಪುದ ಪದ NG ಕ್ರಿಯೇಷನ್ಸ್ ಮುಕುಲು ಅವೇನು ಅರ್ಪಣೆ ಮಲ್ಪೆರರು ಅವೇನು ಇತ್ತೆ ಮುಲ್ಪ ಬುಡುಗಡೆ ಮಲ್ಪುನಂಚಿತನ ಪೊರ್ತು ಚಾವಡಿದ ಬಿನ್ನೆರು ಐನಂಚಿತನ ಹಿರಿಯರು ಶ್ರೀ ವೈ ನಾಣ್ಯಪ್ಪ ಪೂಜಾರಿ ಉದ್ಯಮಿಲು ಸುವರ್ಣ ಆರ್ಕೇಡ್ ಬೆಳ್ತಂಗಡಿ ಅಂಚನೆ ಚಾವಡಿದ ಮಾತಾ ಬೆನ್ನೆರ್ನಕಲ ಸೇರಿಗಿಡು ಅವೇನು ಬುಡುಗಡೆ ಮಲ್ಪೋಡು ಪಂಡಕ್ಕೆ ಏನೊಂದುಲ್ಲ NG ಕ್ರಿಯೇಷನ್ ಮುಕುಲು ಅರ್ಪಣೆ ಮಲ್ಪುನಂಚಿತನ ಕಡ್ಲ ಗುಡ್ಡೆದ ಕಾರ್ಣಿಕ ನೆತ ಸಾಹಿತ್ಯನ ಬರೆತೆರು ನಿರಂಜನ್ ಗೌಡ ಗುರುವೈನ್ಕೆರೆ ನಿರ್ಮಾಣ ಮಲ್ತದೇರು ಸುಭಾಷ್ ಗೌಡ ಪಣೇಜಾಲ್ ಗಾಯಕರಾದ ಶಾಲಿನಿ ಗೇರುಕಟ್ಟೆ ಬೊಕ್ಕ ಸಂತೋಷ್ ಪುಚ್ಚೇರಿ ಅಂಚನೆ ಛಾಯಾಗ್ರಹಣ ಮಲ್ತದೇರು ಶರು ಗುರುವೆಂಕೆರೆ ಸಂಕಲನ ಮಲ್ತದೇರು ನಿಖಿತ್ ಬೊಕ್ಕ ದೇವಿ ಮಾಧ್ಯಮ ಸಹಕಾರ ನಮನ ಚಾನೆಲ್ ದಕಲು ಮಾಧ್ಯಮ ಸಹಕಾರ ಕೊಡ್ತೇವೆ NG ಕ್ರಿಯೇಷನ್ಸ್ ಪ್ರೆಸೆಂಟ್ಸ್ ಮಲ್ಪುನಂಚಿತನ ಇಂದು ವಿಶ್ವೇಶ್ ಕಿಣಿ ಆಡಳಿತ ಮುಕ್ತೇಶ್ವರರು ಸನ್ಯಾಸಿ ಗುಳಿಗ ದೈವಸ್ಥಾನ ಅಂಚನೆ ಓಂಕಾರ ಯುವಕ ಮಂಡಳ ರತ್ನಗಿರಿ ಮುಕುಲ್ನ ಸಕಾಯದ ಹೊರಟು ಒಂದು ಆವೊಂದುಂಡು ಸಂಪತ್ ಸುವರ್ಣರ ಚಾಬಡಿಗೆ ಬಲೆ ಪಂಡದ ಲೆತ್ತೊಂದುಲ್ಲೇರು ಕಡ್ಲಗುಡ್ಡದ ಕಾರಣಿಕ ದೇವರೆ ಸುಗಿಪದ ಪದ ಬುಡುಗಡೆ ಅವೊಂದುಂಡು ಶ್ರೀ ವೈ ನಾಣ್ಯಪ್ಪ ಪೂಜಾರರು ಅಂಜನೆ ಚಾವಡಿದ ಮಾತಾ ಬಿನ್ನೆರ್ನಕಲ್ನ ಸೇರಿಗಿಡು NG ಕ್ರಿಯೇಷನ್ಸ್ ಮುಕುಲು ಅರ್ಪಣೆ ಮಲ್ಪುನಂಚಿತನ ಕಡ್ಲಗುಡ್ಡೆದ ಕಾರ್ಣಿಕ ದೇವರೆ ಸುಗಿಪುದ ಪದ ಮಾಲೆ ಅವೇನು ಸೊಲ್ಮೆ ಸಂದಾಯಿತ ಮುಗಿನಿಡ್ದು ಬೊಕ್ಕ ನಮ್ಮ ಆ ವಿಡಿಯೋನು ನಮ್ಮ ತುಯ್ಯರು ಅಲ್ಲ ಎದುರುಡೆ ಪುನಂಚಿತನ ಬೊಳ್ಳಿ ತೆರಟು ಕಡ್ಲಗುಡ್ಡೆದ ಕಾರ್ಣಿಕ ಶ್ರೀ ಕ್ಷೇತ್ರದ ಬಗೆಟ್ ಮೊಡೇನಂಚಿತನ ಪದ ಸಾಹಿತ್ಯನು ಕೊಡ್ತೇರು ನಿರಂಜನ್ ಗೌಡ ಗುರುವೆನ್ಕೆರೆ ನಿರ್ಮಾಣ ಮಲ್ತದೇರು ಸುಭಾಷ್ ಗೌಡ ಪಣೇಜಾಲ್ ಗಾಯಕರು ಶಾಲಿನಿ ಗೇರುಕಟ್ಟೆ ಬೊಕ್ಕ ಸಂತೋಷ್
ಪುಚ್ಚೇರ್, ಛಾಯಾಗ್ರಹಣ ಶರು ಗುರುವೆಂಕೆರೆ, ಸಂಕಲನ ನಿಖಿತ್ ಬೊಕ್ಕದೇವಿ, ನಿಖಿತ್ ಆದೇಲು, ಮಾಧ್ಯಮ ಸಹಕಾರ ನಮನ ಚಾನೆಲ್, ಒಂದು NG ಕ್ರಿಯೇಷನ್ಸ್ ಮುಕುಲ್ನ ಕೊಡುಗೆ. ಇತ್ತೆ ಚಾವಡಿ ಪುನಂಚಿತನ ಮಾತ ಬಿನ್ನೆರೆಗೆ ಸೇರ್ದಿನ ಸಭೆ ಸರ್ವರೆಗೆ ಈ ಪೊರ್ತುಡು ಸೊಲ್ಮೆದ ಅಂಗಾದನೆ ಪಟ್ಟುವೆರು ಅಶ್ವಥ್ ಕುಮಾರ್ ಬಳಿಂಚ ಎಂಕಲ್ನ ಕೂಟದ ಗೌರವ ಸಲಹೆಗಾರರು ಅಶ್ವಥ್ ಕುಮಾರ್ ಬಳಿಂಚ. ಓಂ ಶ್ರೀ ಗುರುಭ್ಯೋ ನಮಃ. ಶ್ರೀ ಸನ್ಯಾಸಿಗುಳಿಗ ಕ್ಷೇತ್ರ ರತ್ನಗಿರಿ ಗುರುವೆನ್ಕೆರೆ ಬೆಳ್ತಂಗಡಿತ ಜೀರ್ಣೋದ್ಧಾರ ಬೊಕ್ಕ ಪುನರ್ ಪ್ರತಿಷ್ಠಾ ಮಹೋತ್ಸವದ 2ನೇ ದಿನದ ಕಾರ್ಯಕ್ರಮ ನಮ್ಮ ಬೋರುಲ್ಲ ಈ ಪೊರ್ತುಡು ಪರ್ವ 2024 ತುಳುನಾಡ ದೈವಾರಾಧಕರ ಮಹಾಸಮ್ಮೇಳನದ ದೈವ ನರ್ತಕರ ಸಮ್ಮೇಳನದ ಮುಗಿತಳದ ಲೇಸ್ ನಮ್ಮಲ್ಲ ಈ ಕಾರ್ಯಕ್ರಮದ ಉಪಸ್ಥಿತರಿದ್ದದು ವಿಚಾರಣೆಯನ್ನು ಮಂಡನೆ ಮಲ್ತಿನಂಚಿನ ಬಾರಿ ಪೊರ್ಲುದ ಪಾತೆರಡು ಮದಿಪು ಕೊರ್ನಂಚಿನ ಡಾಕ್ಟರ್ ರವೀಶ್ ಪಡುಮಲೆ ಗೌರವಾನ್ವಿತರು ಪ್ರಾಧ್ಯಾಪಕರು SDM IT ಕಾಲೇಜು ಉಜಿರೆ ಉಂಬೆರೆಗೆ ಮುಲ್ತ ಸೇರ್ನಂಜ ಸಮಸ್ತ ಬಂಧುಲಿನ ಪರವದ ಅರ್ತಿಪೃತ್ಯದ ಸೊಲ್ಮೇಲ ಸಂದೈತ ಮಲ್ತೊಂದಲೆ ಅಂಜನೆ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಡು ಬರೀ ಪೊರ್ಲುದ ಪಾತ್ರದ ಮೂಲಕ ಕಾರ್ಯಕ್ರಮದ ಮಾನದಿಗೆ ಹೆಚ್ಚು ಮಲ್ತಿನಂಚಿನ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಭಾಷಕ್ಯನೆತ ಧರ್ಮದರ್ಶಿಗಳಾಯನಂಚಿನ ಶ್ರೀಯುತ ದೇಜಪ್ಪ ಭಾಷಕ್ಯರು ಮೇರುಳ್ಳಿ ಆರೆಗ್ಲ ನಮ್ಮ ಮಾತೆಲ್ಲ ಪರವಾದ ಅರ್ತಿಪೃತ್ಯದ ಸೊಲ್ಮೇಲ ಸಂದೈತ ಮಲ್ತೊಂದಲೆ ಅಂಜನೆ ಈತ ತಾನೇ ನಿರ್ಗಮಿಸಿದ ಹಿಂದೂ ಸಮಾಜದ ಮುತ್ಸದ್ದಿ ಐನಂಚಿನ ಶ್ರೀ ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕ ಅಧ್ಯಕ್ಷರು ವಿವೇಕಾನಂದ ವಿದ್ಯಾಸಂಸ್ಥೆ ಪುತ್ತೂರು ಒಮ್ಮೆ ರೀತೆ ನಿರ್ಗಮಿಸಿದರು ಒಮ್ಮೆರೆಗಳ ಆರ ಅನುಪಸ್ಥಿತಿಡು ಪ್ರೀತಿದ ಸೊಲ್ಮೇಲನ ಸಂದೈತ ಮಲ್ತೊಂದಲೆ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಡು ಪ್ರಾಂಶುಪಾಲರು ಗೌರವಾನ್ವಿತರಾಯಂಚಿನ ಶ್ರೀಯುತ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜು ಉಜಿರೆ ನೆತ್ತ ಪ್ರಾಂಶುಪಾಲರ ಡಾಕ್ಟರ್ ಕುಮಾರ್ ಹೆಗ್ಡೆ ಮಟ್ಟುಗುಲೇರು ಅರೆಗಳ ಪ್ರೀತಿದ ಸೊಲ್ಮೇಲನ ಸಂದೈತ ಮಲ್ತೊಂದಲೆ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ ಮಂಗಳೂರು ನೆತ್ತ ಅಧ್ಯಕ್ಷರ ಡಾಕ್ಟರ್ MP ಶ್ರೀನಾಥ್ ನಮ್ಮ ಈ ಕಾರ್ಯಕ್ರಮದ ಉಪಸ್ಥಿತರಲ್ಲಿ ಅರೆಗಳ ಪ್ರೀತಿದ ಸೊಲ್ಮೇಲನ ಸಂದೈತ ಮಲ್ತೊಂದಲೆ ಸುವರ್ಣ ಆರ್ಕಿಡ್ ಬೆಳ್ತಂಗಡಿದ ಉದ್ಯಮಿಗಳ ಐನಂಚಿನ ಹಿರಿಯರ ಐನಂಚಿನ ಶ್ರೀ ವೈ ನಾಣ್ಯಪ್ಪ ಪೂಜಾರಿನ ಮಟ್ಟುಗಳು ಅರೆಗಳ ಪ್ರೀತಿದ ಸೊಲ್ಮೇಲನ ಸಂದೈತ ಮಲ್ತೊಂದಲೆ ಅಂಚಿನ ನಮ್ಮ ಈ ಕಾರ್ಯಕ್ರಮದ ಉಪಸ್ಥಿತರಿಪುನಂಚಿನ ರೂಪಾ ಕ್ಯಾಟರರ್ಸ್ ಗುರುವೆನ್ಕೆರೆ ಶ್ರೀಮತಿ ಹೇಮಂತರಾವ್ ಎರಡೂರು ಅರೆಗಳ ಪ್ರೀತಿಯ ಸೊಲ್ಮೇಲನ ಸಂದೈತ ಮಲ್ತೊಂದಲೆ ಅಂಚನೆ ವ್ಯವಸ್ಥಾಪನಾ ಸಮಿತಿ ಓಡಿಲು ದೇವಸ್ಥಾನದ ಅಧ್ಯಕ್ಷರ ಐನಂಚಿನ ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಉಪ್ಪಡ್ಕ ಉಮ್ಮೆರೆಗಳ ಪ್ರೀತಿದ ಸೊಲ್ಮೇಲನ ಸಂದೈತ ಮಲ್ತೊಂದಲೆ ಅಂಜನೆ ಶೆನೆ ರೆಸ್ಟೋರೆಂಟ್ ಗುರುವೆನ್ಕೆರೆನಿತ ಮಲಕೆರ ಇನ್ನ ಶ್ರೀಯುತ ಪ್ರಕಾಶ್ ಶೆನೈನ ಮಟ್ಟುಗಳಿರು ಅರೆಗಳ ಪ್ರೀತಿದ ಸೊಲ್ಮೇಲನ ಸಂದೈತ ಮಲ್ತೊಂದಲೆ ದುಂಬದ ಬಳಿ ಉತ್ಸವ ಸಮಿತಿ ಬಿಳಿಚಾಮಂಡಿ ಕಾಲೋನಿದ ಅಧ್ಯಕ್ಷರ ಇನ್ನ ಶ್ರೀಯುತ ಸೋಮಶೇಖರ್ ದೇವಸ್ಯ ನಮ್ಮ ಮಟ್ಟುಗಳು ಅರೆಗಳ ಪ್ರೀತಿದ ಸೊಲ್ಮೇಲನ ಸಂದೈತ ಮಲ್ತೊಂದಲೆ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಡು ಉಪಸ್ಥಿತರಿಪುನಂಚನ ಪತ್ರಕರ್ತ ಮಿತ್ರರಿಗೂ ನಿರೂಪಣೆ ಮಲ್ತಿನರಿಗೂ ಅಂಚನೆ ಸೇರ್ದಿನಂಚಿನ ಮಾತ ಸನ್ಯಾಸಿಗಳಿಗ ಭಕ್ತಾದಿನಗಳಿಗೆ ಬಾಂಧವರಿಗೂ ಸಮಿತಿದ ಮಾತ ಪದಾಧಿಕಾರಿನಗಳಿಗೆ ಪ್ರೀತಿದ ಸೊಲ್ಮೇಲನ ಸಂದೈತ ಮಲ್ತದು ಈ ಕಾರ್ಯಕ್ರಮಕ್ಕೂ ಮುಗಿತಳದ ಚುಕ್ಕಿ ಪಡೋದಿಲ್ಲ. ಜೈ ಗುರುದೇವ. ಪನ್ಪಿನ ಚಿತನ ಇತ್ತೆ ಪಂತ ನಡಪೆರೊಂಡು ಕೇವಲ 10 ಪ್ರಶ್ನೆಯನ್ನು ಕೇನು ಬೇರೆ ಬಾಲಕೃಷ್ಣ ಪೂಜಾರಿ ಬೇರೆ
ಐಕ್ ಉತ್ತರನು ಕೊರ್ನೊಂದಾಂಡ ಬಾರಿ ಮುಖ್ಯವಾಯಿನಂಚಿತನ ಬೋಡಾಯಿನಂಚಿತನ ಬಹುಮಾನ ನಿಗ್ಲೆಗೊಂಡು ಅವೇಡು ಬೊಕ್ಕ ಮನಸ್ತ ಪವಿತ್ರವಾಯಿನಂಚಿನ ಬೋಲ್ತೇರಿದ ಮನ್ನಡು ಕೆರೆ ಮೇಳದ ಈ ರತ್ನಗಿರಿ ಮನ್ನಡು ನಂಬಲಿಗೆ ಇಂಬುಗೋರ್ಪುನಂಚಿನ ಎಕಡೋರ ಪಂಡೆ ರೂಪೋಡು ರಕ್ಕಸಿ ಸಂಸಾರಗೂ ರಕ್ಷಕ್ಕೆ ಬಂದು ಆರಾಧನೆ ಮಂತದ ಬತ್ತನ ಸನ್ಯಾಸಿಗಳಿಗನ ಜೀರ್ಣೋದರದ ಈ ಪೊರ್ಲು ಪುಳಿಕೆದ ದಿನತಾನಿ ಪರ್ವ ಪಣಪುಣ ಮಾಮಲ್ಲ ಲೇಸು ಕಜ್ಜದ ಪೊರ್ತುಡು ಎಕಡೋರ ನಿಖಿಲೆದುರು ಯಾನ ರೆಡ್ಡಿ ಪಾತೆರನ್ನು ಪಾತೆರದಿತ್ತೆ ಎನ್ನ ಪೂಜಾರಿ ಬಾಲಕೃಷ್ಣ ಪೂಜಾರಿ ಪಲ್ಲತ್ತಾರು ಬಂದು ಪುತ್ತೂರದ ಹತ್ತೂರ ಒಡೆ ಪುತ್ತೂರು ಮತ್ತು ಮಾಲಿಂಗೇಶ್ವರ ದೇವರನ್ನ ಕೊಪ್ಪರಿಗೆದ ನೀರು ಬರೆದು ಈ ಮನ್ನಡು ನಿಖಿಲಪ್ಪ ಯಾನುಲ್ಲ ಈ ಪೊರ್ತುಡು ಸಂಪತ್ ಸುವರ್ಣರ್ನ ಒಂಜಿ ಅಂಗಲ್ಪದ ಲೆಕ್ಕನೆ ಬತ್ತನಂಚಿನ ನಿಗಲ್ದ ಒಂಜಿ 10 ಪ್ರಶ್ನೆಲನಿಕೆ ಏನೊಂದು ದೈವಾರಾಧನದ ಪ್ರಕಾರ ಐಕ್ ಸರಿಯಾಯಿನ ಉತ್ತರ ಕೊರ್ನಗ್ಲೆಗ್ ಒಂಜಿ ಇನಾಮನು ಕೊರ್ಪುನಂಚಿನ ವಿಚಾರಣೆ ದಿಗೊಂದಿರು ನೆಟ್ಟು ಸುರುಕಾದ ನಿಗಲ್ದ ಕೈ ಮುಗಿದು ವಂದನೆ ಮಲ್ತೊನುವೆ ಕೊಡಿಯಡಿತ ಚಾಕರಿ ಮಲ್ಪುನಕ್ಲೆ ನೆಕ್ ಉತ್ತರ ಕೊರಿಯರ ಇಜ್ಜಿ ದಯಬಣ್ಣ ನಿಕ್ಲೆಗ್ ವಿಚಾರ ಗೊತ್ತುಂಡು ಕೊಡಿಯಡಿತ ಚಾಕರಿ ಮಲ್ಪುನಕ್ಲೆ ದಯದೀದು ನೆಟ್ಟು ಉತ್ತರ ಕೊರ್ರ ಇಜ್ಜಿ ಏರು ಬೇತಕ್ಲೆಗ್ ಮಾತ್ರ ಅವಕಾಶ ಅಂದು ಎಂಕಲ್ನ ನಂಜಿ ಮತ್ಸರತ್ ಅತ್ ಆಸೆ ಬುರ್ಕತನತ್ ಅಂಡ ಬಾಕಿದಕ್ಲೆ ಈ ಪ್ರಶ್ನೆಲೆಗೆ ಉತ್ತರ ಕೊರಿಯರ್ದಂಡ ಅವೊಂಜಿ ಪೊರ್ಲು ಮಲ್ಪುನ ವಿಚಾರಡು ಎಂಕಲ್ ನೆನ್ನು ಮನವರಿಕೆ ಮಲ್ತಂದುಲ್ಲ ಇನಿ ಈ ರತ್ನಗಿರಿ ಕ್ಷೇತ್ರಡು ಬಾರಿ ಮಲ್ಲ ಕಾರ್ಣಿಕ ಮೆರೆಪಾಯಿನಂಚಿನ ಸನ್ಯಾಸಿ ಗುಳಿಗನ ನಮ್ಮ ಆರಾಧನೆ ಮಂತಂದುಲ್ಲ ಒಂಜಿ ಲೆಪ್ಪುಗ 10 ಹೋಗೊಂದು ಮೋಣೆ ಪರಂಕಂದೆ ಬೆರಿ ಪೂಜಿದ ನಮ್ಮನ್ನು ಸಾಂಕುನಂಚಿನ ಈ ಸನ್ಯಾಸಿ ಗುಳಿಗನ ಕ್ಷೇತ್ರಡು ನಿಗಿಲ್ದ ಸುರುಟ ಒಂಜಿ ಪ್ರಶ್ನೆ ವಿಜಯ್ ಕುಮಾರ್ ಕೋಡಿಯಾಲ್ ಬೈಲ್ ಒಂಜಿ ನಾಟಕ ಮಲ್ತೇರು ಶಿವದೂತ ಗುಳಿಗೆ ಐಟ್ ಶಿವದೂತ ಗುಳಿಗನ ಅಪ್ಪೆನ ಪುದರ್ ಎಂಚಂದು ಉಲ್ಲೇಖ ಮಲ್ತದೇರು ಸುರುಕು ಪನ್ನಕಲು ವೇದಿಕೆಗೆ ಬಲ್ಲೆ ನೆಟ್ಟು ಮೋಸ ಮಲ್ಪಚ್ಚಿ ರಾತ್ರಿ ಕಣಗಟ್ಟು ಸಂಪತ್ ಸುವರ್ಣರು ಬೇಜಾರಿಜಿ ಲಡ್ಡು ವರ್ಗಗಳು ಒಳ್ಳೆರು ಅವೇ ರೀತಿ ತುಳುನಾಡದ ಪಂಚವರ್ಣದ ಮಣ್ಣು ನಾಗಬೆಮ್ಮೆರ ದಿಷ್ಟಿಡು ಕಲ್ಜಿಗದ ಕಾಮಧೇನು ಒಂಜಿ ಲೆಪ್ಪುಗ 10 ಹೋಕೊಂದು ನಂಗೆ ಬೆರಿಸಗಾಯ ಮಲ್ಪುನಂಚಿನ ಸತ್ಯ ಕಾರ್ಣಿಕದ ಕೊರಗಜ್ಜೆನ ಫಸ್ಟಿಗೆ ಬಣ್ಣಗಳಿಗೆ ಮಾತ್ರ ಇದೇ ಬತ್ತು ಪರೋಡು ಗೊತ್ತಿತ್ತಿಲ್ಲ ಇದೇ ಬಲ್ಲೆ ಅದೇ ಬಣ್ಣ ಎಂಗ್ಲೆಗೂ ಜಿಂಜ ಜನ ಎತ್ತು ಜನ ಪಂತ ಅಂತ ಗೊತ್ತಾಪುಜಿ ಗೊತ್ತಿತ್ತು ನಕಲು ಎದುರುಗು ಬಲೆ ಎದುರು ಬರ್ತದ ಫಸ್ಟಿಗೆ ಬಣ್ಣಕ್ಲೇನೆ ಎಂಗ್ಲೆಪ್ಪ ಕೊರಗಜ್ಜನ ಅಪ್ಪೆನ ಪುದರೆಂಚ ಈ ಒಂಜಿ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕೊಡ್ತೀರಿ ರಮ್ಯಾ ಬೇರೆ ಕೊರಪೋಲು ಮೈರೆ ತುಳುನಾಡದ ಮನ್ನಡು ತಗೆ ತಂಗಡಿ ಇರುವೆರು ಸತ್ಯಲು ಕಲ್ಕುಡ ಕಲ್ಲೊಟಿ ಕಲ್ಕುಡನ ಕೈಟಿಪ್ಪುನ ಆಯುಧದ ಪುದರೆಂಚ ಕಲ್ಕುಡ ದೈವದ ಕೈಟಿಪ್ಪುನ ಆಯುಧದ ಪುದರೆಂಚಿನ
ತುಳುನಾಡದ ಮೂಜಿ ಪೊನ್ನು ದೈವಲನ ಪುದರ್. ಕಲ್ಕುಡನ ಕೈಟಿತ್ತಿನ ಆಯುಧದ ಪುದರು ಸೂರ್ಯ. ತುಳುನಾಡದ ಮೂಜಿ ಪೊನ್ನು ದೈವಲನ ಪುದರ್ ಇಡೆ ಬತ್ತದ ಪನೋಡು ಏರ್ಲಾವು. ಕಲ್ಲುರುಟಿ ಕೊಡಮಣಿ ತಾಯಿ ದೇಯಿ ಬೈದೇತಿ. ಸತ್ಯದೇವತೆ, ಮಂತ್ರದೇವತೆ, ಚಾಮುಂಡಿ. ಚಾಮುಂಡಿ ಸತ್ಯದೇವತೆ ಕಲ್ಲುರುಟಿ. ಕೋಟಿ ಚೆನ್ನೈರ್ನ ತರೆಕು ಕಟ್ಟುನ ಆಭರಣದ ಪುದರೆಂಚ. ಅಲ್ಲಿ ಕಲ್ಲುಟ್ಟಿ ಮಂತ್ರಜಾವತೆ ಚಾಮುಂಡಿ ಪೂಜಿ ಪುದರ್ ಬಂತೀರಿ. ಬೈದ್ಯರ್ಲೆನ ತರೆಕು ಕಟ್ಟುನ ಆಭರಣದ ಪುದರೆಂಚ. ಈ ಪೊನ್ನು ದೈವಲ್ನೆಟ್ಟು ಕಲ್ಲುಟಿ ಅಪ್ಪೆ ಕೊರತ್ತಿ ಮಂತ್ರಜೇವತೆ ಪೊಸಪ್ಪೆ ಚಾಮುಂಡಿ ಮಲ್ಪೇರು ಇಜಿನ ಇಜ್ಜ ಬೈದೇರ್ಲೆನ ತರೆಕ ಕಟ್ಟುನ ಆಭರಣದ ಪುದರೆ ಗೊತ್ತುಜ ಚೆಪ್ಪರಗೊಂಬು. ತುಳುನಾಡು ಆರಾಧನೆ ಕರ್ತೊಂದು ಬರ್ಪುನಂಚಿನ ಪ್ರಾಣಿ ಸಂಬಂಧ ಮೂಜಿ ದೈವಲ್ನ ಪುದರು. ಸರಿ ಉತ್ತರ. ಮೈಸಂದಾಯಿ, ಪಂಜುರ್ಲಿ, ಬಿಳಿಚಾಮುಂಡಿ. ಪೆದ್ದನಪ್ಪೆ ವರ್ತಿಯನ್ಲ ಸಾಂಕಣದಪ್ಪೆ ಕಲ್ಲುಟಿ ಬಂದು ಊಟಲ್ದ ಭಕ್ತಿರ ದಿನ ಈ ತುಳುನಾಡದವ್ರಮ್ಮೆ ಆರಾಧನೆ ಬರ್ತಂದು ಬರ್ಪುಣ ಜನ ಅಪ್ಪೆ ಕಲ್ಲುಟ್ಟಿನ ಅಪ್ಪೆನ ಪುದರಿಂಚ. ಇರಾಮ ಈರಮ್ಮ ಆಚಾರ್ಯ ಪನ್ಪೇರು, ಈರಾಬೇದಿಂದಲ ಪನ್ಪೇರು. ಸರಿ ಉತ್ತರ. ದಯದಿ ಇದು ಗೊತ್ತಿತ್ತು ನಕಲು ಪನ್ನೊಡ್ಚಿ ಎದುರಿಡ್ದು ಉತ್ತರ ಬತ್ರ ಆತ ಪೊರ್ಲು ಪಿರಾವ್ರದ್ದು ಬತ್ತನ ಐಕೋಜಿ ಆತ ಪೊರ್ಲತ್ತು. ಅಪ್ಪ ಚಾಮುಂಡೇಶ್ವರಿಗೂ ದೂತೆಯಾದ ಗುಳಿಗೆ ತಿಕ್ಕಿನ ಜಾಗೆ ಓವು ಗಟ್ಟದ ಬರಿಟ್ಟು ಗಟ್ಟಡು ಚಾಮುಂಡೇಶ್ವರಿ ಅಪ್ಪನ ದೂತೆಯಾದ ಅಪ್ಪೆ ವಾ ಮಣ್ಣಡು ದೂತೆಯಾದ ತೊಂದರು. ಆಯ್ನಾತ್
ಇದು ಆಯ್ನಾತ ಚೂರು ಮಲ್ಲಕ್ಲೆ ನಿನ್ನ ಜ್ಞಾನನು ಬೆಲೆಪಾತ ಜೋಕ್ಲಿಗೆ ತೆರಿಪಾರನಡ್ಡೆ ಜೋಕ್ಲಿಗೆ ಪಂಡದ ಕೊರ್ದು ಕಡುಪು ಚಕ್ಕ ಇದು ತೂವಂದುಲ್ಲ ಯಾವಲ ನಿಖಿಲ್ಲಕ ರಡ್ಡೆ ಕಣ್ಣು ಅತ್ತ 4 ಕಣ್ಣು ಪೂರಲ ತೋಜುಂಡು ಈ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಭೀಮರಾಯರ ತೋಟ. ಭೀಮರಾಯರ ತೋಟ. ರತ್ನಗಿರಿತ ಈ ಪವಿತ್ರವಾಯಿನ ಮಣ್ಣಡು ಸನ್ಯಾಸಿ ಗುಳಿಗ ಕ್ಷೇತ್ರಡು ನನ ಏತು ಬೇತೆ ಸತ್ಯಲಿನ ಆರಾಧನೆ ಮಲ್ತೊಂದುಳ್ಳೇರು. ಸನ್ಯಾಸಿ ಗುಳಿಗ ಕ್ಷೇತ್ರಡು ಏತು ಶಕ್ತಿಲಿನ ಆರಾಧನೆ ಮಲ್ತೊಂದುಳ್ಳೇರು. ರಡ್ಡೆ ಸನ್ಯಾಸಿ ಬೊಕ್ಕ ಗುಳಿಗ. ಧರ್ಮಸ್ಥಳಗೆ ಅಣ್ಣಪ್ಪ ದೈವ ಬತ್ತದು ದೇವರನ್ನು ಸ್ಥಾಪನೆ ಮಲ್ಪರ ದುಂಬು ಧರ್ಮಸ್ಥಳದ ಪುದರ್ ಇಂಚಿನ ಎತ್ತುಂಡು. ಫಸ್ಟ್ ಗೇರ್ ಬರ್ತಾರೆ ಪ್ರೈಸ್. ನಮ್ಮ ಇಲ್ಲಲು ಆರಾಧನೆ ಮಲ್ತೊಂದು ಬರ್ಪ ಒಂಜಿ ವರ್ಣರ ಪಂಜುರ್ಲಿ ಒಂಜಿ ಕುಪ್ಪೆ ಪಂಜುರ್ಲಿ. ಕುಪ್ಪೆ ಪಂಜುರ್ಲಿಗೆ ನನೊಂಜಿ ಪುರಪ್ಪುದಾದ ನನೊಂಜಿ ಪುದರ್ ಎಂಚಲೆಪ್ಪೇರು ಕುಪ್ಪೆ ಪಂಜುರ್ಲಿನು ದೈವ ಚಾಕರಿ ಮಲ್ಪನಗ್ಲಾಗಿಜ್ಜಿ ಮಧ್ಯಸ್ಥರನಗ್ಲಾಗಿಜ್ಜಿ ಕುಪ್ಪೆ ಪಂಜುರ್ಲಿನ ನನೊಂಜಿ ವಾಪುದರಡಲೆಪ್ಪೇರು. ಮೂಜೆ ಉತ್ತರಲ ತಪ್ಪು. ಬಡಕರಾಜನ್ ದೈವ ಪಂಜುರ್ಲಿ ಅವನ ಪೇರು ಬಡಕರಾಜನ್ ದೈವ. ದೇವರ ನಾಡು ಬಣದ ಉಲ್ಲೇಖ ಮಲ್ಪುಣಂಚಿನ ಕೇರಳಡು ಒಂಜಿ ಕ್ಷೇತ್ರಡು ನಾಯಿಗ್ ಪೂಜೆ ಮಲ್ಪೇರು ಪ್ರಸಾದ ಸುರುಕು ನಾಯಿ ಕೊರ್ಪೇರು ಆ ಕ್ಷೇತ್ರದ ಪುದರೆಂಚಿನ ಪರಶಿನ ಕಡವು ಸರಿ ಉತ್ತರ. ತುಳುನಾಡು ಇಂಚಿಪ್ಪ ಈವರೆ ಪೊರ್ತೋಡು ನಾಲಿಲ್ ಗುತ್ತು ಬಾರಿಗೆದ ಗೌಡಾತಿಗೆದ ಮನೆತನದಾಗಲು ಧರ್ಮ ದೈವ ಒಂದು ಆರಾಧನೆ ಕರ್ತೊಂದು ಬರ್ಪುಣ ದೈವದ ಪುದರೆಂಚಿನ ರುದ್ರಾಂಡಿ ರುದ್ರ ಚಾಮುಂಡಿ.
ಧರ್ಮಸ್ಥಳ ಪುಣ್ಯಕ್ಷೇತ್ರಡು ನೆಲೆಯಾಯಿನಂಚಿನ 4 ದೈವಲೆನ ಶಕ್ತಿಲೆನ ಪುದರು. ಧರ್ಮಸ್ಥಳ ಕ್ಷೇತ್ರ ನೆಲೆಯಾಯಿನಂಚಿನ 4 ಶಕ್ತಿಲೆನ ಪುದರು. ಕಾಳರಾತ್ರಿ ಕುಮಾರಸ್ವಾಮಿ ಕನ್ಯಾಕುಮಾರಿ ಸರಿಯಾ? ಕಾಳರಾಹು ಕಾಳರಾತ್ರಿ ಕುಮಾರಸ್ವಾಮಿ ಕನ್ಯಾಕುಮಾರಿ. ಸೊಲ್ಮೇಲಿನ ಸಲ್ಲೈತ ಮಲ್ತೊಂದು ಈ ಒಂಜಿ ಲೇಸಿನ ಇಡೆ ಮುಕ್ತದ ಚುಕ್ಕಿದಿವನ್ವ ಪುದರ್ ಗೊತ್ತಿ ಜನರಲ್ಲ ಈ ಒಂಜಿ ಲೇಸಿ ಕುಡೋಡು ಸೇರುಂದಂಚಿನ ನಿಖಲ ಮಾತ ಭಕ್ತರಿಗೆಲ್ಲ ಕುಡವರ ಈ ಕ್ಷೇತ್ರದ ಪರವಾದ ಸೊಲ್ಮೇಲಿನ ಸಲ್ಲೈತ ಮಲ್ತೊಂದು ನನ್ನ ದುಂಬಗು ನಾಟಕ ಕ್ಯಾಸೆಟ್ ಬಿಡುಗಡೆದ ಒಂಜಿ ಕಾರ್ಯಕ್ರಮ ವೇದಿಕೆಡು. ಹಲೋ ಈ ಒಂಜಿ ರಸಪ್ರಶ್ನೆ ನಡಪದ ಗೊರ್ನಂಚಿನ ದೈವಾರಾಧನದ ಅಧ್ಯಯನಕಾರನಂಚಿನ ಶ್ರೀ ಸಂಕೇತ್ ಪೂಜಾರಿ ಮೇರೆಗೆ ಕಾಲೋಡು ರತ್ನಗಿರಿತ ಕಡ್ಲ ಕುಟ್ಟಿಡು ಕೇದಾಗೆ ಪಂಪಿನ ಸನ್ಯಾಸಿ ಗುರಿಟ್ ಕಾಟು ಕಲ್ಲದ ಸೇರಿಟ್ ಅರೆಗಾಲ ಮರಿಯಾಲ ಜಂದಿ ತೀರ್ಥ ಪರಬಿ ನೀರು ತಾ ಪುರ್ಲುಡು ಪೂರುದಾ ಜನಮಂದೆಗು ಈ ಸತ್ಯ ಮಹಿಮೆ ತೆರಿಯಂದೆ ನೆಮ್ಮದಿದ ತಿನಕ್ಕೆ ನಂಡು ಅಜನೇಡು ಗೋಚರಾಯಿನ ಕಾರಣಿಕೊನೆ ರತ್ನಗಿರಿ ಗೋಳಿದ ಮರ ತಡಿಟು ನೆಲೆಯಾಯಿ ಸತ್ಯೋನೇ ಸನ್ಯಾಸಿಗಳಿಗ ಪುದರಡು ಮೆರೆಯೊಂದು ನಿತ್ಯಲ ಕಾರಣಿಕ ತೋಜಾದು ಭಕ್ತನ ಉಡಲಿದ ಕುರೆದಾಂತಿ ಸುಗಿಪುಗು ಒಂಜಿರೆ ಗಂಧಡು ಗೆಲ್ಮನಯೇ ತುಳುನಾಡ ದೈವೋಲೆಡು ಉಗ್ರ ರೂಪದ ಶಿವದೂತಿ ಗುರುವೈಲ ಕೇರೆತ ರತ್ನಗಿರಿ ಮಣ್ಣಿಡು ಸನ್ಯಾಸಿಗಳಿಗಾನ ಕಾರಣಿಕನೇ
ತುಳುನಾಡ್ದ ಚಾವಡಿದ ಧರ್ಮದ ಮಣ್ಣದ ಕಮ್ಮೆನಡು ಕಣ್ಣಿಗೆ ತೋಜಂದಿ ಮಾಯ ಶಕ್ತಿದ ಕಾಣಿಕ ದಿಂಜಿಡು ಸತ್ಯದಡಿತು ಅನ್ಯಾಯದ ಸಾದೆಗ ಕೈಪೆದ ಮುಳ್ಳುನು ಪಾರಾದ ಧರ್ಮ ಸಾದೆಗ ಜಿಟಿಗೆ ಬಲ್ಪುದ ಸತ್ಯ ತುಡರ ಬೆಳಗಾದ ತುಳುನಾಡ ದೈವುಲಿಡು ಉಗ್ರ ರೂಪದ ಶಿವದೂತೆ ಗುರುವೈನ ಕೆರೆ ರತ್ನಗಿರಿ ಮಣ್ಣಿಡೆ ಸನ್ಯಾಸಿ ಗುಳಿಗಾನ ಕಾರಣಿಕನೇ ಕಡ್ಲಗುಡ್ಡೆದ ಕಾರಣಿಕ ಪನ್ಪಣ ಒಂಜಿ ಪದ್ಯ ಇತ್ತೆನ್ನೆ ರಿಲೀಸ್ ಆತನಿ ಈ ಶುಭ ಸಂದರ್ಭಡ್ ನೆತ್ತ ಮಾತ ಕಲಾವಿದರಿಗೆ ಒಂಜಿ ಗೌರವಾರ್ಪಣೆ ಸಲ್ಲಿಕೆ ಅವರುಂಡು ಈ ಗೌರವಾರ್ಪಣೆ ಶ್ರೀ ಸಂಪತ್ ಸುವರ್ಣ ಅಂಬೇರು ನೆರವೇರಿಸದು ಅಕ್ಲಿಗೆ ಆರೈಕೆ ಮಲ್ಪಡು ಬಣ್ಣದ ವಿನಂತಿ ಮಲ್ತದಲ್ಲೇ ಅಂಚನೆ ರಡ್ನೆ ಗೌರವಾರ್ಪಣೆ ಎಕಡೆ ರಿಲೀಸ್ ಆಯ್ನಂಚಿದನ ರತ್ನಗಿರಿ ಮಾಯಾರೂಪ ಮಂಜುಲಕ್ಕನ ನಿರ್ದೇಶನ ರಿಲೀಸ್ ಆಯ್ನಂಚಿದನ ಪದ್ಯ ಐಲ್ನ ಇತ್ತೆ ವಿಡಿಯೋನು ಎಂಗ್ಲು ಪ್ಲೇ ಮಲ್ಪ ಅಕ್ಕನ ತಂಡದಕ್ಕಲ್ಲ ವೇದಿಕೆ ಬತ್ತದೆ ಶ್ರೀ ಸಂಪತ್ ಸುವರ್ಣ ಅಂಬೇರಡ ಗೌರವ ಅರ್ಪಣೆ ಪಡೆಯುವುದು ಬಣ್ಣದ ವಿನಂತಿ ಮಲ್ತದಲ್ಲ ಪರ್ವದ ಸೇರುಡು ಮಾತೆರಿ ಪರ್ವದಾಲೇಸಿಗಿ ಪರಡುಯೇ ಸರುವೆರಿ ಪರ್ವದ ತಿಲ್ಲಿನೆ ಛಾಯಾಗ್ರಹಣ ಮಲ್ತನ ಚೇತನ ಶ್ರೀ ಶರು ಗುರುವೈನ್ಕೆರೆ ಮೇರೆಗೆ ಮಾನಾದಿಗೆದ ಗೌರವ ರತ್ನಗಿರಿ ಕ್ಷೇತ್ರಡುಯೇ ಜನಪದ ಪರ್ವದ ಪರ್ವಯೇ ರತ್ನಗಿರಿ ಮಾಯಾರೂಪ ಇದ್ದೇನೆ ಆ ಆಡಿಯೋ ರಿಲೀಸ್ ಆಗ್ತದೆ ಎಂತ ನಿರ್ಮಾಪಕರ ಚಿತ್ರ ಮಂಜುಳಾ ಅಂಜನೆ ಅಕಲ್ನ ತಂಡದಕ್ಕಲು ದಯದೇದಿ ವೇದಿಕೆ ಬೋದು ಮಾನದಿಗೆದ ಗೌರವವನ್ನು ಪಡೆಯುವ ಬಣ್ಣದ ವಿನಂತಿ ಮಾಡ್ತದಲ್ಲ ಜನಪದ ಪರ್ವದ ಪರ್ವಯೇ ಆಡಿಯೋಗೂ ಸಹಕಾರ ಮಂಚನ ಚಿತ್ರ ಮಂಜುಲಕ್ಕನ ಅಮ್ಮ ಇನ ಚಿತ್ರ ಚಂದ್ರಾವತಿ ಬೇರೆ ಮೇರ್ಲ ಎಂಗಿ ಮಾನದಿಗೆದ ಗೌರವವನ್ನು ಪಡೆಯುವ ಬಣ್ಣದ ವಿನಂತಿ ಮಾಡ್ತದಲ್ಲ ರತ್ನಗಿರಿತ ಮಾಯಾರೂಪ ತುಳುನಾಡ ಹತ್ತಿ ಮಿಲನ ಸೇರುಡು ಮಾತೆರಿ ಪರ್ವದಾಲೇಸಿಗಿ ಪನೊಡುಯೇ ಸರ್ವೆರಿ ಪರ್ವದ ತೆಲ್ಲಿನೆ ಅಲ್ಪ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಅವನೊಂದು ಮಾತ ಭಕ್ತಾದಿಲು ಸಾಲಡೆಬಹುದು ಅನ್ನ ಸಂತರ್ಪಣೆ ಭಾಗವಹಿಸೋರು ವಿನಂತಿ ಮಾಡ್ತದಲ್ಲ ಏರ್ಲ ಈ ಒಣಸದ ಬಟ್ಟಲ್ನ ಈ ಸಭಾಂಗಣದ ಉಲ ಇಡಿ ಕೊಣತದ ಒಣಸ್ಮಾನ ಬರುವಲ್ಲಿ ಅಲ್ಪನೆ ಪಿತ ಇಡಿ ಒಣಸ್ಮಾನ ಪಡೋ ಕೋಡೆದ ದಿನಟ್ಟು ಈ ಸಭಾಂಗಣದ ಉಲ ಇಡಲ್ಲ ಒಣಸ್ಮಾನ ತೊಂತೀರಿ ದಯದಿದೆ ಅಂಚಿನ ತಪ್ಪು ಮಲ್ಪೊರ್ಚಿ ಭಯ ಭಕ್ತಿ ನಂಬಿಕೆಡೆ ಬರುವನೇ ಉತ್ತರ ನನಂಜಿ ವಿಶೇಷ ಸೂಚನೆ ನನಂಜಿ ನನ್ನ ದುಂಬುಗು ಭಯ ಭಕ್ತಿ ನಂಬಿಕೆಡೆ ಬರುವನೇ ಉತ್ತರ ಬುಳ್ಳಿ ಮಳೆತ ಶಿವಶಕ್ತಿಲು ಬಂತ ಚಿತ್ರ ನಾಟಕ ಈ ವೇದಿಕೆ ನಡಪರಂಡು ಮಾತೆರೆಡ್ಲ ಒಂಜಿ ವಿನಂತಿ ಈ ನಾಟಕದ ವಿಡಿಯೋನು ಏರ್ಲ ಮಲ್ಪರಬಲ್ಲಿ ದಯದೇದಿ ಮೊಬೈಲ್ ಡಾಡ್
ಒಯ್ಟ್ಲ ವಿಡಿಯೋ ಮಲ್ಪರವಲ್ಲಿ ಎಂಕ್ಲೆ ಗೊತ್ತಾಣ ಆ ಮೊಬೈಲ್ನ ಅಂಚನೆ ನಿಕಲಿತ್ತಿನ ಪರಿಕರಣ ಐನ ಎಂಕ್ಲು ಸ್ವಾಧೀನ ಮಲ್ಪ ದಯದೇದಿ ಮಾತಿರ್ಲ ಗಮನ ಕೊರಡು ಈ ಒಂಜಿ ನಾಟಕದ ವಿಡಿಯೋನು ಏರ್ಲ ಮಲ್ಪರವಲ್ಲಿ ಸರ್ವೇರು ಪರ್ವದ ತಿರುಗೇನೆ ಗೌರವನು ಸಂದಾದಿ ಬೇಲೆದ ಬೇನೆನಿ ಕೇನೋಡು ಮಂಡನೆದ ನಿರ್ಣಯನು ಸರಕಾರದ ಗಮನದೀಲೆ ಗೌರವನು ಸಂದಾದಿ ಬೇಲೆದ ಬೇನೆನಿ ಕೇನೋಡು ಮಂಡನೆದ ನಿರ್ಣಯನು ಸರ್ಕಾರದ ಗಮನದೀಲೆ ಈ ಪರ್ವ ತೋಜಾವಡು ದೂರ ದಿಟ್ಟಿ ಗಮನ ಪರ್ವದಿಡೆ ಕೊರಡಣ್ಣ ಸಮಾವೇಶ ಹೊಸದಿಕ್ಕೆ ಸೇರುಡು ಮಾತೆರಿ ಪರ್ವದ ಲೇಸಿಗೆ ಪನೊಡು ಸರ್ವೇರು ಪರ್ವದ ಸೇರುಡು ಮಾತೆರಿ ಪರ್ವದ ಲೇಸಿಗೆ ಹಲೋ ನನ್ನ ದುಂಬುಗು ಈ ಒಂಜಿ ವೇದಿಕೆಡಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪರಂಡು ಅದ್ದೂರಿ ತುಳು ಪೌರಾಣಿಕ ನಾಟಕ ಬೊಳ್ಳಿ ಮಳೆತ ಶಿವಶಕ್ತಿಲು ಪಂಚಿತ್ತಿನ ನಾಟಕ ನಡಪರಂಡು ಒಂಜಿ ವಿಶೇಷ ಸೂಚನೆ ಈ ನಾಟಕದ ವಿಡಿಯೋನು ಏರ್ಲ ಮಲ್ಪರ ಬಲ್ಲಿ ದಯದಿದ್ದು ನಾಟಕದ ವಿಡಿಯೋನು ಮಲ್ತಾರದಂಡ ನಿಖಲ್ನ ಮೊಬೈಲ್ ಅಂಚನೆ ಐಕ್ ಬಲಸೇನ ಅಂಚಿನ ಪರಿಕರನ್ನು ಎಂಗ್ಳು ಕಮಿಟಿ ದಕ್ಕಲು ಸ್ವಾಧೀನ ಮಲ್ಪ ದಯದೇದಿ ಆ ಕೆಲಸ ನೊಂಜಿ ಮಲ್ಪೊಡ್ಚಿ ಅಲ್ಪ ಒಣಸದ ವ್ಯವಸ್ಥೆ ಆವೊಂದುಂಡು ಸಾಲಡೆ ಪೋದು ಈ ಒಂಜಿ ಅನ್ನ ಸಂತರ್ಪಣೆ ಭಾಗವಹಿಸದು ಶ್ರೀ ಸನ್ಯಾಸಿಗುಲಿಗನ ಕೃಪೆಗೆ ಪಾತ್ರ ಅವಡು ಬಣ್ಣದ ವಿನಂತಿ ಮಲ್ತೊಂದುಲ್ಲ ಒಂದು ಸನ್ಯಾಸಿಗುಲಿಗನ ಒಂಜಿ ಅನ್ನ ಪ್ರಸಾದ ಮಾತ ಭಕ್ತಾದಿಗಳು ಸ್ವೀಕಾರ ಮಲ್ತೊಂದು ನನ್ನ ದುಂಬು ನಡಪನ ಚಿತ್ರ ವೇದಿಕೆದ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಆಲಿಸದು ಈ ಕಾರ್ಯಕ್ರಮವನ್ನು ಅತ್ಯಂತ ಯಶಸ್ವಿ ಮಲ್ತುಕೊಂಡು ಬಣ್ಣದ ವಿನಂತಿ ಮಲ್ತೊಂದುಲ್ಲ ಈ ಒಂಜಿ ವೇದಿಕೆಡೆ ದೈವ ನರ್ತಕಿಯರ್ನ ಸಮಾವೇಶಡು ಸೇರ ಲೋಕೇಶ್ವರಿ ಲೋಕಯ್ಯರು ಬರೋಡಿತೀನಿ ಆರ್ನ ಬದಲಾದ ಆರ್ನ ಮಗೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬೈದೇರಿ ಆರೆಗೆ ನಮ್ಮ ಸಮಿತಿದ ಅಧ್ಯಕ್ಷರಾಯನ ಚಿತ್ರ ಸಂಪತ್ ಸುವರ್ಣ ಮಾನಗಿದ ಗೌರವವನ್ನು ಸಲ್ಲಿಸೋಡು ಬಣ್ಣದ ವಿನಂತಿ ಮಾಡ್ತದಲ್ಲ ದಯಾನಂದ ಸೇರಾಬಂತ್ನ ನರ್ತಕೆರೆ ಈ ಒಂಜಿ ಮಾನಾದಿಗೆದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಣ್ಣದ ವಿನಂತಿ ಮಾಡ್ತಂದಲ್ಲ
ಅಲ್ಪ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಆವೊಂದುಂಡು ಒಣ ಸಾವೊಂದು ನಕ್ಲು ದಯದೇದು ಅಲ್ಪ ಆ ಸಂತರ್ಪಣೆ ಭಾಗವಹಿಸೋಡ ಬಣ್ಣ ವಿನಂತಿ ಮಾಡ್ತದಲ್ಲ ನನ್ನ ಕೆಲವೇ ಪೊರ್ತುಡು ಒಳ್ಳಿ ಮಳೆತ ಶಿವಶಕ್ತಿಲಿ ಪನ್ಪಿನಂಚಿನ ತುಳು ನಾಟಕ ಈ ಒಂಜಿ ವೇದಿಕೆ ನಡಪರಂಡು ಈ ನಾಟಕನ ಮಾತ ಭಕ್ತಾದಿಲು ತೂದು ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಮಲ್ತುಕೊಡು ಬಣ್ಣದ ವಿನಂತಿ ಮಲ್ತದಲ್ಲ ಹಲೋ ಹಲೋ ನಿತೇಶ್ ಪಿಲಿಕುಂಜ ಗುರುವೈನ್ಕೆರೆ ಜಿತೇಶ್ ಪಿಲಿಕುಂಜ ಗುರುವೈನ್ಕೆರೆ ಬೇರೆ ದಯದಿದೆ ಇಡೀ ಕೌಂಟರ್ ದಡೆ ಬರಡು ಅನ್ನೋದು ವಿನಂತಿ ಮಾಡ್ತದಲ್ಲ ಅನೌನ್ಸ್ಮೆಂಟ್ ಕೌಂಟರ್ ದಡೆ ಎಲ್ಲದ ದಿನಟ್ಟು ಮೂಜಿನೇ ದಿನ ಕಾರ್ಯಕ್ರಮ ಸನ್ಯಾಸಿಗುಳಿಗನ ಪ್ರತಿಷ್ಠೆ ಎಲ್ಲ ಅವರುಂಡು 5 ಬೊಕ್ಕ ಮಧ್ಯಾಹ್ನ 3 ಗಂಟೆ ಹಿಡಿದು ಯಕ್ಷಗಾನ ವೈಭವ ಈ ವೇದಿಕೆ ನಡಪರುಂಡು ಭಾಗವತರಾದ ಶ್ರೀ ರವಿಚಂದ್ರ ಕನ್ನಡಿಗಟ್ಟೆ ಶ್ರೀಮತಿ ಕಾವ್ಯಶ್ರೀ ಆಜೇರು ಮದ್ದಳೆ ಚಂದ್ರಶೇಖರಾಚಾರ್ಯ ಗುರುವೆಂಕೆರೆ ಚೆಂಡೆ ಶಿತಿಕಂಠ ಭಟ್ ಉಜಿರೆ ಮಕ್ಕಳು ಹಿಡಿದು ಯಕ್ಷಗಾನ ವೈಭವ ಈ ಒಂದು ವೇದಿಕೆ ನಡಪರುಂಡು ಎಲ್ಲೆ ಮಧ್ಯಾಹ್ನ
ಭಕ್ತಾದಿಗಳ ಒಂಜಿ ವಿನಂತಿ ಒಂಜಿ ಹೋಂಡಾ ಗಾಡಿದ ಕೀ ತೆಗೆದು ಏರ್ನಂದು ಬಂಡದು ಕೌಂಟ್ರದ ಕೈತಳ್ಳ ಪತ್ತೊಂದು ಪೌಡು ಬಂಡದು ವಿನಂತಿ ಮಲ್ತದಲ್ಲ ಅನೌನ್ಸ್ಮೆಂಟ್ ಕೌಂಟ್ರದಲ್ಲಿ ಪತ್ತು ಬೈಯಾಗಿ 4 ಗಂಟೆ ಹಿಡಿದು ಬೊಕ್ಕ ಎಲ್ಲ ದೈವಾರಾಧನೆ ವಿಚಾರ ಸಂಕೀರ್ಣ ನಡಪರಂಡು ಇಂದೇ ವೇದಿಕೆಡಿ ಐದು ಬೊಕ್ಕ ಬೈಯಾಗಿ 7 ಗಂಟೆ ಹಿಡಿದು ಬೊಕ್ಕ ದೈವ ಪರಿಚಾರ ಕಿರಣ ಸಮ್ಮೇಳನ ನಡಪರಂಡು ಈ ಸಮ್ಮೇಳನ ಆಯಿ ಬೊಕ್ಕ ರಾತ್ರಿ 8:30 ಗಂಟೆ ಹಿಡಿದು ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂಗವಾದ ಸತ್ಯದ ತುಡರು ಬನ್ಪಿನ ಚಿತ್ನ ತುಳುನಾಡ ದೈವದ ಕಾರಣಿಕದ ಕಥಾನಕ ಈ ಒಂಜಿ ವೇದಿಕೆ ನಡಪರಂಡು ಎಲ್ಲ ಬೈಯಾಗ 8:30 ಗಂಟೆ ಹಿಡಿದು ಸತ್ಯದ ತುಡರ್ ಹಲೋ ಇತ್ತೆ ಈ ಒಂಜಿ ಒಣಸದ ಪೊರ್ತದ ಸಮಯಡು ನಿಖಿಲಿನ ರಂಜಿಸಾರೋ ಸಲಾದೆ ಕುಮಾರಿ ಆದ್ಯ ಜಿ ಗೌಡ ಉಳತ್ತೋಡಿ ಮೇರೆಡ್ದು ಒಂಜಿ ಅಮೋಘ ಡ್ಯಾನ್ಸ್ ಪ್ರೋಗ್ರಾಮ್ ನಡಪರುಂಡು ಕುಮಾರಿ ಆದ್ಯ ಜಿ ಗೌಡ ಉಳತ್ತೋಡಿ ಮೇರೆ ಒಂಜಿ ಡ್ಯಾನ್ಸ್ ಕಾರ್ಯಕ್ರಮ ನಡಪಡುದು ಕೊರಡು ವಿನಂತಿ ಮಾಡ್ತದಲ್ಲ ಲೈಟಿಂಗ್ಸ್ ದಾಖಲೆ ಗಮನಿಸಲೆ ಸೌಂಡ್ಸ್ ದಾಖಲೆ ಗಮನಿಸಲೆ ಕುಮಾರಿ ಆದ್ಯ ಜಿ ಗೌಡ ಉಳತ್ತೋಡಿ ಮೇರೆಡದೆ ಒಂಜಿ ಅಮೋಘ ಡ್ಯಾನ್ಸ್ ಲೈಟಿಂಗ್ಸ್ ಹಲೋ ಹಲೋ ಬೈಕ್ದ ಕೀತಾರು ಯಜಮಾನ್ರು ಬತ್ತೇರಿ ಅರೆಗೆ ಈ ಒಂಜಿ ಕೀನ್ ನಿಖಿಲ ಸಮಕ್ಷ ಮಾಡು ಹಸ್ತಾಂತರ ಮಾಡ್ತಂದಲ್ಲ ಜಿತೇಶ್ ಪೆಲಿಗೊಂಜ ಗುರುವೈನ್ಕೆರೆ ಓಲಿತ್ತಲ್ಲ ಅವರ ಅನೌನ್ಸ್ಮೆಂಟ್ ತಡೆ ಬರ್ಬಿಟ್ಟು ವಿನಂತಿ ಮಾಡ್ತಂದಲ್ಲ ಇರ್ನ ಅಪ್ಪ ಕಾತಂದುಲ್ಲೇರಿ ದಯದೇದಿ ಜಿತೇಶ್ ಪೆಲಿಕುಂಜ ಇತ್ತೆ ಈ ಒಂಜಿ ವೇದಿಕೆಡೆ ಕುಮಾರಿ ಆದ್ಯ ಜಿ ಗೌಡ ಉಳತ್ತೋಡಿ ಮೆರೆಡದೆ
रे